Halo. ಕೊಡಪಡ ತಗಲುಳ್ಳೆ ಬೆಲೆ ಬಿಳುವಾಯಿ ಪೆರೋಡಿ ಪುತ್ತಿಗೆ ಉತ್ತಗಲು ಬತ್ತಾರಾ ಹಲೋ ಓ ಸಲ್ಲದಾನೆ ಬರ್ತಾರೆ ಬಿಳುವಾಯಿ ದಾಖಲೆ ಬತ್ತಿಗೇರು ಬೆಳಿಪಾಡದಾಗಲಿಲ್ಲರ ಬೆಳ್ಳಿಪ್ಪಾಡಿ ಕೊಡಪಡ ತಗಲುಳ್ಳೇರು ಬೆಳುವಾಯಿ ಪೆರೋಡಿ ಪುತ್ತಿ ಗುತ್ತು ಕೌಶಿಕ್ ದಿನಕರ ಬೀಶೆಟ್ರು ಬೆಳುವಾಯಿ ದಾಖಲೆ ಎಂಚಿನಂದು ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಉತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟನ ಮುಂಜಾನೆ ನಂಬರದಲ್ಲಿ ವಿಕ್ರಮ ಕರೆಟ್ ಬೆಳ್ಳಿಪಾಡಿಕೋಟೆ ಪಟ್ಟ ಶ್ರೀಮತಿ ಸುಮಿತ್ರಾ ಸುರೇಶ್ ಆಚಾರ್ಯ ನೆರಳು ವಿಜಯ ಕರೆಟ್. ಹಲೋ ಓ ಯಾರು ಬೈದಿನಜ್ಜ ಬೈಜಿ ಓ
ಅಣ್ಣ ಬೆಲೆ ದಾಖಲೆ ಬರ್ತಾರ ಒಳ್ಳೆ ಬೊಮ್ಮರ ಬೆಟ್ಟ ತಕ್ಕಲ ಬಿಳಿಯೂರು ತೋಟ ತಕ್ಕಲ ಬರಡು ಹಲೋ ಓ ಓ ಅಲ್ಪ ಇರು ಬರ್ತಾವ ಅಲ್ಪ ಪೂರ ಗಾಡಿಲಿ ಪೂರ ಉಂಟದಾರಿಗೆ ಅಣ್ಣ ಅಲ್ಪ ಗಾಡಿ ತೀರ್ತಿನಾಕಲ್ ದೆಪ್ಪೋಡ್ ನಿಕ್ಲಕ್ ಎಲ್ಲಿ ಪತ್ತೊಂದು ಪೋಡತ್ತೆ ಅಕ್ಲಿಗೆ ಬೆಲುವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಹಲೋ ಓ ರಡ್ ಬಾಲ್ ದಾಖಲೆ ಬತ್ತಿದ್ದೀರಾ ಒಂಜಿ ಪಾಲ್ ತಕ್ಕಲುಳ್ಳೇರು ಒಂಜಿ ಪಾಲ್ ತಕ್ಕಲು ಬರೋದಿಲ್ಲ ಎಂದ ಮಾಡೋದಿಲ್ಲೇರು ಈ ತೇರು ಬತ್ತೀರಿ ಬೆಳ್ಳಿಪ್ಪಾಡಿ ಕೊಡಪಟ್ಟೆ ತಕ್ಕಲುಳ್ಳೇರು ಹಾ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ತಗಲ ನಾ ಕೂಡಲೇ ಬರೋಡ್ ನಿಗ್ಲಿ ಬತ್ತೇರು ಬೆಲುವಾಯಿ ಪೇರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟ ಒಂಜನಮದಲ್ಲಿ ವಿಕ್ರಮ ಕರೆಟ್ ಬೆಳ್ಳಿಪಾಡಿ ಕೊಡಪಟ್ಟಿಯ ಶ್ರೀಮತಿ ಸುಮಿತ್ರಾ ಸುರೇಶಾಚಾರ್ಯ ನೆರಳು ವಿಜಯ ಕರೆಟ್ ನೆತ್ತ ಬೇರೆಕ್ಕೆ ಬೊಮ್ಮರ ಬೆಟ್ಟ ಯುವ ಬಾಂಧವನ 2 ನಂಬರ್ದಲ್ಲ ಬಿಳಿಯೂರು ತೋಟ ಚಿರಾಗ್ ನಿಖಿಲ್ ನಾಯ್ಕರ್ ನೆರಲೆಗಲ ನೆತ್ತ ಬೇರೆಕ್ಕೆ ಬೆಲುವಾಯಿ ಪೇರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ನ 2ನೇ ನಂಬರ್ದಲ್ಲಿಗಲ 80 ಬಡಗಬೆಟ್ಟು ಕಲ್ಲವಾಪುರ ಶ್ರೀಕಾ ಸಂದೀಪ್ ಶೆಟ್ನ 2ನೇ ನಂಬರ್ದಲ್ಲಿಗಲ అయితే ಬೆರಿಕೆ ನಾಯರ್ದ ಮಲ್ಲ ವಿಭಾಗದ ಸಾಲು ಎರ್ಮಾಲ್ ರೋಹಿತ್ ಹೆಗ್ಡೆ ನೆರಲೆಗಲ ಕಕ್ಕೆಬದವ ಪೆರಿಂಗಾಲ್ ಬಾಬು ತನಿಯಪ್ಪಗೌಡ ನೆರಲೆಗಲ ಮಾಲ ಆನಂದ ನಿಲಯ ಜಯಂತಿ ಆನಂದ ಶೆಟ್ನ 2ನೇ ನಂಬರ್ದಲ್ಲಿಗಲ ನಾರ್ಯಗುತ್ತಮಾನಿ ಹರೀಶ್ ಶೆಟ್ನ 2ನೇ ನಂಬರ್ದಲ್ಲಿಗಲ ನಾರ್ಯಗುತ್ತಮಾನಿ ಹರೀಶ್ ಶೆಟ್ನ 3ನೇ ನಂಬರ್ದಲ್ಲಿಗಲ ಬೋಳದ ಗೊತ್ತು ಸತೀಶ್ ಶೆಟ್ನ 2ನೇ ನಂಬರ್ದಲ್ಲಿಗಲ ಇಚಲಾಂಗೌಡ ಗಡುಪಾಡಿ ಮನೆ ಪ್ರೇಮನಾಥ್ ಪೆರ್ಗಡೆಗಲ ಕೃಷ್ಣಾಪುರ ನಡುಮನೆ ಕಮಲ ಪರಮೇಶ್ವರ ಶಾಲೆ ಅಂಡ್ರ ನೆರಲೆಗಲ ಬೊಮ್ಮನ ಬೆಟ್ಟದಕ್ಕಲ್ಲ ಬೆಳೆಯೂರು ತೋಟದಕ್ಕಲ್ಲ ಬಲೆ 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 ಬಲ್ಲ ಬಗರ್ಲಿ
బొమ్మరపేట దక్కల బిల్లియూరు తోట దక్కలున్నారా బిల్లియూరు తోట ಬೊಮ್ಮರಬೆಟ್ಟು ಬೆಳವಾಯಿ ಪೆರೋಡಿ ಪುತ್ತಿಗೂತು ಕೌಶಿಕ್ ದಿನಕರ ಬಿ ಶೆಟ್ಟನ ಮುಂಜಿನ ನಂಬರದಲ್ಲಿ ವಿಕ್ರಮ ಕರೆಟ್ ಬೆಳ್ಳಿಪಾಡಿ ಕೊಡಪಟ್ಟ ಶ್ರೀಮತಿ ಸುಮಿತ್ರಾ ಸುರೇಶ್ ಆಚಾರ್ಯನರ್ಲು ವಿಜಯ ಕರೆಟ್ ಬಲ್ಲಿ ರಡ್ಡು ಬಾದ ದಕ್ಕಲ ಬಿಟ್ರೆ ಬಲ್ಲಿ ಜಾಗ್ರತೆ ಮಂತಲ್ಲಿ ಬಿಲಿಯೂರು ತೋಟ ದಕ್ಕಲ ಬತ್ತೇರಿ ಬೊಮ್ಮರ ಬೆಟ್ಟ ದಕ್ಕಲ ಬರಡು ಉಳೆ ಬಲೆ ಅಡ್ಡ ಬಲೆ ದಕ್ಕಲ ಬೊಕ್ಕ ಬಲೆ ನಿಕ್ಲೆ ಒಂಚೆ ಬರಿ ಕುಂತಲಿ ನಿತ್ಯ ಬೇರೆ ಸಾಲಗಳು ಉಳ್ಳೆ ಇರತ್ತೆ ಓ ಬೆಲುವಾಯಿ ಪೆರೋಡು ಪುತ್ತಿ ತಕ್ಕಲ ಬೆಲ್ಲಿ ಬಡಿ ಕೊಟ್ಟು ತಕ್ಕಲ ನಿತ್ಯ ಬೇರೆ ಸಾಲಾಗ್ಲಿ ನೆತ್ತ ಬೇರೆ ಬೊಮ್ಮರ ಬೆಟ್ಟ ದಕ್ಕಲ ಬಿಲಿಯೂರು ತೋಟ ದಕ್ಕಲ ಉಳ್ಳೇರಿ ರಡ್ಡು ಬಾದ ದಕ್ಕಲ ಬಿಟ್ರೆ ಬರಡು ಬಲೆ
ಹಲೋ ಓ ನಾವೇರ್ದ ಮಲ್ಲ ಬಿಡ್ಪಾರ ಬಿಡ್ಪಾರ ನಾವೇರ್ದ ಮಲ್ಲ ಉಂಡತಿ ಬೋರ್ತೇರ ಬೆಳವಾಯಿ ಪೆರೋಡಿ ಪುತ್ತಿಗುತ್ತು ಕೌಶಿಕ್ ದಿನಕರ್ ಬಿ ಶೆಟ್ಟನ ಒಂದನೇ ನಂಬರ್ದಲ್ಲಿ ವಿಕ್ರಮ ಕರೆಕ್ಟ್. ಬೆಳ್ಳಿಪಾಡಿಕೋಟೆ ಪಟ್ಟ ಶ್ರೀಮತಿ ಸುಮಿತ್ರ ಸುರೇಶ್ ಆಚಾರ್ಯರು ವಿಜಯ ಕರೆಕ್ಟ್. ವಿಕ್ರಮ ಕರೆತ್ತ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟನ ಒಂದನೇ ನಂಬರ್ದರು. ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟನ ಒಂದನೇ ನಂಬರ್ದ 12.45 14.15 ವಿಜಯ ಕರೆತು. ಅಣ್ಣ ಅಡ್ಡ ಬಳೆದಾಗ ಜಲ್ದಿ ಬಿಡೋಡು. ಹಾಂ ಹಲೋ ಓ ನಾವಿಡ್ದ ಮಲ್ಲ ಇಟ್ಟೆ ಒಂಜಿ ಬದಲಾವಣೆ ಉಂಡು. ಎಂಚ ಸುರುತ್ ಸಾಲು ಎರ್ಮಾಳ್ಲ ಕಕ್ಕೆಪದ ಪೆರಂಗಲ್ಲ. ಹಾಂ ಎರಡನೇ ಸಾಲು ಮಾಳ ಆನಂದ ನಿಲಯಲ ನಾರ್ಯಗುತ್ತು ಮಾಣಿ ಬಿ. ಹಾಂ ಮೂಜಿನ ಸಾಲಿಗೆ ಇಚ್ಚಲಂಗೋಡು ಗಡುಪಾಡಿಲ ಕೃಷ್ಣಾಪುರ ನಡು ಮನೆ ತಯಾರವಡು. ಹಾ. 4ನೇ ಸಾಲಿಗೆ ನಾರ್ಯಗುತ್ತು ಮಾಣಿ ಸಿ ಬೋಳದ ಗುತ್ತು ಬಿ. ಮೂಜಿನ ಸಾಲದಾಗಲೇ 4ನೇ ಸಾಲದಾಗಲೇ ಮೂಜಿನ ಸಾಲಿಗೆ ತಯಾರವಡು ಬರೋಡು. ಗಿಡವನ ಸಮಸ್ಯೆ ಇಡ್ದವರ ಆ ಹೊಂದಾಣಿಕೆಗೋಸ್ಕರ ನಿಗೆಲ್ಲ ಒಂಜಿ ವಿನಂತಿ. ಬೊಮ್ಮರ ಬೆಟ್ಟ ತಗಲ ಬಿಳಿಯೂರು ತೋಟ ತಗಲತೆ ಅಂದಂದು ಇತ್ತೆ ಅಡ್ಡ ಬಲೆದ ಒಂಜಿ ಬಿಡ್ಪಾವ ಓ ಒತ್ತೇನಾ ಅಂದಂದು ಒತ್ತೇ ಇರಲು. ನೇ ಒತ್ತೇ ಇರಲಿ ತಡ ಮನ್ ಪರಜ್ಜಿ ಬಲ್ಲದೆಲ್ಲ ಎಲ್ಲುಲ್ಲ. ನಾರೇ ಗೊತ್ತಕ್ಕೂ ಎತ್ತ ಬಯಲು ಸಂತೋಷ್ ರೈ ಬೋಳ್ಯಾರನ ಅಡ್ಡಪಳೆದ ಒಂಜೆ ನಂಬರ್ದ ಒತ್ತೇರ್ಲು. ನಾರ್ಯಗುತ್ತು ಕುವೆತ್ತ ಬಯಲು ಸಂತೋಷ್ ರೈ ಬೋಳ್ಯಾರ್ ಬಿ. ನಾರ್ಯಗುತ್ತು ಕುವೆತ್ತ ಬಯಲ್ ಬಿ. ಬೊಮ್ಮರ ಬೆಟ್ಟ ಯುವ ಬಾಂಧವನ ಅಡ್ಡ ನಂಬರ್ದಲ್ಲಿ ವಿಕ್ರಮ ಕರೆಕ್ಟ್. ಬಿಲಿಯೂರು ತೋಟ ಚಿರಾಗ್ ನಿಖಿಲ್ ನಾಯ್ಕರ್ನಲ್ಲಿ ವಿಜಯ ಕರೆಕ್ಟ್. ನೆತ್ತ ಬೆರಿಕೆ ಬೆಲುವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ನ 2ನೇ ನಂಬರ್ ದೆಲೆಗ್ಲ 80 ಬಡಗ ಬೆಟ್ಟು ಕಲ್ಲಪಾಪು ಸಂದೀಪ್ ಶೆಟ್ಟನ 2ನೇ ನಂಬರ್ ದೆಲೆಗ್ಲ ಆಯ್ತು. ಬಿರಿಕೆ ನಾಯರ್ದ ಮಲ್ಲ ವಿಭಾಗದ ಸಾಲು ಎರ್ಮಾಲ್ ರೋಹಿತ್ ಹೆಗ್ಡೆ ನಿರ್ಲೆಗ್ಲ ಕಕ್ಕೆಪದವ ಪೆರಂಗಾಲ್ ಬಾಬು ತನಿಯಪ್ಪ ಗೌಡ್ರ ನಿರ್ಲೆಗ್ಲ ಮಾಲಾ ಆನಂದ ನಿಲಯ ಜಯಂತಿ ಆನಂದ ಶೆಟ್ನ 2ನೇ ನಂಬರ್ ದೆಲೆಗ್ಲ ನಾರ್ಯಗುತ್ತಮಾಣಿ ಹರೀಶ್ ಶೆಟ್ನ 2ನೇ ನಂಬರ್ ದೆಲೆಗ್ಲ ಇಚ್ರಾಮ್ ಗೌಡ್ ಗಡುಪಾಡಿ ಮನೆ ಪ್ರೇಮನಾಥ್ ಪೆರ್ಗಡೆ ನಿರ್ಲೆಗ್ಲ ಕೃಷ್ಣಾಪುರ ನಡು ಮನೆ ಕಮಲಾ ಪರಮೇಶ್ವರ ಶಾಲೆ ನಿರ್ಲೆಗ್ಲ ನಾರ್ಯಗುತ್ತಮಾಣಿ ಹರೀಶ್ ಶೆಟ್ಟಿನ ಮುಜೆ ನಂಬರ್ ದೆಲೆಗ್ಲ ಬೋಳದ ಗೊತ್ತು ಸತೀಶ್ ಶೆಟ್ನ 2ನೇ ನಂಬರ್ ದೆಲೆಗ್ಲ ನಾಯರ್ದ ಮಲ್ಲ ವಿಭಾಗದ ಸಾಲದ ಬೆರಿಕೆ ಬಲ್ಲದ ಒಂಜಿ ಸಾಲು ಕೊಳಕೆರತ್ತೂರು ಭಾಸ್ಕರ್ ಸುಬ್ಬೆ ಕೋಟೆ ನಿರ್ಲೆಗ್ಲ ನಂದಲಿಕ ಶ್ರೀಕಾಂತ ಭಟ್ರ 1ನೇ ನಂಬರ್ ದೆಲೆಗ್ಲ ಆಯ್ತು. ಬಿರಿಕೆ ನಾಯರ್ದಲ್ಲಿ ವಿಭಾಗದ 4 ಸಾಲು ನೆಟ್ಟಪರಪಾಡಿ ಸುರೇಶ್ ಕೋಟೆಯನ್ನ 2ನೇ ನಂಬರ್ ದೆಲೆಗ್ಲ ಮಿಜಾರು ಹರಿಮೀನಾಕ್ಷಿ ದೊಡ್ಡ ಹರಿಯಪ್ಪ ಶೆಟ್ನ 2ನೇ ನಂಬರ್ ದೆಲೆಗ್ಲ ಮುನಿಯಾಲ್ ಉದಯಕುಮಾರ್ ಶೆಟ್ನ 1ನೇ ನಂಬರ್ ದೆಲೆಗ್ಲ ತಣ್ಣೂರು ಪಂತ ಕುತ್ಕೋಲಿ ಶಿವರಾಯ ಶಾಲೆ ಅಂದ್ರೆಗ್ಲ
ಪದವು ಕಕ್ಕೆಬೆಟ್ಟು ವತ್ಸಲ ವೈಶಾಖ್ ವೈಭವ ಮಡಿವಾಳನ ಒಂಜಿ ನಂಬರ್ ದೆಲ್ಲೆಗಲ ಉಳಿಪಾಡಿ ಪುಲ್ಲೋಡಬೇಡಿ ಉದಯ ಶೆಟ್ಟರ್ ನೆಲೆಗಲ ಆನೆಪ್ಪಲ ಅನುಗ್ರಹ ನಾಗೇಶ್ ಮಡಿವಾಳನ 2ನೇ ನಂಬರ್ ದೆಲ್ಲೆಗಲ ಮಿಜಾರು ಅರಿಮೀನಾಕ್ಷಿ ದೋಟ ಹರಿಯಪ್ಪ ಶೆಟ್ಟನ ಒಂಜಿ ನಂಬರ್ ದೆಲ್ಲೆಗಲ ಆಯ್ತಾ ಬೆರಿಕ ಬಲ್ಲದ ಮಲ್ಲ ಈ ಭಾಗದ ಒಂಜಿ ಕೂಡ ಒಂಜಿ ಸಾಲು ಬೊಮ್ಮರಬೆಟ್ಟು ಯುವ ಬಾಂಧವರನ್ನ 2ನೇ ನಂಬರ್ದಲ್ಲಿ ವಿಕ್ರಮ ಕರೆಟ್, ಬಿಳಿಯೂರು ತೋಟ ಚಿರಾಗ್ ನಿಖಿಲ್ ನಾಯ್ಕ್ ಕೆರ್ನೆರ್ಲು ವಿಜಯ ಕರೆಟ್. ಅಡಿಗೆ ಗಟ್ಟಿ ಒಂದು ಅಡಿಗೆ ಸರಿ ಮಾಡಿ ಬೊಮ್ಮರಬೆಟ್ಟು ಯುವ ಬಾಂಧವರನ್ನ 2ನೇ ನಂಬರ್ದಲ್ಲಿ ವಿಕ್ರಮ ಕರೆಟ್, ವಿಜಯ ಕರೆಟ್, ಬಿಳಿಯೂರು ತೋಟ ಚಿರಾಗ್ ನಿಖಿಲ್ ನಾಯ್ಕ್ ಕೆರ್ನೆರ್ಲು ನೆತ್ತಬೇರಿಕೆ ಬೆಳುವ ಇಪ್ಪೆರಡು ಪುತ್ತಿಗೆ ಹೊತ್ತು ಕೌಶಿಕ್ ದಿನಕರ್ ಬಿ ಶೆಟ್ಟರ್ನ 2ನೇ ನಂಬರ್ದಲ್ಲೂ 80 ಬಡಗಬೆಟ್ಟು ಕಲ್ಲಪಾಪ ಶ್ರೀಕಾ ಸಂದೀಪ್ ಶೆಟ್ಟರ್ನ 2ನೇ ನಂಬರ್ದಲ್ಲೂ ತಯಾರವಳನ್ನ ಉಂತವ್ರು ಪನ್ನೆಲ್ಪ ಉಂತವ್ರು ಬೊಮ್ಮರಬೆಟ್ಟದಲ್ಲಿ ವಿಕ್ರಮ ಕರೆಟ್, ಬಿಳಿಯೂರು ತೋಟದಲ್ಲಿ ವಿಜಯ ಕರೆಟ್.
ಪುಡ್ತೇರೆ ಉತ್ತರೆ ಬೊಮ್ಮರಬಟ್ಟಿ ಯುವ ಬಾಂಧವನ 2 ನಂಬರ್ದಲ್ಲಿ ವಿಕ್ರಮ ಕರೆಟ್, ಬಿಳಿಯೂರು ತೋಟ ಚಿರಾಗ್ ನಿಖಿಲ್ ನಾಯ್ಕ್ ಕೆರ್ನರ್ಲು ವಿಜಯ ಕರೆಟ್. ವಿಜಯ ಕರೆತ್ತ ಬಿಳಿಯೂರು ತೋಟ ಚಿರಾಗ್ ನಿಖಿಲ್ ನಾಯ್ಕರ್ನರ್ಲು, ಬಿಳಿಯೂರು ತೋಟ ಚಿರಾಗ್ ನಿಖಿಲ್ ನಾಯ್ಕರ್ನ 13.57 13.73 ವಿಕ್ರಮ ಕರೆತ್ತ. ಬಲೆ ನಿಖಿಲ್ ಗೊತ್ತಾಗಿಟ್ಟು ಮಾಡಿ ಗಿಡ್ತು ಪೋಡು ಬೇಗ ನಾರ ಯುವರಾಜ್ ಜೈನ ಅಡ್ಡಪ್ಪಲ ಇದ್ದವರು ಜಲ್ದಿ ಮಲ್ಪೋಡು ಬೆಳುವಾಯಿ ಪೆರಡು ಬುತ್ತಿ ಗೊತ್ತು ಕೌಶಿಕ್ ದಿನಕರ್ ಬಿ ಶೆಟ್ನ 2 ನಂಬರ್ದಲ್ಲಿ ವಿಕ್ರಮ ಕರೆ, ವಿಜಯ ಕರೆ 80 ಬಡಗಬಿಟ್ಟು ಕಲ್ಲಬಪ್ಪ ಶ್ರೀಕ ಸಂದೀಪ್ ಶೆಟ್ನ 2 ನಂಬರ್ದಲ್ಲಿ ಅನಂತ ಬೇರಿಗೆ ನಾಯರ್ದ ಮಲ್ಲ ಬರೋಡು ಎರ್ಮಾಳ್ ರೋಹಿತ್ ಹೆಗ್ಡೆರೆಗಳ ಕಕ್ಕೆಬದ ಬೆಂಗಾಲ್ ಬಾಬು ತನ್ನಪ್ಪ ಗೌಡರೆಗಳ 2ನೇ ಸಾಲ ಮಾಳ ಆನಂದ ನಿಲಯ ಜಯಂತಿ ಆನಂದ್ ಶೆಟ್ನ 2 ನಂಬರ್ದಲ್ಲೆಗಳ ನಾರ್ಯ ಗೊತ್ತು ಮಾಣಿ ಹರಿಶೆಟ್ನ 2 ನಂಬರ್ದಲ್ಲೆಗಳ ಮೂಜಿನ ಸಾಲ ಇಜ್ಲಂಕೋಡ್ದಕ್ಲೆಗ್ಲ ಕೃಷ್ಣಾಪುರ ನಡುಮನೆ ತಗ್ಲೆಗ್ಲ ನಾರಾವಿ ಯುವರಾಜ್ ಜೈನರ್ ನಟಪಲ ಇದರ್ಲು ನಾರಾವಿ ಯುವರಾಜ್ ಜೈನ್ರಣ ಅಡ್ಡಬಲದ ವಿಭಾಗದ ಬತ್ತೇರ್ಲು ವಿಜಯ ಕರೆಟ್ ಬರೋದು ಪಡ ನಾರಾವಿ ಬೆಳವಾಯಿ ಪೇರೋಡಿ ಪುತ್ತಿಗೂತು ಕೌಶಿಕ್ ದಿನಕರ ಬಿ ಶೆಟ್ಟರ್ನ 2 ನಂಬರ್ದಲ್ಲಿ ವಿಕ್ರಮ ಕರೆಟ್, 80 ಬಡಕ ಬಿಟ್ಟು ಕಲ್ಲ ಪಾಪು ಶ್ರೀಕ ಸಂದೀಪ್ ಶೆಟ್ಟರ್ನ 2 ನಂಬರ್ದಲ್ಲಿ ವಿಜಯ ಕರೆಟ್. ಅಂದಾನ್ ನೆತ್ತಬೇರಿಗೆ ನಾಯರ್ದ ಮಲ್ಲ ಎರ್ಮಾಳ್ ರೋಹಿತ್ ಹೆಗ್ಡೆಗಳ ಕಕ್ಕೆಬದ ಬೆಂಗಾಲ್ ಬಾಬು ತನ್ನಪ್ಪ ಗೌಡರೆಗಳ ಅನ್ನ ಬರೋಡು ಇರಲು ತಡಮಲ್ಪರ ಬಲಿ ಒಂದು ಸಹಕಾರ ಕೊರಲಿ ಎಲ್ಲ ಪತ್ತೊಂದು ಬಲಿ ಈ ಸಾಲದ ಬರಿಗೆ ನಾಯರ್ದ ಮಲ್ಲ ಸುಡುತ್ತ ಸಾಲ ಎರ್ಮಾಳ್ದ ಕಲೆಗಿಲ್ಲ ಕಕ್ಕೆಬದ ಕಲೆಗಿಲ್ಲ ಐತೆ ಬರಿಗೆ ಮಾಳ ಆನಂದ ನಿಲಯದ ಕಲೆಗಿಲ್ಲ ನಾರ್ಯಾಗುತ್ತದ ಕಲೆಗಿಲ್ಲ ಐತೆ ಬರಿಗೆ ಇಜಲಂಕೋಡ್ದ ಕಲೆಗಿಲ್ಲ ಕೃಷ್ಣಾಪುರ ನಡುಮನೆ ತಕಲೆಗಿಲ್ಲ ಐತೆ ಬೇಕು ನಾರ್ಯಾಗುತ್ತದ ಕಲೆಗಿಲ್ಲ ಬೋಳದ ಗುತ್ತದ ಕಲೆಗಿಲ್ಲ ತಯಾರಾದಿ ಪೋಡು ಬೆಳವಾಯಿ ಪೇರೋಡಿ ಪುತ್ತಿಗೆ ಗುತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟರ್ನ 2 ನಂಬರ್ದಲ್ಲಿ ವಿಕ್ರಮ ಕರೆಟ್, 80 ಬಡಕ ಬಿಟ್ಟು ಕಲ್ಲ ಪಾಪು ಶ್ರೀಕ ಸಂದೀಪ್ ಶೆಟ್ಟರ್ನ 2 ನಂಬರ್ದಲ್ಲಿ ವಿಜಯ ಕರೆಟ್. ಈ ಸಾಲದ ಬೇರೆ ನಾಯರ್ದ ಮಲ್ಲಕ್ಲ ಸಾಲ ಬತ್ತೀಜರನ್ನ ಬರೋಡು ಕರೆಕ್ಟ್ ಬರೋಡು ನಿಕ್ಕಲ್ಲ ತಯಾರಾದಿಪ್ಪೋಡು ಬಲೆ ಬುಡ್ರಗೆ ಬರೋಡು
ಬಳುಕು ಇಚ್ಚದ ಕೊರಿಯರೆ ಹಲೋ ಬಲೆ ಬಿಡ್ರಾಗಿ ಬಲೆ ಬಲೆ ಗಂತು ಬಲೆ ಹಾಂ ಹಾಂ ಅಂತ ಗಟ್ಟಿ ಬಲೆ ಬೆಳವಾಯಿ ಪೆರೋಡಿ ಪುತ್ತಿಗುತ್ತು ಕೌಶಿಕ್ ದಿನಕರ್ ಬಿ ಶೆಟ್ಟನ ರಡ ನಂಬರ್ದಲ್ಲಿ ವಿಕ್ರಮ ಕರೆಕ್ಟ್ ಹಾಂ ನಿಗ್ಲಿಡೆ ಬಲೆ 80 ಬಡಗಬೆಟ್ಟು ಕಲ್ಲ ಪಾಪು ಶ್ರೀಕ ಸಂದೀಪ್ ಶೆಟ್ಟನ ರಡ ನಂಬರ್ದಲ್ಲಿ ವಿಜಯ ಕರೆಕ್ಟ್ ಬಲೆ
ಬಲೆ ಬಲೆ ಬಲೆ ಬಲೆ ಅಣ್ಣ ನಿಖಿಲ್ ಬಲೆ ನಿಖಿಲ್ ಬಲೆ ಉಂತಾ ಇದ್ದೀರಿ ಬಲೆ ಬಿಡ್ತಾರೆ. ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಕೌಶಿಕ್ ದಿನಕರ್ ಬಿ ಶೆಟ್ಟರ್ನ ರಡ ನಂಬರ್ದಲ್ಲಿ ವಿಕ್ರಮ ಕರೆಕ್ಟ್. 80 ಬಡಕ ಬಿಟ್ಟು ಕಲ್ಲ ಪಾಪು ಶೇಖ ಸಂದೀಪ್ ಶೆಟ್ಟರ್ನ ರಡ ನಂಬರ್ದಲ್ಲಿ ವಿಜಯ ಕರೆಕ್ಟ್. ವಿಜಯ ಕರೆತ್ತ 80 ಬಡಕ ಬಿಟ್ಟು ಕಲ್ಲ ಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟರ್ನ ರಡನೇ ನಂಬರ್ದಲ್ಲೂ 80 ಬಡಕ ಬಿಟ್ಟು ಕಲ್ಲ ಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟರ್ನ ರಡ ನಂಬರ್ದ 11.87 12.18 ವಿಕ್ರಮ ಕರೆತ್ತ. ಹಲೋ ಓ ಬಲ್ಲದಲ್ಲಿ ಭಾಗಡೆ 15 ಜತೆಯಲ್ಲಿ ಇಂಥ ಕುಟ್ಟಡು ಭಾಗವಹಿಸದಿರೆ ಹಾಂ 4 ಜತೆಯಲ್ಲಿ ಕುಟ್ಟಡು ಬರಿದ ಹಾಂ ಸೆಮಿಫೈನಲ್ದ ಕರರಿನ ಮಲ್ಪರ ಬೆಳವಾಯಿ ಪೆರೋಡಿ ಪುತ್ತಿಗೊತ್ತು ಕೌಶಿಕ್ ದಿನಕರ ಬಿಶೆಟ್ರನ ಏರ್ಲೈನ್ ಪರಬಾದೆ ಬೆಳವಾಯಿ ಪೆರೋಡಿ ಪುತ್ತಿಗೊತ್ತು ಕೌಶಿಕ್ ದಿನಕರ ಬಿಶೆಟ್ರಿ ಮಾಲಕಲ್ಲೇರಿ ಭರತ್ ಶರತ್ ಶೆಟ್ರಿ ಬಿಳಿಯೂರು ತೋಟ ಚಿರಾಗ್ ನಿಖಿಲ್ ನಾಯ್ಕರ್ 80 ಬಡಕ ಬಿಟ್ಟು ಕಲ್ಲ ಪಾಪು ಶ್ರೀಕಾ ಸಂದೀಪ್ ಶೆಟ್ರನ ಬಿಯರ್ಲೈನ್ ಪರಬಾದೆ 80 ಬಡಕ ಬಿಟ್ಟು ಕಲ್ಲ ಪಾಪು ಶ್ರೀಕಾ ಸಂದೀಪ್ ಶೆಟ್ರಿ 4 ಜತೆಯಲ್ಲಿ ನಿಜಮಂಡ್ರಂಗಳು ಬರೋಡನ್ನ ಬೆಳವಾಯಿ ಪೆರೋಡಿ ಪುತ್ತಿಗೂತು ಎ ಮಾಲಕಲ್ಲೇರಿ ಬಿ ಬಿಳಿಯೂರು ತೋಟ 80 ಬಡಕ ಬಿಟ್ಟು ಕಲ್ಲ ಪಾಪು ಬಿ. ಅಡ್ಡಫಲ ಪಕ್ಕ ಗಿಡ್ಪೋಡು ಪಕ್ಕ ತಡ ಮಲ್ಪಡಿಸಿ ಜಲ್ದಿ ಮಲ್ಪಲಿ ಎರ್ಮಾಳ್ ರೋಹಿತ್ ಹೆಗ್ಡೆರ್ನೆರ್ಲು ವಿಕ್ರಮ ಕೆರೆಟ್ ವಿಜಯ ಕೆರೆಟ್ ಕಕ್ಕೆಬದ ಪೆನ್ಗಾಲ್ ಬಾಬು ತನ್ಯಪ್ಪ ಗೌಡ ಎರ್ನೆರ್ಲು ಯಾಕೆ ತುಂಬ ಅಡ್ಡಫಲ ಇದೆ ಬರ್ಪ ಬಿಡವಲ್ಲೇ ಲಕ್ಕಮ್ಮ ಒಂದು ಅಡ್ಡಬಲ ಇದ್ದಾನ ಮಾವಿರ್ರೆ ಓ ಒಂದೇ ಗಿಡ ನೀಡಿಟ್ಟು ಹಾ ಬರ್ತಾನೆ ಇಡಿಟೆ ಅಡ್ಡಫಲ ಇದೆ ಜಲ್ದಿ ಮಲ್ಪೋಡು ನಾರ್ಯಗುತ್ತು ಕುವೆತ್ತ ಬೈಲು ಸಂತೋಷ್ ರೈ ಬೋಳ್ಯಾರ್ ಮೇರೆ ಅಡ್ಡ ಫಲ ಇರ್ಲು ನಾರ್ಯಗುತ್ತು ಕುವೆತ್ತ ಬೈಲು ಸಂತೋಷ್ ಕುಮಾರ್ ರೈ ಬೋಳ್ಯಾರೇಣ ಏತ ಬಿಯಾ ಬಿ ಬಿ. ಎರ್ಮಾಳ್ ರೋಹಿತ್ ಹೆಗ್ಡೆರ್ನೆರ್ಲು ವಿಕ್ರಮ ಕೆರೆಟ್ ವಿಜಯ ಕೆರೆಟ್ ಕಕ್ಕೆಬದ ಪೆರಿಂಗಾಲ್ ಬಾಬು ತನ್ಯಪ್ಪ ಗೌಡರ್ನೆರ್ಲು ನೆತ್ತಬೆರಿಕೆ ಮಾಳ ಆನಂದ ನಿಲಯ ಜಯಂತಿ ಆನಂದ್ ಶೆಟ್ರನ ಎರಲೆಗಿಲ್ಲ ನಾರ್ಯಗುತ್ತು ಮಾಣಿ ಹರೀಶ್ ಶೆಟ್ರನ ರಡ್ಡ ನಂಬರ್ ತೆರಲ್ಲ ತಯಾರವಡನ್ನ ನೆತ್ತಬೆರಿಕೆ ಮಾಳದ ಕಲ್ಲ ನಾರ್ಯಗುತ್ತಾಗಲ್ಲ ಐತಬೆರಿಗೆ ಇಜ್ಲಂಗ್ ಕೊಡ್ದಾಗಲ್ಲ ಕೃಷ್ಣಾಪುರ ನಡುಮನೆ ತಕಲ್ಲ ಐತಬೆರಿಗೆ ಕೂಡ ನಾರ್ಯಗುತ್ತಲ ಬೋಳದ ಗುತ್ತಾಗಲ್ಲ ತಯಾರಾದಿಪ್ಪೋಡು
ಎರ್ಮಾಳ್ ರೋಹಿತ್ ಹೆಗ್ಡೆರ್ನೆರ್ಲು ವಿಕ್ರಮ ಕರೆಟ್ ಕಕ್ಕೆಪದ ಪೆರಿಂಗಾಲು ಬಾಬು ತನ್ಯಪ್ಪ ಗೌಡರ್ನೆರ್ಲು ವಿಜಯ ಕರೆಟ್ ವಿಜಯ ಕರೆ ಕಕ್ಕೆಪದ ಪೆರಿಂಗಾಲು ಬಾಬು ತನ್ಯಪ್ಪ ಗೌಡರ್ನೆರ್ಲೆಗೆ ವಿಕ್ರಮ ಕರೆ ಎರ್ಮಾಳ್ ರೋಹಿತ್ ಹೆಗ್ಡೆರ್ನ ನಾವರ್ದ ಮಲ್ಲ ವಿಭಾಗದರ್ಲೆಗೆ ಸಚ್ಚರ ಓ ನಾಯರ್ದ ಮಲ್ಲರೇನ ಸಾಲದ ಬರಿಕ ಬಲ್ಲದೊಂದು ಸಾಲು ಉಂಡಾ ಓ ಪನ್ಪೆ ಹಲೋ ಓ ನಾವೆಡ್ದ ಮಲ್ಲ 4 ಸಾಲದ ಬೆರೀಕೆ ಹಾಂ ಬಲ್ಲುದ ಮಲ್ಲ ಒಂಜಿ ಸಾಲ್ ಒಂದು ಸಾಲು ಹಾಂ ಸರಿ ಕೊಳಕಿರುವತ್ತೂರ್ಲ ನಂದಳಿಕೆಯೇ ಹಾಂ ಐತ ಬೆರೀಕೆ ಕೂಡ ನಾವೆಡ್ದಲ್ಲಿ ವಿಭಾಗದ 4 ಸಾಲ್ ಹಾಂ ಐತ ಬೆರೀಕೆ ಕೊಡೊಂಜಿ ಬಲ್ಲುದ ಮಲ್ಲ ವಿಭಾಗದ ಸಾಲ್ ನಂದಳಿಕೆ ಸಿ ಸುರತ್ಕಲ್ ಪಾಂಚಜನ್ಯ ಹಾಂ ಹಲೋ ಓ ಓ ಓ ಬಲ್ಲುದ ಎಲ್ಲಿ ವಿಭಾಗದಲ್ಲ ಸೆಮಿಫೈನಲ್ದ ಕರಣಿರ್ರೆ ಮಲ್ತೇರು ಮಲ್ತೇರಾ ಹಾಂ ಪನ್ಲೆ ಬೆಳುವಾಯಿ ಪೆರೋಡಿ ಪುತ್ತಿಗೆ ಹೋಗುತ್ತು ಕೌಶಿಕ್ ದಿನಕರ್ ಬಿ ಶೆಟ್ನ ಒಂಜಿನ ನಂಬರ್ ದೆರ್ಲೆಗ್ಲ ಹಾಂ ಮಾಳಕಲ್ಲೇರಿ ಭರತ್ ಸರ ಶೆಟ್ನ 2 ನಂಬರ್ ದೆರ್ಲೆಗ್ ಹಾಂ ವಿಜಯಕರ ಮಾಳಕಲ್ಲೇರಿ ದಕ್ಲೆಗೆ ವಿಕ್ರಮಕರ ಬೆಳುವಾಯಿ ಪೆರೋಡಿ ಪುತ್ತಿಗೆ ಉತ್ತಾಗ್ಲೆಗ್ ಬಿಳಿಯೂರು ತೋಟ ಚಿರಾಗ್ ನಿಖಿಲ್ ನಾಯ್ಕೆರೆಗಳ 80 ಬಡಗು ಬಿಟ್ಟು ಕಲ್ಲಪಾಪು ಶ್ರೀಕ ಸಂದೀಪ್ ಶೆಟ್ಟಿನ 2 ನಂಬರ್ ದೆರ್ಲೆಗ್ ಹಾಂ ವಿಜಯಕರ ಬಿಳಿಯೂರು ತೋಟದಾಗ್ಲೆಗೆ ವಿಕ್ರಮಕರ 80 ಬಡಗು ಬಿಟ್ಟು ಬೀಗ್ ಹಾಂ ಹಾಂ ಇತ್ತ ದಾದ ಮಲ್ತೊಂದುಲ್ಲಾರು ಓ ಇತ್ತ ದಾದ ಮಲ್ತೊಂದುಲ್ಲಾರು ಎಂದು ಬಾಲಾಜಿ ಮಲ್ತಂಬರ್ಗ ಮತ್ತೆ ಈ ರತ್ತಿ ಕರೆಕ್ಟ್ ದಾದ ಮಲ್ತೊಂದುಲ್ಲೇರು ಓ ಮುಲ್ ಬೇತೆ ವಿಷಯ ಒಂಚೂರು ಪನ್ಪ ಬೇತೆ ವಿಷಯ ದಾಲ ಬಡ್ತಿ ಕಂಬಳದಾನಿ ಕಮಲದನೇನಾ ಎರ್ಮಾಳ್ ರೋಹಿತ್ ಹೆಗ್ಡೆರ್ನೆರ್ಲು ವಿಕ್ರಮ ಕರೆಕ್ಟ್ ವಿಜಯ ಕರೆಕ್ಟ್ ಕಕ್ಕೆ ಬದ್ದಾವ್ ಪೆರ್ಗಾಲ್ ಬಾಬು ತನಿಯಪ್ಪ ಗೌಡರ್ನೆರ್ಲು ಹಾಂ ಅಂದತ ಅಂದಂದು ಐತ ಬೇರೆ ಮಾಳ ಆನಂದನೆಲೆ ಜಯಂತಿ ಶೆಟ್ರನ 2 ನಂಬರ್ ದೆರ್ಲೆಗ್ಲ ಆನಂದ ಶೆಟ್ರೆಗ್ಲ? ನಾನೇ ಗೊತ್ತು ಮಾಣಿ ಹರೀಶ್ ಶೆಟ್ರನ 2 ನಂಬರ್ ದೆರ್ಲೆಗ್ಲ ಹಾ ಐದು ಬೊಕ್ಕ ಐದು ಬೊಕ್ಕ ಇಜಲಂಕ ಕೊಡ್ದಾಗ್ಲೆಲ್ಲ ಕೃಷ್ಣಾವರ ನಡುಮನೆ ತಕ್ಲೆಗ್ಲ ಅಂದ ಅವೇನಂತೆ ಪಾನೋಡು ಚೂಸ್ ಚಿನ್ನ ಬದಲಾವಣೆ ಆತ ನಾವು ಅಣ್ಣ ಮೂಜಿನ ಸಾಲಿಗೆ ಇಚಲಂಗೋಡು ಗಡುಪಾಡಿ ಮನೆ ಸೋಮನಾಥ ಪೆರಗಡೆರ್ಲ ಕೃಷ್ಣಾಪುರ ನಡುಮನೆ ಕಮಲ ಪರಮೇಶ್ವರ ಸಾಲಿ ಅಂಡ್ರೆ ಎಲ್ಲ ಬರಡು ಮೂಜಿನ ಸಾಲ್ಗೆ ಒಂದೊಂದು ಐತ ಬೇರೆ ನಾರಿ ಗೊತ್ತು ಮಾಣಿ ಹರೀಶ್ ಶೆಟ್ಟನ ಮೂಜಿನ ನಂಬರ್ ದೆಲ್ಲ ಬೋಳದ್ ಗೊತ್ತು ಸತೀಶ್ ಶೆಟ್ಟನ 2 ನಂಬರ್ ದೆಲ್ಲೋ ಹಾಂ ಅಣ್ಣ ವಾಲಂಟಿಯರ್ ಅವ್ರಿಗೆ ಬರಡು ಒಂಜಿ ಟಪಾಲ್ ಅಡೆಕೊನೋರಂಡು ಪೋಸ್ಟು ಸ್ಪೀಡ್ ಪೋಸ್ಟ್ ಅಡೆಕೊನೋರಂಡು ಅಂಚ ಏರ್ಲ ಇತ್ತಂಡ ಬಲೆ 2 ಪಲ್ದಕ್ಲ ಬಲೆ ಗಂತಿಗೆ ಬಲೆ ಓ ಲೀಸ್ಟ್ ಅಡೆಕೊನೋರೆ ಗಂತಿಗೆ ಬಲೆ 2 ಪಲ್ದಕ್ಲ ಬಲೆ ಪನ್ಪುಣ ವಾಲಂಟಿಯರ್ ಬೋರ್ಡು ದುಮ್ಮಪೂರ ಪೋಸ್ಟ್ ಮತ್ತು ಪೋನಗ ಹಳ್ಳಿ ಗ್ರಾಮಾಂತರ ತಡ ಆಪೇದನ್ರಿ
ಇತ್ತ ಮತ್ತು ಬೇತೆ ಬೇತೆ ಮಾಧ್ಯಮ ಇತ್ತಿನ ಹತ್ರ ಪೋಸ್ಟ್ದಾಗಲೇ ಬೆಲೆ ಕಮ್ಮಿ. ಕೆಲವು ಪತ್ರಿಕೆ ಆಮಂತ್ರಣ ಪತ್ರಿಕೆ ಮಾತ್ರ ಪೋಸ್ಟ್ ಓಪನ್ ಬೊಕ್ಕಪುರ ಫೋನ್ ಉಡ್ಲ ಕೊರಿಯರ್ಡ ಐಟ್ನೆಟ್ ಮತ್ತು ಕೆಲಸ ಆಪುಂಡು ದುಂಬು ಪೋಸ್ಟ್ ಮ್ಯಾನ್ನಾಗಲೇ ಪೋಸ್ಟ್ದಾಗಲೇ ಭಾರಿ ಕೆಲಸ ಇತ್ತು ಪೋಸ್ಟ್ ಮಾಸ್ಟರ್ನಾಗ್ಲಿಗೆ ಇಲ್ಲಾಗ ಮನಿ ಆರ್ಡ್ರ್ ಕೊರ್ಪುರ ಇತ್ತ ಮತ್ತು ಮನಿ ಆರ್ಡ್ ಇಜ್ಜು ಆನ್ಲೈನ್ ಪೇಮೆಂಟ್ ಪೂರ ಮನಿ ಆರ್ಡ್ ಭಾರಿ ಕಮ್ಮಿ ಆಯ್ತು. ಗೂಗಲ್ ಪೇ ಫೋನ್ಪೇ ಮಾತ ಸವಲತ್ತು ಏನೇಟ್ ಹತ್ರ ಇಲ್ಲಾಗ ಪೋಡು ದಸ್ಕತ್ಗೆ ನೋಡು ದುಡ್ಡು ಲೆಕ್ಕ ತಕೋರುಡು ದಾಲ ಇಜ್ಜಿ ಬಲೆ ಇಂಥವ್ರು ಪಣ್ಣಲ್ಲಿ ಕುಂತೋಡು ನೇರ ನಗದು ವರ್ಗಾವಣೆ ಇರ ಸಮಸ್ಯೆ ಪರಿಹಾರ ಅಣ್ಣ ಪನ್ಪ ಬರಲಿ. ನಾವೇರ್ದ ಮಲ್ಲ ವಿಭಾಗದೆರ್ಲು ಸೆಮಿಫೈನಲ್ ಪ್ರವೇಶ ಮಲ್ಪರ ಸ್ಪರ್ಧೆಡುಲ್ಲಿರು ಎರ್ಮಾಳ್ ರೋಹಿತ್ ಹೆಗ್ಡೆರ್ನಲ್ಲೂ ವಿಕ್ರಮ ಕರೆಟುಲ್ಲ ಕಕ್ಕೆಬದ ಬೆಂಗಲ್ ಬಾಬು ತನಿಯಪ್ಪ ಗೌಡನಲ್ಲೂ ವಿಜಯ ಕರೆಟುಲ್ಲ ಅಂದೆ ಮಾಳದಾಗುಲ್ಲ ನಾರ್ಯ ಗುತ್ತಾಗುಲ್ಲ ಬತ್ತೇರಾ ಉಳ್ಳೇರು ಅಲ್ಲ ಕೆಂಪಂಗಿದಾರು ಬತ್ತೇರು ಆರ್ಡ ಕೊಡ್ತೀನಿ ನನಗೆ ತೊನ್ಲೆ ನಾನು ದಕಡೆ ಮಾಡೋಡ್ತಿ ಮತ್ತೆ ಒಂಚೂರು ಕಿಂಜ ಮಲ್ತೆ ದಿನೇಶಿ ಹಾಂ ಅಣ್ಣ ಇರಿ ಬೇಗ ಬೆಲೆ ಒಂದು ಬೇಗ ಬೆಲೆ ಹೆರಳು ಮುಳು ಅದ್ರ ಅಂಗಿಲ ಒಂಚೂರು ಕೆಂಪುಂಡು ಕೆಲವು ಮತ್ತೆ ಕೆಂಪುಗೂ ಪೋಟ್ನಾಗ ಇಪ್ಪಿರು ಅಂದ ಒಂಚೂರು ಬರಿಯೇ ಬೋಡು ರತಿ ಬರಿಯೇ ಬಣ್ಣಗೈನಿ ಬೆಲೆ ನಾವೇರ್ದ ಮಲ್ಲ ವಿಭಾಗದ ಮೂಜಿನ ಸಾಲಿಗೆ ಇಚ್ಲಂಗೋಡ್ದಾಗುಲ್ಲ ಕೃಷ್ಣಾಪುರ ನಡುಮರಿತಾಗುಲು ಬರಡು ಎತ್ತ ಬೆರಿಕೆ ಮಾಳದಾಗುಲ್ಲ ನಾರ್ಯ ಗುತ್ತಾಗುಲ್ಲ ಇತ್ತ ಬೆರಿಕೆ ಇಚ್ಲಂಗೋಡ್ದಾಗುಲ್ಲ ಕೃಷ್ಣಾಪುರ ನಡುಮರಿತಾಗುಲು ದಯದೀದ ಬರೋಡನ್ನ ಅಂದೆ ಬರಡು ಇರ್ ಬಂತ ಜಾರು ಪಂತ ಹಾಂ ನಾಲ್ಕು ಸರ್ತಿ ಬಂತ ಇರ್ ಬಂತಾರ ಮಕ್ಕ ನಾಯರ್ದ ಮಲ್ಲಡ ಸಾಲದವರಿಗೆ ಬಲ್ಲದ ಮಲ್ಲಡ ಸಾಲುಂಟು ಅವಂದು ಓ ಇತ್ತೊಂದು ಮೂಜಿನ ಸಾಲ್ಗೆ ಇಚ್ಲಂಗೋಡ್ದಾಗುಲ್ಲ ಕೃಷ್ಣಾಪುರದಾಗುಲು ಬರೋಡು ಇರ್ ಬಂತ ಜಾರ್ಗೆತ ಏರ್ ಬಣ್ಣ ಮೂಲ ಬಾತ್ ಬಂಡೇರು ಅಂದ ಅವ ಇರ್ಲಾರ್ಲು ಪಾತೇನೆ ನಾನು ಕತೆ ಪಾತೇನೆ ಇತ್ತೆ ಉಮೇಶ್ ಅಣ್ಣೆ ಬತ್ತೇರು ಅಂದ ಹಾಂ ಹಾಂ ಮಾಣಿಶ್ ಹಾಗೂ ಉಮೇಶ್ ಮಾಬಲ್ ಸೆಟ್ರು ಇರ್ಲೇನ ಯಜಮಾನ್ರಲ್ಲ ಆದಿಪ್ಪನಾರು ಅದೇ ಕಂಬಳ ಸಂಘಟಕರಾದು ಬೇತೆ ಕಂಬಳ ಕುಟ್ಟೋಡು ನಮ್ಮಡಪ್ಪ ಕಂಬಳಗೂ ಸಹಕಾರ ಕೊರಪನ ಅಂದ ಮಾಣಿಶ್ ಹಾಗೂ ಉಮೇಶ್ ಸೆಟ್ರಿತ್ತೆ ಈ ಪೊರ್ತುಡು ಅವ್ರು ಬರ್ತನ ಪೊರ್ತು ಸರಿ ಉಂಡು ಬಾರಿ ಅಡ್ಡೆ ಅದೇ ಅಂದಂದು ಹಾಂ ಅಣ್ಣ ನಿಖಿಲ್ ಬೆಲೆ ಎರಡು ಪಲ್ಲ ಬಲೆ
ಬಲೆ ರೆಡ್ ಪಲ್ಲಕ್ ಲಿಪ್ಪಿನ ಬರ್ತೀವಿ ಬಲೆ ನಾ ಬಲೆ ತಾనండి ಎರ್ಮಾಳ್ ರೋಹಿತ್ ಹೆಗ್ಡೆನರ್ಲು ವಿಕ್ರಮ ಕರೆಕ್ಟ್ ವಿಜಯ ಕರೆಕ್ಟ್ ಕಕ್ಕೆ ಬದವ ಪೆರಂಗಾಲ್ ಬಾಬು ಥನ್ಯಪ್ಪ ಗೌಡನರ್ಲು ಹಲೋ ಓ ತಡಾಜ ಹಾಂ ಬಿಡಪ್ಪ ಓ ನೋಡಪ್ಪ ಅಂತಾರೆ ಏನು ಅನ್ಪಾರು ಏನು ಅನ್ಪಾರು ವಾ ಏನೊಂದು ಬರಲಿ ಅಡೆಂತಲ್ಲ ಅಡೆ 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 ಬರ್ಪಿನ ಆಯ್ತಾರ್ದಾನೆ ವೇಣೂರ್ದ ಸೂರ್ಯಚಂದ್ರ ಜೋಡುಕರೆ ಕಂಬಳಕೂಟ ಮತ್ತೆ ವಿಶೇಷವಾದ ಮಹಾವೀರ ಜಯಂತ್ರಿಗೆ ಅಲ್ಪದ ಮಲ್ಲ ಜವಾಬ್ದಾರಿ ಉಂಡು ವೇಣೂರ್ದ ಕಂಬಳ 30 ತಾರೀಕಿಗೆ ಐತ್ವಾರ ಶನಿವಾರ ಹತ್ತು ಅದೇ ಆಯ್ತಾರ ಆಯ್ತಾರ ಯುಗಾದಿದ ಶುಭಾಶಯಗಳೊಂದಿಗೆ ಅಂದಂದು ವೇಣೂರಿನ ಸೂರ್ಯಚಂದ್ರ ಜೋಡುಕರೆ ಕಂಬಳಕೂಟ ಬರುವ ಭಾನುವಾರ ಬಲೆ 30 ತಾರೀಕು ದಾನಿ ಸಕಲ ತಾಯರ್ಲೆ ಆತಂದು ಅತಿ ಅಂದಂದು ಅಣ್ಣ ಬಲೆ ನಗಲು ಪೂರ್ಣ ಸಹಕಾರ ಕೊರಡು ಅಲ್ಪಲ ಒಂಜಿ ಸುದೆ ಬರೇಟಿ ನಡಪನಂಚಿನ ಕಂಬಳ ಬಲೆ ಬಿರು ಬಲೆ ಬೇಸಿಗೆಡು ಸ್ವಲ್ಪ ಸುದೆ ಉಂಡು ಅಲ್ಪ ಕಂಬಳ ಅಂಡ ಎರ್ಲೆ ಬಲೆ, ಬಲೆ. ನಕ್ಲೆಗ್ಲೆಡ್ಡೆ ನೀರ್ ದಾಸರ ಎಡ್ಡೆ ಪುಣು ಬಲೆ ಬಲ್ಲೆತ್ತ ಲೆತ್ತ ಅಣ್ಣ ಸಾಲ್ ಬಾರಿ ಪೊಡ್ತಾನೆ ರೆಡ್ ಪಾಲ್ದಕ್ಲ ಬರೋಡು ಒಟ್ಟಿಗೆ ಬರೋಡು ಬುಡ್ರಾಗೆ ಬರೋಡು ಬಲೆ ಅಣ್ಣ ಬಲೆ ಬಲೆ ರೆಡ್ ಪಾಲ್ ಹಾಂ ಒಂಚೂರು ತಡಾಜ ಒಂದು ಮಾರ್ರೆ ಬಲೆ ಆಂಡ್ ತಡಾಂಡ್ ನಮ್ಮ ಪಂಡ್ ತಡಾನಂದು ಏರ್ಲೇರ್ ಪ್ಲಾಗ್ಡ್ ಅಜಿತೇರು ಬಲೆ ಎಕಾಡು ಅಣ್ಣ ಬಲೆ ರೆಡ್ ಪಾಲ್ ಒಟ್ಟಿಗೆ ಬಲೆ ಬಲೆ ಉಂತವ್ರ ಪನ್ನಲ್ಪ ಉಂತವ್ರು ಲೆತ್ತನಿ ಉಂತಲೆ ಉಂತವ್ರ ಪನ್ನಲ್ಪ ಉಂತವ್ರು
ಯರ್ಮಾಲ್ ರೋಹಿತ್ ಹೆಗ್ಡೆನಲ್ಲಿ ವಿಕ್ರಮ ಕರೆಟುಲ್ಲ, ಕಕ್ಕೆ ಬದಾವ್ ಪೆರಂಗಾಲ್ ಬಾಬು ತನಿಯಪ್ಪ ಗೌಡನಲ್ಲಿ ವಿಜಯ ಕರೆಟುಲ್ಲ. ಅಡೆ ಉಂತಲೆ ನಾವೇರ್ದ ಮಲ್ಲ ವಿಭಾಗದಲ್ಲಿನ ಸಾಲು ಸೆಮಿಫೈನಲ್ ಪ್ರವೇಶ ಮಲ್ಪರ ಸ್ಪರ್ಧೆಡುಲ್ಲೇರಿ ಯರ್ಮಾಲ್ ದಾಖಲು ವಿಕ್ರಮಡು ವಿಜಯ ಕಕ್ಕೆ ಬದಾವ್ ಪೆರಂಗಾಲ್ ದಾಖಲು ಅಡೆ ಉಂತಲೆ ಬುಡ್ಡ ಜಾಗ್ರತೆ ಮಾಡ್ತಾರೆ ಬರ್ಲಕ್ಕಲ್ಲ ಬಾರಿ ತಡವಲ್ ಪರಿಜ್ಜಿ ತಡಾಪನಾಥ ಆತನು ಅಂದೆ ಕೆಲವು ಸರ್ತಿ ಸಮಯ ನಮ್ಮನ್ನ ಕೈ ಮೀರಿದು ಹೋಗ್ಕೊಂಡು ಅದೇ ನಮ್ಮ ಎನ್ನಂದಿಲಕ ಕೆಲವು ಆಪನ ಘಟನೆ ಲಿಪ್ಪುವ ಅಣ್ಣ ರಡ್ಡ ಪಾಲ್ದಕ್ಲ ಆ ಜಾಗ್ರತೆ ಕಾರಣಗಳು ಮಾಡ್ಕೊಡು ಕೆಲವು ಇವ್ರು ಸರ್ತಿ ಪತಂಗ ಹೋಗ್ನ ಕಮ್ಮಿ ಪುಂತವ್ರ ಪನ್ನೆಲ್ ಪುಂತವಡ ನನಗೆ ನಾನು ಒಂಚೂರು ಓಲ್ ಕಂತ್ರು ಮಾತ ಉಂಟಲ್ಲ ಇರ್ಲೇನ ಇಲ್ಲಿ ಯಜಮಾನರು ಪತಂಗ ಮಲ್ಲ ಮನಸ್ಸು ಮಲ್ತು ಪೊರ್ಲುದ ಸಾಕಾರ ಕೊರಡು ಒಂಜಿ ಪಾಲ್ದಕ್ಲು ಉಂತವ್ರ ಬಣ್ಣ ಬುಕ್ಕಂಜ್ ಬಾಲ್ದಕ್ಲು ಎತ್ತನ್ನ ಬುಕ್ಕಂಜ್ ಬಾಲ್ದಕ್ಲು ಎತ್ತನ್ನ ಅಂಚ ಅವ್ರ ಬಳಿ ರಡ್ಡ ಪಾಲ್ದಕ್ಲ ಬರೋಡು ಉಂತವ್ರ ಪನ್ನೆಲ್ ಉಂತಲೆ ಬೆಲೆ ನಿಗ್ಲು ಉಂತ ಬರ ಅವಳು ಕರಿನ ವರ್ಷದ ಕೂಟೋಡು 121 ಜೊತೆ ಏರ್ಲು ಭಾಗವಹಿಸಾಯ್ತ ಈ ವರ್ಷ 131 ಉಂತವ್ರ ಪನ್ನೆಲ್ ಉಂತವಡು 10 ಜೊತೆ ಏರ್ಲಿನ ಭಾಗವಹಿಸಿಗೆ ಹೆಚ್ಚಿ ಸಂಖ್ಯೆ ಮುಖ್ಯ ಅತ್ತು ಪೊರ್ತುಗು ಸರಿಯಾದ ಮುಗಿಪುನ ಮುಖ್ಯ ಅಡೆ ಉಂತಲೆ ಬಿಡ್ಲೆ ಸರಿ ಮೇಲೆ ಬೆಳಿಗ್ಗೆ ಅಡೆ ಉಂತಲೆ ನಿಖಿಲ್ ಉಂತ ಬರ ನಿಖಿಲ್ ಉಂತ ಬರಲ್ಪ ಹಲೋ ಓ ಬಾರಿ ಅರ್ಜೆಂಟ್ ಮೇಲೆ ಬಂದ್ಬಿಡ್ತಾವೆ ಬೆಲೆ ರಡ್ಡು ಫಲದಕ್ಕೆಲ್ಲ ಬರೋದು ಒಟ್ಟಿಗೆ ಬರೋಣ ಉಂತವ್ರ ಪನ್ನೆ ಪತ್ತೊಂದು ಪೋಡ್ಚಿ ವಾಯರು ಲೆಪ್ಪರ ಅನ್ಪರ ಆಯರು ಮಾತ್ರ ಲೆಪ್ಪಲೆ ಬೇಗ ಮುಗಿಪರ ಇಜ್ಜಿ ಕಂಬಳ ಉಂತಲೆ ಅಡೆ ಉಂತಲೆ ಬೆಲೆ ಈಗ ಉಂತಲೆ ಬೆಲೆ ಮೆಲ್ಲ ಬೆಲೆ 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 ಅಡೆ ಉಂತಲೆ ಅಡೆ ಉಂತಲೆ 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 ಅಡೆ ಉಂತಲೆ ಅನ್ನ ರಡ್ಡು ಪಾಲ್ದಕಲ ಅಂತ ಜಾಗ್ರತೆ ಮತ್ತೆ ಮುಂತಾದ ಕೊರ್ಲೆ ಅಂತ ನೀವು ಕರೆಕ್ಟ್ ಮತ್ತೆ ಬರ್ತಾ ಮಲ್ಪ ಒಂದು ಉಂತಾರ ಪನ್ನೆಲ್ ಮುಂತಾರ ಆಪ ಜನ್ಮಕ್ಕೆ ಪೊರ್ತು ಮಲ್ಪ ಸರಿಯಾಪಣ ಒಂದು
ಎರ್ಮಾಳ್ ದಾಖಲು ವಿಕ್ರಮ ಕರಟೆ ವಿಜಯ ಕರಟೆ ಕಕ್ಕೆ ಬದ ಪೆರಂಗಾಲ್ ದಾಖಲು ಒಂಜಿ ಉಂತದ್ದು ಕೊರ್ಲೆ ಬಲೆ ಸೀದ ಬಲೆ ಬತ್ತು ಮುಂತಾರ ಪಣೆ ಮುಂತಲ್ ಮುಂತಾಡೆ ಆಯ್ಜಾ ಓ ನಿಂಚನೆ ಮಲ್ತಾನೆ ಎಂಚ ಬುಡ್ಪುಣ ಎಂಚಪ್ಪ ಅದಾನೇ ಒಂಚ ಒಂದು ಬುಡ್ಪುಣ ನಿಂಚ ನಮ್ಮ ಕ್ರಮ ನಿಂಚ ಒಂದು ಎಲ್ಲಿ ಉಂತಾದ ಕೊರ್ಪಣ ನಿಂಚ ನಿಕ್ಲೆ ಬುಡ್ಪುಣ ನಿಂಚ ವ್ಯವಸ್ಥೆ ನಿಂಚ? ಆದ ಒಂದು ಎಂಗ್ಳು ಪಕ್ಕಡೆ ಎಂಗ್ಳು ಪಣೊಂದು ಇಪ್ಪ ನನಗೆ ಉಂತ ಅವ್ನು ಗೊತ್ತು ನತ್ತ ಇರ್ಲಿ ಏತ್ ಪೊರ್ತಾಂಡು ಹಾ ಎರಲು ಉಂತು ಬಾ ಪೊಕಾಡೆ ತಡವಲ್ಪರ ಬಲ್ಲಿ 223 ಜೊತೆ ಇರ್ಲಿತ್ತದು ಕರಿನಾಕ ಬಾರದ ಕಮಲ ಒಂಜಿ ಸಾಧಾರಣ ಒಂಜಿ 19 ಮುಗಿದನು ಒಂಜಿ 131 ಜೊತೆ ಇರ್ಲೇನು ಒಂಜಿ ಹಂತೋಡು ನಮ್ಮ ಕಣತ ಮುಗಿತಿಜಿಂದ ಕಮಲ ನಿಖಿಲ್ ಉಂತ ಬರಾಡೆ ಈಗ ನಮಗೆ ದಾನೆ ಬನ್ವೇರು ಅಣ್ಣ ಬಲೆ ಬಲೆ ನಿಖಿಲ್ ಬಲೆ ಅಕ್ಲು ಉಂತದ್ದೇರು ಬಲೆ ಉಂತವ್ರು ಪನ್ನೆಲ್ ಪುಂತವ್ಳು ಲೆತ್ತು ಒಬ್ಬನ ಉಂತಲೆ ನಮ್ಮ ಕುಡ್ಲ ಟಿವಿ ಚಾನಲ್ದಾಗೆಲ್ಲ ನೇರ ಪ್ರಸಾರ ಉಂಡು ಐತೊಟ್ಟಿಗೂ ಸುದ್ದಿ ಬಿಡುಗಡೆದಾಗೆಲ್ಲ ನೇರ ಪ್ರಸಾರ ಉಂಡು ಈಗ ಈತ ತಡ ಮಲ್ಪನ ಏನು ಮೂಲಿತ್ತಾಗಲು ಮಾತ್ರ ಕೆಕ್ಕಿಲಂಚಿ ವರ್ಧ ಮಲ್ತ ತೂಪುನತ್ತು ಬುಡ್ಲೆ ಒಂಜಾತ ಜನ ಕಂಬಳ ಮೇಲೆ ಬಂದಲು ದೇಶ ವಿದೇಶ ತೂ ಒಂದುಲ್ಲೇ ನೀವು ಕರೆಕ್ಕೆ ಮತ್ತೆ ಹೊರ್ತೇ ತಾಂಡು ದಾನೆ ಕತೆ ತಡ ಮಲ್ಪನಗಳು ಏರು ಎರಡ್ದು ಕಂಬಳ ತಡಾಂಡು ಪೂರ ಮಾತೆರೆ ಗೊತ್ತಾಪುಂಡು ಅದೇ ಗೊತ್ತಾಂದೆ ದಾನೆ ತೂಂದಿ ಜರಗುಲ್ ಕಂಬಳ ನಿಖಿಲ್ ದಾಯ್ತ ಪಂಡದ ಅರ್ಥ ಅಭಿಜಾತ ಎರಲ ನೀವು ಉಂತಾರು ಪಂಡ್ಯಾಲ್ ಉಂತ ಉಜ್ಜಾರು ಒಂಜಿ ಲೆಪ್ಪರ ಪಂಡ್ಯ ಮಾತ್ರ ಲೆಪ್ಪಿ ಎರಡು ದುಮ್ಮು ಪ್ರೇತನ ಪಂಡ್ಪೆರುತ್ತಾರೆ ಫ್ಲಾಗ್ ದಾರೆ ಒಂಜಿ ಉಂತಾರ ಅಬ್ಜಾಗ ಒಂಜರು ಫಿರೇತನಾರು ಪಂಡ್ಪೆರು ಬಲ್ಲೆ ಉಂತಲ್ಲ ಏನು ಮಾಡೋದು ನಾನು ಐತನ್ನು ಒಂಜಿ ಎರಡು ಮೂರು ಕಂಬಳ ಇತ್ತು ಈ ವರ್ಷದ ಬಹುತೇಕ ಕಂಬಳಲು ಮುಗ್ಗಿಂಡು ಅಂದೆ ಈತ ಕಂಬಳ ಪೋತನಗೊಲ್ಲಮ್ಮ ಸರ್ವಿಸ್ ಇತ್ತನಗೊಲ್ಲಮ್ಮ ಈ ವರ್ಷದ ಕಂಬಳೋಡು ಮತ್ತೆ ಬಹುಮಾನ ಪಡೆಯನಗಲಿಕ್ಕೆ ಉಲ್ಲಾರು ಒಂಜಿ ಸಾಲು ಬಿಡ್ರೆ ಈತ ಪೊರ್ತಾಪುಂಡ ನಮ್ಮನ ಬಿರ್ಸಾದಿಗೆ ದಾದ ಅಂದು ಲೆಕ್ಕಾಚಾರ ಪಾಡುಜಾರೆ ಜನಕ್ಕಲು ಅದೇ ಬಲೆ ತುಗ ಬಲೆ ಸೀದ ಬಲೆ ಉಂತವ್ರ ಪಂಡ್ಯಲ್ ಮುಂತಲ್ಲಾರ ತಲೆ ತಲೆ ಮಾರೆ ತಲೆ
ಅಡೆ ಉಂತಾಡು ಉಂತಾಡು ವಾ ఎర్లు ఉంతు మారారే నీకు బొబ్బే పడినా కానీ ఆ ఎర్లు ఉంటుంది ಎರ್ಮಾಲ್ ದಾಖಲು ವಿಕ್ರಮಗಡ್ಡೆ ವಿಜಯಗಡ್ಡೆ ಕಕ್ಕೆ ಬದ ಪೆರಂಗಾಲ್ ದಾಖಲು ದಾಲ ಇಜ್ಜರ ಇರಲ್ಲ ಅಲ್ಪ ವ್ಯವಸ್ಥೆ ದಾದ ಕತ್ತೆ ನಿಂದು ಅಣ್ಣ ಅಜಿತಾರೆ ನಾನು ಆಗ್ಲೇನು ಕಾಪಾರ ಜಿರೆಗೆ ಸಮಾಪಲೆಕ್ಕ ಬಿಡೋಡು ನಾನು ಕರೆಕ್ಟ್ ಮತ್ತೆ ಬರ್ತಾ ಇದ್ದಾನೆ ಮಗಳು ಪ್ರಯತ್ನ ಉಂಡು ಉಳ್ಳೇರಿ ಭಾರಿ ಪ್ರಯತ್ನ ಉಂಡು ಉಂತ ಹೊಡತ್ತಾ ಮೂಲೆ ಗಂತಿರಿ ಅಂತ ಹೊಡ್ ಗಂತಿಡೆ ನಿಖಿಲ್ ಉಂತ ಬರ್ತಾಡೆ ಹಾಂ ಆಕಳು ಉಂತದ್ದೆ ನಿಖಿಲ್ ಬಲಿ ಬಲೆ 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 ಹಲೋ ಓ ಬಿರಿತ ಸಾಲದಾಗಲು ಉಳ್ಳೇರಾ ಬಲೆ ಬಲೆ ಓ ಬಿರಿತ ಸಾಲದಾಗಲು ಬತ್ತೇರಾ ಉಳ್ಳೇರಿ ಮಾಳದ ಕೊಲ್ಲ ನಾರಿ ಗುತ್ತಗಲು ಆಯ್ತಾ ಬಿರಿ ಕಿಚಿಲಂಗೋಡ್ದಾಗಲ್ಲ ಅಡೆ ಉಂತಲೆ ಕೃಷ್ಣಾಪುರ ನಡುಪನಿದ್ದಾಗಲು ಉಂತಲೆ ಉಂತಲೆ ಅಡೆ ಉಂತಲೆ ಅಡೆ ಉಂತ ಅಂದ್ರೆ ಅಡ್ಡು ಪಾಲ್ ತಗಲಂತ ಜಾಗ್ರತೆ ಮಾಡ್ತಾರ ಬುಡ್ ಪಿಲೆ ಕೊನಿ ಬರೋಡಿತ್ತೆ ಬುಡ್ರಾಗಿ ಆಯ್ಜಿ ಆಪುಜಿ ಬಂದು ಮಾಡ್ತೀವಿ ಸರಿ ಮಾಡ್ತು ಉಂತಾವ್ ನಿಖಿಲ್ ಜಾಗ್ರತೆ ಪುರ ಜಾಗ್ರತೆ ಮಾಡ್ತು ಆಪುಜಿ ಆಪುಜಿ ಬಂದು ಮಾತ್ರ ನಮ್ಮ ಎರಲ್ಲಿ ಉಂತದ್ದು ಕೊರಲಿದಕ್ಕ ನಮ್ಮ ಆಪುಜಿನ ಫಂಡ್ ಬಿಟ್ಟಿಕಾಂಡ ಸರಿ ಮಾಡ್ತು ಉಂತ ಹೊಡಿಯರ್ಲೆ ಬಲೆ ವಿಜಯ ಕರಟಿ ಕಕ್ಕೆ ಬದ್ದ ಉಪ್ಪಿನಗಾಲ್ ಬಾಬು ತನಿಯಪ್ಪ ಗೌಡ ನೆಲುಲ್ಲ ವಿಕ್ರಮ ಕರಟಿ ಎರ್ಮಾಲ್ ರೋಹಿತ್ ಹೆಗ್ಡೇರ್ ನೆಲುಲ್ಲ ನಾವೇದ ಮಲ್ಲ ವಿಭಾಗದೇರ್ಲೆನ ಸೆಮಿಫೈನಲ್ ಪ್ರವೇಶ ಮಲ್ಪರೆ ಸ್ಪರ್ಧೆ ಡುಲ್ಲಿರು ಕರೆಕ್ ಬತ್ ಬಾರಿ ಪೊರ್ತಾತಂಡು ನಲ್ಲ ಬಿಡ್ತುಜೇರು ಆ ಜನ ಬಡ್ಚಿ
ದಾಯ್ತಾ ಬರ್ತಿ. ಪೂಜಾ ಎಂಚಿನ ಕಥೆನ ನಿಖಿಲಿಗೆ ಗೊತ್ತು. ಅಕಲೊಂದು ಕೇನಲ್ಲ ಎಂಗ್ಲೆ ಪಂಡ ತೆರಿಪುಜಿ ಏತ್ ಬರ್ತಾ ದಾಯ್ತೆ ಒಂದು ಎಂಚಿನ ಒಂದು ಅತ್ತ ಏತ್ ಬರ್ತಾ ಒಂದು ಅಗ್ಲನ ಕೇನ್ಲೆ ಒಂದು ಚಾಬಾರ್ದು ಬರ್ಕಾವ್ ಕೆಲವು ಜನ ಅಂಚಿ ತೂದು ನಾನು ಬೇರೆ ಬಿಡ್ತಿದ್ದ ಅಗ್ಲಕಲ್ಲ ಮೊಬೈಲ್ ಈ ಸರ ಶುರು ಮಲ್ತೀರು ಪೊಕ್ಕಾಡ ಅಂಚಿ ತೂದು ದಾದ ಪ್ರಯೋಜನ ಅಂದು ಅಂಚಿ ಉಮೇದ ಜನಕ್ಲೆಗ್ ಭಾನುವಾರ ದಿನ ರಜೆ ಉಂಡು ಊರ್ದ ಕಂಬಳಂಗಳಿಗೆ ತೂದು ಬರ್ಕ ಕೆಲವರೇ ಕಡೆ ಪೋತೇರು ಮತ್ತ ಸುಮಾರು ಪೊರ್ತು ಉಂತಿಗಿನಿ ನೆಂಚಿನ ಮಗಳ ವಹಿವಾಟ ಪೋತ್ನಾಗಲುಂಡು ಉಂತೋಡು ಅಲ್ಲೇ ಹಲೋ ಓ ಇದು ಯಾವಂದ ಒಂದು ತೂಕ ಇತ್ತೊಂಜಲ ಉಂಟು ತೂಕ ದಾನ ತಾಪನು ಬಾರಿ ಬಲೆ ನಿರೇಲ್ ಬಲೆ ಒಟ್ಟಿಗೆ ಬಲೆ ಒಟ್ಟಿಗೆ ಬಲೆ ಈಗಲೇ ದಾಲ ದೊಂಬಾಪ ಜವಳು ನಿರೇಲ್ ಬೋಡ್ತು ನಾ ತುಂಡು ಪೊರ್ತೆ ತನ್ನ ಮಲ್ಲ ಜಿನ್ನ ಅಂಚ ಉಂತಾವ ನಾವಲು ಒಂಜಿ ಬಲೆ ಸಾಲು ಯಾವ ಪಿರಪೋಯಿನ ಬಲೆ ರಡ್ಡು ಪಾಲ್ದಕ್ಲೈತೆ ಜಾಗೃತ ಮಲ್ತದ ಮರು ಬುಡ್ಪ್ಲೇಕೊಂಡು ಬರೋಡು ಆಯ್ತು ಆಪುಜಿ ಮಾಡಿ ಜೇರು ಸರಿ ಮಲ್ತು ಉಂತದ್ ಕೊರ್ಲೆ ಬುಡೋಡಿತ್ತೆ ಬುಡೋಡೆ ಅಂದು ಬಲೆ ಅಣ್ಣ ಬಲೆ ನಿರ್ಮಾಲ್ ರೋಹಿತ್ ಹೆಗ್ಡೆನಲು ವಿಕ್ರಮ ಕರಡಿ ವಿಜಯ ಕರಡಿ ಕಕ್ಕೆ ಬದ ಪೆರಂಗಲ್ ಬಾಬು ತನಿಯಪ್ಪ ಗೌಡನರ್ಲು ಕರೆಕ್ ಬತ್ ಬಾರಿ ಬರ್ತಾ ನೀವು ಅಣ್ಣ ಬಲ್ಲೆ ರಡ್ಡು ಪಾಲ್ ತಗಲ ಬಲ್ಲೆ ಒಟ್ಟಿಗೆ ಬಲ್ಲೆ ರಡ್ಡು ಪಾಲ ಹಲೋ ಆಪುಜ ಮಾವ್ರ ಆಪಣ ಬಲೆ ಆಪುಜನ ಬಿಡ್ತಿ ಬಲೆ ಅಣ್ಣ ಬಲೆ ಬುಡ್ರಾಗೆ ಜಾಗ್ರತೆ ಮಲ್ತು ರಡ್ಡು ಪಾಲ್ದಕ್ಲ ಜಾಗ್ರತೆ ಮಲ್ತೀನಿ ಬಲೆ
ಯರ್ಮಾಳ್ ಬಲೆ. ರೋಹಿತ್ ಹೆಗ್ಡೆನಲ್ಲ ವಿಕ್ರಮ ಕರಟಲ್ಲ ವಿಜಯ ಕರಟ್ ಕಕ್ಕೆ ಬದ ಪೆರಂಗಾಲ್ ಬಾಬು ತನಿಯಪ್ಪ ಗೌಡನೆಲ್ಲ ಮುಂತವಳೆ ಮುಂತಲೆ ಬುಡ್ರಗೆ ಇಡುತ್ತಾಳು ಓ ವಿಜಯ ಕರಟಿ ಕಕ್ಕೆ ಬದವದಗಳು ವಿಕ್ರಮ ಕರಟಿ ಯರ್ಮಾಲ್ ದಕಲು ನಿಗ್ಲೊಂದು ದಾದ ಕಥೆಯಿಂದ ಫ ನೋಡಿತ್ತೆ ಮಾತ್ರ ಮುಲ್ ಗಂತಿರಂತಲೆ ರಡ್ ಬಲ್ಲ ಗಂತಿರೆ ಕೊಣಪ್ರಾಣಿ ಬಿಡ್ಸಿ ತುಂಬ ಕೊಂಡರಾಣಿ ಬೆಲ್ಲಿ ಉಂತ ಬರಾ ಬಲೆ ನಿಖಿಲ್ ಬಲೆ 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 ನಿಖಿಲ್ ಬಲೆ ಬಲೆ ಆಡು ಉಂತಲೆ ಓ ದಾನೆ ಆಪ್ತು ಇತ್ತೆ ಆಪನೇ ಇಜ್ಜ ಇತ್ತು ಬಕ್ಕ ಪುರ್ತಿ ತಾನು ತುಲಿ ಕೆಸಣ್ಣ ಓ ಅಣ್ಣ ಯರ್ಮಾಲ್ದಾಗಲ್ಲ ಕಕ್ಕೆ ಬದೋದಾಗಲ್ಲ ಒಂಚೂರು ಸಹಕಾರ ಕರೋಡು ನಡುಬಾಲ್ದಾಗಲ್ಲ ಕರೆಕ್ ಬತ್ತ ನಿಗಲು ಬರ್ತೆ ಆತ ನಿಗಲು ಆಲೋಚನೆ ಆಲ್ಪಡುತ್ತೆ ಬಲೆ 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 ಜಾಗ್ರತೆ ಬಲೆ ಯರ್ಮಾಳ್ ರೋಹಿತ್ ಹೆಗ್ಡೆನಲ್ಲೂ ವಿಕ್ರಮ ಕರಟ್ ಕಕ್ಕೆ ಬದಾವ್ ಬೆರ್ಗಲ್ ಬಾಬು ತನಿಯಪ್ಪ ಗೌಡನಲ್ಲೂ ವಿಜಯ ಕರಟ್ ವಿಜಯ ಕರೆತ್ತ ಕಕ್ಕೆ ಬದಾವ್ ಬೆರ್ಗಲ್ ಬಾಬು ತನಿಯಪ್ಪ ಗೌಡನ ವಿಜಯ ಕರಟ್ ಬತ್ತನ 11:76 12:27
ಮಾಳಾನಂದ ನಿಲಯ ಜಯಂತಿ ಆನಂದ ಶೆಟ್ಟಿನಲ್ಲಿ ವಿಜಯ ಕರಟುಲ ವಿಕ್ರಮಗಡ ನಾರೆಗುತ್ತು ಮಾಣಿ ಹರೀಶ್ ಶೆಟ್ಟಿನ ರಡ್ಡೆ ನಂಬರ್ ದೆಲ್ಲುಲ್ಲ ಐತ ಬೆರಿಕೆ ಇಟ್ಲಂಗೋಡು ಗಡುಪಾಡು ಮನೆ ಸೋಮನಾಥ ಪೆರಗಡೆ ಇರಲ್ಲ ಕೃಷ್ಣಾಪುರ ನಡುಮನೆ ಕಮಲ ಪರಮೇಶ್ವರ ಸಾಲಿಯಾಂಡ್ರಲ್ಲ ನಾರ್ಯಗ ಗುತ್ತು ಮಾಣಿ ಹರೀಶ್ ಶೆಟ್ಟಿನ ಬೋಳಗುತ್ತು ಸತೀಶ್ ಶೆಟ್ಟಿನ ಮೂಜಿ ರಡ್ಡೆ ನಂಬರ್ ದೆಲ್ಲುಲ್ಲ ಅಡ್ಡ ಫಲ ಬಿಡ್ಲೆ ಬೇಗ ಬೋಳಾರ ತ್ರಿಶಾಲ್ ಕೆ ಪೂಜೆ ಅಡ್ಡ ಫಲದ ಒತ್ತಿರ್ಲಿತ್ತೆ ಬರ್ಪಾವೆ ಅನ್ನ ಸಾಲದಾಗಲು ತಯಾರವಳು ಮಾಳ ಆನಂದ ನಿಲಯ ಜಯಂತಿ ಆನಂದ ಸೆಟ್ಟಿನ ರಡ್ಡ ನಂಬರ್ ತೆರಲಿಲ್ಲ ನಾರ್ಯಗುತ್ತು ಮಾಣಿ ಹರೀಶ್ ಶೆಟ್ಟಿನ ರಡ್ಡ ನಂಬರ್ ತೆರಲಿಲ್ಲ ಮಾಳದಕ್ಲೆ ವಿಜಯ ಕೆರೆ ವಿಕ್ರಮ ಕೆರೆ ನಾರ್ಯಗುತ್ತು ದಕ್ಲೆ ನೆತ್ತಬೇರಿಗೆ ಇಜ್ಜಲಂಕೋಟ ದಕ್ಕಲ ಕೃಷ್ಣಾಪುರ ನಡುವೆ ತಕ್ಕಲ್ಲ ಐತಬೇರಿಗೆ ನಾರ್ಯಗುತ್ತು ಸಿ ಬೋಳದ ಗುತ್ತು ಬಿ ಹಲೋ ಓ ಕಂಬಳ 10 ಗಂಟೆದೊಲೆ ಮುಗಿಯೋಡು ಒಂದು ಪಂಪನ ಲೆಕ್ಕಾಚಾರ ಮತ್ತೆ ಇತ್ತುಂಡು ಓ ಹಲೋ ಓ ರಾಜವಣ್ಣ ಓ ಕಬ್ಬಳ ಇನ ಪೊರ್ತುಗೆ ಮುಗಿಪ್ಪಣೆ ನಮಗೆ ಅಡಿಬಿಡಿದ ಮಲ್ಪಣೆ ಅತ್ತ ಇತ್ತೆ ಗಡಿಬಿಡಿ ಮಲ್ತಿಜಾನು ಇದ್ದಾತ ಅನ್ನ ಮುಗಿಯೋಡು ಒಂದು ಪಂಪನ ಲೆಕ್ಕಾಚಾರ ತಿಂದು ಲೆಕ್ಕ ಬೋಲ್ತತ್ತನು ಆ ಲೆಕ್ಕ ತಪ್ಪೇರೆ ಬಲ್ಲಿ ಅತ್ತ ಆ, ಕ್ರಮ ತಪ್ಪೇರೆ ಬಲ್ಲಿ ಅತ್ತೋ ಅವಂಚಾತ ಕಂಬಳ ಅಂದ್ಪಂಡ ಆ ಕಂಬಳಡು ಕೆಲವು ಸರ್ತಿ ಗೊತ್ತಿದ್ದಂದೇನೆ ತಡಾಪನ ಸಂಗತಿ ಲಿಪ್ಪುವ ಆ, ಗೊತ್ತಿತ್ತದ ತಡಾಪನ ಬೇತೆ ಆ. ಗೊತ್ತು ದಾಂತೆ ತಡಾಪನ ಬೇತೆ ತೆರೀದ ಮಲ್ಪಣ ತಪ್ಪುಗಳ ತೆರೆಯದ ಮಲ್ಪಣ ತಪ್ಪುಗಳ ಹ್ಮ್ ವ್ಯತ್ಯಾಸ ಇಜ್ಜಿ ವ್ಯತ್ಯಾಸ ಇಜ್ಜಾ? ದೈವ ದೇವರ ಪ್ರಾರ್ಥನೆ ಮಲ್ಪಣೆ ಅಡ್ಡಪ್ಪಲಾಯಿ ಹ್ಮ್ ಏನ ನಾರೇ ಗೊತ್ತು ಕುವೆತ್ತ ಬೈಲು ಸಂತೋಷ್ ನಾರೇ ಗೊತ್ತು ಕುವೆತ ಬೈಲು ಸಂತೋಷ್ ಕುಮಾರ್ ರೈಕಲ್ನ ಆ ಅಡ್ಡಪಲ ಇದಿರ್ಲು ಇದೇ ಓಡೆ ಬರ್ಪಣಿ ಇರಲು ಅಭ್ಯಾಸ ಅದ ನಿಗಳಿಗೆ ಕಡಬೇಕದ ಹಾ ಅಂಚ ಆ ಕಂಬಳ ಗೊತ್ತು ದಾಂತೆ ಕೆಲವು ಸರ್ತಿ ಪನ್ನೇರೆ ಅಪ್ಪಜಿ ಎರ್ಲನ ಸ್ಪರ್ಧೆ ಜೋರಿತ್ತಿನ ಸಮಾಸ ಬತ್ತು ಕಂಬಳ ತಡ ಹಾಕೊಂಡು ಆ. ಯಾನೊಂಜಿ ಪಡ್ಡೆ ಅನಿವಾರ್ಯ ಕಾರಣಗಳು ಮತ್ತು ಉಲ್ಲ ಯಾನೊಂಜಿ ಪಡ್ಡೆ ಆಯ್ತಾ ಹ್ಮ್ ದೈವ ದೇವರ ಪ್ರಾರ್ಥನೆ ಮಲ್ಪಗ ಹ್ಮ್ ತೆರಿ ಅಂದನ ಮಲ್ತನ ತಪ್ಪು ಕ್ಷಮೆ ಕೊರಡು ಒಂದು ಹ್ಮ್ ಈ ತೆರೀದು ಮಲ್ತನ ತಪ್ಪು ಕ್ಷಮೆ ಐತೆಗೆ ಐಕ್ ಕ್ಷಮೆ ತಿಕ್ಕುಜಿ ತೆರಿದು ಮಲ್ತನ ತಪ್ಪುಗೂ ಶಿಕ್ಷೆ ಆ ತೆರಿಯಂದೆ ಮಲ್ತನ ತಪ್ಪುಗೂ ಕ್ಷಮೆ ಆ ಅಚ್ಚಾ ಮತ್ತೆ ಮರಣದಂಡನೆ ಆಯ್ನಾಯಾಗ ಆ ಕೋರ್ಟ್ರು ಮರಣದಂಡನೆಯಿಂದ ಹಾಕೊಂಡು ಆ ಮಗ ಮಾತ ಅದು ತಪ್ಪುದ ಗೊತ್ತಾದ ಕಡೆಗೆ ರಾಷ್ಟ್ರಪತಿಲೆಗೆ ಒಂಜಿ ಮನವಿ ಕೊರ್ಪೆ ಆ ಆ ಬಲ್ಲಡು ನೇಲ್ಪವನ್ನ ಹಿಡ್ದೆ ನಾನು ಒಂಜಿ ವಿನಾಯಿತಿ ಕೊರಡು ಆ ಅಂಚ ಆ ಕಟ್ಟ ಕಡೇತ ಪರಿಸ್ಥಿತಿ ಇಲ್ಲ ಒಂಜಿ ವಿನಂತಿ ಮಲ್ತನೆಕ್ಕ ದಾನೆಂಡ್ಲ ದೇವೇರ ಒಂಜಿ ಸಾಧಿ ತೋಜಾವೇರ ಪಣ್ಪುನಕ್ಕೆ ಈ ರೆಕಾರ್ಡ್ ಬಂಡಾರತಿ ಓ ತೆರಿದ ತೆರಿಯಂದೆನೆ ಅಂದ್ ಆ ಮನುಷ್ಯಗ ಮಲ್ತಿನ ತಪ್ಪುನು ಒತ್ತುನ್ನೆತ್ತಾನಿಗೆ ಆಯಗೊಂದು ಕ್ಷಮೆ ತಿಪ್ಪುಂಡು ಆ ತಪ್ಪು ಮಾತೇರ್ಲ ಮಲ್ಪುಜೇರು ಅಜ್ಜಿ ಗೊತ್ತು ದಾಂತೆ ತಪ್ಪ ಅದು ಪೋಪುಂಡು ಆಪುಡು ಐಕ್ ಪಶ್ಚಾತ್ತಾಪ ಪಡೆಯುಡು ಯಾನು ತಪ್ಪು ಮಲ್ತೆ ಅಂದ್ ಆ ಯಾನ್ ಮಲ್ತನೇ ಸರಿ ಇಂದ ವಾದ ಮಲ್ಪುನಾಗ ಆ ಜನ್ಮೋಡ್ಲ ಮುಕ್ತಿ ಇಜ್ಜಾಯ ಇಜ್ಜಿ ಇಜ್ಜಿ ಬೋರ್ದೆ ಏಪಲ ಮಲ್ತೊಂದಿತ್ತನ ದಾಯ್ತ ಕ್ಷಮೆ ಬಿಯಾಗಿ ಅತ್ತ ದೇವರುಗಳ ಬೆಚ್ಚಾಪುಜ ಬೆಚ್ಚಾಪಜಾಯ್ ಮೇನ ಆಂಡ್ ಮೇನ ಏತು ಸರ್ತಿ ಆಂಡ್ ಮೇನ ಅಂದ್ ಆ ನಾನು ಅಂಚ? ಆಡಿ ಮುಗ್ಗೇರಜ್ಜಿ ಏಪಲ ಇಚ್ಚೇನೆ ಇದು ಅಂದ್ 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 ಬೋಳಾರ ತ್ರಿಶಾಲ್ಕೆ ಪೂಜಾರ್ಲೆನ ಅಡ್ಡಪಲ ಇದ ಇದು ಸಾಲ್ದಕ್ಳು ಇರ್ಬತ್ತೀರಿ ಸಾಲದಕ್ಲ ಮಾಳ ಆನಂದ ನಿಲಯದಕ್ಲ ನಾರ್ಯ ಗುತ್ತು ಮಾಣಿ ಹರೀಶ್ ಶೆಟ್ಟನ ರಡ್ಡ ನಮ್ಮದೇ ಇರಲ್ಲ అయిన ಬೇರೆ ಜಿಲ್ಲಾಗೋಡದ ಗಡಿಪಾಡಿ ತಗಲಕಲ್ಲ ಕೃಷ್ಣಪುರ ನಡುಮನೆ ತಕ್ಕಲ ಬರಡು ಕರೆತೊಲೈ ತಯಾರಿಪ್ಪಡು ಉಳ್ಳರಾ ಬಿಡ್ತೇನೆ ಬೋಳಾರದಕ್ಲ ಆ ಬೋಳಾರ ತ್ರಿಶಾಲ್ಕೆ ಪೂಜಾರ ಅಡ್ಡಪಲ ಇರ್ಲು ವಿಜಯ ಕರೆಕ್ಟ್ ಬರೋದಪ್ಪನ ಬೋಳಾರ ತ್ರಿಶಾಲ್ಕೆ ಪೂಜಾರನ ಅಡ್ಡಪಲ ಇದು ಒತ್ತೇ ಇರ್ಲು ಬೋಳಾರ ಸಾಲ್ದಕ್ಳು ಇರ್ಬತ್ತೀರಿ
ಸಾಲದಕ್ಕಲು ಮಾಲ ಆನಂದ ನಿಲಯ ಜಯಂತಿ ಆನಂದ ಸೆಟ್ನ ಇರಲಿಲ್ಲ. ಹ್ಮ್ ನಾರೆಗುತ್ತು ಮಾಣಿ ಹರೀಶ್ ಸೆಟ್ನ ರಡಮದ ಇರಲು. ಹಾ. ಮಾಣಿ ದಕ್ಕಲು ವಿಕ್ರಮ ಗರೆಟ್ಲ, ಮಾಲ ದಕ್ಕಲು ವಿಜಯ ಗರೆಟ್ಲ. ಹ್ಮ್ ವಿಜಯ ಕರೆಟ್ ತಯಾರಾವಂದುಲ್ಲೇರು ಮಾಳಾನಂದ ನಿಲಯ ಜಯಂತಿ ಆನಂದ್ ಶೆಟ್ಟರ್ನ ಇರಲು. ವಿಕ್ರಮ ಕರೆಟ್ ತಯಾರಾವಂದುಲ್ಲೇರು ನಾರ್ಯಗೊತ್ತು ಮಾಣಿ ಹರೀಶ್ ಶೆಟ್ಟರ್ ರಡ್ನೇ ನಂಬರ್ ಇರಲು. ನಾಯಿರದ ಮಲ್ಲ ವಿಭಾಗದ ಕ್ವಾರ್ಟರ್ ಫೈನಲ್ದ ರಡ್ನೇ ಸಾಲದ ಇರಲು ಕರೆಟ್ ತಯಾರಾವಂದುಲ್ಲ. ನನ್ನ ಬೆರೀತ ಸಾಲದಕ್ಕಲು ಇಚಲನಗೌಡ ಗಡಿಪಾಡಿ ದಕ್ಕಲ್ಲ ಕೃಷ್ಣಾಪುರ ನಡುಮನೆ ತಕ್ಕಲ್ಲ. ಬಲೆನ ಕರೆತೋಲೆ ಬಲೆ ಈ ಉಳ್ಳರ? ವರ್ಷದ ಕಮಲಡು ಸುಧಣ್ಣ ಓ ಜಪ್ಪಿನ ಮೊಗರದ ಕಮಲಡು 71 ಜನ ಪೊಲೀಸ್ ತಗುಲಿತೀರು. ಹಾಂ ಸರಿ ಲೆಕ್ಕ ಅಂತಾರ. ಏಜಿನ 71 ಮಂದಿ ಜವಣ್ಬಿಡು ಹಾಂ ಯಾನ್ ಲೆಕ್ಕ ಮಲ್ಲ 8 ಜನ ಇತ್ತಿರ್ಗೆ ಹಾಂ ಯಾನ್ ಲೆಕ್ಕ ಮಲ್ಪನಾಗ ಒರಿ ಚಾಬರ್ಯಂದನ್ನ ಪೊದಿತೀರು ವಾ ಅಂಚ ಹಾಂ ಯಾನ್ ದಾಯಿ ಪೊಲೀಸ್ ತಗುಲಿತ್ತೀರು ಅಂತ ಪಂಡ ವಿಚಾರ ದಾಯ ಪಂಡೆ ಅಂತ ಪಂಡ ಹಾಂ ಜಪ್ಪದ ಕಂಬಳಟೆ ಯಾನು ಪಣದಿತ್ತೆ. ಹಾಂ ದೇಶ ಕಾಪನ ಸೈನಿಕರು ಒಂಜಿ ಕಡಿಟಾಂಡ ನಮ್ಮನ್ನು ಕಾಪನಕಲು ಪೊಲೀಸ್ ತಗಲು ಪೊಲೀಸ್ ತಗಲು ಕಂಬಳಗ ಅನಿವಾರ್ಯತೆ ಉಂಡ ಕೆಂಡ ಬೇತೆ ಹಾಂ ಅಂಡ ಇಲಾಖೆ ಇಜ್ಜಿಂದ ಪಂಡಿ ಕೂಡಲೇ ಅನಿವಾರ್ಯ ಸಂದರ್ಭಗಳು ಇತ್ತು ಜೇರಂದು ಪಂಪನ ಅಪವಾದೆಲ್ಲ ಬರ್ಕೊಂಡು ಅದಾ ಏತೋ ಸರ್ತಿ ಹಾಂ ನಮ್ಮನೆ ಬರೋಂದಿಪ್ಪು ಅಲ್ಪ ಹಾಂ ಗಾಡಿ ತಿರ್ತು ಬೋಪುಜಿಂದ ಪಂಪಿರಾಕುಲು ಹಾಂ ಅಲ್ಪ ಬ್ಲಾಕ್ ಆತನ ಪೋಡ್ಜಿಂದು ಹಾಂ ನಮ್ಮ ಸ್ಪೆಷಲ್ ಇನ್ಫ್ಲುಯೆನ್ಸ್ ಇಂಪುಡು ಹಾಂ ಯಾನ್ ಇಂಚ ಜನ ಹಾಂ ಏನೊಂಜಿ ಬುಡ್ಲಿ ಉಜ್ಜಿ ಬಿಡ್ಲಿ. ಹಾಂ ಹಾಂ ಪರಿಸ್ಥಿತಿ ಮುಲ್ತ ಒಂಜಿ ಬುಡ್ನಲ್ಲ ಮುಲ್ಲು ರಡ್ಡು ಬುಡ್ತನೇ ಹಾಳಾತನು ನನ್ನೊಂಜಿ ಬುಡ್ನ ಕೂಡ ಹಾಳಾಪುಣದ ಅಕಲ್ನ ಪರಿಸ್ಥಿತಿ ಹಾಂ ಅಪ್ಪಗೆಂಬೆ ರಿಕ್ವೆಸ್ಟ್ ಮಲ್ ಬುಡ್ಜಿಂದ ಅಕಲೇನ್ ತೂದು ಮೋನೆ ಒಂಜಿ ಪುಲಿಪದು ಹಾಂ ಅದು ಬೆಚ್ಚೋಡು ಬೆಚ್ಚೋಡು ಅಕಲೇನ್ ತೂಪಿನ ಕ್ರಮ ಹಾಂ ಅನಿವಾರ್ಯ ಪರಿಸ್ಥಿತಿದ ಕೆಲಸ ಅಕಲ್ನ ಆ ಅನಿವಾರ್ಯತೆಗೆ ಸ್ಪಂದನ ಆಪುನ ಮನೋಸ್ಥಿತಿ ಜನಕುಳ್ಳ ಬರುಡು ಅದು ಅಕುಲ್ ನಮ್ಮ ಗರ್ವೋಡು ಪಣ್ಪಿನತ್ತು ಅಕಲ್ನ ದಾದ ಸೇವೆ ಉಂಡ ಇನ್ನು ಮಲ್ಪುವೇರು ಇನ್ನು ಮಲ್ಪುನಗ ಹಾಂ ನಮ್ಮ ಅಕಲಿಗೆ ಒಟ್ಟುಗು ಸಹಕಾರ ಮಲ್ತಂಡ ಹಾಂ ಏತೋ ಸರ್ತಿ ಹೆಲ್ಮೆಟ್ ದಾಂತ ನಕಲಿಗೆ ಡಿ ಎಲ್ ಇಜ್ಜೊಂದು ನಕಲಿನ ಚೆಕ್ ಮಲ್ಪಿರ ಚೆಕ್ ಪಾಯಿಂಟ್ ಇಪ್ಪುಂಡು ಹಾಂ ಅಪ್ಪಾಗ ಎದುರುಡು ಬತ್ತಿ ನೈ ಬಂದ್ಪುಂಡು ಪೊಲೀಸ್ ಅಕುಲ್ಲೇ ಇருந்து ಹಾಂ ಲೈಟ್ ಮಾಡ್ದಾಗಿ ಹಾಗೆ ಸಿಗ್ನಲ್ ಕೊರಿಯರ್ ಉಂಡು ಹಾಂ ಆ ಮಂಗ ನಕಲಿನ ತಿರ್ಗದ ಕೊಡು ಹಾಂ ದಾಯ ಗೊತ್ತುಂಡೇರೆಗ್ ಹಾಂ ತಪ್ಪು ಮಲ್ತನಾಯಗ್ ಯಾನ್ ತಪ್ಪು ಮಲ್ತೆ ಅಂತ ಗೊತ್ತು ಮಲ್ಪೆರೆ ಇಪ್ಪುನ ಇಲಾಖೆ ಪೊಲೀಸ್ ಇಲಾಖೆ ಪೊಲೀಸ್ ಇಲಾಖೆ ಇಂಬೆನ ಮಂಡ್ಯದರಿಂದ ಪೊಲೀಸ್ ತಗಲಿ ದಾಲ ಪ್ರಾಬ್ಲಮ್ ಇಜ್ಜಿ ಅಂಡ ಹೆಲ್ಮೆಟ್ ದಿ ಒಂದು ಪೋಲ ಅಂದಾಕ್ಲು ವಾರ್ನಿಂಗ್ ಕೊರ್ದು ದಂಡ ಪಡ್ದ ಸುಧಾರಣೆ ಆಪುಣ ಅಂಡ ಅಲ್ಲ ಹಾಂ ಆಯ್ಜಿಂದ ಪೋಲ ಇಂಕ್ಲೇದಾದವಡು ಅಂಡ ಹಾಂ ಇಲ್ಲಡ್ದು ಪಿದಾಡಿ ಬೊಕ್ಕ ಇಲ್ಲದ ಒಂಜಿ ಹಿರಿಯಾಕಲ್ನ ಜವಾಬ್ದಾರಿ ಇತ್ತೊಂದು ಹಾಂ ಆ ರೋಡ್ ಬೋಪುನ ಚಿಗುರು ಮೀಸದ ಅಂಡೆ ಪಿರಿಕಿ ಜೋಕ್ಲಿಗೆ ಮಾತ್ರ ಪೊಲೀಸಗಳು ಆ ದೊಂಬುಡು ಉಂತದ್ದು ಪಣ್ಪಿರತ್ತ ಬಿಡ್ಪೇರು ಆವು ಪೊಲೀಸ್ ಆಗ್ಲಿನ ದುಂಬುಡಿ ಅಂತ ಹೊಡಪಗ ಅಲ್ಲೇ ಉತ್ತಾಡಕ್ಲು ಬೋರ್ಡು ಆವು ಆವು ಮಾಳದಕ್ಕಲು ವಿಜಯ ಕರೆಟಿ ವಿಕ್ರಮ ಕರೆಟಿ ನಾರಿ ಗೊತ್ತದಕ್ಕಲು ಓ ಹಾಂ ఎక్కడ బుడ్ పేరు పండారు ఆడి ఆడి ఈ దొంబుగు హలో ಬುಡಿಯ ನೇ 2 ಬಾಲ್ ತಕಲ್ಲ ಉತ್ತಲೆ ಆಡಿಗೆ
ಉತ್ತೋಡು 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 ಬಣ್ಣ ಉತ್ತವು ഒരു ഇലക്ട്രീഷ്യൻ അല്പം ജനറേറ്റർ തലപ്പൊഞ്ചുകൾക്ക് പോടുകയാണ് ಮಾಳಾನಂದ ನಿಲಯದಕ್ಕಲು ವಿಜಯ ಕರೆಟ್ ವಿಕ್ರಮ ಕರೆಟ್ ನಾರ್ಯ ಗೊತ್ತು ಮಾಡಿದಕ್ಕಲು ನಾಯರದ ಮಲ್ಲ ವಿಭಾಗದ ಕ್ವಾರ್ಟರ್ ಫೈನಲ್ 2ನೇ ಸಾಲು ವಿಜಯ ಕರೆತ 11:83 12:41 ವಿಜಯ ಕರೆತ ಮಾಳ ಆನಂದ ನಿಲಯ ಜಯಂತಿ ಆನಂದ್ ಶೆಟ್ಟರ್ನೇರ್ಲು ಇಚಲಂಗೋಡು ಗಡಿಪಾಡಿ ಮನೆ ತಗಲ್ಲ ಕೃಷ್ಣಾಪುರ ನಡು ಮನೆ ತಗಲ್ಲ ಕೃಷ್ಣಾಪುರ ತಕ್ಕಲಿಗೆ ವಿಜಯ ಕರೆ ಇಚಲಂಗೋಡು ತಕ್ಕಲಿಗೆ ವಿಕ್ರಮ ಕರೆ ಅವು ಹೆಜ್ಜಿನ ಅವು ಹಲೋ ಹಲೋ ఎక్కడైనా 2 వీలర్ పోపునకల్లా కథే పండేది అందు పోలీస్ అక్కడ ఉళ్ళేరా అటు అకులు లేరు అక్కడ మార్కెట్ ఉంటుంది దుంబుడి ಎಂದಾಯಿ నేను ಪಂಪೇನು ಪಂಡ ಏತೋ ಜನ KSRTC ಡ್ರೈವರ್ ನಕಲು ಅವಧಿಗೆ ದುಂಬಿ URSಗೆ ತಂದು 14 ಸಾನಿಟ್ಟು ಕಾತಜೀರು ಒಂದು ಮನುಷ್ಯ ಪಂಡಿರು ದಾಯ 54 ದಾಯ ಬುಡಿಯಾರು ಕೇಣ್ಣಾಗ ಪಂಡಿರು ಅಣ್ಣ ಈ ತೂತದ ಗಾಡಿ ಈ 2 వీలర్ ತಕ್ಕಲು ಆಮೆ ಇಟ್ಟೆ ಬರ್ಪೇರು ಗೊತ್ತಾಪುಜಿ ಅಂಚಾದು ಏರನ್ನ ಜೀವకు ಸಂಚಕಾರ ಮಲ್ಪುನ ವಿಷಯ ಬುಡ್ಜಿ ಎನ್ನ ಬಸುಟ್ಟು ಒಂಜಿ 10-50 ಜನ ಇಪ್ಪೇರು ಮೇನ್ ಒರಿಯನ್ ಬದುಕಾಯಿರಬಹುದು 50 ಜನಕ್ಕೆ ತೊಂದರೆ ಆಪುನು ಪಂಡಿ ನಾನು 6 ವರ್ಷ ಡುಂಬೆ ಬೇಲೆ ಬುಡಿ ಏನು ಪಂಡಿರು ಪ್ರಾಮಾಣಿಕ ಸತ್ಯ ಟ್ರಾಫಿಕ್ ರೂಲ್ಸ್ ದಾದ ಉಂಡ నేను పాలన మలుతుండ ಅಕ್ಕಲಿಗೆಲ್ಲ ಎಡ್ಡೆ ಅಕ್ಕಲ ಇಲ್ಲದ ಅಕ್ಕಲಿಗೆ ಎಡ್ಡೆ ಇದು ಮಾತ ಒಳ್ಳೆ 2 ವೀಲರ್ದ ಯಜಮಾನಿಯರು ಇತ್ತೇರಲ್ಲ ಸರಿ ಆಲೋಚನೆ ಮಕ್ಕಳು ಹೊತ್ತೆ ಹೊರ್ತು ಒಯ್ತೆಲ್ಲ ಪೊಗ್ಗ ಒಂದು ಪೋಪಣೆ ಹತ್ತು ಎಚ್ಚಲ ಪೋಪಣೆ ಹತ್ತು ಜಾಗ್ರತೆ ಮಲ್ಪಳೆ ಅಂತ ಪಲ್ಪಣೆಗೆ ಅತ್ತ ಆಕ್ಸಿಡೆಂಟ್ ಪಂಡ ಇಂಚಿನ ನೆಗ್ಲಿಜೆನ್ಸ್ ದ ಫಲಯವು ಬೋರ್ಡ್ ಒಂದು ಆಕ್ಸಿಡೆಂಟ್ ಏರ್ಲ ಮಲ್ತೊಂಡ್ಜೇರು ಎಲ್ಲೇ ಚಿಲ್ಲರೆ ಬೇರ ಒಂಜಿ ಫೋನ್ ಬತ್ತಂಡು ಗಾಡಿನ ಬರಿಕೆ ಪಾಡದು ಫೋನ್ ಪಾತಿರ್ನ ಒಟ್ಟಿಗೆ ಎಂಬೇನ ಕೆಲವು 2 ವೀಲರ್ ತೋಡು ನಾಲಿ ಪೊಲ್ಲಿದಿನ ಎಂಬೇನ ಮೊಬೈಲ್ ಪಾತಿರ್ನ ಎಂಜಿನ್ ಅಂದು ಗೊತ್ತಾಪುಜಿ ಸ್ಪೀಡ್ ಕಮ್ಮಿ ಮಲ್ಪುಜೇರು ಆ ಇಲ್ಲಡು ನಿರೀಕ್ಷೆ ಇತ್ತಿನ ಅಪ್ಪೆಮ್ಮೆ ಮಗೆ ಇಲ್ಲಡೆ ಬರುವೆಂದು ಆಲೋಚನೆ ಇತ್ತಿನ ಅಪ್ಪೆಮ್ಮಗೆ ದಾದ ಅವಡು ಮನದನಿ ಕೊಟ್ಟು ಬತ್ತೊಂದು ಬೋಡತ್ತೆ ಪೂಜೆ ಒಂದು ಬರ್ರೆ ಐಕ್ ಪ್ರಾಯ ಎಲ್ಲಿ ಅಂದ ಮರಲಿರ್ಲಿಕ್ಕ 2 ವೀಲರ್ ಮಾರ್ಗೋಡು ಬಲಿ ಬತ್ತಿ ಏರ್ನ ಜೀವಗಳ ಸಂಚಕಾರ ಆವಡ್ಚಿ ಏತೋ ಸರ್ತಿ ತೂಪ ನಡತೊಂದು ಬೋಂದಿತ್ತು ನಗಲಿಗೆ ಆಕ್ಸಿಡೆಂಟ್ ಆಪುಣು ಬರೀ ಟೆಕ್ನಾತಿಗೆ ಪೋಪು ನಗಲಿಗೆ ಆಕ್ಸಿಡೆಂಟ್ ಆಪುಣು ಐಕ್ ಜನಕ್ಕೂ ದಾದ ಬಂದ್ಬಿಡಿ ಗೊತ್ತುಂಡ ಆಯುಷ ಮುಗಿದೀನಿ ಒಕ್ಕ ಸುಲಭ ನಡತೊಂದು ಪೋಪುಣ ಆಯುಷ ಮುಗಿನ ಬೈಕೇ ತಾಂಟೊಡ್ದೆ ಆಯ್ತಾತಿಗೆ ಬುರು ಸೈಯರೇ ಪೂಜಾ ಪೂಜಾ ಅಪ್ಪಗ ಮರಣಕ್ಕೊಂದು ಕಾರಣ ಉಂಡವು ಬೇತೆ ಅಂಡ ರಸ್ತೆದ ನಿಯಮ ಪಾಲನೆ ಮಲ್ಪುನಲ್ಲ ಆತೆ ಮಲ್ಲ ಜವಾಬ್ದಾರಿ ನಂಗೆ ಉಂಡು ಎನ್ನ ಒಂಜಿ ಬಾರಿ ಹಿರಿಯರು ಎಂಗೆಲ್ಲ ಉರುಡಿತ್ತೇರು ಆರು ಪನ್ನೊಂದಿತ್ತೇರು ಅದಕ್ಕೆ ಎಂಡ ಅಣ್ಣ ಈರು ಲೈಸೆನ್ಸ್ ಮಲ್ಪೋರು DL ಪಂಡ ಡ್ರೈವಿಂಗ್ ಲೈಸೆನ್ಸ್ ಮಲ್ಪವರು ಅಂಡ ಇತ್ತೆದ ಪರಿಸ್ಥಿತಿ ಎಂಚೊಂಡು ಬಂಡ ಅರ್ಧವಾಸಿ ಡ್ರೈವಿಂಗ್ ಎದುರುದಾಯನೆಲ್ಲ ನಮ್ಮ ಮಲ್ಪೋಡು ಏತೋ ಸರ್ತಿ ಎದುರು ಬತ್ತಲೆಕ್ಕ ಬರ್ಪುಣು ಬೊಕ್ಕ ಹಾಕೊಂಡ್ ಪೋಪಿನಿ ಇತ್ತೆ ಪವರ್ ಸ್ಟೇರಿಂಗ್ ಮತ್ತೆ ಬತ್ತಿ ಬೊಕ್ಕ ಇರಗ ಏತ್ ಮಲ್ಲ ಗಾಡಿನ್ಲ ಅಂಚಿ ಪಿಂಟಾದ ಬಾಟ್ರೆ ಆಪುಣು ವೆಹಿಕಲ್ ಏಪ ಅಹಂಕಾರ ತೂಪಂಡ ಅವ ಯಾಕೆ ಒಂಜತ್ತನ ಒಂದು ದಿನ ತಾಪತ್ರೆ ಕೊರ್ಪುಂಡೆ ಚಾಲಕರು ಎತ್ತು ಎಕ್ಸ್ಪರ್ಟ್ ಪಣಿಯರ್ನಿ ಹೆಜ್ಜೆ ಇಟ್ಟು ಅಕಸ್ಮಾತ್ ಅದು ದಾಲನ ಆಯರ ಕೆಲವು ಎಲ್ಲ ಕಟ್ಲೆದಾತ ಮಲ್ಲ ಒಂಜಿ ಕಲ್ಲು ವೀಲ್ ದಡಿಕೆ ಬೈಕ್ ವೀಲ್ ದಡಿಕೆ ತಿಕ್ಕಂಡ ಮೇ ಓಲೋಲೋ ರಟದ ಪೋಪಿ ಐನು ಬೆಂಡ್ ಮಲ್ತೊಂದು ಓವರ್ಟೇಕ್ ಮಲ್ಪುನ ಕರಮುಕ್ಲೇನು ಮತ್ತು ತೂಡಿರು
ಅವು ವೈಟೆ ಬೋಪೆಂದು ಆಯಗಲ ಗೊತ್ತುಜ್ಜಿ ಹಾಂ ಇಂಚಿನ ಪರಿಸ್ಥಿತಿ ವಾ ಪೊಲೀಸ್ ಅಕ್ಕಳು ಏರಿನ ಜೀವನ ಕಾಪೇರೆ ಸಾಧ್ಯ ಉಂಟು ಬಂಡ್ಲಿ ಹಾಂ ಅಪ್ಪಗ ಅಕ್ಕಳನ್ನ ಎಚ್ಚರಿಕೆ ದಾದ ಬುಡಿಯರ್ನೇ ಬರಡು ರಾಜವಣ್ಣ ಮಗಳು ಏರ್ ಅಕ್ಕಳ ಮಕ್ಕಳು ಬುಡಿಯರ್ನೇ ಬರಡು ಅಪ್ಪಗ ಪೊಲೀಸ್ ಅಕ್ಕಳು ಮಾರ್ಗಡೆ ಉಂಟೋಡು ಅಕ್ಲು ಇತ್ತೆ ಉತ್ತಾಡು ಹ್ಮ್ ಅಕ್ಲು ಬೋಡು ಪೊಲೀಸ್ ಅಕ್ಲು ಮಾರ್ಗಡೆ ಐತೆ ಇಪ್ಪಡಾಯ್ನೆ ಟೂ ವೀಲರ್ ಅಕ್ಲು ಮುಖ ಅಕ್ಲು ಉತ್ತಾಡತ ಕಡಂಬೇರ ಗಿಟ್ಟೆ ಬಟ್ಟೀರು ಹಲೋ ಹಲೋ ಕಡಂಬೇರು ಬರ್ತೀರಿ ಒಂಡೇನು ಬತ್ತೇರಾ 5:30 ಗಂಟೆಗೆ ಬರ್ಕೊಂಡು ಇಟ್ಟೀರಿ ಏನಡ ಹಾಂ ಇಟ್ಟೆ 5:30 ಎಂಡತ್ತ ಗಂಟೆ ತಾಡಿತೆ 5:30 ಮುಕ್ಕಲ್ಲ ಒರ್ಬೆ ಮುಕ್ಕಾಲು 4 ಗಂಟೆ ಲೇಟ್ ಆಟಿ ಆತೇನು ವಾಚಿ ಕಟ್ಟಣ ಗಂಡ್ಲ ಕಟ್ಟದಾರೆ ಆ ಲೆಕ್ಕಾಚಾರ ಬನ್ನೀರ ಪೂಜ ಕೊಡ್ತೇರೆ ಇಚ್ಚಲಂಗೋಡು ಗಡಿಪಾಡಿ ಮನೆ ತಕಲು ವಿಕ್ರಮ ಕರೆಟ್ ವಿಜಯ ಕರೆಟ್ ಕೃಷ್ಣಾಪುರ ನಡು ಮನೆ ತಕಲು ನಾಯರದ ಮಲ್ಲ ವಿಭಾಗದ ಕ್ವಾರ್ಟರ್ ಫೈನಲ್ ದ ಮೂದಿನೇ ಸಾಲು ವಿಜಯ ಕರೆತ ಕೃಷ್ಣಾಪುರ ನಡುಮನೆ ಕಮಲ ಪರಮೇಶ್ವರ್ ಸಾಲೆ ಅಂಡರ್ನೇರ್ಲು 12-14 13-27 ನಾರಿಗುತ್ತು ಮಾಡಿದಕ್ಕಲ್ಲ ಬೋಳದ ಗುತ್ತದಕ್ಕಲ್ಲ ಮಾಡಿದಕ್ಕಳು ಉಳ್ಳೇರು ಬೋಳದ ಗುತ್ತದಕ್ಕಳು ಬರಡು ಮಾಡಿದಕ್ಕಳು ಕರೆಕ್ಟ್ ಬತ್ತು ಉಳ್ಳೇರು ಬೋಳದ ಗುತ್ತದಕ್ಕಳು ಬರಡು ಬತ್ತೇರು ಬತ್ತೆ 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 ಹಲೋ ಹಲೋ ಈ ಸಾಲದ ಬೇರಿಕೆ ಬಲ್ಲದ ಮಲ್ಲೆ ಇರಲು ತಯಾರಾವಡು ಕೊಳಕ್ಕೆ 20 ಭಾಸ್ಕರ ಸುಬ್ಬಾಯಿ ಕೋಟೆ ಅನ್ನಲ್ಲ ನಂದಳಿಕೆ ಶ್ರೀಕಾಂತ ಭಟ್ರ ಮುಂಜಾನೆ ಬರೆದಿರಲ್ಲ ಆಯ್ತು ಬೆರೀಕ್ ನಾಯರದ ಎಲ್ಲೇ ಇರಲು ತಯಾರಾವಡು ಮುನಿಯಾಲದಕ್ಕಲ್ಲ ತಣ್ಣೀರು ಬಂತದಾಗಲ್ಲ ನಿಟ್ಟ ಬರಪಾಡಿಲ್ಲ ಬಿಜಾರು ಅರಿವಿನಾಕ್ಷಿದಕ್ಕಲ್ಲ ಐನ ಬೆರಿಕ ಮುನಿಯಾಲ ಉದಯ ಕುಮಾರ್ ಸೆಟ್ನಲ್ಲ ತಣ್ಣೀರು ಬಂತ ಕುತ್ಕೊಳ್ಳಿದಕ್ಕಲ್ಲ ಕಕ್ಕೆ ಬತ್ತದಕ್ಕಲ್ಲ ಉಳೆಪಾಡಿದಕ್ಕಲ್ಲ ಆನೆ ಪಲ್ಲದಕ್ಕಲ್ಲ ಬಿಜಾರ ಅರಿವಿನಾಕ್ಷಿದಕ್ಕ ಆಯ್ತು ಬೆರೀಕೆ ಬಲ್ಲದ ಮಲ್ಲ ನಾವು ಸಾಲು ಮತ್ತೆ ತಯಾರಾದ ಇಪ್ಪೋಡು ಸ್ವಲ್ಪ ಹಲೋ ಹಲೋ ಕಂಬಳ 1:30 ಗಂಟೆ ತಡಾಂಡು ಆತ ಓಡೆ ಬಾರಿ 10 ಜನ ವೇದಿಕೆ ಭಾಷಣ ಮಲ್ತೀರು ಮುರಾಣಿ ಒಂದಿನ ಲೈವ್ ಇರ್ಕೇಂದರ ಟಿವಿ ದಕಲ್ನ ಮಿತ್ತಲ ರಿಲೇ ತಕಲ್ನ ಮಿತ್ತಲ ಅಪವಾದ ಇತ್ತಂದು ಅಕುಲ್ ಬಜಿ ಸಭೆನೇ ತೂಪ ಬೇರೆ ಎರಲು ಪಾರ್ನೆ ತೂಪ ಉಜೇರಂತ ಅಂಡ ಕಂಬಳ ಅನ್ಪಂಡ ಐಕ್ ಅನಿವಾರ್ಯತೆ ಸುಮಾರು ಸಂಗತಿ ಲಿಪ್ಪುವ ಒಂಜಾತು ಜನ ಬಿನ್ನೇರಿನ ಬರ್ರೆ ಪಂಡ್ಪ ಇಲ್ಲಡೆ ಬಿನ್ನೇರಿನ ಬರ್ರೆ ಪಂಡದು ನಮ್ಮ ಇಟ್ಟೇನೆಲ್ಲ ಹಾಕೊಂಡ್ ಪುಂಡ ಇಂಚಾಪುಂಡು ಅಪ್ಪಗ ಅಕ್ಕಲೆಗಳ ಕೊರ್ಪುನ ಗೌರವ ಕೊರಡು ಆ ಬತ್ತನ ಬಿನ್ನೇರ ಆಲೋಚನೆ ಮಲ್ಪೊಡಿ ಆ ನೀ ಮುಲಿಯತ್ ಪಾತಿರಂಡ ಎಡ್ಡೆ ಅಂತ ಈತೆ ಪಾತಿರಡು ಗ್ರಾಮ್ಸ್ ಲೆಕ್ಕೊಡು ಪಂಡ್ರೆ ಆಪು ಜತ ನಂಗೆ ಆ ಬೈದನ ಬಿನ್ನೇರು ಯಾನ್ ಏತ್ ಪಾತಿರಂಡ ಎಡ್ಡೆ ಅಂತ ಅಕ್ಕಲು ಆಲೋಚನೆ ಮಲ್ತನ ಎಡ್ಡೆ ನಂಗೆ ಅಕ್ಕಲಿಗೆ ಕಂಡೀಷನ್ ಪಂಡಿರೆಗ ಆಪುಜಿ ಇದೇ ಪಾತಿರ್ಲಿ ಅಕಲು ಇಲ್ಲ ಟಿವಿ ತಗೊಂಡು ತಿನ್ನಲ ಅಕಲೆಗಳ ಗೊತ್ತಾವಡು ಪಂಪಿನಿ ನಾನು ಸಮಯ ಪ್ರಜ್ಞೆ ಅಂತ ಪಂಪನ ಬೋಡು ಮೈಕ ಉಂಡು ಭಾಷಣ ಉಂಡು ಆ ಭಾಷಣಕ್ಕೆ ಸೂಕ್ತವಾಯಿನ ವಿಚಾರಗಳು ದಾದ ಉಂಡು ಐನ್ ಪಂಡದ ಭಾಷಣ ಕೈದು ಮಲ್ತಂಡ ಐನಾತು ಎಡ್ಡೆ ಬೇತೆ ಓಲಜಿ ಓಲತ್ತು ನಾನೇ ಪಂಪರ ಜಿನ್ನೇರೆ ಜಿನ್ನೇರಿ ಉಳ್ಳೇರು ಮುಲ್ಪ ಜಿನ್ನೇರು ಪಂಡ ಇಂಕ್ಲೆ ಬಿನ್ನೇರಿ ಇತ್ತಲೇಕ ಆರು ಬರೊಂದು ಒಯ್ಟೆ ಬರ್ಪೇರು ಎರೆಗ್ಲ ಗೊತ್ತಾಪಜಿ ಮಲ್ಲ ಆಳು ಮೂಜಿ ಬಿಟ್ಟು ಕಮ್ಮಿ ಮಲ್ತನ ಆಜಿ ಬಿಟ್ಟು ಉಳ್ಳೇರು ಹಲೋ ಓ ಮಲ್ಲ ಜೀವದಾರು ಬಿರುದದ ಕಂಬಳಡ ಯಾರು ಒಂಜಿ ನಟನೆ ಮಲ್ತೀರು
ಬೇರೆ ಒಂಜಿ ಕ್ಯಾರೆಕ್ಟರ್ ಅವ್ಲು ಸೃಷ್ಟಿ ಮಲ್ತೀರು ಬಿರ್ತದ ಕಂಬಳಡ್ ಅಂದ ಆ ಅವು ಪಿರಾವುಡು ಅಂತ ಒಂದು ಎಕ್ಕಲ ಅವನು ಎಂಚ ಕಂಬಳ ತೂನಗ ಆ ಅತನ ಕುರ್ಸದ ಮೆತ್ತು ಒಂದು ಸರ್ಕಾಸ್ ಮಲ್ಪುನ ಎಂಚ ಆ ನೆಕ್ ಮಾತ ಬಿರ್ತದ ಕಂಬಳಡ್ ಒಂದು ಮೆಟೀರಿಯಲ್ ಪಂಡ ನಮ್ಮ ಜಿನ್ನಣ್ಣೆ ಪಂಡ ಪರಾಪಿಲಿ ಪರಾಪಿಲಿ ಆ ಅಬ್ಬ ಆ ಈ ಬಸ್ ಕೆಲಸ ಸರ್ತಿ ಪೋಪೇರತಿ ಊರುಗಾರು ಆ ಪಿರೋದ ಬಾಕಿಲ್ ರನ್ನಿಂಗ್ ಹಿಡಿದು ಲಾಗಿನುಗಾರು ಆ ಕಂಡಕ್ಟರ್ ಗೊತ್ತಾಪ ಜಿನ್ನೆ ರೀತಿಯ ಓಡುವೆ ಇರಂದು ತೂನಕ ಮೇರೆ ಪಿರೋಡ್ದು ಮುಂದೆ ತೆರ್ತ ಕಟ್ಟು ಬರೋದು ನಿಪ್ಪೇರಿಗೆ ಆಯಕ್ಕೆ ಗೊತ್ತೇ ಆಪು ಜೋಕುಲ್ ಮೆಲ್ಲ ಲಾಗಿದ್ದು ಬೈಲಕ್ಕೆ ಪೋಪೇರ ಓಹೋ ಅಂಚಿತ್ತನ ಜಿನ್ನಣ್ಣೆ ನಮ್ಮ ಒಟ್ಟು ಉಳ್ಳೇರು ಆರು ಸಾಧಾರಣ ದೂರ ಪೂರ ನಡತೆ ಬೋಬೇರಿಗೆ നടത്തു പോണ്ട സാധി സാകുജി ಆ നമ്മ നടത്തുന്ന ഡബിൾ നടപ്പുടാറ് ಆ ഇത്ത നമ്മ 3 കിലോമീറ്റർ നടത്തണ്ട ಆ ಇನ್ನ 4 ಕಿಲೋಮೀಟರ್ നടത്തിലേക്ക് ആപ്പുണ്ടാറ് ಆ ಆ ಡಿಸ್ಟೆನ್ಸ್ ಕಮ್ಮಿ ಆತಿ ಆ ರಾಜವಣ್ಣ ಓ ಕೆಲವು ದಕ್ಕಲು ಕರೆಕ್ಟ್ ಬರ್ತದೆ ಏರು ಗಂತಡು ಉಂತಾದು ತಡ ಮಲ್ತು ಬಿಡ್ಪೇರು ಹ್ಮ್ ಕೆಲವಾಗಲು 3 ನಿಮಿಷ 2 ನಿಮಿಷ ಬಿಡ್ಪೇರು ಹ್ಮ್ ಇತ್ತ 2 ಸಾಲ್ ದಕ್ಕಲು ಹ್ಮ್ ಮಾಲ ದಕ್ಕಲ್ಲ ನಾರೆ ಗೊತ್ತು ಮಾಡಿದಕ್ಕಲ್ಲ ಹ್ಮ್ ಇಚಲಂಗೋಡು ದಕ್ಕಲ್ಲ ಕೃಷ್ಣಾಪುರ ನಡುಮನೆ ತಕ್ಕಲ್ಲ ಹ್ಮ್ ಭಾರಿ ಬೇಗ ಇರ್ಲೇನು ಗಂತಡು ಉಂತಾದು ಇರ್ಲೇನು ಬಿಡ್ತೇರು ಹಾ. ಇಚ್ಚಿತ್ತನಾಗ ಒಂಜಿ ಕೈ ಚಪ್ಪಾಳ ತಟ್ಟೋಡ್ಚ ಕಂಬಳ ತೂಯಿನಕಲ್ ತಟ್ಟೋಡು ಆ ಎಡ್ಡೆ ವಿಷಯನ ಎಡ್ಡೆಂದೆ ಪನೋಡತ್ತನಮ್ಮ ಆ ಗುಣಕ್ಕೆ ಮತ್ಸರವಿಲ್ಲ ಅಂದು ಶ್ರೀಕೃಷ್ಣ ಹ್ಮ್ ಒಂಜಿ ಸಂದರ್ಭ ಪನ್ನೊಂಡು ಯಾಪ ಬಣ್ಣೆವು ಕರ್ಣನು ಹ್ಮ್ ಅರ್ಜುನನ ಎದುರು ಶ್ರೀಕೃಷ್ಣ ಪರಮಾತ್ಮೆ ಪುಗಾರ್ನ ಹ್ಮ್ ಎಡ್ಡೆ ಗುಣಾಯಣ ಹ್ಮ್ ಅವಾಗ ಅರ್ಜುನಕ್ಕೆ ಎಡ್ಡೆಗೆ ಈ ದಾದ ಎನ್ನ ಒಟ್ಟಿಗೆ ಇತ್ತದ ಎದುರದ ವಿರೋಧಿನ ಪುಗಾರಿಯರ ಉಂಡ ಅಂದ್ ಹ್ಮ್ ಅವಾಗ ಶ್ರೀಕೃಷ್ಣ ಮಂಡಿರಿಗೆ ಗುಣಕ್ಕೂ ಎಪ್ಪಲ ಮತ್ಸರ ಮಲ್ಪಿರ ಬಲ್ಲಿ ಹ್ಮ್ ಆಡ ಎಡ್ಡೆ ಗುಣ ಇತ್ತನ ಇನ್ನು ಪಂಡೆ ಅಂದ್ ಹ್ಮ್ ಅಂಚೆನೆ ಅಂಚ ಕೃಷ್ಣ ದೇವರಾಯಿನಿ ಆ ಸುರುಕು ಮಾತ್ರ ಕೃಷ್ಣನ ದೇವರನ್ನು ಎಲ್ಲ ಒಪ್ಪುದು ಜಾಂಡು ಆ ಬೊಕ್ಕ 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 ಗೊತ್ತಾಯಿನಿ ಆ ಮಹಾಭಾರತ ಯುದ್ಧ ಆಯ್ ಬೊಕ್ಕ ಸಂಪೂರ್ಣ ಕೃಷ್ಣ ದೇವರನ್ನು ಗೊತ್ತಾಯಿನಿ ಐದು ಬೊಕ್ಕ ಆ ಅದ ಮುಟ್ಟ ಈ ಸಂಕಪಣ್ಣಲೆಕ್ಕ ಜೋಕುಲಟ್ಟಿಗೆ ಇನ್ನೊಂದು ಇತ್ತೀನಿ ಆ ನಾರಿ ಗೊತ್ತು ಮಾಣಿ ಹರಿಶೆಟ್ರನ ಭೂಜನ ಬರೆದಿರಲು ವಿಜಯ ಕರೆಟ್ಲ ಬೋಳದ ಗೊತ್ತು ಸತೀಶ್ ಶೆಟ್ರನ ರಡನ ಬರೆದಿರಲು ವಿಕ್ರಮ ಕರೆಟ್ ಹ್ಮ್ ಆ. ಮಕ್ಕಳು ದಾನಾಗೈತೆ ಅತಿ ಮಗಳು ಸಂದರ್ಭ ಮಾತಾ ತಡ ಏನಪ್ಪ ಹ್ಮ್ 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 ಆ ಕೊಳಕ್ಕೆ ದಕ್ಕಲ್ಲ ನಂದಡಿಕೆ ದಕ್ಕಲ್ಲ ತಯಾರಾದ ಹತ್ತಿರ ತೋಜಿ ರೆಡ್ ಬಾಲ್ ದಕ್ಕಲ್ಲ ಗೇಟ್ ಸ್ವಲ್ಪ ತೋಜೇರು ಅಣ್ಣ ಕೊಳಕ್ಕೆ ದಕ್ಕಲ್ಲ ನಂದಳಿಕೆ ದಕ್ಕಲ್ಲ ಈ ಬೇರೆ ನೇತ ಬೇರೆಗೆ ನಿಕ್ಲಿಕ್ಕೆ ಸಾಲು ಐದು ಬೆಳಿಗ್ಗೆ ನಾಯರ್ದ ಇಲ್ಲ ನಿಟ್ಟ ಬರಪಾಡಿ ದಕ್ಕಲ್ಲ ಬಿಜಾರ ಹರಿ ಮೀನಾಕ್ಷಿ ದಕ್ಕಲ್ಲ ಬಲ್ಲದ ಮಲ್ಲ ಇರೋ ಒಂಜಿ ಸಾಲದ ಬೆರಿಕೆ ನಾಯರ್ದ ಎಲ್ಲಿ ಇರೋ ಸಾಲು ಆ ನಾಯರ್ದ ಎಲ್ಲಿ ಇರೋ 4 ಸಾಲದ ಬೆರಿಕೆ ಬಲ್ಲದ ಮಲ್ಲ ಒಂಜಿ ಸಾಲು ಆ ನಿಖಲ್ನ ಗಮನೊಡಿ ಪಡ ತಯಾರಾವಡ್ ನಿಗಳು ಎರ್ಲು ಕರೆಕ್ಕೆ ಬನ್ನಗ ತಡಾದ ಕಂಬಳ ತಡಾನಂದ ಆಯ್ರ ಬಲ್ಲಿ ಆ ಕರೆಕ್ಕೆ ಬತ್ತಿ ಬೊಕ್ಕದ ಕತೆ ಬೇತೆ ಆ ಬನ್ನಗಡೆ ತಡ ಮಲ್ತಂಡ ಸಮಯ ಅಂಚಿನೇಟೆ ಮುಗಿಪ್ಪನೆ ಗೊತ್ತೇ ಅಪ್ಪಜವು ಓಡೆ ಆ ಕಡ ಮೆರ್ಕೆಂಡಿರು ಆ 7 ಗಂಟೆ ಕಂಬಳ ಮುಗಿ ಒಂದು ಆ 12 ಗಂಟೆಗೆ ಬಂಡೇನು ಆ ಆತ ಪೊರ್ತು ಬೋರ್ಡ್ ಅಗೇಂಡಿರು ಆ ಹಾ ಕೆಲವು ಸರ್ತಿ ಯಾನ್ ಪಣ್ಣ ಸತ್ಯ ಹಾಪಣೊಂದುಂಡು ಎತ್ತೋ ಹತ್ತಡು ತಡ ಆವಡೊಂದು ಪಣ್ತಿನತ್ತು ಆ ನಮ್ಮ ಒಂದು 4 ಗಂಟೆ ಹೆಚ್ಚದ ಇದೇ ಪಣ್ಪಿನಿ ಇಪ್ಪಣ್ಣು ನಂಗೆ ತಡ ಗಂಟು ಹೋಪಣ 2 ಗಂಟೆ ಮುಗಿನ ಬಂದು ಆಯ್ಜಿಡ 4 ಗಂಟೆ ಹೆಚ್ಚನೆ ಬಂಡೆ ಅಂಡ 12 ಗಂಟೆಗೆ ಅಂಡ್ಲ ಮುಗಿನೋ ಅನ್ ಪಣ್ಪುನ ಸಂಶಯ ಇತ್ತೆ ಶುರು ಒಂದು ಬತ್ತನು ಒಂಜಿ ಸ್ವಾಮಿಲೆಡ ಹಾಂ ಹೊರ ಪೂರ ಪ್ರಳಯ ಆಪುಣದಿತ್ತಿನತ್ತ ಸುದ್ದಿ ಹ್ಮ್ ಸ್ವಾಮಿಲೆಡ ಬೋದು ಕೇಂಡೇರಿಗೆ ಹ್ಮ್ ಸ್ವಾಮಿ ಈರು ಮಾತೇರಿಗಳ ಮಾತ ವೇದಿಕೆ ಅಲ್ಪ ಮುಲ್ಪ ಮಾತ
ಧಾರ್ಮಿಕ ಪ್ರವಚನ ಮಲ್ಪಾರು ಕತೆ ಸುದ್ದಿ ಪಾತಿರ್ಬಾರು ಹ್ಞೂ ಪ್ರಳಯ ಆಪಣ ಅದು ಕೇಳಿರಿಗೆ ಹ್ಞೂ ಅವ್ರು ದಿತ್ತು ಬಾಗಿ ಹೊಡಿರಿ ಖಂಡಿತ ಪ್ರಳಯ ಆಪುಜಿ ಹ್ಞೂ ಆ ಪ್ರಳಯ ಆಯ್ಜಿ ಹ್ಞೂ ಈ ಆಡ್ಬೋದು ವಾಪಸ್ ಕೇಳಿರಿಗೆ ಇರ್ದ ಅದು ನಿಘಂಟು ಎಂಚ ಬಂಡಾರ ಅಂದು ಹ್ಞೂ ಆರು ಬಂಡರಿಗೆ ಪ್ರಳಯ ಆನದಿತ್ತಿನ ಈರೆರಡ ಮತ್ತು ಕೇಣಿಯರ್ಲ ಇಜ್ಜಿ ಆ ನೀರಿನ ಪಣಿಯರ್ಲ ಇಜ್ಜಿ ಏರ್ಲ ಒರಿ ಪೂಜಾ ಅಂದ ಅಂದ ಅಚ್ಚನ ಈರ್ನ ಕತೆ ಅವು ಅವು ಒಂದು ಹಾಂ ಬಿಡ್ಪೇರ ಪ್ರಳಯ ಅವ ಹಾಂ ಪ್ರಳಯ ಪುಣ ಪ್ರಳಯ ಆವಂದು ಒಂಜೊಂಜಿ ಸಂಗತಿಲ ಹಾಂ ನಮ್ಮ ಜೀವನಡು ಎಂಚವುಲ್ಲ ಹಾಂ ನಮ್ಮ ಜೀವನನು ನಮ್ಮ ಎಂಚ ನಡತು ನಮ್ಮ ಮನುಷ್ಯರ ಅದು ಬದುಕಿರದಾದ ಪ್ರಯತ್ನ ಬರ್ಪ ಹಾಂ ನೇತ ಮಿತ್ತು ಮಾತ್ರ ಜೀವನ ಇಪ್ಪನು ಹಾಂ ಇನ್ನು ಗುಲ್ಬರ್ಗದ ಟೆಂಪರೇಚರ್ ಕರಾವಳಿ ಜಿಲ್ಲೆಗೆ ಬೈದನಂದು ಪಂಡ ಹಾಂ ನಮ್ಮ ಮುಲ್ತ ಪರಿಸ್ಥಿತಿನ ಹೊರ ನಮ್ಮಾತಿಗೆ ಆಲೋಚನೆ ಮಲ್ತಂಡ ಕೃಷಿ ಕುಟುಂಬದ ಬದುಕಿನ ಒಂಜಾತು ಜನ ಹಾಂ ವಾ ನಿರೀಕ್ಷೆಡ್ ಉಳ್ಳರ ಆ ನಿರೀಕ್ಷೆಡ್ ಅಕಲ್ನ ಕೃಷಿತ್ತ ಮೂಲಲು ಮಾತ ಬರೋಂದಿಜ್ಜ ಹಾಂ ಅಪ್ಪಗ ನಮ್ಮ ಸೋತು ನಪ್ಪಗ ದೇವರೆಡ ಪಂಪ ಅಯ್ಯೋ ದೇವರೇ ಹಾಂ ಬಜ್ಜಿ ಮೂಡ್ಲಜ್ಜಿ ಈ ಓಡ್ಲಜ್ಜಿ ಬದುಕು ಎಂಚ ದೇವರೇ ಎಂದು ದೇವರೆಡ ಪ್ರಶ್ನೆ ಕೇಳುವ ಹಾಂ ಅವೇ ನಮ್ಮ ಎತ್ತಲ ಬಜ್ಜೆ ಯಾವಾಡು ಹಾಂ ಇಲ್ಲಡ ಒಂಜಿ ಪೂಜೆ ಮಲ್ಪಗ ನಂದು ಕೆಂಡ ಬಿಡ್ಪೇರು ಪೂಜೆ ಮಲ್ಪೋಡು ಬರ್ಪೇರ್ಸ ಮಲ್ಪಗ ಅಪ್ಪಗ ಹಾಂ ದಮನಗಳು ಎತ್ತೊಂಡು ಬರೀ ಇಡೆಗೆ ಹಾಂ ಗತ್ತಿನ ಉತ್ತ ಇರಬಲ್ಲ ಅಲ್ಪ ಉತ್ತಾಲೆ ಬಲ್ಲದ ಮಲ್ಲಿ ಇರ್ಲು ಬರ್ತೀರಾ ಬಲ್ಲದ ಮಲ್ಲಕಲ್ನ ಕೊಬ್ಬು ಕೇಂಡೊಜ್ಜಿ ಬಾದಕಲ್ನ ಹ್ಞೂ ಈಡೆ ಕರೆಕ್ಟ್ ಬತ್ತಿಜೇರು ಹ್ಞೂ ಬರೋಡಕಲ್ ಕೊಳಕಿದ ಕುಲ್ಲ ನಂದಳಿಕಿದ ಕುಲ್ಲ ಹಾಂ ನೇತ ಬಿರಿಕಿ ನಿಕ್ಲಿಕ್ಕೆ ಸಾಲು ಎಣ್ಣ ಅಣ್ಣ ಅಲ್ಪ ಕರೆತಲ್ಪ ಇಜ್ಜರಿಗೆ ನಿಗಳು ಕೂಡಲೇ ಇರಲು ಪೌಡು ಆತರಿಗೆ ಆಯ್ತು ಬರೀಕ ನಾಯರ್ದು ಎಲ್ಲಿ ಹಾಕಲ್ಲ ತಯಾರಾದಿಪ್ಪೋಡು ಅಂದಂದು ದಿಟ್ಟ ಪರಪಾಡಿದಕ್ಕಲ್ಲ ಬಿಜಾರು ಹರಿಮೀನಾಕ್ಷಿದಕ್ಕಲ್ಲ ಮುನಿಯಾಲ ಉದಯಕುಮಾರ್ಲ ತಣ್ಣೀರು ಬಂತ ಕುತ್ಕೊಳ್ಳಿದಕ್ಕಲ್ಲ ಬರಡು ಹ್ಞೂ దాదా ఎదురుపిరావు పోదు ఇప్పుడున్నా బుడియాలుండా ಓ ఎదురుపిరావే పోదు ఇప్పుడున్నా బుడియాలుండా అది ಪಿನ ಪೋಯರ್ನ ಇಜ್ಜತಿ ಹಲೋ హలో ಈ ವರ್ಷ ಜಪ್ಪದ ಕಂಬಳ ಪ್ರಯೋಗ ಮಲ್ತಾನಮ್ಮ ಹಾಂ ತಿರುವೈಲ್ ಗುತ್ತದ ಕಂಬಳ ಮಲ್ತ ಹಾಂ ಆ ಕಂಬಳಲ್ಲಿ ಮಾತ ಒಂದುವೇ ಇರ್ಲು ಒಂದುವೇ ಜನಕ್ಕೂ ಮಾತ ಕಂಬಳ ಬೇಗ ಆತಂಡು ಕಂಬಳ ತಡ ಆಪುನಿ ದಾಯಗೆಂದು ಬಳಿಮೇಕೇನು ರೇಜಿ ನಮಕ್ಕೆ ಗೊತ್ತಾಪಣತಿ ಹಾಂ ಮಾತೆರ್ನ ಮನೋಸ್ಥಿತಿ ಕಂಬಳ ಬೇಗ ಆವಡೊಂದಿತ್ತುಂಡ ಹಾಂ ಏರೆಗಳ ಪನೊಡೊಂದಲ್ಲ ಇಜ್ಜಿ ಹಾಂ ನಮಕ್ಕೆ ಗೊತ್ತಾವಡವು ನಿಖಲು ಉಜ್ಜ ನಿಖಲು ಪಿರಾವ್ ಮಲ್ಪೋಡು ಇಜ್ಜಿಂದ ನಾಲ್ಕು ಉತ್ತಾಯಿ ನಡಿಗೆ ಮತ್ತೆ ಉತ್ತಾದ ಕೊಡಿ ಅಲ್ಲೇನು ನಿಖಲು ದುಂಬ ಅಲ್ಪಾರಿ ಏನು ದುಂಬ ಅಂತಾರೆ ಲವಣ್ಣ ಇಡ ಮಾಡಿದಕ್ಕಳು ವಿಜಯ ಕರೆಕ್ಟ್ ವಿಕ್ರಮ ಕರೆಕ್ಟ್ ಬೋಳದ ಗುತ್ತದಕ್ಕಳು ನಾರಿ ಗುತ್ತು ಮಾಡಿ ಬಲೆ ವಿಜಯ ಪಿರಾವ್ ಶೆಟ್ರನ ವಿಜಯ ಕರೆಕ್ಟ್ ಇಲ್ಲ ವಿಕ್ರಮ ಕರೆಕ್ಟ್ ಬೋಳದ ಗುತ್ತು ಸತೀಶ್ ಶೆಟ್ರನ 2ನೇ ನಂಬರ್ ಇರಲಿಲ್ಲ ಹಾಂ ಉತ್ತಡು ಉತ್ತಡು ಉತ್ತ ಉತ್ತಲೆ ಉತ್ತಲೆ ಅಡಿಗೆ ಉತ್ತಲೆ ಈಗಲೇ ಮೆಲ್ಲನೆ ಬಲ್ಲಿ ಉತ್ತಡು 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 ಯಾನೊಂತಿಯೇ
ನಿಖಲ್ ಫೋನ್ ದೇವಳರತ್ತ ಬೊಕ್ಕ ಉಂತೊಡ್ದು ಎಂಕ ಬಂಡೆ ಅಕಲೆಗೆ ಬಂಡೆ ಇತ್ತವು ಈಡೆಗಳಾಡು ಆಯ್ಜಿ ಓ ಆಯ್ಜಿ ಅಂದ ಹಾಂ ದಾನೆವು ನಾನು ಎಂದು ಪಲ್ಪನೆ ಪಲ್ಲೆ ಒಂಜಿ ಕಾಲುಡು ಗಂತಡಿ ಇರ್ಲೇನು ತಿರ್ಗವನು ಒಂಜಿ ಕಾಲ ಎತ್ತಿನ ಇನ್ನು ಮಾತ ತಿರ್ಗ ಇರಿಜಿಂದ ಪಂಡ నేను మాత్రం సుధారణೆ ಅವನು ಬರ್ತದೆ ಗಂತಡಿ ದುಮ್ಮು ಪೀರ ಮಲ್ತು ಬಿಡ್ಪುನು ಆಂಡು ಈ ದುಮ್ಮು ಪೀರ ಪಂಡ ಏತು ಸರ್ತಿಲ್ಲ ದುಮ್ಮು ಪೀರ ಅಂದಕ್ಕೆ ಅಂಚ ಉಂಡ ಐಕ್ಲ ಒಂಜಿ ಇತ್ತಿ ಮಿತಿ ಇಂದು ಬೋಡತ್ತ ಒಯ್ಕು ದುಮ್ಮು ಪೀರ ಪೋಪುನೆಕ್ಲ ಹಾಂ ಅರ್ಧ ಗಂಟೆ ಮುಕ್ಕಾಲು ಗಂಟೆ ಮುಂಜಾನೆ ಜೊತೆ ಇರಲೇನು ದುಂಪೀರ ಮಲ್ತದ ಕಂಬಳ ತೂಪಿನ ಪ್ರೇಕ್ಷಕರಿಗೆ ಮಲ್ಲ ಬೇಜಾರಡ ಜಿಗುಪ್ಸೆ ಈತ ಪೊರತು ಉಂತೊಂದು ಒಂಜಾತ್ ಜನ ಉಂತೊಂದು ಕಂಬಳ ತೂವೊಂದುಲ್ಲೇರು ತುಲೆ ಅಕಲ್ನ ಮಾತ ಒಂಜಿ ಪರಿಸ್ಥಿತಿ ಕಂಬಳದ ಮಿತ್ತದ ಉಮೇದು ಉಂಡು ಬೇತೆ ಅಂಡ ಮನುಷ್ಯನ ತಾಳ್ಮೆಗಳ ಒಂಜಿ ಲೆಕ್ಕಾಚಾರ ಅಂದು ಉಂಡತಿ ಓ ಉಡುಪೇರ ಕೊಳಕ್ಕೆ ದಕ್ಕಲು ಬತ್ತೀರಿ ನಂದಳಿಕೆ ದಕ್ಕಲು ಬರೋಡು ನಂದಳಿಕೆ ಬರ್ತೀರಿ ಬತ್ತೀರಾ ಹ್ಞೂ ரெண்டு பல்தங்களை முடியாது பார் தடா அனுதிக்கலாம் ஒன்பது சர்த்தி பிறகு மல்தாண்டு இரலேನು ಏಕಡೆ ಒಂದು ಎರಡು ಜೊತೆ ಎತ್ತು ಬೇಗ ಬುಡಿಯರು ಹಾಂ ಹಲೋ ಹಲೋ ದಾದ ಕತೆ ಎಂಜಿನ ಕತೆ ಆಪುಜಿ ಸುಧಣ್ಣ ಕತೆ ರಡ್ಡು ಪಾಲ್ದ ಇರುತ್ತು ಯಜಮಾನರಗಳು ಉಳ್ಳೇರು ಒಳ್ಳೇರು ಅಗಳು ಒಂದು ಕೇಣಲಿ ಬುಡ್ರೆ ಉಂಡ ಎತ್ತು ಬರ್ತು ಒಂದು ಕೇಣಲಿ ಅಕ್ಕಲು ಬುಡಿಯರು ಅಕ್ಕಲು ಒಳ್ಳೇರು ಅಕ್ಕಲು ಪಿರಾವು ಅಕ್ಕಲು ನಾ ತೆಗೊಳ್ಳೇರು ಮಾದ ಬುಡುಪನಕ್ಕಲು ಉಜ್ಜಿ ಪಾಲ್ದಕ್ಕಲು ಉತ್ತಾದಿಪ್ಪನಾಗ ಇದು ದುಬ್ಬು ದುಬ್ಬು ಬೋಪನ ನಾರಿ ಗುತ್ತು ಸಿ ವಿಜಯ ಕರಟಿ ವಿಕ್ರಮ ಕರಟಿ ಬೋಳದ ಗುತ್ತು ಬಿ ವಿಕ್ರಮ ಕರೆತ ವಿಕ್ರಮ ಕರೆತ ವಿಕ್ರಮ ಕರೆತ 12:26 12:50 ವಿಕ್ರಮ ಕರೆತ
ಬೋಳದ ಗುತ್ತು ಸತೀಶ್ ಶೆಟ್ರನ 2ನೇ ನಂಬರ್ ತೆರಲು. ಬೋಳದ ಗುತ್ತು ಸತೀಶ್ ಶೆಟ್ರನ 2ನೇ ನಂಬರ್ ತೆರಲು. ಹಲೋ, ಹಲೋ, ನಾಯರದ ಮಲ್ಲ ವಿಭಾಗಗಳು 23 ಜೊತೆ ಇರಲು 33ನೇ ವರ್ಷದ ಕೂಟೋಡು ಪಾಲ್ಪಡೆದಿರಿ. ಆ 4 ಜೊತೆ ಇರಲು ಕೂಟೋಡು ಬರಿದ ಆ ಸೆಮಿಫೈನಲ್ ಕರೆದೆ ಪೆರೆ ಆ ಕಕೆಬದ ಪೆರಂಗಾಲದ ಕುಲ್ಲ ಮಾಳದ ಕುಲ್ಲ ಆ ಬೋಳದ ಗುತ್ತದ ಕುಲ್ಲ ಕೃಷ್ಣಾಪುರ ನಡುಮನೆ ತಕ್ಕಲ ಬರೋಡಣ್ಣ. ಕಕ್ಕೆಪದ ಪೆರಂಗಾಲ ಬಾಬು ತನ್ಯಪ್ಪ ಗೌಡ್ರು, ಮಾಳಾನಂದ ನಿಲಯ ಜಯಂತಿ ಆನಂದ ಶೆಟ್ರು, ಬೋಳದ ಗುತ್ತು ಸತೀಶ್ ಶೆಟ್ರು, ಕೃಷ್ಣಾಪುರ ನಡುಮನೆ ಕಮಲ ಪರಮೇಶ್ವರ್ ಸಾಲಿಯಾನ್ರು ಇದು ಬರೋಡು. ಹಲೋ ಹಲೋ 33ನೇ ವರ್ಷದ ಉಪ್ಪಿನಂಗಡಿದ ಕಂಬಳಡು ಆ ಇರ್ಲೇನು ಮಾತಾದ ಬುಡುಪನಕಲೆಲ್ಲ ಒಂಜಿ ಗುರುತಿಸವನಂಚನ ಕಾರ್ಯಕ್ರಮ ಒಂದೇರು ಫೈನಲ್ಗೆ ಬರ್ತಾನ ಇರಲಿಲ್ಲ ಫೈನಲ್ ಮಾತಾಡ್ಬಿಡ್ಬಿಡ ಒಂದಿನೇ 2ನೇ ಬಹುಮಾನ ಪಡಿನ ಇರ್ಲೇನು ಮಾತಾದ ಬುಡ್ನಕ್ಲೇನು ಆ ವಿಶೇಷವಾದ ಅಕಲೆ ಒಂಜಿ ಮಾನಾದಿಗೆ ಮಲ್ಪನಂಚನ ಕಾರ್ಯಕ್ರಮನು ಉಪ್ಪಿನಂಗಡ ಕಂಬಳ ಈ ವರ್ಷ ಪ್ರಥಮವಾದ ಕಂಬಳದ ಚರಿತ್ರೆಡೆ ಪ್ರಥಮವಾದ ಪ್ರಾರಂಭ ಮಲ್ದೇರು. అయిన ಕೊಡುಗೆ ಏರು ನಂದಾವರ ಉಮೇಶ್ ಶೆಣೆಯರು ಆ ಉಪ್ಪಿನಂಗಡಿ ಕಂಬಳನ್ 25 ವರ್ಷ ಅಧ್ಯಕ್ಷರಾದ ಕಂಬಳನು ಒರಿತೊಂದು ಬತ್ತನಾರು ನಂದಾವರ ಉಮೇಶ್ ಶೆಣೆಯರು. ಆ ಮುರಾಣಿ ನಮ್ಮ ಕುಡ್ಲದ ಲೈವ್ ಕುಲ್ನಪ್ಪಗ ಎರ ಕಂಬಳದ ಅಭಿಮಾನಿ ಒಂಜಿ ಪ್ರಶ್ನೆ ಪಂಡೇರಿಗೆ ಆ ಮಾದಾದ ಬುಡುಪನಕಲೆಲ್ಲ ಒಂಜಿ ಗುರುತಿಸ ಉಡು ಒಂದು ಪಂಪುನ ಒಂಜಿ ಬೇಡಿಕೆ ದಿಯರು. ದಿಯರು ಆ ಬೇಡಿಕೆ ಸ್ಪಂದನೆ ಮಲ್ತದು ಆ ಅಕ್ಲೆಲ್ಲ ಒಂಜಿ ಗುರುತಿಸ ಉಡು ಪಂಪನ ದೃಷ್ಟಿಡು ಆ ಒಂಜನೇ 2ನೇ ಬಹುಮಾನ ಪಡೆನ ಇರ್ಲೇನು ಮಾದಾದ ಬುಡ್ಪುನಕಲೆಲ್ಲ ಒಂಜಿ ಗುರುತಿಸವನ ಕಾರ್ಯಕ್ರಮ ಉಪ್ಪಿನಂಗಡಿದ ಕಂಬಳಡ ಆ ಒಂದುಂಡು. ಇದು ಮಾತ ಕತೆಕುಲು ದಾಯಕೆಂಡ ಆ ಕಂಬಳಡು ಗುರುತಿಸವರೆ ಏರೆಗೆ ಬಾಕಿ ಉಂಡ ಆ ಏರೇನು ನಮ್ಮ ಆ ಕಂಬಳಡು ಆ ಒಂಜಿ ವರ್ಗನ ದೂರ ದೀತನ ಆ ಅಕ್ಲೇನು ಮಾತ ಒಂಜಿ ಲೆತ್ತದು ಮಾನಾದಿಗೆ ಮಲ್ಪೋಡು ಒಂದು ಪಂಪನ ಮಲ್ಲ ಸಂಕಲ್ಪ ಉದ್ದೇಶ ಕಂಬಳ ಒಂಜಿ ಪೊರ್ಲುಡು ಆವಡು ಆ ಈ ಕಂಬಳ ನಿರಂತರ ಆವೊಂದಿಪ್ಪೋಡು ಆ ದುಮ್ಮದ ಪೀಳಿಗೆಗೆ ಒಂಜಿ ಪೊರ್ಲ ಕಂಟ್ರೆ ನೀನು ಮುಟ್ಟವನಂಚನ ಕಾರ್ಯಕ್ರಮ ಆವಡು ಆ ನೀನು ಮಾತ ಒಂಜಿ ದೂರ ದೃಷ್ಟಿ ಒಂದು ಈ ಕಾರ್ಯಕ್ರಮ ಮಾತ ನಮ್ಮ ಹಿರಿಯಾಕುಲು ಮಾತ ಎಂಚ ಒರಿತೊಂದು ಬೈದಾರ ಆ ಈ ಪೀಳಿಗೆ ಎಂಚ ನಡತೊಂದು ಉಂಡ ದುಮ್ಮದ ಪೀಳಿಗೆಗೆ ನೀನು ಮುಂದುವರಿಪುನಂಚನ ಕಾರ್ಯಕ್ರಮ ಎಡ್ಡೆಡ ಆವಡು ಒಂದು ಪಣ್ಪುನಕ್ಕೆ ಒಂದು ಮಾತ ಹೊಸ ಹೊಸ ವಿಚಾರಗಳು ಮತ್ತು ಕಂಬಳದ ಆವಿಷ್ಕಾರ ಒಂದುಂಡು ಆ ಒಂದುಂಡು ಇನ್ನು ಮಾತ ಏರು ನಿಕ್ಕ ಮಾತ ಏರು ಮೊಕ್ಕಲ ಸಹಕಾರ ಬೋರ್ಡ್ ಮಾಡ್ಬಿಡ ಉದ್ದೇಶ ಇಂಜಿನ ಮಾತ್ರ ವ್ಯವಸ್ಥೆ ಇಲ್ಲ ಅಂದು ಆ ಕಂಬಳ ಅಂದು ಪಂಡ ಕಂಬಳ ವ್ಯವಸ್ಥಾಪಕರು ಒಂಜೇ ವರ್ಗ ಹತ್ತು ಇರ್ಲಿ ಯಜಮಾನ್ರನಕ್ಕಲು ಒಂಜಿ ವರ್ಗ ಆ ಕಂಬಳ ವ್ಯವಸ್ಥೆ ಒಂಜಿ ವರ್ಗ ಆ ಇರ್ಲೇನು ಮಾತಾದ ಬುಡುಪನಕ್ಕಲು ಒಂಜಿ ವರ್ಗ ಆ ಇರ್ಲೇನು ಗಿಡವನಕ್ಕಲು ಒಂಜಿ ವರ್ಗ ಆ ತೀರ್ಪುಗಾರರಾದ ಇಪ್ಪನಕ್ಕಲು ಒಂಜಿ ವರ್ಗ ಆ ಇಂಚ ಮಾತ ಒಂಜಿ ಪೊರ್ಲು ಇತ್ತಂಡ ಒಂಜಿ ಹೊಂದಾಣಿಕೆದ ಕೂಟ ಅಂಡ ಕಂಬಳ ನಾನು ಏಪಲ ಪಂಡಿರುಂಡು ಕಂಬಳ ಅಂತ ಪಣಪನೇನು ಖಾಲಿ ಕರೆಕ್ಟ್ ಅತ್ತ ಹರಿವಾಣ ಹೊಡೆದಿದ್ದು ತೂಯ್ಲೆಕ್ಕ ತೂಯರ ಸಾಧ್ಯ ಉಂಡು ಒಂದು ಏಪಲ ಸಾಧ್ಯತೆ ಉಂಡು ಉಂಡು ಮಾತೆಲ್ಲ ಒಂಜಿ ಒಗ್ಗಟ್ಟಾದ ಒಗ್ಗಟ್ಟಡು ಒಂಜೇ ಮನಸ್ಸುಡು ಆ ನಮ್ಮ ಕಂಬಳ ಅಂದ ಆವಡವು ಆ ಅವು ಬನ್ನಗ ದೂರ ಒಪ್ಪಿನಿಗಳು ಅಡೆ ಪುತ್ತೂರದ ಅಕಲ್ನ ಕಂಬಳಗೆ ಅಂಚ ಆಯ್ರೆ ಬಲ್ಲಿ ಏನ ಪುತ್ತೂರದ ಅಕಲ್ನ ಕಂಬಳಗೆ ಬೋಪಣದ ಬಾಯಿಡ್ ಬರ್ರೆ ಬಲ್ಲಿ ಪುತ್ತೂರದ ಕಂಬಳ ನಮ್ಮ ಕಂಬಳ ಅವಾ ಉಪ್ಪಿನಂಗಡಿದ ಕಂಬಳ ನಮ್ಮ ಕಂಬಳ ಆ ಮೀಯಾರದ ಕಂಬಳ ನಮ್ಮ ಕಂಬಳ ಬಂಟ್ವಾಳದ ಕಂಬಳ ನಮ್ಮ ಕಂಬಳ ಅವಂದೇ ಆ ಅಂಚ ಆ ನಮ್ಮ ಕಂಬಳ ಅಂದು ನಮ್ಮ ಮನಸ್ಸಿಡು ಭಾವನೆಡು ಮಾತ ಪುಟ್ಟುಂಡ ಅವು ನಮ್ಮ ಕಂಬಳ ಅದು ಒರಿಯರ ಸಾಧ್ಯತೆ ಉಂಡು ಆ ನನ್ಲಾತ್ ಪೊರ್ಲುಡು ಈ ಕಂಬಳ ನೆಗಪ್ಪೆರೆ ಸಾಧ್ಯ ಉಂಡು ಒಂದು ಈ ತುಳುತ ಎಡ್ಡೆ ಶಬ್ದ ಇಂಚ ಬಂಡ ಆ ನೆಗಪ್ಪೋಡು ಒಂದು ಇಪ್ಪನು ನೆಗಪ್ಪೋಡು ಬಂಡ ಅವು ದುಂಬದ ದಿನಕುಲಿ ಎಡ್ಡೆ ಆವಡು ಒಂದು ಆ ಏರ್ ಬತ್ತೇರ ಮಕ್ಕಳು ಕಾರ್ಯಕ್ಕೆ ಕೊಳಕ್ಕೆ ಇರುವತ್ತೂರು ಭಾಸ್ಕರ ಸುಬ್ಬಾಯಿ ಕೋಟೆನ ವಿಕ್ರಮ ಕರೆಕ್ಲ ನಂದಳಿಕೆ ಶ್ರೀಕಾಂತ ಭಟ್ಟನ ವಜ್ಜನ ಬರೆದ ವಿಜಯ ಕರೆಕ್ಟ್ ಕೊಳಕ್ಕೆ ಇರುವತ್ತೂರದ ಭಾಸ್ಕರ ಸುಬ್ಬಾಯಿ ಕೋಟೆನ ಎರಲೇನ ಕಕ್ಕೆ ಪದವು ಪೆರ್ಗಾಲ್ ಕೃತಿಕ್ ಗೌಡರು ಗಿಡವನರು ಬೊಮ್ಮರಾಣ ಬೈಲು ವಂದಿತ್ ಶೆಟ್ರು ನಂದಳಿಕೆ ದೇರ್ಲೇನ ಗಿಡರು ನಿನ್ನ ಬೆರಿಕ್ ನಾಯರದ ಇಲ್ಯಕ್ಲನ ನಿಟ್ಟಪರಪಾಡಿ ಸುರೇಶ್ ಕೋಟೆಯನ್ನು ರಡನ ಬೆಳೆದಿರಲ್ಲ ಬಿಜಾರು ಅರಿವು ಮೀನಾಕ್ಷಿ ತೋಟ ಹರಿಯಪ್ಪ ಸೇಟ್ರ ರಡನ ಬೆಳೆದಿರಲ್ಲ ಹಲೋ ಹಾ ವಿಜಯಕೆರೆ ನಂದಳಿಕೆ ಶ್ರೀಕಾಂತ್ ಭಟ್ನ ಒಂಜಿ ನಂಬರ್ ದೇರ್ಲಗಿ ಹಾ ಬಂಬ್ರಾಣ ಮೈಲಿ ಒಂಜಿ ಶೆಟ್ರು ನಂದಳಿಕೆ ದೇರ್ಲೇನ್ ಗಿಡ್ಪು ಬೇರೆ ಹಾ ವಿಕ್ರಮಕೆರೆ ಕೊಳಕೆ ಇರುವತ್ತೂರು ಭಾಸ್ಕರ ಸುಬ್ಬಾಯಿ ಕೋಟೆ ಅಂದ್ರೆ ನೆರ್ಲಗಿ
ಕಕ್ಕೆಬದ ಪೆಂಗಾಲ್ ಕೃತಿಕ್ ಗೌಡರಿ ಕೊಳಕೆ 20 ಎನ್ಗಿಟ್ಬೇರು ಕಂಬಳ ಕ್ಷೇತ್ರ ಸುಮಾರು 55 ವರ್ಷದ ಇತಿಹಾಸ ಇತ್ತನಕ್ಲೆ ಕೊಳಕೆ 20 ಶುರುಕು ನಾವಿರದರ್ಲೇನು ಕಟ್ಟದೆ ಅಡ್ಡಪಲಾಯಡ್ ಗಿಡ್ತದೆ ಇತ್ತೆ ಬಲದ ವಿಭಾಗಡು ಗಿಡ್ತೊಂದಿಪ್ಪುನಕ್ಲೆ ಬಜಗೋಳಿದ ಕಂಬಳ 1970 ಇಸ್ವಿ ಫೆಬ್ರವರಿ 3ನೇ ತಾರೀಕು ಪ್ರಾರಂಭ ಹಿಡಿದ ಬೊಕ್ಕ ಒಂದೇ ವರ್ಷ ನಿರಂತರವಾದ ಕೂಟೋಡು ಭಾಗವಹಿಸೋ ಒಂದು ಬತ್ತದ ಒಂದು ವರ್ಷಲ ಬಿಡಂದೆ ಬತ್ತನಕ್ಲಿ ಸ್ವರ್ಗೀಯ ಸುಬ್ಬಯ್ಯ ಕೋಟ್ಯಾನ್ರನ್ನ ಸುಪುತ್ರರಾಯನಕ್ಲು ಭಾಸ್ಕರ್ ಕೋಟ್ಯಾನ್ ಅಂಚನೆ ಅಶೋಕ್ ಕೋಟ್ಯಾನ್ ಉದಯ ಕೋಟ್ಯಾನ್ ಮೊಗಲ್ ಇತ್ತೆ ಭಾಸ್ಕರ್ ಕೋಟ್ಯಾನ್ರ ಸುಪುತ್ರೆ ಪವನ್ ಕೋಟ್ಯಾನ್ ನಗಲಿ ಇನಿ ನಂದಳಕಿ ಶ್ರೀಕಾಂತ ಭಟ್ರನಾಗಲಿ ಬಲದಲ್ಲಿ ವಿಭಾಗಡು 3 ವರ್ಷ ನಿರಂತರ ಚಾಂಪಿಯನ್ ಆಫ್ ದ ಇಯರ್ ಪ್ರಶಸ್ತಿ ಪಡೆದನಾಗಲಿ ಭಾರಿ ನೆನಪುದಿ ಓಡಿತನ ಕಿದಟ್ಟಿತನ ಒಂದು ಏರು ತೀರ್ನದಾಗ ಪ್ರಾಯಶಃ ಮನುಷ್ಯಗಳ ಹತ್ತು ಪೊರ್ಲದ ಒಂದು ಸಂಸ್ಕಾರ ಮಲ್ಪದ ಇರಲ್ಲ ಆರ್ನ ಇಲ್ಲಡ ನಿಗಲು ಪೋರ್ಡ ಆ ಈಜುಕೊಳ ತುಣುಂದಂಡ ಪ್ರಾಯಶಃ ಆ ಲೈಟಿಂಗ್ ತುಂಡ ಬೃಂದಾವನಕ್ಕೆ ಪೋಯ್ಲೆ ಕಾಪುಣು ಅಲ್ಪದ ಶಿಲ್ಪಕಲೆ ಅಂಚನೆ ಬಿರ್ದದ ಕಂಬಳ ಅನಗ ಒಂಜಿ ಸಾಂಪ್ರದಾಯಿಕ ಕಂಬಳನಿಗೆ ಒಂಜಿ ಬೂಡಿತ್ತಿನ ವ್ಯವಸ್ಥೆ ಮಲ್ತು ಕೊಡ್ತಿನಾರು ಆ ದಿನಟ್ಲ ನಂದಳಿಕೆ ಶ್ರೀಕಾಂತ ಭಟ್ರು ಕಂಬಳಗ ಆಪತ್ತು ಬರ್ತನ ಸಂದರ್ಭಡು ಪರ್ಪುನ ನೀರದ ವ್ಯವಸ್ಥೆ ಅವಳಿಗೆ ಮೂಲ ಪರ್ಪುನ ನೀರು ಮುಗ್ಗಿದನಿಗೆ ದಯದು ಸಂಬಂಧಪಟ್ಟ ನಗಲಿಗೆ ಮನಸ್ಸಳೆ ಆರ್ಥಿಕವಾದ ಸಹಕಾರ ಕೊರ್ದು ಕೈ ಜೋಡಿಸದಿ ಈ ವರ್ಷದ ಕೂಟೋಡು ABC 3 ಜೊತೆ ಇರಲೇನು ನಿರಂತರವಾದ ಕೂಟೋಡು ಜಪಡಾದೆ ಹೆಚ್ಚಿನ ಕಂಬಳಡೆ ಪ್ರಥಮ ಬಹುಮಾನ ಪಡೆದ ನಂಚಿನ ಎರಲನೇ ಯಜಮಾನರು ಒರಿ ಕೃಷಿಕ್ಯಾದ ಉದ್ಯಮಿಯಾದಿ ಪುನಾರು ನಂದಳಿಕೆ ಶ್ರೀಕಾಂತ ಭಟ್ರು ಬಂಬ್ರಾಣ ಮೈಲು ಒಂದಿಷ್ಟು ನಂದಳಿಕೆ ಶ್ರೀಕಾಂತ ಭಟ್ರನ್ನ ಎರಲೇನು ಗಿಡ್ಪಬೇರು ಹಲೋ ಹಲೋ ಈ ಸಾಲದ ಬೆರಿಕೆ ನಾವಿರ್ದ ಎಲ್ಲಿಯ ಅದು ನಿಟ್ಟೆ ಪರಪ್ಪಾಡಿದಾಗಲ ಪಜೀರು ಮಿಜಾರು ಹರಿಮೀನಾಕ್ಷಿದಾಗಲ್ಲ ಮುನಿಯಾಲ್ದಾಗಲ್ಲ ತಣ್ಣೀರು ಬಂತದಾಗಲ್ಲ ಪಾದಾವು ಕಕ್ಕೆ ಬಿಟ್ಟಲ್ಲ ಉಳಿಪಾಡಿ ಪುಲ್ಲೋಡಿ ಬಿಡ್ಲ ಆನೆಪಲ್ಲ ಮಿಜಾರ್ಲ ಧೈರ್ಯದ ಈತಿ ಎರಲನಗಲ್ಲ ತಯಾರಾದ ಬರಡು 5 ಬಕ್ಕ ನಂದಳಿಕೆ ಶೀಲ ಸುರತ್ಕಲ್ ಪಾಂಚಜನ್ಯಲ ಕೃಷ್ಣಾಪುರ ನಡುಮನೆ ತಾರ ಬತ್ತಜೇರು ಇದನ್ನು ಕಾತೊಂದಲ್ಲಿ ಕರೆದೆಪ್ಪರ ಬಲ್ಲುದ ಮಲ್ಲ ನನೊಂಜಿ ಶಾಲ ಇರ್ಬೇಕು ನಾವಿರ್ದು ಎಲ್ಲಿ ಆದು ಬಲ್ಲುದ ಮಲ್ಲ ಒಂದು ಶಾಲ ಆಗ್ಬೇಕು ಅಡ್ಡಫಲ ಇದ್ದ ಒಂಜಿ ಶಾಲೆ ಅವಳು ಪೂರ ಪಾಡೊಂದರತ್ತ ನೋಟ್ ಮಲ್ತೊಂದರತ್ತ ಹಲೋ ಹಲೋ ನಂಬರ್ ಪಾಡೊಂದರತ್ತ ನಂಬರ್ ಪೂರ ಸರಿ ಪಾಡ್ದು ಒಂಜಿ ನಂಬರ್ ನಿಟ್ಟ ಪರಪಾಡಿಲ್ಲ ಮಿಜರ್ ಅರಿ ಮ್ಯಾಕ್ಸ್ದಾಗಲ್ಲ 2 ನಂಬರ್ ಮುನಿಯಾಲು ಉದಯಕುಮಾರ್ ಸೆಟ್ರಲ್ಲ ತಣ್ಣೀರು ಪಂತ ಕುತ್ಕೊಳ್ಳಿದಕ್ಕಲ್ಲ ಪದವು ಕಕ್ಕೆ ಬಿಟ್ಟದಕ್ಕಲ್ಲ ಉಳೆಪಾಡಿದಕ್ಕಲ್ಲ ಆನೆಪ್ಪಲ್ಲ ಅನುಗ್ರಹದಕ್ಕಲ್ಲ ಮಿಜರ್ ಅರಿ ಮ್ಯಾಕ್ಸ್ ತೋಟದಕ್ಕಲ್ಲ 5 ಬೊಕ್ಕ ಬಳ್ಳದ ಮಲ್ಲ ಒಂಜಿ 5 ಬೊಕ್ಕ ಅಡ್ಡಫಲ ಇದ್ದ ಒಂಜಿ ಅಡ್ಡಪ್ಪಲ ಇದು ಒಂಜಿ ಬೋಳಾರ್ಲ ನಾರ್ಯ ಗೊತ್ತುಲ 5 ಬೆರಿಕ್ ಬಲ್ಲುದೆ ಎಲ್ಲಿ ಒಂಜಿ ಜೊತೆ ಓ ತಿರ್ತವ ಮಿತ್ತುದ ಸರಿ 5 ಬೊಕ್ಕ ಕುಡೊಂಜಿ ಅಡ್ಡಫಲ ಮುಟ್ಟ ಬರಂದುಲ್ಲ ಅಂಡ ಮೊಗಲೇತ್ ಬರ್ತು ಬಿಡ್ಪೀರಿ ರಾಜೀವಣ್ಣ ಪಣ್ಣ ಸಮಯ ಆಪಣ ಈರು ಪಣ್ಣ ಸಮಯ ಆಪಣ ಅಂತ ಇತ್ತೆ ರಾಜೀವಣ್ಣ ಮರಾಣಿ ಪನ್ಲೆಕ್ಕನೆ ಯಾನ್ ಪಂದು ಪೋತಿತ್ತೆ ಇನ್ ಬಿಟ್ವೀನ್ 4 and 6 ಅಂದು ಮುರಾಣಿದ ಕಂಬಳಡ್ಡ ಪನ್ನಕ್ಕೆ ತಮಾಷೆ ಮಲ್ತಿರಂಗೆ ಮುಗ್ಗಿನಾಗ 5:30 ಗಂಟೆ ಹಲೋ ಇತ್ತೆ ಕೊಳಕೆ 20 ನಂದಳಿಕೆದಾಗಲ್ಲ ಬೇಗ ಬುಡುಪುನ ಲಕ್ಷಣ ಉಂಡ ಎಂಚ ಉಂಡು ಬಲ್ಲು ಮಾತ ಬಿಚ್ಚದ ಕೊರಿಯರ ಯಜಮಾನರನಗಲಿ ಈ ವರ್ಷದ
ಮುರಣಿದ ನಿರಂತರ ಮೂಜಿ ಕಂಬಳಡೆ ಬಲದ ಮಲ್ಲ ವಿಭಾಗಗಳು ಪ್ರಥಮ ಬಹುಮಾನದ ಗೌರವದ ತೀರ್ಪಡೆದನಾಗಲಿ ಕೊಳಕೆ 20 ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ಅಂದ್ರೆ ನೇರ್ಲು ಅಪ್ಪಣ್ಣವರ ಬೋಡಿ ಇಡಿ ಅಡೆಬೋಡ ಅಪ್ಪಣ್ಣ ಅಪ್ಪಣ್ಣ ಒಳ್ಳೆಯದು ಇದನ್ಕೇನೊಂದುಲ್ಲೇರ ಬರೀ ಊರೇ ಒಳ್ಳೆಯರು ಹೊರಗತ್ತಿನ ಮತ್ತು ಉದ್ದ ಎದುರು ಪಿರ ಮತ್ತು ಪೊದು ತಿಕ್ಕಲು ಬಲೆ ಕೃಷ್ಣಾಪುರ ನಡುಮನೆ ತಗಲ್ ಬತ್ತೀರಾ ಅಣ್ಣ ಕರೆದೆಪ್ಪರ ಇರ್ಗಿ ಸೆಮಿಫೈನಲ್ದ ಕರೆದೆಪ್ಪರ್ಲ ಜೊತೆದೆಪ್ಪರ್ಲ ಕೃಷ್ಣಾಪುರ ನಡುಮನೆ ತಾರ ಕೂಡಲೇ ಬರೋಣ ಇನಿ ಬಲ್ಲುದ ಮಲ್ಲ ವಿಭಾಗೋಡು ಇರ್ಲೇನು ಕಟ್ತನಕ್ಲಿ ಮಸ್ತ್ ಜನ ಉಳ್ಳೇರು ಅಪ್ಪಣ್ಣನ ಟೆಂಟ್ದ ಕೈತಲ್ಲು ಗಾಡಿ ಅಡ್ಡದಿತ್ತೇರಿಗೆ ಅರೆ ಬರಿಯರ ಒಂದು ಹೆಜ್ಜಿಗೆ ಅಪ್ಪಣ್ಣೆ ನಡ್ಕೊಂಬರ್ನ ಅಥವಾ ನೋಡ ಓ ಅಪ್ಪಣ್ಣವರ ಬಲೆ ಅರೆಗೆ ಅಡ್ಡದೀತನ ಅತ್ತ ತುದ್ದೆ ದಾಂಟದ ಬರ್ರ ಹೆಜ್ಜೆ ನಡತೊಂದು ಬರ್ರ ಇನಿ ಸುದರ್ಶನ್ ನಾಯ್ಕರೆ ಓ ಬಲ್ಲುಡು ಮಸ್ತ್ ಜನ ಮಲ್ಲ ಮಲ್ಲ ಇರ್ಲೇನು ಕಟ್ಟತನಾಗ್ಲೇರು ಅಂಡ ಸದಾನಿ ನೆಪ್ಪು ದೀಪು ನಂಚಿನ ಒಂಜಿ ಪುದರ್ ಪಂಡ ಬೊಳಂತೂರು ಕುತು ಗಂಗಾಧರ ಏಕಲ್ನ ದಾಯಕ್ ಬಂಡ ಬಲ್ಲದ ಮಲ್ಲ ವಿಭಾಗಗಳು ನಿರಂತರವಾದ 3 ವರ್ಷಲ ಚಾಂಪಿಯನ್ ಆಫ್ ದ ಇಯರ್ ಪ್ರಶಸ್ತಿ ಪಡೆದಿದ್ದಾರೆ ಮಸ್ತ್ ಜನ ಇರಲೇನಾಗಲಿ 1 ವರ್ಷ 2 ವರ್ಷ ಪಡೆದಿರು ನಾವೆರಡು ಮಲ್ಲ ವಿಭಾಗಗಳು ಬಜಗೋಳಿದ ಕಂಬಳಾಡು 7 ವರ್ಷಲ ಪವನ್ ಪಡೆದಿನಾರು ಕೌಡೋಡಿ ಕಾಂತ ಪೂಜಾರು ಅಂಡ ಇಡ್ದು ಬೊಕ್ಕ ನಿರಂತರ ಬೊಳದ ಗುದ್ದಗಲಿ ಆ ವಿಭಾಗನು 7 ವರ್ಷಡ್ಲ ಮಲ್ಲಪುದಾರ್ ಮಲ್ತನಕಲೆ ಅನೇಕ ಕಡೆ ಇಟ್ಟು ಬಹುಮಾನ ಪಡೆದನಕಲೆ ಹಲೋ ಹಲೋ ನಾವೆರ್ದ ಮಲ್ಲ ಇರ್ಲೇನಾಗಲಿ ಸೆಮಿಫೈನಲ್ದ ಕರೆದೆತ್ತೀರಿ ಗೊತ್ತೇರಾ ಹಾಂ ಎಜ್ಜ ಕಕ್ಕೆಪದವು ಪೆರಂಗಾಲು ಬಾಬು ತನಿಯಪ್ಪ ಗೌಡರಿಗೆ ವಿಜಯಕರೆ ಮಾಳ ಆನಂದ ನಿಲಯ ಜಯಂತಿ ಆನಂದ ಶೆಟ್ಟರಿಗೆ ವಿಕ್ರಮಕರೆ ವಿಜಯಕರತ್ತ ಕಕ್ಕೆಪದವು ಇರ್ಲೇನ್ಗಿಟ್ ಮೇರಿ ಕಕ್ಕೆಪದವು ಪೆರಂಗಾಲು ಕೃತಿಕ್ ಗೌಡೇರಿ ಮಾಳ ಆನಂದ ನಿಲಯದ ಇರ್ಲೇನ್ಗಿಟ್ಟು ಬೇರಿ ಭಟ್ಕಳ ಶಂಕರ್ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ 2ನೇ ನಂಬರ್ದಲ್ಲಿಗಿಲ್ಲ ಕೃಷ್ಣಾಪುರ ನಡುಮನೆ ಕಮಲಾ ಪರಮೇಶ್ವರ ಸಾಲಿಯನ್ರೆಗಿಲ್ಲ ವಿಜಯಕರೆ ಬೋಳದ ಗುತ್ತುಗು ವಿಕ್ರಮಕರೆ ಕೃಷ್ಣಾಪುರ ನಡುಮನೆಕ್ಕೆ ಬೈಂದೂರು ವಿಶ್ವನಾಥ ದೇವಾಡಿಗಿರಿ ಬೊಳದ ಗುತ್ತದ ಇರಲಿಲ್ಲ ವಿಟ್ಲ ಕುಂಡಡ್ಕ ಕಿಶೋರ್ ಪೂಜಾರು ಕೃಷ್ಣಾಪುರ ನಡುಮನೆ ಇರಲಿಲ್ಲ ಗಿಡ್ಬೇರಿ ಇನಿ ಆ ದಿನಕ್ಕೂ ಇಡ ಶಿವಕುಮಾರ್ ಈದ ಶಿವಕುಮಾರ್ ಐದು ಬೊಕ್ಕ ಒಂಜಿ ಪರಂಪರೆ ಕಾಡ ಬೆಟ್ಟದಾಗಲಾವಡಿ ಪಾಕ ಬೆಟ್ಟದಾಗಲಾವಡಿ ಐದು ಬೊಕ್ಕ ಮಸ್ತ್ ಜೊತೆ ಇರಲೇನಾಗಲಿ ಆಂಡಲ ಬಲದ ಮಲ್ಲ ವಿಭಾಗಡ್ಲ ನಿರಂತರವಾದಿತ್ತೆ ಈ ವರ್ಷ ಹೆಚ್ಚಿನ ಬಹುಮಾನ ಪಡೆದನಾಗಲಿ ನಂದಳಿಕೆ ಶ್ರೀಕಾಂತ ಭಟ್ರನಾಗಲಿ ವಿಜಯ ಕರೆಟುಳ್ಳಿರಿ ತೀವ್ರ ಸ್ಪರ್ಧೆ ಕೊರದು ಒಂಜಿ ಸೆಕೆಂಡ್ ಬತ್ತ ಇಡ್ಬೇಕ ನಿರಂತರವಾದ ಕರಿನ ಮೂಜಿ ಕಂಬಡ್ಲ ಪ್ರಥಮ ಬಹುಮಾನ ಬಲದ ಮಲ ವಿಭಾಗಡು ಪಡೆದನಾಗಲಿ ಗೌರವದ ತೀರ್ಪಡೆದನ ಕೊಳಕೆ 20 ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ಅಂಡ್ರನ್ನ ಇರಲಿಲ್ಲ ವಿಕ್ರಮ ಕರೆಕ್ಟ್ ಹಲೋ ಬತ್ತೆರ ಅಪ್ಪಣ್ಣೆ ಓ ಸುದರ್ಶನ್ ನಾಯ್ಕರೆ ಹಲೋ ಅಪ್ಪಣ್ಣೆ ಬತ್ತೆರ ಬತ್ತೆರತೆ ಎರ್ಲೇನಾಗಲ್ ಪೂರ ತಿರ್ಗದ ಗಂಟೆ ಬತ್ತು ಉತ್ತನ ಪೂರ ಕರ್ಮ ಆತನತೆ ಪೂರ ಆತನು ದಾನೆ ಬಂದ್ ಪೇರಿ ಎರ್ಲೇನಾಗಲಿ ಬುಡಿ ಅಪ್ಪಣ್ಣನೇ ಕಾತೊಂದಿತ್ತಾನೆ ಹಾಂ ಆವಡ್ ಆಯ್ನ ಆತು ಬೇಗ ಬುಡ್ದು ದಯಪಂಡ ಒಂದು ಜೊತೆ ಇರಲೇನು ಎಂಕಲು ರೂಮ್ ಬಿಡಿತ್ತ ಇತ್ತ ಪಿದಾಡು ಒಂದೊಂಜಿ ಸಾಲ್ತುದು ಪಿದಾಡ್ಗೆ ಅಂದು ಉತ್ತೀನಿ 3/4 ಗಂಟೆ ಎಲ್ಲ ಉತ್ತೀನಿ ಅಂಚ ಬರ್ರ ಆಪಣ ಮಧ್ಯ ಹೊಡ್ಬಿಡ್ದು
25 ವರ್ಷ ತುದೆಟ್ಟು ಕರೆಕ್ಟ್ ಕಂಬಳ ಮಲ್ತದ ಅವೇ ಪುದಾರಡು ಇನಿ ಈ ಪಡ್ಪುಡು ಶ್ರೀ ಕ್ಷೇತ್ರ ಧರ್ಮಸ್ಥಳದ ಈ ಜಾಗಡೆ ನಮ್ಮ ಕ್ಷೇತ್ರದ ಶಾಸಕರೆಲ್ಲ ಕಂಬಳದ ತುಳು ಭಾಷೆದ ತುಳು ಸಂಸ್ಕೃತಿದ ಉಳಿಯುಗೋಸ್ಕರ ಹೋರಾಟ ಮಲ್ತೊಂದಿ ಪುನಂಚಿನ ಗೌರವಾನ್ವಿತ ಅಶೋಕ್ ಕುಮಾರ್ ರೈಕಲ ನೇತೃತ್ವಡು 39ನೇ ವರ್ಷದ ಕಂಬಳೋತ್ಸವ ನಡೆತೊಂದುಂಡು ಪಜಿರಿಕೆಯದಾಗ ಬಯಲ್ಡು ಲವಕುಶ ಜೋಡುಕರೆ ಪಣದು 25 ವರ್ಷ ನಡತನೆ ಐದು ಬೊಕ್ಕ ನರಿಂಗಾಣಗು ಬರ್ನಾಗ ಅವೇ ಪುದರ್ ಲವಕುಶಾಣ ಬಜಗೋಳಿಡು 30 ವರ್ಷ ಕಂಬಳ ನಡತನೆ ಲವಕುಶ ಪುದರಡು ಅವೇ ಪುದರಡು ಮೀಯಾರ್ಡು ಬತ್ತದು 21 ವರ್ಷ ಕಂಬಳ ನಡತನೆ ಆ ಪುದರ್ಗಳ ಒಂಜಿ ಮಹತ್ವವುಳ್ಳ ಅಡ್ವನಂದಿ ಕುರುಡು ಮೂಜಿ ಕರೆಯಾಣ ಬೇತೆ ಬೇತೆ ಕಾರಣ ಒಂಜಿ ರೈಲ್ವೆ ಟ್ರ್ಯಾಕ್ಗೆ ಬೊಕ್ಕೊಂಜಿ ನಾಗದೇವರಿಗೆ ಅವೇ ಪುದರ್ಡು ಕೋಟಿ ಚೆನ್ನಯ ಜೋಡುಕರೆ ಕಂಬಳ ನಡತದೆ ಬಂಟ್ವಾಳ 10 ವರ್ಷ ಮೂಡೂರು ಪಡೂರು ಕಂಬಳ ನಡತದೆ ಬಲೆ ರೆಡ್ಡು ಪಾಲ್ದಕ್ಕನೆಲ್ಲ ಸಾಕಾರ ಬೋಡಿತ್ತೆ ಐದು ಬೊಕ್ಕ ಬುಡಿಯರ್ನಾಗೆ ನಿಕ್ಕಲ್ ಅಜ್ಜನೆ ಬಲೆ ಅವು ಬೇತೆ ಜಾಗದ ಆಂಡಲ ಅವೇ ಪುದರ್ಡು ಮೂಡೂರು ಪಡೂರು ಕರೆ ನಿರ್ಮಾಣ ಆದ ಬಾರಿ ಪೊರ್ಲೂರು ಕಂಬಳ ನಡತೊಂದುಂಡು ಬಲೆ ರೆಡ್ಡು ಪಾಲ್ದಕ್ಕಲ್ಲ ಬಲೆ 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 ಇತ್ತೆ ಬುಡಿಯರ್ಡ ಪೊರ್ಲು ಬುಡ್ಪುಂಡಿ ಎಂಚ ಬುಡುಪುನು ತಲೆ ಕೊಂಬುದಾರಲ್ಲ ಇತ್ತೆ ಬರೊಂದುಲ್ಲೇರು ಬುಡುಪುನ ಲಕ್ಷಣ ತೋಜುನಾರ್ನೆ ಆರ್ನ ಪುಗ್ಗೆಲ್ಗೆ ಪೋಬ್ಜಿ ಎಂಕ್ಲೆಗ್ ಗುಟ್ಟು ಗೊತ್ತಿಪ್ಪುನ ಜವಂಡಾಗ್ಲಿ ಬುಡುಪೇರಣ್ಣ ಮುಲ್ ಕೊಂಬು ಒಂಜಿ ಮೊಗಲ್ನ ಪುಗ್ಗೆಲ್ಗೆ ಪೋಡು ಆತ್ ಹೊರ್ತು ಬುಡುಪೇರಂದು ಲೆಕ್ಕ ಹಲೋ ಹಲೋ ನಿನ್ನೆ ಬೆರೀಕಿ ಶಾಲ್ದಾಗ್ಲಿ ನಾವೇರ್ದಾಗ್ಲಿ ಬತ್ತೆರ ಗೇಟ್ ದೊಲೈ ಉಜ್ಜಿ ಪಾಲ್ದಕ್ಕಲ್ಲ ತೋಜೇರು ರಾಜೀವ್ ಶೆಟ್ರೆ ಬರ್ತನ ವರ್ಷ ಮುಲ್ಪ ಒಂಜಿ ಮಂಜೊಟ್ಟಿಡೊಂಜಿ ಅವಳು ಬಂಟ್ವಾಳ್ದ ಮಲ್ಪದಾರತ ಅಂಚೆನೆ ಒಂಜಿ ಪಾಡ್ದಿತ್ತೇರು ಮಂಜೊಟ್ಟಿಡು ಓ ಕಡಬೇರೆ ಓ ಪಾಡ್ದಿತ್ತೇರು ಗಾಳಿಗೆ ಪೋಯ್ ನಾವು ಅವು ಓಳು ಈ ಮೂಲೆನ ಉಪ್ಪಿನಂಗಡ್ಡೆ ಪಾಡ್ದನ ಬೇತೆ ಉರುಡ ಅತ್ತ ಮುಲ್ಪನೆ 4 ಕಂಬ ತುಳೆ ರೈಲ್ವೆದ ಪಟ್ಟೆನೆ ಪಾಡ್ದೇರು ಅಂದ 4 ಕಂಬ ಗಟ್ಟಿ ಕಟ್ಟದಿತ್ತೇರು ಅಂದ್ ಗಾಳಿ ಗಾಳಿಗೆ ಪೋಯ್ ನಾವು ಓ ದೇವರೇ ಬುಡ್ಪೇರು ಬುಡ್ಲೆ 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 ವಿಜಯ ಕರಿಟ್ ನಂದಳಿಕೆ ಶ್ರೀಕಾಂತ ಭಟ್ರನ್ನ 1 ನಂಬರ್ ಇರಲಿಲ್ಲ ವಿಕ್ರಮ ಕೊಳಕೆ 20 ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ಅಂಡ್ರನೇರ್ಲೆ ನಾನ ಕೊಳಕೆ 20 ಕಣಪಲೈಡ್ ಒಂಜಿ ಸರಿಯರು ಕಟ್ಟು ಮೂಜಿ ವಿಭಾಗಡಾಣು ಎರ್ಲು ಪಾರೊಂದಿ ಪುನಗ ನೆನ್ನು ಬಿಡುದು ಎಂಚ ಕಟ್ಟನು ಕಣಪಲ ಇದ ಅಂದು ಆಗಲಿನ ಪ್ರಶ್ನೆ ಕಕ್ಕೆ ಪದ ಉಪ್ಪೆರಂಗಾಲ್ ಕೃತಿಕ್ ಗೌಡೇರಿ ಕೊಳಕೆ 20 ಇರ್ಲೇನೆ ಬಂಬ್ರಾಣ ಬೈಲು ಬಂದಿ ಶೆಟ್ರು ನಂದಳಿಕೆ ಇರ್ಲೇನೆ ಗಿಡ್ಪುವೇರು ನೀರು ಬತ್ತಿಜಿಗೆ ಪರ್ಪುನ ನೀರು ತುಂಬಾ ಉತ್ತ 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 ಅಣ್ಣ ಪರ್ಪುನ ನೀರದ ವ್ಯವಸ್ಥೆದಾಗಲಿ ಮೈಕಿಡು ಅಪಗ ಪಗ ಪಂಡ್ರ ಬಲ್ಲಿ ದಯಬಂಡ ದುಮ್ಮ ತಂಡ ಗುಟ್ಟುಡಿಪೇದ ನಿತ ಮಾತಾಡಿ ಗೊತ್ತಾಗ್ಬಿಡು ಪರ್ಪುನ ನೀರು ಸಮಸ್ಯೆ ಆತನ ಎರ್ಲೆಗೆ ಪರ್ಪುನಲ್ಲಿ ಜನಕ್ಕುಲೆಗೆ ನರಮನೆಗಳ ಪರ ಇಜ್ಜಿ ನೀರು ರಡ್ಡು ಪಾಲ್ದಕ್ಕಲ್ಲ ಐತ ಬುಡಿಯನ್ನೇ ಬರೋಡು ಹಾಂ ಜಾಗ್ರತೆ ಮಲ್ತೊಂಡು ನಿಕ್ಕಲ್ನ ಹಾಂ ನಿಕ್ಕಲ್ನ ಎರ್ಲೇನ ಓಡಿ ಓಡಿಗೆ ಪದ ಬರೋಡು ಅಂಜನೆ ಕ್ರಮ ಪ್ರಕಾರ ಪದ ಬರೋಡು ಹಾಂ ತಡ ಮಲ್ಪರಲ್ಲಿ ಕಂಬಳ ಇತ್ತೇನೆ ತಡ ಅದ ಆತಡು 131 ಜತೆ ಏರ್ಲು ಕೂಟಡು ಪಾಲ್ ಪಡೆದಿತ್ತ ಹಾಂ ಈ ಕಂಬಳನ ನಮ್ಮ ಬಯ್ಯ ಮುಟ್ಟ ಮಲ್ತ ಮಡ್ಡ ಏರ್ಲ ಹೆಜ್ಜಿನ ಪನ್ವೇರು ಬಲೆ ಬಲೆ ಬರ್ಪುನ ಐತಾರದಾನಿ ಐತಾರತ್ತ ವೇಣೂರು ಪೇರು ಮುಡದ ಕಂಬಳ ಹಾಂ ಬಲೆ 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 ರಡ್ಡು ಪಾಲ್ದಕ್ಕಲ್ಲ ಒಟ್ಟಿಗೆ ಮತ್ತೆ ಗಂತಿರು ಉತ್ತಾಳಿ ಬಲೆ ಬಲೆ ಎರ್ಲೇನೆ ಬುಡ್ರ ತಯಾರಾದ ತಂದ್ರೆ ಒಂಚೂರು ನಿಧಾನ ಪಾತಾಡು ಹಾಂ
అయిన ಬೆರಿಗಿತ್ತ ಶನಿವಾರದಾನೆ ಬಳುಕುಂಜದ ಕಂಬಳ ಕರಿಯದೆ ಶಿಂಗರಾಯ ಬೊಳಿಯದೆ ಶಿಂಗರಾಯ ಮಲ್ಲಿಕಾ ಯಶವಂತ ಶೆಟ್ಟರ್ನ ನೇತೃತ್ವಗಳು. ದುಬ್ಬು ಹೊಡ್ಚು ಮುತ್ತಲೆ అయిన ಬೆರೀತ 18ನೇ ತಾರೀಕು ದಾನಿ ಏಪ್ರಿಲ್ ಅಡಿಗೆ ಸರಿ ಉಂಟು ಅಡಿಗೆ ಗುರುಪುರದ ಕಂಬಳ ಸನ್ಮಾನ್ಯ ಇನಾಯತ್ ಅಲಿಯರ್ನ ಅಧ್ಯಕ್ಷತೆ ನಡಪನಂಚನ ಕಂಬಳ ರಾಜಕುಮಾರ್ನ ಈಡೆ ಗೊತ್ತಲ್ಲ? ಸ್ಥಾಪಕ ಅಧ್ಯಕ್ಷತೆ ಈಡೆಗೆ ಸರಿ ಬಂತು ಉತ್ತಾಳೆ ಇನಾಯತ್ ಅಲಿಯರ್ನ ಅಧ್ಯಕ್ಷತೆ ನಡಪನಂಚನ ಗುರುಪುರದ ಕಂಬಳ ಐದ ಬೆರಿಕೆ ಬೈಂದೂರುಡು ಒಂಜಿ ಕಂಬಳ ಉಂಡು ಜೋಡು ಕರೆತ ಕಂಬಳ ಸಸಣ ಮೂರ್ತ ಉತ್ತವರಿಗೆ ಒಂಜಿ 2 ದಿನ ತೊಲೈ ಈಡೆ ಉತ್ತವರಿಗೆ ಬಲೆ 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 ದಿಲೀಪಣ್ಣ ಹರಿಸಣ್ಣ ಬಲೆ ಓ ಅಲ್ಲಿ ತುಪ್ಪಿರು ಲೆಪ್ಪಿರು ಹಲೋ ಹಲೋ ಹೊರ ಎರ್ಲೇನು ಬುಡಿ 2-3 ಮತ್ತೆ ಬುಡಿ ಚರ್ಚೆಲ್ ಮತ್ತಲ್ಲ ಅವೊಂಜಿ ಉತ್ತುಣು ದಾಲಜ್ಜಿ ವಾ ಸಮಸ್ಯೆಲ ಇಜ್ಜಿ ಗುರುಪುರದ ಕಂಬಳಡೆ ಏರ್ಲ ಆಪುಜಿಯಿಂದ ಸಂಶಯ ಪಡೆಯವನು ಬುಡ್ಚಿ ರಾಜಕುಮಾರ್ನ ಸ್ಥಾಪಕ ಅಧ್ಯಕ್ಷತೆ ಸನ್ಮಾನ್ಯ ಇನಾಯತ್ ಅಲಿಯರ್ನ ಅಧ್ಯಕ್ಷತೆಯಡಿ ಗುರುಪುರದ ಕಂಬಳ 16 ತಾರೀಕು ಆಪುಂಡು ಆನಿ ಕಂಬಳಗೆ ಪೋದು ಎಂಗ್ಲಿಗೆ ಮಾಣಿಗೆ ಪೋದು ಗೃಹ ಪ್ರವೇಶಕ್ಕೆ ಪಾರ್ಲ ಉಂಡು ಅಡಿಗೆ ಸರಿ ಉಂಟು ಅಡಿಗೆ ಸರಿ ಉಂಟು ಒಂಚು ಪ್ರಯತ್ನ ಮಲ್ಪಡೆ ದಾಗಿ ಬಾರಿ ದುಬ್ಬು ಆಯ್ತು ಹಲೋ ಕರೆ పొల ತೆನ್ಕಾಯಿ ಬಡಕಾಯಿ ಇತ್ತನಂದಾಂಡ ಈ ದೊಂಬುದ ಸಮಸ್ಯೆ ಲಿಪ್ಪಿಚ್ಚಿ ಮೂಡೂರು ಪಡೂರಿಗೂ ಆ ಸಮಸ್ಯೆ ಇಚ್ಚಿ ತೆನ್ಕಾಯಿ ಬಡಕಾಯಿ ಕರೆ ಮುಡಾಯಿ ಪಡ್ಡಾಯಿ ಕರೆ ಕೂಡಲೇ ಕಾಂಡೆದ ಒಂಜಿ ದೊಂಬು ಅಂಡ ಬಯ್ಯದ ಬೇತ ಒಂದು ದೊಂಬು ಈ ನಮೂನದ ಸಮಸ್ಯೆಲು ಸುದರ್ಶನ್ ನಾಯ್ಕರೆ ಹಲೋ ಇರ್ಲ ಸುಳುವನ್ ಪರ ದಾದಾ ಯಾರು ಎಕಡೆ ಬಿಡ್ಪಂದು ಪಂಡ ಯಾರು ಎಕಡೆ ಬಿಡ್ದ ಆತನು ಸುಳ್ಳು ಎಂಕಡ ಪನ್ಪಾವುನೆ ಯಾನು ಪನ್ಪನೆ ಎತ್ತವು ಪರಿಸ್ಥಿತಿ ಅಂಚೆ ಇತ್ತನೆ ಯಥಾರ್ಥ ನಮ್ಮ ಸುಳ್ಳು ಪನ್ಪನಗಲತ್ತು ಅಂದ ಆಂಡ ಆ ಅವೊಂದು ಶಬ್ದ ಉಂಡು ಟ್ರೂತ್ ಇಸ್ ನಾಟ್ ದ ಡೆಫಿನೆಟ್ ಟರ್ಮ್ ಇಟ್ಸ್ ದ ರಿಲೇಟಿವ್ ಟರ್ಮ್ಗೆ ಯಾ ಐಕ್ ನಿಜವಾಯಿನ ಅರ್ಥ ಸಾಂದರ್ಭಿಕ ಅರ್ಥಲುಂಡುಗೆ ಇದು ತುಳುಟ್ಟುವರ ಸರಿಟ ಪಲ್ಲೆ ತುಳು ಸತ್ಯ ಅಂದ್ ಪನ್ಪುನೈಕೆ ನಿಶ್ಚಿತವಾಯಿನ ಅರ್ಥ ಹೊಡ್ದಲ್ಲ ಸಾಂದರ್ಭಿಕ ಅರ್ಥಲು ವಿಶೇಷವಾದ ಮಹತ್ವ ಕೋರ್ಪುಣಿಗೆ ಹಲೋ ಹಾಂ ಹಲೋ ಹಲೋ ಪನ್ಲೆ ಬುಡಿಯರ್ನೇ ಬರ್ಪೇರು ಎಂಗ್ಲು ಬಂದು ಮಲ್ದ చెడ్డదిరా Skyview ಬಲೆ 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 ಬುಡಿಯರ್ರೆ ಬಲೆ 2 ಬಾಲ್ ತಗಲ್ಲ ಎಡತ್ತ
ಹಲೋ ಹಲೋ ಎಂಗ್ಲು ಪಾತೇರುಜಾ ಎರ್ಲು ಬುಡ್ನೇಟ ಎಗ್ಗೆಲ್ಲ ಪಾತೇರು ಜಾ ನಾನು ಬುಡಿಯರದು ಪರ್ಪಣೆ ಮಾತ್ರ ಆಡಿ ಆಡಿ ಸರಿ ಆಡಿ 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 ದಾಲೆತ್ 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 ಎಂಕ್ ತೋಜುಂಡು ಈ ಮೊಕ್ಕలని ಇಲ್ಲಲ್ಲಿ ಕೇನುಡು ಎರು ತಿರ್ಗದ್ ಬುಡುಪುನಕಲ ಇಲ್ಲಲ್ಲ ರಾತ್ರಿ ಎಟ್ಲ ಕನ್ನಟ್ಲ ಬೊಬ್ಬೆ ಬಾಡಬೇರ ಅಂದ ಒಂಜಿ ಸಮಯ ಇತ್ತಂದು ಬಡು 11ನೇ ಒಂಜಿ ವರ್ಷ ಕಂಬಳಾತನ ನೆನೆತ್ತ ನೋಡು ನಿಖಲು ಎರ್ಲು ಕರೆಕ್ಕು ಜಪ್ಪನಕ ಯಜಮಾನಡ ಒಂಜಿ ಬೆತ್ತ ಗಿಡವನಾಯಡ ಒಂಜಿ ಬೆತ್ತ ಮಾತ್ರ ಇಪ್ಪೊಡು ನಾ ದಿನಕುಲ್ಲ ಇತ್ತನೆ ಎರು ಬುಡುಪುನಲ್ತಿರ್ದು ಒಂಜಿ ಹೆಜ್ಜೆಲ ಎರ್ಲೇನೆ ಬೆರಿಯ ಗಿಡ್ತೊಂದು ಬರ್ರ ಬಲ್ಲಿ ಪನ್ನೊಂಚಿನ ನೇಮದ ದಿನಕುಲು ಇತ್ತ ಬುಡ್ನಕದ ಬೆತ್ತಲಿನ ತೂನಗ ಐ ನಾಜಿ ಬೆತ್ತಲು ತೋಜುವ ಗಿಡ್ತೊಂದು ಬರ್ನ ದೃಶ್ಯ ಎಲ್ಲ ಉಳ್ಳ ಮಾತ ಕಂಬಳದ ಅನೇಕ ಸಮಸ್ಯೆ ಮಿತ್ತು ಕಾರಣ ವಿಜಯ ಕರೆಟಿನೊಂದಳಿಕೆ ತಗಲುಳ್ಳೇರಿ ವಿಕ್ರಮಕರೆ ಕೊಳಕ್ಕೆ 20 ತಗಲೆ ಕೈನ ಬೆರೀಕ್ ನಾವಿರದ ಎಲ್ಲಿಯ ಸಾಲ ತಗಲಲ್ಲಿ ಹಲೋ ತಾನೇ ಅಲ್ಪ ನೀರೇಲುಂಡು ನೀರೇಲು ಅದೇ ತಾನೇ ಬಂದು ಪೇರಪ್ಪಣ್ಣೆ ಅತ್ಯಂತ ಪ್ರತಿಷ್ಠೆದ ಸ್ಪರ್ಧೆಯಲ್ಲಿ ಒಂದುಲ ಒಂಜಿ ಸಮಬಲದ ಸ್ಪರ್ಧೆ ಲೆಕ್ಕ ಮಲ್ಪೊಡ್ ನಿಗ್ಲು ಬಡುಕುಲು ಸರ್ತ ಏತು ಬೆತ್ತಡ್ಡಿ ಎತ್ತೆತ್ತು ಬಡುಕುಲು ತೋಜು ಬಂದು ಗಿಡವನಾಯಡ ಒಂಜಿ ಬರು ಯಜಮಾನಡ ಒಂಜಿ ಬಡು ಇಪ್ಪಡು ಚಂದ್ರಹಾಸ ಸಾಧು ಸನ್ನಿಲ್ರು ನಮ್ಮಡ ಪೊಲ್ಲೆರ್ಮದು ಸುದರ್ಶನ್ ನಾಯ್ಕರೇ ಹಲೋ ಹಲೋ ಉಡುಪಿರ ನೂರ 40 ಮೀಟರ್ ಉದ್ದದ ಕೆರೆ 125 ಮೀಟರ್ ಸೆನ್ಸರ್ ಕೆಲ್ಲಡಕ ವಾಸುದೇವ ಪ್ರಭುಕುಲು ಒಂಜಿ ಕಾಲುಡು ಪಾರ್ದು ಮಸ್ತ್ ಬಹುಮಾನವನ್ನು ಪಡೆದ ನಂಚಿನ ದಿನಕುಲು ಒಬ್ಬಿ ತಂತ್ರ ನನ್ನ ರಡ್ಡು ಬಾಲ್ ತಗಲ ಫಿಲಮ್ ಅಲ್ಲಿ ಪೆರಜ್ಜಿ ಗಂತುಡು ತುಂಬ ಪೋಡ್ಸಿದ ಮುಲ್ಪನೆ ಉಂತಾಳೆ ರಡ್ಡು ಬಾಲ್ ತಗಲಿಗಿಲ್ಲ
ಓ ಮುಲ್ಪನೆ ಕತ್ತಿರುತ್ತಾಳೆ ಬುಡ್ರಾಜ್ ಅದನ್ನ ಮಸ್ತ್ ಜನ ಹಿರಿಯ ಓಟಗಾರನಾಗಲಿ ಇತ್ತೆ ಅಲ್ಪನೆ ನಡುಟು ಸರಿ ಮಲ್ಪನೆ ಇತ್ತೆ ನಡು ಭಾಗದಲ್ಲಿ ಅಲ್ಪನೆ ಸರಿ ಮಲ್ಪನೆ ಬುಕ್ಕ ಎದುರು ಬತ್ತಿ ನಡುಕು ಓಡ್ಚಿ ಪಣಿಯರ್ ಐತೆ ಯಾನೆಲ್ಲ ಕದೂತದೆ ಇರ್ಲೇನು ಬುಡಂದೆ ಕುಲ್ಲುಜಿ ಯಾನ ಕುಳ್ಳೋಚಿ ಹಾಂ ಬುಡುಪಣ್ಣದರು ಎತ್ತು ಬುಡದೆ ಪೈರು ಓ ಬುಡದೆ ಪೈರು ಬುಕ್ಕಲ್ನ ಕುಳ್ಳೋಳಿ ಈ ವರ್ಷದ ಕಂಬಳ ಕೂಟಲಿಡಿ ಬಲ್ಲದ ಮಲ್ಲ ವಿಭಾಗಗಳು ಅತ್ಯಂತ ಹೆಚ್ಚು ಪ್ರಥಮ ಬೊಕ್ಕ ದ್ವಿತೀಯ ಬಹುಮಾನ ಪಡೆದನ ನಂದಳಿಕೆ ಶ್ರೀಕಾಂತ ಭಟ್ರ ನೇರ್ಲುಲ್ಲ ವಿಜಯ ಕರೆಟ್ ತೀವ್ರವಾಹಿನಿ ನಿಕಟವಾಹಿನಿಯ ಸ್ಪರ್ಧೆ ಕುರಿತು ಒಂಜಾರಡ್ಡರ ದ್ವಿತೀಯ ಬಹುಮಾನದೊಟ್ಟಿಗೂ ಮೂಜಿ ಪ್ರಥಮ ನಿರಂತರ ಪ್ರಥಮ ಬಹುಮಾನದ ತೀರ್ಪಡೆಯ ಕೊಳಕೆ ಇರುವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾನ ನೇರ್ಲುಲ್ಲ ವಿಕ್ರಮ ಕರೆಟ್ ಬಂಬ್ರಾಣ ಮೈಲು ಒಂದೇತ್ ಶೆಟ್ರು ನವವಿವಾಹಿತೆ ಮುರಣಿ ವಿವಾಹ ದಾಂಪತ್ಯ ಜೀವನಕ್ಕೂ ಕಾರ್ದೇನ್ಯಾರು ನಿಖಿಲ ಮಾತ ಕೇಂದ್ರ ಜಗತ್ತಿ ಬಂಬ್ರಾಣ ಬೈಲು ಕಿನ್ಯನ್ ಶೆಟ್ರು ಒಂದಿತ್ತರ ಆರಡೆ ಎರಲು ಉತ್ತಾಡು ತುಂಬ ಓಡಿಸಿದ ಆದಿನಕ್ಕುಲೆ ಉತ್ತಾವಡು ಬಂದಾಗ ಉತ್ತಾವಡಿದ ತುಂಬ ರಜ್ಜಿ ಹೊರಗೆ ಶ್ರೇಷ್ಠ ಕಬಡ್ಡಿ ಪಟು ಆದ ಪುದರ್ ಪಡೆದ ನಂಚಿನ ಬಂಬ್ರಾಣ ಮೈಲು ವಂದಿತ್ ಶೆಟ್ರು ವಿಜಯ ಕರಿತ ಹೊಸಮದ್ಮಯ ಪಾಪ ಕಂಬಳದಾಗಲಿ ರಡ್ದಿನೆಲ್ಲ ಪುರುಸೊತ್ತು ಗೊರ್ಜಿಯರು ಪಾಪಾರಿಗೆ ಕಕ್ಕೆ ಪದವು ಪೆರಂಗಾಲು ಕಕ್ಕೆ ಪದ ಊರೇ ಕಂಬಳ ಕ್ಷೇತ್ರಡು ಮಲ್ಲಪುದಾರೆ ಒಂದು ವರ್ಷ ಕಕ್ಕೆ ಪದವು ಪೆರಂಗಾಲದಾಗಲಿ ನಾವೆರದ ಮಲ್ಲ ವಿಭಾಗಗಳು ಚಾಂಪಿಯನ್ ಆಫ್ ದ ಇಯರ್ ಪ್ರಶಸ್ತಿಲ ಪಡೆದನಾಗಲಿ ಆ ಇಲ್ಲಡೆ ಆ ಪರಿಸರಟ್ಟು ಪುಟ್ಟದು ಬುಳೆದನಾರು ಕಕ್ಕೆ ಪದವು ಪೆರಂಗಾಲ ಕೃತಜ್ಞೌಡ್ರು ಭರವಸೆದ ಓಟಗಾರ ಅದು ನಾವೆರಲಿಡ್ಲ ಹಲೋ ಹಲೋ ಕುಲ್ಲುಯ್ಯಾನ ಕುಲ್ಲುಜ್ಜಿ ಅವೇ ಇದು ಕುಲ್ಲು ನೆಡ್ಡೆನ ಬುಡ್ಪ ಬರಬನ್ಲೆ ಇದು ಕುಲ್ಲುಲೆ ಕುಲ್ಲುಜ್ಜಿಯಾನ ಚಲ ಮಲ್ಪೇರೆ ಯಾವತ್ತು ಕಕ್ಕೆ ಪದವುದ ಪೆರಂಗಾಲದ ನಾವೆರದ ಮಲ್ಲ ವಿಭಾಗಗಳು ಸೆಮಿಫೈನಲ್ ಪ್ರವೇಶ ಮಾಡ್ತಿದ್ದಾರೆ ಆ ಇರ್ಲೆಲ್ಲ ಗಿಡ್ತನಾರು ಕಕ್ಕೆ ಪದವು ಪೆರಂಗಾಲ್ ಕೃತಜ್ಞೌಡ್ರು ಅನುಭವಿ ಓಟಗಾರನಾಗಲಿ ದಶಕಲ್ನ ಕಂಬಳದ ಇತಿಹಾಸ ಇತ್ತನ ಎರಲಿನ ಯಜಮಾನ ಬಲಿ ಆತೆ ಪಳಗದನ ಎರಲೇನು ತಿರ್ಗಾದ ಬಿಡ್ಪನಾಗಲಿ ಬರಿಕ ಬಲೆ ನಡೂರ್ದು ಬರಿಕ ಬಲೆ ಬಲ್ಲುದ ಮಲ್ಲ ವಿಭಾಗಗಳು ಬಿಡ್ಪೇರ
ಕಕ್ಕೆಪದವುದ ಕಂಬಳಡಿ ಮಿಜಾರ ಅಶ್ವತ್ಥಪುರತ್ತ ಮಿಜಾರ ಪ್ರಸಾದ್ ನಿಲಯದ ಇರ್ಲೇನು ಗಿಡ್ತದ ಲಾಸ್ಟ್ ಬುಡ್ಪೇರು ಬೊಕ್ಕ ಬನ್ಕ ಬುಡುಪುನ ಲಕ್ಷಣ ಉಂಡು ಹಲೋ ಆತಿಜಿಗೆ ಕಕ್ಕೆಪದವುದ ಕಂಬಳಡಿ ಬಲದ ಮಲ್ಲ ವಿಭಾಗಡು ಮಿಜಾರ್ ಶಕ್ತಿ ಪ್ರಸಾದ್ ಶೆಟ್ರನೇರ್ಲೇನು ಗಿಡ್ತದ ಲಾಸ್ಟ್ 100 ಮೀಟರ್ಸ್ನೇ 8.78 ಸೆಕೆಂಡ್ಸ್ ಮುಗಿತದೆ. ಜಾಗತಿಕ ಮಟ್ಟದ ದಾಖಲೆ ನಿರ್ಮಾಣ ಮಲ್ಪನ ಇರ್ಲು ಅಂಚನೆ ಗಿಡಾದಿನಾರು ಮಿಜಾರ ಅಶ್ವತ್ಥಪುರ ಶ್ರೀನಿವಾಸ ಗೌಡರು ಈ ದಾಖಲೆ ನಿರ್ಮಾಣ ಮೀರಿಸಬೇರ ಅಂತ ಪಣದು ಎಂಗಲ್ ನಿರೀಕ್ಷೆಡುಲ್ಲ. ಪ್ರೇಕ್ಷಕರನ್ನ ಗಮನವು ಇಡಮುಟ್ಟದ ಬೆಸ್ಟ್ ಟೈಮಿಂಗ್ಸ್ ಇನಿತ ಕೂಟದ ಬೆಸ್ಟ್ ಟೈಮಿಂಗ್ಸ್ 11.37 ಸೆಕೆಂಡ್ಸ್. ಬಲೆ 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 ಲೆತ್ತು ಹಲೋ ಆ ಕೊಡ್ಪೇರಾ ಪ್ರಯತ್ನ ಉಳ್ಳ ಬೆಂಗಳೂರದ ಕಮಲಾಡು ಆ ಉತ್ತವಡಂಡ ಪನ್ಲೆ ಎಂದಿನ ವಿಭಾಗದ ಪ್ರತಿ ವಿಭಾಗದ ಪ್ರಥಮ ದ್ವಿತೀಯ ತೃತೀಯ ಚತುರ್ಥ ಬಹುಮಾನ ಇತ್ತಂಡು ಅವನ್ನೇ ನರಿಂಗಾಣದ ಕಂಬಳಡು ಮುಂದುವರ್ತೀರಿ. ಮುರಾಣಿದ ಕಂಬಳಡ್ಲ ಶೀಲ್ಡ್ ಕೊರಿಯರ್, ಮೀಯಾರ್ದ ಕಂಬಳಡ್ಲ ಶೀಲ್ಡ್ ಕೊರಿಯರ್. ಇನ್ನು ಸಂತೋಷ ಸುದ್ದಿ ಪಂಡ 31ನೇ ವರ್ಷದ ಉಪ್ಪಿನಂಗಡದ ವಿಜಯ ವಿಕ್ರಮ ಜೋಡುಕರೆ ಕಂಬಡಡ್ಲ ಪ್ರತಿ ವಿಭಾಗಡ್ಲ 3rd ಬೊಕ್ಕ 4th ಪ್ರೈಸ್ ಉಂಡು. ಶೀಲ್ಡ್ ಅಗಲಿಗೆ ಶೀಲ್ಡ್ ಕೊರ್ಪುನಂಚಿನ ಒಂದು ವ್ಯವಸ್ಥೆ ಉಂಡು. ಫಸ್ಟ್ ಬತ್ತನ ಇರ್ಲಿಡ ಸೆಮಿಫೈನಲ್ ಡೇ ಸೋತುನಾಗಲ, 3rd ಸೆಕೆಂಡ್ ಬತ್ತನ ಇರ್ಲಿಡ ಸೋತುನಾಗಲಿಗೆ 4th. ಹಲೋ, ನಾನು ಒಂಜಿ 3 ಮಿನಿಟ್ ಇಪ್ಪು ನನ್ನ ಅರ್ಧ ಗಂಟೆಗೆ ಮೊಗಲ್ ಬತ್ತದ ಕರೆಕ್. ಹಲೋ ಹಲೋ ಏನು ಉತ್ತೊಂದೇ ಉಳ್ಳೆ ಶೇ ಮುಗುಲಂಚಿನ ಒಂಜಿ 6 ಕೊರಿಯರ್ ಇರೆ ಒಂಜಿ ಅನ್ನ ಊರ್ದಾರು ಓ ಅವು ಬುಡ್ಚಿರೆಗೆ ಅವು ಕಡಂಬೆ ಅಂಚ ಮಲ್ತಿರೋದು ಬೊಕ್ಕ ಇಂಚ ಮಲ್ತಿರೋದು ದಾಪನ ಬುಡ್ಚಿ. ಕಾಲ್ ಕಮ್ಮಿ ಒಂಜಿ ಗಂಟೆ ಮುಗುಲು ಕರೆಕ್ ಬರ್ತದೆ 2 ಬಾಲ್ದಾಗಲ್ಲ ಬುಡೋಡಲ್ಲ ಅದಕ್ಕೆ ಸಹಕಾರ ಮಲ್ಪಲೆ 2 ಬಾಲ್ದಾಗಲ್ಲ ಲೆತ್ತು ಗಂತಿನ ಹೊರ ಉಂತದ್ದು ಕೊಲ್ಲೆ ಬಲೆ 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 ಸ್ಕೆವ್ಯೂ ಓಕೆ.
ಹಲೋ ಆ ಏತ್ ಜನ ಕೈದೇರ್ಪುನು ನಿಖಲ ಜಿಲ್ಲಾ ಕಂಬಳ ಸಮಿತಿದ ಪ್ರಕಾರ ಏತು ಜನ ಪಾತಿರ ಹೆಚ್ಚಿನ ಮಾತ ವ್ಯವಸ್ಥೆಲು ಪೇಪರ್ ಓದೋಡಿರೆ ಬೆಂಗಳೂರು ಮುರಣಿ ವಕೀಲರ ನಕಲಾಲ್ ಪೋಜಿ ನೆಕ್ಕ ಪೋದಿಪ್ಪುನಾಗ ಎದುರ್ದ ವಕೀಲರ ನಕಲ್ಡ ನಮ್ಮ ಕಂಬಳದ ವ್ಯವಸ್ಥೆಯಲ್ಲಿ ಎರುತ್ತ ಪಿರವುಡು 10 ಜನ ಬಡು ಬತ್ತದು ಅಂತ ನಾವು ಫೋಟೋಸ್ ಉಂಡು 10 ಜನ ಬಡು ಬತ್ತೊಂದು ಪಿರವುಡು ಎದುರು ಉಂತಿನ ಮಾತ ಫೋಟೋಸ್ ಅಂದ ಈರ್ನ ಗಮನಕ್ಕೆ ಬತ್ತದು ನಾವು ಫಲ್ತ ತೆರಿಪಾದ ಇರಿ ಕಂಬಳದ ವ್ಯವಸ್ಥೆ ಹೆಚ್ಚ ಬಂಡ ಒಂಜಿ ಕಂಬಳನ ಒರಿಪಿರಗೋಸ್ಕರ ಬುಕ್ಕ ಎರಡಲ್ಲ ನಾಲ್ಕು ಮಕ್ಕಳ ಕೋಪಂಡ ಇಜ್ಜಪ್ಪ ಪುರುಸು ಕಂಬಳ ಒಂದು ವರ್ಷ ಬಡುವೆ ಪತ್ತಂದೆ ಕಂಬಳ ಮಲ್ತನ ನೆನಪಿದ್ದೀವಿ ನೋಡು ಹಾ ಕರೆಕ್ ಎರು ಜಪ್ಪುನಾಗ ಎರ್ಲಿನ ಯಜಮಾನ್ರಡ ಒಂಜಿ ಬಡು ಗಿಡಪುನಾಯಡ ಮಾತ್ರ ಒಂಜಿ ಬಡು ಇತ್ತನ ದಿನಕುಲಿತ ನಡುವುದಿಲಕ್ಕಲೆ ಮುರಾಣಿದ ಪುತ್ತೂರ್ದ ಕಂಬಳಡು ರಾಜ್ಯ ಮಟ್ಟದ ಕೆಸರು ಗದ್ದೆ ಓಟ ಇತ್ತಾನೆ 9 ಜನ ಜವನಿಯರು ಬತ್ತಿತ್ತೆ ರೈಟ್ ರಾಷ್ಟ್ರ ಮಟ್ಟದಾಗೆಲ್ಲ ಒಂಜಿ 2 ಜನ ಇತ್ತೀರಿ ಐಟ್ ಒಂಜಿ 10-15 ಜನನು ಕಂಬಳಗ ಓಟಗಾರರನ್ನ ಆಯ್ಕೆ ಮಲ್ಪರ ಯೋಚನೆ ಮಲ್ತೊಂದಿಲ್ಲ ಆಯ್ಕೆ ಅವ್ರು ತರಬೇತಿ ಅವಳು ಹೆಂಗಿಲ್ಲ ಆಯ್ಕೆ ಇಡಾಕ್ಲಿ ಆಯ್ಕೆ ಹಲೋ ನಿಖಿಲಾಂಡಲ ಚಪ್ಪರಡುಲ್ಲರೆ ಕೆಲವುದಾಗಲ ಬೆಚ್ಚ ಕರ್ಬನ್ ಪತ್ತೊಂದು ಕಂಟಿಯಲ್ಲಿ ಉದ್ದ ಮಲ್ತೊಂದು ತೂವೊಂದು ಉಲ್ಲೇರತೆ ಈತು ಪೊರ್ತುಗಲ ಈತು ಸಂಖ್ಯೆಯ ಜನ ನಿಖಿಲು ಉಲ್ಲರತ ನಿಖಿಲಗೊಂಜಿ ವಿಶೇಷವಾದ ಅಭಿನಂದನೆ ಚಪ್ಪಳೆ ನಿಖಿಲೆ ತಟ್ಟೋ ನೋಡು ಹೆಂಗಿಲ್ ತಟ್ರ ಹಬ್ಚಿ ದಾಯನ ಈತ್ ಸಬೆತ ಮಧ್ಯೋಡ್ಗೆ ಇಡ್ಪು ನಂಚೆನ ಒಂಜಿ ಅವಕಾಶ ಒಂಜಿ ಬರೀ ಇಡ್ತುದೆ ಕೊಳಕ್ಕೆ 20 ವಿಕ್ರಮ ಕರೆಟ್ಲ ನಂದಳಿಕೆ ಶ್ರೀಕಾಂತ ಭಟನೇರು ವಿಜಯ ಕರೆಟ್ ಉಳ್ಳೇರು ಆಯ್ತು ಬೆರೀತ ಸಾಲದಕ್ಲ ನಿಟ್ಟೆಪ್ಪರಪಾಡಿ ಸುರೇಶ್ ಕೋಟೆಯನ್ನು ನಡನ ಮಾಡಿದಿರಲ್ಲ ಬಿಜಾರ ಹರಿಮಿನಿಕ್ಸ ತೋಟ ಹರಿಯಪ್ಪ ಸೇಟ ನಡನ ಮಾಡಿದಿರಲು ಕರೆಕ್ಟ್ ಬರಡು ಸುದರ್ಶನ್ ನಾಯ್ಕರೆ ಹಾ ಮೊಕ್ಕಲು ಯಾಕಾಡೋದು ಬೊಕ್ಕಲ ಕರೆಕ್ಟ್ ಉಳ್ಳೇರಿ ಅದು ಮುಕ್ಳು ಉಳ್ಳೇರು ಒಂಚೂರು ಬುಡ್ಪಾಡತ್ತೆ ಮೊಕ್ಕಲೇನು ನಂದಳಿಕೆದಾಗೆಲ್ಲ ಕೊಳಕ್ಕೆ 20 ಅಣ್ಣ ಇನಿ ಏಪಲ ನೆನಪು ಮಲ್ಪ ಹೆಂಗಲ್ ದುಮ್ಮಾತ ಕಂಬಳ ಅಂಡ ಮನದಾನಿ ಒಂದು ಪೇಪರ್ ಬರ್ಪೇದನಿ ಇದ್ ಜೊತೆ ಇರ್ಲಿತ್ತ ಈ ಮಕ್ಕಳು ಫಸ್ಟ್ ಆಗಲ್ ಸೆಕೆಂಡ್ ಇತ್ತ ಅಂಚತ್ ಇಡೀ ಜಗತ್ತಡು ಬೇತೆ ಬೇತೆ ದೇಶಲಿಡಿ ಮಾತ ಜವನಿರು ಒಟ್ಟಾದ ಒಂದು ಹಾಲ್ ಬಾಡಿಗೆ ಇದೆ ತಂದು ಅವ್ಳು ಮಲ್ಲ ಎಲ್ ಇಡಿ ಪಾಡ್ದು ಕಂಬಳ ತೂ ಒಂದುಲ್ಲೇರು ಒಂಜಿ ಕಂಬಳ ಅನಗ ಕೆಲವು ಮೆಸೇಜಲ್ಲಿ ಬರ್ಪಣೆಂಗ್ಲೆ ಕೆಲವು ಕಾಲ್ ಬರ್ಪಣ ನಂದಳಿಕೆದಾಗಲ ವಿಜಯ ಕರೆಕ್ಟ್ ಕೊಳಕ್ಕೆ 20 ವಿಕ್ರಮ ಕರೆಕ್ಟ್ ಹನ್ನೊಂದು 87 1190 ವಿಜಯ ಕರತ್ತ ನಂದಳಿಕೆ ಶ್ರೀಕಾಂತ ಭಟ್ರನ ಒಂಜನೇ ನಂಬರ್ದ 1187 ಒಂದು ಮಿನಿಟ್ ಅಣ್ಣ 1190 ನಾಡ್ದೇನೆ ಸಾಲದಾಗಲ್ಲ ಕಥದಾದ ನಿಟ್ಟ ಬರಪಾಡಿದಾಗಲ್ಲ ಬಿಜಾರ್ ಮೀನಾಕ್ಷಿ ತೋಟದಾಗಲ್ಲ ಹಲೋ ಹಲೋ ಬಲ್ಲದ ಬಲ್ಲ ಫೈನಲ್ಗೆ ಬರ್ತಾನೆ ಇತ್ತೆ ಹಾಂ ಏರ್ ಬರ್ತೀರಿ ಒಂದು ಮಿನಿಟ್
ಭಾಗವಹಿಸದನ ಪತ್ತು 10 ಜೊತೆ ಜೊತೆ ಬಲ್ಲದ ಮಲ್ಲ ವಿಭಾಗದ ಇರಲಿಡಿ ಹಾ 31 ವರ್ಷದ ಕಂಬಳ ಕೂಟೋಡು ಫೈನಲ್ ಪ್ರವೇಶ ಮಲ್ತೀರಿ ನಂದಳಿಕೆ ಶ್ರೀಕಾಂತ ಭಟ್ರನ 1ನೇ ನಂಬರ್ದಿರ್ಲು ಹಾ ಫೈನಲ್ ಪ್ರವೇಶ ಮಲ್ತ ನಂದಳಿಕೆ ಶ್ರೀಕಾಂತ ಭಟ್ರನ 1ನೇ ನಂಬರ್ದು ಇರ್ಲೇನು ಇರ್ತಿನಾರ್ರಿ ಬಂಬ್ರಾಣ ಬೈಲು ಒಂದಿತ್ ಶೆಟ್ರು ಚಪ್ಪಳಿಜ್ಜ ಇದೇ ತಿರ್ಗಾದ ಹಾಕ್ಯಾರ ಪುರ ಇಜ್ಜಿ ಕರೆಕ್ಟ್ ಅಣ್ಣ ನಿಟ್ಟ ಬರಬಾರ್ದ ಬಲ ಕರೆಕ ಬಲ ನಾವೆರ್ದ ಎಲ್ಲ ವಿಭಾಗದಲ್ಲಿನ ಸೆಮಿಫೈನಲ್ ಪ್ರವೇಶ ಮಲ್ಪರ ಸ್ಪರ್ಧೆಯಲ್ಲಿ ನಿಟ್ಟೆ ಪರಪಾಡಿದಕಲು ವಿಕ್ರಮ ಕರಟೆ ವಿಜಯ ಕರಟೆ ವಿಜಾರು ಹರಿಮಿ ನಕ್ಷಿತೋಟ ಹರಿಯಪ್ಪ ಸೆಟ್ಟಿನ 2ನೇ ನಂಬರ್ದಲ್ಲೂ ವಿಜಯ ಕರಟೆ ಇಲ್ಲ ಅಣ್ಣ ನಿಟ್ಟ ಬರಬಾರ್ದ ಬರೋಡು ಕರೆಕ ಬಲ ಮಿಜಾರು ಹರಿಮಿನ ನಕ್ಷಿತೋಟ ಹರಿಯಪ್ಪ ಸೆಟ್ಟಿನ 2ನೇ ನಂಬರ್ದಲ್ಲಿಗೆ ವಿಕ್ರಮ ಕರ ನಿಟ್ಟೆ ಪರಪಾಡಿ ಸುರೇಶ್ ಕೋಟಿ ಅಂಟನ 2ನೇ ನಂಬರ್ದಲ್ಲಿ ಐತ ಬೆರಿಕ ಮುನಿಯಾಲು ಉದಯಕುಮಾರ್ ಶೆಟ್ಟಿನ 1ನೇ ನಂಬರ್ದಲ್ಲೂ ತಣ್ಣೀರು ಪಂತ ಕುತ್ಕೋಳಿ ಶಿವರಾಯ ಶಾಲಿ ಅಂಟನ ಎರಲು ಐತ ಬೆರಿಕ ಪದವು ಕಕ್ಕಿಬೆಟ್ಟದಾಗಲ್ಲ ಉಳಿಪಾಡಿ ಪುಲ್ಲಿಯೋಡಿ ಬಿಡುದಾಗಲು ಬರಡು ಆನೆಪಲ್ಲ ಅನುಗ್ರಹದಾಗಲ್ಲ ಮಿಜಾರು ಹರಿಮಿನಾಕ್ಷಿ ತೋಟದಾಗಲು ಬರಡು ರಾಜೀವ್ ಶೆಟ್ರು ಒಂಜಿಗಳಿಗೆ ಬರ್ತದೆ ಅಣ್ಣ ಬಲ ಸಾಲ್ ತಗೊಲ್ ಬಲೆ ಮರೋಡ್ ಇಸ್ಲಾಂ ಅಣ್ಣ ಈ ತರಕ್ಕೆ ಬಲ ನೀರು ನಿಟ್ಟಪರಪಾಡಿ ಸುರೇಶ್ ಕೋಟಿ ಅಂಟ್ರನ್ನ 2ನೇ ನಂಬರ್ದಲ್ಲೂ ವಿಕ್ರಮ ಕರೆಕ್ಟ್ ಮಿಜಾರ್ ಹರಿ ಮೀನಾಕ್ಷಿ ದೋಟ ಹರಿಯಪ್ಪ ಶೆಟ್ರನ್ನ 2ನೇ ನಂಬರ್ದಲ್ಲೂ ವಿಜಯ ಕರೆಕ್ಟ್ ಬಲೆ ಬಲೆ ಗಂತ ಬಲೆ ರಡ ಬಲ್ ತಗೊಲ್ ಬಲೆ ಬಲೆ ಹಲೋ ಹಲೋ ಎಲ್ಲಿ ಬರ್ತಾರಾ ತಯಾರು ನಮ್ಮ ಹುಡುಪಾವ್ಲ್ಯಾ ನಿಟ್ಟೆ ಪರಪಾಡಿ ಸುರೇಶ್ ಕೋಟಿ ಅಂಡ 2ನೇ ನಂಬರ್ದಲ್ಲೂ ವಿಕ್ರಮ ಕರಟೆ ವಿಜಯ ಕರಟೆ ಮಿಜಾರು ಹರಿಮೀನಾಕ್ಷಿ ತೋಟ ಹರಿಯಪ್ಪ ಸೆಟ್ಟಿನ 2ನೇ ನಂಬರ್ದಲ್ಲೂ ರವೀಂದ್ರಣ್ಣ ಓ ಬರ್ಬಣತೆ ಬಿಡ್ಬಲೆ ಬಲ ಬಲ ನಾವೆರ್ದ ಎಲ್ಲಿ ವಿಭಾಗಡು ಸೆಮಿಫೈನಲ್ ಪ್ರವೇಶ ಮಲ್ಪರ ಸ್ಪರ್ಧೆಗಳಲ್ಲಿ ನಿಟ್ಟೆ ಪರಪಾಡಿದಕಲು ವಿಕ್ರಮ ಕರಟೆ ವಿಜಯ ಕರಟೆ ಮಿಜಾರು ಹರಿಮೀನಾಕ್ಷಿ ತೋಟ ಹರಿಯಪ್ಪ ಸೆಟ್ಟಿನ ನೆತ್ತ ಬೆರೆತ ಸಾಲಕ್ಲಣ್ಣ ಮುನಿಯಾಲ ಉದಯ ಕುಮಾರ್ ಶೆಟ್ರನ 1ನೇ ನಂಬರ್ದಲ್ಲೂ ತಣ್ಣೀರಪ್ಪ ಅಂತ ಕುತ್ಕೊಳ್ಳಿ ಶಿವರಾಮ್ ಸಾಲೆ ಅಂಟನೇರ್ಲು ಅಡ ಬಲ ಕರೆಕ ಬಲ ನಿಗಲ ಬಲೆ ಅಂದು ನೆತ್ತ ಬೆರಿಕ್ ನಿಗ್ಲೆಕ್ ಸಾಲ್ ಐತ ಬೇರಿಕ ಪದವು ಕಕ್ಕಿ ಬೆಟ್ಟದಾಗಲ ಉಳೆಪಾಡಿ ಪುಲ್ಲೋಡಿ ಬಿಡದಾಗಲ ಹಾ ಐತ ಬೇರಿಕ ಆನಪಳ್ಳ ಅನುಗ್ರಹದಾಗಲ ಮಿಜಾರು ಹರಿಮೀನಾಕ್ಷಿ ತೋಟದಾಗಲ ನಾವ್ರದಲ್ಲಿ ಸಾಲದ ಬೆರಿಕ ಬಲ್ಲದ ಮಲ್ಲ ನಾನೊಂಜಿ ಸಾಲದಿರ್ಲು ನಿಗಲ ತಯಾರಾವಡು ತಯಾರಾವಡು ಐತ ಬೆರಿಕ ಹ್ಮ್ ಅಡ್ಡಪಲಾದ ವಿಭಾಗದ ಒಂಜಿ ಸಾಲ ಒಂಜಿ ಸಾಲದಕ್ಕೂ ತಯಾರಾವಡು ಬೋಳಾರ ತ್ರಿಶಾಲ್ ಕೆ ಪೂಜಾರ್ಲ ನಾರೆ ಗುತ್ತು ಕುಯ್ತ ಬೈಲು ಸಂತೋಷ್ ರೈ ಬೋಳಿಯಾರ್ನ 2ನೇ ನಂಬರ್ದೆರ್ಲು ಅಕುಲ್ ತಯಾರಾವಡು ಐತ ಬೆರಿಕ್ ಬಲ್ಲುದ ಎಲ್ಲಿ ವಿಭಾಗದ ಸೆಮಿಫೈನಲ್ದ ಒಂಜಿ ಸಾಲು ಹಾ ಬೆಳುವಾಯಿ ಪೆರೋಡಿ ಪುತ್ತಿಗೆ ಕುತ್ತ ಕೌಶಿಕ್ ದಿನಕರ್ ಬಿ ಶೆಟ್ನ 1ನೇ ನಂಬರ್ದೆರ್ಲ ಮಾಳ ಕಲ್ಲೇರಿ ಭರತ್ ಸರತ್ ಶೆಟ್ನ 2ನೇ ನಂಬರ್ದೆರ್ಲುಲ ಸರಿ ಐತ ಬೆರಿಕ್ ಅಡ್ಡಪಲಾಯ್ದ ಕುಡೊಂಜಿ ಸಾಲು ನಾರೆ ಗುತ್ತು ಕುವೆತ್ತ ಬೈಲು ಸಂತೋಷ್ ರೈ ಬೋಳಿಯಾರ್ನ 1ನೇ ನಂಬರ್ದೆರ್ಲುಲ ನಾರಾವಿ ಯುವರಾಜ್ ಜೈನರ್ಲ ಅತ್ತ ಐತ ಬೆರಿಕ್ ಬೆಳುವಾಯಿ ದೋಟ ಚಿರಾಗ್ ನಿಖಿಲ್ ನಾಯ್ಕೇರ್ನಲ 80 ಬಡಕು ಬಿಟ್ಟು ತಗಲು ಬಲ್ಲುದ ಎಲ್ಲಿ ವಿಭಾಗದ ಸೆಮಿಫೈನಲ್ದ ಕುಡೊಂಜಿ ಸಾಲು ಹಾ
ಬಲೆ ರಡ್ ಬಲ್ ಬಿಡ್ರನೆ ನೆಟ್ಟಪರಪಾಡಿ ಸುರೇಶ್ ಕೋಟಿ ಅಂಟ್ರನ ರಡ ನಂಬರ್ದಲ್ಲೂ ವಿಕ್ರಮ ಕರೆಟ್ ಬಿಜಾರ್ ಹರಿ ಮೀನಾಕ್ಷಿ ದೊಡ್ಡ ಹರಿಯಪ್ಪ ಶೆಟ್ರನ ರಡ ನಂಬರ್ದಲ್ಲೂ ವಿಜಯ ಕರೆಟ್ ನೆತ್ತ ಬರಿತ ಸಾಲಗಳು ಕರೆಕ ಬಲೆ ಮುನಿಯಾಲ ಉದಯ್ ಕುಮಾರ್ ಶೆಟ್ರನ ಒಂಜಿನ ನಂಬರ್ದಲ್ಲೂ ತಣ್ಣೀರು ಪಂತ ಕುತ್ಕೊಳ್ಳಿ ಶಿವರಾಮ್ ಸಾಲೆ ಅಂಡ್ರನೆಲ್ಲೂ ಬಲೆ ನಿಖಲ್ ಬಲೆ ಕರೆಕ ಬಲೆ ರಡ್ ಬಲ್ ಓ ನಾವೆರ್ದಿಯಲ್ಲಿ ವಿಭಾಗದ ಸ್ಪರ್ಧೆ ಉಂಡತೆ ಅನನ್ ಇನಿ ಸುಮಾರು 2003-2004 ಇಸ್ವಿ ಕುಕ್ಕುಂದೂರು ಶಂಕರಬೆಟ್ಟು ಶಂಕರ ಮಡಿವಾಳ್ರನ್ನ ಅವಧಿದ ಟೈಮ್ ಅವು ಹಾಂ ನಾವರ್ದ ಇಲ್ಲಿ ವಿಭಾಗಗಳು ಭಾಗವಹಿಸೋದನ್ನ 17 ಕಂಬ್ಳಡ್ ಹಾಂ 17 ಕಂಬ್ಳಡ್ ಪ್ರಥಮ ಬಹುಮಾನದೊಟ್ಟಿಗೂ 3 ವರ್ಷ ನಾವೆರ್ದ ಎಲ್ಲಿ ವಿಭಾಗಗಳು ಚಾಂಪಿಯನ್ ಆಫ್ ದ ಇಯರ್ ಪ್ರಶಸ್ತಿ ಪಡೆತನಕಲು ಇನ್ನು ನಾವೆರ್ದ ಎಲ್ಲೇ ವಿಭಾಗದ ದಾಖಲೆ ಇಪ್ಪುನಕಲ್ನ ಬುದಾರ್ಡು ಹಾಂ ಭಾಗವಹಿಸೋದನ್ನ 17 ಕಂಬ್ಳಡ್ 17 ಕಂಬ್ಳಡ್ 19 ಮೂಲ್ಕಿತ ಕಂಬ್ಳಡ್ ಒಂಜಿ ಮಿತ್ತು ಹೋಯ್ ನೀವು ಅತ್ತ 3 ವರ್ಷ ನಿರಂತರವಾದ ನಾವಿರದ ಎಲ್ಲಿ ವಿಭಾಗಗಳು ಚಾಂಪಿಯನ್ ಆಫ್ ದಿ ಇಯರ್ ಪ್ರಶಸ್ತಿ ಪಡೆದನಕಲೆ ಎಂಗ್ಲಿಗೆ ಭಾರಿ ಅಭಿಮಾನ ಅಂದ್ಪಂಡ ಎಂಗ್ಲ ಒಟ್ಟುಡೆ ಕುಕ್ಕುಂದೂರು ಶಂಕರ ಬೆಟ್ಟದಾರ ಉಳ್ಳಿಯರ್ ಮೂಲು ರವೀಂದ್ರಣ್ಣೆ ದಯಗುಂದ ನೆನಪು ಮಲ್ಪ ಬಂಡ ಮೂಲ ರೆಫ್ರಿನ ಸ್ಟ್ಯಾಂಡ್ ಚಾಬಡ್ ಕುಲ್ನಾಕಲು ಅಕಲ್ನ ಹಿನ್ನೆಲೆ ದಾದ ಅಕಲ್ಲ ಎರು ಕಟ್ಟದನಕಲಿ ಅತ್ತ ಏರು ಚಾಂಕದನಕಲು ಬಹುಮಾನ ಪಡೆದನಕಲು ಚಾಂಪಿಯನ್ ಆಫ್ ದ ಇಯರ್ ಪ್ರಶಸ್ತಿ ಪಡೆದನಕಲ್ಲ ಖಂಡಿತ ಅಂಚ ಅಡೆ ಉಂತಲೆ ನಡಪ ಹೊರ್ಚು ಉಂತಲೆ ಎಡೆಗೆ ಉಂತಲೆ ಬಲ್ಲುದೆಯಲ್ಲಿ ವಿಭಾಗಗಳು ಉಂತಲೆ ಸುಮಾರು 2000 ನಿಟ್ಟಪರಪಾಡಿ ಸುರೇಶ್ ಕೋಟಿ ಅಂಡ ರಡ್ಡ ನಂಬರ್ದಲ್ಲೂ ವಿಕ್ರಮ ಕರೆಟ್ ಮಿಜರು ಹರಿ ಮೀನಾಕ್ಷಿ ದೊಡ್ಡ ಹರಿಯಪ್ಪ ಶೆಟ್ಟನೆರಲು ವಿಜಯ ಕರೆಟ್ ವಿಜಯ ಕರೆತ್ತ ಮಿಜಾರು ಹರಿ ಮೀನಾಕ್ಷಿ ದೊಡ್ಡ ಹರಿಯಪ್ಪ ಶೆಟ್ಟನ ರಡ್ಡ ನಂಬರ್ದಲ್ಲೂ 12-10-12-53 ಮುನಿಯಾಲ ಉದಯ್ ಕುಮಾರ್ ಶೆಟ್ರನ ಒಂಜಿನ ನಂಬರ್ದಲ್ಲೂ ವಿಕ್ರಮ ಕರೆಟ್ ತಣ್ಣೀರು ಪಂತ ಕುತ್ಕೊಳ್ಳಿ ಶಿವರಾಮ ಸಾಲೆ ಅಂಟ್ರನೆರಲು ವಿಜಯ ಕರೆಟ್ ನೆತ್ತ ಬಿಡುತ್ತ ಸಲ್ಲಗಳು ಬಲೆ ಪದವು ಕಕ್ಕೆ ಬೆಟ್ಟದಕಲ್ಲ ಉಳೆಪಾಡಿ ಪುಲ್ಲೋಡಿ ಬಿಡದಕಲ್ಲ ಅಣ್ಣ ಬಲ್ಲುದ ಎಲ್ಲಿ ವಿಭಾಗದ ಎರಲಿನ ಜಮಂಡಗುಲ್ ದಯದಿ ಗಮನಿಸೋಡು ಅಡ್ಡಪಲ್ಲಾದ ವಿಭಾಗದ ಒಂಜಿ ಸಾಲದ ಬೇರಿಕೆ ಬಲ್ಲುದ ಎಲ್ಲಿ ಒಂದು ಸಾಲುಂಡು ಅಂದ್ ಒಂದು ನೆನಪುದಿ ಓಡಕಲು ತಯಾರ ಓಡಕಲ್ಲ ಅಂದು ನನ್ನ ಮೂಜಿ ಸಾಲೆ ನಾವೆರ್ದ ಎಲ್ಲಿ ವಿಭಾಗಡಿಪ್ಪನು ಐತ ಬರಿಕೆ ನಂದಳಿಕೆ ಬಲ್ಲುದ ಮಲ್ಲ ವಿಭಾಗದ ಒಂಜಿ ಸಾಲು ನಂದಳಿಕೆದಕಲ್ಲ ಸುರತ್ ಕಲ್ಪಾಂಚ ಜನ ನಂಬರ್ದಲ್ಲೂ ಸುರತ್ ಕಲ್ಪಾಂಚ ಜನ ಯೋಗೀಶ್ ಪೂಜಾರ್ಲ ಬಲ್ಲುದ ಮಲ್ಲ ವಿಭಾಗದ ಒಂಜಿ ಸಾಲದ ಬೇರಿಕೆ ಅಡ್ಡಪಲ್ಲಾದ ವಿಭಾಗದ ಒಂಜಿ ಸಾಲದಾಗುಲ್ ತಯಾರಿಪ್ಪಡು ಐತ ಬೆರಿಕೆ ಬಲ್ಲುದ ಎಲ್ಲಿ ವಿಭಾಗದ ಒಂಜಿ ಸಾಲು ಐತ ಬೆರಿಕೆ ನಾ ಅಡ್ಡಪಲ್ಲಾದ ವಿಭಾಗದ ಕುಡೊಂಜಿ ಸಾಲು ಐತ ಬೆರಿಕೆ ಬಲ್ಲುದ ಎಲ್ಲಿ ವಿಭಾಗದ ಕುಡೊಂಜಿ ಸಾಲು ಮತ್ತೆ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ನ ಒಂಜಿ ನಂಬರ್ದಲ್ಲ ವಿಕ್ರಮ ಕರೆಟ್ ವಿಜಯ ಕರೆಟ್ ತಣ್ಣೀರು ಪಂತ ಕುತ್ಕೋಳಿ ಶಿವರಾಯ ಸಾಲಿ ಅಂಡರ್ನೇರ್ಲು ಐತ ಬರಿಕೆ ಪದವು ಕಕ್ಕೆ ಬೆಟ್ಟು ವರ್ಷಲ ವೈಶಾಖ ವೈಭವ ಮಡಿವಾಳ್ರನ ಒಂಜಿನ ನಂಬರ್ದಲ್ಲಗಳ ಒಳಪಾಡಿ ಪುಲ್ಲೋಡಿ ಬೇಡು ಉದಯ್ ಶೆಟ್ರಗಲ ನನಗೆಲ್ಲ ಕರೆಕ ಬಲೆ ಐತ ಬೆರಿಕೆ ಆನೆಪಲ್ಲ ಅನುಗ್ರಹ ನಾಗೇಶ್ ಮಡಿವಾಳ್ರೇನ 2ನೇ ನಂಬರ್ದಲ್ಲ ಮಿಜಾರು ಹರಿಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ಟನ ಒಂಜಿನೇ ನಂಬರ್ದೇರ್ಲು ಕೂಡ್ಲೆ ತಯಾರದು ಬರೋಡು ಅಂದು ಐತ ಬರಿಕೆ ಬಲದ ಮಲ್ಲ ಸಾಲದಕ್ಲನ್ನ ನಿಖಲ ತಯಾರಾವಡು ಅಂದು ನಂದಳಿಕೆ ಸಿ ಸುರತ್ಕಲ್ ಪಾಂಚಜನ್ಯ ಐತ ಬರಿಕೆ ಅಡ್ಡಪಲ್ಲದ ಸಾಲದಕ್ಲನ್ನ ನಿಖಲ ತಯಾರಾವಡು ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನಿರುಳ ನಾರ್ಯ ಗುತ್ತುಕೋತ್ತ ಬಯಲ್ ಸಂತೋಷ್ ರಡೈ ಬೋಳಿಯಾರನ ರಡ ನಂಬರ್ದಿಲ್ಲು ನಿಖಲ ತಯಾರದು ಬಲೆ ಐತ ಬರಿಕೆ ಬಲ್ಲುದ ಇಲ್ಲಿ ಒಂಜಿ ಸಾಲದಕ್ಕೂ ತಯಾರಾವಡು ದೊಂಬು ಅಂತ ಏರೊಂದುಂಡುದಲ್ಲ ಗಾಳಿಲ ಬೀಜ ಒಂದುಂಡು ಅತ್ತ ಅಂಚೆ ಅದು ದೊಂಬುದ ಪೆಟ್ಟುಗೊಂತ ಗಾಳಿ ಬೀಜನ ಪೊರ್ಲು ಎಡ್ಡೆ ಒಂದುಂಡು ಅತ್ತ ಅಂಚೆ ಅದು ಪೊರ್ತುಗು ಸರಿಯಾದ ಕರೆಕ್ ಬರ್ಪುನಗಲು ಪೊರ್ತುಗು ಸರಿಯಾದ ಕರೆಕ್ಟ್ ಬಿಡುಪುನಗಲು ಪೂರ ಸಾಕಾರ ಕೊರಿಯರ್ನ ಅಂಡ ಅತ್ತ ಅವು ದಾದ ಮಾತ ಏತ್ ಪೊರ್ತುಗು ನಮ್ಮ ನಿರೀಕ್ಷೆ ಮಲ್ದ ಆ ಪೊರ್ತು ಕಂಬಳ ಮುಗಿಜಿಂದ ಖಂಡಿತ ಆತನು ಅಂಡ ಒರಿದಿನ ಸಮಯನು ಸದುಪಯೋಗ ಮಲ್ತೊಂದು ಒಂಜಿ 131 ಜೊತೆ ಏರ್ಲೆನ ಕಂಬಳ ಕುಟ್ಟೊಂಡು ಭಾರಿ ತಡ ಮಲ್ಪೆರ್ಗೆ ಪುನ ಅಪವಾದ ನಮ್ಮನ ವಿತ್ತು ಬರಂದಿ ಲೆಕ್ಕ ಸಮಿತಿಗಳ ಬರ್ರಬಲ್ಲಿ ತೀರ್ಪುಗಾರನಾಗ್ಲಿಲ್ಲ ಏರ್ಲಿನ ಯಜಮಾನರಾಗ್ಲಿಲ್ಲ ದೂರ ಅಪವಾದ ಬರ್ರಬಲ್ಲಿ ಐಕ ಒರಿದಿನ ಸಾಲು ಒಂತೂರು ಜಲ್ದಿ ಮಲ್ಪರೆ ಮಾತಾ ಏರ್ಲಿನ ಯಜಮಾನರಾಗಲ್ಲ ಪೊರ್ಲುದ ಸಾಕಾರ ಬೋರ್ಡನ್ನ ನಿಗಲ್ ನೇರ ಬಗರ್ಲೆ
ವಿಜಯ ಕರೆಟೆ ತಣ್ಣೀರು ಪಂತ ಕುತ್ಕೊಳ್ಳಿ ಶಿವರಾಯ ಸಾಲಿ ಅಂಡರ್ನೆಲ್ಲ ವಿಕ್ರಮಘಟ್ಟ ಮುನಿಯಾಲ ಉದಯ್ ಕುಮಾರ್ ಶೆಟ್ಟನ ಒಂಜಿ ನಂಬರ್ದೆಲ್ಲ ಹಾ ಪದವು ದಗಲ ಉಳೆಪಾಡಿ ಪುಲ್ಲೋಡಿ ಬೇಡ ಬಲೆ ಕರೆಗೆ ಬಲೆ ಓ ಪದವು ಕಕ್ಕೆ ಬಿಡದಕ್ಕಲ್ಲ ಉಳೆಪಾಡಿ ಪುಲ್ಲೋಡಿ ಬೇಡದಕ್ಕಲ್ಲ ಬರ್ತಾರ ಬಲೆ ಬಲೆ ಕರೆಗೆ ಬಲೆ ನೆತ್ತ ಬ್ರೇಕ್ ನಿಕ್ಲಿಗೆ ಸಾಲ್ ಐತ ಬ್ರೇಕ್ ಆಣೆಪಲ್ಲ ಅನುಗ್ರಹ ಹಬ್ಬಿ ಮಿಜಾರ್ ಹರಿಮೇನಕ್ಷಿ ದೊಡ್ಡ ಏ ನಿಕಲ ಬಲೆ ಅಣ್ಣ ಸುರತ್ಕಲ್ ಪಾಂಚಜನ್ಯದಾಗಲ ನಂದಳಿಕೆದಾಗಲ ಹ್ಮ್ ನನ್ನ ರಡ್ಡು ಸಾಲ್ ಮಾತ್ರ ಎಲ್ಲಿಯ ವಿಭಾಗ ಇಪ್ಪುನು ತಡಮಲ್ ಪಂದೆ ತಯಾರಾದ ಬರೋಡಾಗ ಸಾಕಾರ ಕೊರಡು ಬರಡು ಹ್ಮ್ ಅದಮಾತ ಅಡ್ಜಸ್ಟ್ಮೆಂಟ್ ಮಲ್ದನ ನಿಗಲ ಅನುಕೂಲಗೋಸ್ಕರ ಮಲ್ದಿನಿ ಅತ್ತ ಅಂಚ ಆ ಪೊರ್ತುಕು ಸರಿಯಾದ ನಿಗಲು ಬತ್ತು ಸಾಕಾರ ಕೊರಡು ಬರೋಡು ಅದೇ ಹ್ಮ್ ವಿಜಯಕರ ತಣ್ಣೀರು ಪಂತ ಕುತ್ಕೊಳ್ಳಿ ಶಿವರಾಯ ಸಾಲಿ ಅಂಡರ್ಲೆ ವಿಕ್ರಮಗ್ರಹ ಮುನಿಯಾಲ ಉದಯ ಕುಮಾರ್ ಶೆಟ್ನ ಒಂಜಿ ನಂಬರ್ದಿರ್ಲಿಲ್ಲ ನಾವೆರ್ದ ಎಲ್ಲೇ ವಿಭಾಗದ ಇರಲು ಸೆಮಿಫೈನಲ್ ಪ್ರವೇಶ ಮಲ್ಪರ ಸ್ಪರ್ಧೆಡುಲ್ಲರು ಮುನಿಯಾಲ್ದಾಗಲು ವಿಕ್ರಮಣ ವಿಜಯಕರ ತಣ್ಣೀರು ಪಂತದಾಗಲು ನಡಪ ಒಂದು ಪವರ ಜಡೆಗೆ ಉಂತ ಒಡ್ನಿಗಲು ನಡಪ ಅವ್ರ ಜಡೆಗೆ ಉಂತಲಿ ಕಂಬಳ ಒಂಜಿ ಕ್ರೀಡೆಲ ಅಂದು ಆರಾಧನಾ ಪದ್ಧತಿಲ ಅಂದು ಮತ್ತೆ ಓ ಕಂಬಳ ಪಂಪಿನ ಒಂಜಿ ಆರಾಧನಾ ಪದ್ಧತಿಲ ಅಂದು ಕ್ರೀಡೆಲ ಅಂದು ಅತ್ತ ಕ್ರೀಡೆನ ಕ್ರೀಡಾ ಮನೋಭಾವನೆ ನಮಗಿತ್ತು ನೋಡು ಹ್ಮ್ ಸೋಲು ಗೆಲುವು ಇತ್ತನವೇ ಖಂಡಿತಾವು ಅದೇ ಅನ್ನಂದು ಸೋಲುಲ್ಲ ಗೆಲುವುಲ್ಲ ಸಮಾನವಾದ ಸ್ವೀಕಾರ ಬರ್ತಾರೆ ಮುನಿಯಾಲ ಉದಯ್ ಕುಮಾರ್ ಶೆಟ್ಟ ಒಂಜಿ ನಂಬರ್ದಲ್ಲಿ ವಿಕ್ರಮ ಕರೆಟ್ ತಣ್ಣೀರು ಪಂದ ಕುತ್ಕೊಳ್ಳಿ ಶಿವರಾಯ ಸಾಲಿಯಾನೆಲ್ಲ ವಿಜಯ ಕರೆಟ್ ವಿಕ್ರಮ ಕರೆತ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ನ ಒಂಜಿ ನಂಬರ್ದ ವಿಕ್ರಮ ಕರೆಟ್ ಬತ್ತನ 1183 1195 ಪದವು ಕಕ್ಕೆ ಬೆಟ್ಟ ವತ್ಸಲ ವೈಭವ ಮಡಿವಾಳರನ್ನ ಒಂಜಿನ ನಂಬರ್ದಲ್ಲೂ ವಿಜಯ ಕರೆಟ್ ಉಳಪಾಡಿ ಪುಲ್ಲೋಡಿ ಬೇಡು ಉದಯ್ ಶೆಟ್ಟರ್ನೆಲ್ಲ ವಿಕ್ರಮ ಕರೆಟ್ ನೇತ ಬೆರಿತ ಸಾಲದ ಬಲೆ ಆಣೆಪಲ್ಲ ಅನುಗ್ರಹ ನಾಗೇಶ್ ಮಡಿವಾಳರನ್ನ ರಡ ನಂಬರ್ದಿಲ್ಲ ಮಿಜಾರ್ ಹರಿ ಮೀನಾಕ್ಷಿ ದೊಡ್ಡ ಹರಿಯಪ್ಪ ಶೆಟ್ಟರ್ನ ಒಂಜಿನ ನಂಬರ್ದಲ್ಲೋ ನಿಕಲ ಬಲೆ ನೇತ ಬೆರಿಕ ಬಲದ ಮಲ್ಲ ಸಾಲದ ನಂದಳಿಕೆ ಶ್ರೀಕಾಂತ್ ಭಟ್ರನ ಮೂಜಿನ ನಂಬರ್ದಿಲ್ಲ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರನೆಲ್ಲೋ ಆಶ್ವತ್ರೆ ಓ ಬಲ್ಲದ ಮಲ್ಲೆನ ಸಾಲದ ಬೆರಿಕೆ ಅಡ್ಡಬಲದ ಒಂಜಿ ಸಾಲ್ ಅನ್ನ ಅಡ್ಡಬಲದ ಯಜಮಾನರಾಗಲಿ ಗಮನಿಸೋಡು ಬಲ್ಲದ ಮಲ್ಲೆನ ಒಂಜಿ ಸಾಲದ ಬೆರಿಕೆ ಅಡ್ಡಬಲದ ಸ್ಪರ್ಧೆಗೆ ಒಂಜಿ ಸಾಲದ ರಡ್ ಜೊತೆ ಇರಲಿ ಯಜಮಾನರಾಗಲಿ ನಿಖಿಲ್ ತಯಾರಿ ಪಡನೆ ಆಯ್ತಾ ಬೆರಿಕ ಬಲ್ಲದ ಇಲ್ಲ ಸುರೂತ ಸಾಲದಕ್ಕೂ ತಯಾರಿ ಪಡು ಇದು ಪದವು ಕಕ್ಕೆ ಬಿಟ್ಟು ವತ್ಸಲ ವೈಭವ ಮಡಿವಾಳರನ್ನ ಒಂಜಿ ನಂಬರ್ದಲ್ಲಿ ವಿಜಯಕರ ಉಳೆಪಾಡಿ ಪೊಲ್ಲೋಡಿ ಬಿಡು ಉದಯ್ ಶೆಟ್ಟರಿಗೆ ವಿಕ್ರಮಕರ ಆಯ್ತೆ ಅನ್ನಂದು ಆಣೆಪಲ್ಲ ಅನುಗ್ರಹದಾಗಲ್ಲ ಮಿಜಾರ್ ಹರಿ ಮೀನಾಕ್ಷಿ ತೋಟದಾಗಲ್ಲ ತಯಾರಿ ಪಡನೆ ನಾವರದಲ್ಲಿ ಸಾಲದ ಬೆರಿಕ ಬಲ್ಲದ ಮಲ್ಲ ಒಂಜಿ ಸಾಲ್ ಹಾ ಬಲದ ಮಲ್ಲ ಒಂಜಿ ಸಾಲದ ಬೆರಿಕ ಅಡ್ಡಬಲದ ಒಂಜಿ ಸಾಲ್ ಒಂಜಿ ಸಾಲ್ ಅಡ್ಡಬಲದ ಒಂಜಿ ಸಾಲದ ಬೆರಿಕ ಬಲ್ಲದ ಮಲ್ಲ ಬಲ್ಲದ ಇಲ್ಲೇ ಸುರೂತ ಸಾಲ್ ಐನೆ ಬೆರಿಕ ಅಡ್ಡಬಲ ಇದು ಪಿರಪ್ಪ ಕೊಡಂಜಿ ಸಾಲ್ ಬಲ್ಲದ ಇಲ್ಲೇ ಸಾಲದಕ್ಕಲು ಬಿಳಿಯೂರು ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತದಕ್ಕಲ್ಲ ಮಾಳಕ್ಕಲ್ಲೇ ಇರದಕ್ಕಲ್ಲ ಅಶ್ವತ್ರೆ ಓ KA 20 P 1660 1660 ಎಂಚ ಎಕಡೆ ಫಿದಾಡ್ದಂಡೆ ಗಾಡಿ ನಂಬರ್ ಪನ್ನಗ ಆಂಡ್ ದೆತ್ತದಾಂಡ್ ದೆತ್ತಾಣ ಓ ಐತಂಜಿ ನಂಬರ್ ನಮಕ್ ನೆನಪಿತಿಜಿ ಆಹಾ ಇತ್ತ ಸರಿ ನೆನಪ ಅದಾಂಡ್ ಪಿದಡ್ನಾಗ ನೆನಪಾಂಡ್ ಅಂದಪ್ಪ ಬಲೆ ಬಲೆ ಬಿಡೋಣ ಬಲೆ ಅಣ್ಣ ಆನೆಪಲ್ಲದಕ್ಕಲ್ಲ ಮಿಜಾರ್ ಹರಿ ಮೀನಾಕ್ಷಿ ದೊಡ್ಡ ಕರೆಕ್ ಬಲೆ ಉಳೆಪಾಡಿ ಪೊಲ್ಲೋಡಿ ಬಿಡಿ ಉದಯ್ ಶೆಟ್ಟರ್ನೆಲ್ಲ ವಿಕ್ರಮ ಕರೆಟ್ ತಯಾರ ಒಂದಲ್ಲ ಪದವು ಕಕ್ಕೆ ಬಿಟ್ಟು ವತ್ಸಲ
ವೈಭವ್ ಮಡಿವಾಳ್ರನ ಒಂಜನೇ ನಂಬರ್ದಲ್ಲೂ ವಿಜಯ ಕರೆಟ್ ತಯಾರಾವುದಿಲ್ಲ. ಬಲೆ ಬಿಡೋಣ ಬಲೆ ಹೊಕ್ಕಾಡಿ ಗೋಳಿಯಾಕೇರಿ ಸುರೇಶ್ ಶೆಟ್ರ್ ಈ ತರಕ್ಕೆ ಬರೋಡು ಇತ್ತೆಗೆ ಬೋಡ ಇತ್ತ ಬರೀತ ಸಾಲ ಕೂಡಲೇ ಬರೋಡು ಹಾ ಅಣ್ಣ ಆನೆ ಪಾಲದಾಗಲು ಕರೆಗೆ ಬಲೆ ಆನೆ ಪಲ್ಲ ಅನುಗ್ರಹದಾಗಲು ಬಲೆ ಬಲೆ ಕರೆಗೆ ಬಲೆ ಅಣ್ಣ ಬಲದ ಮಲ್ಲ ಸಾಲದಾಗಲು ನಂದಳಿಕೆ ಶ್ರೀಕಾಂತ್ ಭಟ್ರನ ಮೂಜಿನ ನಂಬರ್ದಲ್ಲ ಸುರತ್ಕಲ್ ಪಂಚಜನ್ಯ ಯೋಗೀಶ್ ಪೂಜಾರನಲ್ಲೋ ಅಣ್ಣ ಬಲಣ ಬಲೆ ಬಲೆ ಕರೆಗೆ ಬಲೆ ಹಲೋ ಓ ಸುರತ್ಕಲ್ ಪಾಂಚಜನ್ಯ ತಕಲು ಕರೆಕ್ಟ್ ಬತ್ತಾಣ್ ಹಾ ನಂದಳಿಕೆ ತಕಲು ಬರೋಡು ಅಣ್ಣ ನಂದಲಿಕೆ ಶ್ರೀಕಾಂತ್ ಭಟ್ನ ಮೂಜಿನೇ ನಂಬರ್ದಿರ್ಲು ನಾವಿರ್ದೆ ಎಲ್ಲಿಯೋ ಬಾಗಡ ನನ್ನ ಒಂಜಿ ಸಾಲ್ ಮಾತ್ರ ಬಾಕಿ ಪುನಃ ಕರೆ ಟಿಪ್ಪನ ಇರ್ಲ ತಂದೆ ಬಲ್ಲದ ಮಲ್ಲ ಕುಡಂಜಿ ಸೆಮಿಫೈನಲ್ ಸ್ಪರ್ಧೆಗೆ ಒಂಜಿ ಪಾಲ್ದಾಗಲು ಕರೆ ತೊಲೆ ಬತ್ತದಾಂಡ್ ನಂದಳಿಕೆದಾಗಲ್ಲ ಅಣ್ಣ ನಿಗಿಲ ಪಿದಡತ್ತ ಬಿಡ್ರ ಬಿಡ್ರ ನೀವು ನಿಗಲುಂತಲ್ಲ ಅಡಿಗೆ ಬಲೆ ಬಲೆ ಲೆಪ್ಪಲಿ ಬರ್ತಾರೆ ವಿಜಯ ಕರಡಿ ಪದವು ಕಕ್ಕೆ ಬೆಟ್ಟದಾಗಲಿ ವಿಕ್ರಮ ಕರಡಿ ಉಳೆಪಾಡಿ ಪೊಲ್ಲೋಡಿ ಬಿಡದಾಗಲಿ ವಿಕ್ರಮ ಕರೆತ ಬತ್ತನ ಉಳೆಪಾಡಿ ಪೊಳ್ಳೋಡಿ ಬಿಡಿ ಉದಯ್ ಶೆಟ್ರನೇರ್ಲು 1191 1228 ಬಲೆ ಬಲೆ ಆನೆಪ್ಪಲ್ಲ ಅನುಗ್ರಹ ನಾಗೇಶ್ ಮಡಿವಾಳ್ರನ್ನ 2 ನಂಬರ್ದಲ್ಲೋ ವಿಕ್ರಮ ಕರೆಟ್ ವಿಜಾರ್ ಹರಿ ಮೀನಾಕ್ಷಿ ದೋಟ ಹರಿಯಪ್ಪ ಶೆಟ್ರನ 1 ನಂಬರ್ದಲ್ಲೋ ವಿಜಯ ಕರೆಟ್ ಐನೆ ಬರಿಕ ಬಲ್ಲದ ಮಲ್ಲನ ಕೂಡ ಸೆಮಿಫೈನಲ್ ಸಾಲತ್ತೆ ಅನ್ನೊಂದು ಒಂಜಿ ಪಾಲ್ ಬೋದೇರೆ ಬೊಕ್ಕೊಂಜಿ ಪಾಲ್ದಾಗ ತಯಾರ ಒಂದುಲ್ಲೇರೆ ಕೊಂಬು ಕೇನೊಂದುಂಡು ಅಣ್ಣ ನಿಗಿಲಾರಕ್ಕೆ ಪೋಡು ತಡಮಲ್ಪಂದೆ ಬರೋಡು ಕರೆಟ್ ತಯಾರ ಒಂದುಲ್ಲೇರೆ ಆನೆಪ್ಪಲ್ಲ ಅನುಗ್ರಹ ನಾಗೇಶ್ ಮಡಿವಾಳ್ರನ್ನ 2 ನಂಬರ್ದಲ್ಲೂ ವಿಕ್ರಮ ಕರೆಟ್ ಮಿಜಾರ ಹರಿ ಮೀನಾಕ್ಷಿ ದೋಟ ಹರಿಯಪ್ಪ ಶೆಟ್ರನ 1 ನಂಬರ್ದಲ್ಲೂ ವಿಜಯ ಕರೆಟ್ ನಾಬರದಲ್ಲಿ ವಿಭಾಗದ ಕ್ವಾರ್ಟರ್ ಫೈನಲ್ ಅಕೇರದ ಸಾಲದಿರ್ಲು ಕರೆಕ್ಟ್ ಇಲ್ಲ ಈ ಸುತ್ತದ ಅಕೇರಿದ ಸಾಲದ ಇರ್ಲು ಕರೆಟ್ ತಯಾರ ಒಂದಲ್ಲ ಅಣ್ಣ ಬಲ್ಲದ ಮಲ್ಲಾಗಲು ಒಂಜಿ ಪಾಲ್ದಾಗಲ ಆತರಿಗೆ ಬೋತು ಜಾರಿಗೆ ಒಂಜಿ ಪಾಲ್ದಾಗಲು ಕರೆಕ್ಟ್ ಉಲ್ಲೇರೆ ನಿಗಲ ಆತರಿಗೆ ಪೋಡ್ ನಂದಳಿಕೆ ಶ್ರೀಕಾಂತ್ ಭಟ್ರನ 3 ನಂಬರ್ದಲ್ಲೂ ಕೂಡಲೇ ತಯಾರದು ಬರೋಡು ತಯಾರಾಪಲೆಕ್ಕ ಲಕ್ಷಣ ತೋಜೊಂದುಂಡು ಅಂಡಾಗಲು ಬರಡು
ನೇರ ಪಗರ್ಲಿ ರೆಡ್ ಬಾಲ್ ನೇರ ಪಗರ್ಲಿ ಬೋಳರ ತ್ರಿಶಾಲ್ ಕೆ ಪೂಜಾರನಿರುಳ ನಾರ್ಯಗುತ್ತ ಕೋತ್ತ ಬೈಲ್ ಸಂತೋಷ್ ರೈ ಬೋಳಿಯಾರನ ರಡ ನಂಬರ್ ದಿಲು ಬಲ್ಲದ ಮಲ್ಲೇರಿನ ಸೆಮಿಫೈನಲ್ ಸಾಲದ ಬೆರಿಕಾಗಲಿ ಇಪ್ಪಡತೆ ಅನ್ನ ನಕಲ ತಯಾರದ ಬರೋಡು ಅನ್ನ ಬೋಳರದಾಗಲ್ಲ ನಾರ್ಯ ಗುತ್ತು ಕುವೆತ್ತು ಬೈಲ್ ಬೀಲ ಆಯ್ತು ಬೆರಿಕ್ ಬೆಳವಾಯಿ ಪೆರಡಿ ಪತ್ತಿಗೆ ಹೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ರನ ಭಂಜನ ನಂಬರ್ ದಿಲ್ಲ ಮಾಳಕ್ಕಲ್ಲೇರಿ ಭರತ್ ಶರತ್ ಶೆಟ್ರನ ರಡ ನಂಬರ್ ದಿಲ್ಲ ತಯಾರದ ಬರೋಡು ತಯಾರಿಪಡು ಆಯ್ತು ಬೆರಿಕ್ ನಾರ್ಯ ಗುತ್ತು ಕುವತ್ತ ಬೈಲ್ ಎ ನಾರಾವಿ ಯುವರಾಜ್ ಚೇಂಡ್ರನೆಲ್ಲ ತಯಾರ ಸರಿ ಸರಿ ಹಲೋ ಬಲೆ ಬುಡ್ರಾಣಿ ಬಲೆ ಬರಂದುಲ್ಲೇರಾ ಓ ಬುಡ್ರಾಣಿ ಬರಂದುಲ್ಲೇರಾ ಬತ್ತಾರಾ ವಿಕ್ರಮ ಕರಡಿ ಆನೆಪಲ್ಲ ಅನುಗ್ರಹ ನಾಗೇಶ್ ಮಡಿವಾಳರನೆಲ್ಲು ವಿಜಯ ಕಡೆ ಮಿಜಾರ ಹರಿ ಮೀನಾಕ್ಷಿ ತೋಟ ಹರಿಯಪ್ ಶೆಟ್ರನೆಲ್ಲು ವಿಜಯ ಕರೆಟ್ ಬತ್ತನ ಮಿಜಾರು ಹರಿ ಮೀನಾಕ್ಷಿ ತೋಟ ಹರಿಯಪ್ ಶೆಟ್ರನ ಒಂಜನೇ ನಂಬರ್ದಲ್ಲೂ 1226 1281. ಹಲೋ ಓ ಪಲ್ನೆ ಬರೋದಿಲ್ಲರಾ ಅಣ್ಣ ನಂದಳಿಕೆದಾಗಲೇ ತಯಾರ ಅಣ್ಣ ಅಣ್ಣ ನಂದಳಿಕೆದಾಗಲ್ಲ ಬಲೆ ದಾನೆ ನಂದಳಿಕೆದಾಗಲ್ಲ ಕೊಂಬುಲಕ್ಕೆ ನುಜಿ ಎರಲ ತೊಜ್ಜಿ ಟೆಂಟೆಡ್ ಎರಲು ಅಂದು ಎಂಗಿಲೆಗೆಲ್ಲ ಗೊತ್ತುಂಡು ಬೇಗ ಬಾಡು ಕಾತೊಂದಿ ಪುನತ್ತವಳು ಈತ ಕೊಮ್ಮಿಗೆ ಅಂದ್ರೆ ತೋರು ಅಣ್ಣಗಿಲ್ಲ ಹಲೋ ಓ ನಾವೇರ್ದೆ ಎಲ್ಲಿ ಬಗಡಿ 72 ಜಾತಿಯರು ಕೂಟೋಡ್ ಬಾಲ್ ಬಡದಿತ್ತೇರೆ 4 ಜಾತಿಯರ್ಲು ಕೂಟೋಡ್ ಹೊರದೇರಿ ನಾವೇರ್ದೆ ಎಲ್ಲಿ ಸೆಮಿಫೈನಲ್ ದ ಕರಣಿ ನಿರ್ಣಯ ಮಲ್ಪರ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ರಲ ಮಿಜಾರ ಹರಿಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ರಲ ಒಳೆಪಾಡಿ ಪಲ್ಲೋಡ್ ಬೀಡು ಉದಯ್ ಶೆಟ್ರಲ ಮಿಜಾರ ಹರಿಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ರಲ ನಾವೇರ್ದೆ ಎಲ್ಲಿ ಹೋಗ್ಬೇಕು ಸೆಮಿಫೈನಲ್ ಕರಣಿ ನಿರ್ಣಯ ಮಲ್ಪರ ಈ ತಾರೀಕು ಬರಡು ಅಣ್ಣ ಬಲೆ ತಡ ಮಲ್ಪಡಿಸಿ ಬಲೆ ಒಂಜಿ ಪಾಲ್ದಕ್ಕೂ ಕರೆಕ್ಟ್ ಬತ್ತಾತಂಡು
ವಿಕ್ರಮ ಕರೆಟ್ ನಂದಳಿಕೆ ತಗಲು ಬತ್ತೇರಣ್ಣ ಬತ್ತಿಜೇರತ್ತೆ ಅಣ್ಣ ಅಂಚಿ ಹಿಡ್ದೆ ಬರೋಡು ಅಂಚಿದ್ದೆ ಬರೋಡು ಇಂಚಿಡೆ ಉಲ್ಲೇರು ಉಳ್ಳೇರಾ ಪಂಡ ಮದ್ಯೋಡು 4 ಸಾಲ್ ಮಲ್ತ ಅಂದು ನಾವಿರ್ದ ಎಲ್ಲಿರಲ್ಲ 4 ಸಾಲ್ ಮಲ್ತ ದಾಯನ್ ಪಂಡ ಒಂಜಿ ಇಲ್ಲದ ಇರ್ಲು ಬೇರೆ ಬೇರೆ ಸಾಲ್ ಬುಡ್ಚಿ ಅಕ್ಲೆಗೆಲ್ಲ ಅನುಕೂಲ ಮಲ್ತು ಕೊರ್ಕ ಗಿಡಪ್ಪನಗ್ಲೆಲ್ಲ ಅನುಕೂಲ ಮಲ್ತು ಕೊರ್ಕ ಖಂಡಿತ ಆತಾ 4 ಸಾಲ ಆಯ್ ಬೊಕ್ಕೈತೆ ಸುರತ್ ಕಾಲ ತಗಲು ಬತ್ತೇರತಾ ತಯಾರು ಉಳ್ಳೇರು ಬರ್ತದೆ ನಂದಲ್ಕೆ ತಗಲು ಪೋಡು ಕೂಡ್ಲೆ ಪೋಡು ತಡಮಲ್ ಪರಿಜಿ ವಿಕ್ರಮಕರ ನಂದಳಿಕೆ ಶ್ರೀಕಾಂತ್ ಭಟ್ಟನ ಮೂಜಿ ನಂಬರ್ದಲ್ಲಿಗೆ ವಿಜಯಕರ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರ್ ನೆರ್ಲೆಗೆ ಬಂಬ್ರಾಣ ಬೈಲು ಒಂದಿತ್ ಸಿಟ್ರು ನಂದಳಿಕೆ ದೆರ್ಲಿಂಗ್ ಗಿಡವರ ಮಾಳ ಆದೀಶ್ ಪೂಜಾರ್ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರ್ ನೆರ್ಲೆನ್ ಗಿಡವರ ಬಲ್ಲುದ ಮಲ್ಲ ಈ ಬಾಗೋಡು 10 ಜತೆರ್ಲು ಕೂಟೋಡು ಪಾಲ್ಪಡೈತಿರು ಸೆಮಿಫೈನಲ್ದ ಒಂಜಿ ಬಾಗೋಡು ಫೈನಲ್ ಪ್ರವೇಶ ಮಲ್ತನಕಲ್ ನಂದಳಿಕೆ ಶ್ರೀಕಾಂತ್ ಭಟ್ನ ಒಂಜೆಂಬದ್ದೆರ್ಲು ಫೈನಲ್ ಪ್ರವೇಶ ಮಲ್ದೇರು ಮೂಜಿನ ನಂಬರ್ದೆರ್ಲು ಸೆಮಿಫೈನಲ್ದ ಕುಡೊಂಜಿ ವಿಭಾಗಗೂ ಸ್ಪರ್ಧೆಗೆ ಬರೋಡು ಸುರತ್ಕಲ್ ಪಾಂಚಜನ್ಯದಗಳು ಕರೆಕ್ಟ್ ಉಳ್ಳೇರು ಆಯ್ತಾ ಬೆರಿಕ ಅಡ್ಡಪಲಾಯ್ದ ವಿಭಾಗದ ಎರ್ಲೇನ ಯಜಮಾನರಗಳು ದಯವಿಟ್ಟು ಗಮನಿಸೋಣ ಅಡ್ಡಪಲಾಯ್ದ ವಿಭಾಗದ ಒಂಜಿ ಸಾಲು ಬೋಳರ ತ್ರಿಸಾಲ್ ಕೆ ಪೂಜಾರ್ಲ ನಾರ್ಯಗುತ್ತು ಕುವೆತ್ತ ಬೈಲು ಸಂತೋಷ್ ರೈ ಬೋಳ್ಯಾರ್ 2ನೇ ನಂಬರ್ದೆರ್ಲು ನೆತ್ತಬ ಬಲ್ಲಮಲ್ಲ ವಿಭಾಗದೆರ್ಲಿನ ಸಾಲದ ಬೆರಿಕೆ ತಾರಾದಿ ಪೋಡು ಹಲೋ ಓ ತೋಜುವರಲ್ಪ ಬರ್ತೀರಾ? ಮೂಲೆ ಉಂಡಗಲ ಟೆಂಟ್ ಓ ಪಿದಾಡಿಯರನ್ನು ತೋಜೋಡು ಪಿದಾಡ್ ಲೆಕ್ಕ ತೋಜುಂಡು ಆಮೇಲೆ ಬರೋದಿಲ್ಲ ಅಂದ್ ಅಂದತಾ ಪಿದಾಡಿಯರ ಪಿದಾಡಿಯರು ಬಟ್ರು ಕೈದೇರ್ತೇರು ಇರ್ಲು ಪಿದಾಡಿಯ ಊಡ್ಲೆ ಬರೋಡು ಅಂದ್ ಪೋಂದುಲ್ಲೇರು ಬೆಳ್ಳಿಪ್ಪಾಡಿ ಕೈಪ್ಪ ಕೇಶವಣ್ಣೆ ಹೊರ ಇಡೀ ತಾರೀಕು ಬರೋಡಣ್ಣ ಬೆಳ್ಳಿಪ್ಪಾಡಿ ಕೈಪ್ಪ ಕೇಶವಣ್ಣೆ ಅವರ ಬರೋಡು ಅಣ್ಣ ಬಲ್ಲುದ ಎಲ್ಲಿ ವಿಭಾಗದ ಸುರೂತ ಸಾಲ್ದಾಗಲು ದಯದಿದ್ದು ಗಮನಿಸೋಡು ಬೆಳುವಾಯಿ ಪೆರೋಡಿ ಪುತ್ತಿ ಗುತ್ತಾಗುಲ್ಲ ಮಾಳ ಕಲ್ಲೇರಿದಾಕಲು ಅಡ್ಡಪಲಾದ ವಿಭಾಗದ ಒಂಜಿ ಸಾಲದ ಬೆರಿಕೆ ನಿಕಲ್ ಬರೋಡನ್ನ ಅಡ್ಡಪಲಾದ ವಿಭಾಗದ ಬೋಳಾರ ದಕ್ಕಲ ನಾರೆ ಗುತ್ತು ಬಿ ಸಾಲದ ಬೆರಿಕ್ ಬಲ್ಲುದ ಎಲ್ಲಿ ವಿಭಾಗದ ಒಂಜಿ ಸಾಲು ಬೆಳುವಾಯಿ ಪೆರೋಡಿ ಪುತ್ತಿಗೆ ಗುತ್ತುಲ ಮಾಳ ಕಲ್ಲೇರಿದಾಗಲು ತಯಾರಿ ಪೋಡು ಆಯ್ತಾ ಬೆರಿಕೆ ಅಡ್ಡಪಲಾದ ಕುಡೊಂಜಿ ಸಾಲು ಆಯ್ತಾ ಬೆರಿಕೆ ಬಲ್ಲುದ ಎಲ್ಲಿ ವಿಭಾಗದ ಕುಡೊಂಜಿ ಸಾಲು ಬೆಳಿಪಾಡಿ ಕೈಪ ಕೇಶವ ಭಂಡಾರ ಅಂಚನೆ ಮುರಳೀಧರ್ ರೈಕುಲ್ ಅವರ ಈ ತಾರೀಖನಿಕಲು ಬರೋಡಿಗೆ ಬಳೆ ಕರೆಕ ಬಳೆ ವಿಜಯ ಕರಟೆ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರ್ ನೆರ್ಲುಲ್ಲ ವಿಕ್ರಮ ಕರಟೆ ನಂದಳಿಕೆ ಶ್ರೀಕಾಂತ್ ಭಟ್ಟನ ಮೂಜಿನ ನಂಬರ್ದ ಏರ್ಲು ಬಲ್ದ ಮಲ್ಲ ವಿಭಾಗದ ಸೆಮಿಫೈನಲ್ದ ನನಂಜು ವಿಭಾಗಡು ಫೈನಲ್ ಪ್ರವೇಶ ಮಲ್ಪರೆ ಸ್ಪರ್ಧೆಡುಲ್ಲೇರಿ ನಂದಳಿಕೆದ ಇರಲಿಲ್ಲ ಸುರತ್ಕಲ್ ಪಾಂಚಜನ್ಯ ದಕ್ಕಲು ಬಂಬ್ರಾಣ ಬೈಲು ಒಂದಿತ್ ಸಿಟ್ರು ನಂದಳಿಕೆ ಶ್ರೀಕಾಂತ್ ಭಟ್ಟನ ಮೂಜಿನ ನಂಬರ್ದೆರ್ಲೇನು ಗಿಡವೇರು ಮಾಳ ಆದೀಶ್ ಪೂಜಾರು ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರ್ ನೆರ್ಲೇನು ಗಿಡವೇರು ನಂದಳಿಕೆ ಶ್ರೀಕಾಂತ್ ಭಟ್ರು ಉದ್ಯಮಿಯಾದ ಕಂಬಳ ಕ್ಷೇತ್ರದ ಮಲ್ಲ ಸಾಧನೆ ಮಲ್ತನಾಗಲು ಇನ್ನು ಒಂಜಿ ಜತೆ ಇರಲು ಫೈನಲ್ ಪ್ರವೇಶ ಆತ ನಂದಳಿಕೆ ಶ್ರೀಕಾಂತ್ ಭಟ್ನ ನಾನೊಂಜಿ ಜತೆ ಮೂಜಿನ ನಂಬರ್ದಿರಲು ಫೈನಲ್ ಪ್ರವೇಶ ಮಲ್ಪರ ಸ್ಪರ್ಧೆಡುಲ್ಲೇರು ಈ ವರ್ಷದ ಕೂಟಲಡ ಅತಿ ಹೆಚ್ಚು ಬಲ್ದು ಮಲ್ಲ ವಿಭಾಗದ ಬಹುಮಾನ ಪಡೆಯನಾಗಲು ಕರಿನ ವರ್ಷದ ಕೂಟಲಡ್ಲ ನಿರಂತರ ಬಹುಮಾನ ಪಡೆಯನಕಲು
ನಂದಳಿಕೆ ಶ್ರೀಕಾಂತ್ ಭಟ್ಟನ ಇರಲಿಲ್ಲ ವಿಕ್ರಮ ಕರೆಕ್ಟ್. ಬಂಬರನ ಮೇಲೆ ಒಂದಿತ್ತು ಶೆಟ್ರು ಅಕಾಡೆಮಿದ ಮುಖಾಂತರ ತರಬೇತಿ ಪಡೆದು ಕಂಬಳ ಕ್ಷೇತ್ರಕ್ಕೆ ಪಾದಾರ್ಪಣೆ ಮಾಡ್ತದೆ, ನಿರಂತರವಾದ ಬಹುಮಾನ ಪಡೆದು ಬರ್ತನಾರು. ಈ ವರ್ಷದ ಕೂಟಲೆಡು ಅತಿ ಹೆಚ್ಚು ಬಹುಮಾನ ಪಡೆಯಿನ ನಾವಿರ್ದ ಮಲ್ಲ ವಿಭಾಗೋಡ್ಲ ಬಹುಮಾನ ಪಡೆಯಿನಾರು, ಬಲ್ಲದ ಮಲ್ಲ ವಿಭಾಗೋಡ್ಲ ಬಹುಮಾನ ಪಡೆಯಿನಾರು. ಹೊಸ ಮದ್ಮೆ ಈ ವರ್ಷದ ಕರಿನವಾರ ತನ್ನ ವಿವಾಹ ಮಹೋತ್ಸವನು ಒಂಜಾತು ಜನ ಕಂಬಳದಲ್ಲಿತ್ತದು ಪುಸತ್ತಾದ ಮದ್ಮೆ ಇನಿ ಒಂಜಿ ಜೊತೆ ಇರ್ಲೇನು ಫೈನಲ್ ಪ್ರವೇಶ ಮಲ್ಪದು ಕುಡೊಂಜಿ ಜೊತೆ ಇರ್ಲೇನು ಫೈನಲ್ ಪ್ರವೇಶ ಮಲ್ಲ ಸ್ಪರ್ಧೆ ಇಡಲೇರು. ಬಂಬ್ರಾಣ ಬೈಲು ಒಂದಿಸಿಟ್ರು. ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರ್ ಬಲ್ಲುದ ಎಲ್ಲಿ ವಿಭಾಗ ನಾವಿರ್ದ ಕಿರಿಯ ವಿಭಾಗ ಒಡ್ಲ ನಿರಂತರ ಇರ್ಲೇನು ಕಡದು ಬಹುಮಾನ ಪಡೆದು ಬತ್ತನ ಇರ್ಲೇನ ಯಜಮಾನ್ರು. ಇನಿ ಬಲ್ಲುದ ಮಲ್ಲ ವಿಭಾಗದ ಇರ್ಲೇನ ಸ್ಪರ್ಧೆಡು ಫೈನಲ್ ಪ್ರವೇಶ ಮಲ್ಪರ ಸ್ಪರ್ಧೆಗಳು ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರ್ನಿರಲು ಉದಯೋನ್ಮುಖ ಓಟಗಾರೆ ಮಾಳ ಆದಿಶ್ ಪೂಜಾರ್ಲು ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರ್ಲೆಲ್ಲ ಗಿಡಪ್ಪೇರು. ಹಲೋ ಓ ನಾವಿರ್ದ ಎಲ್ಲೇ ವಿಭಾಗದ ಇರ್ಲೇನ ಸೆಮಿಫೈನಲ್ದ ಜೊತೆ ಕರಣಿರ್ಣಯ ಮಲ್ತೇರು. ಎಂಚಗೆ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ನ ಒಂಜಿನ ನಂಬರ್ ದೆರ್ಲೆಗಲ ಮಿಜಾರು ಹರಿಮೀನಾಕ್ಷಿ ತೋಟ ಅಯ್ಯಪ್ಪ ಶೆಟ್ಟನ 2ನೇ ನಂಬರ್ ದೆರ್ಲೆಗಲ ವಿಜಯಕರ ಮಿಜಾರು ಹರಿಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ಟನ 2ನೇ ನಂಬರ್ ದೆರ್ಲೆಗೆ ವಿಕ್ರಮಕರ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟನ ಒಂಜಿನ ನಂಬರ್ ದೆರ್ಲೆಗ್ ಉಳೆಪಾಡಿ ಪುಲ್ಲೋಡಿ ಬೀಡು ಉದಯ್ ಶೆಟ್ರೆಗಲ ಮಿಜಾರು ಹರಿಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ಟನ ಒಂಜಿನ ನಂಬರ್ ದೆರ್ಲೆಗ್ ವಿಜಯಕರ ಮಿಜಾರು ಹರಿಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ಟನ ಒಂಜಿನ ನಂಬರ್ ದೆರ್ಲೆಗೆ ವಿಕ್ರಮಕರ ಉಳೆಪಾಡಿ ಪುಲ್ಲೋಡಿ ಬೀಡು ಉದಯ್ ಶೆಟ್ಟನ ಇರ್ಲೆಗ್ ಅಣ್ಣ ಬಲೆ ಗಂತು ಬಲೆ ಬಲ್ಲ ಬಿಚ್ಚಕೊರ್ಲೆ 2 ಬಲ್ಕಲ್ಲ ಬಲೆ ನಾವೇರ್ದ ಮಲ್ಲ ವಿಭಾಗದ ಸೆಮಿಫೈನಲ್ದ ಒಂಜಿ ಸಾಲದ ಬೆರಿಕ್ ನಾವೇರ್ದ ಎಲ್ಲೇ ವಿಭಾಗದ ಒಂಜಿ ಸೆಮಿಫೈನಲ್ ನಂದಳಿಕೆ ಶ್ರೀಕಾಂತ್ ಭಟ್ರನ 3ನೇ ನಂಬರ್ ತೆರಳು ವಿಕ್ರಮ ಕರೆಟ್. ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರನೆರಳು ವಿಜಯ ಕರೆಟ್. ಬಲದ ಮಲ್ಲ ವಿಭಾಗದ 11 ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮಲ್ಪನ ಸ್ಪರ್ಧೆ ಕರೆಟ್ ತಯಾರ ಒಂದು ನಂದಳಿಕೆ ದಕ್ಕಲ ವಿಕ್ರಮ ಕರೆಟ್, ಸುರತ್ಕಲ್ ಪಾಂಚಜನ್ಯ ದಕ್ಕಲು ವಿಜಯ ಕರೆಟ್. ಬಮ್ರಾಣ ಬೈಲು ಒಂದಿತ್ ಶೆಟ್ರು ನಂದಳಿಕೆ ಶ್ರೀಕಾಂತ್ ಭಟ್ರನ 3ನೇ ನಂಬರ್ದ ಬಲ್ಲುದ ಮಲ್ಲರಂಗಿಡವರೆ ಮಾಳ ಆದಿಶ್ ಪೂಜಾರ್ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರನ ಬಲ್ಲುದ ಮಲ್ಲರಂಗಿಡವರೆ. ನೇತ ಬೆರೆತ ಸಾಲದಕ್ಕಲನ ಬೋಳಾರದಕ್ಕಲ್ಲ ನಾರ್ಯ ಗೊತ್ತು ಕೋತ್ತ ಬಯಲ್ದಕ್ಕಲ್ಲ ನೇತ ಬೆರೆತ ಬೆರಿಕೆ ನಿಕ್ಲಿಕ್ಕೆ ಸಾಲ ಕೂಡ್ಲೆ ತರದು ಬಲೆ ಅನ್ನಂದು ಆಯ್ತಾ ಬೆರಿಕೆ ಬಲ್ಲುದಲ್ಲಿ ಸಾಲದಕ್ಕಲು ಕಟ್ಟುತ್ತಾ ಇರೋದು ಬರಡು ಬೆಳುವಾಯಿ ಪೆರಡು ಪುತ್ತಿಗೆ ಗೊತ್ತು ಎ ಮಾಳಕಲ್ಲೇರಿ ಬಿ ಆಯ್ತಾ ಬೆರಿಕೆ ಪಿರ ಒಂಜಿ ಅಡ್ಡ ಪಲ್ಲದ ಸಾಲದಕ್ಕಲು ತಯಾರವಳು ವಿಜಯಕರ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರ್ನೆಲ್ಲಿಗೆ ವಿಕ್ರಮಕರ ನಂದಳಿಕೆ ಶ್ರೀಕಾಂತ್ ಭಟ್ ನಮ್ಮ 3 ನಂಬರ್ ಇರಲು ಮಾತ ತಡಮಲ್ಪರಜ್ಜಿ ಅಶೋತೆರೆ ತಡಮಲ್ಪರಜ್ಜಿ ಆ ನಾವೇರ್ದ ಇರ್ಲಿ ಬಾಲಿ ಪುಲ್ಲುಡು ಪುರ್ತೂರು ಸರಿಯಾದ 4 ಜೊತೆ ಬಿಡ್ತಾರೆ ಅತ್ತ ಅಂಚನೆ ಮೊಕಲ್ ಒಂಜಿ ಸಾಕಾರ ಕೊರಡು ಸಾಕಾರ ಕೊರಿಯಡ್ಡ ತಡಮಲ್ಪಂದ ಇರ್ಲಿ ಬುಡಪಾವಡು ತದ ಮಾತ ಸಣ್ಣ ಪುಟ್ಟ ಅಡಚನಲು ಕಂಬಳಗ ಆತನು ಅತ್ತ ಅವನ್ ಪೂರ ಪರಿಪೂರ್ಣವಾದ ಬರಿಕದಿದ್ದು ಕಂಬಳ ಪುರ್ಲುಡು ಪೋಂದುಂಡು ಸೆಮಿಫೈನಲ್ದ ಸಾಲಲು ಪೂರ ಬಾರಿ ಬೇಗುಡ ಆತ ಅಂದಂದು ಅಡಚಲೆನು ಬರಿಕದಿದ್ದು ತದನಂತರ ಸಾಲನು ಪೂರ ಪುರ್ಲುಡು ಮಲ್ತೇರಿನ ಪುರಂಜಿ ಪುದಾರ್ ಉಮೇಶ್ ರಾತಾರಿಗೆ ಬತ್ತೇರು
ಅತ್ತ ಪಿರಬಲೆ ಬಲ್ಲ ಮಲ್ಲ ಈ ಭಾಗದರ್ಲೇನ ಸೆಮಿಫೈನಲ್ದ ಸ್ಪರ್ಧೆ ಫೈನಲ್ ಪ್ರವೇಶ ಮಲ್ಪರ ಸ್ಪರ್ಧೆಡುಲ್ಲೇರು ನಂದಳಿಕೆ ದಗಲು ಸಿ ವಿಕ್ರಮರುಡು ವಿಜಯ ಕರೆಟ್ ಸುರತ್ ಕಲ್ಪಾಂಚಜನ್ಯ ದಾಖಲು ಬಲೆ ಬಲೆ ಲೆಪ್ಪಲೆ ரெண்டு பல்லுக்கு ಬಲೆ புடனே ಬಲೆ ಬಲೆ ತಡಮಲ್ ಪರಜ್ಜಿ ಬಲೆ ಕರಿನ 11 ವರ್ಷ నుంచి ಸ್ಕೈವ್ಯೂ ರತ್ನಾಕರನ ಡಿಜಿಟಲ್ ವ್ಯವಸ್ಥೆದ ಈ ಫಲಿತಾಂಶದ ಬಿತ್ತು ನಮ್ಮ ಕಂಬಳನು ಸ್ಪರ್ಧೆ ಮಲ್ತೊಂದುಲ್ಲ ಅತ್ತ ಅತ್ಯಂತ ನಿಖರವಾದ ಸ್ಪರ್ಧೆ ಅನ್ಪಂಡ 0.03 ಖಂಡಿತ ಈ ಡಿಶಂಡ್ ಅನೇಕ ಬಹುಮಾನಗಳು ಆತ ಅನೇಕ ಸ್ಪರ್ಧೆಗಳು ಆತ ಅಂದು ಯಾಕೆ ನಮ್ಮ ಜಿಲ್ಲಾ ಕಂಬಳ ಸಮಿತಿಡ್ಲ ಸ್ಥಳೀಯ ಸಮಿತಿ ಮಾತಿರ್ಲ ఆయన ಒಪ್ಪಿದ ಅತ್ತ ಬಲೆ ಬಲೆ ಲೆಪ್ಪಲೆ ಅಟ್ ದಾದ ಮತ ಆವಿಷ್ಕಾರ ಮಲ್ತದ ಬದಲಾವಣೆ ಮಲ್ಪರ ಸಾಧ್ಯ ಅಂಡ ಅವೇನು ಪೂರ ಐದ ಮುಟ್ಟ ಸಂಶೋಧನೆ ಮಲ್ತದ ಅತ್ತ ಐಕ್ ಮತ್ತೆ ಹೊಸ ರೂಪಕಲ್ಪನ ವ್ಯವಸ್ಥೆ ಆತನ ಏತ್ ನಿಖರವಾದ ಸ್ಪರ್ಧೆದ ಫಲಿತಾಂಶ ಏತ್ ನಿಖರವಾದ ಕೊರ ಸಾಧ್ಯತೆ ಉಂಡ ಅವೇನು ಪೂರ ಕೊರ್ಪನ ಪ್ರಯತ್ನ ಆತನ ಅಂದು ಅಂದಂದು ಕಣ್ಣಾಳತೆಗೆ ಫಲಿತಾಂಶ ಕೊಡ್ತಾನೆ ದಿನಕ್ಕಳಿತ್ತ ಕಡಂಬೇರಿ ಮೂಲರು ಅತ್ತ ತದನಂತರ ವಿಡಿಯೋ ಫಿನಿಶಿಂಗ್ದ ಸಂದರ್ಭ ಬರ್ತದೆ ಟೆಕ್ನಾಲಜಿ ಇಂಪ್ರೂವ್ಮೆಂಟ್ ಅಭಿವೃದ್ಧಿ ಪಡಿಸೋದು ಏತು ಸಾಧ್ಯ ಉಂಡ ಆತ ಎರ್ಲೆನಗಲೆ ನ್ಯಾಯ ಕೊರಡು ಕಂಬಳ ಪೊರ್ತು ಸರಿಯಾದ ಮುಗುಪೋಡು ಇನ್ಪುನ ಒಂಜಿ ಇಚ್ಛೆದಿ ಒಂದು ಕಂಬಳದ ಪರಿಣತರ್ನಗಲು ಜಿಲ್ಲಾ ಕಂಬಳ ಸಮಿತಿ ಪೂರ ಸೇರೊಂದು ವ್ಯವಸ್ಥೆಯನ್ನು ಮಲ್ಪೊಂಡು ಬಲೆ ಕರೆಕ್ಟ್ ಎರ್ಲು ಪಾರ್ನು ಇರು ಕನ್ಯಾಯವರ ಬಲ್ಜಿ ಅತ್ತ ಸರ್ವರೀತಿಯ ಪ್ರಯತ್ನ ನಮ್ಮ ಮಾತರ ತೀರ್ಪುಗಾರನಗಳ ಇಪ್ಪುಂಡು ಖಂಡಿತ ತಡ ಮಲ್ಪುನ್ ಬೇತೆ ತಡ ಆಪುನ್ ಬೇತೆ ಅತ್ತ ತಡ ಆಪುನ ಕೆಲವು ಸರ್ತಿ ನಮ್ಮ ಅನಿವಾರ್ಯವಾದ ಒತ್ತುನು ಅಂಡ ತಡ ಮಲ್ಪುನ ತಪ್ಪು ಖಂಡಿತ ಬಲೆ ರೆಡ್ ಬಾಲ್ ತಗೊಳ್ಬಿಟ್ರಣ ಬಲೆ ನಂದಳಿಕೆ ಶ್ರೀಕಾಂತ್ ಭಟ್ನ ಮೂಜಿ ನಂಬರ್ದಲ್ಲಿ ವಿಕ್ರಮ ಕರಟುಲ ವಿಜಯ ಕರಟ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾ ನೆರ್ಲುಲ್ಲ ಭಾರಿ ಜನ ಈ ಸೆಮಿಫೈನಲ್ದ ಸ್ಪರ್ಧೆದು ಫೈನಲ್ದ ಸ್ಪರ್ಧೆಯಲ್ಲಿ ತೂವರೆ ಬರೋಂದುಲ್ಲೇರು ಬತ್ತನಾಗಲು ಇತ್ತನಾಗಲು ಲಕ್ಕೊಂದು ಫೋನ್ದಿಜ್ಜೇರು ಅವೊಂಜಿ ಕಂಬಳದ ಉಮೇದು ಆತ ಅಂಚ ಅದು ದೊಂಬುಡು ತೊಂದ್ಲ ಕಂಬಳ ತೂವೊಂದುಲ್ಲೇರತ್ತ ಉಮೇದ ಬಂಡ ವಿಜಯ ಕರತ ಬರಿಟು ಅಂತ ನೀರಲ್ಲಿ ಇತ್ತನಲ್ಲ ಆ ಕರೆಕ್ಟ್ ವಿಕ್ರಮ ಕರತ ಬರಿಟ್ಟು ಕರ್ಬ ಮತ್ತ ಪತ್ತೊಂದು ಉಂತುನಾಗಲ ಉಮೇದ್ಗೆ ಮೆಚ್ಚೋಡು ಆತ 40 ಜನ ಆ ದೊಂಬುಗುಲ ಆ ಕರ್ಬಲ ಬೆಚ್ಚ ಕರ್ಬ ಬುಡ್ಪುಜರು ಮಾತ್ರ ನೆಸರ್ಲ ಬೆಚ್ಚಡುಂಡು ಕರ್ಬ ಬುಡ್ಪುಜರು ಮಾತ್ರ ತಡಾಂಡ ಬೊಕ್ಕಲ ಬೆಚ್ಚ ಆಪಣಾಗ್ಲಿ ಅದಂತ ಬೆಚ್ಚ ಆಂಡಲ ಮೇಲೆ ಕರ್ಬ ಬುಡ್ಪುಜ ಅದಂಜಿ ಕರ್ಬ ಉಡ್ಪುಜೇರು ಆತ ಅವು ಕರ್ಬದ ಅನಿವಾರ್ಯತೆ ದಾಲಾಗ್ಲೇ ಇಜ್ಜಿ ಆತ ಆಂಡ ಒಂಜಿ ಉಮೇದು ನಮ್ಮನ ಕಂಬಳನು ಒಂಚೂರು ತೂಕ ಸೋತುಂಡು ಐತಾರ ಏರಂಡಲ SLC ದ ಜೋಕ್ಲಿ ಇತ್ತಡೋರ ಇಲ್ಲ ಕಡ ಬಿಡ್ಲಿ ಅವ ಪರೀಕ್ಷೆ ನಡತೊಂದುಂಡು ಬಂಡ ಪರೀಕ್ಷೆ ಮುಖ್ಯ ಅಂದು ಅದು ಜೋಕ್ಲಿಗೆಲ್ಲ ಉಲ್ಲ ನಾವು ಮಸ್ತುಲ್ಲ SLC ದ ಜೋಕ್ಲಿ ಇತ್ತಡೋರ ಇಲ್ಲ ದಾಖಲು ದಯದಿದ್ದಾಗಲಿ ಕಡಬಿಡ್ಲಿ ಎಕ್ಸಾಮ್ ಉಂಡತೆ ಎಕ್ಸಾಮ್ ನಲ್ತೊಂಡು ನಡತೊಂದುಂಡು ಕಂಬಳ ಬರ್ಪಿವಸ್ತಲ ತೂವಲಿ ನಾನೊಂಜಿ ಕಂಬಳ ತೂವಲಿ
ಪರೀಕ್ಷೆ SLC ಹೊರ ಬರ್ಪುನು ಬೊಕ್ಕರ ಬತ್ತ ನಾವು ರಡ್ನೆ ಪ್ರಯತ್ನ ಆಪುಂಡು ಸುರುತ ಪ್ರಯತ್ನಡು ಎಡ್ಡೆ ಫಲಿತಾಂಶ ಬರಡು ಜೋಕ್ಲಿಗೆ ನಮ್ಮ ತುಳುನಾಡ ಜೋಕ್ಲಿಗೆ ಒಂದು ಎಡ್ಡೆ ಫಲಿತಾಂಶ ಬರಡು ಉಮೇಶ್ ಅಣ್ಣ ಖಂಡಿತವಾದ ಅಗಲು ಭವಿಷ್ಯತ್ ಎಡ್ಡೆ ಕಂಬ್ಳಗು ಸಾಕಾರ ಕೊರ್ಪುನಗಲು ಆವಾಡು ಅವು ನಮ್ಮನ ಹರೈಕೆ ಅತ್ತ ಅಂಚಂದ ಮೊಗ್ಗುಲು ತಡ ಮಲ್ಪರ್ ಬಲ್ಲಿ ತಡ ಮಲ್ಪರಜಿ ಮಕ್ಕಳು ರಡ್ಡ ಪಾಲ್ತಕಲ ಇತ್ತ ಪಿರ ಮಲ್ತದ ನನ್ನ ಬುಡ್ರಾಣೆ ಬರೋಡು ಬಾರಿ ತಡ ಮಲ್ಪರಜಿ ರಡ್ಡ ಪಾಲ್ತಕಲು ಅಂತ ಸಾಕಾರ ಕೊರೋಡು ಬುಡ್ರಾಣೆ ಅಂದ್ ನನ್ನಳಿಕೆ ಶ್ರೀಕಾಂತ್ ಭಟ್ರನ ಮೂಜನ ನಂಬರ್ದಲ್ಲ ವಿಕ್ರಮ ಕರೆಟ್ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರನಲ್ಲ ವಿಜಯ ಕರೆಟ್ ಹಾ ರಡ್ಡ ಪಾಲಕಲು ಇತ್ತ ಬುಡ್ರಾಣೆ ಬರೋಡನ ದಯದಿದ್ದು ರಡ್ಡ ಪಾಲಕಲು ಅಂತ ಸಾಕಾರ ಕೊರೋಡು ನಾನೊಂಜಿ ರಡ್ ಮೂಜಿ ಕಂಬಳ ಇಪ್ಪು ಆತ ಅದು ಜಾಸ್ತಿ ಲೇಪು ಸರಿ ಗೊತ್ತುಜಿ ಬರ್ಪಿನ ಆಯ್ತಾರ್ದಾನಿ ಮಾತ್ರ ವೇಣೂರ್ದ ಕಂಬಳ ವೇಣೂರದ ಕಮಲ ಆಯ್ತಾ ಮಿತ್ತ ಶನಿವಾರ ಬಳುಕುಂಜದ ಕಂಬಳ ಆಯ್ತಾ ಮಿತ್ತ ಶನಿವಾರ ಗುರುಪುರದ ಕಂಬಳ ಈತ ಮತ್ತೆ ಖಚಿತ ಮಾಹಿತಿ ಉಂಡು ಐದು ಬೊಕ್ಕದ ಖಚಿತ ಮಾಹಿತಿ ನಮ್ಮ ಇಜ್ಜಿ ನಣದಪುರ ಬೊಕ್ಕ ಬನ್ಕ ಗುರುಪುರಾಡ ಬನ್ಕ ಅದ ಅಂದ್ ಈತ ಮೊಗ್ಲೇರ ಬುಡ್ಕ ಬಡ್ಕ ಈತ ಉಮೇಶ್ ಅಣ್ಣೆ ಬತ್ತೇರು ಬತ್ತರ ಏನಕ್ಕೆ ಬತ್ತೇರು ಗೊತ್ತು ಜಿ ನನ್ನ ಪತ್ತೊಂದೇರು ಗೈಟ್ ಪುತ್ತೂರ್ದಾರ ಆತ ಪುತ್ತೂರ್ದ ಭಯಂಕರ ಆರ್ನ ಜವಾಬ್ದಾರಿ ಅವಳು ಮೂಲ ಒಂತೊಂದೇ ಜವಾಬ್ದಾರಿ ಉಂಡು ನಡೆಗೆ ಉಂತಲೆ ತುಕ ರಡ್ಡ ಪಾಲ್ತಗಳು ಉಂತಲೆ ಉಂತವರ ನಡೆ ಉಂತಲೆ ನಡಪ ಒಂದು ಪತ್ತೊಂದು ಬರಜ್ಜಿ ಆ ಸುದರ್ಶನ್ ನಾಯ್ಕರ ಒಡೆ ಬೇರೆ ಇಂಚರ ಮುಲ್ಪೆಜ್ಜರು ಅಂಚಿ ಬತ್ತದೇರ ಅಂದ್ ಎಕಾಡ್ ಇಂಚಿ ಬತ್ತೇರು ಅಂದ್ ಅಂಚಿ ವೈದ್ಯನಾರ ಇಂಚಿ ವೈದ್ಯರು ಒಂದು ಪೂರ ಪುತ್ತೂರು ವ್ಯಾಪ್ತಿಗೆ ಬರ್ಪನ ಪ್ರದೇಶ ಆತ ಅಂದ್ ಅಂಚ ಬಾರಿ ಜನ ಪುತ್ತೂರು ದಕ್ಕಲು ಮುಲ್ಪ ಮತ್ತೆ ಬಾರಿ ಸಹಕಾರ ಕೊರ್ಪಿನಿ ಆತ ಅರೆ ವಾಲಂಟಿಯರ್ ಇತ್ತೇರು ಚಂದ್ರಶೇಖರ್ ರೈಕುಲಂದು ಇಡದನ್ನ ಬೈಜೇರಿ ಪುತ್ತೂರು ಇತ್ತೇರ ಆತ ಪುತ್ತೂರುಡು ಬಾರಿ ಬೇಲಾರ್ನ ಅದು ಕರಿನ ವರ್ಷ ಮುಲ್ಲ ಇತ್ತೇರು ಇನ್ನು ದಾನೆ ಕತೆ ಗೊತ್ತುಜಿ ಕಂಬಳ ಸುರುವಾಪನ ಹಿಡ್ದು ಕಂಬಳ ಮುಗ್ಗಿನ ಮಟ್ಟ ಏತು ಸರ್ತಿ ಅಂಚಿಂಚಿ ಬೋಪೇರು ನರಗೆ ಗೊತ್ತು ನಡಪ್ಪು ಇருந்து ಗೊತ್ತುಜಿ ಖಂಡಿತ ಅವು ಸರ್ತ ನಡೆದ ಬೈಂದೂರು ಬಡ್ಕಲ ದಾಂಟದ ಬೋವು ಅಂತ ಆತ ನಡಪ್ಪನಾರ ಅವೇ ಅಣ್ಣ ರಡ್ಡ ಪಾಲ್ತಕಲ ಬಿಡ್ರಾಣೆ ಬಲೆ ತಡ ಮಲ್ಪರಜಿ ರಡ್ಡ ಪಾಲ್ತಕಲ ವಿಕ್ರಮ ಕರೆಟ್ ನಂದಳಿಕೆ ಶ್ರೀಕಾಂತ್ ಭಟ್ನ ಮೂಜಿ ನಂಬರ್ದರ್ಲು ವಿಜಯ ಕರೆಟ್ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರ್ ನೆರ್ಲು ಬಲ್ಲದ ಮಲ್ಲ ವಿಭಾಗದರ್ಲಿನ ಸೆಮಿಫೈನಲ್ದ ಸ್ಪರ್ಧೆ ತಡ ಮಲ್ಪರಜ್ಜಿ ಬುಡೋಡು ಬಂಬರಾಣ ಬೈಲು ಒಂದಿತ್ ಸೆಟ್ಟು ನಂದಳಿಕೆ ದೇರ್ಲಿಂಗಿಡವೇರು ಮಾಳ ಆದಿಶ್ ಪೂಜಾರ್ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರ್ ನೆರ್ಲೇನು ಬಲ್ಲದ ಮಲ್ಲ ವಿಭಾಗೋಡ್ ಗಿಡಪ್ಪನಾರ್ ಉಂತಲೆ ಅಡಿಗೆ ರಡ್ಡ ಪಾಲ್ತಕಲು ಉಂತಲೆ ಹಲೋ ಓ ಬೋಳರ ದಕ್ಕಲ ನಾರೇ ಗೊತ್ತಾಗಲ್ಲ ತೋಜ್ವೇರಲ್ಪ ಬೈದೇರು ಬೈದಾರ ಆಯ್ತಾ ಬರೀಕ್ ಬಲ್ಲುದ ಇಲ್ಲಿ ಒಂಜಿ ಸಾಲು ಆಕುಲ್ ತಯಾರಾವಡ್ ಬರೋಡು ಆಯ್ತಾ ಬರೀಕ್ ಅಡ್ಡಬಲದ ಕೂಡ ಒಂಜಿ ಸಾಲು ಆಕುಲ ತಯಾರಾವಡು ಆಯ್ತಾ ಬರೀಕ್ ಬಲ್ಲುದ ಕೂಡ ಒಂಜಿ ಸಾಲು ಕಾರಣ ನಿಕುಲ್ ರಡ್ಡ ಪಾಲ್ತಕಲು ಉಂತವರ ಪನ್ನಡು ಉಂತಲೆ ದುಮ್ಮು ದುಮ್ಮು ನಡಪ ಒಂದು ಬರಜ್ಜಿ ಸೆಮಿಫೈನಲ್ ಪ್ರವೇಶ ಮಲ್ತನ ಮಾತ ಇರ್ಲಿನ ಯಜಮಾನರಾಗಲು ತಯಾರಿ ಪೋಡು ಅಂದು ಬೊಕ್ಕ ಎಂಕ್ಲೆ ದುಮ್ಮುಲೆತ್ತಾರೆ ಇತ್ತೆಲೆತ್ತಾರೆ ತಡಾಣು ಲೆಪ್ಪುನಕ ಎಕಡೆ ಪಂಚಜಾರಿ ಫನಿಯರ ಇಜ್ಜಿ ತಾಲ ಪಂಡ್ರೆ ಜಗಲ ಅದಾ ಬಾರಿ ಆತು ಪೊರ್ತು ದುಮ್ಮು ಪಂತ ಸೆಮಿಫೈನಲ್ ಮತ್ತ ಬಾರಿ ಅಡ್ಜಸ್ಟ್ಮೆಂಟ್ ಬೊಕ್ಕ ಇತ್ತೆ ಮಲ್ಪರ ಆಪುಜಿ ಅಂಚ ಅದು ಸೆಮಿಫೈನಲ್ ಪ್ರವೇಶ ಮತ್ತ ಮಾತಿರಲ್ಲ ಬೇರೆ ಬೇರೆ ಸಾಲ್ಗೆ ತಯಾರಾದ ಬರೋಡು ಬಾರಿ ಆತು ಪೊರ್ತು ದುಮ್ಮುಲು ಎತ್ತು ಪಂತ ನಮ ಅಂದಂದು ಆಕುಲ ಐಕೆ ತಯಾರಾವಡು ಬಲೆ ಪಿರ ಬಲೆ ನಿಕಲ್ ಬಲೆ ಸುದೆಟ್ಟ ಆಪೇದ್ನ ಕಮಲ ಸುದೆತ್ತ ದಡೆಕ್ ಬರ್ತಂದು ನನ್ನತ್ತೆ ಬರ್ಪಿರ್ಸ ಬಹುಶಃ ನಿರ್ದಲ ವಿಶಾಲವಾಯಿನ ಜಾಗೋಡ ಆಪನಂಚಿನ ನಿರೀಕ್ಷೆ ನಮ್ಮಲ್ಲ ಒಂಜಿ ಮಾಹಿತಿ ತಿಕ್ಕದ್ರೆ ನಲ್ಲ ಒಂಚೂರು ಜಾಗ ಬುಡ್ತನಾತ್ ಮಲ್ತದೆ ಅಲ್ಪ ಪೂರ ಕಂಬಳ ಸುಸಜ್ಜಿತವಾದ ಮಲ್ಪು ಕನ್ಪನ ವ್ಯವಸ್ಥೆ ಆವೊಂದುಲ್ಲ ಕಂಬಳ ಒಲ್ಪಲ ಆವಡು ಮಲ್ಪವನಗಲು ಪೊರ್ಲುಡು ಮಲ್ಪವೇರು
ನಮ್ಮನ ಮಾತೇರ ಸಾಕಾರ ಮಾತ್ರ ಪೊರ್ಲುಡು ಬೋಡು ಅತ್ತ ನಾನು ಹ್ಮ್ ಪದ್ದೆಡ್ಮ ಕಂಬಳ ಪ್ರತಿ ವರ್ಷ ನಡಪಿದ್ದು ಹ್ಮ್ 26 ಕಂಬಳ ಮುಟ್ಟ ಪೋತುನಿತ್ತೆ ಅತ್ತ ನಂದು ಕಂಬಳ ಹೆಚ್ಚಾತನ ಎರ್ಲು ಹೆಚ್ಚಾತ ಹ್ಮ್ ಹೊಸ ಹೊಸ ಕರೆಕುಲು ಮಾತ್ರ ಆವೊಂದಿಲ್ಲ ಹೊಸ ಕರೆಕುಲು ಮಾತ್ರ ತಯಾರಾವೊಂದಿಲ್ಲ ತಯಾರಾತ ಹ್ಮ್ ಹೊಸ ಪ್ರಸಾರ ಮಾಧ್ಯಮದ ಮುಖಾಂತರ ಇಶ್ಯೂ ಕಂಬಳ ಧ್ವಜಪವನಂಚಿನ ವ್ಯವಸ್ಥೆ ಆತನ ಖಂಡಿತ ಇನಿ ನಮ್ಮ ಕುಡ್ಲದಾಗಲಿಪ್ಪು ಸುದ್ದಿ ಬಿಡುಗಡೆದಾಗಲಿಪ್ಪು ಹ್ಮ್ ಮೂಲಿತ್ತಿನ ಜನ ಕಂಬಳ ತುಪ್ಪನಾಗಲು ಒಂಜಿ 20% ಅಂಡ 80% ಜನ ಪಿದಾಯಿರುಡು ಪರವುರುಡು ಪರದೇಶುಡು ಒಂದುಲ್ಲೇರು ಅತ್ತ ಅಂಡ ಆತ ಬೆಳವಣಿಗೆ ಆತನ ಕಂಬಳಗಂದು ಖಂಡಿತ ಅಭಿಮಾನಿಲು ಪುಟ್ಟುದಿರು ಹ್ಮ್ ಪ್ರೇಕ್ಷಕ ವರ್ಗ ಪುಟ್ಟುದುಂಡು ಹ್ಮ್ ಒಂಜಿ ತುಳುನಾಡದ ಜಾನಪದೀಯ ಸಂಸ್ಕೃತಿ ಕಲೆಕ್ಕೆ ಈತ ಮಲ್ಲ ಬೆಲೆ ತಿಕ್ಕಿದಂಡ ಅಂದು ಅವನ ಎಂಚ ಒರ್ಪೋಡು ಅದಕ್ಕೆ ನಮ್ಮ ಎಂಚ ದಿವನೋಡು ಹ್ಮ್ ನಮ್ಮ ನಡವಳಿಕೆ ಎಂಚ ಇಪ್ಪೋಡು ಅತ್ತ ಅವನ್ ಪೂರ ನಮ್ಮ ತೆರಿಯೋನೋಡು ಹ್ಮ್ ಎಂಚ ಮಲ್ತನಲ್ಲ ಆಪುಣ್ ಇತ್ತಿ ಪರಪಚ್ಚಿ ಅಂಚಾತ್ ನಮ್ಮನ ಯೋಗುಡಿತನೇ ಆಪುಣ್ ಹ್ಮ್ ಅಣ್ಣ ಬಲೆ ಮೀಯಾರಡೆ 220 ಮುಜ್ಜತೆ ಇರ್ಲಿತ್ತ ಹ್ಮ್ ಈ 4-5 ಗಂಟೆಗಳ ಮುಗಿತಾ ಪುನಃ ಖುಷಿ ಎಂಕ್ಲೆ ಉಂಡು ದಯಬಂಡ ಹ್ಮ್ ಆತ್ಮಲ್ಲ ಇರ್ಲಿನ ಸಂಖ್ಯೆ ಇಪ್ಪುನಗ ಅತ್ತ ಅವನ್ ಮಾತ ದಡ ಸೇರ್ಸವ್ರದಂಡ ಸುಲಭಜ್ಜಿ ಹ್ಮ್ ಐಕೊಂಜಿ ಸಮೂಹ ಏನಂಜ್ ಪ್ರಯತ್ನ ಉಂಟು ಬಂದು ಆ ಪ್ರಯತ್ನ ಮಲ್ತದ್ದು ಹ್ಮ್ ಕರಿನ ವಾರ ಕಂಬಳ ಮುಗಿದದ್ದು ಖಂಡಿತ ಬೈಂದೂರು ಒಂಜಿ ಕಂಬಳ ಆಪುಣ್ ಗೆರೆ ಅವಿ ಆಪಣೊಂದು ಸುದ್ದಿ ಉಂಡು ಇರೋನಿಗಲ್ಗೆ ಬರೋಡು ಅಡಿ ಅಂತ ಪೋಯ್ ಇರ್ಲ ಬರ್ಪರತ್ತ ಅದು ಕನ್ನಡ ಆತೆ ಓಹೋ ಕನ್ನಡಡು ಪಾತೇರ್ದಂತ ಅಭ್ಯಾಸ ಆತ ನಮಗೆ ಬೆಂಗಳೂರು ಕನ್ನಡ ಪಾತಿರೋಳು ಅವಳ ಕುಂದಾಪುರ ಕನ್ನಡ ಒಂಚೂರು ಕಲ್ಪುಡಂ ಅಕಲ್ನ ಒಂತ ಬಂಗೊಂಡಾನ್ ಅವ್ರು ಬತ್ತರಂಬ್ರ ಇಲ್ಲೆಯಾ ಈಗ ಬಿಡ್ತಿರಂಬ್ರ ಇಲ್ಲೆಯಾ ಹೌದು ಎಂತಕ್ಕೆ ಮಾರ ಇವ್ರು ತಡ ಮಾಡ್ತಾರೆ ಮಾರ್ರೆ ನೀವು ಬರ್ತಿಲ್ಲ ಸ್ವಲ್ಪ ಜಲ್ದಿ ಮಾಡ್ಕ ಮಾರ್ರೆ ಹ್ಮ್ ಹಾ ಓ ಹಾ ಅದೇ ಹ್ಮ್ ಹಾಂ ಅಲ್ಪ ಬೈಂದೂರುಡು ದೀಪಕ್ ಕುಮಾರ್ ಶೆಟ್ರು ನುಲ್ಲೇರು ಆರು ಅಲ್ಪದ BJP ಮಂಡಲ ಅಧ್ಯಕ್ಷರ್ಲಂದು ದೀಪಕ್ ಕುಮಾರ್ ಶೆಟ್ರು ಅಂದಂದು ಅಣ್ಣ ಪಿರಬಲೆ ಪರಾಟ ಬಾಲ್ದಗಳು ಪಿರಬಲೆ ದೂರ ಮುಖಂಡರು ಅಲ್ಪ ಅಂಚಾದಾರೆ ಕೊಂಚ ಮಲ್ಲ ಉಮೇದು ರೈತೋತ್ಸವ ಮಲ್ಪನೊಟ್ಟು ಕಂಬಳೋತ್ಸವ ಮಲ್ಪ ಪಿರಮಲ್ಪೆ ಐಕೆ ಸಹಕಾರ ಕೊರ್ಪಿನಾರು ಗುರು ಶಾಸಕರು ಅಂಚ ಮಾತ ಒಂಜಿ ಬಲೆ ಪಿರಬಲೆ ವ್ಯವಸ್ಥೆ ಮಲ್ಪನ ಅಂದಾಜಿನ ಉಲ್ಲೆರಿಗೆ ಆತ ನಾನು ಮುರಣಿ ಮಾತ ಕಡಂಬೇರ್ಲ ತಾರೀಕು ಅದೇ ಬೈಂದೂರು ಮಾತ ಪೋತೇರಿ ಕಡಂಬೇರ್ ನಾವು ಸಲ ಪರಿಳಿಸ ಬರ ಮಲ್ದೇರು ಆತ ಅಂದು ಹ್ಮ್ ಅವು ಕತೆ ಪೂರ ಬೊಕ್ಕ ಫನ್ಕ ಈತ ಕಡಂಬೇರ್ ಫನ್ವೇರ್ ಈತ ಮೊಗ್ಲೇನಾರ ಬುಡೋಡ್ಚ ಮೊಗಲು ಬತ್ತದ ಅಂತ ಬರ್ತಾಂಡು ಹಾ ವಿಜಯಕರಣೆ ಸುರತ್ಕಲ್ ಪಾಂಚಜನ್ಯ ಯೋಗಿ ಪೂಜಾರ್ನೆಲ್ಲ ವಿಕ್ರಮಗಡ ನಂದಳಿಕೆ ಶ್ರೀಕಾಂತ್ ಭಟ್ ಮೂಜಿ ನಮ್ಮದಿರಲಿಲ್ಲ ಬೈಂದೂರು ಪೋಟ್ ಅಂತ ಇರ್ ಬೇಗ ಪಿತಡೋಡಪ್ಪಡವು ಬೇಗ ಪಿತಡೋಡ ಮಲ್ತಡ್ಡ ಒಂದು 100 ಕಿಲೋಮೀಟರ್ ಜಾಸ್ತಿ ಉಂಡವು ಹೈವೇ ಮಾತ್ರ ಹೆದ್ದಾರಿದ ಬರಿಟೆ ಉಂಡಿಗೆ ಕಡಮೇರ್ ಬನ್ನಿ ಹೆಂಗ್ ಗೊತ್ತು ಜಾನ್ ಪೋತುಜಿ ಎಂಚ ಹೆದ್ದಾರಿದ ಬರಿಟೆ ಉಂಡಿಗೆ ಜಾಗಪುರ ಬುಡುತ್ತ ಜಾಗ ಉಂಡು ನೀರ್ದ ವ್ಯವಸ್ಥೆ ಉಂಡು ಬರೋ ಮಾಹಿತಿ ಉಂಡು ಅಂದು ತೂಕ ಮುಲ್ಪದಾತ ಸೆಕೆ ಪೂಜವು ಕಡಲ ಬರಿಯತ್ತ ತಂಪು ಗಾಳಿ ಮತ್ತೆ ಬೀಜ ಉಂಡು ಬಯ್ಯಾನಗ ಈ ಜೋರು ಸೆಕೆತ್ನ ಕಂಬಳಿರೋರು ಮುಗಿಪುಗ ఒక జోరు బెచ్చానక అంచంతే కడల బరికి పోయి అంచ ముల్ప సుదెత్త బరియ పోలి అందు సుదెండు ಬಾರಿ ಜೋರು ಸುದೆಟ್ಟೆನೆ ಬೋಪನಂದ ಇರಂದಾಜಿ ಸುದೆಟ್ಟೆ ಬೋಪನ ಸುದೆತ್ತ ಬರಿಯ போய் ಇವನ್ ಬರಿಯ ಸುದೆಟ್ಟೆ ಬೋಂಡ ಬಕ್ಕ ಎಲ್ಲ ಕಂಬಳಗಿಪ್ಪನ್ ನಾಡಿಗೆ ಬಂತಲ್ಲ ಜೋ ಸರಿ ಮಲ್ತಲ್ಲ ತುಕ ನಡಪವರಜ್ಜಿ ಉಂತಲೆ ಉಂತವರ ಪನ್ನಡೆ ಉಂತಲೆ ನಡಪ ಒಂದು ಪವರಜ್ಜಿ ನಿಖಲ ರಡ್ಡು ತಗೊಲ್ಲ
ವಿಜಯ ಕರಡಿ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರ್ನೆರ್ಲು ವಿಕ್ರಮ ಕರಡಿ ನಂದಳಿಕೆ ಶ್ರೀಕಾಂತ್ ಪಟ್ನ ಮೂಜಿನ ನಂಬರ್ದೆರ್ಲು ಬಲ್ಲುದ ಮಲ್ಲ ವಿಭಾಗದೆರ್ಲಿನ ಸೆಮಿಫೈನಲ್ದ ನನೊಂಜಿ ಸ್ಪರ್ಧೆಡ್ ಫೈನಲ್ ಪ್ರವೇಶ ಮಲ್ಪರ ಪ್ರಯತ್ನದಲ್ಲಿರಿ ನಂದಳಿಕೆ ದಗುಲ್ಲ ಸುರತ್ಕಲ್ ಪಾಂಚಜನ್ಯ ದಾಖಲ ಹಲೋ ಓ ಬಿಡ್ಲಿ ಬುಡ್ಪಡ್ಡೈತೆ ಪೂರ ಕಂಬಳ ಇಡಿಗೆ ಉಂತಗ ಪೂರ ಕಂಬಳ ಉಂತವಣ ಅಂಚತ್ ಇರೇ ಪನ್ಪುನ ಏನಾರು ಉಂತಗ ಅಚ್ಚಣ್ಣ ಕಂಬಳ ಉಂತಾರ ಅಪ್ಪಜೆ ಅಪ್ಪಜೆ ಪನ್ಪುನ ಏನು ಉಂತವನು ಬುಡ್ಪಾರ್ನಂಡ ಆಪಜಿಗೆ ಆತ ಆಪಜ ಅತ ಆಪಜಿಂದ ಪಕ್ಕಡೆ ಪಾತೆರ್ ನಿಷೇಧಲಜ್ಜಿ ಈನ ಬೋಡು ಮಾತ್ರ ಅವಿನ ಪಾತೆರು ಹಾಂ ಪಕ್ಕಡೆ ಪಾತೆರ್ನಾಗ್ಲಿ ಬಿಡ್ಪಾರ ಆಪಜವು ನಂದು ಬಲೆ ಪಿರ ಬಲೆ ನಿಖಲ ಅವ್ರು ಉಂತವ್ರ ಗಂತಿಗೆ ಬಲೆ ಪಿರ ಬಲೆ ಪಿರ ಬಲೆ ಪಿರ ಬಲೆ ನೀವು ಉಂತವರ ಪನ್ನಡು ಉಂತಲ್ಲ ಅಡಿಗೆ ಅಡೆಗೆ ಸರಿ ಮಲ್ಪ ಬಂದು ದುಂಬ ದುಂಬ ಮತ್ತೊಂದು ಬಾರ ಜಡೆಗೆ ಉಂತಲೆ ಸರಿ ಮಲ್ತು ಉಂತವರ ಪನ್ನಡೆ ಉಂತವಡು ನಿಖಲೆ ಉಂತಾವೋಡು ಅಡೆಗೆ ಬಿಡೋಡು ಪಾರಿ ಪೊಡ್ತಾಯ್ಜಾ ಹೊರ್ತಾಂಡು ಒಂಜಿ ಸೆಕೆಂಡ್ ಉಂತದ ಟೈಮ್ ಕೊರ್ಲೆ ನಡಪ ಒಂದೇ ದುಂಬು ದುಂಬ ಮತ್ತೊಂದು ಪೊಂಡು ಆಪುಜೊಂದು ವಿಕ್ರಮಕರ ನಂದಲಿಕ್ಕೆ ದಗ್ಲಿಗೆ ವಿಜಯಕರ ಸುರತ್ಕಲ್ ಪಾಂಚಜನ್ಯ ದಗ್ಲಿಗೆ ಒಂಚೂರು ತಡ ಆಯ್ಜಾ ತಡ ಇಲ್ಲಕ್ಕೆ ಗೊತ್ತಾಪ್ಜೆ ಗೊತ್ತಾಗ್ಬಿಡು ಕರೆಕ್ಟಾಕಲ್ಲ ಒಂಜಿ ಎರ್ಲೇನು ಉಂತವರ ಪನ್ನಡೆ ಉಂತವು ಜೆರ್ ರವೀಂದ್ರಣ್ಣ ದುಂಬು ದುಂಬೆ ಪತ್ತೊಂದು ಬೋಪೇರು ದುಂಬು ದುಂಬೆ ಪತ್ತೊಂದು ಮಾಡಿ ಎರ್ಲೇನ್ ಬಿಡ್ರಾಮ್ಡ ಜಾಗ್ರತೆ ಮಲ್ಬೋಡ್ಚಾ ಚೂರು ಉಂತಲೆ ಅಡೆಗೆ ಉಂತಲೆ ಸುಮಾರು ಚೂರು ಗಟ್ಟಿ ಮಲ್ ತುತ್ತಲೆ ಅಡೆಗೆ ಅಂಚಿ ತುಪ್ಪುನಕ್ಲು ಪೂರೈತ ಮೊಬೈಲ್ ತೂರ ಶುರು ಮಲ್ತೀರು ಒಂದು ನಲ್ಲ ತಡಣ ಒಂದು ಅಂದ ಜಾಣ ಮಕ್ಳಿಗೆ ಆಯ್ತಾ ಅಣ್ಣ ಚೂರು ಉಂತಲೆ ಅಡೆಗೆ ಉಂತಲೆ ಆ ಈ ಕರ್ಬದ ಬೇಲಿದಡಿ ಏತು ಜನ ಬತ್ತಿರ್ತುಲಿ ಅಂಚನೆ ಏತು ಉಮೇದುಂಡು ಆ ದೊಂಬು ಆತ ಕರ್ಪದ ಬೇಲಿ ಬಿಡ್ಪುಜೇರು ಮಾತ್ರ ನಿರೇಲು ಬಿಡ್ತಾತ ಉಂಡು ಪಿರಾಡು ತೂಕ ಮಣದು ಈ ದೊಂಬುಗು ಆ ಕೇನುಡೆ ಕೇನುಡು ಕೇನುಡು ಇಂಚ ಹಂಡ ಎಂಚ ಎಂಚ ಅಂತ ಬನ್ಪುನು ಆಯ್ಜಿಂದ ಬಂಡೆ ಇರ್ಲೇ ಬಿಡ್ಪುಣ ಎಂಚ ಆತ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರ್ನೆಲ್ಲ ವಿಜಯ ಕರಟುಲ್ಲ ವಿಕ್ರಮ ಕರಟ ನಂದಳಿಕೆ ಶ್ರೀಕಾಂತ್ ಭಟ್ನ ಮೂಜಿನ ನಂಬರ್ದಿರಲ್ಲ ಬಲ್ಲುದ ಮಲ್ಲ ವಿಭಾಗದಿರ್ಲಿನ ಸೆಮಿಫೈನಲ್ದ ಸ್ಪರ್ಧೆ ಇತ್ತ ಬತ್ತನಕ್ಲೆ ಬನ್ನ ಅಂದಂದು ಕೆಲವು ಹಾ ಎಕಡೆ ಜಗಲು ಇಲ್ಲೇರಾ ಅಂದಂದು ಈ ಮತ್ತೆ ಚಾಪರ್ರ ಪೈನಾಗ್ಲಿಕ್ಕೆ ಅಂದಾಜಾಬುಜಿ ಕೆಲವು ಸರ್ತಿ ಕೆಲವರು ಚಾಪರ್ರ ಪೇಂಟೆ ಓಪನ್ ಉಂಡು ಅಂದಂದು ಪೇಂಟೆ ಬೋದು ಬತ್ತನಕ್ಲೆ ಗೊತ್ತಾಗ್ಬಿಟ್ಟು ಗೊತ್ತಾಬುಜಿ ಎಕಡೆ ದಗ್ಲು ಮುಕ್ಲೇನಾತ ಒಂದು ಬೇತೆ ನಂದು ಆಗ್ಲೇ ಇಂಜಿ ಮಾಹಿತಿ ಬೋಡೆ ಅತ್ತ ಎಂಕಲ್ ಪೋದು ಬರ್ನ ಉಂಟಲ್ಲ ಬುಡ್ಜೇರತ್ತಯ್ಯ ಅಂದು ನಮ್ಮ ಕೊಂತ ಕುಲ್ದೆ ಬೈದೋಲಿಯಾ ಅಂದು ಎನ್ನು ನಗುಲು ಅಂದು ನಗುಲು ಅಮಸರ್ ಮಸರಿಗೆ ಬರೆದು ಬರ್ತಿರದ ಚಾ ಅತ್ತ
ಬಲೆ ಬಲೆ ಒಂಜಿ ಉಂತದ್ದು ಕೊರಲೆ ಬಲೆ ಮೆಲಾನ್ ಲೆಪ್ಪಲೆ ಓಡೆ ಬೋಡ ಅಡೆಗೆ ಬತ್ತೊಂಬಲೆ ಇರ್ಲೇನು ರಡ್ಡು ಪಾಲಕಲು ಉಂತವರ ಮನೆ ಉಂತಲೆ ಉಂತದು ಒಂಜಿ ಸೆಕೆಂಡ್ ಟೈಮ್ ಕೊರಲೆ ಬುಡ್ರಾಣೆ ಬಂಬ್ರಾಣ ಬೈಲು ಒಂದಿಸಿಟ್ಟು ನಂದಲಕ್ಕೆ ಎದೆರ್ಲಿಂಗಿಡವೇರು ಮಾಳಾದೀಶ್ ಪೂಜಾರು ಸುರತ್ಕಲ್ ಪಾಂಚಜನ ಎದೆರ್ಲಿಂಗಿಡವೇರು ಅಡೆಗೆ ಉಂತವ್ರ ನಿಗಲು ನಿಗುಲೆಪ್ಪಲೆ ಬಲೆ ಬಲೆ ಅಕಲು ಉಂತವ್ರಿಗೆ ಅಡೆಗೆ ನಿಗುಲೆಪ್ಪಲೆ ಬಲೆ ಅಕಲು ಓಡೆ ಉಂತಂದ್ರೆ ಅಡೆಗೆ ಕಂತು ಉಂತವಡ್ ನಿಗಲ ಇರ್ಲೇನು ದುಮ್ಮು ಪತ್ತೊಂದು ಬತ್ತು ಉಂತ ಆಪುಜಿ ಬಲೆ ಲೆಪ್ಪಲೆ ದುಮ್ಮು ಉಂತಾದ ಬೊಕ್ಕ ಆಪುಜಿ ಬಂಡಲ ಆಪುಜಿ ಅಂದು ಆಯ್ತಾ ಕಂತ್ ಬಣದ ಉಂಡೋಳು ಫ್ಲಾಗ್ ದಾರ ಒಂಜಿ ಲೆಪ್ಪೇರು ದುಂಬಿ ಬೆರುವಲ್ತ ಆರು ಬಿಟ್ಟು ಪೂಜೇರು ಅಡೇಗೆ ಉಂತವಡ್ ಬತ್ತದು ಬಲೆ ಉಂತಲೆ ಅಡೆಗೆ ಸರಿಮಲ್ ತುತ್ತಲೆ ಉಂತಲೆ ಅಡೆಗೆ ಒಂಚೂರು ಸರಿಮಲ್ ತುತ್ತಲೆ ಅಡೆಗೆ ದುಮ್ಮು ನಡಪ ಒಂದು ಪೊಂಡ ಆಯ್ಜಿ ಅಡೆಗೆ ಸರಿಮಲ್ ತುತ್ತಲೆ ಸರ್ ಬಲೆ ಪಿರಬಲೆ ಬಲೆ ಲೆಪ್ಪಲೆ ನಂದಲಿಕೆ ದಾಗಲು ವಿಕ್ರಮ ಕರೆಕ್ಟ್ ಸುರತ್ಕಲ್ ದಾಗಲು ವಿಜಯ ಕರೆಕ್ಟ್ ಹಲೋ ದಾನೆ ಕತೆ ಒಂಜಿ ನಿಮಿಷ ಹಾ ಬೊಡ್ಪುರ ಹಂತೋ ಬನ್ನ ಸಂದರ್ಭ ಅಂದ ಕೊಯ್ದಾಲ ಮಲ್ಪರ ಪೂಜೆ ತಾಲ ಮಲ್ಪರ ಲಾಪ್ಚ್ ಆವಡೇತಾ ಅತ್ತ ಪಾವ ಪೊರ್ತುಗು ಮತ್ತು ಆವಡ ಸ್ವಾಭಾವಿಕ ಆಪನ ಆವಡಿ ಅತ್ತ ನಮ್ಮ ತಡ ಮಲ್ತಂಡು ಅಂತ ಹೆಚ್ಚಿಗೆ ಲಾಪಣವು ಅಂದಂದು ಆಯ್ತಾ ಆ ಒಂಜಿ ಮೂಮೆಂಟ್ ಇಪ್ಪುಂಡು ಬುಡೋಡು ಬುಡಪ್ಪ ಆವಡು ಇನ್ಪುನ ಹಲೋ ಓ ಬೆರಿತ ಸಾಲದಕ್ಕಲು ಕರೆಕ ಬತ್ತದ ಉತ್ತುದಾತನ್ ಆತಾ ಮೊಕ್ಕಲು ತಡ ಮಲ್ಪನ ತಪ್ಪು ಏರೇನ್ ಮತ್ತ ಲೆತ್ತದ ಅಗಲ್ಪುರ ತಯಾರಾತಿ ಪೂರ ಬತ್ತು ತಯಾರಾತಿರ ಕರೆ ತೊಲೆ ಬತ್ತಾತನ್ ಮಲ್ಲ ಮನಸ್ಸಲ ಮೊಗಲು ಬಾರಿ ತಡ ಮಲ್ತಿರ ಅಕ್ಲೆಗೆ ಸಮಸ್ಯೆ ಆಪುಂಡು ಮಲ್ಲ ಮನಸ್ಸು ಮಲ್ಪಡು ಸಹಕಾರ ಕೊರಡು ಕೊಂಚ ಜಾಗ್ರತೆ ಮಲ್ಪಡು ರಡ್ಡು ಗರ್ತಕಲನ ಅಂದ್ ಎರ್ಲೇನು ಉಂತವರ ಬನ್ನಡ ಉಂತದ ಕೊರ್ಲೆ ವಿಜಯ ಬಣ್ಣ ಜಾಗ್ರತೆ ಮಲ್ತೊಲ್ಲೆ ವಿಕ್ರಮ ಕರೆಕ್ಟ್ ನಂದಲಿಕೆ ದಗಲು ಅಣ್ಣ ಸುಮಾರು ಪೊರ್ತಾಂಡ್ ಕರೆಕ್ ಬತ್ತದು ಅಡೆಗುಂತೋಡು
ಹಲೋ ಹಲೋ ದಾದವನ್ನಿ ನಮ್ಮ ಪಾತಿರ್ನ ಬುರ್ಚಿ ರವೀಂದ್ರಣ್ಣ ಬಿಡ್ಚಾ ಒಂದು ನಮ್ಮ ಪನೊಂದಿತ್ತಿಲ್ಲ ಕನ್ಯಾಕುಲು ಮಲ್ತೊಂದಿತ್ತಿಲ್ಲ ದಾದ ಒಂದು ಪಾನ್ ಪಣುದಕ್ಕೆ ಅವು ತಿರ್ಗಾವನ ತಾವು ಏರು ತಿರ್ಗಾವನು ತಿರ್ಗಜ್ಜೇರು ಜಾ ಇರ್ಲೇನು ಉಂತವರ ಮನೆ ಉಂತದ್ದು ಗೊರಪು ಇರ್ತಾರೆ ಅಡ್ಡು ಪಾಲ್ದಗಳು ದುಂಬೆ ಮತ್ತೊಂದು ಬಂಡು ಎಂಚ ಬಿಡ್ರ ಆಗ್ಬಿಡು ಮನೆಗೆ ಹಲೋ ಎರ್ಲೇನ ಬೈಕಿದಾಗಲಿ ಕರೆಕ್ಟ್ ಏರು ಉಳ್ಳಿರು ಬನ್ನಿ ஒரு ಅಡ್ಡು ಪಾಲ್ದ ದನಿಕೊಲ್ಲಕಲ್ಲ ಒಳ್ಳೆರು ಉಳ್ಳಿರತ್ತೆ ಅಣ್ಣ ಒಂದು ಚೂರು ಈ ಮಧ್ಯಾಹ್ನ ದೊಂಬು ಬತ್ತರದ ಇರುತ್ತಾಗಲಿ ಬತ್ತದ ಆತಂಡು ಇರ್ಲು ಸೋಪುನಾತ್ ಸೋದ್ದು ಆತಂಡು ಈ ದೊಂಬುಡು ಒಂಚೂರು ನಿಗಿಲ್ ಬಿಡ್ದು ನಿಗಿಲ್ ಪಂಡಾಡು ಆಪುಂಡವು ಬಿಡ್ಬವರ ಪುಟ್ರಾಣಿತ್ತೆ ಅಣ್ಣ ರಡ್ಡು ಪಾಲ್ದಕಲ್ಲ ಸರಿ ಒಂದು ಎರ್ಲೇಡು ಉಂತವರ ಮನೆ ಉಂತದ್ದು ಗೊರ್ಲೆ ಶ್ರೀಕಾಂತ್ ಭಟ್ನ ಮೂಜಿ ನಂಬರ್ದಲ್ಲಿ ವಿಕ್ರಮ ಕರೆಟ್ ಸುರತ್ ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರಿ ಎಲ್ಲ ವಿಜಯ ಕರೆಟ್ ಬಲದ ಬಲ್ಲ ವಿಭಾಗದಲ್ಲಿ ಸೆಮಿಫೈನಲ್ ಸ್ಪರ್ಧೆ ವಿಕ್ರಮ ಕರೆಟ್ ಪತ್ರ ನಂದಳಿಕೆ ಶ್ರೀಕಾಂತ್ ಭಟ್ನ ಮೂಜಿ ನಂಬರ್ದರ್ಲು 12-10 12-22 ಭಾಗವಹಿಸಿನ 10 ಜೊತೆ ಬಲದ ಮಲ್ಲ ವಿಭಾಗದಲ್ಲಿ 31 ವರ್ಷದ ಉಪ್ಪಿನಂಗಡದ ವಿಜಯ ವಿಕ್ರಮ ಜೋಡು ಕರೆ ಕಂಬಳ ಕೊಟ್ಟಡು ಬಲದ ಮಲ್ಲ ವಿಭಾಗದ ಸೆಮಿಫೈನಲ್ ನಾನು ವಿಭಾಗದ ಫೈನಲ್ ಪ್ರವೇಶ ಮಾಡ್ತಾರೆ ನಂದಳಿಕೆ ಶ್ರೀಕಾಂತ್ ಭಟ್ನ ಮೂಜೆ ನಂಬರ್ದರ್ಲು ಫೈನಲ್ ಪ್ರವೇಶ ಮಾಡ್ತಾರೆ ನಂದಳಿಕೆ ಶ್ರೀಕಾಂತ್ ಭಟ್ನ ಮೂಜಿನ ನಂಬರ್ದರ್ನ ಗಿಡನಾರು ಬಂಬ್ರಾನ ಬೈಲು ಒಂದಿತ್ ಸೆಟ್ರ್ 12-10 12-22 ಫೈನಲ್ ಪ್ರವೇಶ ಮಲ್ತನ ನಂದಳಿಕೆ ಎ ಬೊಕ್ಕ ಸಿಎರ್ಲನ ಪರವಾದ ಕರ ನಿರ್ಣಯ ಮಲ್ಪರ ಬರೋಡು ಬಲದ ಮಲ್ಲ ವಿಭಾಗದ ಫೈನಲ್ ಪ್ರವೇಶ ಮಾಡಿದ ನಂದಳಿಕೆ ಎ ಬೊಕ್ಕ ನಂದಳಿಕೆ ಸಿ ಎರ್ಲಿನ ಪರವಾದ ಫೈನಲ್ದ ಕರೆದೆ ಪರ ಬರೋಣ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರಣ ವಿಜಯ ಕರೆಟ್ ನಾರ್ಯ ಗುತ್ತು ಕೋತ್ತ ಬೈಲ್ ಸಂತೋಷ್ ಶೆಳೈ ಬೋಳಿಯಾರಣ್ಣ ರಡ ನಂಬರ್ದಲ್ಲಿ ವಿಕ್ರಮ ಬರ್ಪನ ಐತಾರ್ದಾನಿ ವೇಣೂರ್ದ ಕಂಬಳ ಐನ ಬೆರಿತ ಶನಿವಾರ ದಾನಿ ಬಳಕುಂಜದ ಕಂಬಳ ಐನ ಬೆರಿತ ಶನಿವಾರ ದಾನಿ ಗುರುಪುರದ ಕಂಬಳ ಏಪ್ರಿಲ್ ತಿಂಗಳೇ ಬೈಂದೂರದ ಕಂಬಳ ಮೇನ್ ರಾಜ ರಸ್ತೆದ ಬರಿಟ್ಟು ಒಂದು 25 ಎಕರೆ ಜಾಗೊಂಡು ಏ ಪೆಂಚನಂತ ದಿನ ಬಂದ್ಬಿಡು ಈ ಕಂಬಳದ ತೀರ್ಪುಗಾರರಿಗೆ ನಮ್ಮಡಪ್ಪ ಸಹಕಾರ ಮಾಡಿದಾಗಲ ಪ್ರೊಫೆಸರ್ ಗುಣಪಾಲ್ ಕಡಂಬೇರೆ ಇದು ಪುರ್ತು ಮುಟ್ಲ ನಮ್ಮಡಪ್ಪ ಕಂಬಳನ್ನು ಸುಧಾರಣೆ ಮಲ್ತೊಂದಿರ್ತದೆ ಕಾರ್ಯನಿಮಿತ್ತ ಅವರಿಗೆ ಅಗತ್ಯ ಪೌರೈತ ನಡೆದ ಹತ್ರ ನಿರ್ಗಮಿಸುವಂದಲ್ಲಿ ಅವರಿಗೆ ಹೃತ್ಪೂರ್ವಕವಾಯಿನ ಅಭಿನಂದನೆಗಳು ಅಂಜನಿ ಅಡ್ಡಪಲದ ವಿಭಾಗದ ಸುರೂತ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮಲ್ಪನ ಸ್ಪರ್ಧೆ ಕರೆಟ್ ತರ ಒಂದಲರೆ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರಣ್ಣಲು ವಿಜಯ ಕರೆಟ್ ನಾರ್ಯ ಗುತ್ತುಕೋ ಹತ್ತ ಬಯಲ್ ಸಂತೋಷ್ ಶೆಳೈ ಬೋಳಿಯಾರಣ್ಣ ರಡ ನಂಬರ್ದಿಲ್ಲೋ ವಿಕ್ರಮ ಕರೆಟ್ ಮಂದರ್ತಿ ಭರತ್ ನಾಯ್ಕರ ಬೋಳರ ತ್ರಿಶಾಲ್ ಕೆ ಪೂಜಾರಣ್ಣ ಅಡ್ಡಪಲ ಇದೆಲ್ಲ ಪಲಾಡ್ ಮಟ್ವೇರೆ ಬಡ್ಕಳ ಪಾಂಡು ನಾರ್ಯ ಗುತ್ತುಕೋ ಹತ್ತ ಬಯಲ್ ಸಂತೋಷ್ ಶೆಳೈ ಬೋಳಿಯಾರಣ್ಣ ರಡ ನಂಬರ್ದ ಅಡ್ಡಪಲ ಇದೆಲ್ಲ ಪಲಾಡ್ ಮುಟ್ವೇರೆ ವಿಜಯ ಕರೆ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರಣ್ಣ ಅಡ್ಡಪಲ ಇದೆರ್ಲಿಗೆ ವಿಕ್ರಮ ಕರೆ ನಾರ್ಯ ಗುತ್ತುಕೋ ಹತ್ತ ಬಯಲ್ ಸಂತೋಷ್ ಶೆಳೈ ಬೋಳಿಯಾರಣ್ಣ ರಡನಿ ನಂಬರ್ದಲ್ಲ ನೆತ್ತ ಬೆರೆತ ಸಾಲ ತಗೊಳ್ಳ ಬಲೆ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತದಕ್ಕಲ್ಲ ಮಾಳಕ್ಕಲ್ಲೇ ಇರ್ದಕ್ಕಲ್ಲ ನೆತ್ತ ಬೆರೆಗೆ ನೆಗಲಿಕ್ಕೆ ಸಾಲ ಹಣ ಕೂಡಲೇ ತರದ ಬಲ ನೆಗಲ ಕೊಡ ಕಾಂಡ 15 ಗಂಟೆಗೆ ಪ್ರಾರಂಭ ಆಯ್ನ ಕಂಬಳ ಇದು 12 ಗಂಟೆದ ಪುರ್ತು ನಮ್ಮಲ್ಲ ಇದು ಮುಟ್ಟ 25 ಗಂಟೆದ ಕಂಬಳ ಅಂಡೆ ಇರ್ಲಿನ ಸಂಖ್ಯೆ ಒಂದು ಸಮಯ ಅಂತ ಹೆಚ್ಚಿಗೆ ಅಂಡೆ ಅಂಡಲ್ಲ ಒಲ್ಪಲ ವಿಳಂಬ ಲೆಕ್ಕ ತೋಜಿ ಒಂಜಿ ಕೆಲವು ಸಂದರ್ಭ ಅನಿವಾರ್ಯತದ
ಸಮಯ ವಿಳಂಬ ಬುಂಡ ಆ ಈ ಪುರ್ತುಂಡ ಮನ ಕಂಬಳ ಮುಗಿಯೊಡಿತಂದು ಆತ ಒಂಜಿ ಸುದತ್ತ ಬರಿಟ್ ನಡಪುನಂಚಿನ ಕಂಬಳ ಸಮುದ್ರ ತೀರ ನಡಪುನಂಚಿನ ಕಂಬಳ ನಮ್ಮ ತುತ್ತ ಅಂದು ಸುದತ್ತ ಬರಿಟ್ ನಡಪುನಂಚಿನ ಪರೂಪದ ಕಂಬಳ ಉಪ್ಪಿನಂಗಡಿದ ಕಂಬಳ ಈ ವರ್ಷ ಕುಂಭಮೇಳದ ಬಾರ್ಯಾತ ಜನ ತೀರ್ಥಸ್ಥಾನ ಮಲ್ತದ ಕುಂಭಮೇಳಕ್ಕೆ ಬೋದು ಭಾಗವಹಿಸೇನಗಲುಳ್ಳೇರು ಅಂದು ನಮ್ಮ ಊರ್ದಾಗಲಿಗೆ ಮಾತ್ರ ಮಕ್ಕೆ ಜಾತ್ರೆಗೆ ಉಪ್ಪಿನಂಗಡಿಗೆ ಬರ್ತದೆ ಆ ಸಹಸ್ರಲಿಂಗೇಶ್ವರ ದೇವರನ್ನ ಆಶೀರ್ವಾದ ಪಡೆಬನಗಲ್ಲೇರು ಉಬಾರನ್ ಪಂಡ ರಡ್ಡು ನದಿ ಸೇರ್ನಂಚಿನ ಜಾಗ ಆತ ರಡ್ಡು ಕರೆಕ್ಟ್ ರಡ್ಡು ಪಾಲದಾಗಲಿ ಎರುಗಿಡಂಡಲ್ಲ ಮಿತ್ತು ಬತ್ಯೊಕ್ಕ ನಮ್ಮ ಒಟ್ಟಗಾದ ಪರಪ್ಪನ ನೀರ್ದಲ್ಲಿಕ ಜೊತೆ ಆದಿಪ್ಪುಡು ಬನ್ನ ಒಂದು ಸಂಕೇತದ ಕಂಬಳ ಅವು ಉಬಾರದ ಕಂಬಳ ಖಂಡಿತ ಬೋಳಾರ ತ್ರಿಶಾಲ್ಕೆ ಪೂಜಾರನೆರ್ಲು ವಿಜಯ ಕರೆಟ್ ನಾರ್ಯ ಗುತ್ತು ಕೋತ್ತು ಬೈಲು ಸಂತೋಷ್ ರೈಕ್ಲ 2ನೇ ನಂಬರ್ದಿರ್ಲು ವಿಕ್ರಮ ಕರೆಟ್ ಬಲೆ ಪಲಾಡುತ್ತು ಬಲೆ ಇದು ಬೆರಿಕ್ ಬೆಳವಾಯಿ ಪೆರೋಡಿಲ ಮಾಳಕಲ್ಲಿರ್ಲತ್ತ ಹನ್ನೊಂದು ಹಾಂ ಈ ಕಂಬಳ ಆಯೋಜನೆ ಮಲ್ಪಡೋದನ್ನ ಭಾರಿಯಾದ ಜನತೆ ಶ್ರಮ ಬೋಡು ಈ ಕಂಬಳ ಆಯೋಜನೆ ಮಲ್ಪಡೋದನ್ನ ಭಾರಿಯಾದ ಜನತೆ ಕೊಡುಗೈದ ಸಹಾಯ ಬೋಡಪ್ಪನು ಅಂಚನೆ ಈ ಕಂಬಳ ಮಲ್ಪಡೋದನ್ನ ಭಾರಿ ಪುರ್ಲುದ ನೀರಾವರಿದ ವ್ಯವಸ್ಥೆ ಎಡ ಕರೆತ್ತ ವ್ಯವಸ್ಥೆ ಎಲ್ಲ ಬೋಡಪ್ಪನು ತೂಪುನಂಚಿನ ಉಮೇದು ಭಾರಿಯಾದ ಜನಕ್ಕೆ ಇಪ್ಪುಂಡು ಆತ ಇಂಚಿಡ್ದು ಒಂಜಾತ್ ಜನಕ್ಕೆ ಕಾಣಲ ಕುಲ್ಲುದು ತೂವರ ವ್ಯವಸ್ಥೆ ಮಲ್ದನಂಚಿನ ಕಂಬಳ ಉಬಾರದ ಕಂಬಳ ಆ ಮುಗಿಲದಾದ ಬುಡ್ಪುನ ಹಂತ ಮೀನು ಬರ್ತಾರೆ ಇಜ್ಜಿ ಪಲ್ಲೆ ಗೌರವಾಧ್ಯಕ್ಷರು ಉಮೇಶ್ ಶೆಣಯ್ಯರು ಅವರ ಕುಟುಂಬ ಸಮೇತ ಮುನ್ನಡೆದ ಕುಂಭಮೇಳಗಳ ಪೋದು ಭಾಗವಹಿಸಿದ್ದಾರೆ ಅವರ ವರಿಸು ಪುತ್ರಿ ದೇಶ ಕಾಪನ ಗಡಿಯೋದೇ ಅದು ದೇಶಗೂ ಸೇವೆ ಮಲ್ದನಾರೆ ಬೊಕ್ಕೊಂಜಿ ಮಗೆ ಊರದ ಕ್ರಿಕೆಟ್ ಪಂದ್ಯಾಟೋಡು ಭಾಗವಹಿಸ ಹೊಂದಿತ್ತು ಉಮೇಶ್ ಶೆಣಯ್ಯರನೊಟ್ಟಿಗಿತ್ತದು ಆನಿದ ಪೊಯ್ಯದ ಕಂಬಳಡ್ಲ ಮನಿ ಕ್ಯಾಂಟೀನ್ದ ವ್ಯವಸ್ಥೆ ಮಲ್ತೊಂದಿದ್ರು ಜೊತೆ ಹೊಂದಿತ್ತನಾರು ಅವ್ರನ್ನ 25 ವರ್ಷದ ಪಯಣ ಪ್ರತಿ ವರ್ಷಲ ಒಂಜಿ ಕರೆ ಕಡ್ತದ ಕಂಬಳ ಮಲ್ಪನಂಚಿನ ಪಯಣ ಇತ್ತು ಪಲಾಡುತ್ತು ಬಲೆ ಬುಡ್ರಾಣಿ ಬರ್ಪೇರಾ ಇತ್ತ ಪಲಾಡುತ್ತು ರೆಡ್ ಬಾಲ್ಕ ಬುಡ್ರಾಣಿ ಬರ್ರ ಬುಡ್ರಾಣಿ ಬರ್ರನ ಅವ್ರು ಒತ್ತಾರಂಡ ಬುಡ್ರಾಣಿ ಹೊರ ಉತ್ತದಾಂಡ್ ಹೊರ ಉತ್ತದಾಂಡ ಅಡ್ಡಪಲ ಇದಿರ್ಲೇನು ಗಿಡಪ್ಪರ ಬರಿಯಾತ ಸರ್ವಿಸ್ ಬೋರ್ಡ ಬಣ್ಣ ದುಮ್ಮದ ದಿನ ಊರ್ದ ಮಾತ ಕಂಡು ಪಲಾಯಿ ಮುಟ್ಟಿನಾಗಲಿ ಪಲಾಯ್ದ ಗಿಡಪನಾಗಲಿ ತಯಾರಾಪಿದ್ದಾರೆ ಇನ್ನು ಬೈಂದೂರು ಭಟ್ಕಳದಾಗಲಿ ಬತ್ತಿಜಿನ ಮುಲ್ ಪಲಾಯ್ಡು ಉತ್ತರ ಜನ ಇಜ್ಜಿನ ಬಣ್ಣ ಹಂತಗು ನಮ್ಮ ಬತ್ತದ ಪಲಾಯ್ದಿರ್ಲಿ ಮುಟ್ನ ಉತ್ಕೊಂಡ ಬಾರಿ ಸುಲಭ ತೋಜನು ಆತ ಆ ಏರುತ್ತ ಬೀಲ ಪತ್ತದೆ ಆ ಕಾರದ ಬಲೊಟ್ಟು ಪಲಾಯ್ಡು ಉತ್ತುಂಡ ಮಾತ್ರ ಇಜಿನ ಪಲಾಯಿ ಒಚ್ಚಿದೆ ಪಲಾಯ್ದ ಉಲಾಯಿ ಮಿನಿ ಬೂರ್ಂದ ಆತ ಒಂಜಾತ ದಿನ ಹೂವೇ ಬೇಲೆ ಮಲ್ ಪರ್ಲ ಬಜ್ಜಿ ಒಂಚಿ ಪಾರ್ಲ ಅಂಚಿನ ಪರಿಸ್ಥಿತಿ ಆತ್ನಲ್ಲ ಉಂಡು ಖಂಡಿತ ಬೋಳಾರ ತ್ರಿಶಾಲ್ಕೆ ಪೂಜಾರನ ವಿಜಯ ಕರೆಟ್ ನಾರ್ಯ ಗುತ್ತು ಕೊತ್ತ ಬೈಲ್ ಸಂತೋಷ್ ರೈ ಬೋಳಿಯಾರ 2ನೇ ನಂಬರ್ದಿರ್ಲು ವಿಕ್ರಮ ಕರೆಟ್ ಅಣ್ಣ ಬಲುದಲ್ಲ ಸಾಲದಕ್ಕೂ ರೆಡ್ ಬಾಲ್ದಕ್ಕೂ ಬರ್ತಾರ ಬೆಳವಾಯದಕ್ಕೂ ಬರ್ತಾರ ಪೆರೋಡಿದಾಗಲು ಒಡ ಮಾತ್ರ ಬತ್ತದ ನಗಲು ಕಂಬಳ ತೂದು ಬೋಡು ಬಣ್ಣ ಉಮೇದರು ಬರ್ತದಾರೆ ಅಣ್ಣ ಬೆಳವಾಯ ಪೆರೋಡಿ ಪತ್ತಿಗೆ ತಗಲು ಬಲ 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 ಇತ್ತ ನನ್ನ ಕಂಬಳ ಮುಗಿನ ಹಂತ ಬರ್ತದೆ ಒಂಜಿತ್ತು ಚಂಡ್ಯಾಣ್ಲ ಮಲ್ಲೆಜ್ಜಿನಿತ್ತನ ಬೋಟಿಂಗ್ದ ವ್ಯವಸ್ಥೆ ಉಂಡು ಒಂದು ಮೇಯ್ಕ್ ಮಾದ ನೀರು ಲಟ್ಟದ ಚಂಡ್ಯಾಂಡಲ್ಲ ತೊಂದರೆ ಜಿಲ್ಲಾಗ ಪೋನಾಗ ಕುಲ್ಲುಡು ಉಮೇದಿತ್ತು ನಗಲು ಕೇಸೆಟ್ ಒಂಜೂತು ಚಿಲ್ಲರೆ ಇತ್ತು ನಗಲು ದುಡ್ಡು ಕೊರ್ದು ಆ ಬೋಟಿಂಗ್ ಕುಲ್ಲನಂಚಿನ ಮನಸ್ಸಿತ್ತು ನಗಲು ಪೋಲಿ ಗೊತ್ತ ಹೆಜ್ಜಿ ಉಮೇದಿತ್ತು ನಗಲೇ ಮಾತ್ರ ಫೈನಲ್ದು ಇರ್ಲೇನು ಮಾದ ಪುಣ್ಯಗಳಿಗೆಲ್ಲ ಒಂಜಿ ಟ್ರೋಪಿದ ವ್ಯವಸ್ಥೆ ಎಲ್ಲ ಒಂತೆ ಒಂಜಿ ನಗದು ವ್ಯವಸ್ಥೆ ಎಲ್ಲ ಉಂಡು ಅವು ನಗದು ಏತಂದು ಪನರಜ್ಜಿ ಮಲ್ಲ ಮನಸ್ಸು ಉಮೇಶ್ ಶೆಣಯ್ಯರು ಏತ್ ಪಾಡುವೇರ ಆತು ಅಂತ ಉಂಡು ಬಲದ ಮಲ್ಲರನ್ನ ಫೈನಲ್ದ ಕರೆದೆಪ್ಪರ ನಂದಳಿಕೆ ಶ್ರೀಕಾಂತ ಭಟ್ರ ಭುಜನ ನಂಬರ್ದಿರಲ್ಲ ನಂದಳಿಕೆ ಶ್ರೀಕಾಂತ ಭಟ್ರನ ಭುಜನ ನಂಬರ್ದಿಲ್ಲ ಎರಡೇನು ಪರವಾಗಿಲ್ಲ ನಂದಳಿಕೆ ಶ್ರೀಕಾಂತ ಭಟ್ರು ಬರಡು
ಬಲ್ಲುದೆಲ್ಲಿ ಸಾಲದ ಬೆರಿಕೆ ನಾನೊಂದು ಅಡ್ಡಪಲ್ಲದ ಸಾಲದ ಕುಲ್ತಾ ಇರೋದು ಬರೋಡು ನಾರ್ಯ ಗೊತ್ತು ಕೋತ್ತ ಬೈಲಿಗೆ ನಾರಾವಿದಾಗಲ ಬಲ್ಲುದು ಎಲ್ಲಿ ಒಂಜಿ ಸಾಲದ ಬೇರಿಕೆ ಒಂಜಿ ಅಡ್ಡಬಲ ಸಾಲ ಐತ ಬೆರಿಕೆ ಬೆಳೆಯೂರು ತೋಟ ಚಿರಾಗ್ ನಾಯ್ಕರ್ನ ಏರ್ಲೊಳ 80 ಬಡಗ ಬೆಟ್ಟಕಲ್ಲ ಪಾಪ ಶ್ರೀಕಾಂತ್ ಸಂದೀಪ್ ಶೆಟ್ಟರ್ನ 2 ನಂಬರ್ದಲ್ಲಿ ತಯಾರಪ್ಪಡು ಐತ ಬೆರಿಕೆ ಸುರೂತ ನಾವರ್ದ ಮಲ್ಲ ಸೆಮಿಫೈನಲ್ ಸಾಲದ ಕುಲ್ತಾ ಇರೋದು ಬರೋಡು ನಾವರ್ದ ಮಲ್ಲ ಒಂಜಿ ಸಾಲದ ಬೆರಿಕೆ ನಾವರ್ದಲ್ಲಿ ಒಂಜಿ ಸೆಮಿಫೈನಲ್ ಸಾಲತೆ ಕುಲ್ತಾ ಇರಪ್ಪಡು ಸರಿ ಸುಮಾರು 1985 ಕಡಬಡ್ಲ ಒಂಜಿ ಕಂಬಳ ಆತನು ಟಿಕೆಟ್ದ ಕಂಬಳ ಬಲ್ಪುಗು ಸುರಾಯಿನ ಕಂಬಳ ಬೈಯಾಗ ಮುಗೀತನು ಆ ದಿನಕ್ಲೆಡ್ ಮಾತ್ರ ಟಿಕೆಟ್ದ ಕಂಬಳ ಒಂದಿತ್ತ ಟಿಕೆಟ್ ದೆತ್ತೊಂದನಾಗಲಿ ಕುಲ್ಲು ನಂಚಿನ ವ್ಯವಸ್ಥೆ ಇತ್ತು. ಹಲೋ ಪಲ್ಲೆ ಎಂಗ್ಳು ಪಾತ್ರ ಬಂದು ನೀವು ತಡ ಮಲ್ಪಿ ಬಿಡ್ರ ಐತನ ಪಲ್ಲೆ ಪಲ್ಲ ಇದು ಬಲ್ಲಗಿಚ್ಚಿದ್ದೇನೆ ಅಂದ ಕಟ್ಟಂದೆ ಕಟ್ಟೋದಲ್ಲ ರಂತ ಪ್ರವೇಶದೊರಟ್ಟು ಪ್ರಾರಂಭ ಆಯಿನ ಆಧುನಿಕ ಕಂಬಳ ಬತ್ತನಂಚಿನ ಮಾತಿರೆಗಳ ಕುಲ್ಲುದು ಕಂಬಳ ತೂವರ ಅಂಚಿನ ವ್ಯವಸ್ಥೆ ಇತ್ತಂದು ಸ್ವಲ್ಪ ಮಾತ್ರ ಕುಲ್ಲುದು ಕಂಬಳ ತೂವರ ಅವಕಾಶ ಉಂಡ ಅಲ್ಪ ಕಂಬಳ ಮುಗಿನೆಟ್ಟಲ ಜನ ಇಪ್ಪುವೇರೆ ಸ್ವಲ್ಪ ಮಾತ್ರ ಉತ್ತುದು ಕಂಬಳ ತೂಡ ಕಾರ್ ಬಚ್ಚಿನಾಗ ಸುರುಕು ಹೋದಾಗ ನಾ ಕಾರ್ಡ್ ಕೊಲ್ವೇರೆ ಕಾರ್ಡ್ ಕೊಲ್ಲುದಾಯಕ ಅವು ಸೀದಾ ಇಲ್ಲಾಗಬಹುದು ನೇರ ಪ್ರಸಾರ ಟಿ ವಿ ಡೇ ಕಂಬಳ ತೂದು ಸಂತೋಷ ಪಡೆಪೇರೆ. ಇಂಥ ದಿನ ನಮ್ಮ ಕುಡ್ಲ ಅಂಜಿನಿ ಸುದ್ದಿ ಚಾನಲ್ದಾಗಲೇ ನೇರ ಪ್ರಸಾರನ ಕೊರೊಂದುಲ್ಲೇರು. ಬಲ್ಕಟ್ದಾಣೆ ಆಣ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನಲ್ಲಿ ವಿಜಯ ಕರೆ ನಾರ್ಯ ಗೊತ್ತು ಬೈಲು ಸಂತೋಷ್ ರೈ ಬೋಳ್ಯಾರ 2ನೇ ನಂಬರ್ದಲ್ಲಿ ವಿಕ್ರಮ ಕರೆ ನನ್ನ ಸೆಮಿಫೈನಲ್ದ 2 ಸಾಲು ಐದೊಕ್ಕ ಫೈನಲ್ದ 5 ಸಾಲ ಅಂಡ 13 ಸಾಲು ಉಂಡು 10 ನಿಮಿಷದ ಲೆಕ್ಕದ ತನ 130 ನಿಮಿಷ ಬಂಡು ಆತಾ 130 ನಿಮಿಷ ಅಂದ್ರೆ 2 ಗಂಟೆಲಿ 10 ನಿಮಿಷ 2.5 ಗಂಟೆಗೆ ಫೈನಲ್ ಆ ಒಂದು ಲೆಕ್ಕ ಅಂದು 10 3 ಗಂಟೆದಲ್ಲ ಎಲ್ಲ ಮುಗಿಯೋಡು ಬಲೆ ಪಲಾಡುತ್ತು ಬಲೆ 2 ಬಾಲ್ ತಕಲ ಬಿಡ್ರಾಣೆ ಬೇತೆ ಬೇತೆ ನಮ್ಮೊಂದು ಟೊಪ್ಪಿದೀವಿ ಒಂದು ಬರೀ ಟೊಪ್ಪಿದೀವಿ ಅಂದರೆ ಕ್ಯಾಮರಾಮ್ಯಾನ್ ಒಳ್ಳೆಯರು ಅಂದ ಇತ್ತದ ಹೀಟಿಗೆ ಮಂಡೆಗೆ ಟೊಪ್ಪಿದೀವನೊಂದೇ ದುಂಬುಗು ಪೋಂಡ ತರತಿರ್ಗಿ ಮಗುರು ನಂಚಿನ ಪರಿಸ್ಥಿತಿ ಉಂಡು ಇಲ್ಲಿಯ ಮೊಬೈಲ್ ಮಲ್ಲ ಮುಂಡಾಸ್ ಕಟ್ಟದ ನರ್ಲ ಒಳ್ಳೆಯರು ಕ್ಯಾಮರಾ ತೋಜರ್ನ ಮುಂಡಾಸ್ ಮಾತ್ರ ಬಾರಿ ಪೂರ್ವತೋಜು ಈ ಪುರ್ತುಡು ನಮ್ಮಡಪ್ಪ ಜಿಲ್ಲಾ ಕಂಬಳ ಸಮಿತಿಯ ಕೋಶಾಧಿಕಾರ ಚಂದ್ರಾಸ ಸಾಧು ಸನಿಲರ್ ಕೋಡೆ ಬರೋಡು ಇತ್ತಂದ್ರೆ ಮುರಾಣಿ ಬೋದಾರ ನಡೆಗುಂತಳು ಲೆತ್ತೊಂತವಡು ದುಂಬ ತೊಂಪರಜ್ಜಿ ಬಿಡ್ರಾಣೆ ನಡಪೋಡ್ಚಿ ಅಡೆಗೆ ಉಂತ ಸರಿ ಮಲ್ಪಲೆ ಉಂತಲೆ ನಡಪ ಒಂದು ಪೊಡ್ಚಿ ಉಂತಲೆ ಅಡಿಗೆ ವಿಜಯ ಕರೆ ಬೋಳಾರದಾಗಲಿ ವಿಕ್ರಮ ಕರೆ ನಾರ್ಯ ಗೊತ್ತು ಬೈಲಾಗಲಿ ವಿಜಯ ಕರುತ್ತ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನರ್ಲು ಅಡ್ಡಪಲ ಇದೆ ವಿಭಾಗಡೆ 39ನೇ ವರ್ಷದ ಉಪ್ಪಿನಂಗಡದ ವಿಜಯ ವಿಕ್ರಮ ಜೋಡ್ಕರ್ ಕಂಬಳ ಕುಟ್ಟಡೆ ಅಡ್ಡಪಲ ಇದೆ ವಿಭಾಗದ ಫೈನಲ್ ಪ್ರವೇಶ ಮಲ್ದರೆ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನರ್ಲು
ಫೈನಲ್ ಪ್ರವೇಶ ಮಾಡಿದ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ ಇರ್ಲೇನು ಪಲಾಯ್ ಮುಟ್ಟಿನಾರು ಮಂದಾರ್ತಿ ಭರತ್ ನಾಯ್ಕೇರ್ 12-03 13-76. ಅಣ್ಣ ಬೆಳುವಾಯಿ ತಗೊಳ್ ಬಲ ಕರೆಕ ಬಲ ಬೆಳುವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತಾಗಲು ಬಲೆ ಬಲೆ ಈಗಲೇ ನಲ್ಲ ಸಾಲು ಉಂಡು ನೀ ಕಮಲಾಡ್ ಮಂತ ಕೆಲವು. ಹಲೋ ಓ ಬೆಳುವಾಯಿ ಪೆರೋಡಿ ಪುತ್ತಿಗೆ ತಗೊಳ್ ಬತ್ತಿಜೇರು ಬರ್ಪೇರು ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಇವತ್ತು ಕೌಶಿಕ್ ದಿನಕರ್ ಬಿ ಶೆಟ್ನ ಒಂಜಿನ ನಂಬರ್ದಲ್ಲಿ ಬರೋಣ ಮಾಳಕಲ್ಲೇರಿದಾಗಲಿ ಕರೆಕ್ಟುಲ್ಲೇರು. ಅಣ್ಣ ಬೆಳುವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತಾಗಲು ಅಣ್ಣ ಬಲೆ ನಿಗ್ಲೆಗೆ ಸಾಲು ಮಾಳ ಕಲ್ಲೇರು ತಗೊಳ್ ಕರೆಕ್ಟ್ ಒಲ್ಲೇರಣ್ಣ ಬೆಳುವಾಯಿ ತಗೊಳ್ ಕೂಡಲೇ ಬಲೆ ಬಲೆ ಐತೆ ಬೇರೆ ಅಡ್ಡ ಬಲೆ ಸಾಲು ತಗೊಳ್ ಬಲೆ ನಾರಾವಿ ತಕಲ್ಲ ನಾರಿಯ ಗೊತ್ತು ಕೂವತ್ತ ಬೈಲಿಯೇ ನಿಕ್ಲತಾ ಇರೋದು ಬಲೆ ಐತೆ ಬೇರೆ ನಾವರ್ದ ಮನ ಸಾಲು ತಕಲು ಕೆಕ್ಕೆಬದ ಪೆಂಗಾಲು ಬಾಬು ತನಿಯಪ್ಪ ಗೌಡ್ರ ನೆರಳ ಮಾಳ ಆನಂದನಳೆಯ ಜಯಂತಿ ಆನಂದ ಶೆಟ್ರ್ ನೆರಳು ನಿಕುಲ ತಯಾರಿ ಪಡು. ಹಲೋ ಓ ಬೆಳುವಾಯಿ ತಗೊಳ್ ಬತ್ತಿಜೇರು ದಾದನ್ಗೆ ಬತ್ತಾರ ಬಲೆ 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 ಬತ್ತೇರು ಬತ್ತೇರು
ಬೆಳವಾಯಿ ಪೆರೋಡಿ ಪತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ರನ್ನ ಒಂಜಿನ ನಂಬರ್ದಲ್ಲಿ ವಿಕ್ರಮ ಕರೆಟ್. ಮಾಳಕಲ್ಲೇರಿ ಭರತ್ ಶರತ್ ಶೆಟ್ರನ್ನ 2 ನಂಬರ್ದಲ್ಲಿ ವಿಜಯ ಕರೆಟ್. ಬಲುದೈಲ್ಯ ವಿಭಾಗದ ಸುರೂತ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮಲ್ಪನ ಸ್ಪರ್ಧೆ ಕರೆಟ್ ತಯಾರೊಂದುಲೇರು ವಿಕ್ರಮ ಕರೆ ಬೆಳವಾಯಿ ಪೆರೋಡಿ ಪತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ರನ್ನ ಒಂಜಿನ ನಂಬರ್ದಲ್ಲಿಗೆ ವಿಜಯ ಕರೆ ಮಾಳಕಲ್ಲೇರಿ ಭರತ್ ಶರತ್ ಶೆಟ್ರನ್ನ 2ನೇ ನಂಬರ್ದಲ್ಲಿ. ಮಾಳ ಆದೀಶ್ ಪೂಜಾರ್ರೆ ಬೆಳವಾಯಿ ಪೆರೋಡಿ ಪತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ರನ್ನ ಒಂಜಿನ ನಂಬರ್ದಲ್ಲಿ ಗಿಡವರೆ. ಬಾರಾಡಿ ನತೇಶರೆ ಮಾಳಕಲ್ಲೇರಿ ಭರತ್ ಶರತ್ ಶೆಟ್ರನ್ನ 2ನೇ ನಂಬರ್ದಲ್ಲಿ ಗಿಡವರೆ. ರತ್ನಾಕರ್ ಏನು ಮೊಬೈಲ್ ಉಂಡಲ್ಪ ಮೊಬೈಲ್ ಟೇಬಲ್ ಮೇಲೆ ಇದ್ಯಾ? ಬತ್ತರೆ ಬೆಳವಾಯಿದಾಗಲೇ ಬತ್ತಿರು ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ರನ್ನ 1ನೇ ನಂಬರ್ದಲ್ಲಿ ವಿಕ್ರಮ ಕರೆಟ್. ವಿಜಯ ಕರೆಟ್ ಮಾಳಕಲ್ಲೇರಿ ಭರತ್ ಶರತ್ ಶೆಟ್ರ 2ನೇ ನಂಬರ್ದಲ್ಲೂ ಬಲದಲ್ಲಿ 2ನೇ ಸೆಮಿಫೈನಲ್ದ ಸಾಲ. ಅಣ್ಣ ಬಲ್ ಬಿಚ್ಚ ಕೊರ್ಲಿ 2 ಬಲ್ ತಗೊಲ್ಲ. ಪೊಲ್ಲುದ ಎಲ್ಲಿರೇನ ಸೆಮಿಫೈನಲ್ದ ಸಾಲ್. ಅಡಗಿ ಫಿರಮಲ್ಪಡಿ ತಿರ್ಗವನದಲ್ಲಿ ತಿರ್ಗವರಿಜ್ಜಿ ಅದಾ? ಅಡಗಿ ಸರಿ ಅಡಗಿ ಫಿರಮಲ್ಪಡು ಮಾಲ್ಪೋಡು ಬಲೆ ಗಂತು ಬಲೆ ಬಲೆ ಹಲೋ ಓ ಬುಡ್ನಂತೂ ಬರ್ತಾರೆ ಬಿಡ್ರಣ್ಣೆ ಹಾಂ ಬಿಡ್ರಣ್ಣೆ ಬರೋದಿಲ್ಲ. ಹಾಂ ವಿಕ್ರಮಕ್ಕರೆ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ರನ್ನ 1ನೇ ನಂಬರ್ದಲ್ಲೂ ವಿಜಯಕರೆ ಮಾಳಕಲ್ಲೇರಿ ಭರತ್ ಶರತ್ ಶೆಟ್ರ 2ನೇ ನಂಬರ್ದಲ್ಲೂ. ಅಣ್ಣ ನತ್ತ ಬರುತ್ತೆ ಅಡ್ಡ ಬಾಲ ಸಾಲ ತಗೊಳ್ ಬಲೆ ಕರೆಕ ಬಲೆ ನಾರೇ ಗೊತ್ತು ಕೋತ್ತ ಬಲಿಯೇ ನಾರಾವಿ ಹಾಂ ಕರೆಕ ಬಲೆ
ಐತ ಬೇರೆ ಬಲದಲ್ಲಿ ಕೊಡಂಜಿ ಸಾಲ ತಗೊಳ್ತಾ ಇರೋದು ಬರಡು ಬಲೆ ಬಲೆ ಅಡೆಗೆ ಉಂತಲೆ ನಾವೆರ್ದ ಮಲ್ಲಿರ್ಲೇನ ಒಂಜಿ ಸೆಮಿಫೈನಲ್ದ ಬೆರಿಕ್ ಒಂಜಿ ನಾವೆರ್ದ ಎಲ್ಲಿರ್ಲೇನ ಒಂಜಿ ಸೆಮಿಫೈನಲ್ ಬರೋಡು ಅವೇ ಅವ ಮುನ್ಯಾಲ್ ಉದಯ ಕುಮಾರ್ ಶೆಟ್ಲ ಮಿಜಾರ್ ಹರಿಮೀನಾಕ್ಷಿ ದೊಡ್ಡ ಹರಿಯಪ್ಪ ಶೆಟ್ಟನ ಬಿ ಇರ್ಲಿಲ್ಲ ನಾವೆರ್ದ ಮಲ್ಲಿರ್ನ ಫಸ್ಟ್ ಸೆಮಿ ಐತೆ ಬಿರಿಕ್ ನಾವೆರ್ದ ಎಲ್ಲಿರ್ಲೇನ ಒಂಜಿ ಸೆಮಿಫೈನಲ್ ಇದು ಬಿರಿಕ್ ನಾವೆರ್ದ ಮಲ್ಲಿರ್ನ ಬೊಕ್ಕೊಂಜಿ ಸೆಮಿ ಬೊಕ್ಕ ನಾವೆರ್ದ ಎಲ್ಲಿರ್ನ ಕೂಡ ಒಂಜಿ ಸೆಮಿಫೈನಲ್ ಬಲ್ಲುದಲ್ಲಿ ಒಂಜಿ ಸಾಲದ ಬೇರೆ ಒಂಜಿ ಅಡ್ಡ ಪಲ್ಲದ ಸಾಲ್ ಒಂಜಿ ಅಡ್ಡ ಪಲ್ಲದ ಸಾಲದ ಬೇರೆ ಬಲ್ಲುದಲ್ಲಿ ಪಿರ ಒಂಜಿ ಸಾಲ ತಗೊಳ್ತಾ ಇರೋದು ಬರಡು ಬೆಳೆಯೂರು ತೋಟ ಚಿರಾಗ್ ನಿಖಿಲ್ ನಾಯ್ಕರ್ ನೆರಳ 80 ಬಡಗ ಬೆಟ್ಟು ಕಲ್ಲ ಪಾಪ ಶ್ರೀಕಾಂತ್ ಸಂದೀಪ್ ಶೆಟ್ಟರ್ನ ಎರಡ ನಂಬರ್ದಲ್ಲಿ ತಯಾರಿ ಪಡು ಅಂದೆ ಐನು ಬೆರಿಕ್ ನಾವೆರ್ದ ಮಲ್ಲಿರ್ಲೇನ ಒಂಜಿ ಸೆಮಿ ಅದು ಬೆರಿಕ್ ಐಟಿ ಏಟು ಒಂಜಿ ನಾವೆರ್ದ ಎಲ್ಲಿರ್ಲೇನ ಸೆಮಿಫೈನಲ್ ಇದು ಬೆರಿಕ್ ನಾವೆರ್ದ ಮಲ್ಲಿರ್ಲೇನ ಬೊಕ್ಕೊಂಜಿ ಸೆಮಿಫೈನಲ್ ಬೊಕ್ಕೊಂಜಿ ನಾವೆರ್ದ ಎಲ್ಲಿರ್ಲೇನ ಸೆಮಿಫೈನಲ್ ಸಾಲ್ ಬಲೆ ಬಲೆ ವಿಕ್ರಮಕರೆ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗುತ್ತು ಕೌಶಿಕ್ ದಿನಕರ್ ಬಿ ಶೆಟ್ರ ಬಂಜಿನ ನಂಬರ್ದಿರ್ಲಿ ವಿಜಯಕರೆ ಮಾಳ ಕಲ್ಲೇರಿ ಭರತ್ ಶರ ಶೆಟ್ರ ಎರಡನೇ ನಂಬರ್ದಿರ್ಲಿ ಬಲೆ ಬಲೆ ಎರಡು ಬಲ್ ತಗೊಂಡು ಬಲೆ ಬಿಡ್ರಡೆ ವಿಕ್ರಮಕರೆ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗುತ್ತು ಕೌಶಿಕ್ ದಿನಕರ್ ಬಿ ಶೆಟ್ರ ನೆರಳಿಗೆ ವಿಜಯಕರೆ ಮಾಳ ಕಲ್ಲೇರಿ ಭರತ್ ಶರ ಶೆಟ್ರ ಎರಡನೇ ನಂಬರ್ದಿರ್ಲಿ ವಿಜಯಕರತ್ತ ಮಾಳ ಕಲ್ಲೇರಿ ಭರತ್ ಶರ ಶೆಟ್ರ ಎರಡನೇ ನಂಬರ್ದಿರ್ಲು 11:48 12:18 ಭಾಗವಹಿಸಿನ 15 ಜೊತೆ ಬಲ್ಲುದ ಇಲ್ಲಿರ್ಲೇಡೆ ಚುರುಕಾದ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮಲ್ದಿರಿ ಮಾಳಕಲ್ಲೇರಿ ಭರತ್ ಶರ ಶೆಟ್ರನ ಎರಡನೇ ನಂಬರ್ದಿರ್ಲು ಫೈನಲ್ ಪ್ರವೇಶ ಮಲ್ದಿನ ಮಾಳಕಲ್ಲೇರಿ ಭರತ್ ಶರ ಶೆಟ್ರನ ಎರಡನೇ ನಂಬರ್ದಿರ್ಲಿ ಗಿಡಾಯಿನಾರೆ ಬಾರಾಡಿ ನತೇಶರ್ 11:48 12:18 ಹಣಬಲೆ ಹಡಬಲ ಸಾಲ ತಗೋ ಬಲೆ ನಾರೇ ಗೊತ್ತದಕ್ಕಲ್ಲ ನಾರಾವಿದಕ್ಕಲ್ಲ ಬಲೆ ಬಲೆ ನಾರೇತ್ ಕೋತ್ ಬೈಲು ಸಂತೋಷ್ ರೈ ಬೋಳಿ ಅವರನ್ನು ಒಂದೇ ನಂಬರ್ದಲ್ಲಿ ವಿಕ್ರಮ ಕರೆಕ್ಟ್ ನಾರಾವಿ ಯುವರಾಜ್ ಶೈನರ್ನ ಇರಲು ವಿಜಯ ಕರೆಕ್ಟ್ ಅದೇ ನಾರೇ ಗೊತ್ತದಕ್ಕಲು ಬರೋಡು ಹಾಂ ನಾರಾವಿದಕ್ಕಲು ಬರ್ತಾರೆ ಕರೆಕ್ ಬಲೆ ಬ್ಯಾಂಡೇಜಾ ಆಯ್ತು ಬರೀತಾ ಸಾಲ ತಗೊಳ್ ಬಲೆ ಬೆಳೆಯೋರ್ ತೋಟದಕ್ಕೆಲ್ಲ 80 ಬಡಗ ಬೆಟ್ಟ ಬೈ ನಿಕಲ ಬರಡು ಬಾರಿ ಪುರ್ಲ ಬೆಳೆಯೋರ್ ತೋಟ ಚಿರಾಗ್ ನಿಖಿಲ್ ನಾಯ್ಕರ್ ನೆರಳ 80 ಬಡಗ ಬೆಟ್ಟ ಕಲ್ಲ ಬಾಬು ಶ್ರೀಕಾಂತ್ ಸಂದೀಪ್ ಶೆಟ್ಟಿ ನೆರಳ ತಯಾರು ಬರಡು ಬೇತೆ ಬರು ಆಯ್ತು ಬರೀ ಕಕ್ಕೆ ಬದ ಪೆರ್ಗಾಲ್ ತಕಲ ಮಾಳ ಆನಂದ ನಳೆ ತಕಲ ಆಯ್ತು ಬರೀ ನಾವರ್ದಲ್ಲಿ ಒಂಜಿ ಸಾಲ ತಕಲ್ ತಯಾರಿ ಪಡು ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ರನ ಒಂಜಿನ ನಂಬರ್ ದಿರೋಳ ಮಿಜಾರ್ ಹರಿಮೀನಾಕ್ಷಿ ದೋಟ ಹರಿಯಪ್ಪ ಶೆಟ್ರನ ರಡ ನಂಬರ್ ದಿಲ್ಲೋ ಆಯ್ತು ಬರೀ ಬೋಳದ ಗೊತ್ತು ಸತೀಶ್ ಶೆಟ್ರನ ರಡ ನಂಬರ್ ದಿರೋಳ ಕೃಷ್ಣಾಪುರ ನಡುಮನೆ ಕಮಲ ಪರಮೇಶ್ವರ ಸಾಲೆ ಅಂತ ನೆರಳು ತಯಾರಿ ಪಡು ಆಯ್ತು ಬರೀ ಉಳಿಪಾಡಿ ಪುಲ್ಲೋಡಿ ಬೇಡು ಉದಯ್ ಶೆಟ್ರನೆಲ್ಲ ಮಿಜಾರ್ ಹರಿಮೀನಾಕ್ಷಿ ದೋಟ ಹರಿಯಪ್ಪ ಶೆಟ್ರನ ಒಂಜಿನ ನಂಬರ್ ದಿಲ್ಲೋ ತಯಾರಿ ಪಡು ವಾರಗೂ 7 ದಿನ
ಸಂಗೀತಗೂ 7 ಸ್ವರ, ಹ್ಮ್ 7 ಬಣ್ಣ ಸೇರಿದ್ರೆ ಒಂಜಿ ಬಿಳಿ ಬಣ್ಣ ಹಾಪುಂಡು, ಆ 7 ಕಂಡ ಸೇರಂಡ ಒಂಜಿ ಭೂಮಿ ಹಾಪುಂಡು. ಖಂಡಿತ ಮಾತ 7 ಇತ್ತನ ಹಿಡ್ದ ಹತ್ರ ಆ ವಾರೋಗ್ 7 ದಿನ ದೀತನ್. ಎಡಮ ದಿನ ಅಲ್ಲ ದೀತೋಲಿ, ಹ್ಮ್ 9 ದಿನ ಅಲ್ಲ ಮಲ್ದಲ್ಲಿ ಒಂಜಿ ವಾರ ಅಂದ್ರೆ 7 ದಿನ ಭೂಮಿ ಹಿಡಿಪುನ ಕಂಡಲು 7 ಮಾತ್ರ. ಆ 7 ಲೋಕನ್ ಬನ್ನಂಚಿನೆಲ್ಲ ನಮಕೇಂದ 7 ಹದ್ಯ ಸಪ್ತಪದಿ ತುಳಿದ್ರೆ ದಾಂಪತ್ಯ ಜೀವನಗು ಬರ್ನಾಗ ಆ 7 ಹದ್ಯ ದಿವಡನ್ ಪನ್ನ ಇನ್ಕೇಂದ ಆತಾ ಅಂಚ ಸಂಗೀತ ಎಲ್ಲ 7 ಅಕ್ಷರ ಸೇರಿನ ಬಾರಿ ಪುರ್ಲದ ಸಂಗೀತ ಅವನು ಆ ಮೂಜಿ ಬಿರಲಿಡು ಆ 7 ಸ್ವರನ ಉರುಪುನಂಚಿನ ಟ್ರಂಪೆಟ್ ಉರುಪುನಾಗಲೇ ಗೊತ್ತಾಯ್ತ ಬಂಗ ಎತ್ತಂದು ಖಂಡಿತ ಐಟಲ್ಲ ಒಂಜಿ ಪುರ್ಲದ ಪದ ಬಾರ್ಸಮ್ನಾಗಲೇ. ನಾರ್ಯ ಗುತ್ತು ಕೂವತ್ತ ಬೈಲ್ ಸಂತೋಷ್ ರೈ ಬೋಳಿಯಾರನ ವಂಜನ ನಂಬರ್ದೆಲ್ಲೋ ವಿಕ್ರಮ ಕರೆಟ್ ನಾರಾವಿ ಯುವರಾಜ್ ಚೈನರ್ನೆರ್ಲೋ ವಿಜಯ ಕರೆಟ್ ಅಡಪಲದ ವಿಭಾಗದ ನನುಜಿ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮಲ್ಪನ ಸ್ಪರ್ಧೆ ಕರೆಟ್ ತರ ಒಂದು ವಿಕ್ರಮ ಕರೆ ನಾರ್ಯ ಗುತ್ತು ಕೂವತ್ತ ಬೈಲ್ ಸಂತೋಷ್ ರೈ ಬೋಳಿಯಾರನ ವಂಜನ ನಂಬರ್ದೆಲ್ಲೋ ವಿಜಯ ಕರೆಟೆ ನಾರಾವಿ ಯುವರಾಜ್ ಚೈನರ್ನ ಅಡಪಲ ಇದಿರ್ಲು ಬಡ್ಕಳ ಪಾಂಡು ನಾರ್ಯ ಗುತ್ತು ಕೂವತ್ತ ಬೈಲ್ ಸಂತೋಷ್ ರೈ ಬೋಳಿಯಾರನ ವಂಜನ ನಂಬರ್ದಲ್ಲಿ ಗಿಡವರು ಬಡ್ಕಳ ಹರೀಶರ್ ನಾರಾವಿ ಯುವರಾಜ್ ಚೈನರ್ನ ಅಡ್ಡಪಲ ಇದಿರ್ಲೇನ ಪಲಾಡ್ಮಟ್ವೇರ್ ಅಣ್ಣ ಬಲೋದಿಲ್ಲ ಸಾಲಗಳು ಬಲೆ ಬೆಳಿಯೂರು ತೋಟ ಚಿರಾಗ್ ನಿಖಿಲ್ ನಾಯ್ಕ ನೆಲುಳ 80 ಬಡಗ ಬಿಟ್ಟು ಕಲ್ಲಪ್ಪ ಶ್ರೀಕಾಂತ್ ಸಂದೀಪ್ ಶೆಟ್ರನ ರಡ ನಂಬರ್ದೆಲ್ಲ ಅಣ್ಣ ನಿಖಲು ನೆತ್ತ ಬೆರಿಕೆ ನಿಖಲಿಗೆ ಸಾಲ್ ಕೂಡ್ಲೆ ತೈರದ ಬಲೆ ಐತ ಬೆರಿಕೆ ನಾವರ್ದ ಮನ ಸಾಲಗಳಣ್ಣ ಕಕ್ಕೆಬದ ಪೆರಂಗಾಲ ಬಾಬು ತನಿಯಪ್ಪ ಗೌಡ್ರ ನೆರಳುಳ ಮಾಳಾನಂದನಳೆಯ ಜಯಂತಿ ಆನಂದ ಶೆಟ್ರ ನೆರಳು ನಿಖುಲ ತಯಾರಾದ ಕೂಡ್ಲೆ ಬಲೆ ಬಲೆ ಪಲೆಡುತ್ತು ಬಲೆ ಅವೇನು ನನಗೆ ಹೇಳಿದ ಮಾತೇನು ಸುಮ್ಮನೆ ಹೇಳು ಅಲ್ಲ ಆಗಲೇ ಇಲ್ಲ ಒಂದು ತುಂಡು ಬಚ್ಚ ಹಂಗೆ ಕೊರ್ಲೆ ಇದೆಲ್ಲ ಬರಾಡು ಬಾತನ್ ಬರ್ಬಿಡು ಇದೆಲ್ಲ ಬರಾಡು ಬರ್ಬಿಡು ವಾ ನಿಗ್ಲಿಗೆ ಆ ತಾರೀಕೆಲ್ಲ ಬರ್ಬೋದು ಬಚ್ಚಂಗೆ ಹಾಂ ಮೂಲ ಈ ತಾರೀಕು ಮಾತ್ರ ರೆಫರ್ನಾಗ್ಲಿಗೆ ಬತ್ತಂಡು ಕ್ಯಾಮ್ರಾಮ್ಯಾನ್ ನಗಲಿಗೆ ಬತ್ತಂಡು ಒಂಚೂರು ಮುಂಕುಡು ಮಾತ್ರ ಶೀತ ಇತ್ತು ನಗಲಿ ತಿಂತಿದ್ದಾರೆ ಬೊಕ್ಕದಾಗಲಿ ಪೂರ ಎರಡು ಪೀಸ್ ಭಾರಿ ಪೂರ್ಲು ತಿಂದಾರೆ ಬ್ಯಾಂಕ್ದಾಗಲ ತಿನ್ನೋಲಿ ಸೀಪೆ ಸೇಪದೆ ಇಂಚಿ ಬರಾಡು ಬರ್ಬನು ಎಡ್ಡೆ ಬುಲೇದ್ ಬಚ್ಚಂಗ ಆ ತಾರೀಕು ಕೊರ್ಲೆ ಪ್ರಾಯದಾಗಲೇ ಬರಂತೆ ಬುಲೇದ್ ಬಚ್ಚಂಗ ಕೊರ್ಲೆ ಲತ್ ಆಧಾರೆ
ನಿಗಲೇ ಬತ್ತನ ಬೈಜ ಬತ್ತನ್ ಅಲ್ಲೇ ಆಗಲೇ ಕೊಡ್ಲೆ ಚಕ್ಕಿತ್ತಾರೆ ಕೊಡ್ಲೆ ಚಕ್ಕಿತ್ತಾರನ ಇತ್ತು ಒಂಜಿ ಟ್ರಂಪೆಟ್ ಉರ್ತು ಒಂಜಿ ಡ್ಯಾನ್ಸ್ ಉಂಡು. ಹಲೋ ವಿಜಯ್ ಓ ವಿಜಯ್ ಕರೆಕ್ಟ್ ಆ ತರೆಟ್ ಒಂಜಿ ಪ್ಲಾಸ್ಟಿಕ್ ಬುರ್ದು ಕರೆಕ್ಟ್ ಒಳ್ಳೆರು ವಿಜಯ್ ಕರೆಕ್ಟ್ ಕರೆಕ್ಟ್ ಒಳ್ಳೆ ವಿಜಯ ಕರ್ತ ಇಟ್ಟು ಒಂದು ಪ್ಲಾಸ್ಟಿಕ್ ಉಂಡು ಗೇರು ಅಲ್ಪ ತುಲೆ ಭಾರಿ ಸಮಯ ಎಲ್ಲ ಬಂತಾನಮ್ಮ ಭಾರಿ ಕಡೆಟ್ ಬಂತ ಕಂಬಳಕ್ಕೆ ಬರ್ಪ ಕಂಬಳನ ತುಪ್ಪ ಪೂರ ಅಂದೆ ತಿಕ್ಕುನ ಪ್ಲಾಸ್ಟಿಕ್ ತಿಕ್ಕುನ ಅಂಚಿನ ಬಾಟ್ಲಿನ ಒಲ್ಪ ಬುಡಲ್ಪ ದಕ್ಕದ ಬೋಪ ಒಯ್ಯೇ ಒಂಜಿನಾರ ಮನೆ ನೋಟು ದಕ್ಕದ ಬೋತ್ ನಾಯಿನ ಮತ್ತು ಜೈನ್ ಎಡ್ಡೆ ಪೊರ್ಲು ಕಿಸೆಟ್ ಜೀವನ ಈ ಪ್ಲಾಸ್ಟಿಕ್ ಎಲ್ಲ ಪತ್ತೊಂಬೋದು ಒಲ್ಪ ಒಂಜಿ ಡಸ್ಟ್ಬಿನ್ ಉಂಡು ಅಡೆ ಪಾಡಿ ಅತ್ತ ಎತ್ತು ಪೊರ್ಲತ್ತ ಫೈನಲ್ ಇರ್ಲೇನು ಮಾದ ಪುಣ್ಯಗಳಿಗೆ ಒಂಜಿ ಟ್ರೋಫಿ ಇಲ್ಲ ನಗದು ಬಹುಮಾನ ಎಲ್ಲ ಉಂಡು ನಂದವರ ಉಮೇಶ್ ಸೇನರ್ನ ಲೆಕ್ಕೊಡು ಮುರಣಿ ನಮ್ಮ ಕುಡ್ಲಕ್ಷಣಗಳಿಗೆ ಬರೀ ಪ್ರಶ್ನೆ ಕೇಂದ್ರಿಗೆ ಮಾದ ಪುಡುಪನಗಳಿಗೆ ನಿಗಲಿದ ಅಲ್ಲ ಕೊರ್ಪುಜಾರೆ ಅಗಲೆಲ್ಲ ಒಂಜಿ ಗೌರವಿಸವಡು ಈ ತೊರ್ತು ಮಾತ ದಾಯ ಕೊರ್ಪೆದ ಜೇರಿದ ಮಂಡ ಒಂದು ನಮ್ಮ ತಡ ಮಲ್ಪೆದಾರ ಬೇಗ ಬುಡೋಡು ನಿಗಲೆಲ್ಲ ಒಂಜಿ ಗೌರವಿಸವಡು ಬನ್ನಂಜರ ಬಲ್ಲುದು ಇಲ್ಲಿರಿ ನಾನು ಸೆಮಿಫೈನಲ್ದ ಸಾಲ್ಡ್ ಅಡ್ಡಬಲ ಆಯ್ತೆ ನಾರೇ ಗೊತ್ತು ಬೈಲ್ದಾಗಲ ನಾರ ಬಿದ್ದಾಗಲ್ಲ ವಿಜಯಕರ ನಾರ ಯುವರಾಜ್ ಶೇನರ್ನೆರ್ಲಿಗೆ ಭಟ್ಕಳ ಹರೀಶರಿ ನಾರ ಯುವರಾಜ್ ಶೇನರ್ನೆರ್ಲಿನ ಪಲಾಯ ಮುಟ್ಟುವೇರು ವಿಕ್ರಮಕರ ನಾರೇ ಗೊತ್ತು ಬೈಲು ಸಂತೋಷ್ ರೈ ಬೋಳಿಯಾರ್ನ ಒಂಜಿನ ಬರ್ದಿರ್ಲು ಭಟ್ಕಳ ಪಾಂಡು ನಾರೇ ಗೊತ್ತು ಬೈಲ್ದ ಇರ್ಲಿಂಗ್ ಗಿಡ ಬೇರೆ ಇನ್ನು 4 ಜನ ಗಿಡ ಬನ್ನಾಗಲ್ಲ ಭಟ್ಕಳ ಭಾಗದಾಗಲ್ಲ ಬಾಗಡೆ ನವಂಬರ್ ತಿಂಗಳದ ಸಂಕ್ರಮಣ ಪ್ರಾರಂಭ ಆಯ್ನ ಕಂಬಳ ಡಿಸೆಂಬರ್ ತಿಂಗಳ ಮಟ್ಟ ಕಂಬಳ ಆಯೋಜನೆ ಆಪುಂಡು ಒಂದೊಂದು ದಿನ 4 ಕಂಬಳ ಆಪುಂಡು ಪಲಾಯಿ ಮುಟ್ಟಿನಾಗಲಿಗೆ ಒಂಜಿ ತರಬೇತಿ ಕೇಂದ್ರ ಇತ್ತು ಲೆಕ್ಕ ಕನಪಲಾಯಿ ಎಡ್ಡ ಪಲಾಯಿ ಆರಾಮುಡು ಪಲಾಯಿ ಮುಟ್ಟಿನ ಜವಣೇರು 21 ವರ್ಷದ ಜವಣೇರ್ಲ ನಂಗೆ ತಿಕ್ಕುವೇರು ಆ ಭಾಗದ ಓಟಗಾರನಾಗಲನ್ನು ಪಂಡ ಬಲ್ಲುಡ್ಲ ಗಿಡಪ್ಪಡು ಪಲಾಯಿಡ್ಲ ಗಿಡಪ್ಪಡು ಮನೆ ಬಿಡ್ರಣ್ಣ ರಡ್ಡ ಬಾಲ್ಕ ಬಿಡ್ರಣ್ಣ ಉಂತವ್ರ 12 ಉಂತವ್ರು ಅಡೆಗೆ ಉಂತವಡು ಅಣ್ಣ ನಿಕಲ್ ಅಡೆಗೆ ಉಂತವಡು ಕಂತದ್ದು ಅಣ್ಣ ಬಲದಲ್ಲಿ ಸಾಲ ತಗೊಳ್ಳಿ ಬಲೆ ಸಾಲು ಬಿಡ್ನಾಗ ಬರೀಕ್ ಬರು ನಿಗಲೇ ಅಂದೆ ಮಾತ ಬಚ್ಚಂಗೈ ಮತ ತಿನ್ನರದೆ ಬತ್ತನ ಅಡೆ ಬಚ್ಚಂಗೈ ಬತ್ತನ್ ಆ ಬಚ್ಚಂಗೈ ತಿಂದಾಣ ನಿಗಲ್ನ ಅಂದ ದಾಯ ತಿಂದ ಗೊತ್ತಾಂಡ ಗೊತ್ತಾಂಡು ಒಂಜಿ 17 ವರ್ಷದ ಪ್ರಾಯದ ಇರುಲ ಇನಿ ಬಲ್ಲದ ಮಲ್ಲ ವಿಭಾಗದ ಫೈನಲ್ದ ಹಂತಕ್ಕೆ ಬತ್ತನ ನಂದಲಿಕೆ ಶ್ರೀಕಾಂತ ಭಟ್ರನ ಕುಟ್ಟಿಯರು ಕೂಟೋಡು ಸೀನಿಯರ್ ಇರುವತ್ತೆ 17 ವರ್ಷ ಪಾರ ಹೊಂದಿತ್ತದೆ ಇನಿಲ್ಲ ಬಲ್ಲದ ಮಲ್ಲ ವಿಭಾಗಡು ಫೈನಲ್ ಬತ್ತನ ಲೆಕ್ಕೊಡು ಈ ಪುರ್ತುಡು ಅರ್ನ ತಂಡದಾಗಲಿ ನಂಗೆ ಮಾತ ಆ ಬಚ್ಚಂಗೈ ಒಂಜಿ ತಿನ್ಲೆ ಎರುಕುಲ್ಲ ಒಂಜಿ ಬಚ್ಚಂಗೈ ಕುರ್ದು ನಂಕಲ ಆ ಬಚ್ಚಂಗೈ ದಪ್ಪಿಸ್ ಕಡಪಡ್ದೆ ಬರಿಯ ಬರ್ನಾಗ್ಲು ಬೇಗ ಬರಡಿ ಬೇಗ ಬಲೆ ವಾ ಬರಿಯ ಬರ್ನಾಗ್ಲು ಹಾಂ ಒಂಚೂರು ಬರಿಯತ್ತಲ್ಲ ಅಣ್ಣ ಪಾರ್ದು ಬಲ್ಲಿ ಪಾರ್ದು ಬತ್ತೇಟ ಹೆಚ್ಚಿಗೆ ಆಮೇಲೆ ಬಡ್ಚಾವು ಇಜ್ಜಪ್ಪ ಬೀಸ ಬಲೆ ಬಕ್ಕರ್ ದೂರದ ಆಗಲು ಬಲೆ ಪಾರ್ದು ಅವಡು ಬಲೆ ನಿಗಲ್ ಬಲೆ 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 ಬುಡ್ರನೆ ಬರೋದಿಲ್ಲರ ಬುಡ್ರನೆ ಬರೋಡು ಅಂದ ಒಂತಡೊಂದು ಪನ್ನರೈಜಿ ಸಮ ಆಯ್ತನ್ನ ಪಂಡ್ರೊಡೆ ಪಲಾಡಿ ಜಪ್ಪರ ಬಲ್ಲಿ ಬಲ್ಲಿ ಜಪರಲ್ಲಿ ಹಾಂ
അടുത്തല്ലേ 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 పెరియ తినలేపు వేరు నిఖిల్నది పత్తి ఓపెన తెరును వాయిరు తినలేదు ఉంత ಬೇರೆ അടുത്തട് ವಿಕ್ರಮಕರ ನಾರಿಗತ್ತುಕೋತ್ವ ಇಲ್ದಗಳಿಗೆ ವಿಜಯಕರಣ ರವಿ ಯುವರಾಜ್ ಸೈನ್ಯರ್ ನೆರ್ಲೆಗ್ ഉത്തലേ ദായ പോപ്പറ് പിരിയത്തിനാൽ ലെപ്പ് വരാറ് ವಿಕ್ರಮಕರ ನಾರಿಗತ್ತುಕೋತ್ವ ಬೈಲು ಬೋಳಿ ಅವ್ರ ಸಂತೋಷ್ ರೈಕಲ್ನ ಏರ್ಲಿಗೆ ವಿಜಯಕರಣ ರವಿ ಯುವರಾಜ್ ಸೈನ್ಯರ್ನಲ್ಲಿ ಬುಡುಪನ ಅಂತ ತೊಡಿದ್ದೀರೆ ಬುಡ್ಪೇರು ನೆತ್ತ ಬೇರಿಗೆ ಬಲದ ಎಲ್ಲಿ ಹಾಕಲು ಗೇರ್ದಲ್ಲ ತೋಜಿಯಾರು ಬರೋಡು ಹಲೋ ಹಲೋ ಬಿಡ್ಬೇರ ಇಡೀ ಸಭೆಕ್ಕೆ ಬಚ್ಚಂಗೈ ಬಟ್ಟ್ಯಾರ ಉಪ್ಪಿನಂಗಡಿದ ಕಂಬಳಡ್ ಮಾತೆಗಳ ತಂಪಾಡು ಓ ಮಾತೆಗಳ ತಂಪಾಡು ತಂಪಾಂಡ್ ಕೊನದನ ಬಚ್ಚಂಗೈ ಖಾಲಿ ಆಂಡ್ ಚಾಂಪಿಯನ್ ಕುಟ್ಟಿಗೆ ಮೆಟ್ಲ ಇಲ್ಲಡೆ ಹೊಡೆದು ಬಂತನ ಅಂದಾಜಿದಾಗಲೇ ಪುರ ನನೊಂಜಿ ಕಂಬಳಡೆ ಆಂಡ್ ಒಂದೇ ಕಂಬಳಡ 15-16 ಗಿಡದ ಮೆಡ್ಲಾಯಿ ಬೊಕ್ಕ ಉಪ್ಪಿನಂಗಡಿಡು 10 ವರ್ಷದ ಬೊಕ್ಕ ಪಿರ ಫೈನಲ್ಗೆ ಬತ್ತ ನನಗೆ ಖುಷಿಟ್ಟು ಇಡೀ ಸಭೆ ತಗಲೆ ಬಲೆ ಒಟ್ಟಿಗೆ ಬಲೆ ಬಲೆ അടുത്തലെ അടുത്തಲೆ ವಿಜಯಕರಣ ರವಿ ಯುವರಾಜ್ ಸೈನ್ಯರಿಗೆ ವಿಕ್ರಮಕರ ನಾರಿಯ ಗುತ್ತುಕೋತ್ವೈಲ್ ಬೋಳಿಯಾರ್ ಸಂತೋಷ್ ರೈಕಲ್ ಒಂಜಿ ನಂಬರ್ದಲ್ಲೇ
ಎತ್ತು ಸರ್ತಿರ ಆಯ್ಜಿ ಆಯ್ಜಿ ಪಂಡ ಬುಂಡ ಆಯ್ಗೆನಾ ಏ ದಾದ ಕತೆ ದಾದ ಕತೆ ಈ ದೇವರೇ ಗೊತ್ತು. ಅಡ್ಡಪ್ಪಲಾಯ್ದ ವಿಭಾಗಡು ಭಾರಿ ಒಂಜಿ ಉದ್ದದ ಕುಂಬದೇ ರೀತಿನ ಮಣಿನಾಲ್ಕು ನಂದಟ್ಟು ಬಾಬ್ಬಂಡಾರನೇರು ಅವು ಮಡಪಾಡಿ ನೇಮನ್ ಶೆಟ್ಟಿನ ಕಾಟಿನ ಪನ್ನ ಪುದರ್ ಪಡೆಯಿನೇರು ಪಿರದ ಕೂಟುಮುಟ ಉದ್ದೈತನ ಕುಂಬುದೇರು ಮಡಪಾಡಿ ನೇಮಣ್ಣೇರನ್ ಪಂಡ ಐರ್ಲೇನ್ ಭಾರಿ ಪುರ್ಲುಡು ಸಾಂಕದನೇ ಇರ್ತಾವೆ. ಅಡ್ಡಪ್ಪಲಾಯ್ದ ವಿಭಾಗಡೆ ನಿರಂತರ ಈ ವರ್ಷ 10 ಜತೆಯರ್ಲು ಭಾಗವಹಿಸಿನ ಕೂಟುಂಡು ಇಂಥ ದಿನ 4 ಜತೆಯರ್ಲು ಭಾಗವಹಿಸ ಒಂದುಲ್ಲೇರು ಕ್ವಾಂಟಿಟಿ ಎತ್ತನ್ನ ಹಿಡಿದಿಲ್ಲ ಆ ಕ್ವಾಲಿಟಿ ಮುಖ್ಯ ಅಂತ ಪೊನ್ನಂಚಿನ ವಿಭಾಗದ ಸ್ಪರ್ಧೆ ವಿಕ್ರಮಕರೆ ನಾರ್ಯಗುತ್ತು ಕೋತ್ತ ಬೈಲ್ದಾಗಲಿಗೆ ವಿಜಯಕರೆ ನಾರಾವಿ ಯುವರಾಜ್ ಶೈನರ್ ನೆರ್ಲೆಗೆ ವಿಕ್ರಮಕರೆ ನಾರ್ಯಗುತ್ತು ಕೋತ್ತ ಬೈಲ್ ಸಂತೋಷ್ ರೈಕ್ಲೆಗೆ ವಿಜಯಕರೆ ನಾರಾವಿ ಯುವರಾಜ್ ಶೈನರ್ ನೆರ್ಲೆಗೆ ವಿಜಯ ಕರುತ್ತ ನಾರಾವಿ ಯುವರಾಜ್ ಶೈನರ್ನೆರ್ಲು 11:56 12:78 33ನೇ ವರ್ಷದ ಉಪ್ಪಿನಂಗಡದ ವಿಜಯ ವಿಕ್ರಮ ಜೋಡ್ಕರೆ ಕಮಲಕುಟ್ಟಡೆ ಅಡ್ಡಪಲಾಯದ ವಿಭಾಗಡೆ ನಾಂಜಿ ಫೈನಲ್ ಪ್ರವೇಶ ಮಲ್ದೇರೆ ನಾರಾವಿ ಯುವರಾಜ್ ಶೈನರ್ನ ಅಡ್ಡಪಲಾಯದರ್ಲು ಫೈನಲ್ ಪ್ರವೇಶ ಮಲ್ದನ ನಾರಾವಿ ಯುವರಾಜ್ ಶೈನರ್ ನೆರ್ಲೇನ್ ಪಲಾಯ್ ಮುಟ್ಟಿನಾರೆ ಭಟ್ಕಳ ಹರೀಶರ್ ಬಲೆ ಬಲ್ಲದಲ್ಲಿ ಸಾಲಕು ಬಲೆ ಅಡ್ಡಪಲಾಯದ ವಿಭಾಗದ ಫೈನಲ್ ಪ್ರವೇಶ ಮಲ್ದನ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರ್ಲ ನಾರಾವಿ ಯುವರಾಜ್ ಜೈನರ್ಲ ಅಡ್ಡಪಲಾಯದ ವಿಭಾಗದ ಫೈನಲ್ದ ಕರೆದೆ ಪರಬರಡು ಅಣ್ಣ ಬಿಳಿಯೂರು ತೋಟದ ಬಲೆ ಕರೆಗ ಬಲೆ ಬಿಳಿಯೂರು ತೋಟ ಚಿರಾಗ್ ನಿಖಿಲ್ ನಾಯಕ್ ಎರ್ನರ್ಲು ಬಲೆ ಬಲೆ ಕರೆಕ ಬಲೆ ಅವ್ಲ್ ಕೈ ತೋ ಜಂಡಾ ಬಜ್ಜಿ ಅಣ್ಣ ಕಕ್ಕೆ ಬದ ಪೆರಂಗಾಲ್ ತಕಲು ಮಾಳ ಆನಂದ ನಳೆ ತಕಲು ಈ ಸಾಲದ ಬೆರಕೆ ನಿಕ್ಲಿಗೆ ಸಾಲು ತಯಾರದ್ದು ಬಲೆ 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 ಬಿಳಿಯೂರು ತೋಟ ಚಿರಾಗ್ ನಿಖಿಲ್ ನಾಯಕ್ ಎರ್ನರ್ಲು ವಿಜಯ್ ಕರಟ್ 80 ಬಡಗ ಬಿಟ್ಟು ಕೊಲ್ಲಾಪಪ್ಪ ಶ್ರೀಕಾಂತ್ ಸಂದೀಪ್ ಶೆಟ್ಟರ್ನ ರಳ ನಂಬರದಲ್ಲೂ ವಿಕ್ರಮ ಕರಟ್ ಬಲ್ಲದ ವಿಭಾಗದ 11 ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮಲ್ಪನ ಸ್ಪರ್ಧೆ ಕರಟ್ ತಯಾರ ಒಂದಲೇರು ವಿಜಯಕರ ಬೆಳೆಯೂರು ತೋಟ ಚಿರಾಗ್ ನಿಖಿಲ್ ನಾಯಕ್ ನಿರ್ಲೆಗೆ ವಿಕ್ರಮಕರೆ 80 ಬಡಗ ಬಿಟ್ಟು ಕೊಲ್ಲಾಪಪ್ಪ ಶ್ರೀಕಾಂತ್ ಸಂದೀಪ್ ಶೆಟ್ಟರ್ನ ರಡ ನಂಬರದಲ್ಲಿಗೆ ಮರೋಡಿ ಶ್ರೀಧರ್ ಬೆಳೆಯೂರು ತೋಟ ಚಿರಾಗ್ ನಿಖಿಲ್ ನಾಯಕರ್ನ ಬಲ್ಲುದ ಎಲ್ಲಿಯರ್ನ ಗೆಡವರು ಬೈಂದೂರು ವಿಶ್ವನಾಥ ದೇವಾಡಿಗೆರೆ 80 ಬಡಗ ಬಿಟ್ಟು ಕಲ್ಲಪಾಪ ಶ್ರೀಕಾಂತ್ ಸಂದೀಪ್ ಶೆಟ್ಟರ್ನ ರಡನಿ ನಂಬರ್ದ ಬಲ್ಲುದ ಎಲ್ಲಿಯರ್ನ ಗಿಡವರು ಈ ಸಾಲದ ಬೆರಿಕೆ ಕಕ್ಕಬದ ಪೆರಂಗಾಲ್ ತಕಲ್ಲ ಮಾಳ ಆನಂದ ನಳೆ ತಕಲ ಐತ ಬೆರಿಕೆ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟರ್ನ ಎ ಮಿಜಾರ್ ಹರಿ ಮೀನಾಕ್ಷಿ ದೊಡ್ಡ ಹರಿಯಪ್ಪ ಶೆಟ್ಟರ್ನ ಬಿ ಐತ ಬೆರಿಕೆ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ ಬಿ ಕೃಷ್ಣಾಪುರ ನಡುಮನೆ ಕಮಲ ಪರಮೇಶ್ವರ ಸಾಲ್ಯಾಂಡ್ರಗ್ ಐತ ಬೆರಿಕೆ ಉಳಿಪಾಡಿ ಪುಲ್ಲೋಡಿ ಬೇಡ ಉದಯ್ ಶೆಟ್ಟರ್ಗಳ ಮಿಜಾರ್ ಹರಿ ಮೀನಾಕ್ಷಿ ದೊಡ್ಡ ಹರಿಯಪ್ಪ ಶೆಟ್ಟರ್ನ ವಂಜಿನೇ ನಂಬರ್ದಿಲ್ಲ ಹಲೋ ಓ ಬಚ್ಚಂಗ ನಾನು ಒಂತೆ ಉಂಡ್ರಿಗೆ ಓಲ ಬೋರ್ಡ್ ನಿತ್ತನಾಗಲೇ ಇಲ್ಲಡೆ ಇನಿಯೇ ಕೊಂಡು ಹೊಡೆದು ಮನಸ್ಸಿತ್ನಾಗಲೇ ಇತ್ತೆಂದೇತ ನೋಡಿಗೆ ಅಂದ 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 ಬಚ್ಚಂಗ ಖಾಲಿ ಅಣ್ಣ ಖಾಲಿ ಅಂಡೆ ಇಡೀ ಸಭೆಗೆ ಅಂಜ ಒಂದು ವೇಳೆ ಸುರುಕು ಬೋದ್ದೆತ್ತೋನಾಗಲೇ ತಿಕ್ಕರ್ ಚಾನ್ಸ್ ಉಂಡು ಹಾ ಕೊಡದ ಕೋರಿದ ಟಿಕೆಟ್ ಲೆಕ್ಕನೆ ಅದೃಷ್ಟ ಏರೆಗೊಂಡಾಗಲೇ ಕೋರಿ ಇಲ್ಲಡೆ ಪತಂಬಾರ ತೆಗೆದನು ಅಂದು ಅಣ್ಣ ನಾವ್ರದ ಮಲ ಸಾಲ ತಕಲು ಪಲ್ಲಣ ಬಲೆ ಕಕ್ಕೆ ಬದ ಪೆರಂಗಾಲ್ ತಕಲು ಮಾಳ ಆನಂದ ನಳೆ ತಕಲು ಐತ ಬೆರಕೆ ನಾವ್ರದ ಎಲ್ಲೇ ಸಾಲ ತಕಲು ಮುನಿಯಾಲ್ ತಕಲ್ಲ ಮಿಜಾರ್ ಹನಿ ಮೀನಾಕ್ಷಿ ದೊಡ್ಡ ಬಿ
ಇದೊಂಬುಗೆ ಏರೆಗ್ಲ ಬೇಜಾರಾವು ಕುಲ್ಲೋಡೆ ಎಂದು ಬಿಳಿಯೂರು ತೋಟ ಚಿರಾಗ್ ನಿಖಿಲ್ ನಾಯ್ಕರ್ನೆಲ್ಲ ವಿಜಯ ಕರೆಕ್ಟ್ ವಿಕ್ರಮಕರ 80 ಬಡಗಬೇಟು ಕಲ್ಲ ಬಾಪು ಶ್ರೀಕ ಸಂದೀಪ್ ಶೆಟ್ಟರ್ ನರಡ ನಂಬರ್ದೆರ್ಲು ಮತ್ತೆ ಬರೀಕ ನಾವೆರ್ದ ಮಲ್ಲೇರ್ಲು ಬರ್ತಾರ ಗಿಟ್ಟದಲ್ಲ ಹಲೋ ಓ ನಾವೆರ್ದ ಮಲ್ಲೇರ್ಲು ಬರ್ತಾನ ಗಿಟ್ಟದಲ್ಲ ಪೆರಂಗಾಲ್ ತಕ್ಲೊಳ್ಳೇರು ಕೊಂಚ ಬಾಲ್ ತಕ್ಲು ಮಾಳ ಆನಂದ ನಾಳೆ ತಕ್ಲು ಬರೋಡು ಬರೋಡು ಅಣ್ಣ ಮಾಳ ತಕ್ಲಣ್ಣ ಕೂಡಲೇ ಬಲೆ ನೆತ್ತ ಬರೀಕ್ ನೆಗ್ಲಿಕ್ಕೆ ಸಾಲ್ ಹಲೋ ಹಲೋ ಅಶ್ವತ್ಥ ಓ ಓ ಓ ತಯಾರಾಯಿರಾ ಹನ್ನೊಂದು 1 ಮಿನಿಟ್ ಎಂಗ್ಳು ಪನ್ಪ ಬಿಡುಪಾಯ್ರ ಆವ್ ಮುಡ್ಪಲ್ಲಿ ಹಲೋ ಓ ಧೂಳು ಲಕ್ಕುನಕ್ಕೆ ಪೈಪದ ವ್ಯವಸ್ಥೆ ಮಾಡ್ತದೆ ಪೈಪುಂಡು ನೀರು ಬಿಡು ಒಂದಿತ್ತೇರಿ ಅತ್ತ ಅಂದ ಆ ಪೈಪುನೇ ಕಂಡುಂಡ ನೀರು ಹೊಡೆ ಬಿಡ್ಪುಡು ಮಲ್ಲೆ ಅವಳು ಅಂಚ ಆತಂದ ಒಂಜಿ ಬಂಡಲ್ ಪೈಪ್ ಇಜ್ಜೆಗೆ ಮೂಲು ಓ ದೇವರಂడి ಅಣ್ಣ ಸಹಸ್ರಲಿಂಗೇಶ್ವರನ ಕ್ಷೇತ್ರ ಮಹಾಕಾಳಿ ಅಪ್ಪನ ಕ್ಷೇತ್ರ ಮುಲ್ತು ಪತೊಂದು ಬೋತನೆ ಇದು ಮುಲ ಬರಕತ್ತಾತಜಿಗೆ ಖಂಡಿತ ಬರ್ಕತ್ತ ನನ್ನ ಅಂತೂ ಖಂಡಿತ ಅಪ್ಪುಜಿ ಇತ್ತುಂಡ ಅಲ್ಪನೆ ಕನತ್ತದಿಲ್ಲ ಕುಲ್ಜೆ ತೊಂದರೆ ಏರ್ದಲ್ಲ ಪನ್ಪುಜೇರು ಗುಟ್ಟುಡಿಪ್ಪಾಡು ಅಂದಂದು ಪ್ರಚಾರ ಹೋಗ್ಬಿಡ್ಚವು ಬೊಚ್ಚಿ ಬಿಲಿಯೂರು ತೋಟ ಚಿರಾಗ್ ನಿಖಿಲ್ ನಾಯ್ಕರ್ನೆಲ್ಲ ವಿಜಯ ಕೈಟ್ 80 ಬಡಗಬೆಟ್ಟು ಕಳ್ಳಪಾಪು ಶ್ರೀಕ ಸಂದೀಪ್ ಶೆಟ್ಟರ್ನ 2 ನಂಬರ್ದಲ್ಲಿ ವಿಕ್ರಮ ಕೈಟ್ ಬಲ್ಲದ ಎಲ್ಲಿ ವಿಭಾಗದ ಕುಡೊಂಜಿ ಸೆಮಿಫೈನಲ್ದ ಸ್ಪರ್ಧೆ ಫೈನಲ್ ಪ್ರವೇಶ ಮನ್ಪರ ಮರೋಡಿ ಶ್ರೀಧರ್ ಬಿಲಿಯೂರು ತೋಟ ಚಿರಾಗ್ ನಿಖಿಲ್ ನಾಯ್ಕರ್ನ ಬಲ್ಲದ ಇಲ್ಲಿನ ಗಿಡ ಬೇರೆ ಬೈಂದೂರು
ವಿಶ್ವನಾಥ್ ದೇವಾಡಿಗೆರೆ 80 ಬಡಗಬೆಟ್ಟು ಕಲ್ಲಬಾಪುರ್ ಶ್ರೀಕ ಸಂದೀಪ್ ಶೆಟ್ಟರ್ನ 2ನೇ ನಂಬರ್ದ ಬಲದಲ್ಲಿ ಗಿಡ ಬೇರೆ ದಾನೆ ಮಾತಾಂಡು ಹೊರ ಬಿಟ್ರಾಯ್ಜಿ ಅಲ್ಪ ನಾವೇರ್ದ ಮಲ್ಲಕ್ಕಳು ಒಂಜಿ ಬಾಲ್ದಕ್ಕಳು ಬರ್ತಾರೆ ಮಾಳದಕ್ಕಳು ಬರ್ತಾರ ಪೆರಂಗಾಲ ದಾಖಲೆ ಕರೆಕ್ಟ್ ಒಳ್ಳೆಯರು ಮೊಕಲ ಬತ್ತೇರು ತೋಜೋಡು ದನಿ ಬತ್ತೇರ ಅಂಚೆ ಅನ್ನ ಆಲೋಚನೆ ಮಲ್ತನು ಭಲೆ 2 ಬಾಲ್ದಕ್ಕಲ ಬಿಟ್ಟಾನೆ ಭಲೆ ఉంతాడు 2 బాల్దక్కల ఉంతాడు 2 బాల్దక్కల ಬಿಟ್ಟಾನೆ ಬರಡು ಅಣ್ಣ ಮಾಲ ಆನಂದ ದಕ್ಕಲ ಬರಡು ಹಲೋ ಓ ಅಡ್ಡಪಲ ಇದೆಲ್ಲ ನಾ ಫೈನಲ್ ಕರೆಗೆತ್ತೇರಿ ಎಂಚ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನಲ್ಲಿ ವಿಕ್ರಮ ಕರೆ ನಾರಾವಿ ಯುವರಾಜ್ ಜೈನ್ರನಲ್ಲಿ ವಿಜಯ ಕರೆ ಬಲ್ಲದ ಮಲ್ಲೇರ್ಲೆನೆಲ್ಲ ಕರೆದಿತ್ತೇರು ಎಂಚ ಅಂದ ಪಲ್ನೆಗೆ ನಂದಳಿಕೆ ಶ್ರೀಕಾಂತ್ ಪಟ್ಟಣ 1ನೇ ನಂಬರ್ದಲ್ಲಿ ವಿಜಯ ಕರೆ ನಂದಳಿಕೆ ಶ್ರೀಕಾಂತ್ ಪಟ್ಟಣ 3ನೇ ನಂಬರ್ದಲ್ಲಿ ವಿಕ್ರಮ ಕರೆ ಅಲ್ಪ ಬಾಟ್ಲಿಂಡು 2 ದೆತ್ತಾರನೇ ಇಡ್ಡೆ ನೀರ್ದ ಬಾಟ್ಲಿ ಬಲಿ 2 ಬಾಲ್ದಕ್ಕಲ ಬಲಿ ಹಲೋ ಓ ಸುಮಾರಂಡು ವಿಜಯ ಕರೆಟ್ ಬಿಳಿಯೂರು ತೋಟ ಚಿರಾಗ್ ನಿಖಿಲ್ ನಾಯ್ಕರ್ನೇರ್ಲು ವಿಕ್ರಮ ಕರೆಟ್ 80 ಬಡಗಬೆಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟರ್ನ 2ನೇ ನಂಬರ್ದೇರ್ಲು ವಿಕ್ರಮ ಕರೆತ್ತ 80 ಬಡಗಬೆಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟರ್ನ 2ನೇ ನಂಬರ್ದೇರ್ಲು ಭಾಗವಹಿಸಾದ 15 ಜೊತೆ ಬಲದ ಮಲ್ಲ ಎಲ್ಲಿ ವಿಭಾಗಡು ನನೊಂಜಿ ಫೈನಲ್ ಪ್ರವೇಶ ಮಲ್ದೇರು ಫೈನಲ್ ಪ್ರವೇಶ ಮಲ್ತನ 80 ಬಡಗಬೆಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟರ್ನ 2ನೇ ನಂಬರ್ದಲ್ಲಿ ಗಿಡದೇರು ಬೈಂದೂರು ವಿಶ್ವನಾಥ ದೇವಾಡಿಗೆರು 12:57 13:45
ಒಂದು ದಾದ ಸಾಲದ ಮಧ್ಯಗೂ ಕಕ್ಕಬದ ಪೆರಿಂಗಾಲ್ ಬಾಬು ತನ್ಪ ಗೌಡರ್ನೆಲ್ಲು ವಿಜಯ ಕರೆಟ್ ಮಾಲ ಆನಂದ ನಿಲಯ ಜಯಂತಿ ಆನಂದ ಶೆಟ್ಟರ್ನೆಲ್ಲು ವಿಕ್ರಮ ಕರೆಟ್ ನಾಯರ್ದ ಮಲ್ಲ ವಿಭಾಗದ ಸುರೂತ ಸೆಮಿಫೈನಲ್ ಸ್ಪರ್ಧೆ ಫೈನಲ್ ಪ್ರವೇಶ ಮನ್ಪರ ಸ್ಪರ್ಧೆಡುಳ್ಳೇರು ಕಕ್ಕಬದ ಪೆರಿಂಗಾಲ್ ಬಾಬು ತನ್ಪ ಗೌಡರ್ನೆಲ್ಲು ವಿಜಯ ಕರೆಟ್ ಮಾಲ ಆನಂದ ನಿಲಯ ಜಯಂತಿ ಆನಂದ ಶೆಟ್ಟರ್ನೆಲ್ಲು ವಿಕ್ರಮ ಕರೆಟ್ ಬಲ್ಲದಲ್ಲಿ ವಿಭಾಗದ ಫೈನಲ್ ಪ್ರವೇಶ ಮಲ್ತನ ಮಾಳಕಲ್ಲೇರಿ ಭರತ್ ಶರತ್ ಶೆಟ್ರನ 2 ನಂಬರ್ದಲ್ಲಿ ಬರಬಾದ ಮಾಳಕಲ್ಲೇರಿ ದಾಖಲು 80 ಬಡಗು ಬೆಟ್ಟು ಕಲ್ಲಪಾಪು ಶ್ರೀಕಾಂತ್ ಸಂದೀಪ್ ಶೆಟ್ರನ 2 ನಂಬರ್ದಲ್ಲಿ ಬರಬಾದ 80 ಬಡಗು ಬೆಟ್ಟು ದಾಖಲು ಕರಣಿ ನ್ಯಾಯಮಲ್ ಪೆರಬರಡು ಕಕ್ಕಬದ ಪೆರಿಂಗಾಲ್ ಕೃತಿಕ್ ಗೌಡರು ಕಕ್ಕಬದ ಪೆರಿಂಗಾಲ್ ಬಾಬು ತನ್ಪ ಗೌಡರ ಬೇರೆ ಭಟ್ಕಳ ಶಂಕರ್ ಮಾಲ ಆನಂದ ನಿಲಯ ಜಯಂತಿ ಆನಂದ ಶೆಟ್ಟರ್ನ ಬೇರೆ ಹಲೋ ಓ ನಿಕುಲು ತಡಮಲ್ ತಂಡ ರಡ್ರಡ್ ಸತಿ ವಾದ್ಯವರಿಪ್ಪ ಬಂದು ಓರೋನೆ ಚಕ್ಕಿತ ಡ್ಯಾನ್ಸ್ ಅಂಚ ತಡಮನ್ ಪರಜ್ಜಿ ಒಯ್ಕೆ ಬ್ಯಾಂಡ್ಗ ಎರ್ಲೆಗ ಅನ್ನ ಕಕ್ಕೆಪ್ಪದ ಪೆರಂಗಾಲ್ ಬಾಬು ತನಿಯಪ್ಪ ಗೌಡರ್ನೆರ್ಲು ವಿಜಯ ಕರೆಟ್ ಮಾಳ ಆನಂದ ನಿಲಯ ಜಯಂತಿ ಆನಂದ ಶೆಟ್ಟರ್ನೆರ್ಲು ವಿಕ್ರಮ ಕರೆಟ್ ವಿಕ್ರಮ ಕರೆಟ್ಟಿಪ್ಪನ ಮಾಳ ಆನಂದ ನಿಲಯ ಜಯಂತಿ ಆನಂದ ಶೆಟ್ಟರ್ನೆರ್ಲೇನು ಗಿಡ ಬೇರೆ ಭಟ್ಕಳ ಶಂಕರ್ ವಿಜಯ ಕರೆಟ್ಟಿಪ್ಪನ ಕಕ್ಕೆಪದವು ಪೆರಂಗಾಲು ಬಾಬು ತನಿಯಪ್ಪ ಗೌಡರ್ನೆರ್ಲೇನು ಗಿಡ ಬೇರೆ ಕಕ್ಕೆಪದವು ಪೆರಂಗಾಲು ಕೃತಿಕ್ ಗೌಡ್ರು ಚಕ್ಕಿತ್ಯಾರು ತೋಜ್ಜೇರು ಹಲೋ ಓ ಚಕ್ಕಿತ್ಯಾರು ಓಲೇರು ಓ ಚಕ್ಕಿತ್ಯಾರು ನೆತ್ತ ಬೆರಿಕ ಮುನಿಯಾಲ್ ದಕ್ಕಲ್ಲ ಮಿಜಾರ್ ದಕ್ಕಲ ಬರಡು ಆಯ್ತಾ ಬೆರಿಕ ಬೋಲ್ದ ಗೊತ್ತು ಬಿ ಕೃಷ್ಣಾಪುರ ನಡುಮನೆ ಆಯ್ತಾ ಬೆರಿಕ ಒಳೆಪಾಡಿ ಪುಲ್ಲೋಡಿ ಬೀರ್ ದಕ್ಕಲ್ಲ ಮಿಜಾರು ಅರಿ ಮೀನಾಕ್ಷಿ ದೊಡ್ಡ ದಕ್ಕಲ್ಲ ಬರಡು ಬಲೆ ಬಲೆ ರೆಡ್ ಬಾಲ್ ದಕ್ಕಲ ಬಲೆ ಬುರ್ದಗನೆ ಬರಡು ರೆಡ್ ಬಾಲ್ ದಕ್ಕಲ್ಲ ಕಕ್ಕಬದ ಪೆರಿಂಗಾಲ್ ಬಾಬು ತನಿಪ ಗೌಡರ್ನೆಲ್ಲು ವಿಜಯ ಕರೆಟ್ ಮಾಳ ಆನಂದ ನಿಲಯ ಜಯಂತಿ ಆನಂದ ಶೆಟ್ಟರ್ನೆಲ್ಲು ವಿಕ್ರಮ ಕರೆಟ್ ನಾಯರ್ದ ಮಲ್ಲ ವಿಭಾಗದ ಸುರೂತ ಸೆಮಿಫೈನಲ್ ಸ್ಪರ್ಧೆ ಫೈನಲ್ ಪ್ರವೇಶ ಮನ್ಪರ ಸ್ಪರ್ಧೆಡುಳ್ಳೇರು ಕಕ್ಕಬದ ಪೆರಿಂಗಾಲ್ ದಕ್ಕಲ ವಿಜಯ ಕರೆಟ್ ವಿಕ್ರಮ ಕರೆಟ್
ಮಾಳ ಆನಂದ ನಿಲಯದಕ್ಲಿ ಕಕ್ಕೆಪದ ಪೆರಿಂಗಾಲ್ ಕೃತಿಕ್ ಗೌಡರು ಕಕ್ಕೆಪದ ಪೆರಿಂಗಾಲ್ ತೆರಲಿಂಗಡ ಬೇರೆ ಭಟ್ಕಳ ಶಂಕರ್ ಮಾಳ ಆನಂದ ನಿಲಯ ತೆರಲಿಂಗಡ ಬೇರೆ ಬ್ಯಾಂಡ್ ಉಂತಾಡು ಬಲಿ ಬುಟ್ಟಗೆ ಬರ್ಬನ್ನ ಬಿಡ್ರಾಣಿ ಬಲ್ಲದಲ್ಲಿ ಫೈನಲ್ ಕರೆಗೆತ್ತೇರಿ ಏನ್ ಚಂದ ಬನ್ನಿ ವಿಜಯಕರೆ ಮಾಳಕಲ್ಲೇರಿ ಭರತ್ ಶರತ್ ಶೆಟ್ರನ 2 ನಂಬರ್ ದರ್ಲೆಗೆ ವಿಕ್ರಮಕರೆ 80 ಬಡಗ ಬೆಟ್ಟು ಕಲ್ಲಪೆಪ್ಪು ಶ್ರೀಕ ಸಂದೀಪ್ ಶೆಟ್ರನ 2 ನಂಬರ್ ದರ್ಲೆಗೆ ನನ್ನ ರಡ್ಡು ಫೈನಲ್ಗೆ ಬತ್ತಂಡ ಅಡಿಗೆ ಅದೇ ಅಂದಂದು ಒಂಚೂರು ಫೈನಲ್ ಆವಡಿತ್ತು ಅವಡಿತ್ತನ ದಾನೆ ಮಲ್ಪನು ಅದೇ ಕೆಲವಾರು ದಿನ ಕೆಲವೊಂದು ಅನಾನುಕೂಲ ಸ್ಥಿತಿಕುಲು ಬರ್ಪ ಅಂದು ಕಾಲ ಮಲ್ಪಲೆಕ್ಕ ಇಜ್ಜಿನಮ್ಮ ಅತ್ತೆ ಬಚ್ಚಂಗಾಯಿ ಬತ್ತನ ಹಂಚಿ ಬಚ್ಚಂಗಾಯಿ ಬತ್ತಂದ್ರೆ ಬಚ್ಚಂಗಾಯಿ ತಿಂದ್ರೆ ಜನ ಜಿತ್ತ ಆ ನಮ್ಮನೆ ಪರಿಸ್ಥಿತಿ ಅತ್ತ ಒಂಜಿ ಮೂಲೆ ಕಾತೊಂದು ಏರ್ ತಿನ್ಪೇರು ಮುಲ್ಪ ಏರ್ಲ ಇಜ್ಜಿನ ಗುರು ಭಟ್ರು ಆರೇ ದಿನ ಒಂದು ಉಲ್ಲೇರು ಮಾರ್ಯಾರೆ ಅತ್ತ ಹಾಂ ಮುಲ್ಪೊಂಜಿ ಪೀಸ್ ಕಾತೊಂದುಂಡು ಬಲಿ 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 ಅನ್ನ ಮುಳಿಯಾಲ್ ದಕ್ಕಲ್ಲ ಮಿಜಾರು ಅರಿ ಮೀನಾಕ್ಷಿ ದೊಡ್ಡದಕ್ಕಲ್ಲ ಬರಡು ಕಕ್ಕೆಪದ ಪೆರಿಂಗಾಲ್ ಬಾಬು ತನಿಪ್ಪಗೌಡನಲ್ಲಿ ವಿಜಯ ಕೆರೆಟ್ ಮಾಲ ಆನಂದ ನಿಲಯ ಜಯಂತಿ ಆನಂದ ಶೆಟ್ಟಿನಲ್ಲಿ ವಿಕ್ರಮ ಕೆರೆಟ್ ರಡ್ಡಬದ್ ದಕ್ಕಲ ಬುಡ್ರನೆ ಬರಡು ಬಲಿ ತಡಾಂಡು ಸಂದರ್ಭ ಪುರಾಂಡು ಹಾಂ ಜನೈತಿ ನೆಕ್ಕದು ಬುಡ್ದು ಆಪೇದನು ಇತಂದಿಕ್ಕಳು ಬುಡು ಪೂಜೆ ಇರ್ದಾಂಡ ಕೂಡ ಬ್ಯಾಂಡೂರು ಇಪ್ಪ ಬೇನು
ಓಡಿ ಬೂಡಿ ಅಡೆ ಬತ್ತಂಬಲಿ ದುಂಬು ಪೋರ್ಚಿ ನಿಖಿಲ್ಲ ಹಲೋ ಓ ದಾನೆ ಕತೆ ಇಂಚಿನ ಸಂದರ್ಭ ಹಾಂ ಪಿರಪೋದು ಬಿತ್ತ ಬುಡ್ರನೆ ಬರ್ರ ಈತ ಮೊಬೈಲ್ ದಕ್ಕಡ್ పోతున్నತ್ತ ಅಂದ ಎನ್ನತ್ ಬೊಕೇರ್ನ ಒಂಜಿ ನರಮಣ್ಯನ ಎರಾನ್ಲ ತಿಕ್ಕಂಡ ಕೊರ್ಲಿ ಎಂದಕ್ಕೇನಾರು ಅಂಚ ಹ್ಞೂ ಏತು ಬರ್ತದೆ ದಕ್ಕದು పోతుంది ಏರೇ ಗೊತ್ತು ಏರೇ ಗೊತ್ತು
ಇಂಚಿನ ಬುಡ್ರೆ ಅಜ್ಜ ರಡ್ಡ ಬಾದ್ ದಾಖಲ ಇತ ಬುಡ್ರನೇ ಬರೋಡು ರಡ್ಡ ಬಾದ್ ದಾಖಲ ಬುಡ್ರನೇ ಬರೋಡು ಸಾಕಾರ ಕೊರೋಡು ನಿಖಿಲ್ ಬಲಿ ರಡ್ಡ ಬಾದ್ ದಾಖಲೆ ರಡ್ಡ ಬಾದ್ ದಾಖಲೆ ಬುಡ್ರನೇ ಬರೋಡು ಜಾಗ್ರತೆ ಮಂತವಲ್ಲ ನಿಖಿಲ್ ರಡ್ಡ ಬಾದ್ ದಾಖಲೆ ಬುಡ್ರನೇ ಬರೋಡು ದಾದಂದು ಕುಸಾಲ ಮೂಲೆ ಉಂತಲೆ ಗಂತಳಿ ನೇರಳೆ ಉಂತಲಿ
ಹಲೋ ಓ ಈ ನಾಳೆ ಇರಲಿ ಉಂತನ ಏರು ಹೊರಪನ್ಲೆ ಏರು ಉಂತರಕ್ಕೆ ಜೊತೆ ಗಂತು ಬಣ್ಣಗ ಉಂತರಕ್ಕೆ ಒಂದಿಜ್ಜಿ ಅಂದ ಒಂತ ಪಿರಾ ಹೊಡ್ದು ಬಿಡ್ಪಾವಲ್ಯ ಇತ್ತ ನನ್ನ ಎತ್ತ ಪಿರಾವಡೆ ಬಿಡ್ಪಾಯರ ಹಾಂ ಬರಡು ಬಲೆ ಬಲೆ ಎರಡು ಬಲ್ದಕ್ಕೆ ಬಲೆ ಬೋಳಾರ ಸುಧೀರ್ ಬರಡು നടപ്പ ഒരു ചട ഉന്തലേ ಕಕ್ಕಪದವು ಪೆರಂಗಾಲ ಬಾಬು ತನಿಯಪ್ಪ ಗೌಡನೆರ್ಲು ವಿಜಯ ಕರೆಟ್ ವಿಕ್ರಮ ಕರೆಟ್ ಮಾಳ ಆನಂದ ನಿಲಯ ಜಯಂತಿ ಆನಂದ ಶೆಟ್ರನೆರ್ಲು ವಿಜಯ ಕರೆತ್ತ ಕಕ್ಕಪದವು ಪೆರಂಗಾಲು ಬಾಬು ತನಿಯಪ್ಪ ಗೌಡನೆರ್ಲು ಭಾಗವಹಿಸಾದನ ಇರುವ ಜೊತೆ ನಾವೆಲ್ಲ ಮಲ್ಲ ವಿಭಾಗಡು ಸುರೂತ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮಲ್ದರೆ ಕಕ್ಕಪದವ ಪೆರಂಗಾಲು ಬಾಬು ತನಿಯಪ್ಪ ಗೌಡನೆರ್ಲು 11:56 12:44 ಫೈನಲ್ ಪ್ರವೇಶ ಮಲ್ತನ ಕಕ್ಕಪದವ ಪೆರಂಗಾಲು ಬಾಬು ತನಿಯಪ್ಪ ಗೌಡನೆರ್ಲೆ ನೀಡದೇರು ಕಕ್ಕಪದವ ಪೆರಂಗಾಲು ಕೃತಿಕ್ ಗೌಡರು ಅಣ್ಣ ಸಾಲದ ಮತ್ತೆ ನಿಲ್ತಾ ಬರ್ತಾರೆ ಓಯ್ ಗಿಡ ಒಂದು ಬಳಿ ರಪ್ಪ ಬಲೆ ಮುನಿಯಾಲ್ ಉದಯ ಕುಮಾರ್ ಶೆಟ್ಟ ಒಂಜ ನಂಬದಿರಲ್ಲ ಮಿಜಾರ್ ಅರಿಮೀನಾಕ್ಷಿ ದೊಡ್ಡ ಹರಿಯಪ್ಪ ಶೆಟ್ಟ ರಟ ನಂಬದಿರಲ್ಲ ಹಾಂ
ತಡಾನ್ ಬರಜ್ಜಿ ನಿಕ್ಲು ದಾದಿ ಸಾಲ್ದೇರಿ ಪುನಃ ಅವನಿಗೆ ಬರಬಲ್ಲಿ ಬಲಿ ಮುನಿಯಾಳು ಉದಯ ಕುಮಾರ್ ಶೆಟ್ಟ ಒಂಜ ನಂಬರ್ದಲ್ಲಿ ವಿಕ್ರಮ ಕರೆಕ್ಟ್ ಮಿಜಾರು ಅರಿಮೀನಾಕ್ಷಿ ದೊಡ್ಡ ಅರಿಯಪ್ಪ ಶೆಟ್ಟನ 2 ನಂಬರ್ದಲ್ಲಿ ವಿಜಯ ಕರೆಕ್ಟ್ ನಾಯರ್ದ ಎಲ್ಲಿಯ ವಿಭಾಗದ ಸುರುತ್ತ ಸೆಮಿಫೈನಲ್ದ ಸ್ಪರ್ಧೆ ಫೈನಲ್ ಪ್ರವೇಶವನ್ನು ಪರ ಸ್ಪರ್ಧೆ ಒಳ್ಳೆಯರು ಮುನಿಯಾಳು ಉದಯ ಕುಮಾರ್ ಶೆಟ್ಟನ ಒಂಜ ನಂಬರ್ದಲ್ಲಿ ವಿಕ್ರಮ ಕರೆಕ್ಟ್ ಮಿಜಾರು ಅರಿಮೀನಾಕ್ಷಿ ದೊಡ್ಡ ಅರಿಯಪ್ಪ ಶೆಟ್ಟನ 2 ನಂಬರ್ದಲ್ಲಿ ವಿಜಯ ಕರೆಕ್ಟ್ ಕುಂದಬಾರಂದಾಡಿ ಮಾಸ್ತುಕಟ್ಟೆ ಸ್ವರೂಪೇರು ಮುನಿಯಾಳು ಉದಯ ಕುಮಾರ್ ಶೆಟ್ಟನ ಒಂಜ ನಂಬರ್ದಲ್ಲಿ ಅಂಗಡ ಬೇರೆ ಪಟ್ಟೆ ಗುರುಚರಣ್ರು ಮಿಜಾರು ಅರಿಮೀನಾಕ್ಷಿ ದೊಡ್ಡ ಅರಿಯಪ್ಪ ಶೆಟ್ಟನ 2 ನಂಬರ್ದಲ್ಲಿ ಅಂಗಡ ಬೇರೆ ಬರ್ಚಿ ಅಡಿಗೆ ಉಂಟಲ್ಲಿ ನಾನು ಬಗೆರ್ಲಿ ಅಣ್ಣ ಬೋಳದ ಗೊತ್ತು ಸತೀಶ್ ಶೆಟ್ಟನ 2 ನಂಬರ್ದಲ್ಲ ಕೃಷ್ಣಾಪುರ ನಡುಮನೆ ಕಮಲ ಪರಮೇಶ್ವರ್ ಶಾಲೆ ಅಂಡ್ರನ ಕ್ಲಬರಡು ಅಂಚ ನಾನೇನು ಆಮೇಟ್ ಕೆಲವು ಉಂಡೆ ಗಂತದ ಪಿರಾವುಡು ಜನಕ್ಕಲ್ಲೊಂಜಿ ಪಾರ್ನ ಪೆಟ್ಟುದುಂಡ ರಡ್ಡ ಬಾದಕ್ಕಲ್ಲ ನಾಯರ್ ಪಗರ್ದ ಆತನ ಸುಧನ್ನ ಬುಟ್ಟನೆ ಬರ್ರ ಬಲಿ ಪಿರಬಲಿ ರಡ್ಡ ಬಾದಕ್ಕಲ್ಲ ಹಲೋ ಓ ಅಲ್ಪದನ್ನ ಪ್ಲಾಸ್ಟಿಕ್ ಬೂರ್ದೊಂದಿಗೆ ದೆಪ್ಪೆರೆ ಬತ್ತೀರಿ ಅಲ್ಲ ಬುಡ್ಪಾಡ್ರಿ ಸರಿ ಮುನಿಯಾಳು ಉದಯ ಕುಮಾರ್ ಶೆಟ್ಟನ 1 ನಂಬರ್ದಲ್ಲಿ ವಿಕ್ರಮ ಕರೆಕ್ಟ್
ಮಿಜಾರು ಅರಿಮೀನಾಕ್ಷಿ ದೊಡ್ಡ ಅರಿಯಪ್ಪ ಶೆಟ್ಟನ 2 ನಂಬರ್ದಲ್ಲಿ ವಿಜಯ ಕೆರೆಟ್. ನಾಯರ್ದ ಎಲ್ಯ ವಿಭಾಗದ ಸೆಮಿಫೈನಲ್ದ ಸ್ಪರ್ಧೆ ಭಾಗವಹಿಸಾದ 72 ಜೊತೆಯಲ್ಲಿ ಸುರೂತ ಸೆಮಿಫೈನಲ್ ಫೈನಲ್ ಪ್ರವೇಶವನ್ನು ಪರ ಸ್ಪರ್ಧೆಡುಳ್ಳಿರು ಮುನಿಯಾಲ್ ಉದಯಕುಮಾರ್ ಶೆಟ್ಟನ 1 ನಂಬರ್ದಲ್ಲಿ ವಿಕ್ರಮ ಕೆರೆಟ್. ಮಿಜಾರು ಅರಿಮೀನಾಕ್ಷಿ ದೊಡ್ಡ ಅರಿಯಪ್ಪ ಶೆಟ್ಟನ 2 ನಂಬರ್ದಲ್ಲಿ ವಿಜಯ ಕೆರೆಟ್. ಕುಂದಬಾರಂದಾಡಿ ಮಾಸ್ತಕಟ್ಟೆ ಸ್ವರೂಪ್ ಪೇರು ಮುನಿಯಾಲ್ ಉದಯಕುಮಾರ್ ಶೆಟ್ಟನ 1 ನಂಬರ್ದಲ್ಲಿ ಗಿಡಬೇರು. ಪಟ್ಟೆ ಗುರುಚರಣ್ರು ಮಿಜಾರು ಅರಿಮೀನಾಕ್ಷಿ ದೊಡ್ಡ ಅರಿಯಪ್ಪ ಶೆಟ್ಟನ 2 ನಂಬರ್ದಲ್ಲಿ ಗಿಡಬೇರು. ನಡಪ್ಪ ಹೋಜಿ ಪಂಡ್ಯೋಕ ನಡಪ್ಯಾರ ಬಲ್ಲಿ ರಡ್ಡು ಪಾಲ್ ದಕ್ಕಲ 4 ಗಂತ ಉಂತವ್ರು. ಮುನಿಯಾಲ್ ಉದಯ ಕುಮಾರ್ ಶೆಟ್ಟನ 1 ನಂಬರ್ದಲ್ಲೂ ವಿಕ್ರಮ ಕರೆಟ್. ಮಿಜಾರು ಹನಿ ಮೀನಾಕ್ಷಿ ದೊಡ್ಡ ಹರಿಯಪ್ಪ ಶೆಟ್ಟನ 2 ನಂಬರ್ದಲ್ಲೂ ವಿಜಯ ಕರೆಟ್. ವಿಜಯ ಕರೆತ್ತ ಮಿಜಾರು ಹರಿಮೀನಾಕ್ಷಿ ದೊಡ್ಡ ಹರಿಯಪ್ಪ ಶೆಟ್ಟನ 2 ನಂಬರ್ದಲ್ಲೂ ಭಾಗವಹಿಸಾದ್ರೆ 72 ಜೊತೆ ನಾವೆರ್ದಲ್ಲಿ ಭಾಗಡು ಸುರುತ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮಲ್ದೇರು ಮಿಜಾರು ಹರಿಮೀನಾಕ್ಷಿ ದೊಡ್ಡ ಹರಿಯಪ್ಪ ಶೆಟ್ಟನ 2 ನಂಬರ್ದಲ್ಲೂ 1187 1199 ಫೈನಲ್ ಪ್ರವೇಶ ಮಲ್ತನ ಮಿಜಾರು ಹರಿಮೀನಾಕ್ಷಿ ದೊಡ್ಡ ಹರಿಯಪ್ಪ ಶೆಟ್ಟನ 2 ನಂಬರ್ದಲ್ಲಿ ಗಿಡದೇರು ಪಟ್ಟೆ ಗುರುಚರಣ್ರು. ನಾಯರ್ತ ಮಲ್ಲ ವಿಭಾಗದ 23 ಜಾತಿಯಲ್ಲಿ ಕೂಟದ ಭಾಗವಹಿಸಾದಿತ್ತ ಕುಡಂಜಿ ಸೆಮಿಫೈನಲ್ ಫೈನಲ್ ಪ್ರವೇಶವನ್ನು ಪರ ಸ್ಪರ್ಧೆಡುಳ್ಳರು ಬೋಳದ ಗೊತ್ತು ಸತೀಶ್ ಶೆಟ್ಟನ 2 ನಂಬರ್ದಲ್ಲಿ ವಿಜಯ ಕೆರೆಟ್. ಕೃಷ್ಣಾಪುರ ನಡುಮನೆ ಕಮಲ ಪರಮೇಶ್ವರ ಶಾಲೆ ಅಂಡ್ರನೆಲ್ಲೂ ವಿಕ್ರಮ ಕೆರೆಟ್. ವಿಜಯ ಕೆರೆ ಬೋಳದ ಗೊತ್ತು ಸತೀಶ್ ಶೆಟ್ಟನ 2 ನಂಬರ್ದಲ್ಲಿಗೆ ವಿಕ್ರಮ ಕೆರೆ ಕೃಷ್ಣಾಪುರ ನಡುಮನೆ ಕಮಲ ಪರಮೇಶ್ವರ ಶಾಲೆ ಅಂಡ್ರನ ನಾಯರ್ದ ಮಲ್ಲೆಯಲ್ಲಿ ಬೈಂದೂರು ವಿಶ್ವನಾಥ ದೇವಾಡಿಗೆರೆ ಬೋಳದ ಗೊತ್ತು ಸತೀಶ್ ಶೆಟ್ಟನ 2 ನಂಬರ್ದ ನಾಯರ್ದ ಮಲ್ಲೆಲಿನ ಗಿಡ ಬೇರೆ. ವಿಟ್ಲ ಕುಂಡರ್ಕ ಕಿಶೋರ್ ಪೂಜಾರ್ ಕೃಷ್ಣಾಪುರ ನಡುಮನೆ ಕಮಲ ಪರಮೇಶ್ವರ ಶಾಲೆ ಅಂಡ್ರೆನ ನಾಯರ್ದ ಮಲ್ಲೆಲಿನ ಗಿಡ ಬೇರೆ.
ಯಾರು ಬೇಕಲ್ಲಿ ರಡ್ ಬಾಲ್ ತಕ್ಕಲ್ಲ ನಲ್ಲ ನಾಯಿರೇ ಪಗರ್ತ ಆತಿಜಾ ಜೋರ ದುಂಬು ಬೀರ ಹೋದು ಬತ್ತದು ಹಾಂ ಆಂಡು ಹಾಂ ವಿಜಯ ಕರೆಟ್ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ 2 ನಂಬರ್ದಲ್ಲೂ ವಿಕ್ರಮ ಕರೆಟ್ ಕೃಷ್ಣಾಪುರ ನಡುಮನೆ ಕಮಲ ಪರಮೇಶ್ವರ ಸಾಲ್ಯಾನ್ರನ್ನೆರಲು ಹಾಂ ಬೈಂದೂರು ವಿಶ್ವನಾಥ್ ದೇವಾಡಿಗೇರಿ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ 2 ನಂಬರ್ದಲ್ಲಿ ಇಡಬೇರೆ ವಿಟ್ಲ ಕುಂಡಡ್ಕ ಕಿಶೋರ್ ಪೂಜಾರ್ ಕೃಷ್ಣಾಪುರ ನಡುಮನೆ ಕಮಲ ಪರಮೇಶ್ವರ ಸಾಲ್ಯಾನ್ರನ್ನೆರಲಿನ ಇಡಬೇರೆ ನೆತ್ತ ಬೆರೀಕೆ ಉಳೆಪಾಡಿ ಪುಲ್ಲೋಡಿ ಬಿಡದ ಕೊಲ್ಲ ಮಿಜಾರು ಹರಿಮೀನಾಕ್ಷಿ ದೋಟ ತಯಾರಾವುಡು ಅಲ್ಲಿಗೆ ಮಾತ ಇರಲಿಲ್ಲ ಫೈನಲ್ ಬತ್ತಲೆ ಕಾಪಂಡು ಅಂದು ಈ ತೊರ್ತು ಫೈನಲ್ಗೆ ಬತ್ತಲಕ್ಲು ಅಣ್ಣ ಬಲ್ಲದ ಎಲ್ಲಿ ಅಂಚನೆ ಮಲ್ಲೆರ್ಲೆ ನಕ್ಲು ಕಟ್ಟು ತಯಾರವಡು ತಡ ಮಲ್ಪರೆ ಬಲ್ಲಿ ದುಂಬು ಜಾಸ್ತಿ ಆಪನದಿಂದ ಕಡಿಮೆ ಆಪುಜಿ ನೇರ ಪಕರ್ಲಿ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ 2 ನಂಬರ್ದಲ್ಲಿ ವಿಜಯ ಕರೆಟ್ ಕೃಷ್ಣಾಪುರ ನಡುಮನೆ ಕಮಲ ಪರಮೇಶ್ವರ ಸಾಲ್ಯಾನ್ರಲ್ಲಿ ವಿಕ್ರಮ ಕರೆಟ್ ನಾಯರದ ಮಲ್ಲ ವಿಭಾಗದ ಕೊಡೊಂಜಿ ಸೆಮಿಫೈನಲ್ದ ಸ್ಪರ್ಧೆ ಫೈನಲ್ ಪ್ರವೇಶ ಮನ್ಪರ ಸ್ಪರ್ಧೆಡುಳ್ಳರೆ ಬೋಳದ ಗುತ್ತಕಲು ವಿಜಯ ಕರೆಟ್ ವಿಕ್ರಮ ಕರೆಟ್ ಕೃಷ್ಣಾಪುರ ನಡುಮನೆ ತಕಲು ಬೈಂದೂರು ವಿಶ್ವನಾಥ ದೇವಾಡಿಗೆರೆ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ 2 ನಂಬರ್ದಲ್ಲಿ ಇಂಗಡ ಬೇರೆ ವಿಟ್ಲ ಕುಂಡಡ್ಕ ಕಿಶೋರ್ ಪೂಜಾರ್ ಕೃಷ್ಣಾಪುರ ನಡುಮನೆ ಕಮಲ ಪರಮೇಶ್ವರ ಸಾಲ್ಯಾನ್ರಲ್ಲಿ ಇಂಗಡ ಬೇರೆ ರಡ್ಡು ಬದ್ದಕ್ಲ ಬಿರಬಲಿ ರಡ್ಡು ಬದ್ದಕ್ಲ ಬುಡ್ರನೆ ಬಲಿ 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 ಉಲೆಪ್ಪಾಡಿ ಪೊಲ್ಲೋಡಿ ಬಿಡು ಉದಯ ಶೆಟ್ಟರೆಲ್ಲ ಮಿಜಾರ್ ಅರಿಮೀನಾಕ್ಷಿ ತೋಟ ಅರಿಯಪ್ಪ ಶೆಟ್ಟನ 1 ನಂಬರ್ದೆಲ್ಲ ಬರಡು ನಾಯದಲ್ಲಿ ವಿಭಾಗದ ಕೊಡಂಜಿ ಸೆಮಿಫೈನಲ್ ಸ್ಪರ್ಧೆ ಬರಡು ಕರೆಕ್ ಬರಡು ಗೆಲ್ಲಪ್ಪು
ಬಲೆ ಸಂದರ್ಭ ಅಣ್ಣ ಇದು ಬರ್ಪುನಾರು ಅಂತ ಬರೆಯಬಲಿ ಇಜಿನ ಬೇಗ ಬಲಿ ಮಾಮ ಉಮೇಶ್ ಚೆನ್ನೈರು ಉಮೇಶ್ ಚೆನ್ನೈರೇ ಬಲೆ ಉಮೇಶ್ ಬರ್ಪೇರಿ ಬಲೆ ಬೋಳದಗುತ್ತು ಸತೀಶ್ ಶೆಟ್ಟರ್ ಅಡ್ಡ ನಂಬರ್ದಲ್ಲಿ ವಿಜಯ ಕರೆಕ್ಟ್. ಕೃಷ್ಣಾಪುರ ನಡುಮನೆ ಕಮಲ ಪರಮೇಶ್ವರ ಸಾಲಿನಲ್ಲಿ ವಿಕ್ರಮ ಕರೆಕ್ಟ್. ವಿಟ್ಲಕೊಂಡಡ್ಕ ಕಿಶೋರ್ ಪೂಜಾರ್ ಕೃಷ್ಣಾಪುರದಲ್ಲಿ ಗಿಡ ಬೇರೆ, ಬೈಂದೂರು ವಿಶ್ವನಾಥ್ ದೇವಡಿಗಿರಿ ಬೋಳದಗುತ್ತು ಸತೀಶ್ ಶೆಟ್ಟರ್ ಅಡ್ಡನೇ ನಂಬರ್ದಲ್ಲಿ ಗಿಡ ಬೇರೆ.
ವಿಜಯಕರೆ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ ಅಡ್ಡ ನಂಬರ್ ದರ್ಲಿಕ್ಕೆ ವಿಕ್ರಮಕರೆ ಕೃಷ್ಣಾಪುರ ನಡುಮನೆ ಕಮಲಾ ಪರಮೇಶ್ವರ್ ಸಾಲಿ ಅನ್ರನೇರ್ಲಿಕ್ಕೆ ನಾವರದ ಮಲ್ಲರ್ಲಿನ ಸೆಮಿಫೈನಲ್ ಸಾಲೆ ವಿಜಯ ಕರುತ್ತ 11:87 12:36 ವಿಜಯ ಕರೆಕ್ಟ್ ಬತ್ತನ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ ಅಡ್ಡ ನಂಬರ್ ದರ್ಲು ಭಾಗವಹಿಸಾಯಿನ 23 ಜೊತೆ ನಾವೆರದ ಮಲ್ಲರ್ಲೆಡೆ ಒಪ್ಪಿನಂಗಡಿದ ವಿಜಯ ವಿಕ್ರಮ ಜೋಡುಕರೆ ಕಮಲಕೂಟದ ನಾವೆರದ ಮಲ್ಲ ವಿಭಾಗದ ಫೈನಲ್ ಪ್ರವೇಶ ಮಲ್ತೆರೆ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ 2ನೇ ನಂಬರ್ ದರ್ಲೆ ಗಿಡಾಯಿನಾರು ಬೈಂದೂರು ವಿಶ್ವನಾಥ ದೇವಾಡಿಗೆರೆ ಅಣ್ಣ ಉಳಪಾಡಿ ಪುಲ್ಲರ್ ಬಿಡದಕ್ಲ ಮಿಜಾರ್ ತಕ್ಲ ನಾವೆರ್ದ ಮಲ್ಲರ್ಲಿನ ಫೈನಲ್ ಕರೆದೆಪ್ಪರ ಕಕ್ಕೆಪದ ಪೆರಂಗಾಲ್ ಬಾಬು ತಾನೆಪ್ಪ ಗೌಡ್ರಲ್ಲ ಬೋಳದ ಗುತ್ತು ಸತೀಶ್ ಶೆಟ್ಟರನ್ನ 2ನೇ ನಂಬರ್ ದೆಲ್ಲನ ಬರಬಾದೆ ಬೋಳದ ಗುತ್ತುದಾಗಲ ಬರಡು ಉಳಪಾಡಿ ಪುಲ್ಲೋಡು ಬೀಡು ಬಲೆ ಉಳೆ ಬಲೆ ಮಿಜಾರು ಅರಿಮೀನಾಕ್ಷಿ ತೋಟ ಅಣ್ಣ ಅಡ್ಡ ಬಳೆ ಬರ ಚಿತ್ತೆ ಬೊಕ್ಕ ಇರಲಿ ಉಲೆಪ್ಪಾಡಿ ಪುಲ್ಲೋಡಿ ಬೀಡು ಉದಯ ಶೆಟ್ಟರ್ನಲ್ಲಿ ವಿಕ್ರಮ ಕರೆಕ್ಟ್ ವಿಜಾರ ಹರಿಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ಟರ್ನ 1ನೇ ನಂಬರ್ ದರ್ಲು ವಿಜಯ ಕರೆಕ್ಟ್ ಅಡ್ಡ ಬಾದಕಲ ಬತ್ತಿಜೇರು ಉಳೆ ಬತ್ತಿಜೇರಾ 5 ನಿಮಿಷ ಕಾಪಲೆ ಬರ್ಪೆರೆ ತೂಕ ಬತ್ತಿಜೇರ ಎಕಡ್ದ ಸೆಮಿಫೈನಲ್ ಫೈನಲ್ ಡಿಕ್ಲೇರ್ ಮಲ್ಪುಗ ಈತ ಬರ್ತೋಗ ಪುಡ ನನ್ನ ಕಾಪರ್ ಉಂಡಣ್ಣ ಒಂದೇ ಸಾಲ್ ಬಾಕಿ ಪುನಃ ಏರ್ ಬರ್ಪೆರೆ ತೂಲೆ ಕಡೆಯತ್ತ ಒಂಜಿ ಸೆಮಿಫೈನಲ್ದ ಸಾಲನ್ನ ಕಾಪು ಇರಂದ ಉಳೆಪ್ಪಾಡಿದಾಗೆಲ್ಲ ಮಿಜಾರ್ದಾಗೆಲ್ಲ ಬರೋಡಣ್ಣ ಗಿಡ ನಿಖಿಲ್ ಓ ಕಂಬಳ 35 ಗಂಟೆ 42 ಗಂಟೆ ಅಲ್ಲ ನಮ್ಮ ಕುಲ್ಲು ಹೋಗ್ಬಡ್ಡ ಆರಾಮೋಡು ನಿದ್ರೆ ಮಲ್ತಿರ ಬೋಡಿತನ ಜನ ಮಾಡಲ್ಲೇರು ಅಲ್ಲ ನೀ ಕಂಬಳ ಬೇಗ ಮುಗಿಯೋಡು ನಾನು ಉಮೇದ ನಿಗಿಲಿಡ ಇದ್ದಿಡ ದಾದ ಕತೆ ಒಂದು ಈ ಪೊರ್ತುಳ್ಳ ತಡ ಮಲ್ಪರುಂಡ ಕಡೆಯತ್ತ ಒಂಜಿ ಸೆಮಿಫೈನಲ್ ಇಪ್ಪನ ಅಣ್ಣ ಮಿಜಾರ್ ದಾಖಲೆ ಬತ್ತಾರ ಮಿಜಾರು ಬಲಿ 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 ಗಿಡ ಹೊಡಿತಾರಪ್ಪ ಹಲೋ ಓ ಬೆಳ್ತಂಗಡಿ ತಾಲೂಕುದ ಮದ್ದಡ್ಕಡ್ ಏಪ್ರಿಲ್ 5ನೇ ತಾರೀಕು ತಾನೆ ಒಂದು MPL ಮ್ಯಾಚ್ ಉಂಡು ಅಂಡರ್ ಆರ್ಮ್ ಕ್ರಿಕೆಟ್ ಟೂರ್ನಮೆಂಟ್ ಕುಡ್ಲದ ಶ್ರೇಷ್ಠ ರಡ್ ತಂಡ NM ಲಬ KGF ಮ್ಯಾಂಗ್ಳೂರ್ಲ ಬೊಕ ಆಯ್ದ ಒರಿದಿನ ಎಡಮ್ಮ ಟೀಮ್ ಪ್ರಾಯೋಜಕತ್ವವನ್ನು ವಹಿಸೋನ್ಯಂಚಿನ 10 ತಂಡದ ಒಂದು ಅಂಡರ್ ಆರ್ಮ್ ಕ್ರಿಕೆಟ್ ಪಂದ್ಯಾಟ ನಡಪರಂಡು ಮದ್ದಡ್ಕ ಅಂದು ಬಂಡ ದುಂಬು ಬಾರಿಯಾತ್ ಮ್ಯಾಚ್ ಆವೊಂದಿತನ ಮೈದಾನ ಅಂದು ಬೆಳ್ತಂಗಡಿ ತಾಲೂಕುದ ಮದ್ದಡ್ಕದ ಪಂದ್ಯಾಟ ಅಂದು ಬಂಡ ಆ ಭಾಗದ ಬಂಟ್ವಾಳ ಮಂಗಳೂರ್ತ ತಂಡರು ಈ ಭಾಗದ ಉಜಿರೆ ಉಪ್ಪಿನಂಗಡಿದ ತಂಡಗಳು ಪೂರ ಭಾಗವಹಿಸಿ ಹೊಂದಿತ್ತನ ಮ್ಯಾಚ್ ಪ್ರತಿಷ್ಠಿತ ಟ್ರೋಫಿ ನಡಪರಂಡು ನಿಗಲ್ ಮಾತಿರಲ ಕ್ರಿಕೆಟ್ ಅಭಿಮಾನಿಗಳಿಗೆ ಆ ಸಂಘಟಕರನಾಗಲಿ ಆತ್ಮೀಯವಾಯಿನ ಆಮಂತ್ರಣ ಕೊರೊಂದಿಲ್ಲೇರು ಅಲ್ಲಲ್ಲಲ್ಲ
ಕರಡು ತಾರಂದುಳ್ಳೇರು ನಾಯರ್ದ ಎಲ್ಲಿ ವಿಭಾಗದ 72 ಜೊತೆಯಲ್ಲಿ ಕೂಟುಡು ಭಾಗವಹಿಸಿದ್ದ ಪಿರೊಂಜಿ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮನ್ಪರ ಸ್ಪರ್ಧೆಡುಳ್ಳೇರು ಉಳೆಪ್ಪಾಡಿ ಪುಳ್ಳೋಡು ಬೇಡು ಉದಯ್ ಶೆಟ್ಟನೆರ್ಲು ವಿಕ್ರಮ ಕರೆಟ್ ಮಿಜಾರು ಅರಿ ಮೀನಾಕ್ಷಿ ದೋಟ ಅರಿಯಪ್ಪ ಶೆಟ್ಟನ ಒಂಜ ನಮ್ಮದಲ್ಲಿ ವಿಜಯ ಕರೆಟ್ ಮಿಜಾರು ಅರಿ ಮೀನಾಕ್ಷಿ ದೋಟ ಅರಿಯಪ್ಪ ಶೆಟ್ಟನ ಒಂಜ ನಂಬರ್ದಲ್ಲ ವಿಕ್ರಮ ಕರೆಟ್ ಉಳೆಪ್ಪಾಡಿ ಪುಳ್ಳೋಡು ಬೇಡು ಉದಯ ಶೆಟ್ಟನ ಎರ್ಲುಲ್ಲ ಸೂರಾಲ್ ಪ್ರದೀಪ್ ನಾಯ್ಕರು ಉಳೆಪ್ಪಾಡಿ ಪುಳ್ಳೋಡು ಬಿಡಿದ ಲಿಂಗಡ ಬೇರೆ ಪಟ್ಟೆ ಗುರುಚರಣ್ರು ಮಿಜಾರು ಅರಿ ಮೀನಾಕ್ಷಿ ದೋಟದ ಲಿಂಗಡ ಬೇರೆ ಪಣಪ್ಪೇಲಿ ಪ್ರವೀಣ್ ಕೋಟ್ರಂಗ್ ಈ ತಾರೀಕು ಬರಡು ಪಣಪೇಲಿ ಪ್ರವೀಣ್ ಕೋಟೆ ಅಂದ್ರೆ ಆ ತಾರೀಕು ಪೋರು ಉಳೆಪ್ಪಾಡಿ ಪುಲ್ಲೋಡಿ ಬಿಡು ಉದಯ ಶೆಟ್ರನ್ನ ನಾಬರದ ಇಲ್ಲಿರಲು ವಿಕ್ರಮ ಕರೆಕ್ಟ್ ವಿಜಾರ ಹರಿಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ರನ್ನ ಒಂಜಿನ ನಂಬರ್ದಿರಲು ವಿಜಯ ಕರೆಕ್ಟ್ ಪಟ್ಟೆ ಗುರುಚರಣ್ರು ವಿಜಾರ ಹರಿಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ರನ್ನ ಒಂಜಿನ ನಂಬರ್ದಿರಲು ಗಿಡ ಬೇರೆ ಸೂರಾಲ್ ಪ್ರದೀಪ್ ನಾಯ್ಕರು ಉಳೆಪ್ಪಾಡಿ ಪುಲ್ಲೋಡಿ ಬಿಡು ಉದಯ ಶೆಟ್ರನ್ನ ಇರ್ಲೇನು ಗಿಡ ಬೇರೆ ಬೇಗ ಬಿಡ್ಪೇರಾ இந்த கேமராதார் கொஞ்சம் பார்த்தாக்க நேரம் பார்க்குறதான் கேமரா இஞ்சிருக்கல அவளுண்டா ಇನಿ ಬರಿಯಾತ್ ಜನ ಕಂಬಳಡು ಓಲೆ ಇತ್ತಂಡಲ್ಲ ವಿದೇಶದ ಕುಲ್ಲೊಂದಲ ಕಂಬಳ ತೋಪು ನಗಲು ಕ್ಯಾಮರಡ ಎಂಚ ಮಾತ ಬರ್ಪುಂಡು ಏರೇರು ವಾನ ಮುಂದ ಕನ್ನಡ ಕಲೆಯನ್ನು ದಿವಂದೇರೆ ಈ ಮಾತ ವ್ಯವಸ್ಥೆಲ್ಲ ಕನ್ನಡಕ ಒಂಜಿ ಚಿವರು ಹೆಚ್ಚು ಕಮ್ಮಿ ಇತ್ತಂಡಲ್ಲ ಫೋನ್ ಮಲ್ತು ಪನ್ಪೇರು ಕಂಬಳ ಕ್ಷೇತ್ರಗೆ ಬರಿಯಾತ್ ಜನ ಕೊಡುಗೆ ಕೊರ್ತನಾಗುಳ್ಳೇರು ಕಂಬಳ ಕ್ಷೇತ್ರದ ಬರಿಯಾತ್ ಜನ ಪುದರ್ ಪಡಿನಾಗುಳ್ಳೇರು ಉಮೇಶ್ ಶೆಣರ್ನ ಕಪ್ಪುಗಡ್ಡದ ಪೊರ್ತುಳ್ಳ ನಮ್ಮ ಕಂಬಳ ಬರೋಂದಿತ್ತ ಏನಿಲ್ಲ ಗಡ್ಡ ಪರಂದಂಡಲ್ಲ ನಾವು ಉಮೇದು ಕಮ್ಮಿ ಆತೈತಿ ಕಂಬಳ ತೂಪುನೋ ಮೇದುಂಡು ಕಂಬಳ ಮಲ್ಪನೋ ಮೇದುಂಡು ಎಟ್ಟು ಮಾತ ಖುಷಿದಾದ ಅಂದ್ಪಂಡ కొంచెం కంబళ ఆయోజన మల్పన అల్ప నమ్మన కంబళ మాతేర్లు పాల్పడేవాడు ఎడ్ಡೆ బల్తనేర్లకి ನಮ್ಮ ಬಹುಮಾನ ಕೊರೋಡು ಆ ಬಲ್ಪುನ ಗಿಡಪುನ ಆ ಜವಣೇರಿನ ನಮ್ಮ ಊರದಾಗಲು ಮಾತ ತೂದು ಸಂತೋಷ ಪಡೆಯೋಡು ನೆಮ್ಮದಿಯಿಂದ ಪಂಡ ಊಲುಂಡೊಂದಕ್ಕೆ ಎಂಡ ನಮ್ಮನ ಮನಸ್ಸುದಲ್ಲ ಉಂಡು ಊಲು ಮಾತ ನೆಮ್ಮದಿ ತಿಕ್ಕೊಂಡು ಆ ಜಾಗಡ್ಬೋದು ನಮ್ಮ ಕಂಬಳ ತೂದ ಆ ಸಹೋದರ ತೆಟ್ಟ ನಮಗೆ ನಾ ಗುರುತದಗಳಿಡ ಪಾತೆರ್ದ ಆ ಎಡ್ಡೆ ಬ್ಯಾಂಡದ ವಾದನಕ್ಕೆ ಎಂದ ನೆಟ್ಟು ಮಾತ ನಮ್ಮ ಖುಷಿ ಪಡೆಪ್ಪ ಸಂತೋಷ ಪನ್ನವು ಉವೇ ನಮ್ಮೊಂದೊಂದು ಅಂಗಡಿಯಲ್ಲಿ ಎಡತಿಕ್ಕುನ ಸೊತ್ತತ್ತು ಅಂದು ಅವು ನಮ್ಮನ ಮನಸ್ಸುದಲ್ಲ ಎಡಿಪನ ಸೊತ್ತು ಅತ್ತ ಮಂಗಳೂರದ ನಮ್ಮನೊಂದು ಆಪ್ತ ಮಿತ್ರೆ 5,000 ರೂಪಾಯಿದ ಒಂದು ಶೇರ್ ಮಾರ್ಕೆಟ್ ಇಡಪಾಡ್ದು 3,000 ಕೋಟಿ ಆದಾಯ ಮಲ್ತೇರಿ ಕಡೇಕಾದ ಒಂದು ಪ್ರಶ್ನೆಗೆ ಅಂದಾಗ ಇದೀಗ ಹೂ ಖುಷಿ ಈತ ಮಾತ್ರ ದುಡ್ಡು ಮಲ್ತಾನೆ ಖುಷಿ ಉಂಡ ಅಂದಕ್ಕೆ ಎಂಡ ಈತ ಮಾತ್ರ ದುಡ್ಡು ಆರೋಗ್ಯ ಹಾಳು ಮಲ್ತೇನು ಸಂಪಾದನೆ ಮಲ್ತೆ ಅಣ್ಣ ಈತ ದುಡ್ಡು ಖರ್ಚು ಮಲ್ತಲೇನ ಆರೋಗ್ಯ ಸರಿ ಮಲ್ಪರ ಒಂದು ಇಜ್ಜಿ ಅಂತ ನೆಮ್ಮದಿಯಿಂದ ಪನ್ನವು ದುಡ್ಡು ಇಜ್ಜಿ ನೆಮ್ಮದಿಯಿಂದ ಪನ್ನೈ ನಮ್ಮ ಇಪ್ಪುನಂಚಿನ ಆ ವ್ಯವಸ್ಥೆ ಪಡೆಪುನಂಚಿನ ಸಂತೋಷಡು ಉಂಡು ಪನ್ನೈನ್ ಆ ಭಾರ್ಯಾತ ದುಡ್ಡುದ ಜನ ಪಂತನ ನೆನಪುನ ಮಾಡೋಣ ಖಂಡಿತ ಅತ ಭಾರಿ ಮಲ್ಲ ಇಲ್ಲಿ ಕಟ್ಟುಂಡ 30 ವರ್ಷ ಎರು ಕಟ್ಟದನಾಗ ನಾ ದುಡ್ಡು ಉರುಪೇರುಂದ ನೀ ಕೋಟಿದ ಇಲ್ಲಿ ಕಟ್ಟದೋಳಿ ಆಗಲಿ ಕಟ್ಟದ್ರೆ ಏನಂದ್ರೆ ರಡ್ಡಿ ಇರು ಮಾತ್ರ ಕಟ್ಟದೇರು ಆ ರಡ್ಡಿ ಇರು ಕಟ್ಟದ ಕಂಬಳಡು ಪಾಲ್ಪಡೆ ಬನಾಗಲೇರು ಏನಿಲ್ಲ ಆನಿದ ನಮ್ಮನ ಅಪ್ಪಮ್ಮ ಇತ್ತನ ಇಲ್ಲಲೇ ಕುಲುದಿಲ್ಲ ಕಿದೆಟ್ ರೆಡ್ಡಿ ಇರ್ಲೇನ ಕಟ್ಟದ ಬಹುಮಾನ ಪಡೆಮನ ಇರುತ್ತೆ ಶಮಾನರಾಗಲಿ ನಮ್ಮ ಪೊಲ್ಲೇರು ಬುಡ್ರ ಬರಂದುಳ್ಳಿ ಬರಾಡು
ಉಳೆಪ್ಪಾಡಿ ಪುಲ್ಲೋಡು ಬೇಡ ಉದಯ ಶೆಟ್ಟಿ ನೇರಲು ವಿಕ್ರಮ ಕರೆಟ್ ಮಿಜಾರು ಅರಿ ಮೀನಾಕ್ಷಿ ದೊಡ್ಡ ಅರಿಯಪ್ಪ ಶೆಟ್ಟ ಒಂಜ ನಂಬರ್ದಲ್ಲಿ ವಿಜಯ ಕರೆಟ್ ನಾಯಕ ವಿಭಾಗದ ಕೊಡೊಂಜಿ ಸೆಮಿಫೈನಲ್ ಸ್ಪರ್ಧೆ ಫೈನಲ್ ಪ್ರವೇಶ ಮನ್ಪರ ಸ್ಪರ್ಧೆಯುಳ್ಳದು ಉಳೆಪ್ಪಾಡಿ ಪುಲ್ಲೋಡು ಬೇಡ ದಕ್ಕಲು ವಿಕ್ರಮ ಕರೆಟ್ ವಿಜಯ ಕರೆಟ್ ಮಿಜಾರು ಅರಿ ಮೀನಾಕ್ಷಿ ದೊಡ್ಡ ಎ ಬೆಳಿ ಉಳಿಪಾಡಿ ಪುಲ್ಲೋಡಿ ಬೂಡು ಉದಯ್ ಶೆಟ್ಟರ್ ವಿಕ್ರಮ ಕರೆಟ್ ಮಿಜಾರ್ ಹರಿಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ಟರ್ ಒಂಜನ ನಂಬರ್ದಲ್ಲಿ ವಿಜಯ ಕರೆಟ್ ಹಲೋ ಓ ರಿಪೇರಾ ಊಟನೇ ಹಾಂ ನೀರು ಉಂತುಜಾ ಉಂತ ಅಂದೆ ಓಡೆ ಬಿಡು ಪುಟ್ರ ಅನಗ ಮುಂಡು ಊರು ಹಾಂ ನಾಬಿರ್ದ ಮಲ್ಲರಿನ ಫೈನಲ್ ದಕ್ಕರದಿತ್ತೇರು ಎಂಚಂದ ಪಲ್ಲೆ ವಿಜಯಕರ ಕಕ್ಕೆಪದ ಬರಂಗಾಲ್ ಬಾಬು ತನ್ನೆಪ್ಪ ಗೌಡರಿಗೆ ವಿಕ್ರಮಕರೆ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ ಅಡ್ಡನೇ ನಂಬರ್ ಇರಲಿ ನನ್ನ ಫೈನಲ್ ಪ್ರವೇಶ ಮಲ್ದನಾಗ್ಲಿ ಬಲ್ಲುದ ಮಲ್ಲ ಬಲ್ಲುದ ಎಲ್ಲಿರ್ಲು ಬಲ್ಲುದಾಗ್ಲಿ ಮರಸೊಂದು ಕೂಡಲೇ ತಯಾರಾದ ಬರೋಡು ನಿಮ್ಮ 30 ನಿಮಿಷದ ಪೊರ್ತುಂಡು ಹಿಡ್ದು ಬರೋಡೇನಿಗ್ಲಿ ದಾಯಿಗೆ ಈ ಕಂಜಿಲೆಗೆ ಬರೋ ಈ ನಮ್ಮನೆ ಮನ್ಪಾರ ನಿಕ್ಲಿ ವಿಕ್ರಮಕರ ಉಳಿಪಾಡಿ ಬುಲ್ಲೋಡಿ ಬಿಡು ಉದಯ ಶೆಟ್ಟರ್ನರ್ಲೆಗೆ ವಿಜಯಕರ ಮಿಜಾರು ಹರಿವಿನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ಟರ್ ಮುಂಜಿನ ನಂಬರ್ ದರ್ಲೆ ವಿಜಯ ಕರುತ್ತ ಮಿಜಾರ ಹರಿ ಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ಟರ್ನ ಒಂಜನೇ ನಂಬರ್ ದರ್ಲು 1191 1215 ಭಾಗವಹಿಸಾಯಿನ 72 ಜೊತೆ ನಾವೆರದ ಎಲ್ಲಿರಲೇಡೆ 36ನೇ ವರ್ಷದ ಉಪ್ಪಿನಂಗಡಿದ ವಿಜಯ ವಿಕ್ರಮ ಜೋಡ್ಕರ ಕಮಲಕೂಟದ ನಾವೆರದ ಎಲ್ಲಿ ವಿಭಾಗದ ಫೈನಲ್ ಪ್ರವೇಶ ಮಲ್ದೆರೆ ಮಿಜಾರ ಹರಿ ಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ಟರ್ನ ಒಂಜನೇ ನಂಬರ್ ದರ್ಲು ಫೈನಲ್ ಪ್ರವೇಶ ಮಲ್ದನ ಮಿಜಾರ ಹರಿ ಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ಟರ್ನ ಎ ಮಿಜಾರ ಹರಿ ಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ಟರ್ನ ಬಿ ಎರ್ಲನ ಪರವಾದ ಮಿಜಾರ ಹರಿ ಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ಟರು ಬರಡು ಅಣ್ಣ ಹಾಂ ಫೈನಲ್ ಪ್ರವೇಶ ಮೂಜಿ ಗಂಟೆದಲ್ಲೇ ಕಮಲ ಮುಗಿದಾವಡು ರಾಜೀವ್ ಶೆಟ್ಟರು ಬಂದಾತನೇ ಕಡೆ ಮೂಜಿ ಗಂಟೆ ಕಮಲ ಮುಗಿಯೋಡೆ ಬೊಕ್ಕ ಗಲಿಗೆಲ್ಲ ಡೆಜ್ಜಿ ನಾನು ಪೇಪರ್ ತಗಲಿಡ ಬಂತರು ಕಂಬಳ ಒಂಜಿ ಪುರ್ಲ ಉಡ್ದನ್ನ ಪ್ರಾಮಾಣಿಕ ಪ್ರಯತ್ನ ನಮ್ಮ ಆ ಪುರ್ಲು ಮಲ್ತ್ಕೊರು ನಂಚಿನ ಮಾತ ಬೆಂಬಲ ಇಪ್ಪುನು ಸಾಕಾರ ಇಪ್ಪುನು ಇರ್ಲಿನಗಲಿಡ ಬಹುಶಃ ಒಂಜಿ ಕಂಬಳ ಕೂಟ ಯಶಸ್ವಿ ಹೊಡೆದಂಡ ಮಾತಾ ಇರ್ಲಿನ ಯಜಮಾನರಗಲಿನ ಸಹಕಾರ ಮದ ಬುಡುಪನಗಲಿನ ಸಹಕಾರ ಇತ್ತನ ಮಾತ್ರ ಸಾಧ್ಯ ಬತ್ತನಂಚಿನ ಮಾತಾ ಪ್ರೇಕ್ಷರು ಇತ್ತನಂಚಿನ ರೆಡ್ ಕನ್ನಡ ಭಾರಿ ಆತ ಪುರ್ಲುಡು ಕಂಬಳ ತೂದು ಸಂತೋಷ ಪಡೆಪೇರು ಇದು ಮಾತ ಜನಗಳಿಗೆ ಈ ವ್ಯವಸ್ಥೆ ಮಲ್ದನಂಚಿನ ಸಂಘಟಕರನಗಳಿಗೆ ಸ್ಫೂರ್ತಿಯುತ ಸಾಕಾರದಾದ ಪಂಡ ಒಂಜಿ ಪುರ್ತುಗು ಸರಿಯಾದ ನಮ್ಮ ಕಂಬಳಗೆ ಕರೆಕ್ ಬರ್ಪುನ ಕರೆಕ್ ಜಪ್ಪನ ಈ ಮಾತ ವ್ಯವಸ್ಥೆಗೆ ನಮ್ಮ ಸಹಕಾರ ಕೋರ್ಡಿನೇಟ್ ಮಾತ್ರ ಯಶಸ್ವಿ ಕಂಬಳ ಕೂಟ ಸಂಘಟನೆ ಮಲ್ಪರ ಸಾಧ್ಯ ಫೈನಲ್ ಪ್ರವೇಶ ಮಲ್ದನಾಗಲು 20 ನಿಮಿಷದಲ್ಲೇ ಬರೋಣ ನಾವೆರ್ದ ಎಲ್ಲಿರನ ಫೈನಲ್ ಕರೆದೆಪ್ಪರ ಮಿಜಾರು ಹರಿ ಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ಟರ್ನ ಎ ಮಿಜಾರ ಹರಿ ಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ಟರ್ನ ಬಿ ಎರ್ಲನ ಪರವಾದ ಮಿಜಾರ ಹರಿ ಮೀನಾಕ್ಷಿ ತೋಟದಾಗಲಿ ಬರಡು
ಅಣ್ಣ ಒಂಜಿ ಬ್ಯಾಂಡ್ದಾಗಲಿ ಒಂಜಿ ಎಡ್ಡ ಪದ್ಯ ಬಾರ್ಸಾವಲ್ಲ ರೆಡ್ ಪದ ಬಾರ್ಸಾವನಂಜಿನ ಪುರ್ತುತ್ತೆ ಹಾಂ ಸಲ್ಲಕ್ಕ ತಕತಯ್ಯ ಬಲೆ ಎಡ್ಡೆ ಪದ ಬಾರ್ಸಲೆ ಆಂಡ ಉಮೇಶ್ ಅಣ್ಣ ರೆಡಿಗೆ ತಿರುಗಿ ಎಲ್ಲ ಡ್ಯಾನ್ಸ್ ಎಲ್ಲ ಮಲ್ಪೇರು ಆ പൊയ്യದ ಕರೆಕ್ಟ್ നടത്തത് ഇനില ആരോഗ്യ സരിയുണ്ട് പൊയ്യട് നടത്തേണ്ട ബക്കർ ದೂರ ಬರೋಂಡಿಗೆ ಅಥ್ಲೆಟ್ನಾಗಲಿ ಸುರುಟು പൊയ്ಯದ ಸಮುದ್ರ ತೀರಡು ಪ್ರಾಕ್ಟೀಸ್ ಮಲ್ತೇಟ ದೂರಗೆ ಬಕ್ಕರ್ ಬುರ್ದು ಎಡ್ಡೆ ಟೈಮಿಂಗ್ಸ್ ಬರ್ಪೇರು ಅಂಚೆ ಉಮೇಶ್ ಅಣ್ಣಯ್ಯರು ಇನಿಲ ಆರೋಗ್ಯವಂತರಾದ ಉಳ್ಳೇರಂದಂಡ ಆ 25 ವರ್ಷ ಆ പൊയ്ಯದ ಕರೆಕ್ಟ್ നടത്തನ ಹಿಡ್ದ ಹತ್ರ ಇನಿಲ ಗಟ್ಟಿ ಮುಟ್ಟಾದ ಉಳ್ಳೇರು ಚಪ್ಪಲ್ ಪಾಡಂದ ಚಪ್ಪಲ್ ಪಾಡಿದ್ದೀನಿ ಈ ಬೆಚ್ಚು ದಾಡಿ ಅವ ಬ್ಯಾಂಡ್ನವ್ರು ನೀವು ಕನ್ನಡದವರಾ ಕನ್ನಡದ ಸಾಂಗ್ಸ್ ಬಾರಿಸಿ ಎಲ್ಲೋದ್ರು ಊಟಕ್ಕೆ ಹೋದ್ರಾ ಹಾಂ ಕಂಬಳದ ಗೌರವ ಅಧ್ಯಕ್ಷರು ಪದಾಧಿಕಾರಿನಾಗ್ಲಿ ಕರೆಗೆ ಏರಿಗೆ ಮಾತಾ ಜಪ್ಪರ ಉಮೇದು ಉಂಡಾಗ್ಲಿ ಮಾತಾ ಬರೋಡು ಅಂಚನೆ ಬಲ್ಲದ ಮಲ್ಲ ಬಲ್ಲದ ಎಲ್ಲಿರನಾಗ್ಲಿ ನಾನು ಐನಾತ್ ಬೇಗನೆ ಇಲ್ಲಿ ಕಟ್ಟುತ್ತಾರೆ ಅದು ಬರೋಡು ಬೊಕ್ಕದಾಗೆಲ್ಲ ಬರೋಡು ಬಂಡಾಗ್ಲಿ ಮರ ಸುಂದರ ಇಜ್ಜಿ ಅಂಚದು ನಿಗಿಲಿ ರೆಡಿ ಆನಾಗ ಅಲ್ಲಿ ರೆಡಿ ಆಪೇರು ಮಾರ್ಚಿ ಸುರುತವಾರಡು ಕಂಬಳಲ್ಲಿ ಮುಗಿಯೊಂದಿತ್ತ ಪುತ್ತೂರದ ಕಂಬಳ ಮುಗಿದು ಮಾರ್ಚ್ 2ನೇ ವಾರಕ್ಕೆ ಬತ್ತನಂಚಿನ ಕಂಬಳ ಇನ್ನಿತ ಉಪ್ಪಿನಂಗಡಿದ ಕಂಬಳ ಮಾರ್ಚ್ 3ನೇ ವಾರ 4ನೇ ವಾರಗೂ ಬರೋಣ ಅಂತೋಗಿ ಬರ್ತದೆ ದಯಪಂಡ ಸಮುದ್ರ ಭಾಗದ ಹತ್ತಿರದ ಕಂಬಳಗಳಿಗೆ ಅಂಚೆನಿ ಸುದ್ದೆ ಬರೀತಾಗಲಿಗೆ ಈ ನವಂಬರ್ ಡಿಸೆಂಬರ್ ಜನವರಿ ಕಂಬಳ ಮಲ್ಪರ ಆಯೋಜನೆ ಮನ್ಪರ ಬಿಚ್ಚಿ ದಯಪಂಡ ಆ ಕೆದು ಮಣ್ಣು ಇತ್ತನೆ ಹಿಡಿದ ಹತ್ರ ಹೊಸ ಇತ್ತನೆ ಹಿಡಿದ ಹತ್ರ ಕಂಡ ಮತ್ತು ಗುರಿ ಬುರುಣು ಅಂತ ಬಂದದು ಮಾರ್ಚ್ ತಿಂಗಳದ ಕೇರಿದ ಕಂಬಳದ ದಿನಾಂಕಲನ್ನು ಸುದೆತ್ತ ಬರೀತ ಕಂಬಳದಾಗಲಿಗೆ ಜಿಲ್ಲಾ ಸಮಿತಿಯಲ್ಲಿ ಕೊರೊಂದುಳ್ಳರು ಬಯಲು ಕಂಬಳಲು ಗುಡ್ಡ ಜಾಗಡಾಪನ ಕಂಬಳ ನವಂಬರ್ ಡಿಸೆಂಬರ್ ಎಲ್ಲ ಐನ ಆಯೋಜನೆ ಮಲ್ಪರಾಪಣು ನೀರಾವರಿದ ವ್ಯವಸ್ಥೆ ಸರಿತನಲ್ಪ ಮಾರ್ಚ್ ತಿಂಗಳ ಕಂಬಳ ಆಯೋಜನೆ ಆಪಣು ತಂಪುದ ಗಾಳಿ ಬೀಜನ ಈ ಪೊರ್ತು ಈತ ಬೆಚ್ಚೆ ಇತ್ತನ್ನೆಲ್ಲ ಬರಿಟು ಪರಪುನಂಚಿನ ಸುದೆ ನೇತ್ರಾವತಿ ಪ್ರಾರಂಭದ ಬಂಗಾಡಿದ ಕಂಬಳ ಅಂಡ ರಡ್ಡು ನದಿ ಸೇರ್ನಂಚಿನ ಕಂಬಳ ನಮ್ಮನ ಉಪ್ಪಿನಂಗಡಿದ ಕಂಬಳ ಸಮುದ್ರ ಸೇರ್ನ ಭಾಗದ ಕಂಬಳ ಜಪ್ಪಿನ ಮೊಗರದ ಕಂಬಳ ಅಂತ ಈ ನೇತ್ರಾವತಿ ನದಿ ಕಿನಾರಡು ನಮ್ಮ ಜಿಲ್ಲದ ಜೀವನ ನದಿ ನೇತ್ರಾವತಿದ ನದಿ ಕಿನಾರಡು ಈ ಮೂಜಿ ಕಂಬಳಲು ಆಯುಷ್ಯನೇ ಒಂದಿಲ್ಲ ಈ ವರ್ಷದ ಭಾರಿ ಬೇಗ ಕಂಬಳ ಮುಗಿನೈತೆ ನಾವು ವಾಮಂಜೂರು ತಿರುವೈಲಿ ಗೊತ್ತದ ಕಂಬಳ ಜಪ್ಪಿನ ಮೊಗರದ ಕಂಬಳ ಅನಂತರದ ಬಾತ ಕಂಬಳಲ್ಲ ಒಂದು 30 ಗಂಟೆದ ಉಲೈ ಕಂಬಳ ಮುಗೀತದೆ ಹೆಚ್ಚಿನ ಕಂಬಳಡು ಪಗಿಳ್ಳಿ ಮುಗಿನಂಚಿನ ಕಂಬಳ ಒಂದು ಸಂಗೀತ ಬಾರಿಸಬಾರ್ದು ಬಾರಿಸಲಿ ಕುಣಿದು ಕುಣಿದು ಬಾರೆ ಫೈನಲ್ದ ಇರಲೇನಾಗಲಿ ಬೇಗ ಕುಸಿಟ್ಟಿನಲ್ಲಿ ತುಂದು ಬರ್ಪಿನ ಒಂಜಿ ಪದ್ಯ ಬೋಡು ಹಾಂ ಒಳಿತು ಮಾಡುವಂತ ಹೋದು ದಿವಸ
ಬಲ್ಲ ಬಲವಿಲ್ಲ ಅಡ್ಡಮಲೈಗಳು ನಾಯಕಮಲ್ಲ ನಾಯಕರಿಲ್ಲ ಒಂದು ಜನ ಪೊರ್ಲುದ ಪದ್ಯ ಒಳಿತು ಮಾಡುವ ಮನುಷ್ಯ ಡಾಕ್ಟರ್ ಶ್ರೀ ಅಶ್ವಥ್ ಪಂತಿನ ಒಂದು ಜನಪದೀಯ ಗೀತೆ ಐನು ಮೂಜಿ ಟ್ರಂಪೆಟ್ ಪದ್ದೊಂದು ಈತ ಪೊರ್ಲುಡು ವಾದ್ಯ ಬಾರಿಸನಿಕ್ಲೆ ಮಾತ ಒಂದು ಅಭಿನಂದನೆ ಅವರ ಚಪ್ಪಾಳೆ ಕೊರಡು ಮಾತಿರಲ್ಲ ಬ್ಯಾಂಡ್ ದಕ್ಲೆ ಆ ಪದ್ಯನು ಉರಿಪುನಾತು ಸುಲಭತ್ತು ಕನ್ನಡದಕ್ಕಲನ್ನು ತುಳು ಬರ್ಪಣಗಲಿ ಈಜಿನ ಕಲ್ಪಡು ಅವೇ ಇಂಜಿನ ಅಂತ ಬಂಡ ಒಳಿತು ಮಾಡು ಮನುಷ್ಯ ನೀನಿರೋದು 3 ದಿವಸ ಉಸಿರು ನಿಂತ ಮೇಲೆ ನಿನ್ನ ಹೆಸರು ಹೇಳುತ್ತಾರ ಮನುಷ್ಯ ಮಾತ ಆಲೋಚನೆ ಮಲ್ಪಡು ತೈತಿ ಬೊಕ್ಕಲ ಪುದರ ಪಣ್ಪುಣಂಚಿನ ಕಾರ್ಯಕ್ರಮ ನಮ್ಮ ಭೂಮಿ ಡಿಪ್ಪುನಾಗ ಮಲ್ತಂಡ ತೈತಿ ಬೊಕ್ಕಲ ಜನಕ್ಕಳು ನೆನಪು ಮಲ್ಪಿರ ಪಣ್ಪುನ ತಾತ್ಪರ್ಯ ಆ ಪದ್ಯದ
ಜನಪದೀಯ ಗೀತೆ ತುಂಬ ಚೆನ್ನಾಗಿ ಬಾರಿಸಿದ್ರಿ. ನಾನು ನಿಮ್ಗೆ ಮತ್ತೊಮ್ಮೆ ಅಭಿನಂದನೆ ಹೇಳ್ತಾ ಇದ್ದೇನೆ. ಇನ್ನು ತಾಯಿ ಸತ್ತ ಮೇಲೆ ಒಂದು ಹೋಗಬಾರದು ಇಂದು ಇತ್ತೆ ದುಡ್ಡು ಕೊಟ್ಟರೆ ಬೇಕಾದ ಸಿಗುತ್ತೆ ಅವತ್ತ ಬನ್ನಿ, ದುಡ್ಡು ಕೊಟ್ಟರೆ ಬನ್ನಿ ದಾಯಿ ಈ ನಮ್ಮನೆ ಕನ್ಫ್ಯೂಸ್ ಮಾಡ್ಬೋರು ಮಾತು ಅಂತ ಇಕ್ಲಿನ ಪಾತ್ರ ಒಂದು ಕಂಬಳ ಮಲ್ಪಣ್ಣು ಓ ಹ್ಞೂ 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 ಅಂದಂದು ಫೈನಲ್ ಪ್ರವೇಶ ಮಾಡಿದ್ರೆ ಲೈನ್ ಅಪ್ ಜಲ್ದಿ ಮಂದಳಿಕೆ ಎ, ಮಂದಳಿಕೆ ಸಿ. ಮಾಳಕಲ್ಲೇರಿ ಬಿ, 80 ಕೊಡಗಬೆಟ್ಟು ಬಿ. ಓಡಾರ ನಾರಾವಿ ಕಗಮದ ಪೆರಗಾಲ ಗೋಳಗದುತ್ತು ಬಿ. ಮಿಜಾರು ಹರಿಮೀನಾಕ್ಷಿ ದೊಡ್ಡ ಬಿ, ಮಿಜಾರು ಹರಿಮೀನಾಕ್ಷಿ ದೊಡ್ಡ ಎ. ಅಂತೆ ಜಲ್ದಿ ಮಾಡಲಿ ಫೈನಲ್ ಸ್ಪರ್ಧೆ ಮುಗಿಕೊಂಡು 191 ಜೊತೆಯನ್ನು ಪಾಲ್ಪಡಿದ ಕೂಡ 300 ಅಗತ್ಯಪಟ್ಟ ಹೆಚ್ಚಿನ ಕೀರ್ತಿ ಪತ್ರಗಳು ಪಾಲ್ಪಡಿದ ಮಾತ್ರ 2 ವಿಚಾರ ಅನ್ನೋದು ಫೈನಲ್ ಪ್ರವೇಶ ತಡಮಲ್ ಪಂದ್ಯ
ಹಲೋ ಜನಪದೀಯ ಗೀತೆ ಆ್ಯಂಡ್ ಬಾರಿ ಪೊರ್ಲುಡು ಒಂಜಿ ಪ್ರಿಯತ್ಯಮನ್ ಲೆಪ್ಪು ನಂಚಿದ ಒಂಜಿ ಪದ್ಯನ್ ಮಾತ ಬಾರಿಸಾಯರು ಅಣ್ಣ ಫೈನಲ್ ಪ್ರವೇಶ ಮಲ್ದಿನ ಇರಲಿ ನಕಲು ದಯದೀದು ತಡ ಮಲ್ಪಂದೆ ಬಲೆ ಒಂಜಿ ಮೇಟ್ ಬೋಟಿಂಗ್ದ ಕಾರ್ಯಕ್ರಮ ಅವೊಂದುಂಡು ಉಬಾರದ ಕಂಬಳ ಅಂತ ಪಂಡ ಅವೊಂಜಿ ಉತ್ಸವದ ಲೆಕ್ಕ ಆವಣ ಪಂಪ ಪರಿಕಲ್ಪನೆ ದಿ ಒಂದು ಈ ಕ್ಷೇತ್ರದ ಶಾಸಕರಾಯನ ಸನ್ಮಾನ್ಯ ಅಶೋಕ್ ಕುಮಾರ್ ರೈಕುಲು ಆಯೋಜನೆ ಮಲ್ತಿನ ಚಿತ್ತನ ಒಂಜಿ ವಿಜಯ ವಿಕ್ರಮ ಜೋಡು ಕರೆ ಕಂಬಳ ಕೂಟ ಬಹುಶಃ ಕೋಡೆ ಬಯ್ಯದ ಕಾರ್ಯಕ್ರಮ ಒಂಜಿ ಉಲ್ಲೇಖ ಆಂಡು ಬರ್ಪಿ ವರ್ಷ ಈ ಜಾಗೆಡ್ ಕಂಬಳ ಮಲ್ಪರೆ ಅಸಾಧ್ಯ ಆಯ್ನ ಹಿಡ್ದು ಅದು ಹಿರೇ ಬಂಡಾಡಿದ ಅಲ್ಪ ಒಂದು 25 ಎಕರೆ ಜಾಗ ತೂದು ಅಲ್ಪ ಕಂಬಳ ಮಲ್ಪನ ಒಂದು ಪಂಪನ ಒಂದು ವಿಚಾರಡು ಮಾತ ಆಲೋಚನೆ ಮಲ್ತೊಂದು ಉಲ್ಲೇರು ಅಂಚ ಅದು ಒಂಜಿ ಯಾನ್ ಮೂಲ ನೆನಪು ಮಲ್ಪಡ್ದು ಅದಕ್ಕೆ ಎಂಡ ಈ ಜಾಗೆಡ್ ಫೈನಲ್ ಪ್ರವೇಶ ಮಲ್ತಿನ ಏರು ಬೊಕ್ಕಾಯ್ತ ವಿಚಾರನು ಪೂರ ಪಂಪೇರಿ ಅನ್ ಸಿಂಪಲ್ ಅದು ಒಂದು ಎಂಡ್ ಪಂಡು ಬಿಡುಪೆ ಚಾಂಪಿಯನ್ ಕುಟ್ಟಿನ ಪಂಪನ ಒಂಜಿ ನಂದಳಿಕೆ ಶ್ರೀಕಾಂತ್ ಭಟ್ರನ ಏರುತ್ತ ಜೋಡಿಡಿ ಚಾಂಪಿಯನ್ ಕುಟ್ಟಿನ ಪಂಪನ ಏರು ಉಂಡು ಒಂಜಿ ಏರು 17 ವರ್ಷ ಕಂಬಳ ಕುಟ್ಟೋಡು ಪಾಲ್ ಪಡೆದು ಬಹುಮಾನ ಮಲ್ಪಣ ಪಂಪನಕ್ಕೆ ಯಾನ ಈ ಸಂದೇಶ ಏರೇ ಕೊರ್ಪನಕ್ಕೆ ಎಂಡ ಚಾಂಪಿಯನ್ ಕುಟ್ಟಿ 17 ವರ್ಷೋಡು ಪಾರ್ದೇನ್ ಪಂಪಣ ಇಡಲ ಕಂಬಳ ಉಂತಾವಡೊಂದು ಅನ್ನ ಹೋರಾಟ ಮಲ್ತನ ಪೇಟದ ಕಲೆಗೆ ಈ ಸಂದೇಶ ಮುಟ್ಟೋಡು ಒಂಜಿ ಏರು 17 ವರ್ಷ ಕೂಟೋಡು ಪಾಲ್ ಪಡೆದು ಒಂಜಿ ಮೆಡಲ್ ಮಲ್ಪಣ ಒಂದು ಬಂಡ ಎರು ಒಂದು ಪಂಡಕಲು ದಾದ ಪರಿಕಲ್ಪನೆ ಹಾಕಲ್ಲ ಎರು ಒಂದು ಪಂಡ ದಾದ ನೀರಕಲು ಒಂದು ಪಂಡು ನೇನ ಆಲೋಚನೆ ಮಲ್ಪಡಕಲು ಕೂಡ ಅಶೋಕಣ್ಣೆ ಪಂಡಿರು ಮೂಲ ಒಲಾಣ ಒಂಜಿ ಕಂಬೋಡ್ ನೇಲೋ ನಿಪ್ಪೇರು ಒಂಜಿ ನಾಯಿ ಸಾಂಕುನ ಯೋಗ್ಯತೆ ಇಜ್ಜನ ಪೇಟದಾಕಲು ಕಂಬಳದ ಬಗ್ಗೆ ಕಂಬಳ ಉಂತಾವಡು ಪಂಡ ಪ್ರಯತ್ನ ಬರೋದಿಲ್ಲ ಪಂಡ 17 ವರ್ಷದ ಕುಟ್ಟಿನ ಪಡಿಕೇಡು ಮೀಯೋಡಾಕಲು ಚಾಂಪಿಯನ್ ಕುಟ್ಟಿನ ಪಡಿಕೇಡು ಮೀಯೋಡು ದಾಯ ಪಂಡ 17 ವರ್ಷ ಒಂಜಿ ಎರುನ್ ತಾಂಕದ ಇನ್ನು ಕೂಟೋಡು ಮೆಡ್ಲು ಮಲ್ಪವನಂಚಿನ ತಾಕತ್ ಒಂಜಿ ಎರುತ್ತ ಯಜಮಾನೆಗೆ ಉಂಡು ಪಂಡ ಆ ಎರುನು ಏತು ಮೋಕೆ ಮಲ್ತಿರನ್ನು ಪಂಡ ನಮ್ಮ ಆಲೋಚನೆ ಮಲ್ಪೋಡು ఆయన సాధన ಮಾತ್ರ ಫೈನಲ್ ಜಪ್ಪನಾಗ ಪಂಪ ಒಂದು ಪೇಟದ ಕಲೆಗೆ ಪಂಡ್ಯಾನು ಕಂಬಳನ್ ಪಂಪನವು ಆ ಎರ್ಲೇನು ಯಾನ್ ಮುರಾಣ್ಲ ಒಂಜಿ ಕಂಬಳಾಡು ಪಣ್ತೆ ಗಡಸು ಪ್ರಾಣಿ ಇನ್ ಪಂಪನವು ಒಂಜಿ ಎರು ಜಾತಿಗೆ ಬಡು ಜಾತಿ ಇನ್ ಪಂಪೇರು ಅಂಚಿನ ಎರುನು ಬೊರ್ಲುಡು ತಾಂಕದು ಈ ಕಂಬಳಡು 17 ವರ್ಷ ಮಂಡ ಮಾತೆ ಇರಲು 17 ವರ್ಷ ಪಾರುಜ ಹೆಚ್ಚ ಮಂಡ 16 ವರ್ಷ ಅಂಚಿತ್ತಿನ ಒಂಜಿ ಕೆಟ್ಟಗರಿದಿರು ಮಾತ್ರ 17 ವರ್ಷ ಪಾರು ಅಟ್ ಬೇತೆ ಬೇತೆ ಕಾಂಬಿನೇಷನ್ ಉಂಡು ಒಂಜಿ ಮುರ್ರ ಇಂಚ ಮಧ್ಯೆ ಬೇತೆ ತಳಿಕುಲ್ಲ ಆ ತಳಿಕ್ ಒಂದು ಆಯ್ನ 1,000 ಎರಟು ಒಂಜಿ ಸಬೆಟ್ ಒಂಜಿ ಮಲ್ಲ ಪಡ್ಪೋಡು 1,000 ಎರಲೇನು ಸೇರಿನ 1,000 ಎರಲೇಡು ಒಂಜಾರು ಅಡ್ಡ ಇರಲು ಪಾರನು ಇರಲು ತಿಕ್ಕುವ ದಯದಿದ್ದು ಗಮನಿಸಲ ಇತ್ತನ ಪ್ರೇಕ್ಷಕರು ಮಾತಾ ಇರಲ್ಲ ಕಂಬಳಡ್ ಪಾರುಜ 1,000 ಎರಟು ಒಂಜಿ ದಿನ ತತ್ತನ ರಡ್ಡಿ ಇರು ತಿಕ್ಕು ಆ ರಡ್ಡಿ ಇರ್ಲೇನು ಕಾಣತ್ತದು ಅಯ್ನ ಜೋಕುಲ್ಲೆಕ್ಕ ತಾಂಕದು ಈ ಕಂಬಳಡ್ ಗಿಡದು ಆ ಯಜಮಾನೆಗಳ ಪುದರ್ ಆ ಎರ್ಲೆಗಳ ಪುದರ್ ಇನಿ ಕೋಡೇಡು ಚೆನ್ನಡ್ದು ಪತ್ತದು ಯಾನ್ ಪಣೊಂದಿತ್ತೆ ಚೆನ್ನಗ ಒಂಜಾತ್ ಕಡೆ ಸನ್ಮಾನ ಅಂಡು ಬಟ್ಟಡ ನಂದಳಿಕೆ ಬಟ್ಟಡ ಪಾಂಡು ಇತ್ತೆ ಯಾನ್ ಪಣೊಂತೆ ವಿರಾಟ್ ಕೊಹ್ಲಿ ಆಯನ್ ಸಚಿನ್ ತೆಂಡೂಲ್ಕರ್ ಕ್ರಿಕೆಟ್ ಮಲ್ಲ ದಿಗ್ಗಜ ಬ್ಯಾಟ್ಸ್ಮನ್ ನಮ್ಮ ಇಂಡಿಯಾಗೆ ಪುದರ್ ಕಣತಿನಾರು ಆಯ್ತು ವೆರಿ ನೆಕ್ಸ್ಟ್ ವಿರಾಟ್ ಕೊಹ್ಲಿ ಇನ್ ಪಂದು ಆ ಕಾಲೋಡಿ ಅನ್ ಪಣ್ತೆ ಇನ್ನಿಲ್ಲ ಪಣೊಂದಿಪ್ಪು ನಮ್ಮ ಕ್ರಿಕೆಟ್ ಆ ಬಕ್ಕೊಂಜಿ ಕುಡೊಂಜಿ ಪಣ್ಪ ಇಂದುಲ ವಾ ಅಂತಾರಾಷ್ಟ್ರೀಯ ಕ್ರೀಡೆಗಳ ಕಮ್ಮಿ ಆತನ ಕಂಬಳ ಆತು ಈ ಕಂಬಳ ಒರಿಯೋಡು ಒರಿಪುಂಡ್ಲ ಒರಿಪುನಕ್ಕೆ ನಮ್ಮ ಮಾತು ಜನ ಯಾನ್ ಬಟ್ಟೆನ ಪದೇ ಪದೇ ದಾಯ ಪಣ್ಪೆ ಅಂತ ಪಂಡ ಕಂಬಳ ಉಂತುಣುಂದಾನಗ ಆರ್ಥಿಕ ಸಮಸ್ಯೆ ಅನಗ ದುಂಬ ಪೀರ ಒಂದು ಆರ್ಥಿಕವಾದ ಸಹಾಯ ಮಲ್ತನಾರು ಬಟ್ರೆ ಸುಮಾರು ಜನರು ಬಟ್ರಲ್ಲವರಿ ಇನ್ನು ಬಟ್ರನ ಇವ್ರಲೇ ಮೂಲ ಇತ್ತನಕ್ಕೆ ಪಣ್ಪೆ ಹೊರತು ಬಾಕಿದಾಗಲಿ ಇನ್ನು ಮಲ್ತಿನ ಮಾತೆಲ್ಲ ಸಹಾಯ ಮಲ್ದಾರು ಆ ಸಹಾಯ ಮಲ್ತನಕ್ಕೆಲ್ಲ ಪೈಕಿಟ್ಟು ಬಟ್ರಲ್ಲ ಓರಿ ಕೇಣ್ಣಗ ಓ ಆತು ದುಡ್ಡು ಇಜ್ಜಿನ ಪಣ್ತನಾರ ಏತು ಬೋರ್ಡ್ ಕೇಳಲಿ ಕಂಬಳ ಓಡನ್ ಪಣ್ದಿನಾರ ಶ್ರೀಕಾಂತ್ ಭಟ್ರು ಅಂಚಾದು ಮಾತೆರೆಗೆಲ್ಲ ಕಂಬಳ ಒರಿಪೇರ ಸಹಾಯ ಮಲ್ದಿನ ಮಾತಾಯ್ತು ಸುಮಾರು ಜನ ಶ್ರಮ ಬಿಡ್ತಿನಕ್ಲು ಉಳ್ಳೇರು ಸುಕುಮಾರ್ ಶೆಟ್ರು ಉಳ್ಳೇರು ಭಾಸ್ಕರ್ ಕೋಟೆಯನ್ರು ಉಳ್ಳೇರು ಬಾರ್ಕೂರು ಶಾಂತಾನಮ್ ಶೆಟ್ರು ಉಳ್ಳೇರು ಇಂಚ ಒರಿಯರ್ನ ಪುದಾರ್ ಪಂಡಲ ಸುಮಾರು ಉಂಡು ಯಾನು ನನ್ನಲೊಂದು ನೆನಪು ಮಲ್ಪಡಾರ ನಮ್ಮೊಟ್ಟು ಇಜ್ಜೇರಿಂದ ಪಣ್ಪನಿಗೆ ನೆನಪು ಮಲ್ಪುಡು ಯಾನು ಮೂಡಬಿದ್ರಿ ಕರಂಜ ವಿನೂ ವಿಶ್ವನಾಥ್ ಶೆಟ್ರಲ್ಲ ಅಂಚಿನ ಮನೋಸ್ಥಿತಿ ಒಂದು ಮನುಷ್ಯ ಕಂಬಳ ಒರಿಯೋಡೊಂದು ಪಣ್ಪನಾಗ ಆ ಕಾಲೋಡು ಪ್ರಯತ್ನ ಬಿಡ್ನಾರು ಮೂಡಬಿದ್ರಿ ಕರಿಂಜ ವಿನೂ ವಿಶ್ವನಾಥ್ ಶೆಟ್ಟರ್ಗಳ ಒಂಜಿ ಜೋರಾಯಿನ ಅಭಿನಂದನೆ ಕೊರಡು ಕಂಬಳ ಒರಿದಿನಿ ಒಂಜಿ ರಡ್ದಂತದ ವ್ಯವಸ್ಥೆ ಇಡತ್ತು ದಾಲ ತೀರಂದನ ಎಲ್ಲ ಆಯ ನಮ್ಮನ ದೈವ ದೇವರೇ ಕೈ ಮುಗಿದೆ ಸ್ವಾಮಿ ದೇವರೇ ಕಂಬಳ ಒರಿಯಾಡಂದು ಅವಲ ಮಲ್ಲ ದೇಣಿಗೆನೆ ನೇನು ಎಲ್ಲಿ ಅಂದ ಪಂಡ್ರೆಜ್ಜಿ ಇತ್ತನಾಕಲು ಮಾತ ಕೊರ್ಪುಜೇರು ಒಂದು ನಂಕಲ ಮಾತೆರಗಲು ಗೊತ್ತುಂಡು ಅಂಡ್ ಕೊರ್ಪನ ಮನೋಸ್ಥಿತಿ ಇತ್ತನಾಕಲು ಮಸ್ತ್ ಜನ ಉಳ್ಳೇರು ಅಂಚಾದು ಈ ಕಂಬಳಲು ಈತ ವಿಜೃಂಭಣೆ ಮಾತು ನಡಪೆರೆ ಸಾಧ್ಯ ಅಂಡು ಮಾತೆರೆಗಳ ಕುಡವರ ಆ ಪೇಟದ ಸಮಸ್ಯೆ ಬಂದಾಗ ಸ್ಪಂದಿಸೈನ ಮಾತೆರೆಗಳ ಮನಸ್ಸು ಬಿಚ್ಚಿದ ಅಭಿನಂದನೆ ಈ ಸಂದರ್ಭ ಪಣೊಂದು ಬಾರಿ ಪೊರ್ಲದೊಂದು ಪದ್ಯ ಬಾರಿಸಲಿ
ಕೂಡ ಫೈನಲ್ ಬರ್ತಿದ್ದ ಮಾತ್ರ ಸಂಭ್ರಮಿಸಿಕೊಂಡು ನಮ್ಮ ನೇರೋಲ ಮುಂದಾಸಿದ ಅಶೋಕ್ ಕುಮಾರ್ ರೈತರ ಶಾಸಕರ ಸಾರಥ್ಯದ ಈ ಕಂಬಳ ತಗೊಂಡು ಫೈನಲ್ ಕೋಟೆ ಜಾತ್ರೆ ಜಾಸ್ತಿ ಜನ ಈ ಸಂತೋಷವನ್ನು ಪಟ್ಟೊಳಬಹುದು ಮಾತ ಏರೇರು ಮಾತ ಇತರ ಮಾತ ಸೇರೊಂದು ಜಾಸ್ತಿ ಜನ ಕುಟುಂಬ ಈ ಫೈನಲ್ ಸಂಭ್ರಮವನ್ನು ಸಂಭ್ರಮಿಸಿರಲ್ಲ ಕೆಲವೇ ಕ್ಷಣಟ್ಟು ಫೈನಲ್ ಎಂದು ಕರೆಯಲ್ಪಟ್ಟು ದಯಮಾಡಿ ನೇರಳು ಮುಂದಾದ ಕಟ್ಟಿದ ಮಾತ ಸದಸ್ಯರಿಗೆ ಪದಾಧಿಕಾರಿಗಳಿಗೆ ಮಾತ ಬಂದು ಸೇರು ನೋಡು ಬೆಳ್ಪಾಡಿಗೆ ಕೇಶವ ಭಂಡಾರದ ಪ್ರಧಾನ ಕಾರ್ಯದರ್ಶಿ ಬರ್ತಿರಾಡಿ ಅಶೋಕ್ ಕುಮಾರ್ ಅರ್ಚನೆ ಮತ್ತು ಕಾರ್ಯಾಧ್ಯಕ್ಷರಿಂದ ಬರ್ತೀರಿ ಮಾತು ಉಲ್ಲೇಖದ ಉಮೇಶ್ ಮತ್ತು ಸೇವಣವೇರಿ ಜಗದೀಶ್ ನಮ್ಮ ನಿರ್ವಹಣೆ ಸಂಸ್ಥೆ ಉಲ್ಲೇಖ ಮನೋಭಾವನೆ ವ್ಯಕ್ತಪಡಿಸಿದ ಆದರ್ಶದ ವ್ಯವಸ್ಥೆ ತಲುಪುವನಾಗಲಿ ಈ ಸಮಿತಿ ಪರಿಪಕ್ವವಾದ ಸೇವೆ ಕೊಳ್ಳುತ್ತೇವೆ ಪ್ರಭಾಕರ ಸಾಮಾನ್ಯರು ಚಂದ್ರಶೇಖರ್ ಸಾಮಾನ್ಯರು ಕುಮಾರನಾಥ ಮಾತೆಲ್ಲ ಸೇರೋಣ ನಮ್ಮ ಕಂಬಳ ಮಾತ ಸೇರೋದು ನಮ್ಮ ಸೇರೋಣ ಜಾಸ್ತಿ ಗುಣದ ಸೇರೋಣ ಎಲ್ಲರಿಗೂ ಕಡೆಗೆ చెప్పారు ಇಮಿಡಿಯೇಟ್ ಅಂತ ವೇದಿಕೆ ಸಮಿತಿ ರಿಜಿಸ್ಟ್ರೇಷನ್ ಸಚಿವರ ಜಂಟಿಯವರು ರಾಜೇಶ್ ಪೂರ ನೇರಳು ಮಂಡಲ ಕಟ್ಕೊಂಡು ನೇರಳು ಮಂಡಲ ಕಟ್ಕೊಂಡು ಮಧ್ಯೆ ಫೈನಲ್ ಪ್ರವೇಶ ಮಾತ್ರ ಫೈನಲ್ ಪ್ರವೇಶ ಮಾಡಿದ್ರೆ ಕಂಬಳದ ಕ್ಷೇತ್ರನೆಯಿಂದ ಹಲವು ಜನಕ್ಕೆ ಕಂಬಳ ಮೆರುಗು ಕೊಟ್ಟರು, ಹಲವು ಜನ ಕಂಬಳಕ್ಕೆ ಮೆರುಗು ನಗಲಿರು, ಹಲವು ಜನ ಕಂಬಳದ ಸುಧರ್ ಪಡೆದ ನಗಲಿರು. ನಮ್ಮ ಉತ್ತರಂಗಡದ ಕಂಬಳದ ಅಧ್ಯಕ್ಷರಾಗಿನ ಅಶೋಕ್ ರೈಕ್ಲು ಕಂಬಳ ಮಾತ್ರ MLA ಆಗ್ತಾರೆ. ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟ್ರೆ ಕಂಬಳ ಮಾತ್ರ MP ಆಗ್ತಾರೆ. ರೈಲು ಮೇಕಿನ ಮೇಲೆ ನಾಗರಾಜ್ ಶೆಟ್ಟಿ ಎಲ್ಲ ಯಜಮಾನರಾದ ಕರ್ನಾಟಕ ಸರ್ಕಾರದ ಮಂತ್ರಿ ಆಗ್ತಾರೆ. ಇನ್ನು ಮಾತ ಕಂಬಳದಲ್ಲ ಪುದರ್ ಪಡೆಯಿನಾಗಲಿ ಒಳ್ಳೆರು, ಕಂಬಳಗೆ ಕೊಡುಗೆ ಕೊರನಾಗಲಿ ಮಸ್ತ್ ಜನ ಒಳ್ಳೆರು. ಕಂಬಳದ ಇರ್ಲೇನು ಸಾಂಕುನಾಗಲಿನ ಪ್ರೀತಿ, ಕಂಬಳದ ಇರ್ಲೇನೊಟ್ಟಿಗಿತ್ತನಂಚಿನ ಬಾಂಧವ್ಯ, ಕಂಬಳದ ಇರುಕೋರ್ನಂಚಿನ ಆ ಒಂಜಿ ಖುಷಿ ಅನುಭವಿಸೈನಾಗ ಮಾತ್ರ ಗೊತ್ತು. ಲಕ್ಷಾಂತರ ರೂಪಾಯಿ ಒಂಜಿ ಬರಿಟಿ ದಿಂಡಲ್ಲ, ಒಂಜಿ ಮೋಕ್ಯದೇರು ಒಂಜಿ ಬರಿಟಿ ದಿಂಡಲ್ಲ, ಇರುತ್ತೆ ಯಜಮಾನಿಕೆಯನ್ನು ಆ ದುಡ್ಡನ್ನ ಇರುನು ಮಾತ್ರ. ಅಂಚಿನ ನಂದಲಿಕೆ ಶ್ರೀಕಾಂತ ಭಟ್ರನ ಚಾಂಪಿಯನ್ ಕುಟ್ಟಿ 2014ನೇ ಇಸವಿದ ಒಂದೇ ಉಪ್ಪಿನಂಗಡಿದ ಕಂಬಳಡೆ ಆನೆ ದಿನ ಬಲದ ಮಲ್ಲ ವಿಭಾಗದ ಒಂಜನೇ ಬಹುಮಾನ ಪಡೆತನೇರು. ಸರಿಸುಮಾರು 15 ವರ್ಷದ ಬೊಕ್ಕ ಅವೇ ಉಪ್ಪಿನಂಗಡಿದ ಕಂಬಳಡ್ಲ ನಂದಲಿಕೆ ಶ್ರೀಕಾಂತ ಭಟ್ನ B ಇರ್ಲು ಫೈನಲ್ ಬರ್ನಂಚಿನ ಈ ಪೊರ್ತು ಹುಷ ಕಂಬಳದ ಇರುತ್ತೆ ಯಜಮಾನ್ಯಗೆ ತಿಕ್ಕುನಂಚಿನ ಖುಷಿದಾದ ಅಂತ ಬಂಡ ಆ ಸಾಂಕಿನೇರು ಕೊರ್ನಂಚಿನ ಮೆಡಲ್ ನಮ್ಮನ್ನ ಆ ಇರುತ್ತೊಟ್ಟು ಇಪ್ಪುನಂಚಿನ ಪೊರ್ತು ನಮ್ಮಲ್ಲ 17 ವರ್ಷ ಪ್ರಾಯದ ಕಂಬಳ ಸಮಿತಿಗೆ ಮಾತ ಬಲೆನ ಒಂಜಿ 17 ವರ್ಷದ ಪ್ರಾಯದ ಇರುಲ ಇನ್ನಿಲ ಬಲದ ಮಲ್ಲ ವಿಭಾಗದ ಒಂಜಿ ಬಹುಮಾನ ಪಡೆಬನಂಚಿನ ಅಪರೂಪದ ಎರು ಅವು ನಂದಳಿಕೆ ಶ್ರೀಕಾಂತ ಭಟ್ರನ ಚಾಂಪಿಯನ್ ಕುಟ್ಟಿಂದ ಬಡರ ಖುಷಿ ಅವನುಂಡು. ಜೂನಿಯರ್ ವಿಭಾಗಡೆ ಮೂಲ್ಕಿದ ಕಂಬಳಡೆ ಜತ್ತಿನ ಕಂಬಳಡೆ ಬಹುಮಾನ ಪಡೆಯಿನೇರು. ಆ ನಂತರ ನಿರಂತರವಾದ ಕಂಬಳದ ಕುಟೋಡು ಬೇತೆ ಬೇತೆ ಜತೆ ಪಾಂಡಲ್ಲ ತಾನು ಬಲ್ತೊಂದು ಬಹುಮಾನ ಪಡೆಯಿನೇರು.
ಕಂಬಳ ಕ್ಷೇತ್ರದ 17 ವರ್ಷ ಪ್ರಾಯದಿಂದ ಬಹುಮಾನ ಪಡೆದರು. ಆ 17 ವರ್ಷ ಏನು ಪುರುಷರು ಸಾಂಕಟ ಮಾತ್ರ ಬಹುಮಾನ ಪಡೆಯಲು ಸಾಧ್ಯ. ಕಂಬಳದ ಊಟದ ಗೌರವ ತೋರಣೆ ಆಗಿರುತ್ತೆ ಜೊತೆ ಇಲ್ಲಿ ನೇರ ಪ್ರಸಾರ ತುಂಬ ಮರ್ಯಾದ ಜನ ಅಭಿಮಾನಿಗಳಿದ್ದಾರೆ. ಆ ಎರಲಿಗೆ ಮೀಸಲಾದ ಒಂದು ಕೆರೆ ನಿರ್ಮಾಣ ಮಾಡ್ತದೆ. ಇಲ್ಲದೆ ಎಡಮ್ಮ ಎರಲಿನ ಕಟ್ಟಲು ಇದೇ ಸಾಂಸ್ಕೃತಿಕ ABC ಎರಲಿನ ನಿರ್ದೇಶ ಮಾಡ್ತಾರೆ. ಫೈನಲ್ ಪ್ರವೇಶ ಬೆಳಗ್ಗೆ ಫೈನಲ್ ಪ್ರವೇಶ ಬರೋದು. ಫೈನಲ್ ಪ್ರವೇಶ ಚಾಂಪಿಯನ್ ಕುಟ್ಟಿನ ಪರಿಚಯ ಪನ್ಮೊಂದಿತ್ತಂಡ 17 ವರ್ಷದ ಒಂಜಿ ಪಯ್ಯನಡು ಉಮೇಶ್ ಅನ್ನ ಕೊಂಚ ಮುಂಡಸ್ ಕಟ್ಲೆ ಉಮೇಶ್ ಮುಲ್ಕಿದ ಕಂಬಳದ ಜೂನಿಯರ್ದ ವಿಭಾಗದ ಜತ್ತಿನ ಸುತ್ತುಡೆ ಆ ವರ್ಷನಿ ಬಹುಮಾನ ಪಡೆಯಿನೇರು. ಅನಂತರ 2 ವರ್ಷ ಜೂನಿಯರ್ದ ವಿಭಾಗದ ಸರಣಿ ಶ್ರೇಷ್ಠ ಬಹುಮಾನ ಪಡೆಯಿನೇರು. ಅನಂತರ ಕರಿಂಜೆಗೆ ಬೋದು 2 ವರ್ಷ ಕರಿಂಜೆ ವಿಶ್ವನಾಥ್ ಶೆಟ್ಟಿಗೆಲ 2 ವರ್ಷ ಚಾಂಪಿಯನ್ ಪಟ್ಟನ್ನು ಕಟ್ಟಿಕೊರ್ನೇರು. ಅನಂತರ 1 ವರ್ಷ ನಂದಳಿಕೆ ಶ್ರೀಕಾಂತ ಭಟ್ರೆಗೆಲ ಒಂದು ಚಾಂಪಿಯನ್ ಪಟ್ಟನ ಗೌರವನ ಕಣತ್ ಕೊರ್ನೇರು. ಬಾರ್ಕೂರು ಶಾಂತರಾಮ್ ಶೆಟ್ಟಿ ಹಿಡಿದು ಬತ್ತನ ಇರು ಸದ್ದಣ್ಣ ನಡೆ ಬತ್ತದ ಇರು ತಾಡೂಣೊಂದು ಪನ್ನೈಕ್ ನಂದಳಿಕೆ ಶ್ರೀಕಾಂತ ಭಟ್ರಾಯರು ಕಣತೇರು. ಕಣತ್ರ ಭಾಗವಹಿಸಿನ ಸುರೂತ ಕಮಲಡ ಬಹುಮಾನ ಪಡೆಯಿನ ಇರು ಇನ್ನಿತ್ತ ದಿನಲ್ಲ ಫೈನಲ್ದ ಹಂತದ ಬರ್ತದೆ. ಫೈನಲ್ದ ಸ್ಪರ್ಧೆಡೆ ಒಂಜನೇ ಬಹುಮಾನದ ತೀರ್ಪು ಒಂದು ಪಡೆದು ನಂದಳಿಕೆ ಭಟ್ರು ಪನ್ಲೆಕ್ಕನೆ ಬಹುಶಃ ಕ್ರಿಕೆಟ್ ಇತಿಹಾಸದ 346 ರನ್ ಹಾಕಿ ನಂಚಿನ ಮಾರ್ಕ್ ಟೇಲರ್ ಆಸ್ಟ್ರೇಲಿಯಾ ತಂಡದ ನಾಯಕಿಯಾದಿತ್ತನೇ ಲಾಸ್ಟ್ ಮ್ಯಾಚಿನ 346 ರನ್ ಪಡೆದಿಲ್ಲ ರಿಟೈರ್ಮೆಂಟ್ ಕುರ್ತು ನಂಚಿನ ಕ್ರಿಕೆಟ್ ಇತಿಹಾಸ ಇತ್ತು ಲೆಕ್ಕನೆ ಚಾಂಪಿಯನ್ ಕುಟ್ಟಿಗೆ ಇನ್ನಿತ್ತ ದಿನ ಬಲದ ಮಲ್ಲ ವಿಭಾಗಡೆ ಒಂದನೇ ಬಹುಮಾನದ ತೀರ್ಪು ಪಡೆದು ನನ್ನ ಮೆತ್ತಿಗೆ ಬಲದ ಮಲ್ಲ ವಿಭಾಗದ ರಿಟೈರ್ಮೆಂಟ್ ಘೋಷಣೆ ಮಾಡ್ತಿದ್ದಾರೆ. ಈ ಅಪರೂಪದ ಕ್ಷಣ ಬಹುಮಾನ ಪಡೆದು ಒಂದು ರಿಟೈರ್ಮೆಂಟ್ ಆಪನಂಚಿನ ಅಪರೂಪದ ಇರು ಅವು ನಂದಳಿಕೆ ಶ್ರೀಕಾಂತ ಭಟ್ರನ ಚಾಂಪಿಯನ್ ಕುಟ್ಟಿಂದ ಪಂಡ್ರೆ ನಂಗೆ ಸಂತೋಷ ಅವೊಂದುಂಡು ಅಂಚಿನ ಎರುಕು ಮಾತಾರಲ್ಲ ಒಂಜಿ ಚಪ್ಪಾಳೆ ತಟ್ಟದು ಅತ್ ಪ್ರೀತಿದ ಅತ ಮೋಕೆದವರು ಇನ್ನಿಲ್ಲ ಬಲ್ಲದ ಮಲ್ಲ ವಿಭಾಗದ ಬಹುಮಾನ ಪಡೆಯನೇರು ನಮ್ಮನ್ನ ಕಣ್ಣೆದುರುಂಡು
ಮೋಡೆನೊಟ್ಟು ಗಿಡಂಡಲ ಬಹುಮಾನ, ಪಾಂಡುನೊಟ್ಟು ಗಿಡಂಡಲ ಬಹುಮಾನ, ಎಲ್ಲೆ ಕುಟ್ಟಿನೊಟ್ಟು ಬಾಂಡಲ ಗಿಡಂಡ ಬಹುಮಾನ, ಚೆನ್ನನೊಟ್ಟುಗು ಬಾಂಡಲ ಬಹುಮಾನ, ಮೋಡೆನೊಟ್ಟು ಗಿಡಂಡಲ ಬಹುಮಾನ. ವಾ ಎರುನು ಕಟ್ಟದ ಗಿಡಂಡಲ ಆ ಚಾಂಪಿಯನ್ ನನ್ನ ಪುದರ್ಗು ತಕ್ಕ ಬಲ್ಪುನಂಚಿನ ಇರು ಚಾಂಪಿಯನ್ ಕುಟ್ಟಿ ಐತೆ. ಇಡ್ಲ ವಿಶೇಷ ದಾನ ಪಂಡ 14ನೇ ಇಸ್ವಿದ ಈ ಕಂಬಳಡಿ ಎ ಬಿ ಬಹುಮಾನ ಪಡಿತೀರಿ. ಅನಂತರ 11 ವರ್ಷದಲ್ಲ ಎ ಬಿ ಬಹುಮಾನ ಪಡನಗಲ ಆ ಕುಟ್ಟಿಯರು ಆರ್ನ ಜೊತೆ ಉಂಡು. ಇನ್ನಿಲ್ಲ 1ನೇ ಬಹುಮಾನದ ತೀರ್ಪುಡ ಉಂಡು. ಆ ಎರುಣು ಗಿಡ ಏನಂಚಿನ 4 ಜನ ಓಟಗಾರನಾಗಲಿ ಕೊಳಕ್ಕೆ 20 ಆನಂದರಿ, ಅಶ್ವತ್ಥ ಶ್ರೀನಿವಾಸ್ ಗೌಡ್ರಿ, ನಕ್ಕರೆ ಜಯಕರ ಮಡಿವಾಳ್ರಿ, ಅಕ್ಕೇರಿ ಸುರೇಶ್ ಶೆಟ್ರಿ 4 ಜನಕ್ಕಲೆಗಲ ಕರ್ನಾಟಕ ಕ್ರೀಡಾ ರತ್ನ ಪ್ರಶಸ್ತಿನ ಪಡೆಯಿನ ಓಟಗಾರನಾಗಲಿ ಈ ಕುಟ್ಟಿನ ಗಿಡ ಏನಾಗಲಿ ಅಂತ ಪನ್ನರ ನಂಗೆ ಖುಷಿ ಆವಂದುಂಡು. ಇಟ್ಲ ನಾನು ವಿಶೇಷತೆ ದಾನೆ ಪಂಡ ಈ 3 ವರ್ಷದ ಆಯರ್ನ ಇರುನು ಗಿಡ ಏನ ಒಂದಿತ್ ಶೆಟ್ರು ಮುರಣಿತಾನೆ ಮದುವೆ ಅದು ಸಾಂಸಾರಿಕ ಜೀವನಗೂ ದಾಂಪತ್ಯ ಜೀವನನ ಮದುವೆ ನಂಚಿನ ಮದುವೆ ಇನ್ನಿತ್ತ ಈ ಬಹುಮಾನ ಈ 3 ವರ್ಷಡು 5ನೇ ಬಹುಮಾನ ಪಡೆಯಿನ ಒಬ್ಬ ಓಟಗಾರ ಬಮ್ರಾಣ ಬೈಲು ಒಂದಿತ್ ಶೆಟ್ರಲ್ಲ ನಮ್ಮ ಪೊಲ್ಲೇರು. ಅಣ್ಣ ಫೈನಲ್ ಪ್ರವೇಶ ಮಲ್ನಾಗಿ ಬರ್ತಾರೆ. ಫೈನಲ್ ಪ್ರವೇಶ ಮಲ್ನಾಗಿ ಬಲೆ ಬಲೆ ಬಲ್ಲ ಎಲ್ಲಿ ಬರ್ತಾರ? ಮಾಳಕಲ್ಲೇರಿ ಬರ್ತಾರ? ಮಾಳಕಲ್ಲೇರಿ 80 ಬಡಗೆ ಬಿಟ್ಟು 80 ಬಡಗೆ ಬಿಡ್ದಾಗ ಬರ್ತಾರ? ಬರಂದಿಲ್ಲ ಬೋಲಾರದಾಗ್ಲಿ ಬೋಲಾರ ತ್ರಿಶಾಲ್ ಕೆ ಪೂಜಾರ್ರಿ, ನಾರಾವಿ ಯುವರಾಜ್ ಜೈನರಿ, ಕಕ್ಕಿ ಬದವ ಪೆರಂಗಾಲ್, ಕಕ್ಕೆ ಬದವ ಪೆರಂಗಾಲ್ ಬೋಳದಾಗುತ್ತೋ ಬೋಳದಾಗುತ್ತೋ ಬರ್ತಾರೆ. ಹಾಂ ಮಿಜಾರು ಹರಿ ಮೀನಾಕ್ಷಿ ದೊಡ್ಡದಾಗ್ಲಿ ಮಿಜಾರ್ ಬರ್ತೀರಾ? ಹಾಂ ತುಗಣ ಬತ್ತನಾಗ್ಲಿ ಒಂಜಿ ಅಡುಗೆ ಹಾಜರತಿ ಬಲ್ಲೆ ಬೋಳಾರ ನಾರಾವಿ ಬರಡು, ಕಕ್ಕೆ ಬದ ಪೆರಂಗಾಲ್ದಾಗ್ಲಿ ಬರಡು, ಮಿಜಾರ್ದಾಗ್ಲಿ ಬರ್ತಾರೆ. ಹಾಂ 80 ಬಡಗೆ ಬಿಟ್ಟು ಮಾಳಕಲ್ಲೇರಿ. ಅಣ್ಣ ಮುಂಡಾಸ್ ತಗಲಿಲ್ಲ ಅಧ್ಯಕ್ಷರು ಬರ್ತಾರಾ? ಅಶೋಕ್ ರೈಲ್ ಬರ್ಜಾರಾ? ಹಾಂ ಬುಕ್ಕದಾಗಲಿ ರೆಡಿ ಆಯ್ರಾ? ಬಾಕಿದಾಗಲಿ ರೆಡಿಯಾ? ಹಾಂ ಬಾಕಿದಾಗಲಿ ರೆಡಿ. ಮಾಳಕಲ್ಲಿರಲ್ಲ 80 ಬಡಗೆ ಬಿಟ್ಟು ಬರ್ತಾರ? 80 ಬಡಗೆ ಬಿಟ್ಟು ಮಾಳಕಲ್ಲೇರಿ ಚೂರು ಬರೋಣ ಬರ್ತಾರೆ. ಮಾಳಕಲ್ಲೇರಿದಾಗಲೇ ಮಾಳ ಹೋಗ್ತಾರೆ. 80 ಬಡಗೆ ಬಿಟ್ಟು 80 ಬಡಗೆ ಬಿಟ್ಟು 80 ಬಡಗೆ ಬಿಟ್ಟಾಗಲಿ ಬರಡು. ಬೋಲಾರ ನಾರಾವಿ ಬರ್ತಾರೆ. ಕಕ್ಕೆ ಬದವ ಪೆರಂಗಾಲ್ ಆಗಲೇ ಮಿಜಾರ್ ಹರಿ ಮೀನಾಕ್ಷಿ ದೊಡ್ಡದಾಗಲಿ ಬರಡು. ಮಿಜಾರ್ ಬರ್ತಾರೆ. ಮಿಜಾರ್ ಉಳ್ಳೇರಾ? ಪೆರಂಗಾಲ್ ಬರ್ತಾರ? ಪೆರಂಗಾಲ್ ಕಕ್ಕೆ ಬದವ ಪೆರಂಗಾಲ್ ಬರ್ತಾನೆ. ನಾರಾವಿ ಬೋಲಾರ ಬರ್ತಾನದ 80 ಬಡಗೆ ಬಿಟ್ಟು ಅಂಜು ಬರಡು. 80 ಬಡಗೆ ಬಿಟ್ಟು 80 ಬಡಗೆ ಬರ್ತಾಗಲಿ ರೋನ್ ಬರ್ತಾರೆ. ಒಂದು ನಿಮಿಷ ಒಂದು ಅಡ್ಡ ಬಲ್ಲಾಗಲಿ ಬರೋಣ. ಒಂದೇ ಒಂದು ನಿಮಿಷ ಒಂಜಿರುತ್ತಲೆ ರಡ್ಡು ನದಿ ಸೇರುನಂಚಿನ ಜಾಗ, ಸಹಸ್ರಲಿಂಗೇಶ್ವರನ ಆಶೀರ್ವಾದ ಇಪ್ಪುನಂಚಿನ ಜಾಗ,
ಧರ್ಮಸ್ಥಳದ ಧರ್ಮಾಧಿಕಾರಿ ಪೂಜ್ಯ ರಾಜಶ್ರೀ ಡಿ ವೀರೇಂದ್ರ ಹೆಗಡೆನ ಶುಭಾಶೀರ್ವಾದದ ಕಂಬಳ, ಧರ್ಮಸ್ಥಳದ ಕ್ಷೇತ್ರದ ಜಾಗ ನಡಪುರಂಚನೆ ಈ ಕಂಬಳ ವಿಶೇಷವಾದ ಪೂಜ್ಯ ಕಾವಂದರನ ಆಶೀರ್ವಾದನ ತಂದು ಈ ಕ್ಷೇತ್ರದ ಶಾಸಕರ ನೇತೃತ್ವ ಹೂಡಿದ ಮಾತ ಬಂದಲು ಸೇರೊಂದು ಮಲ್ಪರಂಚಿನ ಕಂಬಳ 31 ವರ್ಷದ ದೀರ್ಘ ಪ್ರಯಾಣದ ಕಂಬಳ ಈ ಪೊರ್ತುಂಡಮ್ಮ ಫೈನಲ್ ಹಂತದ ಸ್ಪರ್ಧೆಗೆ ಇರು ಕರಗಿಜಪ್ಪನ ಪೊರ್ತುಂಡಮಲ್ಲ. ಕಕ್ಕೆಬದ ಬೆರಂಗಾಲ್ ಬರೋಣ. ಕಕ್ಕೆಬದ ಬೆರಂಗಾಲ್ ಬರ್ತಾರ ಬೆರಂಗಾಲ್. ಅಣ್ಣ ಕಕ್ಕೆಬದ ಬೆರಂಗಾಲ್ ಅಲ್ಲಿ ಹೋಲಾರೆ ಪೆರಂಗಾಲ್ ನಾವೆರ್ದೇರು ನನಗೆ ಬೇಗ ಸಾಲ ಆತನ ಬರೋಡಿತ್ತು ನಿಗ್ಲಿ ಬರ್ತಾರೆ. ಕಕ್ಕೆಬದ ಪೆರಂಗಾಲ್ ಬತ್ತನ ನನ್ನ ಕಕ್ಕೆಬದ ಪೆರಂಗಾಲ್. ಅಣ್ಣ ಪೆರಂಗಾಲ್ ಬರ್ತಾರೆ ಪೆರಂಗಾಲ್ ಬರೋದಿಲ್ಲರಲ್ಪ ಬನ್ನಿ ಅಂತ ಹೋಜಿಂಡು ಅಲ್ಲಲ್ಪ ಬನ್ನಿ ಅಂತ ಹೋಜಿನಾರ ಪೆರಂಗಾಲ್ದಾರನ. ನಾರಾವಿ ಬರ್ತಾರತ್ತೆ ನಾರಾವಿ ಬೋಲಾರ ಬರ್ತೀರಿ ನಾರಾವಿ ಬರ್ತಾನಂತ ನಾರಾವಿದಾಗಲೇ ನಾರಾವಿದಾಗ ಬರ್ತಾರ. ಅಣ್ಣ ಪೆರಂಗಾಲ್ ಬರ್ತಾನೆ. ಹಾಂ ಸಹಸ್ರಲಿಂಗೇಶ್ವರನ ಆಶೀರ್ವಾದಡು ಪೂಜ್ಯ ಧರ್ಮಾಧಿಕಾರಿ ಡಾಕ್ಟರ್ ಡಿ ವೀರೇಂದ್ರ ಹೆಗಡೆರನ ಶುಭಾಶೀರ್ವಾದಡು ಈ ಕ್ಷೇತ್ರದ ಶಾಸಕರೈನ ಅಶೋಕ್ ರೈಕಲನ ಸಾರಥ್ಯಡು ನಡಪುನಂಚಿನ 32ನೇ ವರ್ಷದ ಉಪ್ಪಿನಂಗಡದ ವಿಜಯ ವಿಕ್ರಮ ಜೋಡ್ಕರೆ ಕಮಲಕುಟ್ಟಗೆ ಫೈನಲ್ ಇರಲಿನಾಗಲಿ ಕರೆಕ್ಟ್ ಜತ್ತಂದಲ್ಲರೆ ಸುರಕಾದ ಪದಾಧಿಕಾರಿನಾಗಲಿ ಕರೆಕ್ಟ್ ಜಪ್ಪನ ಮುಖಾಂತರ ಮಾತರಗಿಲ ಶುಭಾಶಯನ ಬಣ್ಣೊಂದು ಕಮಲ ಸಮಿತಿಯ ಗೌರವಾಧ್ಯಕ್ಷರು ಉಮೇಶಣ್ಣಯ್ಯರು ಕಾರ್ಯಾಧ್ಯಕ್ಷರು ಕಾರ್ಯದರ್ಶಿಗಳು ಪದಾಧಿಕಾರಿಗಳು ಮಾತರಿಗೆ ಶುಭಾಶಯ ಪಣ್ಣೊಂದು ಬಲ್ಲಮಲ್ಲ ವಿಭಾಗದ ಫೈನಲ್ ಪ್ರವೇಶ ಮಲ್ದನ ನಂದಳಿಕೆ ಶ್ರೀಕಾಂತ ಭಟ್ನ 1ನೇ ನಂಬರ್ ತೆರಲೆಗೆ ವಿಕ್ರಮ ಕರೆ ನಂದಳಿಕೆ ಶ್ರೀಕಾಂತ ಭಟ್ನ 2ನೇ ನಂಬರ್ 3ನೇ ನಂಬರ್ ತೆರಲೆಗೆ ವಿಜಯ ಕರೆ ಬಲ್ಲಮಲ್ಲ ವಿಭಾಗದ ಫೈನಲ್ ಪ್ರವೇಶ ಮಲ್ದನ ನಂದಳಿಕೆ ಶ್ರೀಕಾಂತ ಭಟ್ನ ಎ ఒక ಸಿಯರ್ಲಿನ ಗಿಡಪ್ಪನಗಲೆ ಬಂಬ್ರಾಣ ಬೈಲು ಒಂದಿತ್ ಶೆಟ್ರೆ ಇಂಥ ದಿನಂತ 5ನೇ ಮೇಡಲದ ರೂವಾರಿ ಮಧುಮೇದ ಶುಭಾಶಯ ಪಣ್ಣಗಳಿಗೆ ಇನ್ನೇ ಶುಭಾಶಯ ಪಣ್ಣೊಂದು ಬಹುಶಃ ಅರ್ಧ ಶತಕ ಬಾರ್ಸಾಬನ ಕ್ರಿಕೆಟ್ ಆಟಗಾರಗಿತ್ಲಕನೇ ಒಂದು 5 ಬಹುಮಾನ ಪಡೆಯಿನ ಬಂಬ್ರಾಣ ಬೈಲು ಒಂದಿತ್ ಶೆಟ್ರೆ 1ನೇ 2ನೇ ಬಹುಮಾನದ ತೀರ್ಪುದ ಇರಲೇನೆ ಗಿಡಪ್ಪುರಂಚಿನ ಓಟಗಾರೆ ಕಂಬಳ ಕುಟ್ಟೋಡು ನಿರಂತರ ಪಾಲ್ಪಡೆಯ ಜೊತೆ 3 ವರ್ಷಡು ಕರಿನ ವರ್ಷಲ ಅತ್ಯಂತ ಹೆಚ್ಚು ಬಹುಮಾನ ಪಡೆಯಿನ ಸರಣಿ ಶ್ರೇಷ್ಠ ಇರಲಿನ ಗಿಡಯಿನಾರೆ ಈ ವರ್ಷಲ ಬಲ್ಲಮಲ್ಲ ವಿಭಾಗದ ಸರಣಿ ಶ್ರೇಷ್ಠದ ಬಹುಮಾನ ಪಡೆಪುರಂಚಿನ ಮುಟ್ಟದ ಇಪುರಂಚಿನ ನನ್ನ ಮೂಜಿ ಸ್ಪರ್ಧೆಲುಲ್ಲ ಅಂಡಲ ಅಂಕದ ಆಧಾರಡೆ ಇದಮುಟ್ಟದ ಬಹುಮಾನದ ಅತಿ ಹೆಚ್ಚು ಬಹುಮಾನ ಪಡೆಯಿನಾರೆ ನಂದಳಿಕೆ ಶ್ರೀಕಾಂತ ಭಟ್ರನ 2ನೇ ನಂಬರ್ದ 1ನೇ ನಂಬರ್ ಗಿಡ ಬನಾರೆ ರೆಂಜಾಳ ಪಂಜಾಲ ಸಂದೇಶ್ ಶೆಟ್ರ್
ಫೈನಲ್ದ ಅಂತಗೂ ಕರೆಕ್ಟ್ ಜತ್ತಂದ್ರೆ ಬಲ್ಲದ ಇಲ್ಲಿ ವಿಭಾಗಡೆ ಫೈನಲ್ ಪ್ರವೇಶ ಮಲ್ದ ಮಾಳಕಲ್ಲೇರಿ ಭರತ್ ಶರತ್ ಶೆಟ್ಟರ್ 2ನೇ ನಂಬರ್ ತೆರಲು ವಿಜಯ ಕರೆಟುಳ್ಳರು 80 ಬಡಗಬೆಟ್ಟು ಕಲ್ಲಪಾಪು ಶೀಕ ಸಂದೀಪ್ ಶೆಟ್ಟರನ 2ನೇ ನಂಬರ್ ತೆರಲು ವಿಕ್ರಮ ಕರೆಟುಳ್ಳರು. ಈ ವರ್ಷದ ಹೆಚ್ಚಿನ ಕಂಬಳದ 1ನೇ ಬಹುಮಾನ ತೀರ್ಪಡೆಯಿನಾರೆ ಮಾಳಕಲ್ಲೇರಿ ಭರತ್ ಶರತ್ ಶೆಟ್ಟರ್. ಕರಿನ ವರ್ಷ ಎಲ್ಲ ವಿಭಾಗದ ಹೆಚ್ಚು ಬಹುಮಾನ ಪಡೆಯೊಂದಿತ್ತು. ಈ ವರ್ಷಲ ಫೈನಲ್ದ ಹಂತದ ಸ್ಪರ್ಧೆ ಡಿಪ್ಪುನಾರೆ 80 ಬಡಗಬೆಟ್ಟು ಕಲ್ಲಪಾಪು ಶೀಕ ಸಂದೀಪ್ ಶೆಟ್ಟರನ 2ನೇ ನಂಬರ್ ತೆರಲು ವಿಕ್ರಮ ಕರೆಟುಳ್ಳರು. ಬೈಂದೂರು ವಿಶ್ವನಾಥ ದೇವಾಡಿಗೆರೆ 80 ಬಡಗಬೆಟ್ಟು ಕಲ್ಲಪಾಪು ಶೀಕ ಸಂದೀಪ್ ಶೆಟ್ಟರ್ 2ನೇ ನಂಬರ್ ತೆರಲು ಗಿಡ ಬೇರೆ ಬಾರಾಡಿ ನತೇಶ್ ಸಪಲಿಗೆರೆ ಮಾಳಕಲ್ಲೇರಿ ಭರತ್ ಶರತ್ ಶೆಟ್ಟರ್ನ ಏರ್ಲೈನ್ ಗಿಡಬನ ಓಟಗಾರೆ. ಅಡ್ಡಬಲ ಇದೆ ವಿಭಾಗಡೆ ಫೈನಲ್ ಪ್ರವೇಶ ಮಲ್ದನ ಬೋಲಾರ ತ್ರಿಶಾಲ್ ಕೆ ಭೂಷಾರ ನೆರ್ಲೆಗೆ ವಿಕ್ರಮಕರ ವಿಜಯಕರ ನಾರಾವಿ ಯುವರಾಜ್ ಚೈನರ್ ನೆರ್ಲೆಗೆ ಬೋಲಾರ ತ್ರಿಶಾಲ್ ಕೆ ಭೂಷಾರ ನೆರ್ಲೆನ್ ಗಿಡ ಬೇರೆ ಮಂದಾರ್ತಿ ಮುದ್ದು ಮನೆ ಭರತ್ ನಾಯ್ಕೆರೆ ನಾರಾವಿ ಯುವರಾಜ್ ಚೈನರ್ ನೆರ್ಲೆನ್ ಪಲೈ ಮುಟ್ಟುವರೆ ಭಟ್ಕಳ ಹರೀಶರ್. ಇಂಥ ದಿನ ಕನಪಲಾಯದ ವಿಭಾಗಡೆ 7ರ ಕೊಲ್ದ ನಿಶಾನಿಗೆ ನೀರ್ಪಾಡ್ದೆ ಕನಪಲಾಯದ ವಿಭಾಗಗಳ ಬಹುಮಾನ ಪಡೆಯ ನೇರ್ತೆ ಜಮಾನ್ರೆ ಅಡ್ಡಬಲಾಯದ ವಿಭಾಗಗಳ ಫೈನಲ್ ಡೊಲ್ಲೆರೆ ಬೋಲಾರ ತ್ರಿಶಾಲ್ ಕೆ ಭೂಷಾರ ನೆರಲು. ಈ ವರ್ಷದ ಅಡ್ಡಬಲಾಯದ ವಿಭಾಗಡೆ ಅತಿ ಹೆಚ್ಚು 1ನೇ ಬಹುಮಾನದ ತೀರ್ಪಡೆಯ ನಾರಾವಿ ಯುವರಾಜ್ ಚೈನರ್ ನೆರಲು ವಿಜಯ ಕರೆಕ್ಟ್ ಜತ್ತೊಂದಲ್ಲರು ಭಟ್ಕಳ ಹರೀಶರಿ ನಾರಾವಿ ಯುವರಾಜ್ ಚೈನರ್ ನೆರಲು ಗಿಡ ಬೇರೆ ಮಂದಾರ್ತಿ ಮುದ್ದು ಮನೆ ಭರತ್ ನಾಯ್ಕಿರಿ ಬೋಲಾರ ತ್ರಿಶಾಲ್ ಕೆ ಭೂಷಾರ್ನ ಏರ್ಲೈನ್ ಗಿಡ ಬೇರೆ. ನಾವರ್ದ ಮಲ್ಲ ವಿಭಾಗದ ಫೈನಲ್ ಪ್ರವೇಶ ಮಲ್ದನ ಕಕ್ಕೆಬದ ಪರಿಂಗಾಲ್ ಬಾಬು ತನೆಪ್ಪಗೌಡರ ನೆರಲೆಗೆ ವಿಜಯಕರ ವಿಕ್ರಮಕರ ಬೋಲದ ಗುತ್ತು ಸತೀಶ್ ಶೆಟ್ಟರ್ 2ನೇ ನಂಬರ್ ತೆರಲೆಗೆ ವಿಜಯಕರದ ಕಕ್ಕೆಬದ ಪರಿಂಗಾಲ್ ಬಾಬು ತನೆಪ್ಪಗೌಡರ ನೆರಲೆಗೆ ಇಡ ಬೇರೆ ಕಕ್ಕೆಬದ ಪರಿಂಗಾಲ್ ಕೃತಿಕ್ ಗೌಡರು ವಿಕ್ರಮಕರ್ತ ಬೋಲದ ಗುತ್ತು ಸತೀಶ್ ಶೆಟ್ಟರ್ನ 2ನೇ ನಂಬರ್ ತೆರಲೆಗೆ ಇಡ ಬೇರೆ ಬೈಂದೂರು ವಿಶ್ವನಾಥ ದೇವಾಡಿಗೆರೆ. ಈ ವರ್ಷದ ರೆಡ್ ಕಮಲ ಬಿಡ್ದು ಮಾತಾ ಕಮಲದ ಫೈನಲಿಸ್ಟ್ನಾಗಲಿ ಕೆಲವು ಕಮಲರು 1ನೇ ಬಹುಮಾನ ಕೆಲವು ಕಮಲರು 2ನೇ ಬಹುಮಾನದ ತೀರ್ಪಡಿನಾಗಲಿ ಕಕ್ಕೆಬದ ಪೆರಿಂಗಾಲ್ ಬಾಬು ತನೆಪ್ಪಗೌಡರ ನಾವರ್ದ ಮಲ್ಲಿರಲು ಇನ್ನಿಲ ಫೈನಲ್ ವಿಜಯ ಕರಟುಲ್ಲೇರು. ಕಳೆದ ವರ್ಷದ ನಾವರ್ದ ಮಲ್ಲ ವಿಭಾಗದ ಅತಿ ಹೆಚ್ಚು ಬಹುಮಾನ ಪಡೆಯಿನ ಬೋಳದ ಗುತ್ತು ಸತೀಶ್ 2ನೇ ನಂಬರ್ ತೆರಲು ಇನ್ನಿತ ದಿನ ಫೈನಲ್ಗೆ ವಿಕ್ರಮ ಕರೆಗೆ ಜತ್ತೊಂದಲ್ಲೇರು. ಕಕ್ಕೆಬದ ಪೆರಿಂಗಾಲ್ ಕೃತಿಕ್ ಗೌಡರು ಕಕ್ಕೆಬದ ಪೆರಿಂಗಾಲ್ ಬಾಬು ತನೆಪ್ಪಗೌಡರ ನೆರಳಿಗಿಡ ಬೇರೆ ಬೈಂದೂರು ವಿಶ್ವನಾಥ ದೇವಾಡಿಗೆರೆ ಬೋಳದ ಗುತ್ತು ಸತೀಶ್ 2ನೇ ನಂಬರ್ ತೆರಲಿನ ಗಿಡ ಬೇರೆ. ನಾವೆರದಲ್ಲಿ ವಿಭಾಗದ ಫೈನಲ್ ಪ್ರವೇಶ ಮಲ್ದೇರೆ ಮಿಜಾರು ಹರಿ ಮೀನಾಕ್ಷಿ ದೊಡ್ಡ ಹರಿಯಪ್ಪ ಶೆಟ್ಟರ್ 2ನೇ ನಂಬರ್ ತೆರಲು ವಿಜಯ ಕರೆಕ್ಟ್ ಮಿಜಾರು ಹರಿ ಮೀನಾಕ್ಷಿ ದೊಡ್ಡ ಹರಿಯಪ್ಪ ಶೆಟ್ಟರ್ನ 1ನೇ ನಂಬರ್ ತೆರಲು ವಿಕ್ರಮ ಕರೆಕ್ಟ್. ಕಂಬಳ ಕ್ಷೇತ್ರಕ್ಕೆ ಕರಿನ ವರ್ಷ ಬರ್ತದೆ ಭಾಗವಹಿಸಾಯಿನ ಸುರೂತ ಕಂಬಳಡೆ ಐಕಳದ ಕಂಬಳಡೆ ನಾವೆರ್ದ ಎಲ್ಲಿ ವಿಭಾಗದ 1ನೇ ಬಹುಮಾನದ ತೀರ್ಪಡೆಯಿನಾರು ಇನ್ನಿತ ದಿನ ಎ ಬೊಕ್ಕ ಬಿ 2 ಬಹುಮಾನ ಪಡೆಯಿನಾರು
ಮಿಜಾರು ಹರಿ ಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ನ ಎ ಇರ್ಲು ಹರಿಯಪ್ಪ ಶೆಟ್ನ ಬಿ ಇರ್ಲು ಫೈನಲ್ಗೆ ಕರೆಕ್ಟ್ ಜಾತೊಂದಲ್ಲೇರು ಪಟ್ಟೆ ಗುರುಚರಣ್ ರೇ ಆ ಎರ್ಲನ್ ಗಿಡಪ್ಪನಂಚಿನ ಓಟಗಾರೆ. ಭಾಗವಹಿಸ್ಯನ್ಯ ಸುರೂತ ಕಂಬಳಡಿ ಬಹುಮಾನ ತಿಕ್ಕೊಡಂದ ಐಟ್ಲ ಒಂಜಿನ ಒಂದು ಅದೃಷ್ಟ ಬೋಡು ಮಿಜಾರು ಹರಿಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ರನೆರ್ಲು ಸುರೂಕ ದಾಯಕಳ ಕಂಬಳಡ ಕರಿನ ವರ್ಷ ಜತ್ತಿನ ಕಂಬಳಡೆ ನಾವಿರದಲ್ಲಿ ಬಾಗಿಡ್ ಒಂಜನೇ ಬಹುಮಾನ ಪಡೆಯಿನಾರೆ. ಇನ್ನಿತ್ತ ದಿನ ರಡ್ಡು ಜೊತೆ ಇರ್ಲಿಲ್ಲ ಒಂಜನೇ ಎರಡನೇ ಬಹುಮಾನದ ತೀರ್ಪುಗೂ ಬಾಧ್ಯರಾತಿರು. ಮಿಜಾರು ಹರಿಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ರನ ಬಿ ಹರಿಯಪ್ಪ ಶೆಟ್ರನ ಎ ಇರ್ಲು ನಾವಿರದಲ್ಲಿ ವಿಭಾಗಡೆ ಫೈನಲ್ಗೆ ಕರೆಕ್ಟ್ ಜಾತೊಂದಲ್ಲೇರು. ಈ ಕಂಬಳ ಒಂಜಿ ಎತ್ಬತ್ತು ಮುಗ್ಗಿಡು ಒಂದು ಬನ್ನಂಚಿನ ಇರಾದ ಇತ್ತಿಂದ ಒಂಜಿ ಚೂರು ತಡಾಂಡಲ್ಲ ಕಂಬಳ ಫೈನಲ್ ಹಂತೋಡು ನಮ್ಮಲ್ಲ. ಯಾರೇ ನೀನು ಉದಯ ಚಕ್ಕಿಟ್ಟಾರೆ ಪೊಯ್ಯದ ಭಾರತದ ದಿನಗಳೆಲ್ಲ ಪೋಡು ಇಲ್ಲಿ ಪಾರಾಯಿನ ಕೊಲ್ಲುದು ಆ ಬ್ಯಾಂಡ್ ಗೊತ್ತಂಚಿನ ಪೋರ್ತುಂಡು ನಮ್ಮಲ್ಲ ಉಮೇದ್ ಮುಖ್ಯ. ಹಲೋ ಓ ಫಸ್ಟ್ ಹೋಗ್ಬಿಟ್ರೆ ನಾಡ್ದೆಲ್ಯಾ కొంచెం కర్రీ రిపేర్ తల్వారు కర్రీ రిపేరి మల్పిజారా ఓ కర్రీ రిపేర్ తరవాలಣ್ಣ కర్రీ రిపేరి బరువేరు నన్న కర్రీ రిపేర్ తరేరు కర్రీ రిపేర్ దాని కడపలు ಹಲೋ ఓ ఓ ಅದೇ ಮನಿ ಪೂಜಾರ್ ఓ ಅಲ್ಲ ಮನಿ ಪೂಜಾರ್ ಒಂದು ಬ್ಯಾಂಡ್ ಶಬ್ದ ಏನು ಬಂಡಲ್ಗೆ ಏನು ಅಂದೆ ವಿಜಯ್ ಅಣ್ಣ ಭಾರಿ ಪೊರ್ಲದ ಬ್ಯಾಂಡ್ ವಾದನ ಓ ಹಲೋ ಬೋಪನ್ನೆ ಅವು ಕುಶಾಲ್ದು ಈ ನರಮಣಿ ಉಂಡತಿ ಇತ್ತೆ ಬಾತಿರ್ನಾರು ಅಂದೆ ಹೊಸಬೆಟ್ಟು ಏರಿ ಮಾರು ಬರ್ಕೆ ಅಂದೆ ಬರ್ತೀರಾ ಅಂದ ಜಾಪುಂಡ ಇಜ್ಜ ಅಂದ ಮನದ ಅರು ಮೈ ಕೊಡು ಬಾತಿರ್ನು ಅಂದ ಹೊಸಬೆಟ್ಟು ಏರಿ ಮಾರು ಬರ್ಕೆ ಈ ಸರ್ತಿನ ಪುದರ್ ಸೇರ್ಸನಗ ಅಲ್ತು ಬುಡ್ನಾಗ ಸುರು ಮಲ್ತಂಡ ಮಂಜೊಟ್ಟಿಗೆ ಎತ್ತನಾಗ ಎತ್ತು ನಾವು ನೋಡಿದ್ರಿ ಹೊಸಬೆಟ್ಟು ಏರಿ ಮಾರು ಬರ್ಕೆ ಚಂದ್ರಾಸ್ ಚೇತನ್ ಸಾಧು ಸನಿಲಿಂದ ಬಂದಾಗ 13 ಸೆಕೆಂಡ್ ಆಪಂಡು ಅಣ್ಣ ಕರೆ ರಿಪೇರ್ ಬೋಡು ಉಳ್ಳೇರ ಅಲ್ಪೈತೆ ಜೂನಿಯರ್ ದ ವಿಭಾಗಡು ನಾಯರ್ ವಿಭಾಗಡು ಸುರತ ಬಹುಮಾನ ಪಡೆಯಿನ ಅಂತ ಅಂದ ಕಂಬಳದ ಬಂಡ ಹಲವು ಜನ ವರ್ಮನೆ ಶಿವಿಡು ಅದಾ ಸುರುಕೇರಿ ಬಲ್ಲದ ಮಲ್ಲ ಬಿಡ್ಪೇರಾ ಬಲ್ತಮಲ್ಲ ಬಲ್ಲುದ ಮಲ್ಲಿರ್ಲೇನೆ ಒಂಜಿ ಗಿಡವನ್ನು ಬರ್ನ ಪೊರ್ತುಡು ಮಾತೆರ್ಲು ಒಂಜಿ ಪುರ್ಲುದ ಚಪ್ಪಾಳೆ ನಂದಲಿಕೆ ಶ್ರೀಕಾಂತ ಪಟ್ಟ ಮುಂಜಾನೆ ನಂಬದಲ್ಲಿ ವಿಜಯ ಕೆರೆಟ್ಟೆ ನಂದಲಿಕೆ ಶ್ರೀಕಾಂತ ಪಟ್ಟ ಮುಂಜಾನೆ ನಂಬದಲ್ಲಿ ವಿಕ್ರಮ ಕೈಟಿತ್ತಿನ ಮೊಬೈಲ್ನ ಕಿಸೆಟ್ ದೀದು ಅತ್ತಂಡ ನಮ್ಮನ್ನ ಬರಿತಾಗಿಲ್ಲ ಗುರ್ತದಾಗಿಲ್ಲ 11 ಕೊರ್ದಿಲ್ಲ ಗುರ್ತ ಇಜ್ಜನ್ನಾಗಲೇ ಕೊರ್ನ ಚಪ್ಪಾಳೆ ಬಿಟ್ಟದಾನೆ ಮೊಬೈಲ್ ಸಿಕ್ಕಂದು ಅಂತ ಕಿಸೆಟ್ ದಿ ಒಂಡಟ್ಟೆಡ್ಡೆ ಅದನ್ನು ಬರಿ ಬಂಬ್ರಾಣ ಬೈಲು ಒಂದು ಶೆಟ್ ನಂದಲಿಕೆ ಶ್ರೀಕಾಂತ ಪಟ್ಟ ಮುಂಜಾನೆ ನಂಬದಲ್ಲಿ ಗಿಡ ಒಂದು ಬರ್ಪೇರಿ ಮುಂಜಿನ ನಂಬರ್ ದಾನ ಮುಂಜಿನ ನಂಬರ್ ದಾನ ಮೂಜನೆ ನಂಬದಲ್ಲಿ ಗಿಡ ಒಂದು ಬರ್ಪೇರಿ ಸುರು ಗಿಡ ಒಂದು ಬತ್ ನೆರ್ಕು ಬಮ್ಮನ 1 ಮಿನಿಟ್ ಗಿಡ ಒಂದು ಬಿಡ್ತಿ ಅಂಗ್ಲ ಕರೆರಿ ಪೇರಿ ಮಲ್ತೋನ್ವಾ ಬಲ್ಲು ಕೊರಡು ಬಂಬ್ರಾಣ ಬೈಲು 5ನೇ ಬಹುಮಾನದ ಒಬ್ಬ ಒಟ್ಟಗಾರೆ ಕಂಬಳ ಕ್ಷೇತ್ರಡೆ 17 ವರ್ಷದ ದೀರ್ಘ ಪಯಣದೇರು ಇನ್ನಿಲ ಬಲದ ಮಲ್ಲ ವಿಭಾಗಡೆ 1ನೇ ಬಹುಮಾನ ಪಡೆ ಬನೇರು
4 ಜನ ಓಟಗಾರರಾಗಲಿಗೆ ಒಂದು ಪ್ರಶಸ್ತಿನ ದೆತ್ತು ಕೊರ್ದಿತ್ತಂಡ ಐಟ್ ಚಾಂಪಿಯನ್ ಕುಟ್ಟಿನಲ್ಲ ಒಂದು ಪಾತ್ರ ಉಂಡು ಆ 2 ಗಿಡ ಏನಾಗಲಿ ಮಾತು ಒಳ್ಳೆರ ಆಗ್ಲಿಗೆ ಮಾತರಿಗಿಲ್ಲ ಒಂದು ಕ್ರೀಡಾರತ್ನ ಪ್ರಶಸ್ತಿಲ್ಲ ತೆಗೆದ್ರೆ ಆ ಕಂಬಳ ಕ್ಷೇತ್ರದ ಆ ಪಯಣ ಭಾರ್ಯಾತ ಏರ್ಲು ಟ್ರೈನಿಂಗ್ ಮಲ್ತನ ಇರು ಚಾಂಪಿಯನ್ ಕುಟ್ಟಿ ಮುಣಕೂರದ ಮೋಡ ಇಪ್ಪರೆಯಾವು ಇನಿ ಪಾಂಡು ಇಪ್ಪರೆಯಾವು ದುಂಬದ ರಾಕೆಟ್ ಮೋಡ ಇಪ್ಪರೆಯಾವು ವಾ ಎರುಕು ಕಟ್ಟಂಡಲ್ಲ ಆ ಎರುನು ಪರ್ಪದ ಬಹುಮಾನ ದಿತ್ತು ಕೊರ್ಬಂಡು ಗಿಡ ಬನಾಗ ಒಂಜಿ ವೇಗನು ಕೊರ್ಬಂಡು ಆ ಎರುನು ಗಿಡ ಹೊಡೆದಂಡ ಒಂಜಿ ಧೈರ್ಯ ಎಲ್ಲ ಬೋಡು ಪಾರ ತಾಕತ್ತಲ್ಲ ಬೋಡು ಅಂಚಿನ ಅಪರೂಪದ ಏರು ಬಲ್ಲದ ಮಲ್ಲ ವಿಭಾಗದ ನಿವೃತ್ತಿ ಘೋಷಣೆ ಮಲ್ಪನೆರು ಕಂಬಳದ ಕೂಟೋಡು 5 ಸಲ ಚಾಂಪಿಯನ್ ಆಫ್ ದ ಇಯರ್ ಪ್ರಶಸ್ತಿ ಪಡೆಯಿನೇರು ಇದ್ರ ಜೊತೆ ಪಾಂಡು ಏರುನ ಸಾಂಕಿನ್ಯಾರು ನಂದಳಿಕೆ ಶ್ರೀಕಾಂತ ಭಟ್ರು ಪುತ್ತೂರದ 15 ವರ್ಷದ ಕಂಬಳಡ 16 ವರ್ಷ ಬಹುಮಾನ ಪಡೆಯಿನ ಅಪರೂಪದ ಏರುಲ ನಂದಳಿಕೆ ಶ್ರೀಕಾಂತ ಭಟ್ರನ ಪಾಂಡು ಏರು ಪಾಂಡುಲ ಕುಟ್ಟಿಲ ಜೊತೆಯಾದ ಬರ್ಯಾತ ಬಹುಮಾನ ಪಡೆಯಿನ ಅಪರೂಪದ ಚಾಂಪಿಯನ್ ಕುಟ್ಟಿ ಇನ್ನಿಲ್ಲ ಫೈನಲ್ದ ಹಂತದ 1ನೇ ಬಹುಮಾನದ ತೀರ್ಪುಗೂ ಬಾಜನರಾತೇರು ಅಂಚಿನ ಅಪರೂಪದ ಇರುತ್ತೆ ಚಮನ್ರಿ ನಂದಳಿಕೆ ಶ್ರೀಕಾಂತ ಭಟ್ರು ಕರಿನ ವರ್ಷದಕ್ಕ ಮೂಜಿ ಜೊತೆ ಇರ್ಲಿನ ಕಟ್ಟದ ಕಂಬಳ ಕೂಟೋಡು ಪಾಲ್ಪಡೆ ಮನಾರು ನಮ್ಮ ಬೆಂಗಳೂರದ ರಾಜ್ಯ ರಾಜಧಾನಿ ನಡತನಂಚಿನ ಕಂಬಳಡ್ಲ ಬಲ್ಲದ ಮಲ್ಲ ವಿಭಾಗಡೆ 1ನೇ ಬಹುಮಾನದ ತೀರ್ಪು ಅಡೆಯಿನಾರು ಮುಣಕೂರದ ಮೋಡೆ ಪುದರಿತ್ರ ನಂದಳಿಕೆದ ಮೋಡೆ ಸತತ ಬಾಯಿನ 2013ನೇ ಇಸ್ವಿ ಹಿಡಿದು ಪತ್ತಿನ 2025ನೇ ಇಸ್ವಿ ಮುಟ್ಲ ಇನಿಲಾ ಬಹುಮಾನ ಪಡೊಂದು ವೈಪುನಂಚಿನ ಅಪರೂಪದೇರು ನಂದಳಿಕೆ ಶ್ರೀಕಾಂತ ಭಟ್ರನ ಮೋಡೆ ಎಂದು ಪಡ್ರ ನಂಗೆ ಖುಷಿ ಅವನ್ನೊಂಡು ಆತ ಪೊರ್ಲುದು ಆತ ಪ್ರಾಯದೇರು ಪಾರಡು ದಂಡ ಆತ ಪೊರ್ಲುಡು ಸಾಂಕಂಡ ಮಾತ್ರ ಸಾಧ್ಯ ಆ ಪೊರ್ಲುದ ಸಾಂಕಾಣಿಕೆಡು ಆ ಎರ್ಲಿನ ಪ್ರೀತಿಡ ಸಾಂಕಿನೇಟ್ ಮಾತ್ರ ಇನಿಲಾ ಬಹುಮಾನ ಪಡೆಬನ ಇರ್ತ ಯಶಮಾನರಾದುಲ್ಲರು ನಂದಳಿಕೆ ಶ್ರೀಕಾಂತ ಭಟ್ರನ 3ನೇ ನಂಬರ್ದಿರ್ಲು ವಿಜಯ ಕರೆಕ್ಟ್ ತಯಾರಾವನ್ನುಲ್ಲರೆ ತಯಾರಾತ ಬಿಡೋಲಿ 3ನೇ ನಂಬರ್ದ ನಂದಳಿಕೆ ಶ್ರೀಕಾಂತ ಭಟ್ರನ 3ನೇ ನಂಬರ್ದಿರ್ಲು ಇನ್ನಿತ್ತ ದಿನ ಚಾಂಪಿಯನ್ ಕುಟ್ಟಿಗೆ 1ನೇ ಬಹುಮಾನದ ಗೌರವವನ್ನು ಕೊರೆದು ಬಲ್ಲದ ಮಲ್ಲ ವಿಭಾಗದ ವಿದಾಯದ ಓಟ ಐತ ಜೊತೆ ಬಹುಮಾನದ ಓಟ ಐತ ಜೊತೆ 5ನೇ ಬಹುಮಾನ ಪಡೆವನ ಬಂಬ್ರಾಣ ಬಯಲು ವಂದಿತ್ ಶೆಟ್ಟನ 5ನೇ ಬಹುಮಾನದ ಓಟ ಈ ಮಾತ ಓಟದ ಸಾಕ್ಷಿ ಆಪನಂಚಿನ ಓಟ ಆ ಸಹಸ್ರಲಿಂಗೇಶ್ವರ ದೇವರನ ಆಶೀರ್ವಾದ ನಡಪನಂಚಿನ ಉಪ್ಪಿನಂಗಡಿದ ವಿಜಯ ವಿಕ್ರಮ ಜೋಡುಕರೆ ಕಂಬಳ ಕೂಟಡು ವಿಜಯ ಕರೆಕ್ಟ್ ಬರೋದಿಲ್ಲ ಚೂರ್ಲಾ ತಡಮಲ್ ಪಂದೆ ಬಿಡೋಡು ನನ್ನ ಬಲ್ ಬಡ್ಚಿ ದೆಪ್ಪಲ್ 39 ವರ್ಷ ಈ ಕಂಬಳದ ಸಂಘಟನದ ಗೌರವಾಧ್ಯಕ್ಷರಾದ ಉಮೇಶ್ ಶೇಣಾಯರುಳ್ಳೇರು ಮೀಸೆ ಮಾತ ಪರಂದಂಡಲ್ಲ ಮನಸ್ಸು ನನ್ನಲ್ಲ ಪರಂದರಿಗೆ ಮನಸ್ಸಿನಲ್ಲ ಉತ್ಸಾಹ ಹೊಡಲ್ಲೇರು ಈ ಥರ ಹಿಡಿದು ಆ ಥರ ಮುಟ ನಡತೊಂದು ಪಿರೈತೆ ನಡತೊಂದು ಬರಂದುಲ್ಲೇರು ಬಿಡ್ಬೇರ ಕಂಬಳದ ಉಮೇದ ಪಾರ್ನಂಚಿನ ಶಕ್ತಿ ಇತ್ತಂಡಲ್ಲ ಇಂಚ 17 ವರ್ಷ ಪ್ರಾಯ ಅಂದ ಲೆಕ್ಕಿಸದೆ ಏನಿಲ್ಲ ಕಟ್ಟಿನೀರುಟ್ಟು ಪಾರದ ಮೆಡ್ಲೆ ದೆತ್ತು ಕೊರಪೆಂದ ಹಂಚಿನ ಇರು ಚಾಂಪಿಯನ್ ಕುಟ್ಟಿ ಆ ಪುದರ್ಗೆ ತಕ್ಕ ಪಾರ್ನೆ ಹಂಚಿನ ಇರು ಇರೊಂಚೂರು ಬರೀ ಇಟ್ವಲ್ಲಣ್ಣ ಆ ಗಿಟ ಹಂಗಿದ್ದಾರೆ ಮಧು ಬೊಕ್ಕಲ್ಲವೇ ಐನು ಮಾತಾಡ್ಬಿಡ್ಪಂಗಿಲ್ಲದೆ ಮಧು ಕರ್ ಲವೇರ್ ಕಟ್ಪಾಡಿ ಶೇಖರ್ ಮುಗ್ಲಿಗ್ಲಿ ಇನ್ನೊಂದು ಶೀಲ್ಡ್ ಇತ್ತೆ ಬುಡ್ಪುನಾಕ್ಲು ಕಟ್ಪಾಡಿ ಶೇಖರ್ಲ ಲವೇರ್ಲ ಕಟ್ಪಾಡಿ ಶೇಖರ್ಲ ನಂದಳಿಕೆ ಶ್ರೀಕಾಂತ ಭಟ್ರನ 3ನೇ ನಂಬರ್ದ ಚಾಂಪಿಯನ್ ಕುಟ್ಟಿನ ಬಲ್ಲಮಲ್ಲ ವಿಭಾಗದ ಅಂತಿಮ ವಿದಾಯದ ಓಟ 1ನೇ ಬಹುಮಾನದ ಓಟ ನಂದಳಿಕೆ ಸಿ 11:52
ಒಂದನೇ ಬಹುಮಾನದ ನಂದಳಿಕೆ ಶ್ರೀಕಾಂತ ಭಟ್ನ 3ನೇ ನಂಬರ್ ಗಿಡ ಏನಾರೆ ಬಂಬ್ರಾಣ ಬೈಲು ಒಂದಿತ್ ಶೆಟ್ರೆ 5ನೇ ಬಹುಮಾನದ ಓಟ ಒಂಜಿ ಮಾತೆರ್ಲೆ ಗಟ್ಟಿ ಚಪ್ಪಾಳೆ ಬಿಟ್ಲಾನ. ಹಲೋ ಓ ಅರೆಗೊಂಜಿ ಚದಿ ದನೆ ಮೈ ಕೊಡುವತ್ತೀರಿ ನಾವು ಅಂದ ಪಾತಾಡು ಮಿಜಾರು ಅರಿ ಮೀನಾಕ್ಷಿ ತೋಟ ಅರಿಯಪ್ಪ ಶೆಟ್ಟನ 1ನೇ ನಂಬರ್ದಲ್ಲಿನೇ ವಿಜಯ ಕ್ಯಾರೆಟ್ ಬಿಡ್ಪೇರಿ. ಒಂಜನೇ ಬಹುಮಾನ ಇಕ್ಲಿಗ ಸುರು ಬುಡ್ನೇಕು ಒಂಜನೇ ಬಹುಮಾನ ಏನ ವಿಕ್ರಮ ಕರೆಕ್ಟ್ ಅವತ್ತು ವಿಜಯ ಬಿಡ್ತಾರೆ ವಿಕ್ರಮಡ ವಿಜಯ ಕರೆತ್ತ ಕರೆ ಪಕ್ಕತ್ತು ಬರುತ್ತೇರಿ ಮಲ್ಲ ಹೆಚ್ಚು ವಿಕ್ರಮ ಕರೆಕ್ಟ್ ಬೀನ್ ಬಿಡ್ಪೇರಿ. ತೃತೀಯ ಬುಕ್ಕ ಚತುರ್ಥ ಬಹುಮಾನದಲ್ಲಿ ಶೀಲ್ಡ್ ಉಂಡು. ಮಾದ ಬುಡ್ನೆಗಳಿಗೆ 1ನೇ ಬಹುಮಾನದ ತೀರ್ಪಡಿ ನೇರ್ಲಿನ ಮಾದ ಮರಡಿ ಅಸ್ಲಾಮರ ಲತಿಪೇರ್ಲ ಮರುಡಿ ಅಸ್ಲಾಮ ಗುರುವನ್ಕಿರಿ ಲತ್ತಿಪೇರ್ಲ ವಿಜಾರು ಅರಿಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ರನ್ನ 1ನೇ ನಂಬರ್ದಲ್ಲಿ ಬಿಡ್ತಾರೆ. ಕರೀನ ವರ್ಷ ಕಂಬಳ ಕ್ಷೇತ್ರಕ್ಕೆ ಬತ್ತನ ಒಬ್ಬ ಉದಯೋನ್ಮುಖ ಉದ್ಯಮಿ ಕಂಬಳ ಕ್ಷೇತ್ರಕ್ಕೆ ಪಾದಾರ್ಪಣೆ ಮಲ್ತನ ವರ್ಷನೇ ಸುರೂತ ಕಂಬಳಡಿ ನಾವರದಲ್ಲಿ ವಿಭಾಗದ 1ನೇ ಬಹುಮಾನ ತೀರ್ಪಡಿ ವಿಜಾರು ಅರಿಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ರನ್ನ 1ನೇ ನಂಬರ್ದರ್ಲೆಗೆ 36ನೇ ವರ್ಷದ ಉಪ್ಪಿನ ಅಂಗಡಿದ ವಿಜಯ ವಿಕ್ರಮ ಜೋಡುಕರೆ ಕಂಬಳಕೂಟದ ನಾವರದಲ್ಲಿ ವಿಭಾಗದ 1ನೇ ಬಹುಮಾನ 1ನೇ ಬಹುಮಾನದ ತೀರ್ಪಡಿ ನಮ್ಮ ವಿಜಾರು ಅರಿಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ರನ್ನ 1ನೇ ನಂಬರ್ದರ್ಲೆಗೆ 1ನೇ ನಂಬರ್ದರ್ಲೆಗೆ ಗಿಡ ಏನಾರು ಪಟ್ಟೆ ಗುರುಚರಣ್ರ ನಂದಳಿಕೆ ಶ್ರೀಕಾಂತ ಭಟ್ರನ 1ನೇ ನಂಬರ್ದಲ್ಲಿನೇ ವಿಕ್ರಮ ಕ್ಯಾರೆಟ್ ಬಿಡ್ಪೇರಿ. 1180 ನಂದಳಿಕೆ ಬಿಡ್ಪೇರಾ ಸರಿ ಏರು ಸಂದೇಶ್ ಶೆಟ್ರ ಗಿಡ ಬನ್ನಾರ ಹಲೋ ಓ ಏರ್ ಗಿಡ್ಪನು ರಂಜಾಲ ಪಂಜಾಲ ಸಂದೇಶ್ ಶೆಟ್ ರೆಂಜಾಳ ಪಂಜಾಲ ಸಂದೇಶ್ ಶೆಟ್ರ 2ನೇ ಬಹುಮಾನದ ನಂದಳಿಕೆ ಶ್ರೀಕಾಂತ ಭಟ್ರನ 1ನೇ ನಂಬರ್ದಲ್ಲಿ ಗಿಡ ಒಂದು ಬರೋಳ್ಳೇರು. ಉಜಿರ ದಿವಾಕರ ಭಂಡಾರಲ ಸೋತ್ಕಲ್ ಸತ್ಸಿರ್ಲ ದಿವಾಕರ್ ಬಂಡರ್ಲ ಸೋತ್ಕಲ್ ಸತ್ಸಿರ್ಲ ಇರ್ಲಿನ ಬುಡುಪನಾಗಲಿ ರೆಂಜಾಳ ಪಂಜಾಲ ಸಂದೇಶ್ ಶೆಟ್ರು ರೆಂಜಾಳ ಪಂಜಾಲ ಸತೀಶ್ ಶೆಟ್ರನ ಸುಪುತ್ರೆ ರೆಂಜಾಳ ಪಂಜಾಲ ಸತೀಶ್ ಶೆಟ್ರು ಸುರೂತ ಪುತ್ತೂರದ ಕಮಲಡ ನಾವರದಲ್ಲಿ ವಿಭಾಗನ ಗಿಡದ ಬಹುಮಾನ ಪಡೆಯಿನಾರೆ. ಸರಿಸುಮಾರು 85-95 ಮುಟ್ಟ ನಾವರದ ಮಲ್ಲರ್ಲಿ ನಾವರದಲ್ಲಿ ಗಿಡದ ಬಹುಮಾನ ಪಡೆಯ ನಂದಳಿಕೆ ಶ್ರೀಕಾಂತ ಭಟ್ರ 1ನೇ ನಂಬರ್ದರ್ಲೆಗೆ 36ನೇ ವರ್ಷದ ಉಪ್ಪಿನಂಗಡಿ ವಿಜಯ ವಿಕ್ರಮ ಜೋಡುಕರೆ ಕಂಬಳಕೂಟದ ಬಲ್ಲದ ಮಲ್ಲ ವಿಭಾಗದ 2ನೇ ಬಹುಮಾನ 2ನೇ ಬಹುಮಾನದ ಇರ್ಲಿನ ಗಿಡ ಏನಾರು ರೆಂಜಾಳ ಪಂಜಾಲ ಸಂದೇಶ್ ಶೆಟ್ರ್ ಲತ್ತು ಪ್ರಾಯದ ಹುಡುಗಿ ಸುಮಾರು ಕಂಬಳದ ಸೆಮಿಫೈನಲ್ ಹಂತಕ್ಕೆ ಬರ್ತದೆ ಬಹುಮಾನ ವಂಚಿತರಾತಾರೆ. ಸ್ನೇಹಕೂಟದ ಕಂಬಳದ ಮೂಜಿ ಕಂಬಳದ ಬಹುಮಾನ ಪಡೆಯೋ ಓಟಗಾರೆ ಭವಿಷ್ಯದ ಓಟಗಾರೆ ರೆಂಜಾಳ ಪಂಜಾಲ ಸತೀಶ್ ಶೆಟ್ರಲ್ಲ ಅಂಚನೆ ಗಟ್ಟಿ ಜವಣೆ ಆದಿತ್ತದು ಭಾರಿ ಬಲೋಟು ಬಲ್ಲದಿದ್ದು ಗಿಡಪುರಂಚಿನ ಓಟಗಾರೆ ಅರ್ನ ಸುಪುತ್ರೆ ನನ್ನ ದುಂಬದ ದಿನ ಬಲ್ಲದ ಮಲ್ಲ ವಿಭಾಗದ ಇರಲಿಲ್ಲ ಬಲದಲ್ಲಿ ವಿಭಾಗ ವಿಭಾಗಲ್ನ ಗಿಡವರಂಚಿನ ತಾಕತ್ತಂಚಿನ ಓಟಗಾರೆ 2 ವರ್ಷ ದುಬೈಗೆ ಹೋದ ಉದ್ದಿಮೆ ಬೇಲೆಡಿತ್ತದು ಇತ್ತೆ ಕಂಬಳದ ಆಸಕ್ತಿ ಕೂಡ ಊರಿಗೂ ಬತ್ತನಾರೆ ಭವಿಷ್ಯದ ದುಂಬದ ದಿನಟ್ಟು ಬಹುಮಾನ ಪಡೆಬನ ಒಬ್ಬ ಓಟಗಾರೆ ಅದು ರೂಪುಗೊಳ್ಳಂಚಿನ ಭರವಸೆದ ಓಟಗಾರೆ ಕರೆಕ್ಟ್ ತಾರಂದ್ರೆ ಬಲ್ಲದಲ್ಲಿ ವಿಭಾಗದ ಫೈನಲ್ ಪ್ರವೇಶ ಮಂತದ 1ನೇ ಬಹುಮಾನ 2ನೇ ಬಹುಮಾನದ ಸ್ಪರ್ಧೆಯಲ್ಲಿ ಮಾಳಕಲ್ಲೇರಿ ಭರತ್ ಸರಸ್ ಶೆಟ್ನ 2ನೇ ನಂಬರ್ದಲ್ಲಿರುವ ವಿಜಯ ಕ್ಯಾರೆಟ್ 80 ಬಡಗಬೆಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ನ 2ನೇ ನಂಬರ್ದಲ್ಲಿರುವ ವಿಕ್ರಮ ಕ್ಯಾರೆಟ್ ವಿಜಯ ಕೆರೆ ಮಾಳಕಲ್ಲೇರಿ ಭರತ್ ಶೆಟ್ರನ್ನ ಸರಸ್ ಶೆಟ್ರನ್ನ 2ನೇ ನಂಬರ್ದಲ್ಲಿಗೆ ವಿಕ್ರಮ ಕೆರೆ 80 ಬಡಗಬೆಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ನ 2ನೇ ನಂಬರ್ದಲ್ಲಿಗೆ ಬಾರಾಡಿನ ತೇಸೇರಿ ಮಾಳಕಲ್ಲೇರಿ ಭರತ್ ಸರಸ್ ಶೆಟ್ನ 2ನೇ ನಂಬರ್ದಲ್ಲಿ ಗಿಡ ಬೇರೆ ಬೈಂದೂರು ವಿಶ್ವನಾಥ ದೇವಾಡಿಗೆರೆ 80 ಬಡಗಬೆಟ್ಟು ಕಲ್ಲಬಾಪು ಶ್ರೀಕಾ ಸಂದೀಪ್ ಶೆಟ್ನ 2ನೇ ನಂಬರ್ದಲ್ಲಿ ಗಿಡ ಬೇರೆ ನಕ್ರೆ ಹರೀಶರ್ಲ ಕಡಂದರ ಗಣೇಶರ್ಲ ಮಾಳಕಲ್ಲೇರಿ ಭರತ್ ಸರಸ್ ಶೆಟ್ನ
ಬಲ್ಲದೇರ್ಲೇನ ಮಾತಾದ ಉಡುಪೇರು ಹಾ ಸುರತ್ಕಲ್ ಸತ್ಸೇರ್ಲ ಬಜಗೋಲಿ ಶಂಕರ್ಲ 80 ಬಡಗಬೆಟ್ಟು ಕಲ್ಲವ ಪುರ್ಷಿಕ ಸಂದೀಪ್ ಶೆಟ್ಟಿ ನಡನಂಬದಲ್ಲಿ ಮಾತಾದ ಉಡುಪೇರು ತೃತೀಯ ಬುಕ್ಕ ಚತುರ್ಥ ಬಹುಮಾನ ಉಂಡು. ತೃತೀಯ ಬುಕ್ಕ ಬಹುಮಾನ ಚತುರ್ಥ ಬಹುಮಾನ ಮುಜನೇ ಬಹುಮಾನ ಸುರತ್ಕಲ್ ಪಾಂಚಜನ ಯೋಗೀಶ್ ಪೂಜಾರಿಗೆ. 4ನೇ ಬಹುಮಾನ ಕೊಳಕೇರ್ವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾನ್ ರನ್ನರ್ಲೆಗ್. ಬಜಗೋಲಿ ಶಂಕರ್ಲ ಮುಡಾರ್ ಬಜಗೋಲಿ ಸತ್ಸೇರ್ಲ ದನೆ 80 ಬಡಗಬೆಟ್ಟದಲ್ಲಿ ಮಾತಾದ ಮಾದಪುಡ್ನಾಗಿ ಸುರತ್ಕಲ್ ಸತ್ಸೇರ್ ಮಾಲಕಲ್ಲೇರಿ ಭರತ್ ಶರತ್ ಶೆಟ್ಟರ್ 2ನೇ ನಂಬರ್ ವಿಜಯ ಕರಟುಲ್ಲ. ವಿಕ್ರಮ ಕರಟಿ 80 ಬಡಗಬೆಟ್ಟು ಕಲ್ಲ ಪಾಪ ಶ್ರೀಕಾಂತ್ ಸಂದೀಪ್ ಶೆಟ್ಟರ್ 2ನೇ ನಂಬರ್ ತೆರಲುಲ್ಲ. ಮಾಲಕಲ್ಲೇರಿ ಭರತ್ ಶೆಟ್ಟರ್ ಬಲ್ಲದ ಮಲ್ಲ ವಿಭಾಗದ ಇರ್ಲಿನ ಗಿಡದ ಬಹುಮಾನ ಪಡೆಯೊಂದಿತ್ತನಾರು. ಒಂಜಿ ತಾಕತ್ತದ ಓಟಗಾರೆ ವೇರುನು ಬಲ್ಲು ಕೈಕೊಂಡಲ್ಲ ಒಂಜಿ ಗಟ್ಟಿ ಬಲ್ಲುಡು ಗಿಡದ ಬಹುಮಾನ ದೆತ್ಕೊರು ನಂಚಿನ ಓಟಗಾರ ಅದಿತ್ತೇರು. ಕರಿನ ವರ್ಷದ ಬೊಕ್ಕ ಆ ಕಂಜಿಲಿನ ಕಡೆದ ಜೂನಿಯರ್ದ ವಿಭಾಗದ ಸ್ಪರ್ಧೆ ಮಲ್ತದ ನಾವಿರ್ದ ಎಲ್ಲಿ ವಿಭಾಗಲ್ಲ ಬಲ್ಲದ ಎಲ್ಲಿ ವಿಭಾಗಲ್ಲ ಸ್ಪರ್ಧೆ ಹಿಡಿತಿದ್ದು. ಈ ವರ್ಷದ ಹೆಚ್ಚಿನ ಕಂಬಳರು 1ನೇ 2ನೇ ಬಹುಮಾನದ ತೀರ್ಪಡೆಯಿನ್ಯಾರು. ಮಾಲಕಲ್ಲೇರಿ ಭರತ್ ಶರತ್ ಶೆಟ್ಟರ್ 2ನೇ ನಂಬರ್ ತೆರಲು ವಿಜಯ ಕರಟ್ ತಯಾರಾವಂದುಲ್ಲರೆ. 80 ಬಡಗಬೆಟ್ಟು ಕಲ್ಲಪಾಪ ಶ್ರೀಕ ಸಂದೀಪ್ ಶೆಟ್ಟರ್ 80 ಬಡಗಬೆಟ್ಟು ಒಂದು ಬಂಡ 80 ಒಂದು ವಾರ್ಡದ ಪುದರ್. ಆ ಗ್ರಾಮ ಪಂಚಾಯತ್ ರಾಷ್ಟ್ರೀಯ ಪುರಸ್ಕಾರ ಪಡೆಯಿನಂಚಿನ ಒಂಜಿ ಗ್ರಾಮ ಪಂಚಾಯತ್ 80 ಬಡಗಬೆಟ್ಟು ಗ್ರಾಮ ಪಂಚಾಯತ್ಗೆ ರಾಷ್ಟ್ರೀಯ ಪುರಸ್ಕಾರ ತೆಗೆದನು. ಅಂಚಿನ 80 ಬಡಗಬೆಟ್ಟದ ಊರುಡಿತದೆ ಒಂಜಿ ಉದ್ದಿಮೆದಾರ ರೈತ ಕಾಂಟ್ರಾಕ್ಟ್ದಾರ ಆದಿತ್ತನಾರೆ ಕಲ್ಲಪಾಪು ಸಂದೀಪ್ ಶೆಟ್ಟರ್. ಕಂಬಳ ಕ್ಷೇತ್ರಡು ಕರಿನ ವರ್ಷದ ಬೊಕ್ಕ ಜೂನಿಯರ್ದ ವಿಭಾಗದ ಭವನಲ್ಲ ಪಡೊಂದುಪ್ಪನ ಇರ್ತೈಚ ಮಾರ ಇನ್ನಿತ ದಿನಲ್ಲ ಫೈನಲ್ ಹಂತದ ಸ್ಪರ್ಧೆ ಇಡಲಿರಿ. 80 ಬಡಗಬೆಟ್ಟ ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟರ್ 2ನೇ ನಂಬರ್ ತೆರಲು ವಿಕ್ರಮ ಕರೆಟ್. ಬೈಂದೂರು ಭಾಗದ ಹುಸೇನ್ ಬೋಲ್ಟ್ ಒಂದು ಪುದರಿತನ ಬೈಂದೂರು ವಿಶ್ವನಾಥ ದೇವಾಡಿಗೆರೆ 80 ಬಡಗಬೆಟ್ಟ ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟರ್ 2ನೇ ನಂಬರ್ ತೆರಲು ಗಿಡ ಬೇರೆ. ಬಾರಾಡಿ ನತೇಶ್ ಸಪಲಿಗೆರೆ ಮಾಲಕಲ್ಲೇರಿ ಭರತ್ ಶರತ್ ಶೆಟ್ಟರ್ 2ನೇ ನಂಬರ್ ತೆರಲೇನೆ ಗಿಡ ಒಂದು ಬರೋದಿಲ್ಲ. ಬಲ್ಲುದ ಎಲ್ಲಿರಲೇನ ಫೈನಲ್ದ ಸ್ಪರ್ಧೆ. ಫೈನಲ್ದ ಹಂತದ ಸ್ಪರ್ಧೆದ ಖುಷಿ ಬೇತೆ. ಆ ನೇರ ಸ್ಪರ್ಧೆಡು ಬಹುಮಾನ 1ನೇ 2ನೇ ಬಹುಮಾನದ ತೀರ್ಪುಡು 17.03 ಸೆಕೆಂಡ್ ಇಲ್ಲ ರಿಸಲ್ಟ್ ಬರ್ಪುನಂಚಿನ ಇಂಥ ದಿನ ಅಲ್ಲ ಒಂದು ಪ್ಲಾಸ್ಟಿಕ್ ಬುರ್ನಣ್ಣ ಏರಿಪದ ಕರತ್ತಾಗಲಿ ವಿಜಯ ಕರತ್ತಾಗಲಿ ನೆಟ ಪೋಡು ಮಿತ್ತಿರದ ಬೋದ್ದೆ ಪೋಡು ನೀಗಲು ಬಲೆ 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 ಕಣಪ್ಪಲೈಡು ಮಾದಾದ ಪುಡ್ನಾಕ್ಲು ನೆಟ್ಟೋಡಿ ಕಾಣದಿರಲಿನ ಪುಡ್ನಾಕ್ಲು ಮುನ್ಕೂರು ದಿಲೀಪ್ ಏರ್ಲ ಕಡಂದೆಲ್ಲ ದಾಮಣ್ಣೆಲ್ಲ ಹಾಂ ಬೋಲಾರದ ಕಣಪ್ಪಲೈದಲ್ಲಿನ ಮಾದ ಪುಡ್ನಾಕ್ಲು ಏರಿಂದ ಪನ್ಪೇರಿತ್ತೆ ಒಂದು ತೈರ್ದು ಬಂಡಲ್ಲ ಅಕ್ಕರೆ ಹರೀಶ್ ಏರ್ಲ ಹಾಂ ಕೈ ಇருந்து ಗೊತ್ತುಜಿ ಮುಲ್ ಮಿತ್ತ ಸ್ಟೇಜಿಗೆ ಬರ್ನ ಬಂಡೆಟ್ಟ ಅಂದ ಇಟ್ಟು ಬರೀತೀರಿ. ಹೆಚ್ಚಿನ ಕಂಬಳ ನೀರು ತೂದು ಬಹುಮಾನ ಕೊರ್ಬನ ಇನ್ನಿತ್ತ ಕಂಬಳ 7ರೆ ಕೋಲುಗಳ 5ರೆ ಕೋಲುಗಳ ರಡ್ಡು ನಿಶಾನಿಗಿಲ್ಲ ನೀರು ಪಾಡ್ದ ಬಹುಮಾನ ಪಡಿ. ಹರೀಶ್ ಏರ್ಲ ಪಂಜ ರವಿಲ ನಕ್ರೆ ಹರೀಶ್ ಇರ್ಲ ಪಂಜ ರವಿ ಹಾಂ ಬೋಲಾರ ತುಷಾಲ್ ಕೆ ಪೂಜಾರನ ಕಣಪ್ಪಲೈದರ್ಲಿನ ಹಾಂ ಬೋಲಾರದಿರಲಿ ಮಾತ ಪುಣ್ಯಗಳಾಗಲಿ. ಮಾಳಕಲ್ಲೇರಿ ಭರತ್ ಶರತ್ ಶೆಟ್ಟರ್ 2ನೇ ನಂಬರ್ದಲ್ಲಿ ವಿಜಯ ಕರಟುಲ್ಲೇರಿ. 80 ಬಡಗಬೆಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟರ್ 2ನೇ ನಂಬರ್ದಲ್ಲಿ ವಿಕ್ರಮ ಕರಟುಲ್ಲೇರು. ಬಲ್ಲುದೇ ಇಲ್ಲಿರ್ಲಿನ ಫೈನಲ್ದ ಸ್ಪರ್ಧೆ ಇಡಲೇರು. ಬುಡ್ರಾನಿ ಬರ್ತಾರೆ ಬುಡ್ರಾನಿ ಬರ್ರ ಹಾಂ ಬಲಿ ಬಲಿ ರೆಡ್ ಬಾದಕ್ಲ ಬುಡ್ರಾನಿ ಬಲಿ ಅಣೆ ಪೋಲೆ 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 ಬಲೆ ಬಲೆ ಮಾಳಕಲ್ಲೇರಿ ಭರತ್ ಶರತ್ ಶೆಟ್ಟರ್ 2ನೇ ನಂಬರ್ದಲ್ಲಿ ವಿಜಯ ಕರಟ್. ವಿಕ್ರಮ ಕರಟ್ 80 ಬಡಗಬೆಟ್ಟು ಕಲ್ಲಪಾಪ ಶ್ರೀಕ ಸಂದೀಪ್ ಶೆಟ್ಟರ್ 2ನೇ ನಂಬರ್ದಲ್ಲಿ
ಬುಡ್ರಣ್ಯತ ಫೈನಲ್ದ ಸಾಲ್ ಅಂದು ಒಂದು ಬುಡ್ರಾಣಿ ತಯಾರಾಗ್ತಾರಾ? ಬುಟ್ರಾಣಿ ಹಾಂ ಸರಿ ಬಂತದ್ದು ಉಂತ ನನ್ನ ರಡ್ಡ ಬಾದಾಕ್ಲ ಬುಟ್ರಾಣಿ ನಾನು ಈ ಗಾಳಿಗಿತ್ತು ಪ್ಲಾಸ್ಟಿಕ್ ತಡೆ ಬುಜ್ಜಿ. ಹಾಂ ಹಾಂ ನನ್ನ ಬಿಡಲ್ಲ ವಿಜಯಕರೆ ಮಾಳಕಲ್ಲೇರಿ ಭರತ್ ಶರತ್ ಶೆಟ್ಟರ್ ಅಡ್ಡನ ಬರೆದಿರ್ಲಿಕ್ಕೆ ವಿಕ್ರಮಕರೆ 80 ಬಡಗಬಿಟ್ಟು ಕಲ್ಲಪಾಪು ಶೀಕ ಸಂದೀಪ್ ಶೆಟ್ಟರ್ ನಿರ್ಲಿಕ್ಕೆ ಫೈನಲ್ದಲ್ಲಿ ತಡಮನ್ ಪರೆಜ್ಜಿ ಮಾತಾದ ಉಡುಪುನಕ್ಲ ಪುದರ್ಲ ಬಂತಂಡು ರಡ್ಡ ಪಾಲ್ದಕ್ಲ ನಾಲ್ಲೆಲ್ಲೇನು ಭಾರಿ ಪೋರಡು ಬತ್ತದು ಉಂತಾವಡು ಓ ಫೈನಲ್ದ ಇರ್ಲಿನ ತಡಮನ್ ಪರ ಇಜ್ಜಿ ಹೋಗ್ಲಿ ರಡ್ಡು ಬಲ್ಲಾಗಲೇ ಅರ್ಥ ಅವಳು ಬೇಗ ಬುಂಡ ಮಾತ್ರ ರಡ್ಡ ಪಾಲ್ದಕ್ಲ ನಾಲ್ ಇರ್ಲಿಲ್ಲ ಗಂತಲು ಬತ್ತ ಉಂತಾವಡು ನಾಲ್ ಇರ್ಲಿಲ್ಲ ಮಾತಾದ ಉಡುಪುನಕ್ಲ ಪುದಾರ ಪಂತ ಹಾಂ ಅಗಲಿಗೆ ಒಂಜಿ ನಗದು ಬಹುಮಾನಲ ಉಂಡು ಉಂಡು ಗೌರವಧನ ಅವು ದೊಡ್ಡ ಸಲದತ್ತೆ ಅಣ್ಣನಿ ಗೌರವಧನ ಉಂಡು ತಡ ಮಲ್ತೇಟ ಅವು ಇಜ್ಜಿ ಶೀಲ್ಡ್ ಮಾತ್ರ ಆಗಲಿ ಎಡ್ಡೆ ಬುಡುಪುನಗಲು ಒಂಜಿ ಪೊರ್ತು ಬುಡುಪಿರೋದು ಮನ ಧೈರ್ಯ ಉಡು ಮಾತ್ರ ವ್ಯವಸ್ಥೆ ಮಲ್ದೇರು ఇక్కడ అంజారి పాతిరన మరలు ఉన్నమండ అజనిత మొబైల్ అయిపోతున్నా పిదే వరదకి ಆಯ್ ಜಡದೆ ಆಯ್ಜಿಗೆ ಬಲ್ಲದ ಎಲ್ಲಿ ವಿಭಾಗದ ಆರಂಭದ ವರ್ಷದ 79ನೇ ಇಸ್ವಿಡ್ ಬಹುಮಾನ ಪಡೆಯನಾಗಲಿ ಅಡವೆ ಚಿಂಕ್ರಿ ಗೊತ್ತು ರಾಘು ಶೆಟ್ಟರ್ನೆರ್ಲು ಆ ನಂತರದ ವರ್ಷ ಬಹುಮಾನ ಪಡೆಯಿನಾರು ಭಾಳ ಸಂಜೀವ ಪೂಜಾರ್ರು ಆ ನಂತರದ ವರ್ಷ ಬಹುಮಾನ ಪಡೆಯಿನಾರು ದೆಕ್ಕಲೊಟ್ಟು ವಿಜಯ್ ಸಾಯಿ ಆಳ್ವೇರು ಆ ನಂತರದ ಬಹುಮಾನ ಪಡೆಯಿನಾರು ಕಲ್ಲರ್ ಕಮಲಾರ್ ಧರ್ನಪ್ಪ ಪಂಡಿತರು ಆ ನಂತರದ ವರ್ಷ ಬಹುಮಾನ ಪಡೆಯಿನಾರು ಮುಣಕೂರು ಜಯರಾಮ್ ಶೆಟ್ಟರ್ನೆರ್ಲು ಆ ಇರ್ಲು ಜೂನಿಯರ್ ಬಹುಮಾನ ಪಡೆದ ಸೀನಿಯರ್ ಎಲ್ಲ ಬಹುಮಾನ ಪಡೆತ ಆ ದಿನಕ್ಕೆ ಲಂಚ ಆಯ್ತನು ಒಂದು ವರ್ಷದ ಒರಿಯಾಗಿ ಬಹುಮಾನ ತಿಕ್ಕೊಂಡು ಆ ವರ್ಷ ಇಡೀ ಅವೇ ಇರಲು ಬಹುಮಾನ ಪಡೆ ಪುನಃ ದಿನಕ್ಕಲಿತ್ತನು ಇನ್ನಿತ್ತ ಕಂಬಳ ಒಂಜನೆ ಬಹುಮಾನ ಬತ್ತನೆ ಎಲ್ಲಂಜಿ ಒಂದು IPL ಮ್ಯಾಚ್ದ ಲೆಕ್ಕ ಕರಿನ ವರ್ಷ KL ರಾಹುಲು ಲಕ್ನೋ ಟೀಮ್ ಗೊಬ್ಬಿದ್ದಾರೆ ಈ ವರ್ಷ ಡೆಲ್ಲಿ ಟೀಮ್ ಬರ್ತಾರೆ ಜವಾ ತಂಡಡು ಗೊಬ್ಬಿರ IPL ಮ್ಯಾಚ್ದ ಲೆಕ್ಕ ನೀನು ಕಂಬಳಲ್ಲ ಆತಂದ್ರೆ ಕಂಬಳದ ಸ್ಪರ್ಧೆ ಪುರ್ಲಾತಂದ್ರೆ ತೂಪುನಗಳಿಗೆ ಖುಷಿ ತಿಕ್ಕದಂದ್ರೆ ಆ ವೇಗ ತೂಪುನಗಳಿಗೆ ರೋಮಾಂಚನ ಉಂಟು ಮಾಡ್ತಾನೆ ಇನ್ನು ಭಾರಿ ಪುರ್ಲದ ಓಟ ತಿಕ್ಕೊಂಡು ಸರಿ ಸುಮಾರು 94-95ನೇ ಇಸ್ವಿಡ್ ಈ ಮಾತು ಒಂದು ಯೋಚನೆ ಮಲ್ತಿತ್ತ ಇಂಚ ಬಂತ ಮಲ್ತಂಡ ಆವ ಅಂದು ಮಾಳಕಲ್ಲೇರಿ ಭರತ್ ಶರತ್ ಶೆಟ್ಟರ್ನರ್ಲು ವಿಜಯ ಕರಟುಲ್ಲ ವಿಕ್ರಮಕರ 80 ಬಡಗಬಿಟ್ಟು ಕಲ್ಲಪ್ಪ ಪುಷಿಕ ಸಂದೀಪ್ ಶೆಟ್ಟರ್ ನಡನೆ ನಂಬರ್ದಿರಲಿಲ್ಲ ಬಲ್ಲುದ ಎಲ್ಲಿ ವಿಜಯಕರ ಮಾಳಕಲ್ಲೇರಿ ಭರತ್ ಶರತ್ ಶೆಟ್ಟರ್ ಅಡ್ಡ ನಂಬರ್ದಿರ್ಲಿಕ್ಕೆ ವಿಕ್ರಮಕರ 80 ಬಡಗಬಿಟ್ಟು ಕಲ್ಲಪ್ಪ ಪುಷಿಕ ಸಂದೀಪ್ ಶೆಟ್ಟರ್ ನರ್ಲಿಕ್ಕೆ ಬಲ್ಲುದ ಎಲ್ಲಿರ್ಲೇನ ಫೈನಲ್ ಸಾಲೆ ವಿಜಯ ಕರುತ್ತ ಮಾಳಕಲ್ಲೇರಿ ಭರತ್ ಶರತ್ ಶೆಟ್ಟರ್ 2ನೇ ನಂಬರ್ದಿರ್ಲಿಕ್ಕೆ 33ನೇ ವರ್ಷದ ಉಪ್ಪಿನಂಗಡದ ವಿಜಯ ವಿಕ್ರಮ ಜೋಡ್ಕರೆ ಕಂಬಳಕೂಟದ ಬಲ್ಲುದ ಎಲ್ಲಿರ್ಲೇನ 1ನೇ ಬಹುಮಾನ ವಿಕ್ರಮ ಕರಡವತ್ತನ 80 ಬಡಗಬಿಟ್ಟು ಕಲ್ಲಪ್ಪ ಶೀಕಾ ಸಂದೀಪ್ ಶೆಟ್ಟರ್ 2ನೇ ನಂಬರ್ದಿರ್ಲಿಕ್ಕೆ 33ನೇ ವರ್ಷದ ಉಪ್ಪಿನಂಗಡದ ವಿಜಯ ವಿಕ್ರಮ ಜೋಡುಕರೆ ಕಂಬಳಕೂಟದ ಬಲ್ಲುದ ಎಲ್ಲಿರ್ಲಿನ 2ನೇ ಬಹುಮಾನ 1152 1198 1ನೇ ಬಹುಮಾನದ ಮಾಳಕಲ್ಲೇರಿ ಭರತ್ ಶರತ್ ಶೆಟ್ಟರ್ 2ನೇ ನಂಬರ್ದಲ್ಲಿ ಗಿಡ ಏನಾರು ಬಾರಾಡಿ ನತೇಶ್ ಸಪಲಿಗಿರೆ 2ನೇ ಬಹುಮಾನದ 80 ಬಡಗಬಿಟ್ಟು ಕಲ್ಲಪಾಪು ಶೀಕಾ ಸಂದೀಪ್ ಶೆಟ್ಟರ್ 2ನೇ ನಂಬರ್ದಲ್ಲಿ ಗಿಡ ಏನಾರು ಬೈಂದೂರು ವಿಶ್ವನಾಥ ದೇವ ಅಡಿಗೆರು ಅಣ್ಣ ಹಾಕೋ ಸ್ವಲ್ಪ ಹಾಕೊಡ್ಚಿ ತಿರ್ಗದ ಮಿಜಾರು ಹರಿಮೀನಾಕ್ಷಿ ತೋಟ ಅರಿಯಪ್ಪ ಶೆಟ್ಟರ್ 2ನೇ ನಂಬರ್ದಲ್ಲಿ ವಿಕ್ರಮ ಕೆಟ್ಟಬಿಡ್ಪೇರು ಮಿಜಾರು ಹರಿಮೀನಾಕ್ಷಿ ತೋಟ
ಅಲ್ಲ ಮಾತಾದ ಬಿಡ್ಪುಣಕಲ ಕಟ್ಪಾಡಿ ರವಿ ಮರೋಡಿ ಅಸ್ಲಾಂ ಬಲ್ಲುದ ಎಲ್ಲಿಯ ವಿಭಾಗಡ್ ಮೂಜನೇ ಬಹುಮಾನ ಬೆಳವಾಯಿ ಪೆರೋಡಿ ಪುತ್ತಿಗೂತು ಕೌಶಿಕ್ ದಿನಕರ ಬಿ ಶೆಟ್ಟರ್ನ ಒಂಜಿನ ನಂಬರ್ದರ್ಲೆಗೆ 4ನೇ ಬಹುಮಾನ ಬೆಳೆಯೂರು ತೋಟ ಚಿರಾಗ್ ನಿಖಿಲ್ ನಾಯ್ಕೆರೆಗೆ. ಪಲ್ನಿ ಸರಿತ್ರ ಪಲ್ನಿ ಪಟ್ಟೆ ಗುರುಚರಣ್ರೆ ಮಿಜಾರ್ ಅರಿಮೀನಾಕ್ಷಿ ದೊಡ್ಡ ಅರಿಯಪ್ಪ ಶೆಟ್ಟನ 2ನೇ ನಂಬರ್ದಲ್ಲಿ ಗಿಡ ಒಂದು ಬರ್ಪೇರು ಬೋರ್ತಾರೆ ಓ ಮಿಜಾರು ಬಿ ಮಿಜಾರು ಹರಿಮೀನಾಕ್ಷಿ ದೋಟ ಹರಿಯಪ್ಪ ಶೆಟ್ಟರ್ನ 2ನೇ ನಂಬರ್ದಲ್ಲಿಗೆ 33ನೇ ವರ್ಷದ ಕೂಟದ ನಾಯರದಲ್ಲಿ ವಿಭಾಗದ 2ನೇ ಬಹುಮಾನ. 2ನೇ ಬಹುಮಾನದ ತೀರ್ಪು ಪಡೆನ ಮಿಜಾರು ಹರಿಮೀನಾಕ್ಷಿ ದೋಟ ಹರಿಯಪ್ಪ ಶೆಟ್ಟರ್ನ 2ನೇ ನಂಬರ್ದಲ್ಲಿ ಗಿಡನಾರು ಇತ್ತ ಗಿಡನರಿಯರಿ ನೆಟ್ಟು ಪಟ್ಟೆ ಗುರುಚರಣ್ ಬಂತೀರಿ ರಡ್ಲ ಯಾರ ಗಿಡ ಪಟ್ಟೆ ಗುರುಚರಣ್ರು ಥ್ಯಾಂಕ್ ಯು ಹೊರ ಚಪ್ಪಾಳೆ ಕೊರಲೇನು ರಡ್ ಜೊತೆ ಇರಲಿಲ್ಲ ಗಿಡದು 2ನೇ ಬಹುಮಾನ ಪಡೆದಿರಿ. 11:49 11.49. ಹಲೋ ಹಲೋ ನಾಯರದ ಮಲ್ಲೇರನ್ನ ಬಿಡ್ಪವರ 10 ಓಕ ಅಡ್ಡಬಲೈ ಅಂದ ಅವು ಬೋಳಾರ ದಕ್ಕಲು ವಿಕ್ರಮ ಗರಿಟ್ಲ ನಾರಾವಿ ದಕ್ಕಲು ವಿಜಯ ಗರಿಟ್ಲ. ಹಲೋ 33ನೇ ವರ್ಷದ ಉಪ್ಪಿನಂಗಡದ ವಿಜಯ ವಿಕ್ರಮ ಜೋಡುಕರಿ ಕಂಬಳಕೂಟ 131 ಜೊತೆ ಇರಲೇನು ಭಾಗವಹಿಸಬೇಕಿಡು ಒಂದು ಕೂಡಲ ಮಾಹಿತಿಗಾದ ಪಣೊಂದಿಪ್ಪು ನಮ್ಮದು ಆಯ್ಕೆಂಡ ಜನ ಟಿವಿ ಹಿಡಿತು ಒಂದಿಪ್ಪು ನಕಲಿಗೆ ಒಟ್ಟಿಗೆ ಏತ್ ಜೊತೆ ಇರಲೊಂದು ಜನ ಪೂರ ಆದನಾಗ ಮದತ್ ಬೋಪುಂಡು ಈಗ ಕೊಡೋರ ನೆನಪು ಮಲ್ತೊಂದುಲ್ಲ ನಾಯರದ ಇಲ್ಲಿ ವಿಭಾಗಗಳು 73 ಜೊತೆ ನಾಯರದ ಮಲ್ಲ ವಿಭಾಗಗಳು 23 ಜೊತೆ ಕಣಪಲ ವಿಭಾಗಗಳು 7 ಜೊತೆ ಅಡ್ಡಪಲ ವಿಭಾಗಗಳು 4 ಜೊತೆ ಬಲ್ಲದ ಎಲ್ಲಿ ವಿಭಾಗಗಳು 15 ಜೊತೆ ಬಲ್ಲದ ಮಲ್ಲ ವಿಭಾಗಗಳು 10 ಜೊತೆ 131 ಜೊತೆ ಇರಲು ಕೂಟೋಡ್ ಪಾಲ್ ಪಡೆದ ನಾಯರದಲ್ಲಿ ವಿಭಾಗದ 3ನೇ ಬಹುಮಾನ ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ಟರ್ನ ಇರ್ಲಿಗೆ ಎರ್ಲೇನ್ ಗಿಡ ಏನಾರು ದಾನೆ ನಿಕುಲ್ ದಾನೆ ಮೌನೋಡ್ ದಾನೆ ಚಪ್ಪಾಳೆ ಬಟ್ಟೆ ದಾನೆ ತಿನ್ ನಿಕ್ಲಿಗೆ ನಾಯರದಲ್ಲಿ ವಿಭಾಗದ 4ನೇ ಬಹುಮಾನ ಉಳಿಪಾಡಿ ಪುಲ್ಲೋಡಿ ಬೀಡು ಉದಯ್ ಶೆಟ್ಟರ್ನ ಇರ್ಲಿಗೆ ಎರ್ಲೇನ್ ಗಿಡ ಏನಾರು ಸುರಾಲು ಪ್ರದೀಪ್ ನಾಯ್ಕೇರು ಅವಡಪ್ಪ ಮೂಜನೇ ಬಹುಮಾನ ತೀರ್ಪು ಪಡೆನ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟರ್ನ ಇರನ್ ಗಿಡ ಏನಾರು ಕುಂದಪಾರಂದಡಿ ಮಾಸ್ತಿಕಟ್ಟೆ ಸ್ವರೂಪೇರು ಜನಕುಲು ಈತ ಒಂಜಿ ಸ್ವಾರ್ಥಿಲು ಪಂಡ ಚಪ್ಪಾಳೆ ಬೊಟ್ರೆ ಪಂಡಲ್ಲ ಚಪ್ಪಾಳೆ ಬೊಟ್ಟನ್ನ ನಿಕುಲು ಇಲ್ಲ ಬಾಕಿಲ್ಲ ಬತ್ತನ ಒಂಜಿ ಬೊಟ್ಟು ನೀರು ಕೊರವ್ರೆ ನಿಕುಲು ಖಂಡಿತ ಕೊರ ಬಗಳು ಅವು ದೆಪ್ಪುಲಿ ಪ್ಲಾಸ್ಟಿಕ್ ದೆಪ್ಪುಲಿ ಅಣ್ಣ ದೆಪ್ಪುಲಿ ಆವಡು ನರ್ಮಣಿಗೆ ಪ್ಲಾಸ್ಟಿಕ್ ತಿಂದ್ರೆ ಆಪುಜಿ ಜಿನ್ನ ಇನ್ನಲ ತಿಂತುವೇರು ಅಂಚಾದೈತೆ ಉಲಾಯ್ದೆ ನಿಂಗದು ಪಕ್ಕ ಒಯ್ದಾಕು ನಂಜು ಓಡ ಎಂಡ್ಲ ಪೋಡು ಮುಡ್ಕನೆ ಒಂದು ನಿಮಿಷ ಪ್ಲಾಸ್ಟಿಕ್ ಪೇಜ್ ಒಂದು ಇರತ್ತೆ ಪ್ಲಾಸ್ಟಿಕ್ ಪೇಜ್ ಆಡು ಮುಗ್ಳು ಮುಡಿಯರ ಬರೋಡು ಅಂದ ಅಕುಲ ಐಕಂದು ಬಂದು ಮಲ್ಪಡ್ಬಿಡು ಜೊಕಲ್ ಬರೋದು ಇಪ್ಪಾಡು ಅಂದದ್ದು ಬೋಳಾರ ತ್ರಿಶಾಲ್ ಕೆ ಪೂಜಾರ್ನ ಅಡ್ಡಪಲ ಇದಿರಲು ವಿಕ್ರಮ ಕರೆಟುಲ್ಲ ವಿಜಯ ಕರೆಟ್ ನಾರಾವಿ ಯುವರಾಜ್ ಜೈನ್ರನ್ನ ಇರಲಿಲ್ಲ ಅಡ್ಡಪಲ ಇದು ಭಾಗಡು ಈ ವರ್ಷದ ಕಂಬಳಗಡು ಬಾರಿ ನಿಕಟವಾದ ಸ್ಪರ್ಧೆನ ಮಲ್ತೊಂದಿಪ್ಪುನ ಬೋಳಾರದ ಕುಲ್ಲ ನಾರಾವಿದ ಕುಲ್ಲ ಈ ವರ್ಷದ ಕಂಬಳದ ಸೀಸನ್ ಅತಿ ಹೆಚ್ಚು ಬಹುಮಾನ ಪಡೆಯಿನ ಅಡ್ಡಪಲಾದಿ ವಿಭಾಗದ ಬಹುಮಾನ ಪಡೆಯಿನ ನಾರಾವಿ ಯುವರಾಜ್ ಜೈನ್ರನ್ನ ಇರಲು ವಿಜಯ ಕರೆಟುಲ್ಲ ನಿಕಟವಾದ ಸ್ಪರ್ಧೆ ಕೊರದು ಭಾರಿಯಾತ ಬಹುಮಾನ ಪಡೆಯಿನ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರ್ನ ಇರಲು ವಿಕ್ರಮ ಕರೆಟುಲ್ಲ
ಮಂದಾರ್ತಿ ಮುದ್ದುಮನೆ ಭರತ್ ನಾಯ್ಕರು ಬೋಳಾರ ತ್ರಿಶಾಲ್ಕೆ ಪೂಜಾರ್ ನೇರ್ಲೇನ್ ಪಲಾಯ್ಡ್ ಮುಟ್ಟುವೇರು ಭಟ್ಕಳ ಹರೀಶರು ನಾರಾವಿ ಯುವರಾಜ್ ಜೈನ್ರನ್ನ ಇರ್ಲೇನ್ ಗಿಡವೇರು ಹಲೋ ಹಾಂ ಅಡ್ಡ ಪಲಾಯ್ ಕನ ಪಲಾಯ್ಡಿನಿ ಪಲಾಯ್ಡ್ ಮುಟ್ಟು ನಕ್ಲು ಹಾಂ ಮಾತ ಕುಂದಾಪುರ ಬೈಂದೂರು ಬೈದೂರು ಇಂಚ ಅಂದು ದಾಯಗ್ ತೆಕ್ಕಟ್ಟೆ ತೆಕ್ಕಟ್ಟೆ ಅವು ಪೂರ ಅಂಚೆ ಬತ್ತಂಡು ಊರು ಹಂಚಿದಾಗ ಅಂದು ದಾಯಗ್ ಎಂದು ದಾಯಿ ಇರ್ನ ಪುತ್ತೂರು ಸುಳ್ಯ ಅತ್ತನ ಮಾತ ಕಡೆಟ್ಲ ಹಾಂ ಸಾಗೋಳಿ ಮಾತದಂತೆ ಕಂಗದ ತೋಟಲ್ ಹಾಕೊಂಡು ಅಜ್ಜ ಇರ್ಲೇನ್ ದಪ್ಪನ ಕಮ್ಯಾಂಡು ಹಾಂ ಪಲಾಯ್ಡು ಉಂತನ ಅಭ್ಯಾಸಲು ಕಮ್ಯಾಯ ಹಾಂ ಆ ಅಭ್ಯಾಸದಂತೆ ಪಲಾಯ್ಡು ಉಂತನ ಜವಣೇರ್ನ ಮಲ್ಪ ತಯಾರಾತುಜೇರು ಸರಿ ಇನ್ನು ಆಮೇಕ ಪೊಲೆ ಹಾಂ ಕುಂದಾಪುರ ಉಡುಪಿ ಆಮೇಟು ಕೆಲವು ಎಕರೆಗಟ್ಲೆ ಕಂಡುಲ್ಲ ಕಣ್ಣಿಗೆ ತೋಜಿನ ಆತು ದೂರಾಗ ಕಂಡನಿ ಕಂಡನೆ ಹಾಂ ಅವಳು ಎರ್ಲಿಡ್ದತ್ತದು ಪಲಾಯ್ ಮುಟ್ಟುದು ಅಭ್ಯಾಸ ಆದು ಯಾನ್ ಇನ್ನಲ ನೆನಪು ಮಲ್ಪಡು ಹಾಂ ಬಾರ್ಕೂರ್ದ ಅಲ್ತಾರ್ಡ್ ಕಂಬ್ಲಾಂಡ್ ಹಾಂ ಪಾಪ ಇನಿ ಅರ ಹುಷಾರ್ದಂತೆ ಉಳ್ಳೇರು ಹಾಂ ಕಣಪಲಾಯ್ಡು ಉಂತದು ಹಾಂ ಅವಳು ಕಣಪಲಾಯ್ಡು ಬೀಲ ಬತ್ತದ ಅವಳು ಉಂತು ನತ್ತು ಹಾಂ ಎರುಳು ಪಿದಾಡಿ ಬೊಕ್ಕ ಪಾರು ಬತ್ತದ ಕಣಪಲಾಯ್ಡು ಉಂತದು ಮಧ್ಯ ಕರೆಕ್ ಬಂದಾಗ ರಡ್ಡ ಕೈಲ ಬಿಡುದು ಚಪ್ಪಾಳೆ ಬೊಟ್ಟದು ಎರುಳು ಫಿನಿಶ್ ಮಲ್ತಿ ಬೊಕ್ಕ ಮಂಜೊಟ್ಟಿಗೆ ಬೋದು ಎರು ಬತ್ತುಲ್ಲ ರೀ ಓಹೋ ಇಂಚಿತ್ತನ ಒಂಜಿ ಟ್ಯಾಲೆಂಟ್ ಇತ್ತನ ಜನಕುಲ್ ಮಾತ ಕಂಬಳಡು ಉಳ್ಳೇರು ಜನಕುಲಿಗೆ ತಲೆ ಇತ್ತೆಲ್ಲ ಖುಷಿ ಆತು ಇದ್ದುಲಿ ಬುಕ್ಲೇರ್ಲ ನನ್ನ ಕೈ ಬುಡ್ಪಣೆ ಬೋಡ್ಚಜ್ಜ ನಮ್ಮ ಪನೋಡತೆ ಬೊಡ್ಚಿ ನಿಕುಲು ಆತ ಒತ್ತಾಯಿಡು ಕೈ ಬೊಟ್ಟನೆ ಬಡ್ಚಿ ನಿಕುಲು ಖುಷಿ ಅಂಡ ಬೊಟ್ಟುಲಿ ಬೊಕ್ಕಡು ಒತ್ತಾಯಿಡು ನಿಕಲು ಇತ್ತ ರೆಡ್ ಬಾಲ್ ತಕಲ ಬುಡಿಯಾನೆ ಬರಡು ಒಂದು ಬಲೆ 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 ಒಂದು ಕೆಲವು ಇಲ್ಲಡು ಪೋನಾಗ ಹಾಂ ಬಾಜಲ್ ಮಲ್ಪೊಡ ಅಂದಕ್ಕೆ ಅಂತ ಇಲ್ಲುಂಡು ತೋ ಇಲ್ಲುಂಡು ಅಜ್ಜನೆ ಬಾಜಲ್ ಕಣತದೇ ಕೊರಪನ ಕೆಲವು ಇಲ್ಲುಂಡು ಹಾಂ ಎಂಕುಲು ಇತ್ತೆ ಪರ್ಣ್ಯಾತೆ ಎಂದು ಪಂಪನ ಇಲ್ಲುಂಡು ಹಾಂ ನಿಕುಲು ದಾನೆ ಬತ್ತಾರ ಎಂದು ಕೆಣ್ಣ ಇಲ್ಲುಂಡು ಛೇ ನಿಕ್ಕ ಒಂದೊಂದೆಕ್ಕಲು ಅಂತೆಂತೆ ಮಾರ್ಕೊಂಡು ಹಾಂ ಪನಂದೆ ಬುಕ್ಲು ಆಡದೆ ಮಾಡುವವನು ರೂಢಿಯೊಳು ಉತ್ತಮನು ಒಂದು ಪಂಡು ನಾನುಡಿಯೇ ಉಂಡು ಹಾಂ ಕೊಣತ್ತು ಕೊರಿ ಬೊಕ್ಕ ಬುಡ್ಚಿನ ಪಂಪನ ವಿಷಯ ಬೇತೆ ಹಾಂ ಕೆಲವು ಒಂತೆ ಕುರೆ ಪಟ್ಲು ಬಾಜಲ್ ಮಲ್ಪೊಡಿ ಕೆಲವಕ್ಕೆ ಕೊರ್ಪುಣಿಗೆ ದುಬ್ಬಕ್ಕೆ ಉಂಡೆ ಬೋಡ ಆಯ್ ಯಾನು ಇಂದು ದಾಲ ಇಸ ಬರ್ಪೆಂದೆ ಪನ್ನುಡತ್ತಿ ಪೋಯ್ನ ಅಂಚ ಮತ್ತ ಕೇಂದ್ರ ಉಂಡ ಕೆಲವು ಸುರುಕೆ ಕೇಳು ದಿಗ್ಲು ಒಳಸಾದ ಬತ್ತನೆ ತಾನು ಅವು ಮಿಜಾರಣ್ಣ ಪೇರು ಯಕ್ಷಗಾನ ಪನ್ನುಂತೀರು ಹಾಂ ಇಲ್ಲದ ಯಜಮಾನಿ ಸುರೂಕು ಒಣಸುಗು ಪಂಕ್ತಿ ಹಿಡ್ಕೊಳ್ಳುನಿಗೆ ಸುರುಕು ಸುರೂಕು ಬಿನ್ನೇರು ಬತ್ತಿ ನಕಲು ಬರೀಟು ಹಾಂ ಈ ಮಗದೇ ಕಣಪಿನಿಂದ ಪಣ್ಪೇರತ್ತಿ ಹಾಂ ಅದಾಗ ಸುರುಟು ಯಜಮಾನಿ ನಿಕುಲ್ ದಿಪ್ಪೆತ್ತ ಹಾಂ ಎಂಕ ಬಡ್ಚಿ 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 ಬಡ್ಚಿಂದು ಹೋಗ್ಕೊಡ್ತಿಲ್ಲ ಬಡ್ಚು ಅನ್ಬಿಡು ಅವು ಬಾಕಿದ ಕೂಡ ಬೋರ್ಡ್ ಬಂಡ್ರೆ ನಾ ಖುಷಿ ಆಪು ಹಾಗೆ ದೇತೋನಿ ಕೇದ್ ದೇತೋನಿ ರೆಡ್ಡಿ ಹಾಪುಡ ಎಡ್ಡೆ ಆಪುಂಡ ಹಾಂ ಅಂಚ ನಿಖಲ್ನ ಇಮೇಟ್ ಮಾತ ಪುತ್ತೂರು ಸುಳ್ಯ ಮೇಟ್ ಬೋರ್ಡ್ ತಿನ್ನ ನಟ್ಟೊಂಡ್ಲೇನ್ ಪಣ್ತೀನಿ ಐಕ್ ಆತ ಅವು ಕಾಸರಗೋಡು ಅಜ್ಜಿ ನೀನು ಸುಳ್ಳಿ ಆಗಿ ಪುತ್ತೂರಿಗೆ ಅಜ್ಜಿಗೆ ಬರೋಡ್ಚಿ ಅಣ್ಣ ಗಡಿ ಟಿತ್ತನಕ್ಲು ಮಾತ ಅಂಚನ ಕೆಣ್ಣಿ ಗಡಿ ಎಕ್ಕಲೆ ದಿಕ್ಕಲೆ ಕೈತಾಳ ಅಂಚ ಬುಕ್ಲೋಜಿ ಬುಡಾಡು ಬುಡ್ಪೇರೈತೆ ಬುಡಿಯರ್ನೆ ಬರೋದುಳ್ಳೇರು ಅಂದ ಹಾಂ ಸತ್ಯೋಗ್ಲ ಸತ್ಯ ಅಲ್ಲ ಬುಕ್ಕೈಜ ಇರು ಸುಳ್ಳು ಬಂಡ್ರೆ ಅಲ್ಲಿ ಸತ್ಯ ಅಕ್ಕಲೆಗಳೊಂಜಿ ಗೊತ್ತಾಪಜ 131 ಜತೆ ಎರುಗೂಡ್ನ ಕೂಟೋಡು ಈತ ತಡಾಂಡ ಊರುಡು ದಾದ ಪನ ಇರೋದು ಊರುಡು ದಾದ ಪಣ ಇರೋದು ಪಡ್ಪುನ ಇಡಲ್ಲ ಜನ ಇನಿ ಐತಾರ ಒಂಜಿ ಈತ್ ಪೊರ್ತುಡು ಇದು ಜನ ಸಭೆ ಸೇರಿದಿರು ಒಂಜಿ ಆತು ಜನ ಪರದೇಶೋಡು ಪರರಾಜ್ಯೋಡು ಮತ್ತೆ ಕಂಬಳನ್ನು ತೂವೊಂದುಲ್ಲೇರು ಒಂಜಿ ಯಾನ್ ಅಭಿನಂದನೆ ಏಪಲ ಪಣ್ಪೆ ಇಲ್ಲ ಪಣೊಂದುಲ್ಲೆ ನೇರ ಪ್ರಸಾರ ಮಲ್ಪನಂಚಿತ ನಾವು ಸುದ್ದಿ ಮಾಧ್ಯಮ ಇಪ್ಪು ನಮ್ಮ ಕುಡ್ಲ ಇಪ್ಪು ಅಭಿಮತ ಇಪ್ಪು ಇನಿ ಒಲೋ ಪರದೇಶೋಡು ಕುಲೊಂದು ಕಂಬಳ ತೂಪುನಂಚಿನ ವ್ಯವಸ್ಥೆ ಮಲ್ದಿರು ಬಿಡ್ಪೇರಿ ಆವಿ ಮುಕುಲ್ನ ಪ್ರಸಾರ ಉಂಟ ಉಡಪ್ಪಗ ಅಲ್ಲೇ ಉತ್ತೋಡು ಪ್ರಸಾರ ಅಲ್ಲ ಬೋಳಾರ ದಕ್ಲು ಕ್ರಮಗ್ರೇಟ್ ವಿಜಯ ಕರೆಟ್ ನಾರಾವಿ ದಕ್ಲು ಅಡ್ಡಪಲ ಇದು ವಿಭಾಗದ ಫೈನಲ್ದ ಸ್ಪರ್ಧೆ ಒಂದನೇ ಎರಡನೇ ಬಹುಮಾನದ ಸ್ಪರ್ಧೆ ಬೋಳಾರ ದಾಲಾಪುಜಿ ಹೆಚ್ಚಿಗಮ್ಮಿ ಆಪುಜಿ ñakke ಹೆಚ್ಚಿಗಮ್ಮಿ ಆಪುಜಿ ñakke ಅವತಿ ಅಂದಂದು ಬೋಡಂಡ ತಗೊಂಡು ಒತ್ತಾಯಿಜಿ ಹ್ಞೂ
ಒಂಜಿ ಉಂತವನ ಜಾಗೇಡು ಪೊರ್ಲುಡು ಉಂತ ಇರಂದೆ ಎಡ್ಡೆ ಹಲೋ ಪಂಡು ಅನ್ನ ಹಾಕೊಡ್ತಾನ ಮೂಲ ಒಂದು ಇದೇ ಗಾಡಿಲಿ ಪೂರ ತಾಕೊಂಡು ಗಾಡಿ ಒಂತಾರೆ ಬಂತನೆ ಬೊಕ ತೂಲೆಗೆ ಕೆಂಚಾದ ಪುದಾರಿ ಐಕೆ ಪುದರ್ದು ಅದಂತ ಅಣ್ಣ ಅಲ್ಲಿ ಪ್ಲಾಸ್ಟಿಕ್ ಬುಡ್ದು ಸುಧಣ್ಣ ಓ ಬುಡ್ಪ ಉಡ್ಚಲ್ ಪ್ಲಾಸ್ಟಿಕ್ ಬುಡ್ದುಂಡು ಐನು ಪೆಜ್ಜೇರೆ ಬರೊಂದುಲ್ಲೇರು ಒಲ್ಲ ಅರ್ಜೆಂಟ್ ಮಲ್ಪೊಡ್ಚ ಅಂದೆ ಇಜ್ಜಪ್ಪ ಒಂದು ಪೊಕ್ಕಡೆ ಬಂಡೆ ನಿಕುಲಿ ಜಿಂದ ಒಲ್ಲ ಅರ್ಜೆಂಟ್ ಮಲ್ಪಾರು ನಮಕ್ ನಿಖಲ್ನ ಕ್ರಮ ಬಿಡ್ದು ನಿಖಲ್ ಪೋಪಾರ ಈಗಲ ಕ್ರಮೋಟು ಅಂದ ಕಂಬಳದಲ್ಲ ಕನೆ ಹುಡು ಅಂದ ಅವ್ರು ಅಡ್ದಿನ ಅಣ್ಣ ಮಲ್ಲೆಜ್ಜಿ ಜನ ಇನಿ ಪೂರ ಪಣ್ಪಿರ್ ದಾದ ಗೊತ್ತು ಅಪ್ಪುಗುಲ ಈಗ ನೆಲ್ಲಿಗಟ್ಟೆ ಅರುಣಾಗಲ ಅರುಣಾಗ ಅಕ್ಕನ ಭಾಷೆ ಬರ್ಪಣ ಅಂದ ಎರಡು ಜನಕ್ಕಲ ಭಾಷೆ ಇಜ್ಜಿ ನಕ್ಕ ಅರ್ಥ ಅಪ್ಪಣ ಭಾಷೆ ಬುಗ್ಲೆ ಇಜ್ಜಿ ಐನೆ ಪಣ್ಣ ಹಲೋ ಓ ಅಮಸರ ಮಲ್ಪಡ್ಜಿ ಇಜ್ಜಿ ತಡ ತಿಂಡ ಪಣ್ಣುಡ್ದು ಅಲ್ಲ ತಡ ಆತಿ ಜತಿ ಕಂಬಳ ತಡ ಆತಿಜಿ ಅಂಚ ಅದು ಅರ್ಜೆಂಟ್ ಮಲ್ಪನ್ ಬಿಡ್ಚಿ ಬಲ್ಲಿ ದಿಕ್ಕಲ್ಲ ಒಟ್ಟಿಗೆ ಬಲ್ಲಿ ಬಲ್ಲೆಪ್ಪ ಬಲ್ಲೆ ಓ ಈ ಸರ್ತಿ ಬೋಟು ಕುಡಂಜಿ ಬೋಟು ಹೋಯ್ತು ಬೋಪಿನ ಓ ಅಂದ ಸರಿ ಮನೋರಂಜನೆ ಮಲ್ಪನ ಕಲೆಗೆ ಬೋಟಿಂಗ್ ವ್ಯವಸ್ಥೆ ಸಸ್ಯ ಮೇಳ ಆಹಾರ ಮೇಳ ಕೆಲವು ಜನ ಮಸಾಲೆ ದೋಸೆ ಅಂತ ಬಂದು ತವ ತಿಂದು ಬೈದಿರಿಗೆ ಗೊತ್ತೇ ಆತಿಜಿ ಈ ನಿದ್ರದ ಕಣಂಬರ್ಡ್ಬೋದು ಬರೀ ಇಟ್ಟು ತವ ಇತ್ತು ತವ ಫ್ರೈ ಒಂದು ಮಸಾಲೆ ದೋಸೆ ಎಂದು ಉರುಂಟು ಮಲ್ತು ನಿಂಗೆ ತಿನ್ನೆ ಹೆಂಚಿನ ಅಂದು ಗೊತ್ತು ಬಟಾಟೆ ಈ ನಮ್ಮನೆ ಒಂದು ಕೇಳೊಂದು ಬೊಕ್ಕ ಇರ್ಬೋತಾರ ಓ ಅವ್ರ ಸೋದ್ಯೋಡು ಬುರ್ದಿರ ಮುಕ್ಕಲ್ನ ಕತೆ ಹೆಂಚಿನ ಅಂದು ರಟ್ಟು ಬಂದಾಗಲ್ಲ ಭಾರಿ ಪೊರ್ತ ಅಂಟು ಕರೆಕ್ ಬರ್ತದೆ ಬಲ್ಲಿ ಲೆತ್ತೊಡಿ ಹಲೋ ಓ ದಾದ ಒಂದು ಕತೆ ಇಂಜಿನ ಎಕಾಡ ಬಂಡಾರ ದಮ್ಮುಗಟ್ಟಾರ ಇತ್ತೆ ಬುಡುಪೇರಿಂದು ಅಂದು ದಮ್ಮುಗಟ್ಟನಾಗ ಇರ್ಲಿಕ್ಕೆ ಕೆಲವು ಅನಿವಾರ್ಯ ಸಂದರ್ಭ ಬಂದಾಗ ದಾಲ ಮಲ್ಪಲೆಗಜ್ಜಿ ಒಂದತ ಅವತ್ತ ದಾಲ ಮಲ್ಪಲೆಗಜ್ಜಿ ಅಂಚಾತ ಎರು ಅಂಬಿ ಪಂಡು ಪಡಿಕೆ ಮೈಪುಂಡು ಅಂಡ ಪುಡಿಯರಿಂದ ಕೊಂಬೂರಿ ಪುಣಿಯರಿ ಈ ನಮ್ಮನೆ ನಿದ್ರೆ ಮಲ್ತಂಡ ಉಡುಪೇರಿ ಪಾಪ ಒರಿಯರಿ ಉಡುಪೇರಿ ಆವ ಬುಡಾಡು
ಕೊಡ್ತಾರೆ. ನಾರಾವಿ ದಕ್ಕಲು ವಿಜಯ ಕರಡಿ ವಿಕ್ರಮ ಕರಡಿ ಬೋಳಾರ ದಕ್ಕಲು ಅಡ್ಡಪ್ಪಲಾಯ್ದ ವಿಭಾಗದ ಫೈನಲ್ ದ ಸ್ಪರ್ಧೆ. ವಿಜಯ ಕರೆತ ನಾರಾವಿ ಯುವರಾಜ್ ಜನರಿಗೆ 39ನೇ ವರ್ಷದ ಉಪ್ಪಿನಂಗಡಿದ ವಿಜಯ ವಿಕ್ರಮ ಜೋಡಕೆರೆ ಕಮಲಕೂಟದ ಅಡ್ಡಪ್ಪಲಾಯ್ದ ವಿಭಾಗದ 1ನೇ ಬಹುಮಾನ. ವಿಕ್ರಮ ಕರೆಟ್ ಬತ್ತನ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರ್ನರ್ಲೆಗೆ ಉಪ್ಪಿನಂಗದ ಕೂಟದ ಅಡ್ಡಪ್ಪಲಾಯ್ದ ವಿಭಾಗದ 2ನೇ ಬಹುಮಾನ. 1ನೇ ಬಹುಮಾನದ ತೀರ್ಪು ಪಡೆನ ನಾರಾವಿ ಯುವರಾಜ್ ಜೈನರ್ನ ಎರಲೇನು ಪಲಾಯ್ಡ್ ಮುಟ್ಟಿನಾರೆ ಭಟ್ಕಳ ಹರೀಶರು. 2ನೇ ಬಹುಮಾನದ ತೀರ್ಪು ಪಡೆನ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರ್ನ ಎರಲೇನು ಪಲಾಯ್ಡ್ ಮುಟ್ಟಿನಾರೆ ಮಂದಾರ್ತಿ ಮುದ್ದುಮನೆ ಭರತ್ ನಾಯ್ಕೆರೆ. 11:68 12:41. ಅಡ್ಡಪ್ಪಲಾಯ್ದ ವಿಭಾಗದ 4ನೇ ಬಹುಮಾನ. 3ನೇ ಬಹುಮಾನ ಕುವೆತ್ತಬೈಲು ಸಂತೋಷ್ ಕುಮಾರ್ ರೈಕಲ್ 1ನೇ ನಂಬರ್ ದೆಲ್ಲೆಗೆ ಅಡ್ಡಪ್ಪಲಾಯ್ದ ವಿಭಾಗದ 4ನೇ ಬಹುಮಾನ ಅಲ್ಲ ನಾರೆಗುತ್ತು ಕುವೆತ್ತಬೈಲು ಸಂತೋಷ್ ರೈಕಲ್ನ 2ನೇ ನಂಬರ್ ದೆಲ್ಲೆಗೆ 3ನೇ 4ನೇ ಬಹುಮಾನ ಪಡೆಯಿನ ಇರಲಿನ ಪಲಾಡಿ ಮುಟ್ಟಿನಾರೆ ಭಟ್ಕಳ ಪಾಂಡು. ಯಾಕದಾನೆ ಉಂಗುಟ್ಟು ಯಾರೀರು ಅಂಡ ಜನಕ್ಕುಲು ಎಕಡೆ ಪಂಡೇತಿ ಮುಕುಲ್ ಮಾತ ಎಲ್ಲಿ ಪುನಗ ಪರೀಕ್ಷೆ ಮಾತ ಇಂಚ ಬರೀತಾರೆ ಎಕಡೆ ಬಂತನ ಇತ್ತೆ ಮರತಿರ್ಬೋದು ಚಪ್ಪಳ್ಳಿ ಬಿಟ್ಲಿಂದ ಮುಕುಲಿನ ಮಾತ ಕ್ಲಾಸ್ ಏರು ಪಾಸ್ ಮಲ್ತಿರಂದು ಹೆಂಗೆ ಅಂದ ಜಾಪುಜಿ ದೂರ ಓ ಪ್ಲಾಸ್ಟಿಕ್ ಬೆಜ್ಜರೆ ಬಲ್ಪುಣ ಪೆಟ್ಟಿದ್ದಿಲ್ಲ ಈ ಒಂದು ದುಮ್ಮದ ದಿನಕ್ಕುಲಡಿ ಒಂದು ಎರುಗಿಡವನ್ನ ಯಾಪ ಮಾತ್ರ ಜಾಪ ಮಗ ಮೆಲ್ಲ ಮೆಲ್ಲ ಜತ್ತು ಬೆಜ್ಜಿ ದೇವರ ತಕ್ಕಡು ಬಾಡವಾ ಒಂಜಿ ಬಾಲ್ ದಕ್ಕಲು ಮಲ್ತಾರದು 2 ಬಾಲ್ ದಕ್ಕಲು ಮಲ್ತೋದುಲ್ಲರು ಒಂದು ಸರಿಯಾದ ದಿಕ್ಕಲೆ ಆಲೋಚನೆ ಮಲ್ತಲ್ಲ ಆತೆ ಒಂಜಿ ಕಂಬಳೋಡು ಒಂಜಿ ವ್ಯವಸ್ಥಿತವಾದ ಕಂಬಳ ನಡಪಡುದು ಮಾಡೋದು ಮಾತ ಈತ ಸೋಕಡೆ ಮಾತ ಇಪ್ಪುನಾಗ ಇಚ್ಚ ಮಲ್ಪಣ ಸರಿಯಾ ದಲ ಹೊಸ ಎರುಗಟ್ಟುವಾಗಲ ದಲ ಗೊತ್ತಿ ಚಂದ್ರಕಲತ್ತದ ದಿಕ್ಕ 2 ಬಾಲ್ ದಕ್ಕಲ್ಲ ಅಕಲೆಗೆ ಬಣಿಯಲ್ಲ ಗೊತ್ತಿಜಿ ದಿಕ್ಕಲೆಗೆ ಬಣಿಯಲ್ಲ ಗೊತ್ತಿಜಿ ಇಚ್ಚ ಉಂಟ ಕ್ರಮ ಬಲೆ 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 ಗಂತಿಗೆ ಬರ್ತದೆ ನಾಯರ್ ಬಗಲ್ಲಿ ಐನು ಆತೆ ಬೇಕು ಅದಕ್ಕೆಲ್ಲ ಐನ ಮಲ್ಪಲೆಗೆ ಬಟ್ ಜಲ ವಿಚಿತ್ರ ಆತ ನಿಗುಲು ಅಂಚ ತುಯರ ಪೋಡು ಲೈಫ್ ಜಾಕೆಟ್ ಮತ್ತೆ ಉಂಡಾಯ್ತು ಓ ಅತ್ತ ತುಂಬ ಬೇತೆ ವಿಷಯ ಬೇಸರು ಜನಕ್ಕುಲು ಎಂಚಿನ ಅಂದಿಜ್ಜಿ ಅವರ ಇದುಮ್ಮು ಮತ್ತ ಸಿನಿಮಾ ರಿಲೀಸ್ ಆನಾಗ ಪೋಸ್ಟರ್ ಪಾಡುವಿರತ್ತೆ ಒರಿ ಪುಣ್ಯಾತ್ಮೆ ಪುಲ್ಲೆ ಕಂಡಲಾಗದ ಆ ಪೋಸ್ಟರ್ ಒಂಚೂರು ಪೊಕ್ಕ ನಿಲ್ಕಿಲ್ಲಕ ಮಲ್ತೀನಿ ಅಹಿನಿ ಏರ ಅವ್ರಿಗೆ ಕೊಡೋರಿತುಯೇ ಒಂಜಿ ಬಯ್ಯ ಮುಟ್ಟ ಒಂಜಿ 1000 ಜನ ಎಂಚಿನ ವಿಷಯ ಎಂದು ಗೊತ್ತಿಜಿ ಮೆಲ್ಲ ಪೋಸ್ಟರ್ ಅಂಚಿತ್ತನ ಮೂರ್ಖತನದ ಕುಲ್ಲೇರು ದಾಲ ಆಯ್ರಜ್ಜಿ ಒರಿ ಬಲ್ತಿ ಎಂದು ಬೊಕ್ಕರಿ ಬೆಲ್ಪುಣು ಎಂಚಿನ ಎಂಡ ಆಗಲ್ಲ ಗೊತ್ತಿಜ್ಜಿ ಅಂಡದ ಪೋಯಿ ರೀತಿಯ ನೀರಿಗೆ ಜಪ್ಪರೆ ಅಪ್ಪಜಿ ಮೂಲ ಮಿತ್ತೆ ಒಂದು ಲೇರು ಪೋಯ್ದೆ ನಿಗುಲಾಡಿ ಕರೆಕ್ಟ್ ತಯಾರ ಒಂದು ಲೇರು ನಾಯರದ ಮಲ್ಲ ವಿಭಾಗದ ಫೈನಲ್ದ ಸ್ಪರ್ಧೆದಿರಲು ಕಕ್ಕೆಪ್ಪದ ಪೆರಂಗಾಲ ಬಾಬು ತನ್ನೆಪ್ಪ ಗೌಡ್ರನೆರಲು ವಿಜಯ ಕರೆಟುಲ್ಲ ವಿಕ್ರಮ ಕರೆಟ್ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ 2ನೇ ನಂಬರ್ ದಿರಲುಲ್ಲ ಚೆನ್ನೆಲ ಗುಂಡುಲ ಕಕ್ಕೆಪ್ಪದ ಪೆರಂಗಾಲ ಬಾಬು ತನ್ನೆಪ್ಪ ಗೌಡ್ರನ ಫೈನಲ್ ಪ್ರವೇಶ ಮಲ್ದಿನ ಇರಲು ದೇವದಾಸ್ ದುರ್ಗಿಲ ಮುತ್ತುಲ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ 2ನೇ ನಂಬರ್ದ ಫೈನಲ್ ಪ್ರವೇಶ ಮಲ್ದಿನ ಇರಲು ಕಕ್ಕೆಪದ ಪೆರಂಗಾಲ ಕೃತಿಕ್ ಗೌಡರು ಕಕ್ಕೆಪದ ಪೆರಂಗಾಲ ಬಾಬು ತನ್ನೆಪ್ಪ ಗೌಡ್ರನ ಏರ್ಲನ್ ಗಿಡವೇರು ಬೈಂದೂರು ವಿಶ್ವನಾಥ್ ದೇವಾಡಗಿರಿ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ 2ನೇ ನಂಬರ್ದ ನಾಯರದ ಮಲ್ಲೇರನ ಗಿಡವೇರು ನಿರಂತರವಾದ ಚಾಂಪಿಯನ್ ಪಟ್ಟನು ಅಲಂಕಾರ ಮಲ್ದಿನ ಧೋನಿ ಬೊಲ್ಲೆ ಬೋಳದ ಗುತ್ತದೆ ಇರಲು ಒಂದು 10 ವರ್ಷದ ಬೊಕ್ಕ ನಿರಂತರವಾದ ನಾಯರದ ಮಲ್ಲ ವಿಭಾಗಡು ಬಹುಮಾನ ಪಡೆನ ಇರ್ಲಿನ ಯಜಮಾನರ ಕೈಯಲ್ಲಿ ಕಕ್ಕೆಪದ ಪೆರಂಗಾಲ್ ಕಂಬಳ ಕ್ಷೇತ್ರಡು ಅನೇಕ ಕೊಡುಗೆ ಕೊರನಕಲು ಕಕ್ಕೆಪದ ಪೆರಂಗಾಲ್ ದಕ್ಕಲು
ಕಂಬಳ ಕ್ಷೇತ್ರ ಇನಿ ಎಂಚ ಅನ್ಪಂಡ ಮಾತಿರ್ನ ಒಂಜಿ ಪೊರ್ಲುದ ಉದಾರ ಮನಸ್ಸುದ ಸಾಕಾರಡು ಕಂಬಳ ಕ್ಷೇತ್ರ ಇನಿ ಒರಿದಿಂಡು ಕಂಬಳಡು ಪಾಲ್ಪಡೆ ಒಂದಿಪ್ಪನ ಮಾತಿರ್ಲ ಅವು ನಾಯರ್ದ ಎಲ್ಲಿ ಇರಲಿನ ಕುಳಿಪೆರೆ ಯಾರು ಬಲ್ಲದ ಎಲ್ಲಿ ಇರಲಿನ ಕುಳಿಪೆರೆ ಯಾರು ಮಾತ ವಿಭಾಗದ ಇರಲಿನ ಯಜಮಾನರು ನೋಕ್ಲ ಕಂಬಳ ಒರಿಯರಿಗೋಸ್ಕರ ಪ್ರಯತ್ನ ಬತ್ತನ ಪಟ್ಟಿಡು ಮಾತಿರ್ನ ಪುದರ್ಲ ಸೇರಿಸೋಣ ಆಪುಣು ಸಾಕಾರ ಏತು ಮಲ್ಲ ಅಂತ ಪಣ್ಪನ ಪ್ರಶ್ನೆ ಎತ್ತು ಹನಿಗೆ ಹುಡಿದ್ರೆ ಹಳ್ಳ ಅಂತ ಪಣ್ಣ ಲೆಕ್ಕ ಎಲ್ಲೇ ಸಾಕಾರಲ್ಲ ಆಯನ ತಾಕತ್ತು ಮಲ್ಲನೆ ಅಂಚೆ ಈ ಕಂಬಳ ಕ್ಷೇತ್ರ ಇನ್ನು ಒರಿದಿನ ಹಲೋ ಹಲೋ ಕಂಬಳದ ಕ್ಯಾಂಟೀನ್ ಇಪ್ಪುಡು ಹಾಂ ಬೇತೆ ಬೇತೆ ನಮ್ಮನಿದ ಅಂಗಡಿ ಹೋಟೆಲ್ ಮಾತ ಇಪ್ಪುವ ಇಪ್ಪ ಅಂಡ ಕಂಬಳದ ಹೀರೋ ಎಂಜಿನ ಗೆಂಡ ಬಚ್ಚಂಗೈ ಓ ಹೀರೋ ಕಂಬಳದ ಅವೇಜು ಬಚ್ಚಂಗೈ ಹಾಂ ಅಯ್ಯ ಇಲ್ಲಡೆ ಪೋನಾಗ ಬೇದ್ದಾಲ ಪತ್ತ ಮುಂಡ ಆಳಾಪಣತಿ ಅದ ಒಂದು ಕೊಣದು ಮೂರ್ದಾಯ ಪಕ್ಕನೆ ಗೊತ್ತಾವಡತ್ತೆ ಆಳಾತಿನ ಹಾಂ ಅದ ಮುಟ್ಟು ಗೊತ್ತಾಪಜಿ ಯಾ ಹಾ ಇನಿ ಫೋನಾಗ ಒಂಜಿ ಬಚ್ಚಂಗ ಐಕೊಂಡು ಹೊಡೆ ಅಂಕಲ ಮೂರ್ದೆ ಕೊಂಡಲಿ ಅಂದ ಹಾಂ ಮೂರ್ದೆ ಕೊಂಡಲಿ ಮೂರ್ದಿ ಹಾ ಯಾಳಾಪಜಿ ಅಲ್ಲ ಇನ್ನು ಗೊತ್ತಾಪಜಿ ಅತ್ತ ಹಾಂ ಮೂಲೆ ಗೊತ್ತಾಪಣತ್ತ ವಾ ಉಳ ಯಾಳ ಎಡ್ಡೆ ಅಂದ ಅಂಚೆ ಜವು ಎನ್ನವರಿ ದೋಸ್ತಿ ಇತ್ತೀರು ಕಾರ್ಲದಾರು ಹಾಂ ಕಂಬಳ ತಡ ಅದು ಇಲ್ಲಡೆ ಪೋನಾಗ ಬುಡದು ಇಲ್ಲದ ಬಾಕಿಲ್ ದೆಪ್ಪು ನೇಜಿಗೆ ಹಾಂ ಬಾರೆ ಪಣ್ತೀನಿ ಅಂದಲ್ಲ ಪನೊಂದಿಪ್ಪನತ್ತು ಐಕೆ ಪಿದಾಡಿದ ಮೇಲೆ ಕಂಡಿಡು ಬಚ್ಚಂಗೆ ಕಾಣತ್ತೆ ಎಂತ ತೋಜ್ಪ ಅವನಿಗೆ ಹಾಂ ಬೊಕ್ಕ ಬಾಗಿಲು ದಿಪ್ಪಿದಿರಿಗೆ ಅಂಚ ಯಕ್ಷಧ್ವನಿ ಒಲ್ಲಿ ಇಂದುಲ್ಲಿರಿ ಒಂದು ಆರೇ ಪಣ್ತಿನ ಕತೆ ಓಹಾ ಅಂಚ ಕಂಬಳಡು ಅವು ಈ ಬಚ್ಚಗೈ ಮಾರನೋಕಲ್ ಒಂಜಿ ಡೈಲಾಗ್ ಉಂಟು ಗೊತ್ತು ನೀರಿಗೆ ಹಾಂ ಬಡವು ಬಾಜಿಯಲ್ಲಿ ಬಡವು ಬಾಜಿಯಲ್ಲಿ ಬಡವು ಬಾಜಿ ರಡ್ಡೆ ಕ್ಲಾಪಣವು ರಡ್ಡೆಗಳಾಬಿಡು ಇತ್ತೆ ಮಾತ ಇಜ್ಜಿ ಸುದಣ್ಣ ಹಾಂ ದುಮ್ಮು ಮಾತ ಬಸ್ಸಿಟ್ಟು ಕುಲ್ಲರೆ ಗೊತ್ತಜ್ಜಿ ವಾ ವಾಯಿ ಮಾತ್ರೆ ಇಜ್ಜಿನ ಮಾತ್ರೆ ವಾವ ವಸ್ತುಲು ಪೂರ ಬಸ್ಕ್ ಅತ್ತ ಬೇಣೆದೆಣ್ಣೆ ಹಾಂ ಮಾತ ಬೆಣ್ಣೆದೆಣ್ಣೆ ಮಾತ್ರೆಯಲ್ಲಿ ಮಾತ ಬಸ್ಸಿಟ್ಟು ಹೊರಂದಿತ್ತನ ಒಂಜಿ ಕಾಲೊಲಿತ್ತ ಚೆನ್ನದ ಮಾತ್ರೆ ಓ ಕಸ್ತೂರಿ ಮಾತ್ರೆ ಚೆನ್ನೆದ ಮಾತ್ರೆ ಅತ್ತವು ಚಿನ್ನೆದ ಮಾತ್ರೆ ಅಂದ ಅಂದ ಮೂಳು ಪಿರಾವಡುದುರಿ ಪಣ್ಣೆ ಅಂದ ಅಂದ ಚಿನ್ನದ ಮಾತ್ರೆ ಪಂಡುಕೊರ ನೀನು ಕೇಂದ್ರ ಬಲ್ಲಿ ಒಂದು ಪುಣ್ಯಕ್ಕೆ ಪಣ್ಣದು ಬರ್ಲಿನತ್ತು ಪಣಂದೆ ಗೊತ್ತಿಜ್ಜಿ ಅಜ್ಜಿನ ಜನ ಪಣ್ಣೆವು ಬಲೆ ಬಲೆ ಬುಡಿಯರ್ನೇತ ಪಂಡೆ ಹಾಂ ಬಲೆ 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 ಅಕ್ಲು ಉಂತಾದೇರು ಬೋಳದ ಗುತ್ತದಕ್ಕಲು ವಿಕ್ರಮ ಕರೆಟ್ ವಿಜಯ ಕರೆಟ್ ಕಕ್ಕೆ ಬದ ಪೆರಂಗಾಲ್ದಕ್ಕಲ್ಲ ಅಣ್ಣ ಅಡ್ಡಬಾಲ್ದಕ್ಕಲ್ಲ ಹಾಂ ಒಂದೇ ಸಾಕಾರ ಮಲ್ಪಲಿ 3 ಗಂಟೆಗೆ ಬಹುಮಾನ ವಿತರಣೆ ಆವಡು ಒಂದು ಪಂಡ್ ಲೆಕ್ಕಾಚಾರ ಇತ್ತು ಮುಜೆ 3/4 ಗಂಟೆ ಅಂಡು 131 ಜೊತೆ ಇರಲಿಲ್ಲ ಕಂಬಳ ಕೊಟ್ಟ ಬಲ್ಪು 6 ಗಂಟೆಗೆ ಮುಗಿ ಹೊಡಿತೀನಿ ಒಡ್ಚಿ ಒಂದು 10 ಗಂಟೆಗೆ ಗಂಟ್ಲ ಮುಗಿ ಹೊಡಿತೀನಿ ಈತ ನೇಟ ಕಂಬಳ ತಡ ನನ್ನ ಬಂಡನಕ್ಕೆ ಒರಿಯೋರಿ ಕಾರಣ ಮಾತಿರಲ್ಲ ಕಾರಣ ಉಲ್ಲರು ಇಕ್ಲು ತೋಡು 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 ಬಲೆ ಪಿರಮಲ್ಪಿ ಈರೇ ಬಂದ್ಬಿಡ್ಲ ಪಿರ ಮಲ್ಪೆರೆ ಅದ ಹೌದೇ ನಕ್ಕಲು ಒಂಜಿ ಅವಕಾಶ ಇಪ್ಪಾಡು ಅಕ್ಕಲೇ ಪಿರ ಪೋಯಿದ್ ಬಂದ್ಬಿಡು ಬಿಡ್ಚಿ ನಮ್ಮ ಬಡ್ಕ ಆತ ನಮ್ಮಲ್ಲ ಸಾತ್ ಕೊರ್ತಂದ ಅಪ್ಪು ಹಾಂ ಹ್ಞೂ ನಾಲಾತುಜ ಹ್ಞೂ ಗಂಟೆ ನಾಲಾತುಜಿಗೆ ಆತ ಆತ ಎಕಡೆ ಸುದ್ದಿ ಇದ ಚೀಫ್ ರಿಪೋರ್ಟರ್ ದಾಮೋದರ ದೊಂಡೋಲೆ ಅಂತ ಹಾಂ 6 ಗಂಟೆ 8 ಗಂಟೆ ಕಂಬಳ ಮುಗಿಯೋಣೊಂದು ಹಾಂ ಯಾನ್ ಬಣ್ಣ 4 ಕಮ್ಮಿ 3/4 ಮುಗಿಯೋಣೊಂದು ಕಾಲ್ ಕಮ್ಮಿ ಮುಕ್ಕಾಲೆ ಹಾಂ ಒಲೆ ಐತೆ 4 ಕಮ್ಮಿ 3/4 6 ಪನ್ನೀರ್ ಮಾತ್ರ ಕರೆಕ್ಟ್ ಮುಜೆ 3/4 ಗಂಟೆ ಕಾಪ ಆಂಡಲ ಕಾಲ್ ಬಲೆ ಬಲೆ ಇದಕ್ಕೆ ಎಲ್ಲ ಮುಗಿತಿಜಿ
ಬಲೆ ಸೆಣೆಯರು ಪಂಡಿರು ಕಾಲು ಬಂಡ ಮೂಜಿಗೆ ನಂದ ಉಮೇಶ್ ಸೆಣೆಯರು ಕಾಲಿಗೆ ಪಣ್ಣ ಪೂಜ ಕಾಲು ಬಂಡ ಮೂಜಿಗೆ ಬುಡಿಯರ್ನೇ ಬರೋದುಳ್ಳೇರು ಬುಡರ್ನೇ ಬರಡು ಗಂತಡು ಉಂತಲೆ 2 ಬಾಲ್ ತಗಲ್ಲ ಗಂತಡೆ ಉಂತಲೆ ಬಾರಿ ದುಂಬು ಓಡಿಸಿ ಬಲೆ ಗಂತು ಒಂದು ಗೊತ್ತಾತು ಜಾಕ್ಲೆಗೆ ಆಹಾ ಓ ಒಂಜಾತ ಟೆಂಪಲ್ ಪಿದಡ್ನು ಧೂಳುದ ವಾತಾವರಣ ಜನಕುಲ್ ಪಾತಿರ್ನಾಗ ಕಮ್ಮಿಡಿದ ಕಮ್ಮಿ ಒಂಜಿ 100 ಗ್ರಾಮ್ಸ್ ಧೂಳು ಅನ್ಲ ಬಂದು ತೊಲೈ ಪೋದಿಪ್ಪು ಅಣ್ಣ ಕರೆಕ್ಟ್ ಜಪ್ಪನ ಕೊಂಚ ಪಂಡದ ಜಪ್ಪಲ ಯಾವಂದಿ ಅವ್ಳು ಎರ್ಲೇನ್ಲ ಬುಡಿಯರ್ನ ನಿಕುಲ್ನಾತಿಗೆ ಕರೆಕ್ಟ್ ಜತ್ತಾರ ಸೆನ್ಸಾರ್ ತೊಂದರೆ ಆಪಂಡು ಸೆನ್ಸರ್ ಸರಿ ಮಲ್ಪನೆ ತೊಟ್ಟೆ ಬೇಜಾರ ಪೋದು ವಾನಾಡ್ ರತ್ನಾಕರ್ ಜನಕುಲ್ಲ ಮಲ್ಪ ನಂಚನೆ ಬಲೆ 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 ಬೇಗ ಬಲೆ ಸುಮಾರು ಕಂಪ್ಲೇಡ್ ಬಲೆ ಬಲ ಬಲೆ ನಾನು ಇಪ್ಪತ್ತು ಹೊರ ಬಿಡ್ದು ಪೋಯ್ ನಮ್ಮ ಇಲ್ಲ ಅಕ್ಕಲನೊಟ್ಟಿಗೆ ಪೋಪುನಾರ ಅಕ್ಕಲನೊಟ್ಟಿಗೆ ಪೋಪುಣ ಈಗ ಮುಕ್ಕಾಲು ಪಡೆದು ಅಂತ ಇಪ್ಪನ ಈಗ ಬೋಳದ ಉತ್ತದಕ್ಕಲ್ಲ ಇಲ್ಲಿ ಉಳಿದು ಈಗ ಅಕ್ಕೆ ಬದ ಉಳಿದೆಲ್ಲ ಗೊತ್ತುಂಟು ಅರ್ಧನ ಬೊಂಬೈಗೆ ಕೊಟ್ಟವ್ರಿ ಅಲ್ಲಿ ಪೋಟ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ ರೆಡ್ಡಿ ನಂಬರ್ದಿರಲು ವಿಕ್ರಮ ಕರೆಟಿ ವಿಜಯ ಕರೆಟಿ ಕಕ್ಕೆಬದ ಪೆರಿಂಗಾಲ್ ಬಾಬು ತನಿಪ್ಪ ಗೌಡ್ರನಿರಲು 23 ಜೊತೆ ಇರಲು ನಾಯರದ ಮಲ್ಲ ವಿಭಾಗಗಳು 31ನೇ ವರ್ಷದ ಕೂಟೋಡು ಪಾಲ್ಪಡಿದೆ ಉತ್ತವಳು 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 ಹಲೋ ಉಡುಪಿರ ಒಂದು ಬಣದ ದಂಬು ಕಟ್ಟದು ಅಂತ ನಿಮ್ಮಲು ಸಮ ಮಲ್ತೊಂದು ಒಳ್ಳೆಯರು ಬುಡಿಯರ್ನಿ ಎಂಚಿನ ಸಮವಲ್ಲ ಇದು ಬರ್ತದೆ ಸಮನೆ ಮಲ್ತಿನ ಸಮಯ ಆಡ್ ಸಮ ಮಲ್ಪನೇಟೇ ಸಮಯ ಆಡ್ ಬರ್ಪುನಾಯ್ತಾರ 30ನೇ ತಾರೀಕು ತಾನಿ ವೇಣೂರು ಪೆರ್ಮಡದ 32ನೇ ವರ್ಷದ ಸೂರ್ಯಚಂದ್ರ ಜೋಡುಕರಿ ಕಂಬಳ ಕೂಟ ಆಯ್ತ ಮಿತ್ತ ಶನಿವಾರ 5ನೇ ತಾರೀಕು ದಾನಿ ಬಳ್ಕುಂಜದ ಕರಿಯ ದೇಸಿಂಗರಾಯ ಬಳಿಯ ದೇಸಿಂಗರಾಯ ಜೋಡುಕರಿ ಕಂಬಳ ಐತೆ ಮಿತ್ತ ಶನಿವಾರ 12ನೇ ತಾರೀಕು ದಾನಿ ಗುರುಪುರದ ಮೂಳೂರು ಅಡ್ಡೂರು ಜೋಡುಕರಿ ಕಂಬಳ ನನ್ನ ಒಂದು 2-3 ಕಂಬಳಲು ಅಂಡ 24-25ನೇ ಸಾಲದ ಕಂಬಳದ ಸೀಸನ್ ಮುಗಿಂಡು ಅಂಡ ಕುಡೊಂದು ಎಡ್ಡೆ ವಿಷಯ ಉಂಡು 25 ಇಸವಿ ಮುಗ್ಗೇರು ದುಂಬು ಬೆಂಗಳೂರದ ಕಂಬಳ ಕೂಡ ಆಪಣೊಂಜಿ ಲಕ್ಷಣಗಳು ಮಾತ್ರ ಒಂಜಾತ್ ಕಡೆಟ್ ಎಲ್ಲ ಗಾಳಿ ಸುಯರ್ದ ಪನ್ನೊಡ್ಚೀರವೇ ಗುಟ್ಟುಡಿಪ್ಪಾಡು ಪಣ್ಪುಣ್ ಬಿಡ್ಚಿ ಈರ್ಲ ಎರಡೆಲ್ಲ ಪನ್ನೊಡ್ಚಿ ಯಾನಲ್ಲ ಪಣ್ಪುಜಿ ಮೈಕಡಂತೂ ಪನ್ನೀರ್ನೆ ಬಲ್ಲಿ ಡಿಸೆಂಬರ್ ಬೆಂಗಳೂರದ ಕಂಬಳ ಆಪಣ ಲಕ್ಷಣ ಉಂಡು ಪಂಡು ಉತ್ತಲೆ ಮೈಕೋಡ್ ಮಿನಿ ಪಂಡರನ್ನ ಜಾಗಿರುತ್ತೆ ಉತ್ತಲೆ ಎಂಜಿನ ಪಣ್ಪುಣೇನಾ ಅದು ಅವ್ರು ಅಡ್ಲ ಆಂಡು ಮಕ್ಕಳು ಎರಳು ಉತ್ತವಡು ಪಾತ್ರ ಎರಳು ಉತ್ತವಡು
ಏ ಮಾತಾಡ ಹೆಚ್ಚಿಂದ ಬಂತಡು ಮತ್ತೆ ಈರಡತ್ತವು ಬೇತೇನೆ ಇನ್ನು ಮಹೇಶ್ ಕಜೇರಿನ ವಿಷಯ ಹತ್ತು ಅಡಿಗೆ ಸಮಾನ್ಬಿಡಿ ಏನ್ ಸರ್ ತುಂಬ ಬರಪ್ಪ ಒಬ್ಬನೇ ಮುರಳ್ಳಿ ಇರ್ತೀರಾ ಓ ಕತೆನೆ ಹಾಂ ಹಾಂ ಹಲೋ ಹಲೋ ನಮಸ್ಕಾರ ಮಲ್ಪಡ್ಜಿ ಅಗುಲು ಯಾವತ್ತು ಪೊರ್ತುಗು ತಯಾರಾಪಿರ ಅದು ಪೊರ್ತುಗು ತಯಾರಕ್ಕ ಆತೆ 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 ಇರೆಗೆ ದೂರವು ಮೂಲೆತ್ತ ಓ ಹಾಂ ಪ್ಲಾಸ್ಟಿಕ್ ಹಾವಳಿ ಹಾಂ ನನ್ನ ಬುಡುಪ ಅವಳಿ ಎಂಗಳು ಪಾತ್ರ ಕೇಂಡ ತೇಡಿ ಓ ಹಲೋ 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 ಹಾಂ ಒಂದು BSNL ಟವರ್ ಲೆಕ್ಕ ಆತರ ಅಂದಲ್ಲ ಮತ್ತೆ BSNL ನಾವು ಇದು ದಮ್ಮು ಕಟ್ಟದು ಕಾಪರ್ ಮಲ್ಪಾರಿ ಎಂಕಲ್ಲ ಉಂತದು ಬಾಕಿ ಆಟೋ ಹೊರಬಿಡ್ರಾಡು ಅದೇ ಅದೇ ಸುಧರ್ಣ ಸ್ಪರ್ಧೆ ತೀವ್ರತೆ ಉಂಡು ಇಜ್ಜಿನ ಪನ್ಪುಜ ನಮ್ಮ ಅಯ್ಯ ಖಂಡಿತ ನಮ್ಮ ಪನ್ಪುಜ ಅಂಡ ತಡ ಅದನ್ಲ ಎಲ್ಲ ಬುಡುಪನ ಬುಡೋಡೈತೆ ತಡ ಮಲ್ಪುಂದ ಆಯ್ಕ ಉತ್ತಲೆ ಅಲ್ಲಿ ಬರ್ರೆ ಉತ್ತಲೆ ಅಲ್ಲಿ ದುಬ್ಬು ಬೋಡ್ಸಿ ಹಲೋ ಹಲೋ ರಡ್ಡು ಪಾಲ್ದಕ್ಕೆಲ್ಲ ಕೇಂದ್ರ ಬುಡ್ರೆ ಉಂಡಾಯ್ಚ ಕೇಳಲಿ ಎಂಚಿರ ಒಂದು ನೀವು ದಲ ಉಂತಂದ್ರೆ ಇರ್ಲತ್ತು ನಾಳೆ ಇರ್ಲ ಸೋಕಡೆ ಉಂತುವ ಇದು ನಾಳೆ ದಲ ತೊಂದರೆ ಮಲ್ಪಡ ಇರುವ ಹೂವಣ್ಣ ಉಂಡಾಯ್ತು ದಾಳಜಿ ಒಗ ಈತ್ ಬರ್ತಾ ಈಗ ಜನಕ್ಕಲಿನ ವ್ಯವಸ್ಥೆಯಲ್ಲಿ ಪುರಂಚ ಕಂಬಳ ತಡೆ ಆವಡುದು ಮಂಡ ಒಂಜಿ ಐನು ವ್ಯವಸ್ಥಿತವಾದ ಕೊಡ್ತು ಉಂತಾಯರ ಆಪುಡು ಮಾತಾ ಬುಡ್ಪನಕ್ಲೆ ನನ್ನ ಮಿನಿ ಹಾಂ ಅಡಿಗೆ ಉಂತಾಳೆ ತುಕ ದುಡ್ಡೇ ತುಂಡೈತು ಬರ್ತಾರೆ ಕಕ್ಕೆಪದ ಪೆರಂಗಾಲದಕ್ಕಲು ವಿಜಯ ಕರಡಿ ವಿಕ್ರಮ ಕರಡಿ ಬೋಳದ ಗುತ್ತದಕ್ಕಲು ನಾಯರದ ಮಲ್ಲ ವಿಭಾಗದ 36ನೇ ವರ್ಷದ ಕೂಟದ ಫೈನಲ್ ಸ್ಪರ್ಧೆ ವಿಜಯ ಕರೆತ್ತ ಕಕ್ಕೆಪದ ಪೆರಂಗಾಲು ಬಾಬು ತನಿಯಪ್ಪ ಗೌಡನೆರ್ಲೆಗೆ 36ನೇ ವರ್ಷದ ಉಪ್ಪಿನಂಗಡಿದ ವಿಜಯ ವಿಕ್ರಮ ಜೋಡುಕರೆ ಕಮಲಕೂಟದ ನಾಯರದ ಮಲ್ಲ ವಿಭಾಗದ 1ನೇ ಬಹುಮಾನ ವಿಕ್ರಮ ಕರೆಟ್ ಬತ್ತನ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ 2ನೇ ನಂಬರ್ದಲ್ಲಿಗೆ 36ನೇ ವರ್ಷದ ಉಪ್ಪಿನಂಗಡಿ ವಿಜಯ ವಿಕ್ರಮ ಜೋಡುಕರೆ ಕಮಲಕೂಟದ
ಎರಡನೇ ಬಹುಮಾನ 11:37, 11:92. ಒಂದನೇ ಬಹುಮಾನದ ತೀರ್ಪುಪಡೆನ ಕಕ್ಕೆಪದ ಪೆರಂಗಾಲು ಬಾಬು ತನ್ನೆಪ್ಪ ಗೌಡರ ನಾಯರದ ಮಲ್ಲೇರ್ಲನ ಗಿಡನಾರು ಕಕ್ಕೆಪದ ಪೆರಂಗಾಲು ಕೃತಿಕ್ ಗೌಡರೇ. ಎರಡನೇ ಬಹುಮಾನದ ತೀರ್ಪುಪಡೆನ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ ಎರಡನೇ ನಂಬರ್ದಲ್ಲಿ ಗಿಡನಾರು ಬೈಂದೂರು ವಿಶ್ವನಾಥ್ ದೇವಾಡಗಿರಿ. ನಾಯರದ ಮಲ್ಲ ವಿಭಾಗದ ಮೂರನೇ ಬಹುಮಾನ ಮಾಳ ನಿಲಯ ಜಯಂತಿ ಆನಂದ್ ಶೆಟ್ಟರ್ನರ್ಲೆಗೆ. ನಾವಿರದ ಮಲ್ಲ ವಿಭಾಗದ 4ನೇ ಬಹುಮಾನ ಕೃಷ್ಣಾಪುರ ನಡುಮನೆ ಕಮಲ ಪರಮೇಶ್ವರ ಸಾಲೆ ಅಂಟರ್ನೆರ್ಲೆಗೆ. ಮೂರನೇ ಬಹುಮಾನದ ತೀರ್ಪುಪಡೆನ ಮಾಳ ಆನಂದ ನಿಲಯ ಜಯಂತಿ ಆನಂದ್ ಶೆಟ್ಟರ್ನ ಎರಲಗಿಡೇನಾರು ಭಟ್ಕಳ ಶಂಕರ್ ರೇ. 4ನೇ ಬಹುಮಾನದ ತೀರ್ಪುಪಡೆನ ಕೃಷ್ಣಾಪುರ ನಡುಮನೆ ಕಮಲ ಪರಮೇಶ್ವರ ಸಾಲೆ ಅಂತ ಎರಲಗಿಡೇನಾರು ವಿಟ್ಲ ಕುಂಡಡ್ಕ. ಕಿಶೋರ್ ಪೂಜಾರ್ ದಯವಿದು ಬಹುಮಾನ ಪಡೆಯ ಇರ್ಲೇನು ಯಜಮಾನರಗಳು, ಇರ್ಲೇನು ಗಿಡತನಕಲು, ಇರ್ಲೇನು ಮಾದ ಬುಡ್ನಕಲು, ತೀರ್ಪುಗಾರರಾದ ಸಾಕಾರ ಮಲ್ತಿನಕಲು ಮಾತಿರಲ ವೇದಿಕೆಗೆ ಬರಡು. ಬಹುಮಾನ ವಿತರಣದ ಕಾರ್ಯಕ್ರಮಗಳು ಮಾತಿರಲು ಪಾಲ್ಪಡೆ ಒಂದು ಕಂಬಳಾಭಿಮಾನಿ ಪ್ರೇಕ್ಷಕರೆಲ್ಲ ಬಹುಮಾನ ವಿತರಣದ ಕಾರ್ಯಕ್ರಮಗಳು ಪಾಲ್ಪಡೆ ಒಂದು ಈ ಕಾರ್ಯಕ್ರಮವನ್ನು ಪೊರ್ಲು ಮಲ್ತುಕೊರಡು ಬಂದು ವಿನಂತಿ ಮಲ್ತೊಂದಿಲ್ಲ. ವಿಜಯಕುಮಾರ್ ಜೈನ್ರು ಅಂಚನೆ ಮಾತ ತೀರ್ಪುಗಾರ ಮಂಡಳಿ ದಕ್ಕಲು ಹಿರಿಯ ಕಿರಿಯ ಪೂರ ತೀರ್ಪುಗಾರ ನಕಲು ಉದ್ಘೋಷಕರ ನಕಲು ಗಂತದಲ್ಪ ಉದ್ಘೋಷಣೆ ಮಲ್ಪುಣ ಮಾತ ತೀರ್ಪುಗಾರ ಮಂಡಳಿ ದಕ್ಕಲ್ಲ ಮಿತ್ತ ಚಾವಡಿಗೆ ಬರೋಡು. ಬಹುಮಾನ ಪಡೆಯ ಇರಲಿ ಯಜಮಾನ್ರ ನಕಲು ಅವತ್ತಂದೆ ಎರುತೊಟ್ಟಿಗೆ ಪಾರ್ ನಕಲು. ವಿಶೇಷವಾದ ಈ ವರ್ಷ 2 ಜನ ಮಾದಾದ ಬುಡುಪು ನಕಲು ಪ್ರಥಮ ದ್ವಿತೀಯ ಬಹುಮಾನ ಪಡೆಯ ಇರಲಿನ 2 ಜನ ಮಾದಾದ ಬುಡುಪು ನಕಲ್ಲ ಮಿತ್ತ ಚಾವಡಿ ಬರಡು. ಮಾತ ಒಂಜಿ ನಮ್ಮ ಪೆರ್ಮೆದ ಕಾರ್ಯಕ್ರಮ, ಒಂಜಿ ಪ್ರೀತಿದ ಕಾರ್ಯಕ್ರಮ. ಇತ್ತ ಕೆಲವೇ ಕ್ಷಣಟ್ಟು ಶಾಸಕರೆಲ್ಲ ಬತ್ತು ನಮ್ಮೊಟ್ಟಿಗೆ ಸೇರೋಂಡ್ರೊಲ್ಲೇರು ಬೇತೊಂಜಿ ಕಾರ್ಯಕ್ರಮ ಇತ್ತೊಂದು ಇತ್ತೆ ಬತ್ತು ಸೇರೋ ಪನ್ಪುಣ ಒಂಜಿ ಸಂದೇಶನ ಕಡಪಡ್ದೇರು ಅಂಚಾದು ನಮ್ಮ ಇತ್ತೆ ಕೆಲವೇ ಕ್ಷಣಕ್ಕಲೇಡೆ ಈ ಕಂಬಲದ ಕಡೆಯತ ಒಂಜಿ ಬಹುಮಾನ ವಿತರಣಾ ಕಾರ್ಯಕ್ರಮ ಪ್ರಾರಂಭ ಮಲ್ಪೇರಲ್ಲ. ಮಾತ ತೀರ್ಪುಗಾರ ಮಂಡಳಿದಕ್ಕೆ ನೆಕ್ ಸರ್ವ ರೀತಿಯ ಸಹಕಾರ ಕೊರ್ನ ಮಾತೆಲ್ಲ ಒಂಜಪ್ಪೆ ಜೋಕುಳ್ಳೆಕ್ಕ ಮಿತ್ತ ಚಾವಲ್ಡು ಬತ್ತು ಒರ್ಮೈತದು ಪಾಲ್ಪಡೆವ ನೋಡು. ಮಾಧ್ಯಮ ಮಿತ್ರರನ್ನಕ್ಕೆಲ್ಲ ಬರೋಡು ಎರ್ತೊಟ್ಟಿಗೆ ಪಾರ್ನಕಲು ಎರ್ಲಿನ ಮಾದಾದ ಬುಡ್ಪುಣ ಪ್ರತಿ ಬಹುಮಾನ ಪಡೆಯಿನ 2 ಜನ ಮಾದಾದ ಬುಡ್ಪುಣಕಲು ನಿಖಲ ಬತ್ತೊಂದು ಈ ಪೊರ್ಲುದ ಈ ಕಡೆಯತ ಪೊರ್ಲು ನಡತನ ಈ ಕೂಟೋಡು ಪಾಲು ಪಡೆ ಒಂದು ನಂಗೆ ಕಂಬಲ ಮಲಿಪೇರೆ ನನಾತ್ ಇಂಬು ಕೊರಡು ನಿಖಿಲ ಬೆರಿ ಸಹಾಯ ಬೋಡು ನಿಖಿಲ ಮಾತ ಎಲ್ಲ ಸಹಕಾರ ಕೊಡ್ತಾರೆ. ಈ ಸಹಕಾರನ ಸ್ಮರಣೆ ಪೂರ್ವಕವಾದ ಸ್ಮರಿಸುವ ಒಂದು ಇದು ಕೆಲವೇ ಕ್ಷಣಟ್ಟು ಬಹುಮಾನ ವಿತರಣದ ಕಾರ್ಯಕ್ರಮ ಪ್ರಾರಂಭ ಮಲ್ಪುವ.
ಆತ್ಮೀಯ ಮಾತ ಕಂಬಳಾಭಿಮಾನಿ ಬಂಧುಲೆ ಬರೀ ಬಚ್ಚೆಲ್ಲೋಲ್ಲ ದೊಂಬುದ ಬಾಜೆಲ್ಲೋಲ್ಲ ಒಂದು ಮಾತ ಸೇರ್ನಾಗಲ್ಲ ಒಂಜಿ ಕಂಬಳ ಅಂತ ಪನ್ಪುಣ ಅಭಿಮಾನ ನಮ್ಮ ಉಡಲ್ದೊಲ ಇದು ಪುಟ್ಟು ಬಣ್ಣ ಒಂದು ತುಳುನಾಡ್ದ ಮಣ್ಣದ ಗುಣ ತುಳುನಾಡ್ದ ನೀರ್ದ ಸಾಕ್ಷಿ ಅದಕ್ಕೆ ಮಾತ್ರ ನಮ್ಮ ಸಾಕ್ಷಿಲಾದುಲ್ಲ ಇತ್ತೆ ಕೆಲವೇ ಕ್ಷಣಟ್ಟು ನಮ್ಮ ಕಂಬಳದ ಸಾರಥ್ಯನ ವಹಿಸೋಣ ಮಾನ್ಯ ಅಶೋಕ್ ಕುಮಾರ್ ರೈಕಲ ಬತ್ತು ನಮ್ಮೊಟ್ಟಿಗೆ ಸೇರೋಣ್ರೊಳ್ಳೇರು ಬಾರಿ ಪೊರ್ಲು ಕಂಬಳ ಬಾರಿ ಪೊರ್ಲಾದ ಮೂಡ್ದು ಬೈದನ್ನು ಪನ್ಪುಣ ಒಂದು ಸಂತೋಷ ಅರೆಗಲ ಆತನು ನಂಗೆ ಮಾತರೆಗಲ ಆತಂದೆ ಒಂದು ಕಂಬಳದ ಒಂಜಿ ಸತ್ಯ ಕಂಬಳದ ಒಂಜಿ ಧರ್ಮ ಅಂತ ಪಂಡ ಒಂದು ಕೆಲವೇ ಕ್ಷಣಟ್ಟು ನಮ್ಮ ಕಂಬಳದ ಬಹುಮಾನ ವಿತರಣೆದ ಕಾರ್ಯಕ್ರಮ ಮಲ್ಪುಣಗ ತೀರ್ಪುಗಾರರ ಮಂಡಳಿ ದಕ್ಕಲು ಮಾತ ತೀರ್ಪುಗಾರರ ಮಿತ್ರನಕ್ಕೆಲ್ಲ ಮಿತ್ತ ಚಾವಡಿ ಬತ್ತದ ನಮ್ಮೊಟ್ಟಿಗೆ ಪಾಲು ಪಡೆಯೋಣಡು ಕಂಬಳದ ಬಹುಮಾನ ಪಡೆಯೋಣ ಎರ್ಲಿನ ಯಜಮಾನ್ರನಕ್ಕಲು ಎರುತೊಟ್ಟಿಗೆ ಪಾರ್ನಕ್ಕೆಲ್ಲ ಮಿತ್ತ ಚಾವಡಿ ಬರಡು ಚತುರ್ಥ ಬಹುಮಾನಲ್ಲ ಇನಿ ಉಂಡು ಅವತ್ತಂದೆ ಗೆಲ್ತಿನ ಇರ್ಲಿನ 2 ಜನ ಮಾದಾದ ಬುಡ್ಪುಣಕ್ಲೆಲ್ಲ ಒಂಜಿ ಸಾಂಕೇತಿಕವಾದ ಗೌರವನ ಅರ್ಪಣೆ ಮಲ್ಪುಣ ಇಟ್ಟು ದಾಲ ಆರೆಜ್ಜಿ ಅಲ್ಲೊಂಜಿ ಮರ್ಯಾದೆ ಪನ್ಪುಣ ದೃಷ್ಟಿಕೋನ ಒಂದು ಒಂಜಿ ಟ್ರೋಫಿಲ ಕೊರ್ಪುಣಂಚಿನ ವ್ಯವಸ್ಥೆ ಕಂಬಳ ಸಮಿತಿಗಳು ಮಲ್ದೇರು ನಂದವರು ಉಮೇಶ್ ಶೆಣೆಯರ ಇಟ್ಟೊಂಜಿ ಪ್ರಾಮುಖ್ಯತೆಯನ್ನು ವಹಿಸೋ ಹೊಂದಿರು ಗೌರವಾಧ್ಯಕ್ಷರು ಅಂಚನೆ ಮಾತೆಲ್ಲ ಒರ್ಮೈತದ ಪಾಲು ಪಡೆಯೋಣನೆ ಒಂಜಿ ಸಂತೋಷ ಒಂಜಿ ಪ್ರೀತಿ ಒಂಜಿ ಕೀರ್ತಿ ಅಂಚೆ ನಾವು ಮಾತೆಲ್ಲ ಬರ್ತದೆ ಪಾಲು ಪಡೆಯೋಣ ಇಂಜಾತು ಬಿನ್ನೆರ್ನಕ್ಕೆಲ್ಲ ನಮ್ಮ ಮಿತ್ತೆ ಚಾವಡಿಡು ಬಹುಮಾನ ವಿತರಣೆ ಕಾರ್ಯಕ್ರಮ ಇತ್ತೆ ಸಾಕ್ಷಿಲಾಪೇರು ಅಂಚೆ ನಾವು ಮಾತೆಲ್ಲ ಸೇರೊಂದು ಈ ಕಂಬಳ ಕೂಟೋಣ ಪೊರ್ಲಾದ ಮಲ್ತೊಂದು ಬರ್ಕ ಅಂಚೆ ಅದು ಮಾತ ಈ ಏರಿಯರ ಮಿತ್ತ ಚಾವಡಿ ಬರೋಡೂರು ಗೌರವನ ನಮ್ಮ ಪಡೆಯೋಣ ಗೌರವದ ಕೆಲಸ ಕಾರ್ಯ ಮಲ್ದ ನಾವು ಮಾತ ಬತ್ತದ ಮಿತ್ತ ಚಾವಡಿ ಉಪಸ್ಥಿತರು ಉಪ್ಪಡು ಬಂಡದು ಉಪ್ಪಿನಂಗಡದ ವಿಜಯ ವಿಕ್ರಮ ಜೋಡುಕರೆ ಕಂಬಳ ಸಮಿತ ಪರವಾದ ವಿನಂತಿ ಮಲ್ತೊಂದುಲ್ಲ ಇತ್ತ ಮೈಕೊಂಜಿ ಭಾರಿ ಸೋಕಾತನು ರಾಜವಣ್ಣ ಮಿತ್ತ ಎಕಡೆ ಮುಟ್ಟ ಮಲ್ಲಕ್ಕೆ ಏನೋ ನಿಜ್ಜಾಂಡು ಪೂರ ಹಂಚಿ ದಿನ ಕಮ್ಮಿ ಆಂಡು ಇಂಚಿ ಮಾಲಂಡು ಕೋಡೆ ಏತು ವಾಲ್ಯೂಮ್ ಕೊರ್ನಾಗಲಿ ಜಾಪು ಜೋಣ್ಣ ಇತ್ತು
ಬೆಳ್ಳಿಪಾಡಿ ಕೈಪ ಕೇಶವ ಭಂಡಾರ್ಲಿ ಬರೋಡು ಮಿತ್ತ ಚಾವಡಿ ನಮ್ಮತ್ತ ಬಹುಮಾನ ವಿತರಣೆದ ಕಾರ್ಯಕ್ರಮ ಪ್ರಾರಂಭ ಮಲ್ಪುವ ಹೆಗ್ಡೇತಿಲ್ ಸೀತಾರಾಮ್ ಶೆಟ್ರು ಇಲ್ಲಿ ಹಿರಿಯರು ಮಾರ್ಗದರ್ಶಕರು ಸೀತಾರಾಮ್ ಶೆಟ್ಲ ಮಿತ್ತ ಚಾವಡಿ ಬರೋಡು ಆತ್ಮೀಯ ಬಂಧುಲೆ ನಾವು ಬಹುಮಾನ ವಿತರಣೆದ ಕಾರ್ಯಕ್ರಮಕ್ಕೆ ಪ್ರಾರಂಭ ಮಲ್ಪುವ ರಾಜಣ್ಣಲ್ಲಿ ಮೈಸಣ್ಣ ಇನ್ನು ಮುಂದೆ ಬರ್ಬೋದಾ ಬನ್ನೇಕ ಎಡ್ತು ರಾಜು ಅಣ್ಣೆ ರಾಜು ಶೆಟ್ರಲ್ಲ ಕುಲ್ಲೋಡು ವಿಜಯ ಅಣ್ಣೆ ಕಂಗಿನ ಮನೆ ವಿಜಯ್ ಕುಮಾರ್ ಜೈನ್ರಲ್ಲ ರಾಜೇಶ್ ಅಣ್ಣ ನಮ್ಮ ರಾಜೇಶ್ ಶೆಟ್ರು ರಾಜೇಶ್ ಅನ್ಪಂಡೀರಿ ಫೋನ್ ಮಾಡ್ತೀರಿ ಬಲೆ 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 ಮಾತ ಪತ್ರಿಕಾ ಮಾಧ್ಯಮದಕ್ಲೇನೆ ದೃಶ್ಯ ಮಾಧ್ಯಮದಕ್ಲೇನೆ ಮಾತರೆಲ್ಲ ಕುಡರ ಬಾರಿ ಸಂತೋಷಡು ಈ ಬಹುಮಾನ ವಿತರಣೆ ಸಮಾರಂಭಗೂ ಮೋಕೆಡೆ ಎದ್ಕೊಂಡು ನಮ್ಮ ಸುರುಕಿತ್ತೆ ಎಲ್ಲಿ ನಿಜ ಮಾಡ್ರನಾಕಿಲ್ಲ
ನಮ್ಮ ಪೊಲೀಸ್ ಇನ್ಸ್ಪೆಕ್ಟರ್ ಶ್ರೀಯುತ ವೃತ್ತ ನಿರೀಕ್ಷಕರ ಶ್ರೀಯುತ ರವಿ ಬಿ ಎಸ್ ವೃತ್ತ ನಿರೀಕ್ಷಕರು ಉಪ್ಪಿನಂಗಡಿದ ವೃತ್ತ ನಿರೀಕ್ಷಕರು ಶ್ರೀಯುತ ರವಿ ಗೌರವಾನ್ವಿತ ರವಿ ಇವರು ಬಂದಿದ್ದಾರೆ. ಇವರನ್ನು ಕೂಡ ಆತ್ಮೀಯವಾಗಿ ವೇದಿಕೆಗೆ ಸ್ವಾಗತಿಸ್ತಾ ಇದ್ದೇವೆ. ಇನ್ನು ಕೆಲವೇ ಕ್ಷಣಗಳಲ್ಲಿ ನಮ್ಮ ಸಾರಥ್ಯವನ್ನು ವಹಿಸಿರುವಂತಹ ಅಶೋಕ್ ಕುಮಾರ್ ರೈ ಅವರು ನಮ್ಮನ್ನು ಪ್ರೀತಿಯಿಂದ ಈ ಕಾರ್ಯಕ್ರಮದಲ್ಲಿ ಪಾಲ್ಗೊಳ್ಳಲಿದ್ದಾರೆ. ಮಾತೆಲ್ಲ ಬತ್ತದನ್ನು ನಮ್ಮ ಕಂಬುಲ ಪನ್ಪಡ ದೃಷ್ಟಿ ಪೂರೆಲ್ಲ ಒರಿ ಮಲ್ಲೆತ್ತು ಒರಿಯಲ್ಲಿ ಎತ್ತ ಪಂಡ ದಂಚ ದೈವದ ನೋಡಿಂಡು ಅವೇ ಪ್ರಕಾರವಾದ ನಾವು ಮಾತ ಬತ್ತದ ಸೇರೋಣ್ಗ ಒಂದು ನಮ್ಮ ಕಂಬುಲ ಅಂತ ಪನ್ಪಡ ಪ್ರೀತಿ ವಿಶ್ವಾಸ ನಂಗೆ ಮಾತೆಗಳು ಇಪ್ಪಡದು ಪಂಡೊಂದು ಇಂಕಲ್ನ ಕಂಬುಲದ ವಿಚಾರಧಾರೆಡೆ ಸುರುಕಾದ ತೀರ್ಪುಗಾರ ನಕ್ಲಿಗೆ ಒಂದು ಗೌರವವನ್ನು ಅರ್ಪಣೆ ಮಲ್ಪನ ಸಂಭ್ರಮ ರಾಜು ಶೆಟ್ರಲ್ಲ ಎದುರು ನಮ್ಮ ಗೌರವದ ಆಸನವನ್ನು ಸ್ವೀಕಾರ ಮಲ್ತೋಡು ಅತಿಥಿನ ಆಸನವನ್ನು ಸ್ವೀಕಾರ ಮಲ್ತೋಡು ಬ್ಯಾಜ್ ಪಾಡ್ಲಿ ಅಣ್ಣ ಏರು ಮಾತ ಬ್ಯಾಜಿದ ಪಾಡ್ನಕ್ಳು ಪಾಡ್ಲಿ ಬ್ಯಾಜಿ ದಕ್ಲಿ ಬ್ಯಾಜಿ ಎದ್ದುಂಡು ಏರಿಯಾನ ಜವಾಬ್ದಾರಿ ಎಂಚೆಂಚು ಪಕ್ಕ ಮಲ್ತೋಣ್ಗ ನಮ್ಮ ಸುರುಕಾದ ತೀರ್ಪುಗಾರ ನಕ್ಲೆ ಮರ್ಯಾದೆ ಅವು ಸಾಂಕೇತಿಕವಾದ ಆ ಭಾಗಡು ಏರು ಬುಡುಪುನಲ್ಪ ಒಂದು ಹಿರಿಯತ್ವದ ಏರು ಬುಡುಪುಣರಾದ ದುಂಬುದ ಹಿರಿಯ ಓಟಗಾರರಾದ ಭಾರಿ ಕಂಬಳದ ಅನುಭವಿ ನಮ್ಮ ನಿಶಾಣಿದಾರಾದ ಉಪ್ಪುನಾರು ಅಪ್ಪು ಯಾನೆ ವಲೇರಿಯನ್ ಡೇಸಾ ಅಲ್ಲಿಪಾದೆ ಮಿಂಗಲ್ ಸೇನೆಯರ ಮಗೆ ಮಾತಾಡಲು ಗೊತ್ತುಂಡತ್ತ ದುಂಬು ಇರು ಗೆಡತನ ನಾ ಪೊಪ್ಪಲ್ಲ ಅಮ್ಮ ಇರಲ್ಲ ಮಿಂಗಲ್ ಸೇನೆರಿ ಮಿಂಗ್ಲಿಸಿ ಒಂದು ಗೌರವದ ಧರ್ಮಸ್ಥಳದ ಎರಲೆಡೆ ಪಾರ್ದಿರ ಪಂಪಡ ಕೀರ್ತಿ ನಮ್ಮ ಪಡೆಯೊಂದು ನಾರು ಆರು ನಂಬೆರ್ನ ಪೊಪ್ಪ ಬೆರ್ಲಂಚನೆ ಬಲಿ ಅಜಿತೆರ್ಲ ಬರೋಡು ಒಟ್ಟಿಗೆ ಅಜಿತೆರ್ಲ ಕುಲ್ಲೋಡಿಗೆ ಅಜಿತ್ ಕುಮಾರ್ ಜೈನ್ರಿ ಈದು ಒಂದು ಎಡ್ಡೆ ಮನೆತನದ ಭಾರಿ ಎರಲೆಡ ಪಾರ್ದು ಒಂಜಿ ಜಾತ್ ಬಹುಮಾನ ಪಡೆಯಿನ ಅಜಿತ್ ಕುಮಾರ್ ಜೈನ್ರಲ್ಲ ಒಟ್ಟಿಗೆ ಶಾಲದ ಮಾನಾದಿಗೆನು ತೀರ್ಪುಗಾರನ ಪರವಾದ ಪಡೆಯವನ್ನು ನೋಡು ಪಂಡದು ವಿನಂತಿ ಮಲ್ತೊಂದುಲ್ಲ ಶ್ರೀಯುತ ಉಮೇಶ್ ಶೆನಯರ್ ಅಮಸ್ತರ ಮಲ್ಪೊಟ್ಟಿ ಮೆಲನೆ ಮಲ್ಪುಗ ಶ್ರೀಯುತ ಉಮೇಶ್ ಶೆನಯರ್ 2 ಜನಕ್ಕಲ್ಲ ಮಹೇಶ್ ಅಣ್ಣರು ಮಾತ ನಮ್ಮ ಸೇರೊಂದು ಅಕ್ಲಿಗೆ ಒಂಜಿ ಪ್ರೀತಿನ ಪಟ್ಟೊನ್ನ ಕೀರ್ತಿನ ಪಟ್ಟೊನ್ನ ವ್ಯವಸ್ಥೆಯಲ್ಲಿ ಮಲ್ಲಿ ನಾನು ಅಕ್ಲಿಗೆ ಮಲ್ಪಾಗ ಮಲ್ಲಿ ಅಂಚನೆ ಸುಧೀಶ್ ಕುಮಾರ್ ಹಾರಿಗೆರು ಬಾರಿ ದುಂಬುಡ್ದೆ ಇರ್ಲಿನೊಟ್ಟಿಗೆ ಪಾರ್ನಾಗ ಎಂಕ್ಲ ಇಲ್ಲದೆ ಇರಲಿಲ್ಲ ಪಾರ್ದನಾರಾರು ಅಂಚನೆ ವಿಶ್ವನಾಥ ಪ್ರಭುಕ್ಕುಲ್ಲ ಅಂಚನೆ ಹಿರಿಯ ಓಟಗಾರಲಂದು ಇತ್ತ ನಿಶಾಣಿದಾರಲಂದು ನಿಖಿಲ್ಲ 2 ಜನಲ ಇಂಕಲ ಮಹೇಶ್ ಅನ್ನೆಲ್ಲ ರವಿ ಅವರು ಕೂಡ ಅವರಿಗೆ ಗೌರವದ ಮೇಲಾನೆ ಮೇಲೆ ತಾವನಡಲ್ಲ ಗೌರವದ ಶಾಲನ್ನು ನೀಡಿ ಬಲೆ ಕುಲ್ಲಿ ಇಂಕಲ ತೀರ್ಪುಗಾರರ ಮಂಡಳಿದ ಸಂಚಾಲಕರು ವಿಜಯಕುಮಾರ್ ಜೈನ್ರು ಕಂಗಿನ ಮನೆ ಆರ್ಲ ಭಾರಿ ದುಂಬುಡಿ ಇರ್ಲೇನ ಪಾರ್ದು ಒಂದು ಆತು ಬಹುಮಾನನು ಪಡೆ ಉಣ್ಣಾರು ಅವಲ ಇರ್ತ ಯಜಮಾನ್ರಲ್ಲ ಅಂದು ಆರ್ಲ ಬತ್ತದ ಇಂಕಲ ಈ ಒಂಜಿ ಗೌರವದ ಶಾಲನ್ನು ಸ್ವೀಕಾರ ಬಂತು ನೋಡು ಅಂಚನೆ ಇಂಗ್ಲಿ ಭಾರಿ ಕುಡೊಂಜಿ ಪ್ರಧಾನ ತೀರ್ಪುಗಾರರಾದ ನಮ್ಮೊಟ್ಟಿಗೆ ಇಪ್ಪುನಾರು ಎಡ್ತೂರು ರಾಜು ಅಣ್ಣೆ ಒಟ್ಟಿಗೆ ಬಲೆ ಒಟ್ಟಿಗೆ ಪಾರ ಅವು ಸಂತೋಷ ಎಂಕ್ಲಿಗೆ ಶಾಲೆ ಕೊಡ್ಲೇಣ್ಣ ಅರೆ ಮಹೇಶ್ ಅನ್ನೆಲ್ಲ ಸರ್ಕಲ್ 2 ಜನ ಇಬ್ಬರು ರವಿಯವರು ಮತ್ತು ಮಹೇಶ್ ಅಣ್ಣ ಇಬ್ಬರಿಗೂ ಶಾಲನ್ನು ನೀಡಿ ಪ್ರೀತಿಯಲ್ಲಿ ತೀರ್ಪುಗಾರರಾಗಿ ನಿನ್ನೆ ಬಂದು ಕೋಡೆ ಬತ್ತದ ಇನಿ ಮುಟ್ಟಲ ನನ್ನಲ್ಲ ನಮ್ಮೊಟ್ಟಿಗೆ ಪುಣಾಕಲ ಮೊಕ್ಕಲು ಪನ್ಪುಣ ನಮ್ಮ ಮಲ್ಲ ಅಣ್ಣನಾಕಲು ಪನ್ಪುಣ ಪ್ರೀತಿನ ಪಟ್ಟೋನ್ವಾ ಅಂಜನೆ ಗುಣಪಾಲ ಕಡಂಬೇರು ಕೋಡೆ ಇಜ್ಜೇರು ಪನ್ಪುಣ ಸುದ್ದಿನಕ್ಕೆ ಏನೊಂಡ ಅದು ಅರ್ಜೆಂಟ್ ಇಜ್ಜೇರು ಪಂಡ ನಮ್ಮನ್ನು ಬುಡ್ದು ಬಂದ ಮುಲ್ತು ಪೋತೇರು ನಿರ್ಗಮಿಸದಿರು ಇಜ್ಜಿನ ಇತ್ತೆ ಬತ್ತದ ಆರೆಗಳ ಒಂದು ಶಾಲದ ಮಾನಾಜಿಗೆ ನಾವು ಮಲ್ಪೋಡು ಸುಧಾಕರ್ ಶೆಟ್ರಲ್ಲ ಬೇತೆ ಕಾರ್ಯಕ್ರಮ ನಿಮಿತ್ತ ಮುಲ್ತು ಮುಗಿತದ ಕಂಬಳ ಮುಗಿತದ ಪೋತೇರು ಶ್ರೀಯುತ ರವೀಂದ್ರ ಕುಮಾರ್ ಕೊಕ್ಕುಂದೂರು ಉಮೇಶ್ ಕರ್ಕೇರ ಪುತ್ತೂರು ಸತೀಶ್ ಒಸ್ಮಾರು ಸುದೀಪ್ ಸಿರ್ಲಾಲು
ಸಂಕಪ್ಪ ಶೆಟ್ಟಿ ನಗರಿ ಇಲ್ಲರ ಇಟ್ಲ ಪಾರ್ಪಲ್ಯಕ್ಲಿಗೆ ರಾಜೇಶ್ ಶೆಟ್ರಿ ಶಾಲದ ಮಾನದಿಗೆ ಮಲ್ಪೊಡಕ್ಲಿಗೆ ಉಮೇಶ್ ಕರ್ಕೇರ್ ಏರ ಮಾತ ತೀರ್ಪುಗಾರ ಮಂಡಳಿ ನಂಗೆ ಕೆಲಸ ಕಾರ್ಯ ಮಲ್ತಾರ ಅಶ್ವತೇರು ಪ್ರಕಾಶ್ ಕಜೆಕಾರು ಮಹಾವೀರ ಜೈನ್ ಮಾತ ತೀರ್ಪುಗಾರ ಮಂಡಳಿದಕ್ಕೆಲ್ಲ ನಮ್ಮ ಕಮಲ ಪಣ್ಣೊಂದು ಶಾಲ್ ಕೊರ್ಲೇನ ಆಡ ಸರಿ ಕಂಬಳದ ಕಡೆ ಹಂತದಲ್ಲಿ ನಾವಿದ್ದೇವೆ ಎರ್ಲಿ ನಿಜಮಾಟನಲ್ಲಿ ಮತ್ತು ಸೇರೊಂದುಲ್ಲೇರು ಅಕಲೆಲ್ಲ ಒಂಜಿ ಪ್ರೀತಿಡ್ ಬಲೆ ಪನ್ಪುನ ವಿನಂತಿನ ಕುಡೋರ ಮಲ್ತೊಂದು ಇತ್ತೆ ಬಹುಮಾನ ವಿತರಣೆಗೆ ದೊಂಬು ನಮ್ಮ ಮಿತ್ತೆ ಚಾವಡಿತ್ತಿನ ಬಿನ್ನೆರ್ ನಕಲ ರೆಡ್ಡ್ ಪಾತೆರದ ನುಡಿಕೋರೋಡು ಪನ್ಪುನ ಪ್ರೀತಿನ ಪಟ್ಟೋನ್ವ ಸುರುಕಾದು ಚಂದ್ರಪ್ರಭಾ ಶ್ರೀಮತಿ ಚಂದ್ರಪ್ರಭಾ ಗೌಡರವರು ನಮ್ಮ ಕಾಂಗ್ರೆಸ್ನ ವಕ್ತಾರೆಯಾಗಿ ಮಹಿಳಾ ಕಾರ್ಯಕ್ರಮಗಳಲ್ಲಿ ದಿಟ್ಟ ಮಹಿಳೆಯಾಗಿ ನಮ್ಮೊಂದಿಗೆ ಇವತ್ತಿನ ಕಾರ್ಯಕ್ರಮದಲ್ಲಿರುವ ಚಂದ್ರಪ್ರಭಾ ಗೌಡರವರು ಈ ಕಂಬಳದ ಬಹುಮಾನ ವಿತರಣೆಯ ಈ ಕಾರ್ಯಕ್ರಮದಲ್ಲಿ ಕಾರ್ಯಕ್ರಮಡು ಎಂಗಳೊಟ್ಟಿಗೆ ರೆಡ್ಡ್ ಪಾತೆರದ ಪುಷ್ಪವನ್ನು ಕೊರಡು ಪಣದು ವಿನಂತಿ ಮಲ್ತೊಂದುಲ್ಲ ವೇದಿಕೆಡಿಪ್ಪುನ ಮಾತ ಗಣ್ಯ ವ್ಯಕ್ತಿನಕ್ಲೆ ಎಂಕ ಆತೊಂಜಿ ತುಳು ಬರ್ಪೂಜಿ ಬಟ್ ಕನ್ನಡ ಪಾತೆರ್ವೆ ಆ್ಯಕ್ಚುಲಿ ಎನ್ನ ರಾಜಕೀಯ ಲೈಫ್ಡ್ ಪ್ರಥಮ ಬಾರಿಗೆ ಎರಡನೇ ಬಾರಿಗೆ ನಾನು ವೇದಿಕೆ ಬಡ್ತೊಂದಿಲ್ಲ ಫಸ್ಟ್ ಪುತ್ತೂರ್ದ ಕಂಬಳದ ಬಡ್ದಿತ್ತೆ ಅಂಚನೆ ಮುಲ್ಪ ವಿಜಯ ವಿಕ್ರಮ ಜೋಡ್ಕೆರೆ ಕಂಬಳ ಉಪ್ಪಿನಂಗಡಿಡು ಆ್ಯಕ್ಚುಲಿ ಕಂಬಳ ಪಂಡದ ದಾದಾಂದು ಎಂಕ್ ಗೊತ್ತಿಜಂಡು ಪುತ್ತೂರ್ಡು ತುನಗ ಆಯ್ನ ಇಂಟ್ರೆಸ್ಟ್ ಬುಕ್ಕ ಬತ್ತಂಡು ಕಂಬಳ ದಾದಾಂದು ಅಂಚನೆ ನಾನು ಕೋಡೆಲ್ಲ ಬತ್ತಿತ್ತೆ ಇಡೆಗೆ ಎಂಕ್ಲ ಹೆಮ್ಮೆದ MLA ಆಯ್ನಂಚಿನ ಅಶೋಕ್ ಕುಮಾರ್ ರಾಯ್ ಆರ್ನ ಸಾರಥ್ಯಡ್ ನಡುಪುನ ವಿಜಯ ವಿಕ್ರಮ ಜೋಡ್ಕೆರೆ ಕಂಬಳ ಬಾರಿ ಶೋಕುಡು ನಡೆದು ಬತ್ತಂಡು ಕೋಡೆ ಹಿಡ್ದು ಇನಿ ಮುಟ್ಟ ಇನಿ ಕೊನೆಯ ಹಂತಡು ಎಂಕ್ಲ ಸಮಾರೋಪ ಸಮಾರಂಭದ ಹಂತಡುಲ್ಲ ಆ್ಯಕ್ಚುಲಿ ನಾನೊಂಜಿ DVGನ ಮಂಕುತಿಮ್ಮನಕಗ ಒಂಜಿ ಎಲ್ಲಿ ಆ ಭಾಗನ ಪನ್ಪೆ ಹುಲ್ಲಾಗು ಬೆಟ್ಟದಿ ಮನೆಗೆ ಮಲ್ಲಿಗೆಯಾಗು ಕಲ್ಲಾಗು ಕಷ್ಟಗಳ ಮಳೆಯ ವಿಧಿಸುರಿಯೇ ಬೆಲ್ಲ ಸಕ್ಕರೆಯಾಗು ದೀನ ದುರ್ಬಲರಿಗೆ ಎಲ್ಲರೊಳಗಂದಾಗು ಮಂಕುತಿಮ್ಮ ದುದಾಯೇ ಪಂಡೆ ನಂಡ ಅಶೋಕ್ ಕುಮಾರ್ ರೈಕ್ಲ ಅಂಚನೆ ಉಲ್ಲೇರು ಆರು ಒವ್ವೇ ಒಂಜಿ ಏರೇ ಬರಡು ಆರ್ನ ಸಹಾಯ ಕೋರದು ಏರು ಎಲ್ಲಿಯ ಜೋಕ್ಲು ಹಿಡ್ದು ಜಾಯ್ನಕ್ಲು ನಡ್ಮುಟ್ಟ ಏರೇ ಬತ್ತಂಡ್ಲ ಇಜ್ಜಿಂದ ಬಣ್ಣ ಇರಾರು ಯಾನು ತೂಯಿನ ಯಾನಿತ್ತೆ ರಾಜಕೀಯ ಬತ್ತದು ಒಂಜಿ 4-5 ತಿಂಗೋಲ ಒಂದು ಬತ್ತಂಡು ಯಾನ್ ತೂಪೆ ಆ್ಯಕ್ಚುಲಿ ಯಾನು ಟೀಚರ್ ಆತುಲ್ಲೆ ಜೋಕ್ಲೆ ಪಾಠ ಮಾಲ್ತು ಮಾತ್ರ ಅಭ್ಯಾಸ ಬಟ್ ಇನಿ ಈ ಒಂಜಿ ಸ್ಟೇಜಿಡು ಮಲ್ಲಕ್ಲೆನ ತುಂಬ ಪಾತೆರೊಂದುಲ್ಲೆ ಅಂಚನೆ ಯಾನು ಪ್ರತಿ ಸೋಮವಾರ ಏನ ಶಾಸಕರ್ನ ಆಫೀಸು ಪೋಪೆ ಫುಲ್ ರಶ್ ಕಾಂಡೇಡದೆ ಯಾರು ಪಾಪ ನಿಜವತ್ಲ ಆರಾತು ಸೈಸಂಪೇರಂದು ಯಾನು ಈತ್ನೇಡ ಏರು ಈತ್ನೇಡ MLA ನಕ್ಲು ಬತ್ತದೇರಿ ಯಾನು ತೂತಜಿ ಅಂಚಿನ ರಶ್ ದಾಯಗ ಅಂಚಿನ ರಶ್ ಪುಂಡು ಒರಿ ಹೆಲ್ಪ್ ಮಾಲ್ತನ ಮಾತ್ರ ಅದೇ ಅವೇ ಎಂಚಿನ ಹೆಲ್ಪ್ ಐತಲ್ಲ ಆರು ಮಲ್ಪೇರು ಅವು ಒಂಜಿ ಆರ್ನ ಮೂರ್ತಿ ಚಿಕ್ಕದಾದರೂ ಕೀರ್ತಿ ದೊಡ್ಡಡು ಒಂದು ಪನ್ಪುನ ಒಂಜಿ ಪಾತೆರ ಉಂಡು ಐಕ್ ಸರಿಯಾದ ಆರು ಉಲ್ಲೇರು ಅಂಚನೆ ಆರು ಒಂಜಿ ಕೆಲಸನ ಕಾರ್ಯಾಗ ಕೈ ಪಾಡ್ಲ ಐನ್ ಪೂರ್ತಿ ಒಂದೇ ಬಿಡು ಪೂಜೆರು ಅಂಚನೆ ಇನಿ ಮೆಡಿಕಲ್ ಕಾಲೇಜ್ ಒಂದುಂಡು ಎಂಕ್ಲೆಗ್ ಅವು ಒಂಜಿ ಬಾರಿ ಖುಷಿ ಇನಿ ಐನ ಒಂಜಿ ಎಲ್ಲಿಯ ಸಭೆ ಇತ್ತನು ಯಾನ್ ಪೋದಿತ್ತೆ ಐಕ್ಲ ಭಾರಿ ಖುಷಿ ಅಂಡ್ ಅಂಚನೆ ಈತ ಮಲ್ಲ ಒಂಜಿ ಕಂಬಳನ ನಡೆಪವನುಲ್ಲರು ಅಂಚನೆ ನಾನ ದುಂಬುಲ ಆರೆಗ್ಲ ದೇವೆರು ಮಾಂತ ಒಂಜಿ ಸೌಲಭ್ಯ ಸೌಕರ್ಯನು ಒದಗಿಸದು ದೇವೇರು ಆರು ನಾನೆಲ್ಲ ಮಿತ್ತ ಒಂಜಿ ಮಂತ್ರಿ ಆವಡು ಒಂದು ಯಾನು ಬಯಸೊಂದುಲ್ಲೆ ಅಂಚನೆ ಈ ಕಂಬಳ ನಾನೆಲ್ಲ ದುಂಬು ಪೋವಡು
ನಾನೆಲ್ಲ ವಿಜೃಂಭಣೆದು ನಡಪಡೊಂದು ಯಾನು ಶುಭ ಹಾರೈಸೊಂದುಲ್ಲೆ. ಥ್ಯಾಂಕ್ ಯು. ಬಾರಿ ಪೊರ್ಲುಡು ಶುಭ ಹಾರೈಸೈನ ಚಂದ್ರಪ್ರಭ ಗೌಡ್ರಿಗೆ ವಂದನೆ ಅರ್ಪಿಸೋ ಒಂದು ಇತ್ತೆ. ಈಗ ನಮ್ಮ ರವಿಯಣ್ಣ ಇಲ್ಲಿಯ ಉಪ್ಪಿನಂಗಡಿಯ ವೃತ್ತ ನಿರೀಕ್ಷಕರಾಗಿ ಸರಕಾರಿ ಅಧಿಕಾರಿಗಳಾಗಿ ಯಾವ ರೀತಿಯಲ್ಲಿ ಇರಬಹುದು ಎಂಬುದಾಗಿ ನಮಗೆ ತೋರಿಸಿಕೊಟ್ಟವರು ಗೌರವಾನ್ವಿತ ರವಿಯವರಿಂದ ಈಗ ಶುಭಾಶಯದ ಮಾತುಗಳು. ವೇದಿಕೆಯ ಮೇಲಿರುವಂತಹ ಎಲ್ಲ ಗಣ್ಯರೇ, ನಿನ್ನೆಯಿಂದ 39ನೇ ವರ್ಷದ ವಿಜಯ ವಿಕ್ರಮ ಜೋಡುಕೆರೆ ಕಂಬಳ ನಡೀತಾ ಇದೆ. ಈ ಕಾರ್ಯಕ್ರಮವನ್ನು ಮಾನ್ಯ ನಮ್ಮ ನೆಚ್ಚಿನ ಶಾಸಕರಾದಂತಹ ಅಶೋಕ್ ಕುಮಾರ್ ರೈ ಅವರ ನೇತೃತ್ವದಲ್ಲಿ ನಡೀತಾ ಇದೆ. ಇದರ ಹಿಂದೆ ನಾನಿಲ್ಲಿ ಸಬ್ ಇನ್ಸ್ಪೆಕ್ಟರ್ ಆಗಿದ್ದೆ 10-12 ವರ್ಷದ ಹಿಂದೆಯೇ. ಅವಾಗ ನಮ್ಮ ಶೆಣೆಯವರು ಇದ್ದರು, ಅವರೇ ಗೌರವಾಧ್ಯಕ್ಷರು ಉಮೇಶ್ ಶೆಣೆಯವರು. ನಮ್ಮ ಬ್ರಿಡ್ಜ್ ಹತ್ರ ಆಗ್ತಾ ಇತ್ತು ಅವಾಗ. ಈಗ ಆಮೇಲೆ ಇಲ್ಲಿಗೆ ಶಿಫ್ಟ್ ಆಗಿದೆ. ಇನ್ನೂ ಸಹ ಈಗ ವಿಜೃಂಭಣೆಯಿಂದ ನಡೀತಾ ಇದೆ. ಇನ್ನೂ ಸಹ ಹೆಚ್ಚಿನ ವಿಜೃಂಭಣೆಯಿಂದ ನಡೀಲಿ ಮುಂದಿನ ದಿನಗಳಲ್ಲಿ ಇನ್ನೂ ಹೆಚ್ಚಿನ ಜನಗಳನ್ನು ಆಕರ್ಷಿಸ್ತಾ ಒಂದು ಸಾಂಸ್ಕೃತಿಕ ಕ್ರೀಡೆಯಾದಂತಹ ಕಂಬಳ ಎಲ್ಲೆಡೆ ಪಸರಿಸಲಿ ಅಂತ ಹಾರೈಸ್ತಾ ನನ್ನ 2 ಮಾತನ್ನು ಮುಗಿಸ್ತೀನಿ. ಕಂಬಳಕ್ಕೆ ಶುಭಾಶಯವನ್ನು ನುಡಿದ ಶ್ರೀಯುತ ರವಿಯವರಿಗೆ, ಗೌರವಾನ್ವಿತ ರವಿಯವರಿಗೆ ವಂದನೆಗಳನ್ನು ಅರ್ಪಿಸುತ್ತಾ, ನಮ್ಮ ಗೌರವಾನ್ವಿತ ಶಾಸಕರು ಈ ಕಂಬಳದ ಸಾರಥ್ಯನ ವಹಿಸೋಣ ನಮ್ಮಾರು ತುಳುವಪ್ಪಿನ ಪೆರ್ಮೆದ ಮಗೆ ಶ್ರೀಯುತ ಅಶೋಕ್ ಕುಮಾರ್ ರೈಕೆಲ್ಲ ಕೂಡ ಬಹುಮಾನ ವಿತರಣದ ಕಾರ್ಯಕ್ರಮ ಬೇತೆ ಬೇತೆ ಕಾರ್ಯಕ್ರಮದ ಅನಿವಾರ್ಯತೆ ಇತ್ತಲ್ಲ. ಈ ಕಾರ್ಯಕ್ರಮ ಏನು ಪಾಲು ಪಡೆಯೋಡು ಎನ್ನ ಕಂಬಳ ಪನ್ಪುಣ ದೃಷ್ಟಿಡು ಆಗಮಿಸಿದ್ದೇವೆ. ಅತ್ಯಂತ ಗೌರವಪೂರ್ವಕವಾದ ಅರೇನು ಕೂಟಗೂ ಸ್ವಾಗತ ಮಲ್ತೊಂದುಲ್ಲ. ಎದ್ದೆ ಪೊರ್ತು ಇತ್ತೆ ನಮ್ಮೊಟ್ಟಿಗೆ ಪಾತಿರ್ನಾರು ಶ್ರೀಯುತ ಮಹೇಶ್ ಖಜೇರ್, ಬೆಂಗಳೂರದ ಕಾನೂನು ಸೇವಾ ಪ್ರಾಧಿಕಾರದ ಒರಿ ಸದಸ್ಯರಾದ, ಪುತ್ತೂರದ ಖ್ಯಾತ ನ್ಯಾಯವಾದಿರಾದ, ಧಾರ್ಮಿಕ ಸಾಮಾಜಿಕ ಕಂಬಳದ ಬಗ್ಗೆಲ್ಲ ತಿರಿಯೊಣ್ಣಾರ ಈ ಪೊರ್ತುದ 2 ನುಡಿಕುಲೇನು ಅರ್ಪಣೆ ಮಲ್ಪೇರಲ್ಲ ಶ್ರೀಯುತ ಮಹೇಶ್ ಖಜೆ ಮೇರೆ ಬಲಿ ಮಹೇಶನ್ನ. ತನ್ನ ಸಿರಿಮುಡಿಯ ಸಿಂಗಾರಕ್ಕೆ ತಿಂಗಳ ದೇವರನ್ನು ಮುಡಿದಂತಹ ಸಾಸಿರಲಿಂಗದ ಸ್ವಾಮಿಗೆ ಸಾವಿರ ನಮಸ್ಕಾರಗಳನ್ನು ಸಲ್ಲಿಸುತ್ತಾ, ವೇದಿಕೆಯಲ್ಲಿ ವಿರಾಜಮಾನರಾಗಿರತಕ್ಕಂತಹ ಗೌರವಾನ್ವಿತ ಶಾಸಕರಿಗೆ ಪ್ರೀತಿಯ ವಂದನೆಗಳನ್ನು ಸಮರ್ಪಿಸುತ್ತಾ, ವೇದಿಕೆಯಲ್ಲಿರತಕ್ಕಂಥ ಎಲ್ಲ ಹಿರಿಯರನ್ನು ಕಿರಿಯರನ್ನು ಅತ್ಯಂತ ಆತ್ಮೀಯವಾಗಿ ವಂದಿಸಿಕೊಳ್ತಾ ಇದ್ದೇನೆ. ನಿಜವಾಗಿ ಕ್ರೀಡಾಭಿಮಾನ ಯಾವುದು ಅಂತ ಕೇಳಿದರೆ ನನಗೆ ಬಹುಶಃ ಅನ್ನಿಸ್ತದೆ, ಇವತ್ತಿನ ದಿನದ ಈ ಕಂಬಳದ ಕೂಟದಲ್ಲಿ ಬಂದು ಈ ಕಂಬಳದ ಕೊನೆಯ ತನಕ ನಿಂತಹ ನೀವಿದ್ದೀರಲ್ಲ ಮುಂದೆ, ನೀವು ನಿಜವಾದ ಕ್ರೀಡಾಭಿಮಾನಿಗಳು ಅಂತ. ಯಾಕೆ ಹೇಳ್ತಾ ಇದ್ದೇನೆ ಅಂತ ಹೇಳಿದರೆ, ಕೆಳಗೆ ಕಾಲಿನ ಕೆಳಗೆ ಸುಡುವ ಆ ಮರಳಿದೆ, ಮಣ್ಣಿದೆ, ಬಿಸಿ ಬಿಸಿ ಇದೆ, ಅದು ತಲೆಯ ಮೇಲೆ ಸುಡುವಂತಹ ಸೂರ್ಯ ಇದ್ದಾನೆ. ನಮಗೆಲ್ಲ ಏನಾಗ್ತದೆ ಅಂತ ಹೇಳಿದರೆ, ಈ ಸಂದರ್ಭದಲ್ಲಿ AC ರೂಮಿನ ಒಳಗೆ ಕೂತ್ರೆ ಕೂಡ ಇನ್ನೂ ಕೂಡ ಸೆಕೆ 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 ಅಂತ ಹೇಳ್ತಾ ನಾವು ನೋಡ್ತಾ ಇರ್ತೇವೆ. ಅಂತಹ ಸಂದರ್ಭದಲ್ಲಿ ಕೂಡ ಯಾವುದೇ ಒಂದು ರೀತಿಯಲ್ಲಿ ವಿಚಲಿತರಾಗದೆ ಈ ಕಂಬಳದ ಕ್ರೀಡಾಕೂಟವನ್ನು ನೋಡ್ತಾ, ಅದನ್ನು ಬೆಂಬಲಿಸುತ್ತಾ, ಅದನ್ನು ಅಭಿನಂದಿಸುತ್ತಾ, ಪ್ರೋತ್ಸಾಹಿಸ್ತಾ ಇರತಕ್ಕಂತಹ ನೀವೇ ನಿಜವಾದಂಥ ಕ್ರೀಡಾಭಿಮಾನಿಗಳು. ಹಾಗಾಗಿ ಮೊದಲ ನಮಸ್ಕಾರ ನಿಮಗೆ ಸಲ್ಲಿಸ್ತಾ ಇದ್ದೇನೆ. ಇನ್ನೊಂದು, ನಮಗೆ ಬಹಳ ತಿಳಿದಂಥವರು ಹೇಳಿದ್ದಾರೆ, ಒಂದು ಪರುಷಮಣಿ ಅಂತ ಇದೆ ಅಂತ ಹೇಳ್ತಾರೆ, ಪರುಷಮಣಿ ಅಂತ. ಆ ಪರುಷಮಣಿ ಅಂತ ಹೇಳಿದರೆ ಅದರ ಒಂದು ಗುಣ ಏನು ಅಂತ ಹೇಳಿದರೆ, ಆ ಪರುಷಮಣಿಯ ಸ್ಪರ್ಶಕ್ಕೆ ಯಾವುದು ಕಬ್ಬಿಣ ಬಂದರೆ ಕೂಡ ಅದು ಚಿನ್ನ ಆಗ್ತದಂತೆ. ಇವತ್ತು ನನಗೆ ಇಲ್ಲಿ ನಮ್ಮ ಮಧ್ಯದಲ್ಲಿ ಒಂದು ಪರುಷಮಣಿ ಕಾಣ್ತಾ ಉಂಟು. ಅದು ಯಾರು ಅಂತ ಹೇಳಿದರೆ ನಮ್ಮ ಶಾಸಕರಾದಂತಹ ಅಶೋಕ್ ಕುಮಾರ್ ರೈ ಅವರು. ಅವರ ಸಂಪರ್ಕಕ್ಕೆ ಬರುವಂತಹ ಯಾವುದೇ ವಿಚಾರಗಳಿರ್ಬೋದು, ಯಾವುದೇ ವ್ಯಕ್ತಿ ಇರ್ಬೋದು, ಅವರ ಕೈಗೆತ್ತಿಕೊಳ್ಳುವಂಥ ಯಾವುದೇ ಕಾರ್ಯಕ್ರಮ ಇರ್ಬೋದು, ಅದು ಕಬ್ಬಿಣದಾಗಿ ಇದ್ದರೆ ಕೂಡ ಅದು ಚಿನ್ನದಾಗೆ ಆಗ್ತದೆ. ಅದಕ್ಕೆ ಒಂದು ಸಾಕ್ಷಿ ನಮ್ಮ ಉಪ್ಪಿನಂಗಡಿಯ ಈ ವಿಜಯ ವಿಕ್ರಮ ಕಂಬಳ ಅಂತ ಹೇಳಿದರೆ ಖಂಡಿತ ಅದು ತಪ್ಪಾಗಲಾರದು. ಈ ಹಿಂದೆ ಕೂಡ ನಾವು ಹಲವು ಬಾರಿ ಉಲ್ಲೇಖಿಸಿದ್ದೇವೆ ನೋಡಿ. ಯಾವುದು ಉತ್ಪ್ರೇಕ್ಷೆ ಇಲ್ಲದೆ ನಾವು ಯಥಾವತ್ತಾಗಿ ನೋಡಿದರೆ ನಮ್ಮ ಕಣ್ಣಿಗೆ ಕಾಣುವಂಥದ್ದು. ಇತಿಹಾಸವನ್ನು ಕೆಳಕಿದರೆ, ನಾವು ಇತಿಹಾಸವನ್ನು ಕೆದಕ್ತಾ ಹೋದರೆ, ಅದರ ಪುಟ ತಿರುಗಿಸ್ತಾ ಹೋದರೆ, ಅಲ್ಲಿ
ನಮಗೊಬ್ಬ ಅಶೋಕ ಸಿಗ್ತಾನೆ. ಅದು ಯಾರು ಅಂತ ಹೇಳಿದರೆ ಚಕ್ರವರ್ತಿ ರಾಜ ಅಶೋಕ ಸಿಗುವಂಥದ್ದು. ಆ ಅಶೋಕ ಹೇಗಿದ್ದ ಅಂತ ಹೇಳಿದರೆ ಅವನು ದೇವನಾಂ ಪ್ರಿಯದರ್ಶಿ ಅಂತ ಹೇಳ್ತಾ ಇದ್ರು. ಚಕ್ರವರ್ತಿ ರಾಜ ಸಮದರ್ಶಿ ಅಂತ ಅವನಿಗೆ ಹೇಳ್ತಾ ಇದ್ರು. ಯಾಕೆ ಹೇಳ್ತಾ ಇದ್ರು ಅಂತ ಹೇಳಿದರೆ ಆ ಎತ್ತರದ ಸ್ಥಾನದಲ್ಲಿ ಕುಳಿತಂತಹ ಒಂದು ವ್ಯಕ್ತಿ ಧರ್ಮಕ್ಕೆ ನೀಡಿದಂತಹ ಕೊಡುಗೆ ಅದು ಅಪಾರ. ಅವರು ರಾಷ್ಟ್ರಕ್ಕೆ ಕೊಟ್ಟಂತಹ ಕೊಡುಗೆ ಚಕ್ರವರ್ತಿ ಅಶೋಕನದ್ದು ಅದು ಪ್ರಶ್ನಾತೀತ, ವಿವಾದಾತೀತ, ಅದು ಕಲ್ಪನಾತೀತ. ಅದೇ ರೀತಿಯಲ್ಲಿ ಕ್ರೀಡೆ ಇರಲಿ, ಸಾಹಿತ್ಯವಿರಲಿ, ಪ್ರತಿಯೊಂದಕ್ಕೆ ಕೂಡ ಅದ್ಭುತವಾದಂತಹ ಒಂದು ಕೊಡುಗೆಯನ್ನು ಕೊಟ್ಟಂತಹ ಒಬ್ಬ ವ್ಯಕ್ತಿ ಚಕ್ರವರ್ತಿ ಅಶೋಕ. ಅದೇ ರೀತಿಯಲ್ಲಿ ಇವತ್ತೊಂದು ದೇವಸ್ಥಾನದ ಬ್ರಹ್ಮಕಲಶ ಇರಲಿ, ದೇವಸ್ಥಾನದೊಂದು ಜಾತ್ರೋತ್ಸವ ಇರಲಿ, ದೇವಸ್ಥಾನದ ಒಂದು ಅಭಿವೃದ್ಧಿ ಕಾರ್ಯಕ್ರಮ ಇರಲಿ, ಧಾರ್ಮಿಕ ಕ್ಷೇತ್ರಗಳನ್ನು ನೋಡಿದರೆ ಅಲ್ಲಿ, ಇವತ್ತು ಕ್ರೀಡಾ ಕ್ಷೇತ್ರಗಳನ್ನು ನೋಡಿದರೆ ಕಂಬಳದಿಂದ ಹಿಡಿದು ನಾನು ಅವರ ಬಂಟರ ಕೂಟದ ಆ ಕ್ರೀಡಾಕೂಟದಲ್ಲಿ ಅತಿ ಹೆಚ್ಚು ವೈರಲ್ ಆದಂಥದ್ದು ಯಾವುದಂತ ಹೇಳಿದರೆ ಅಶೋಕ್ ಕುಮಾರ್ ರೈ ಅವರು ಕ್ರಿಕೆಟ್ ಆಡುವಂಥದ್ದು. ಹಾಗಾಗಿ ಕ್ರೀಡಾಭಿಮಾನಿ ಅಲ್ಲ, ಕ್ರೀಡಾಪಟು ಕೂಡ ಹೌದು ಅಂತ ತೋರಿಸಿಕೊಂಡಂಥವ್ರು. ಮತ್ತು ಇನ್ನೂ ಮುಂದುವರೆದರೆ ತನ್ನ ರಾಜಕೀಯ ಕ್ಷೇತ್ರದಲ್ಲಿ ಕೂಡ ಅದ್ಭುತವಂತಹ ಒಂದು ಸಾಧನೆಯನ್ನು ಮಾಡಿದವರು. ಈ ಕಾರಣಕ್ಕಾಗಿ ಕೇವಲ ಅವರನ್ನು ಹೊಗಳಬೇಕು ಅಥವಾ ಯಾಕೆಂತ ಹೇಳಿದರೆ ನಾನು ರಾಜಕೀಯದಲ್ಲಿ ಇಲ್ಲ ಅಶೋಕಣ್ಣ, ಅಥವಾ ಹೊಗಳಿ ನಮಗೇನೋ ಸ್ಥಾನ ಸಿಗ್ತದೆ ಅಂತ ಹೇಳುವಂಥ ವಿಚಾರ ಅಲ್ಲ, ಇದ್ದದ್ದನ್ನು ಇದ್ದಾಗೆ ಹೇಳುವಂಥದ್ದು ಅಂತ ಹೇಳುವಂಥ ಒಂದು ಉದ್ದೇಶದಿಂದ ಈ ವಿಚಾರವನ್ನು ಪ್ರಸ್ತಾಪಿಸ್ತಾ ಇದ್ದೇನೆ. ಹಾಗಿರತಕ್ಕಂಥ ಸಂದರ್ಭದಲ್ಲಿ ಒಂದು ಅದ್ಭುತವಾದಂತಹ ಕಾರ್ಯಕ್ರಮವನ್ನು ಆಯೋಜನೆ ಮಾಡಿದ್ದಾರೆ. ಇವತ್ತು ಉಪ್ಪಿನಂಗಡಿಯ ಕಂಬಳದ ಕೂಟ ನಿಮ್ಮ ಕೈಗೆ ಸಿಕ್ಕಿದೆ. ನಾನು ಪುನಃ ನಿಮ್ಮಲ್ಲಿ ಒಮ್ಮೆ ನೆನಪಿಸ್ಕೊಳ್ತಾ ಇದ್ದೇನೆ, ಈ ಉಪ್ಪಿನಂಗಡಿಯ ಒಂದು ಕ್ಷೇತ್ರ ಕೂಡ ನಿಮ್ಮ ವ್ಯಾಪ್ತಿಗೆ ಬರ್ತದೆ, ನಿಮ್ಮ ಕೈಗೆ ಸಿಕ್ಕಿದೆ. ನನಗೆ ಕಾಣ್ತದೆ ಇಡೀ ನಮ್ಮ ದಕ್ಷಿಣ ಕನ್ನಡದಲ್ಲಿ ಎಲ್ಲಿಯೂ ಇಲ್ಲದಂತಹ ಪ್ರಾಕೃತಿಕವಾದಂತಹ ಸೌಂದರ್ಯವನ್ನು, ಮೂಲಭೂತವಾದಂತಹ ಸೌಲಭ್ಯಗಳನ್ನು ಒಳಗೆ ಇರತಕ್ಕಂಥ ಒಂದು ಅದ್ಭುತವಾದಂಥ ಕ್ಷೇತ್ರ ಇದೆ. ಈಗ ಹೇಳಿದರು, ರವಿಯವರು ಹೇಳಿದರು, ಕಂಬಳ ಮೊದಲು ಕೆಳಗೆ ಆಗ್ತಾ ಇತ್ತು ಅಂತ. ನಾವು ಸಣ್ಣದಿರುವಾಗ ಉಮೇಶಣ್ಣ ಅಲ್ಲಿ ಕೆಳಗೆ ಆಗ್ತಾ ಇತ್ತು, ಆನಂತರ ನಮ್ಮ ಮನೆ ಹತ್ತಿರ ಆಗ್ತಾ ಇತ್ತು. ಈಗ ಕಂಬಳವನ್ನು ನಾವು ಭೌಗೋಳಿಕವಾಗಿ ಮಾತನಾಡೋದಿದ್ದರೆ ಕಂಬಳವನ್ನು ನೀವು ಮೇಲಕ್ಕೆ ತಂದಿದ್ದೀರಿ. ನಾವು ಇನ್ನೊಂದು ನಿಮ್ಮಲ್ಲಿ ಉಪ್ಪಿನಂಗಡಿಯ ಜನತೆಯ ಪರವಾಗಿ ಮಾಡಿಕೊಳ್ಳುವಂಥ ಒಂದು ಪ್ರಾರ್ಥನೆ ಏನು ಅಂತ ಹೇಳಿದರೆ, ಈ ಒಂದು ಮಣ್ಣಿನ ಮಗನಾಗಿ ಇಲ್ಲಿ ಈ ನದಿಯಲ್ಲಿ, ಈ ಹೊಯ್ಗೆಯಲ್ಲಿ, ಇಲ್ಲಿಯ ತೋಟದಲ್ಲಿ ಎಲ್ಲ ಆಡಿದಂಥ ಒಂದು ಅನುಭವ ಇದೆ ಹೇಳುವಂಥದ್ದು. ಈ ಉಪ್ಪಿನಂಗಡಿ ಯಾವತ್ತೂ ಆ ಹಿಂದಿನ ವೈಭವ ಪಡೆದುಕೊಳ್ಬೇಕಾ, ಅವಾಗ ಆ ಉದ್ಭವಲಿಂಗ ಮೇಲೆ ಕಾಣದೆ ಅದು ಹಿಂದಿನ ಒಂದು ನಮಗೆ ವೈಭವ ಕಾಣೋದಿಲ್ಲ. ಯಾಕೆಂದರೆ ಉಪ್ಪಿನಂಗಡಿ ಅಂತ ಹೇಳಿದರೆ ಏನು ಅಂತ ಹೇಳಿದರೆ ಸಹಸ್ರಲಿಂಗೇಶ್ವರ, ಉಪ್ಪಿನಂಗಡಿ ಅಂತ ಹೇಳಿದರೆ ಏನು ಅಂತ ಹೇಳಿದರೆ ಅದು ಆ ಉದ್ಭವಲಿಂಗ. ಇವತ್ತು ನಮಗೆ ಆ ಉಪ್ಪಿನಂಗಡಿಯ ಉದ್ಭವಲಿಂಗ ಏನಾಗಿದೆ ಅಂತ ಹೇಳಿದರೆ ಈ ನದಿಯ ಮಡಿಲಲ್ಲಿ ಎಲ್ಲೋ ಕಾಣದಂತೆ ಆಗಿದೆ. ಹಾಗಾಗಿ ಆ ದೇವರನ್ನು ಕೂಡುವ ಈಗ ಕಂಬಳದ ಉತ್ಸವವನ್ನು ಏನು ಕಾಣುವಂಥ ಒಂದು ಸೌಭಾಗ್ಯವನ್ನು ನೀವು ಮಾಡಿಕೊಟ್ಟಿದ್ದೀರಿ, ಅದೇ ರೀತಿಯಲ್ಲಿ ಮುಂದಿನ ದಿನದಲ್ಲಿ ಈ ಕ್ಷೇತ್ರದ ಈ ಮಣ್ಣಿನ ಜನತೆಗೆ ಆ ಸಹಸ್ರಲಿಂಗೇಶ್ವರನ ಉದ್ಭವಲಿಂಗವಾದ ದರ್ಶನ ಕೂಡ ನಿರಂತರವಾಗಿ ಆಗುವಂಥ ಒಂದು ಮಹತ್ ಕಾರ್ಯವನ್ನು ಕೂಡ ನೀವು ಮಾಡಿಕೊಡಬೇಕು ಅಂತ ಹೇಳುವಂಥ ಒಂದು ಭಿನ್ನಹವನ್ನು, ಅಂದರೆ ಇದು ತಪ್ಪಲ್ಲ ಅಂತ ಕಾಣ್ತದೆ. ಯಾಕೆಂದರೆ ನನ್ನ ಉದ್ಯೋಗ ವಕಾಲತ್ತು, ಹಾಗಾಗಿ ನಾನೀಗ ಮಾಡಿದ್ದು ಕೂಡ ವಕಾಲತ್ತೆ, ಅದು ನನ್ನದಲ್ಲ, ಇಡೀ ಉಪ್ಪಿನಂಗಡಿಯ ಜನರ ಪರವಾಗಿ ನಾನು ಮಾಡಿದಂಥ ವಕಾಲತ್ತು, ಇಲ್ಲಿರತಕ್ಕಂಥ ಎಲ್ಲ ಅಭಿಮಾನಿಗಳ ಪರವಾಗಿ ಮಾಡಿಕೊಂಡಂಥ ವಕಾಲತ್ತು ಅಂತ ಹೇಳ್ತಾ, ನಿಮ್ಮ ಒಂದು ನೇತೃತ್ವದಲ್ಲಿ, ನಿಮ್ಮ ಒಂದು ನಾಯಕತ್ವದಲ್ಲಿ ಈ ಕ್ಷೇತ್ರ, ಈ ಕ್ರೀಡೆ ಮತ್ತು ರಾಜಕೀಯದ ಜೀವನ ಎಲ್ಲವೂ ಉಜ್ವಲವಾದಂತಹ ಒಂದು ಬೆಳಕನ್ನು ಕಾಣುವಂತಾಗಲಿ ಅಂತ ಹೇಳುವಂಥ ಶುಭ ಹಾರೈಕೆಯೊಂದಿಗೆ, ಇದು ಮಾತಿಗೆ ಸಮಯ ಅಲ್ಲ, ಎದುರು ಬಂದು ಕಾಯ್ತಾ ಇದ್ದಾರೆ, ಇದು ಅವರ ಸಮಯ, ನಿಮ್ಮ ಸಮಯ. ಹಾಗಾಗಿ ಈ ವೇದಿಕೆಯನ್ನು ನಿಮಗಾಗಿ ಮತ್ತೆ ಹಸ್ತಾಂತರಿಸುತ್ತಾ ಕಂಬಳದ ಧ್ವನಿಗಾಗಿ ಮತ್ತೆ ಈ ವೇದಿಕೆಯನ್ನು ಕೊಡ್ತಾ ಇದ್ದೇನೆ. ಯಾಕಂದರೆ ನಿರಂಜನರು ಅಂತ ಹೇಳಿದರೆ ಅವರು ಕಂಬಳದ ಧ್ವನಿ ಇವತ್ತು. ಹಾಗಾಗಿ ಅದನ್ನು ಮತ್ತೊಮ್ಮೆ ನೆನಪಿಸಿಕೊಳ್ತಾ ವಿರಮಿಸ್ತೇನೆ. ನಮಸ್ಕಾರ. ಬಾರಿ ಪೊರ್ಲುದ ಅರ್ಥಪೂರ್ಣವಾಯಿನ ಧಾರ್ಮಿಕ ಹಿನ್ನೆಲೆನ ಅವರ ಸ್ಮರಣೆ ಮಲ್ಪಾದು ಪಾತೆರ್ನ ಮಹೇಶ್ ಕಜೆ ಮೇರೆಗೆ ಸೊಲ್ಮೆ ಸಂದಾಯಿತ ಮಲ್ತೊಂದು ನಮ್ಮ ಕಂಬಳ ಕೂಟಕ್ಕೂ ಆಗಮಿಸಾಯಿನ 6ನೇ ಕಂಬಳ ಅಡಲ ಒಂದು ಶಾಸಕರಾದ ಒಂದು ಗೌರವಾನ್ವಿತ ವ್ಯಕ್ತಿಯಾದ ನಮ್ಮ ಈ ಕಂಬಳ ಕೂಟ ಆಗಮಿಸಾಯಿನ ಸನ್ಮಾನ್ಯ ಶಾಸಕರೇನು ಅಶೋಕ್ ಕುಮಾರ್ ರೈಕ್ಲೇನು ಕಂಬಳದ ಎಂಕಲ್ನ ಪ್ರಧಾನ ತೀರ್ಪುಗಾರರು ಶ್ರೀಯುತ ರಾಜೀವ ಶೆಟ್ರು ಎರ್ತೂರು ರಾಜೀವ ಶೆಟ್ರು ಶಾಲ್ದ ಮಾನಾದಿಗೆ ಮಲ್ತದ್ದು ಎತ್ಕೊಂಡು ಪಂಡಿಸಿ ವಿನಂತಿ ಮಲ್ತೊಂದಿಲ್ಲ. ಇತ್ತೆ ಶಾಸಕರು ಅಶೋಕ್ ಕುಮಾರ್ ರೈಕೆಲ್ಲ ಪಾತೆರ ಪಣ್ಣಾಗ ಐಟೊಂಜಿ ಪ್ರೀತಿ ಇಪ್ಪುಂಡು, ಐಟೊಂಜಿ ವಿಷಯ ಇಪ್ಪುಂಡು, ಐಟೊಂಜಿ ವಿಶ್ವಾಸ ಇಪ್ಪುಂಡು. ಕೋಡೆಲ ಪಾತೆರ್ನಲ್ಲ ಅದು ಏತ್ ಪಾತೆರಾರನ ಕೇಳು ಪಣ್ಣಾಗಲ ಐಟೊಂಜಿ ಆತ ಅಭಿವೃದ್ಧಿದ ಚಿಂತನೆ ಇಪ್ಪುಂಡು. ರಡ್ಡು ವಿಚಾರ ನಮ್ಮೊಟ್ಟಿಗೆ ಪಟ್ಟು ನೋಡು ಪಂಡದು ಏನು ಅಶೋಕ್ ಕುಮಾರ್ ರೈಕೆಲ್ದ ವಿನಂತಿ ಮಲ್ತೊಂದುಲ್ಲೆ.
ಜಾಸ್ತಿ ಪಾತಿರ್ಜಿ ನಿಖಿಲ್ ದುಂಬುಡುಲ್ಲ ಎಂಕ್ಲೆಗಳಂತ ದುಂಬ ಹಾಕಲು ನಿಖಿಲಿಗೆ ಮಾತ್ರ ದುಂಬ ಹಾಕಣ ಎಂಕ್ಲೆ ಗೊತ್ತಾಪಜ್ಜಿ ಇತ್ತ ಎಂಕ್ಲೆ ಮಿತ್ತು ಗುಳುನಕ್ಲೆಗ್ಲ ದುಂಬು ಎತ್ತಿ ಕಾರ ಅನ್ನೋದು ಗೊತ್ತಾಪ 31 ವರ್ಷದ ಉಪ್ಪಿನಂಗಡಿದ ವಿಜಯ ವಿಕ್ರಮ ಜೋಡು ಕಾರ್ಯಕ್ರಮದ ಬಹುಮಾನ ವಿತರಣಾ ಕಾರ್ಯಕ್ರಮದ ಸಭಾ ವೇದಿಕೆಡೆ ಆಸೀನರಾಯನಂಚಿನ ಎನ್ನ ಸಹಮಿತ್ರರಾಯನಂಚಿನ ಮಹೇಶ್ ಕಜರೆ ಕಂಬಳ ಸಮಿತಿದ ಮಾತ ಪದಾಧಿಕಾರಿಗಳೇ ವೇದಿಕೆದ ಮಿತ್ತಿತ್ತನಂಚಿನ ಎರುಕೊಲ್ನ ಯಜಮಾನರನಕ್ಲೆ ಉರಿಯನ ಪುದಾರ ಪಂಡ್ರೆ ಬೊಬ್ಬುಜಿ ನಿಕ್ಲೆಗ್ಲ ಹಾಕೊಂಡು ದುಂಬು ಅಕ್ಲೆಗ್ಲ ಹಾಕೊಂಡು ಅಂಚ ವೇದಿಕೆದ ಮಿತ್ತಿತ್ತನ ಮಾತ ಗಣ್ಯರೇ ವೇದಿಕೆದ ಎದುರಿಡಿತ್ತನಂಚಿನ ಕಂಬಳದ ಎರುತ್ತ ಯಜಮಾನರನಕಲೆ ಬಹುಮಾನ ಪಡೆಯರಿತ್ತನಂಚಿನ ಎರುತ್ತ ತಂಡದ ಮಾತ ಸದಸ್ಯರೇ ಕಮಲಾಭಿಮಾನಿ ಬಂಧುಲೆ ಮಾಧ್ಯಮದ ಮಿತ್ರರೇ ಪೊರ್ಲುಡು ಕಂಬಳ ಮುಗಿತೀನಿ ನನ್ನ ಬಹುಮಾನ ವಿತರಣೆ ಮಾತ್ರ ಇಪ್ಪನೆ ನಮ್ಮಲ್ಲ ಮೆಡ್ಲ್ ಹಾಕದನ ಅಂಚ ಭಾರಿ ಖುಷಿದ ವಿಚಾರ ಒಂದು ಬೇಗ ಕರಿ ವರ್ಷ 4 ಐನ ಆತನು ಇನ್ನಿಲ್ಲ 4 ಮುಟ್ಟ ಆತನು ನಾನು ಕರಿ ವರ್ಷ ಹೊಡೆದು ಒಂಜಿ ಗಂಟೆ ಬೇಗ ಆಯ್ಲಕ್ಕ ನಾನು ಒಂಜೊಂಜಿ ಗಂಟೆ ಬೇಗ ಮಾಡ್ತಿದ್ದೆ 16 ಗಂಟೆಗೆ ಒಣಸಗದು ಮುಗಿನ ಭಾರಿ ಶೋಕದ ಕಂಬಳ ಹಾಪನು ಅಂಚ ನಿಖಲೆಗಳೈತೆ ಮಾತಾಡಿಗಳ ಸಾಕಾದನು ಪೊರ್ಲದ ಕಂಬಳ ಶೋಕುಡು ಅದೇನು ನಡಪಾಡು ನಾನು ಎಂಕಲ್ನ ಮಾತ್ರ ಸಾಕಾರ ಎರುತ್ತ ಯಜಮಾನರಕ್ಕಲ್ನ ಅಕ್ಕಲ್ನ ತಂಡದಕ್ಕಲ್ನ ಕಂಬಳಾಭಿಮಾನಿ ನಕ್ಕಲ್ನ ಪೂರ ಕೋಡಿಡ್ದಿಂಚ 10 ಜನ ಬರ್ತದೆ ಈ ಕಂಬಳನ ಯಶಸ್ವಿ ಮಲ್ಪೆರ ನನ್ನ ದುಂಬುಳ ಎಂಕ್ಲೆಗೆ ಕಂಬಳ ಮಲ್ಪೆರ ಪ್ರೋತ್ಸಾಹ ಕೊರಪಣಂಚಿನ ಕೆಲಸ ನಮ್ಮ ಮಾತ ಕಂಬಳಾಭಿಮಾನಿಗಳು ಮಲ್ದೇರು ಕಂಬಳನ ಆಯೋಜನೆ ಮಲ್ತನ ಮಾತ್ರ ಯಾರಂದು ಎಲ್ಲುತ್ತ ಯಜಮಾನರನಕ್ಕಲು ಬಾಕಿದಕ್ಕಲು ಪೂರ ಭಾಗ್ಯಾನ ಮಾತ್ರ ಆ ಕಂಬಳದ ಮೆರುಗು ಬರ್ಪುಂಡು ಮಹೇಶ್ ಕಜೆ ಒಂಜಿ ಆತು ವಿಚಾರನು ಪಂಡೇರು ಮಹೇಶ್ ಕಜೆ ಏಪಲ ಏನು ಆರ್ಡ ಪಂಡ್ರೆ ಉಂಡು ಎಂಕ್ಲ ಒಟ್ಟಿಗೂ ಕಾಲೇಜ್ ಬಂದಿತ್ತು ಬಸ್ ಇಟ್ಟು 6 ಉಬಾರ್ಡ್ ಬರ್ತುನೆ ಎಂಕ್ಲ ಕೋಡಿ ಅಡ್ಡ ಬಸ್ ಬರ್ತುನೆ ಅಕ್ಲೆ ಸೀಟ್ ಇಟ್ಕೊಳ್ಳಿ ಎಂಕ್ಲೆ ಸೀಟ್ ಇಚ್ಚಿ ಓಕೆ ಎಂಕ್ಲ ಪಣಿತು ಮುಕ್ಕಳು ರೆಡ್ಡ ಕಲ್ಪನಕ್ಲಿ ಎಂಕ್ಲು ಅಂತೆ ಕಲ್ಪನೇಡು ಅಂತೆ ಪಿರ ಗಲಾಟೆ ಮಲ್ಪನೇಡು ಅಂತೆ ಜಾಸ್ತಿ ಬಸ್ಸಕ್ಕೆ ಬೋಡ್ತಾನೆ ಬಸ್ ಇಟ್ಟು ಏನಿಟ್ಟು ಬೋಪುಣೆ ಪೂರ ಎಂಕೆಲ್ಲ ಕೆಲಸ ಮುಕ್ಕಳು ಬಸ್ ಇಟ್ಟು ಸೀಟ್ ಇಟ್ಕೊಳ್ಳಿ ಒಂದು ಮುಲ್ಪಾಡ್ದು ಬರ್ಪಡೆ ಬುಲ್ಪಾಡ್ದು ಅಪ್ಪಗನೆ ಮಹೇಶ್ ಕಜೆ ಪಂಡು ಅಂತೀರು ಅವ್ರು ಭಾರಿ ಕಲ್ಪನೆ ಇಟ್ಟು ಭಾರಿ ಹುಷಾರು ಅಂಚ 6 ನೆಪಲ ಪಂಡ್ರೆ ಉಂಡು ಈ ರೀತಿ ವಕೀಲರಾತಾರೆ ಅವ್ರು ಪುತ್ತೂರುಡು ವಕೀಲರಾದಿತ್ತಂದಲ್ಲ ದೇಶ ಮಟ್ಟೋಡು ಅವ್ರನ್ನ ಪುದಾರಿ ನಿಮಿಟ್ಟ ದೇಶ ಮಟ್ಟೋಡು ಇನ್ನೂ ಉಂಡು ಈಡಿದ ಪರವಾದಲ್ಲ ವಾದ ಮಲಪಡಂಚಿನ ಒಂಜಿ ಜನ ಕರ್ನಾಟಕ ರಾಜ್ಯದ ಪರವಾದ ಆರು ಈಡಿದ ಪರವಾದ ಒರಿ ವಾದ ಮಲಪನ ಸರ್ಕಾರದ ವಕೀಲ ಇತ್ತಂದನ್ನ ಇಂಕಲ ಹೆಮ್ಮೆಡೆ ಪನೋಲಿ ಎನ್ನ ಮಿತ್ರೆ ಸಮಿತ್ರೆ ಅವು ಮಹೇಶ್ ಕಜೆ ಅಂತ ಪನೋಲಿ ಏನ ಪಂಡ ಪಂಡು ಅಶೋಕ್ ಇಂಕಲ ಎಪ್ಪಲ ರಾಜ್ಯಕ್ಕೆ ಅದಕ್ಕಲು ಪೂರ ಕೆಲಸ ಎಂಕಲ ಮಲ್ಪಣ ಸರಿನೇ ಎಂಕಲ ನೆನತ್ತು ನಿಪ್ಪು ಒರಿ ಮನುಷ್ಯ ಕೆಲಸ ಮಲ್ಪಣ ಸರಿನೇ ನೆನತ್ತು ಮಲ್ಪಣ ತಪ್ಪು ನಾನು ಮಲ್ಪುಜತ್ತ ಅಣ್ಣ ಎಂಕಲ ತಪ್ಪು ಮಲ್ತೊಂದಾಂಡ ಎಂಕ್ಲಿನ ತಿದ್ದುನ ಮುಖಾಂತರ ಸಮಾಜೋಡು ಎಡ್ಡೆ ಕೆಲಸ ಮಲ್ಪಣಕ್ಕೆ ಮಾರ್ಗದರ್ಶನ ಕೊರಲೆ ಎಂದು ಮಹೇಶ್ ಕಜಡೆ ನೇಪಲ ಪಂಡ ಅಪಗಾರ ಕೆಲವು ಸರ್ತಿ ಎಂಕಲ ಪಾತ್ರನಾಗ ಮಹೇಶ್ ಕಜೆ ಎಂಚೆ ಉಂಡು ಎಂಕಲ ನಡೆ ಆರು ಸರ್ಟಿಫಿಕೇಟ್ ಕೊರಿಯರ್ದಾಂಡ ಈಗ ನಾನು ಆತ ಇನ್ನ ವಿಚಾರ ದುಂಬು ಬೋಪಣ ಅಂಚ ಆರ್ನ ಸಾಕಾರಲ ಉಂಡು ಇನಿ ಶಾಸಲಿಂಗೇಶ್ವರ ದೇವರನ್ನ ಏನು ಮೂಲ ಲಿಂಗ ದೇವಸ್ಥಾನದ ನೀರ್ದ ಅಡಿಟ್ಟು ಪೊಯ್ಯದ ಅಡಿಟ್ಟು ಉಂಡು ಬಂತೇರು 1 ವರ್ಷಕ್ಕೂ ಏನು ಶಾಸಕ ಅದು ಒಂಜರೆ ತಿಂಗಳು ಪುನಗೆ ಎಂಕಲ ಒಂಜಿ ಮಾತುಕತೆ ಮಲ್ತಿಪ್ಪ ಅಪಗಾರ ಪಂಡೇರು ಒಂಜಿ ಎಂಚ ಕೂಡಲ ಸಂಗಮಡು ಆ ರೀತಿ ನಮ್ಮ ಲಿಂಗದ ದರ್ಶನ ಮಲ್ಪು ಆ ರೀತಿಯ ಲಿಂಗದ ದರ್ಶನ ಮಲ್ಪನ ವ್ಯವಸ್ಥೆ ಮುಲ್ಪಲಾವಡು ಮಲ್ಲ ಟೂರಿಸಮ್ದ ವ್ಯವಸ್ಥೆ ಆವಡು ಎಲ್ಲ ಆರ್ಲದನ್ನ ಬಗ್ಗೆ ಚರ್ಚೆ ಮಾಡ್ತೇವೆ ಇನ್ನೊಂದು ಅಂಕ ನಮ್ಮಲ್ಲ ಸಂಘ ಮಾಡೋದು ಗೆರಪಣೆ ಬಂಡ 352 ಕೋಟಿ ರೂಪಾಯಿದ ಪ್ರಾಜೆಕ್ಟ್ ಉಪ್ಪಿನಂಗಡಿಗೆ ಸ್ಯಾಂಕ್ಷನ್ ಆತಂದು ಐಟ್ ಡ್ಯಾಮ್ ಬರ್ಪುಂಡು ಈರ್ನ ಜಾಗೆಗಳ ಇಂಕಲ ನಡತೊಂದು ಪೋಪಳಕ್ಕೆ ಹಾಪುಂಡು ಶಿವಲಿಂಗ ಇಂಚಿನ ಪಂಡರು ಆ ಶಿವಲಿಂಗಗಳ ನಮ್ಮ 80 ಫೀಟ್ ತೀರ್ಥಕ್ಕೆ ಹೋದು ದರ್ಶನ ಮಲ್ಪನ ಕೆಲಸ ಹಾಪುಂಡು ಬೋಟಿಂಗ್ ವ್ಯವಸ್ಥೆ ಹಾಪುಂಡು ಲೈಟಿಂಗ್ದ ವ್ಯವಸ್ಥೆ ಹಾಪುಂಡು ಉಪ್ಪಿನಂಗಡಿದ ಇತಿಹಾಸದ ಮಂಜೂರ 352 ಕೋಟಿ ರೂಪಾಯಿ ಇನ್ನು ಮುಖ್ಯಮಂತ್ರಿನ ಮಂಜೂರು ತೆಗೆದು ದುಂಬದ ದಿನಟು ಒಂಜರ ವರ್ಷದ ಇನ್ನು ಇಂಪ್ಲಿಮೆಂಟ್ ಮಲ್ಪನ ಕೆಲಸ ಈರ್ನ ಬಾಯಿಡ ಇಂಚಿನ ಪಾತೆರ ಬೂರ್ನ ಅವು ಪೊರ್ಲುಡು ಆ ಸಹಸ್ರಲಿಂಗೇಶ್ವರ ಮಹಾಕಾಳಿಗೆ ಅರ್ಪಣೆ ಅದು ಉಪ್ಪಿನಂಗಡಿಲ ಮಲ್ಲ ಕ್ಷೇತ್ರ ಆದ ಬೊಳೆವಾಡು ಈ ಕಂಬಳದ ಒಟ್ಟಿಗೂ ಎಂಕ್ಲ ಇಂಚ ಬೊಳೆಯೊಂದು ಬೈದನ ಈ ಕ್ಷೇತ್ರದ ಬೊಳೆಪುಡಂಚಿನ ಕೆಲಸ ಆಡು ಪಂಪಣ ಪಾತೆರ ಪಣ್ಣೊಂದು ಮಾತ ಕಂಬಳದ ಯಜಮಾನರ ನಕಲೆಗೆ ಆ ರೀತಿ ನಿಖಲೆಗೆ ತಲೆ ತಗ್ಗಿಸಾದು ಧನ್ಯವಾದ ಪಣ್ಣಲ್ಲ ಯಾವಂದು ನಿಖಲ ಪ್ರೀತಿ ವಿಶ್ವಾಸ ಕಂಬಳಗೆ ಏಪಲ ಅಶೋಕರ ಈ ನಿಖಲ್ನ ಒಟ್ಟಿಗೂ ಉಳ್ಳೆ
ಕಂಬಳ ನಮ್ಮ ಎಪ್ಪಲ ಬುಳೆಪಗ ನಿಖಲ್ನ ಪೂರ ಸಾಧನ ಎಂಕಲ್ನ ಕಂಬಳ ಆಯೋಜನೆ ಮಾಡ್ತಾನೆ ಎಂಕಲ ಎಲ್ಲಿಯ ವಿಚಾರ ನಿಖಲ್ನ ಕೊಡುಗೆ ಮಹಾಮಲ್ಲ ರೈತಾಪಿ ವರ್ಗದಕ್ಕಲ್ನ ಈ ಕೊಡುಗೆ ಕಂಬಳಗೆ ಮಲ್ಲ ವಿಚಾರ ರೈತರಿಂದ ಬಂದಾಗ ನಮ್ಮ ಎಪ್ಪಲ ಎದೆ ತಟ್ಟದ ಬಂಡಿಗೆ ಕೆಲವದಕ್ಕಲ್ಲ ಕೆನ್ನಾಗ ಇರ್ದಾದ ಕೆಲಸ ಮಲ್ಪವರನ್ನು ಬಂದಾಗ ಅಕ್ಕಲ ಬಂಡ್ರಣ್ಣ ಏನೋ ಇಂಚನೆ ಇಲ್ಲಲು ಏನೋ ಇಂಚನೆ ಇಲ್ಲಲು ಇದು ಬಂಡ್ರಣ್ಣ ಕೆಲವದಕ್ಕಲು ಬಂದ್ಪೇರು ಮಾತ್ರ ಏನು ರೈತಿ ಕೃಷಿಗೆ ನಮ್ಮ ಇನ್ನು ಹೆಮ್ಮಾಡಿ ಬಂಡು ಏನು ರೈತಿ ಏನು ಕೃಷಿಗೆ ನಮ್ಮ ಮಾತ್ರ ಇತ್ತನ ಮಾತ್ರ ಈ ದೇಶ ಇಪ್ಪರ ಸಾಧ್ಯ ಎಂಕಲ ನಮ್ಮ ಕೇಶವ ಬಂಡಾರು ಆರು ಮಲ್ಲ ಕೃಷಿಗೆ ಆರು ಒಂಜಿ ಪಾತ್ರ ನನಗೆ ಇರ್ದಾದ ಅನ್ಪೋರು ಕೇಶವಣ್ಣ ಹೊಂಡ ಏನು ಕೃಷಿಗೆ ಏನು ಮನ್ಪೇರು ಅಂಚೆ ನಮ್ಮ ಮಾತಾಡಲು ನಮ್ಮ ಎಲ್ಲಿಯ ಕೃಷಿ ಇಪ್ಪು ಮಲ್ಲ ಕೃಷಿ ಬೇಕು ಆತ್ಮವಿಶ್ವಾಸಡು ಏನು ಎದೆ ತಟ್ಟಿದ ನಮ್ಮ ಪಣಪಣಂಚಿನ ಕೆಲಸ ಅವಡು ನಮ್ಮ ಕೃಷಿಕನಕಲು ನಮ್ಮ ಕಂಬಳ ಅನುವರಿಪು ಯಕ್ಷಗಾನ ಅನುವರಿಪು ನಮ್ಮ ತುಳುನಾಡದ ಸಂಸ್ಕೃತಿ ಆಚಾರ ವಿಚಾರ ತುಳುನು ಒರಿಪುಣ ಅಂಚಿನ ಕೆಲಸ ನಮ್ಮ ಮಲಪು ನಿಖಿಲ ಒಟ್ಟಿಗೆ ಏಪೋಲ ಅಶೋಕರಾಯ್ ಉಳ್ಳೇರು ನಿಖಿಲಲ ಅಶೋಕರಾಯ್ಗೆ ಮಾರ್ಗದರ್ಶನ ಆಶೀರ್ವಾದ ಇಪ್ಪಡೆ ಪಣಪಣ ಪಾತೆರ ಪಣ್ಣೊಂದು ನಿಖಿಲೆ ಮಾತ್ರ ತಲೆ ತಗ್ಗಿಸಾದು ವಂದಿಸದೆ ಎನ್ನ ಪಾತೆರ ಉಂತವೆ ಜೈ ಹಿಂದ್. ಮನಸ್ಸುಲ ಇತ್ತನ ಪಾತೆರನು ನಕ ಮಾತೆರೆಗಳ ಅರ್ಪಣೆ ಮಲ್ತನ ಸಾರಥ್ಯನ ವಹಿಸುವ ಅಶೋಕ್ ಕುಮಾರ್ ಐಕ್ಲಿಗೆ ಸೊಲಮೇನ ತಂದೈತ ಮಲ್ತೊಂದು ಇತ್ತೆ ಬಹುಮಾನ ವಿತರಣೆದ ಪೊರ್ತು ಬಹುಮಾನ ವಿತರಣೆದ ವಿಚಾರವನ್ನು ಪ್ರಸ್ತುತಪಡಿಸೋಣ ತೊಟ್ಟಿಗೆ ಎರಡು ಪ್ರಾಸ್ತಾವಿಕ ಪಾತೆರೊಂದು ಈ ಬಹುಮಾನ ವಿತರಣೆ ಪ್ರಸ್ತುತಪಡಿಸೋಣ ಎನ್ನ ಮೋಕೆದ ರಾಜೀವ ನಡ ವಿನಂತಿ ಮಲ್ತೊಂದುಲ್ಲೆ. ಮುಪ್ಪತ್ತೊಂಬನೇ ವರ್ಷದ ಈ ಒಂದು ಕಂಬಳ ಕೂಟದ ಬಹುಮಾನ ವಿತರಣೆದ ವೇದಿಕೆಯ ವಿರಾಜಮಾನರಾಯನ ಈ ಕ್ಷೇತ್ರದ ಶಾಸಕರು ಈ ಕಂಬಳದ ಸಾರಥ್ಯವನ್ನು ವಹಿಸೊಂದು ಈ ಕಂಬಳನ್ನು ಕೋಡೆ ಹಿಡಿದು ಬೊಕ್ಕ ಈ ವೇದಿಕೆಡು ಒಂಜಾತಿ ವಿಚಾರಲು ಮತ್ತೆ ಬತ್ತ ಯಾನ ಏನು ಪೂರ ಉಲ್ಲೇಖ ಮಲ್ಪೆರೆ ಪೂಪುಜಿ ಯಾನ ಒಂಜಿ ಸಂಗತಿ ದಾದ ಪನ್ಪುರು ಪಂಡ ಏಪಲ ಅಶೋಕ್ ರೈಕುಲ್ ಪನ್ನೀರುಂಡು ಏನನ್ನ ಕಂಬಳ ಕೊಣತೀನಿ ನಿರಂಜನ್ ರೈಕುಲ್ಲ ರಾಜೀವ್ ಶೆಟ್ಟರ್ಲ ಅಂಡ ಇನ್ನೇಂಕಲಿಗೆ ಬಾರಿ ಕುಸಿದಾದ ಅಂದ್ಕೊಂಡು ಕೇಂಡ ಎಂಕುಲು ಕಂಬಳ ಕೊಣತೀನಿ ಬಜಿ ಒಂಜಿ ದಾಲ ಅತ್ತಂದ ಒಂಜಿ ವ್ಯವಸ್ಥೆನ ಒಂಜಿ ಮುತ್ತನ್ನು ಕೊಣತದ ಈ ಕಂಬಳ ನೆಂಕು ಅವನು ಹೊಳಪನ ಕೊರಪಲ್ ನಂಚಿನ ಕಾರ್ಯಕ್ರಮ ಅಶೋಕ್ ರೈಕ್ಲ ಹಿಡ್ದು ಆಂಡನ್ ಪಂಡ್ರೆ ಬಾರಿ ಹೆಮ್ಮೆಡ್ ದಾಯ ಪನ್ಪೆ ಅಂತ ಪಂಡ ಕಂಬಳ ಉಂತನಾಗ ಸುರೂತ ಪಿಟಿಷನರ್ ವಿಜಯ ವಿಕ್ರಮ ಜೋಡು ಕರ್ಕೊಂಡು ಕೊಟ್ಟದ ಅಶೋಕ್ ರೈಕಲು ರಡ್ನೇ ಪಿಟಿಷನ್ ಜಿಲ್ಲಾ ಕಂಬಳ ಸಮಿತಿ ಅಂಚಾದು ಈ ಕಂಬಳನ ಒರಿಪನಲ್ಪ ಎರ ಎಂಕಲ್ನ ಆತ್ಮೀಯರ ಪಣೊಂದಿತ್ತೀರಿ ಕಂಬಳ ಒರಿತಿನ ಅಶೋಕ್ ರೈಗೆ ಎತ್ತ ಐನು ಗಂಟಾಗೋಶವಾದ ಪಣ್ಣು ಲೈಟ್ ತಪ್ಪುದಾನೆ ಇನ್ನಿಲ್ಲ ಆಯ್ತ ಪಿರೋಡು ಪೋದು ಆಯ್ತ ಆಗ ಹೋಗುದ್ರ ಬಗ್ಗೆ ಆಯ್ನು ಸ್ಟಡಿ ಮಲ್ತದು ಕಂಬಳನ ಒರಿಪುನಲ್ಪ ಪೇಟದಗಲಿನ ನೋತು ಗಿಡವನಲ್ಪ ಮಲ್ಲ ಒಂಜಿ ದಿಟ್ಟತನ ತೋಯ್ಪಾಯನಾರು ಅಶೋಕ್ ರೈಕಲು ಒಂದು ಪಂಪನ ಪಾತಿರದ ಒಟ್ಟಗು ಬಾರಿ ಆತ ವಿಚಾರಲು ಬತ್ತ ಮಹೇಶ್ ಅಣ್ಣೆಲ್ಲ ಬಾರಿ ಪೊರ್ಲುಡು ವಿಚಾರಗಳು ಪಂಡೇರು ಆ ವಿಚಾರಕ್ಕೆ ಪೂರಕವಾದ 352 ಕೋಟಿದ ಒಂದು ವ್ಯವಸ್ಥೆಲ್ಲ ಮಲ್ತು ಅವು ಏಪನೆ ಶಾಸಕರಾದ ಸುರೂತಪ್ಪಗನೆ ಎಂಕಲ್ದ ಮತ ಎಂಕುಲು ಹೆಚ್ಚ ತಿಕ್ಕೊಂದು ಪಗ ಪಂಡಿತ್ತೀರು ಎಂಕ ಉಪ್ಪಿನಂಗಡಿ ಕ್ಷೇತ್ರದ ಒಂಜಿ ಬಾರಿ ಪೊರ್ಲು ಮಲ್ಪಡ ಒಂಜಿ ಪ್ರವಾಸೋದ್ಯಮ ದಲೆಕ ಆವಡು ಸುಬ್ರಹ್ಮಣ್ಯ ಧರ್ಮಸ್ಥಳಕ್ಕೆ ಜನ ಎಂಚೆ ಬರ್ಪೇರ ಉಪ್ಪಿನಂಗಡಿ ಪುತ್ತೂರು ಮಾಲಿಂಗೇಶ್ವರ ದೇವರನ ಜಾಗೆಗೆಲ್ಲ ಜನ ಬರ್ಪನಂಚ ಆವಡು ಅಂತ ಪಂಪನ ಆನಿ ನೆನಪಿತ್ತು ಪ್ರಸ್ತಾಪ ಮಾತು ಬೊಕ್ಕ ಆಯ್ನಿ ನಾನು ಕರಿಸರ್ತಿ ಸುದ್ದಿ ಬಿಡುಗಡೆದ ಒಂಜಿ ಆ್ಯಂಕರ್ ಆದ ಅರೇನು ಇಂಟರ್ವ್ಯೂ ಮಲ್ದಿತ್ತೆ ಅಪ್ಪಗೆ ಏನು ಬಂದಿತ್ತೆ ಅಶೋಕಣ್ಣ ಇರೇನು ಮುಖ್ಯಮಂತ್ರಿ ತೂನಾಗ ಮೆಡಿಕಲ್ ಕಾಲೇಜ್ ಬತ್ತಿನ ಪಂಪೇರಿಗೆ ಅತ್ತ ಅಂದು ಕೇಳಿದ್ದಿತ್ತೆ ಅವು ಮುರಣಿ ಮೆಡಿಕಲ್ ಕಾಲೇಜ್ ಪುತ್ತೂರಿಗೆ ಬಂದಾಗ ಬಾರಿ ವೈರಲ್ ಅಂಡು ಅವು ಹೆಂಗೆ ಬಾರಿ ಖುಷಿ ಉಂಡು ದಯಂಡ ಅರೇನು ಆ ಸಂದರ್ಶನ ಮಲ್ತನ ಯಾನಂದ್ ಪಂಪನ ಖುಷಿತ ಒಟ್ಟಿಗೆ ದೇವರಿಗೆ ನನ್ನ ಆತ ಸದ್ಬುದ್ಧಿ ಆರೋಗ್ಯ ಕೊರಡು ಮಲ್ಪನ ಕೆಲಸಲ್ ಮಾತ ಆ ಮಹಾಲಿಂಗೇಶ್ವರ ದೇವರು ಅಂಚನೆ ಸಹಸ್ರಲಿಂಗೇಶ್ವರ ದೇವರು ಮಾಕಾಳಿ ಅಪ್ಪೆ ಮಾತಾಡ ಅಕ್ಲಿಗೆ ಅವರಿಗೆ ಸಾಕಾರ ಮಲ್ಪಡು ಆರೋಗ್ಯ ಕೊರಡು ಪಂಪನ ಪ್ರಾರ್ಥನೆ ದೊಟ್ಟಗು ಬರಿಯಾದ ತಡ ಮಲ್ಪನ ವಿಷಯ ಹೆಜ್ಜಿ ಒಂತೆ ನಿಖುಲ್ ಮಾತ್ರ ಅತ್ತು ಬಾಕಿ 131 ಜೊತೆ ಇರಲಿನಕ್ಲು ಒಂತೆಂತೆ ತಡ ಮಲ್ತಾರೆ ಅಂಚೆ ನಿಖಿಲಿಗೆ ಅವು ಗೊತ್ತಾವಡು ಪಂಪನ ವಿಚಾರನ ಪನೊಂದು 33 ವರ್ಷದ ಕೂಟೋಡು 131 ಜೊತೆ ಇರಲು ಪಾಲ್ಪಡಿದ್ದಾರೆ ಮಾತ ಇರಲಿನಕ್ಲೆಲ್ಲ ಪೊರ್ಲದ ಸಾಕಾರ ಆಯ್ತು ಬಹುಶಃ 4ನೇ ವರ್ಷದ ಕಂಬಳ ನಮ್ಮ ಒಂದು ಕಲ್ಪನೆ ಇಡು ಮುಲ್ಪಡ್ದು ತತ್ತದ ನನೊಂದು ಕಡೆ ಇಟ್ಟು ಪೊರ್ಲದ ಜಾಗೆಡ ಆಪನ ನಿರೀಕ್ಷೆಲ್ಲ ದೀವ ಒಂದು 33ನೇ ವರ್ಷದ ಕೂಟದ ಬಹುಮಾನ ವಿತರಣೆಗೆ ದುಂಬ ಒಂದಿಲ್ಲ ಕಣಪಲಾದಿ ವಿಭಾಗಡು 7 ಜೊತೆ ಇರಲು ಕೂಟೋಡು ಪಾಲ್ಪಡೆದ ಕಣಪಲಾದಿ ವಿಭಾಗದ ಬಹಳ ವಿಶೇಷ ಅಂತ ಬಂಡ ನಿಶಾನಿಗೆ ನೀರುಪಾಡಿನ ಅಪರೂಪದ ದಿನಕುಲೇಡು ಉಪ್ಪಿನಂಗಡಿದ ಕಂಬಳಡು ಆಜರ ಕೋಲ್ ನಿಶಾನೆಗಿಲ್ಲ 7ರ ಕೋಲ್ ನಿಶಾನೆಗಿಲ್ಲ ನೀರು ಪಾಡಿನಕ್ಲು ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ ಇರಲು 7ರ ಕೋಲ್ ನಿಶಾನೆಗೆ ನೀರು ಪಾಡಿದೇರಿ ಎರಲಿನ ಗಿಡ ಏನಕ್ಲು ಗಿಡ ಏನಾರು ತೆಕ್ಕಟ್ಟೆ ಸುಧೀರ್ ದೇವಾಡಿಗೆರು
ಗಿಡವನ್ನಕ್ಲೆಲ್ಲ ವಿಶೇಷವಾದ ಸ್ಮರಣಿಕೆ ಕೊರದು ಗೌರವ ಮಲ್ಪುನ ಕಾರ್ಯಕ್ರಮ ಜೊತೆಗೆ ಮೂಜಿನೇ 4ನೇ ಬಹುಮಾನಲ ಐದು ಒಟ್ಟಿಗೆ ಮಾದಾಬುಡುಪುನಕ್ಲೆಲ್ಲ ವಿಶೇಷವಾದ ಗುರುತಿಸುವ ಕಾರ್ಯಕ್ರಮ 39ನೇ ವರ್ಷದ ಕೂಟೋಡು ನಡೆತೊಂದು ಕಣಪಲ ವಿಭಾಗಡು ನಿಡ್ಡೋಡಿಕಾನ ರಾಮಸುವರ್ಣರ್ನೆರ್ಲು ಆಜರೆಕೋಲ್ ನಿಶಾನಿಗೆ ನೀರು ಪಾಡ್ದಿರೆ ಎರ್ಲನ್ ಗಿಡ ಏನಾರು ಬೈಂದೂರು ಭಾಸ್ಕರ ದೇವಾಡಿಗೆರು ಅಡ ಕಣಪಲ ಇದಕ್ಕೆಲ್ಲ 1ನೇ ಬಹುಮಾನ 2ನೇ ಬಹುಮಾನ ಪಡೆಯಿನ ಮಾದಾ ಬುಡುಪುನಕ್ಕೆಲ್ಲ ಪುದರ್ ಮೂಲ ಬರಿತಿಜೇರು ದಯವಿಟ್ಟು ಇತ್ತರಡ ವೇದಿಕೆ ಬರೋದು ವಿನಂತಿ ಮಲ್ತೊಂದುಲ್ಲ ಕಣಪಲ ಇದು 1ನೇ ಬಹುಮಾನ ಪಡೆಯಿನ ಮಾದಾ ಬುಡ್ನಕ್ಲು 1ನೇ ಬಹುಮಾನ 2 ಜನ 2ನೇ ಬಹುಮಾನ 2 ಜನ ದಯವಿಟ್ಟು ಬಲಿ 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 ಕಡಂದಲ್ ನಿಡುಡಿಕಾನ ಮಾದಬುಡ್ನರು ಕಡಂದಲ್ ದಾಮಣ್ಣಿ ಉಣ್ಕೊಡ್ತಿಲ್ಲಿ ಫುಲ್ ಬೋಳಾರ ಹರೀಶ್ ಬೊಕ್ಕ पंज रवि बक हरीश ಬಲ್ಲದ ಮಲ್ಲ ವಿಭಾಗದ 10 ಜೊತೆಯರಲು ಕೂಟೋಡು ಪಾಲ್ಪಡೆದ ಬಲ್ಲದ ಮಲ್ಲ ವಿಭಾಗದ 1ನೇ ಬಹುಮಾನ ನಂದಳಿಕೆ ಶ್ರೀಕಾಂತ್ ಭಟ್ರನ 3ನೇ ನಂಬರ್ದಲ್ಲಿಗೆ
ಮಾತಾ ಬುಡ್ಪುನಕ್ಲಿಗೆ ವಿಶೇಷమైన ಪ್ರೋತ್ಸಾಹಕ ಬಹುಮಾನ ಕೊರ್ನಾರು ಈ ಕಂಬಳದ ಗೌರವಾಧ್ಯಕ್ಷರಾದಿತ್ತೊಂದು ಈ ಕಂಬಳನ ಪೊರ್ಲುಡ್ ನಡಪೆರೆ ಮಾರ್ಗದರ್ಶಕರಾದಿತ್ತನ ನಂದಾವರ ಉಮೇಶ್ ಶೆಣೆಯರ್ನ ಒಂದು ವಿಶೇಷమైన ಕೊಡುಗೆ ಮಾತಾ ಬುಡ್ಪುನಕ್ಲೆ ಕೊರ್ನಂಚಿನ ಒಂದು ಪ್ರೋತ್ಸಾಹಕ ಬಹುಮಾನ ಅವರ ಚಪ್ಪಾಳೆ ಉಮೇಶ್ ಶೆಣೆಯರಿಗೆ ಅವರ ಕೊರಡು ಮಾತಿರಲ್ಲ ನಂದಳಿಕೆ ಶ್ರೀಕಾಂತ ಭಟ್ರನ 3ನೇ ನಂಬರ್ದಲ್ಲಿ ಬಲ್ಲದಮಲ್ಲ ವಿಭಾಗದ 1ನೇ ಬಹುಮಾನ ಎರಡನೇ ಗಿಡ ಏನಾರು ಬಂಬ್ರಾಣ ಬೈಲು ವಂದಿತ್ ಶೆಟ್ರು ಬಲ್ಲದ ಮಲ್ಲ ವಿಭಾಗದ 2ನೇ ಬಹುಮಾನಲ ನಂದಳಿಕೆ ಶ್ರೀಕಾಂತ ಭಟ್ರನ 1ನೇ ನಂಬರ್ದಲ್ಲಿ ಎರಡನೇ ಗಿಡ ಏನಾರು ಬಂಬ್ರಾಣ ಬೈಲು ವಂದಿತ್ ಶೆಟ್ರು ಬಹುಮಾನದ ಸ್ಪರ್ಧೆಡು ರೆಂಜಾಳ ಪಂಜಾಳ ಸಂದೇಶ್ ಶೆಟ್ರಲ್ಲ ಆ ಎರಡನೇ ಗಿಡದೇರು ಸ್ವರ್ಗೀಯ ಸತೀಶ್ ಶೆಟ್ರನ ಸುಪುತ್ರೆ ರೆಂಜಾಳ ಪಂಜಾಳ ಸಂದೇಶ್ ಶೆಟ್ರು ಈಗ ಫೋಟೋ ತೆಪ್ಪು ಬೇಗ ಬೇಗ ತೆಪ್ಪು ಮುಲ್ ದುಂಬುಡು ತಡೆ ಪೂಜಿ ಬಲ್ಲದ ಮಲ್ಲ ವಿಭಾಗದ 3ನೇ ಬಹುಮಾನ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರ್ ನೆರ್ಲೆಗೆ ಎರಡನೇ ಗಿಡ ಏನಾರು ಮಾಳ ಆದಿಶ್ ಪೂಜಾರ್ ಮೂಜಿನೇ ಬಹುಮಾನ ಕೊರ್ಲೆ ಬಲ್ಲದ ಮಲ್ಲ ವಿಭಾಗದ 4ನೇ ಬಹುಮಾನ ಕೊಳಕಿರುವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾಂತರನೇರ್ಲೆಗೆ ಎರಡನೇ ಗಿಡ ಏನಾರು ಕಕ್ಕಿಮದ ಪೆರಂಗಾಲು ಕೃತಿಕ್ ಗೌಡರು
ಒಂದನೇ ಬಹುಮಾನದ ತೀರ್ಪು ಪಡೆಯನ ನಂದಳಿಕೆ ಶ್ರೀಕಾಂತ್ ಭಟ್ನ 3ನೇ ನಂಬರ್ದ ಎರಲಿನ ಮಾದಾ ಬುಡ್ನಾಕ್ಲು ಮಧು ಬೊಕ್ಕ ಲವ. ಅಲ್ಲಿ ಒಂಚೂರು ಬೀಸ ಬತ್ತರ ಇಟ್ಟಿದ್ದು. ಬಲ್ಲದ ಮಲ್ಲ ವಿಭಾಗದ 2ನೇ ಬಹುಮಾನದ ತೀರ್ಪು ಪಡೆಯನ ನಂದಳಿಕೆ ಶ್ರೀಕಾಂತ್ ಭಟ್ನ 1ನೇ ನಂಬರ್ದ ಎರಲಿನ ಮಾದಾ ಬುಡ್ನಾಕ್ಲು ಸತೀಶ್ ಬೊಕ್ಕ ಶೇಖರ್. ಅವು ಮೂಲ ಶೇಖರ್ ಎಂದು ಬರೀತಾರೆ ದಿವಾಕರಿಗೆ ಅವೇ. ಬಲ್ಲದಲ್ಲಿ ವಿಭಾಗದ 15 ಜೊತೆಯಲ್ಲಿ ಕೂಟೋಟ ಪಾಲು ಪಡೆದ ಬಲ್ಲದ ಎಲ್ಲ ವಿಭಾಗದ 1ನೇ ಬಹುಮಾನ ಮಾಳಕಲ್ಲೇರಿ ಭರತ್ ಶರತ್ ಶೆಟ್ಟರ್ 2ನೇ ನಂಬರ್ದಲ್ಲಿಗೆ ಎರಲಿನ ಗಿಡ ಏನಾರು ಬಾರಾಡಿ ನತೇಶ್ ಸಪ್ಪಲಿಗೇರು. ಬಲ್ಲದಲ್ಲಿ ವಿಭಾಗದ 2ನೇ ಬಹುಮಾನ 80 ಬಡಗಬೆಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟರ್ 2ನೇ ನಂಬರ್ದಲ್ಲಿಗೆ ಎರಲಿನ ಗಿಡ ಏನಾರು ಬೈಂದೂರು ವಿಶ್ವನಾಥ್ ದೇವಾಡಿಗೇರ್. ಬಲ್ಲದಲ್ಲಿ ವಿಭಾಗದ 3ನೇ ಬಹುಮಾನ ಬೆಳುವಾಯಿ ಪೆರೋಡಿ ಪುತ್ತಿಗೆ ಗುತ್ತು ಕೌಶಿಕ್ ದಿನಕರ್ ಬಿ ಶೆಟ್ಟರ್ನ 1ನೇ ನಂಬರ್ದಲ್ಲಿಗೆ ಎರಲಿನ ಗಿಡ ಏನಾರು ಮಾಳ ಆದಿಶ್ ಪೂಜಾರ್.
ಬಲ್ಲದಲ್ಲಿ ವಿಭಾಗದ 4ನೇ ಬಹುಮಾನ ಬಿಳಿಯೂರು ತೋಟ ಚಿರಾಗ್ ನಿಖಿಲ್ ನಾಯ್ಕರ್ನರ್ಲೆಗೆ ಎರಲಿನ ಗಿಡನಾರು ಮರೋಡು ಶ್ರೀಧರ್. ಒಂದನೇ ಬಹುಮಾನದ ತೀರ್ಪು ಪಡೆಯಿನ ಮಾಳಕಲ್ಲೇರಿ ಭರತ್ ಶರತ್ ಶೆಟ್ಟರ್ನ 2ನೇ ನಂಬರ್ದ ಎರಲಿನ ಮಾದಾಬುಡ್ನಾಕ್ಲು ನಕ್ರೆ ಹರೀಶ್ ಬೊಕ ಕಡಂದಲೆ ಗಣೇಶ್. ನಾಲ್ಕನೇ ಬಹುಮಾನದ ತೀರ್ಪು ಪಡೆಯಿನ 80 ಬಡಗಬೆಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟರ್ನ 2ನೇ ನಂಬರ್ದ ಎರಲಿನ ಮಾದಾಬುಡ್ನಕ್ಲು ಸುರತ್ಕಲ್ ಸತೀಶ್ ಬೊಕ ಬಜಗೋಳಿ ಶಂಕರ್. ಅಂಚನೆ ಈ ಪದ್ಯದ ಲೆಕ್ಕನೆ ಮಾತಾಡ್ಬಿಡ್ಪುನಕಲ್ಲ ಬೋಡು. ನೀರ ಬಿಟ್ಟು ನೆಲದ ಮೇಲೆ ದೋಣಿ ಸಾಗದು ಅಂಚನೆ ಇತ್ತಿನ ಪೊರ್ಲು. ಅಡ್ಡಪಲಾಯದ ವಿಭಾಗಗಳು 4 ಜೊತೆಯಲ್ಲಿ ಕೂಟೋಡು ಪಾಲ್ಪಡೆದ ಅಡ್ಡಪಲಾಯದ ವಿಭಾಗದ 1ನೇ ಬಹುಮಾನ ನಾರಾವಿ ಯುವರಾಜ್ ಜೈನ್ರ ನೇರ್ಲೆಗೆ ಎರಲಿನ ಗಿಡ ಏನಾರು ಭಟ್ಕಳ ಹರೀಶರ್.
ಅಶೋಕಂಡು ಪಣ್ಪಿನಿ ವಾದ್ಯದ ಕುಲ್ದಾದ ಬಾರಿಸವ್ರೆ ನೆನಲ ಪನ್ನುಡ್ಗೆ ನೆನೆಪಂಡ ಪಣ್ಪಿ ಅಡ್ಡಪಲ ಇದು ಭಾಗದ ಎರಡನೇ ಬಹುಮಾನ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರ್ ನೆರ್ಲೆಗೆ ಎರಲಿನ ಗಿಡ ಏನಾರು ಮಂದಾರ್ತಿ ಮುದ್ದು ಮನೆ ಭರತ್ ನಾಯ್ಕರು ಅಡ್ಡಪಲ ವಿಭಾಗದ ಮೂಜನೇ ಬಹುಮಾನ ನಾರೆಗೊತ್ತು ಕುವೆತ್ತ ಬೇಲು ಸಂತೋಷ್ ಕುಮಾರ್ ಬೋಳಿಯರ್ನ 1 ನಂಬರ್ ದೇರ್ಲೆಗಳ 4ನೇ ಬಹುಮಾನಲ ನಾರೆಗೊತ್ತು ಕುವೆತ್ತ ಬೇಲು ಸಂತೋಷ್ ಕುಮಾರ್ ರೈಕಲ್ನ 2ನೇ ನಂಬರ್ ದೇರ್ಲೆಗ್ ಎರಲಿನ ಗಿಡ ಏನಾರು 2 ಜೊತೆ ಎರಲಿನ ಗಿಡ ಏನಾರು ಭಟ್ಕಳ ಪಾಂಡು ಅಡ್ಡಪಲ ವಿಭಾಗದ 1ನೇ ಬಹುಮಾನದ ತೀರ್ಪು ಪಡೆನ ನಾರಾವಿ ಯುವರಾಜ್ ಜೈನ್ರನ್ನ ಎರಲಿನ ಮಾದಾಬುಡ್ನಾಕಲು ಕಡಂದಲೆ ದಾಂಬೋಕ ಮರೋಡಿ ಅಶ್ವಥ್ ಅಸ್ಲಂ ಒಕ್ಕು ಅದು ಅಶ್ವಥ್ ಅಂತ ಕಂಡತನಾಕ್ ಅಸ್ಲಂ ಒಕ್ಕೊಕ್ಕು ಅಡ್ಡಪಲ ವಿಭಾಗದ 2ನೇ ಬಹುಮಾನದ ತೀರ್ಪು ಪಡೆನ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರ್ನ ಎರಲಿನ ಮಾದಾಬುಡ್ನಾಕಲು ಕಲ್ಲೇರಿ ದಿಲೀಪ್ ಬೊಕ ನಕ್ರೆ ಹರೀಶ್ ಒಂದು ದಿಲೀಪ್ ಬಂಡೆ ಅವ ರಂಗ್ ತೆರೆ ದೇಕಿಗೆ ರೂಪ ತೆರೆ ದೇಕಿಗೆ ಎಂದು ಅವಳು ರಂಗಲ ಕಡೆ ಇರೀಜಿ ನಾನ ನಾವಿರದ ಮಲ್ಲ ವಿಭಾಗದ 23 ಜೊತೆಯಲ್ಲಿ ಕೂಟೋಡು ಪಾಲ್ಪಡೆದ ನಾವಿರದ ಮಲ್ಲ ವಿಭಾಗದ 1ನೇ ಬಹುಮಾನ ಕಕೆಪದ ಪೆರಂಗಾಲು ಬಾಬು ತನಿಯಪ್ಪ ಗೌಡ್ರನ ಇರ್ಲಿಗೆ ಎರಲಿನ ಗಿಡ ಏನಾರು ಕಕೆಪದ ಪೆರಂಗಾಲು ಕೃತಿಕ್ ಗೌಡರು
ನಾಯರದ ಮಲ್ಲ ವಿಭಾಗದ 2ನೇ ಬಹುಮಾನ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ 2ನೇ ನಂಬರ್ದಲ್ಲಿ ಎರನ್ ಗಿಡನಾರ್ ಬೈನೂರು ವಿಶ್ವನಾಥ್ ದೇವಾಡಿಗಿರ್. ನಾಯರದ ಮಲ್ಲ ವಿಭಾಗದ 3ನೇ ಬಹುಮಾನ ಮಾಳ ಆನಂದ ನಿಲಯ ಜಯಂತಿ ಆನಂದ್ ಶೆಟ್ಟರ್ ಎರಲನ್ ಗಿಡನಾರ್ ಭಟ್ಕಳ ಶಂಕರ್ ಪೂರ ಒರಿಯರನೆ ಕೊರಡು ಗಿಡವನ್ನ ಇದ್ದೀರಿಗೆ ಗಿಡವನ್ನೆಲ್ಲ 2ನೇ ಕೊರಡು ಬಹುಮಾನ 2ನೇ ಕೊರಡು. ನಾಯರದ ಮಲ್ಲ ವಿಭಾಗದ 4ನೇ ಬಹುಮಾನ ಕೃಷ್ಣಾಪುರ ನಡುಮನೆ ಕಮಲ ಪರಮೇಶ್ವರ್ ಸಾಲ್ಯಾನ್ರ ಎರಲನ್ ಗಿಡನಾರ್ ವಿಟ್ಲ ಕುಂಡಡ್ಕ ಕಿಶೋರ್ ಪೂಜಾರ್. ರಂಜಿತ್ ಸುವರ್ಣರು ಈ ಬಹುಮಾನ ಶಾಸಕರನ್ನ ಆಪ್ತ ಸಹಾಯಕರು ರಂಜಿತ್ ಸುವರ್ಣರು. ನಾಯರದ ವಿಭಾಗಗಳು 72 ಜೊತೆ ಇರಲು ಕೂಟೋಡು ಪಾಲ್ಪಡೆದ ನಾಯರದ ವಿಭಾಗದ 1ನೇ ಬಹುಮಾನ ಮಿಜಾರು ಹರಿಮೀನಾಕ್ಷಿ ದೊಡ್ಡ ಹರಿಯಪ್ಪ ಶೆಟ್ಟರ್ನ 1ನೇ ನಂಬರ್ದಲ್ಲಿ ಎರಲನ್ ಗಿಡನಾರ್ ಪಟ್ಟೆ ಗುರುಚರಣ್ರು. ನಾಯರದ ವಿಭಾಗದ 2ನೇ ಬಹುಮಾನಲ ಮಿಜಾರ ಹರಿಮೀನಾಕ್ಷಿ ದೊಡ್ಡ ಹರಿಯಪ್ಪ ಶೆಟ್ಟರ್ನ 2ನೇ ನಂಬರ್ದಲ್ಲಿ ಎರಲನ್ ಗಿಡನಾರ್ಲ ಪಟ್ಟೆ ಗುರುಚರಣ್ರು 2 ಜೊತೆ ಇರಲಿಲ್ಲ ಫೈನಲ್ಗೆ ಊಟ ಎತ್ತಾದ ಬಹುಮಾನ 2 ಜೊತೆ ಇರಲಿಲ್ಲ ಗಿಡದ ಪಡೆಯಿನಾರು ಪಟ್ಟೆ ಗುರುಚರಣ್ರೆ ಅವರ ಜೋರಾಯನ ಚಪ್ಪಾಳೆ ಪಟ್ಟೆ ಗುರುಚರಣ್ರೆ.
ನಾಯರ್ದ ಎಲ್ಲು ವಿಭಾಗದ ಮೂಜನೇ ಬಹುಮಾನ ಉಳಿಪಾಡಿ ಪುಚ್ಚಟ್ಟು ಬೇಡು ಉದಯ್ ಶೆಟ್ಟನ ಎರಲಿನ ಗಿಡನಾರು ಸೂರಾಲು ಪ್ರದೀಪ್ ನಾಯ್ಕರು. ನಾಯರ್ದ ಎಲ್ಲ ವಿಭಾಗದ 4ನೇ ಬಹುಮಾನ ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ಟನ ಎರಲಿನ ಗಿಡನಾರು ಕುಂದ ಬಾರಂದಡಿ ಮಾಸ್ತಿಕಟ್ಟೆ ಸ್ವರೂಪಿರು. ನಾವೆರದ ಮಲ್ಲ ವಿಭಾಗದ 1ನೇ ಬಹುಮಾನ ತೀರ್ಪು ಪಡೆಯಿನ ಕಕ್ಕೆಪದ ಪೆರಂಗಾಲ ಬಾಬು ತನ್ಯಪ್ಪ ಕೊಟ್ಟನ ಎರಲಿನ ಮಾದ ಬುಡ್ನಕ್ಲು ಕಕ್ಕೆಪದ ಊರ್ಕಿ ವಿನಯ್ ಬೊಕ್ಕ ನಾವರು ಮುತ್ತಪೇರು. ನಾವೆರದ ಮಲ್ಲ ವಿಭಾಗದ 2ನೇ ಬಹುಮಾನದ ತೀರ್ಪು ಪಡೆಯಿನ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ 2ನೇ ನಂಬರ್ ಮಾದ ಬುಡ್ನಾಕ್ಲು ಕಡಂದೇರಿ ದಾಂಬೊಕ್ಕ ನಕರೆ ಹರೀಶ್. ನಾಯರ್ದ ಎಲ್ಲು ವಿಭಾಗದ 1ನೇ ಬಹುಮಾನದ ತೀರ್ಪು ಪಡೆಯಿನ ಎರಲಿನ ಮಾದ ಬುಡ್ನಾಕ್ಲು ಕನಪಾಡಿ ರವಿ ಬೊಕ್ಕ ಮರೋಡಿ ಅಸ್ಲಂ. ಎಲ್ಲೋ ಅದು ಎಲ್ಲೋ ಕಿವಿ ತುಂಬೋರಾಗ ಕೇಳೋ ಕ್ಷಣವೆಲ್ಲ ಅದು ನೆನಪಿನ ಶುಭಯೋಗ. 2ನೇ ಬಹುಮಾನದ ತೀರ್ಪು ಪಡೆಯಿನ ಮಿಜಾರು ಹರಿಮೀನಾಕ್ಷಿ ದೊಡ್ಡ ಹರಿಯಪ್ ಶೆಟ್ಟರ್ 2ನೇ ನಂಬರ್ದ 1ನೇ ನಂಬರ್ದ 1ನೇ ನಂಬರ್ದ ಮಾದ ಬುಡ್ನಕ್ಲು ಕಟ್ಪಾಡಿ ರವಿ ಬೊಕ್ಕ ಮರೋಡಿ ಅಸ್ಲಂ.
ಎರಡನೇ ಬಹುಮಾನದ ತೀರ್ಪು ಪಡೆನ ಮಿಜಾರ್ ಹರಿ ಮೀನಾಕ್ಷಿ ದೋಟ ಹರಿಯಪ್ಪ ಶೆಟ್ಟರ್ ಎರಡನೇ ನಂಬರ್ ಇರಲಿ ಮಾದಾ ಬುಡ್ನಕ್ಲು ಗುರುವಾಯನಕೆರೆ ಲತೀಫ್ ಬಿನ್ನೆ ಮರೋಡಿ ಅಸ್ಲಾಂ. ಅಸ್ಲಾಂ ಈ ಪೊರ್ತೂರು ನಮ್ಮೊಟ್ಟಿಗೂ ಪುತ್ತೂರದ ತಹಶೀಲ್ದಾರ್ ಪುರಂದರ್ ಹೆಗಡೆ ಈ ಪೊರ್ತೂರು ನಮ್ಮೊಟ್ಟಿಗೂ ಬಹುಮಾನ ವಿತರಣೆ ಕಾರ್ಯಕ್ರಮ ನೋಡು ಕಡೇತ ಗಳಿಗೆಡ್ ಬತ್ತು ಸೇರೊಂದಿರ ಅರೆಲ್ಲ ಈ ಸಂದರ್ಭಡು ಕಂಬಳ ಸಮಿತಿ ಪರವಾದ ಹಾರ್ದಿಕವಾದ ಸ್ವಾಗತ ಮಲ್ತೊಂದುಲ್ಲ ಬೆಳ್ಳಿಪಾಡಿ ಕೈಪ ಕೇಶವ ಭಂಡಾರ ಅವರಿಗೆ ಶಾಲದ ಬಾನಾದಿಗೆ ಮಲ್ಪೊಡು ಅಂತ ವಿನಂತಿ ಮಲ್ತೊಂದುಲ್ಲ. ಬಂಗಾರ ಮುಗಿನತ್ತ ಕಡೆಕ ಅಶೋಕಣ್ಣಗ ಪೂರಕವಾದ ಬ್ಯಾಂಡದ ಕುಲೊಂಜಿ ವಾದ್ಯ ವೃತ್ತಿರು ನಾನಿರುವುದೇ ನಿಮಗಾಗಿ ನಾಡಿರುವುದು ನಮಗಾಗಿ ಕಣ್ಣೀರೇಕೆ ಬಿಸಿ ಉಸಿರೇಕೆ ಬಾಳುವಿರೆಲ್ಲ ಒಂದಾಗಿ ಏರೇಗೌಡು ಕ್ಷಮಿಸೋಡು ಎಂಕಲ ಸುದರ್ಶನ್ ನಾಯ್ಕ್ ಕಂಪ ಪುತ್ತೂರ್ದ ಕಂಬಳದ ಉಪಾಧ್ಯಕ್ಷರು ಉಬಾರ್ದ ಕಂಬಳಲ ಎಣ್ಣನೇದು ಪಣ್ಣೊಂದು ಕೋಡೆನೇ ಬತ್ತೊಂದು ನಮ್ಮೊಟ್ಟಿಗೆ ತೀರ್ಪುಗಾರರಾದ್ರೆ ಕೆಲಸ ಕಾರ್ಯ ಮಲ್ತೇರು ಶ್ರೀಯುತ ಸುದರ್ಶನ್ ನಾಯ್ಕ್ ಕಂಪ ಮಿತ್ತ ಚಾವಡಿ ಬರೋಡು ಸೌನ್ ಹುಡ್ದಾರೆ ಉಪ್ಪಿನಂಗಡಿ ಕಂಬಳ ಸಮಿತಿಲ ಎನ್ನಂದೇ ಪಂಡದು ಕೋಡೆ ಬುಲ್ಪುರದೇ ಬತ್ತೊಂದು ನಮ್ಮೊಟ್ಟಿಗೆ ಸಹಕಾರ ಕೊಡ್ತಿನ ಸುದರ್ಶನ್ ನಾಯ್ಕ್ ಕಂಪ ಮೇರೆ ಮಿತ್ತ ಚಾವಡಿ ಬತ್ತದು ಶಾಲದ ಮಾನಾದಿಗೆ ಶಾಸಕರ ಪಡೆಯೋಡು ಪಂಡದು ವಿನಂತಿ ಮಲ್ತೊಂದುಲ್ಲೆ ಸುದರ್ಶನ್ ನಾಯ್ಕರು ಅಂಚನೆ ಶಾಮಿಯಾನದ ವ್ಯವಸ್ಥೆ ಮಲ್ತನ ಸಾಲಿಯಾನ್ ಸರ್ವಿಸಸ್ ಕಲ್ಲಡ್ಕ ದಕ್ಕಲು ಅರು ಬತ್ತದು ಸಾಲಿಯಾನ್ರ ಬರೋಡು ಬಾರಿ ಪೊರ್ಲುದ ಶಾಮಿಯಾನದ ವ್ಯವಸ್ಥೆ ಮಲ್ತಾರು ಶಾಸಕರ ಶಾಲದ ಮಾನಾದಿಗೆ ಪಡೆಯೋಡು ಪಂದ್ಯ ವಿನಂತಿ ಮಲ್ತಂದುಲ್ಲೆ ದಯಪಂಡ ಕಂಬಳ ನಡಪುಣಿ ನಮ್ಮ ಮಾತಿರ್ನಲ್ಲ ಒಂದು ಪ್ರೀತಿಯ ದ್ಯೂತಕವಾದ ದಯಮಲ್ತದ ಜವಾಬ್ದಾರಿದ ಶಾಲನ ಪ್ರೀತಿಯ ಶಾಲೆ ಪಡೆದಿರು ಪಡೆಯೋಡು ಪಡೆದು ನಾನು ವಿನಂತಿ ಮಲ್ತೊಂದುಲ್ಲೆ ಅಂಚನೆ ಲೇಸರ್ ಫಿನಿಶಿಂಗ್ದ ವ್ಯವಸ್ಥೆ ಮಲ್ತನಕಲು ರತ್ನಾಕರ್ ಸ್ಕೈ ವ್ಯೂದ ರತ್ನಾಕರ್ರ ಮಿತ್ತ ಚಾವಡಿ ಬರೋಡು ಆ ಶಾಲದ ಮಾನಾದಿಗೆ ಪಡೆಯೋಡು ಪಡೆದು ನಾನು ವಿನಂತಿ ಮಲ್ತೊಂದುಲ್ಲೆ ಧ್ವನಿ ಬೊಕ್ಕ ಬುಲ್ಪುದ ವ್ಯವಸ್ಥೆನ ಬಾರಿ ಪೊರ್ಲಾದ ಮಲ್ತನಕಲು ರಾಜಯೋಗ ಸೌಂಡ್ ಸರಪಾಡಿದಕಲು ದಯಮಲ್ತದು ರಾಜಯೋಗದ ದನಿ ಆತನ ತಂಡದಕಲು ಬತ್ತ ಇನ್ನು ಶಾಲದ ಮಾನಾದಿಗೆನ ಪಡೆಯೋಡು ನೋಡು ದಯಮಲ್ತ ಮಿತ್ತ ಚಾವಡಿಗೆ ಬರೋಡು ಗಂತ ಬುಕ್ಕ ಗೇಟ್ದ ವ್ಯವಸ್ಥೆ ಸ್ವಲ್ಪ ಸಾಕಾರ ಮಲ್ತನಕಲು ವಿಜಯ ಪೂಜಾರಿ ಕೋಡಿಂಬಾಡಿ ಸುರೇಶ್ ಶೆಟ್ಟಿ ಬರಮೇಲು ದಿವ್ಯರಾಜ್ ಭಂಡಾರಿ ಕೈಪ ಬೆಳ್ಳಿಪಾಡಿ ಬತ್ತದು ಶಾಲದ ಮಾನಾದಿಗೆನ ಪಡೆಯೋ ನೋಡು
ಕೋಡೆ ಬೊಲ್ಪುದ ಮೆರವಣಿಗೆದ ಜವಾಬ್ದಾರಿನ ಬಾರಿ ಪರಿಪೂರ್ಣವಾದ ಮಲ್ತನಾರು ಕುಮಾರ್ನಾಥ್ ಎಂಕಲ ವಕೀಲರು ಕುಮಾರ್ನಾಥ್ ಪಳ್ಳತ್ತಾರು ಮಾತೆರ ಸೇರ್ದ ಮಲ್ತನಲ್ಲ ಪಾರಿಯಾಗ ಕುಮಾರ್ನಾಥ್ ಪಲ್ಲತ್ತಾರು ವಕೀಲರು ಬತ್ತದು ಆ ಮಾನಾದಿಗೆಯನ್ನು ಪಡೆಯುವ ನೋಡು ವಿಭಾಗ ಪರಿಶೀಲನಾ ಸಮಿತಿದ ಎಂಗ್ಲ ಹಿರಿಯರು ಸದಾಶಿವ ಸಾಮಾನಿ ಸಂಪಿಗೆದಡಿ ಅಂಚನೆ ಪದ್ಮನಾಭ ಪಕ್ಕಳ್ರು ಕುಂಡಾಪು ಪದ್ಮನಾಭ ಪಕ್ಕಳ್ರು ಅಂಚೆ ಗೋಪಾಲ ಶೆಟ್ಟಿ ಕಕ್ಕೆ ಪದವು ಆ ವಿಭಾಗ ಪರಿಶೀಲನೆ ನಂಗೆ ಪೊರ್ಲದ ವ್ಯವಸ್ಥೆಯನ್ನು ಮಲ್ತು ಕೊರ್ನಕಲು ವಿಶೇಷವಾದ ನೀರಾವರಿ ವ್ಯವಸ್ಥೆದ ಓಲತಿಕ ನಂಚಿನ ಜನ ಆತ ಪೊರ್ಲದ ಆ ನೀರಾವರಿ ವ್ಯವಸ್ಥೆಯನ್ನು ಮಲ್ತಿನಾರೆ ಜಗದೀಶ್ ಪರಕಜೆ ಜಗದೀಶ್ ಅಣ್ಣ ಈಗಿನ ಕೆಲಸ ಒಂದು ಅತ್ಯದ್ಭುತವಾಯಿನ ಓಲು ಏತ ಪಡ್ತು ಎತ್ತನ ಕೆಲಸ ಮಲ್ಪುನಾರೀರೆ ದಯ ಮಲ್ತದ ಶಾಲದ ಮಾನಾದಿಗೆಯನ್ನು ಪಡೆಯವ ನೋಡು ನಿಶಾನೆ ವೀಕ್ಷಣೆ ಸಮಿತಿಡು ಕೈಪ ಕೇಶವ ಭಂಡಾರ್ಲು ರಾಂಡಲ ಆರೊಟ್ಟಿಗೆ ನಮ್ಮ ಮಾತ ಸೇರೊಂದು ಮಲ್ತನಕಲು ವಿಠಲ್ ಶೆಟ್ಟಿ ಕೊಳ್ಳೊಟ್ಟು ದಯಮಲ್ತು ವಿಠಲನ್ನೇ ಬತ್ತೊಂದು ಬೇತೆ ಬೇತೆ ಕೆಲಸ ಕಾರ್ಯದ ಕೈ ಜೋಡಿಸಾಯಿನಾರು ಕೈ ಸೇರೊಂದು ಸಾಕಾರ ಕೊರನಾರು ವಿಠಲ್ ಶೆಟ್ಟಿ ಕೊಳ್ಳೊಟ್ಟು ಬತ್ತದು ಶಾಲದ ಮಾನಾದಿಗೆಯನ್ನು ಪಡೆಯವ ನೋಡು ಅತಿಥಿ ಸತ್ಕಾರ ಸಮಿತಿ ದಲ್ಪ ಶಿವರಾಮ ಶೆಟ್ಟಿ ಗೋಲ್ತ ಮಜಲ್ ಆಲ್ರೌಂಡರ್ ಅಂಚನೆ ರಾಕೇಶ್ ಶೆಟ್ಟಿ ಕೆಮ್ಮಾರ ಅಬ್ದುಲ್ ಖಾದರ್ ನೆಕ್ಕಿಲಾಡಿ ದಯಮಲ್ತದ್ದು ಮಿತ್ತ ಚಾವಡಿ ಬತ್ತ ನಿಖಿಲ್ ನಮ್ಮ ಸಹಕಾರ ಕೊರ್ಪುಣ ಶಾಲದ ಮಾನಾದಿಗೆಯನ್ನು ಪಡೆಯವ ನೋಡು ಮಾಧ್ಯಮ ಸಮಿತಿಡು ನಮ್ಮೊಟ್ಟಿಗೆ ಕೆಲಸ ಮಾಡ್ತ ಬೇತೆ ಜನಕ್ಕಳು ಮಲ್ತಿರ್ನಲ್ಲ ಎಡ್ಡೆ ಪರಿಪೂರ್ಣವಾಯಿನ ಕೆಲಸ ಮಾಡ್ತಾನೆ ಕೃಷ್ಣ ಪ್ರಸಾದ್ ಬುಲ್ಲಾವು ಅಂಚನೆ ದೀಪಕ್ ಉಬಾರ್ ಸರ್ವೇಶ್ ಭಟ್ ರಾಮನಗರ ಉದಯ್ ಕುಮಾರ್ ಉಪ್ಪಿನಂಗಡಿ ದಯಮಲ್ತದನ್ನ ನಿಖಲು ಆ ಮಾಧ್ಯಮಡು ಕೆಲಸ ಕಾರ್ಯ ಮಲ್ತೊಂದು ಆ ಶಾಲದ ಮಾನಾದಿಗೆಯನ್ನು ಪಡೆಯ ನೋಡು ಮಿತ್ತ ಚಾವಡಿಗೆ ನಮ್ಮ ಕುಡ್ಲದಕ್ಕಲು ಅಂಚನೆ ಅಕ್ಕರೆ ನ್ಯೂಸ್ ಪರವಾದ ಎಂಕಲ್ನ ಜಯಪ್ರಕಾಶ್ ಬಜಿನಾರು ಸುದ್ದಿ ಅಕ್ಕರೆ ನಮ್ಮ ಕುಡ್ಲ ಮೂಜಿ ಚಾನಲ್ದ ಪರವಾದ ಮಿತ್ತ ಚಾವಡಿ ಬರ್ತದೆ ಶಾಲದ ಮಾನಾದಿಗೆಯನ್ನು ಪಡೆಯವ ನೋಡು ಅಂಚನೆ ರಾಮಚಂದ್ರ ಮಣಿಯಾಣಿರು ಆರ್ಲ ಶಾಲದ ಮಾನಾದಿಗೆ ಪಡೆಯವ ನೋಡು ರಾಮಚಂದ್ರ ಮಣಿಯಾಣಿರು ಇತ್ತ ಬ್ಯಾಂಡ್ ದಕ್ಕಲು ಇತ್ತ ಪೊರ್ಲದ ನಮ್ಮ BS ಬ್ಯಾಂಡ್ ದಕ್ಕಲು ಕೊಡೆ ಬಲ್ಪುರ್ದೆ ಮೆರವಣಿಗೆಡೆ ಬತ್ತೋ ನಮ್ಮೊಟ್ಟಿಗೆ ದುಡ್ಡು ತೆತ್ತೊಂಡಲ್ಲ ಆ ಸೇವೆ ಮಲ್ಪಡ ನಿಷ್ಠೆ ಆ ಪರಿಪೂರ್ಣತೆ ದಯ ಮಲ್ತದ ಬ್ಯಾಂಡ್ ದಕ್ಕಲು ಬ್ಯಾಂಡ್ದ ಯಜಮಾನ್ರಿ ಬರ್ತದೆ ಆ ಬ್ಯಾಂಡ್ದ ಮಾನಾದಿಗೆ ಪಡೆಯೋಡು ದಾಮೋದರ ಶೆಟ್ಟಿಗೆ ಶಾಲದ ಮಾನಾದಿಗೆ ದಾಮೋದರ ಶೆಟ್ಟಿ ಈಗ ನಿಶಾ ಒಂದು ಮಂಜೋಟಿ ಸಮಿತಿದ ಅಲ್ಲಿ ಬ್ಯಾಂಡ್ ದಕ್ಕಿ ಬತ್ತೋಣಿ ಗಂಗಾಧರ ನೆಕ್ಕಿಲಾಡಿ ಸುದ್ದಿ ದಕ್ಕಲು ಸುದ್ದಿ ಲೈವ್ ಮಲ್ತನಕ್ಲು ದಯ ಮಲ್ತದು ಮಿಚ್ಚ ಚಾವಡಿ ಬರ್ತದೆ ಶಾಲದ ಮಾನಾದಿಗೆಯನ್ನು ಪಡೆಯವ ನೋಡು ವೇದಿಕೆ ಸಮಿತಿದ ಯೋಗೀಶ್ ಸಾಮಾನಿ ದಿಲೀಪ್ ಶೆಟ್ಟಿ ಕರಾಯ ಪ್ರೀತಮ್ ಶೆಟ್ಟಿ ಕೇದಗೆ ಪ್ರಮೋದ್ ಸಾಮಾನಿ ಸಂಪಿಗೆದಡಿ ಬಲೆ ಮಿತ್ತ ಚಾವಡಿ ಬಲೆ ಶಾಲದ ಮಾನಾದಿಗೆ ಪಡೆಯವ ನೋಡು ಮಂಜೊಟ್ಟಿ ನಿರ್ವಹಣೆ ಸಮಿತಿದ ಚಂದ್ರಶೇಖರ ಸಾಮಾನ್ಯರು ಅರೇನ ಭಾರಿ ಪರಿಪೂರ್ಣವಾದ ಭಾರಿ ಅರಿಗೆ ಶ್ಲಾಘನೀಯವಾದ ಏನಿ ಅಭಿನಂದನೆ ಕೊರೊಂದುಲ್ಲೆ ಚಂದ್ರಶೇಖರ ಸಾಮಾನ್ಯರು ಅಂಚನೆ ಶಿವಪ್ರಸಾದ್ಯರು ರೈಕುಲು ಪ್ರಭಾಕರ್ ಸಾಮಾನ್ಯರು ರುಕ್ಮಯ ಪೂಜಾರ್ಲು ಭಾರ್ಯ ಅಂಚನೆ ಬೋಟಿಂಗ್ ಪೋರ್ನೆ ಅಂತ ಪಾರಾತಜಿ ಈವೆಂಟ್ ಮಲ್ತನ ಕಬೀರ್ ಬಾರಿ ಶೋಕುಡೆ ಮಲ್ದಾರು ಅಂಡ್ ಇರೆಗಳ ದೇವರ ಎಡ್ಡೆ ಮಲ್ದೇರು ನೆನೆತೋನುವ ಕಬೀರ್ ಬರ್ತದೆ ಆ ಒಂಜಿ ಮಾನಾದಿಗೆನೆ ಪಡೆಯವ ನೋಡು ಕಬೀರ್ ಬೈದೇರ
ಜೈನ್ ಹೋಟೆಲ್ ದಕ್ಕಲು ಬಾರಿ ಪುರ್ಲುದ ಗಂಜಿ ಚಟ್ನಿ ವ್ಯವಸ್ಥೆ ಎಲ್ಲ ಮಲ್ದಾರು ಬೇತೆ ಬೇತೆ ವ್ಯವಸ್ಥೆ ಎಲ್ಲ ಎಡ್ಡೆತ್ತಂಡು ಇಲ್ಲ ಜೈನ್ ಹೋಟೆಲ್ ದಾರ್ಲ ದಯಪಂಡ ಒಂದು ಅಶೋಕ ರೈಕ್ಲ ಶಾಸಕರನ ಕಂಬಳ ಅರೆದೊಂಜಿ ಶಾಲು ಬೂರು ನನಗ ಅವನಿ ಸಂತೋಷದ ಶಾಲ ಹಾಕೊಂಡು ಅವನಿ ಪ್ರೀತಿದ ಹಾಕೊಂಡು ಅವನಿ ವಿಶ್ವಾಸದ ಹಾಕೊಂಡು ಜೈನ್ ಹೋಟೆಲ್ ದಾರ್ಲ ಬತ್ತದ ಪ್ರೀತಿದ ಶಾಲು ಪಡೆಕೊಂಡು ಬಂದು ವಿನಂತಿ ಮಲ್ತೊಂದುಲ್ಲೆ ಫೋಟೋಗ್ರಾಫರ್ ಬಲೆ ಮಿತ್ತ ಬರೋಡಿ ಇರು ಈನ ಫೋಟೋ ಅಂತ ಪುವೆ ಪ್ರಸಾದ್ ಇರು ಬಲೆ ಕೋಡೆ ಬುಲ್ಪುಡ್ದೆ ಬಾರಿ ಸೋಕೊಡು ಫೋಟೋ ತೂತುಜಾ ಅಣ್ಣ ಪೊರ್ಲ ಅದಪ್ಪು ಎಂತೊಂದ ಪ್ರಸಾದ್ ಸ್ಟುಡಿಯೋ ಉಪ್ಪಿನ ಅಂಗಡಿದಾರೆ ಬಲೆ ಒಂಜಿ ಪೊರ್ಲುದ ಶಾಲೆ ಆ ಒಂಜಿ ಪ್ರೀತಿಯ ಶಾಲೆನ ಶಾಸಕರೆಡ ಪಡೆಯೋಣಗ ಪ್ರಸಾದ್ ಸ್ಟುಡಿಯೋ ಉಪ್ಪಿನ ಅಂಗಡಿದಾರೆ ಆ ಪರಿಪೂರ್ಣತೆ ಆ ಸತ್ಯ ಇರನೊಟ್ಟಿಗೆ ಆ ಕೆಲಸದ ಒಂದು ಜವಾಬ್ದಾರಿ ಉಂಡಿರಿಗೆ ಅವೇ 24 ಗಂಟೆ ಕರಿನಲ್ಲ ಮೋನೇಡಿ ಏರ್ನ ಮೋನೇಡಿ ತೆಲಿಕೆ ಉಂಡ ಅಕಲ್ಲ ಆ ಪ್ರೀತಿ ವಿಶ್ವಾಸೋಡು ಕೆಲಸ ಮಲ್ದಾರೆ ಯಾಲ ಚೂರು ತೆಲಿಪೇರ ಪ್ರಯತ್ನ ಮಲ್ಪುಣಿ ಅಶೋಕ್ ಕುಮಾರ್ ರೈಕಲ ಮೋನೇಡಿ ತೆಲಿಕೆ ಉಂಡು ಒನ್ನ ಮಾತೇನಲ್ಲ ಮೋನೆ ನನಾತ ತೆಲಿಕೆ ಇಪ್ಪಾಡು ಬೇನೆ ಬೇಜಾರು ಇತ್ತಲ್ಲ ಆ ತೆಲಿಕೆದೇನು ನಮ್ಮ ಮರಪ್ಪೋಡು ಕೋಟೆರ್ದು ಬೊಕ್ಕ ಕೋಟೆ ಕಾಂಡೆ ಬತ್ತದು ಈತ ಪೊರ್ತು ಮುಟ್ಟಲ್ಲ ಕಾರ್ಯಕ್ರಮವನ್ನು ನಿರೂಪಣೆ ಮಂತದು ಕಾರ್ಯಕ್ರಮಕ್ಕೂ ಪೂರ್ಣ ಸಹಕಾರ ಕೊರ್ನಂಚಿನ ನಿರಂಜನ್ ರೈ ಮಠಂದ ಬಿಟ್ಟು ಬೆರ್ಲ ಬತ್ತದ ಶಾಸಕ ಅಧ್ಯಕ್ಷನ ಕೈ ಇಟ್ಟು ಒಂಜಿ ಶಾಲೆಗೆ ಎಂತೊಂಡು ಪಣದು ಯಾನು ಕಾರ್ಯಾಧ್ಯಕ್ಷನ ಪರವಾದಕ್ಕೆ ಏನೊಂದುಲ್ಲೆ ಅಂಚನೆ ಮಂಜೊಟ್ಟಿರ್ದು ಎರ್ಲೆನ್ನು ಬಿಡಪ್ಪದು ಅಕ್ಲೆಗೆ ಗೌರವ ಕೊರ್ನಂಚಿನ ಕಂಗ್ವೆ ವಿಶಾಲ ಶೆಟ್ರು ಒಳ್ಳೆರು ಆರ್ಲಬೋದು ಏರು ಜಪ್ಪನಾಗ ಗೌರವದ ಶಾಲು ಅಂಚ ಒಂದು ಬೊಂಡಲ್ಲ ಕೊರ್ದು ಪೂರ ಆರ್ನ ತಂಡದೊಟ್ಟಿಗೆ ಬೋದು ಸಹಕಾರ ಮಾಡ್ತೀರಿ ಆರೆಗ್ಲ ಶಾಲ್ದ ಮಾನಾತಿಗೆ ಬ್ಯಾಂಡ್ ದಾಖಲೆ ರೆಡಿ ಪೋಡು ನನ್ನ ಒಂದು ಮಾತು ಅದೊಂದು ಜನಗನ ಮನತ ಉರಿಪುಂಡು ರಾಜವಣ್ಣ ಮಾತಿರ ಆನಂದ ಎಣ್ಣೆ ಉಂಡ ಬುಕ್ ಮಾತೊಂಜು ಕುಲ್ಲುದು ಶಾಸಕರನೊಟ್ಟಿಗೆ ಉಂಟು ನಮ್ಮ ಫೋಟೋ ಸೆಷನ್ ಉಂಡು ಕೇಶವನ್ನಾಗ ಒಂಜಿ ಶಾಲ್ ಪಾಡೋಡೆ ಆ ಒಂಜಿ ತಿಂಗೊಲ್ದ ಶ್ರಮ ಬೋರ್ಡು ಅವನಿ ಪ್ರೀತಿದ ಜವಾಬ್ದಾರಿ ದಯಪಂಡ ಮನಸ್ಸು ಸುಮಾರು ವಿಚಾರಗಳು ಇತ್ತಲ್ಲ ಅವು ನಮ್ಮ ಕಂಬಳ ಪಂಪನ ಪ್ರೀತಿಯ ದ್ಯೂತಕವಾದ ಕೇಶವನ್ನ ಕೆಲಸ ಮಾಡ್ತಿನಾರು ಕೇಶವನ್ನ ಪೋಲೆ ಪೊರ್ಲುದ ಶಾಲು ಒಂದು ಇರೆಗೆ ದುಂಬುದ ದೇವರ ಪ್ರಸಾದ ಆದ ಇರೆಗೆ ತಿಕ್ಕಾಡು ಪಂಡ ದೇವರ ಪ್ರಾರ್ಥನೆ ಮಲ್ತೊಂದು ಈ ಶಾಲು ಅರ್ಪಣೆ ಮಲ್ತೊಂದಿಲ್ಲ ಗೌರವ ಅಧ್ಯಕ್ಷರು ಉಮೇಶ್ ಶೆನಯರ್ ಉಮೇಶ್ ಅಣ್ಣಗೆ ಏಪಲ ಶಾಲೆ ಓಲೆ ಪೋಂಡಲ್ಲ ಉಪ್ಪಿನಂಗಡಿ ಕಂಬಳ ಉಮೇಶ್ ಅಣ್ಣ ಕಂಬಳ ಅಂತ ಆಗ್ತದೆ ಆಂಡಲ್ಲ ಅಶೋಕ ರಾಕಲ್ನ ಕೈ ಹಿಡಿದು ಒಂದು ಶಾಸಕರನ್ನ ಕೈ ಹಿಡಿದು ಒಂದು ಹಿರಿಯರಿಗೆ ಪಾಡಿನ ಶಾಲೆ ಆ ಒಂದು ಪರಿಪೂರ್ಣತೆ ಶಾಲೆ ಅವು ಪ್ರೀತಿಯ ಶಾಲೆ ವಿಶ್ವಾಸ ಶಾಲೆ ನಿಂಗೆ ಈ ಸಂದರ್ಭಡು ಪಣ್ಣೋದಿಲ್ಲ ಅಂಚನೆ ಅಶೋಕ್ ಕುಮಾರ್ ರೈ ಅರ್ಪಿನಿ ಗೊತ್ತು ಒಂದು ಶಾಸಕರಂದು ಪಾಡ್ ನಮ್ಮ ಕಂಬಳ ಅಲ್ಲ ಶಾಸಕರನ್ನ ಪಾಡ್ ಕೈ ಹಿಡಿದು ಎಂಕಲ್ ಒಂದು ಪ್ರೀತಿ ಪಡೆಯೋಣ ಶಾಲೆ ಅಶೋಕ್ ಕುಮಾರ್ ರೈ ಅರ್ಪಿನಿ ಗೊತ್ತು ಮಾಲಿಂಗ ನಾಯ್ಕ ಎಲ್ಲ ಪೋದು ಶಾಲ್ನ ಪಡೆಯೋ ನೋಡು ಅಶೋಕ್ ಕುಮಾರ್ ರೈಕಲ 10 ಕೆಲಸ ಮಲ್ದಾರು ಆತ ಎನ್ನ ಜವಾಬ್ದಾರಿಯಿಂದ ಪಂಡದು ಪಡೆಯೊಂದಾರು ಮಲ್ದಾರು ಆ ಪ್ರೀತಿ ವಿಶ್ವಾಸ ನನಾ ದಿನ ಒರಿಯಾಡು ಆ ದೇವರಿರೇ ನನಾತ್ ಯೋಗ ಭಾಗ್ಯನ ಕೊರಲು ದೇವರ ಪ್ರಾರ್ಥನೆ ಮಲ್ತೊಂದಿಲ್ಲ ಮಹಾಲಿಂಗ ನಾಯಕರೆಲ್ಲ ಆ ಒಂದು ಪ್ರೀತಿ ಶಾಲನ ಪಡೆಯೋ ನೋಡು ನಿಶಾನಿ ಕಟ್ಟುನಲ್ಪ ಸಾಕಾರ ಮಲ್ತಾರೆ ನಮ್ಮ ವಕೀಲರು ರಾಘವೇಂದ್ರ ನಾಯ್ಕರು ಬಲೆ ಯಾರ ಫಂಡ್ ಪೇರು ಪೌಂಡ್ ಫೋಂಡಲ ಮಲ್ಲೇಜಿ ಮಾಲಿಂಗ ಎಂದು ನಮ್ಮ ವಕೀಲರೇ ಅಂಡ ಇನ್ನ ಕೆಲಸಕ್ಕೆ ಎಂಕಲು ಜವಾಬ್ದಾರಿಗೆ ಏಪಲ ಅವೀರ್ನ
ಉಮೇಶ್ ನಾಯಕ್ ನಟ್ಟಿ ಬೈಲ್ ಬಲೆ ಇರ್ಲ ಪಡೆಯವ ನೋಡು ಶಾಲೆ ಎಂಕಿಲ್ನ ಕಾರ್ಯಕ್ರಮ ಸುಮಾರು ಜನ ಪ್ರಾಯೋಜಕರನ್ನಕ್ಕುಳ್ಳೇರು ಐತೊಟ್ಟಿಗೆ ಪ್ರಾಯೋಜಕರಾದ ಸಮಿತಿದ ಉಪಾಧ್ಯಕ್ಷರಾದ ಒಂಜಿ ಆತ ಕೆಲಸ ಮಲ್ಪುನಾರು ಏಕ ವಿದ್ಯಾಧರ್ ಉದ್ಯಮಿಲು ಉಪ್ಪಿನಂಗಡಿ ಆರ್ಲ ಬತ್ತದ ಶಾಲ್ದ ಮಾನಾದಿಗೆ ಶಾಸಕರ ಪಡೆಯೋಡು ಪಣದು ವಿನಂತಿ ಮಲ್ತೊಂದುಲ್ಲ ಏಕ ವಿದ್ಯಾಧರ್ ಜೈನ್ ರೀ ಬಲೆ ಒಂಚೂರು ಉಂಟು ಮಣಿ ಬಂದು ಪಂಕ ಎತ್ತು ರಾಜೇಶ್ ಎಲೆಕ್ಟ್ರಿಕಲ್ಸ್ ರಾಜೇಶ್ ಶೆಟ್ರಿಗೆ ಆರ್ನಲ ಒಂಜಿ ಪರಿಪೂರ್ಣತೆದ ಕೆಲಸ ಹೆಂಚಿನ ಕೆಲಸ ಕಂಬಳಡಿಯನ್ನು ಮಲ್ಪೋಡು ಪಂಡದಕ್ಕೆ ಏನೊಂದು ಮಲ್ಪಣ ಕೆಲಸ ಅವು ರಾಜೇಶ್ ಶೆಟ್ಟರ್ನ ಕೆಲಸ ಅರೆಲ್ಲ ಒಂದು ಶಾಲದ ಮಾನಾದಿಗೆ ಮಲ್ಪೋಡು ಪಂಡದು ವಿನಂತಿ ಮಲ್ತೊಂದುಲ್ಲೆ ಸೀತಾರಾಮ್ ಶೆಟ್ರು ಅಶೋಕ್ ಕುಮಾರ್ ರೈಕಲ್ ಒರಿಯಾನೆ ಗುರು ಸಮಾನ ಅಂದ ಒರಿಯಾನ ಜೊತೆ ನಾಡ ಮೂಲು ಸೀತಾರಾಮ್ ಶೆಟ್ಟಿ ಹೆಗ್ಡೆ ಎತ್ತಿಲು ಸೀತನ್ನೆ ಹಿರಿಯರಾದ ಎಂಕ್ಲಿಗೆ ಮೆಲಾನೆ ಬರ್ತದೆ ಸೀತನ್ನ ಶಾಸಕ ಒಂಜಿ ಈರ್ನ ಪ್ರೀತಿದ ಅಶೋಕ್ ರೈಕಳ್ಳ ಆ ಶಾಲ್ದ ಮಾನಾದಿಗೆ ಅವೊಂಜಿ ಈನ ಶಿಷ್ಯ ಅಂತ ಪಂಡು ಸ್ವೀಕಾರ ಮಲ್ತ ನೋಡು ಕಮಲ ಸಮಿತ ಕೋಶಾಧಿಕಾರಿಲ ಅಂಚನೆ ವಾರಿಸೇನರಿ ಗಾರೆಗೊಂಜಿದೆ ಬಾಕಿ ಆಗ್ಬಿಟ್ಟು ಬಲೆ ವಾರಿಸನ್ನ ಹಿರಿಯಲ್ಲ ಒಂಜಿ ಮೋಕೆದ ಶಾಲೆ ಅಶೋಕ್ ರೈಕ್ಲ ಇರ್ದೆ ಬಲೆ ಪುರ್ಲದ ಶಾಲನ್ನು ಸ್ವೀಕಾರ ಮಲ್ತೊನ್ಗ ವಾರಿಸೇನ ಜೈನ್ರಿ ಕೋಡಿಯಾಡಿ ನಿಹಾಲ್ ಶೆಟ್ರಿ ನಿಹಾಲ್ ದಯಪಂಡ ದುಮ್ಮದ ಪೀಳಿಗೆ ಪಿರೌಡುಪ್ಪುಂಡು ನಮ್ಮ ಪ್ರೋತ್ಸಾಹ ವಿಶ್ವಾಸ ಪ್ರೀತಿ ಕೊರ್ನಾಗ ಅಗಲ್ ದುಮ್ಮು ಬರ್ಪೇರು ನಿಹಾಲ್ ಶೆಟ್ರಿಗೆ ಒಂಜಿ ಆತ ಜವಾಬ್ದಾರಿ ಗೊತ್ತುಂಡು ಮದಿಮೆಯರ್ಲ ಅಂದು ಮದಿಮೆದ ಆಮಂತ್ರಣ ಕೊರೊಂದು ಇನ್ನು ಮದಿಮೆಯ ಆದು ನಮ್ಮ ಪ್ರೀತಿದಾರ ಅದು ಆ ಪ್ರೀತಿ ಸಾಲು ಪಡೆಯೋಡು ಪಡೆದು ನಾನು ವಿನಂತಿ ಮಲ್ತೊಂದು ನೀರಾಜೆ ಬಾಲಚಂದ್ರ ಶೆಟ್ರು ಕೌಂಟರ್ದ ವ್ಯವಸ್ಥೆ ನಿರ್ವಹಣೆ ಮಲ್ತನಾರು ಯಾನ್ ತೂಪುಣಿ ಏರಂತ ಗೊತ್ತಾನೆ ಬಲೆ ಕೌಂಟರ್ದ ಪರಿಪೂರ್ಣ ತೀರ್ದೆತ್ತದೆ ರಾಜು ಪೇರ ಇತ್ತೆ ಬ್ಯಾಂಡ್ ದಕ್ಕಲ ಒಂದು ಜನಗಣ ಮನತ ಪೊರ್ಲದ ಉರಿಪಾವಡು ಅವನಿಕೆಲ್ಲ ಬ್ಯಾಂಡ್ದ ಮುಖಾಂತರ ಆವಡು ತುಳುನಾಡದ ನಮ್ಮ ದೇಶದ ಸಂಸ್ಕೃತಿ ಮೂರು ಅಲಲ್ದು ಬರೋಡು ಅವರ ಮಾತೆಲ್ಲ ಜನಗಣ ಮನಕ್ಕೆ ಒಂತುಗ ಒಂದು 1 ನಿಮಿಷ ಜನಗಣ ಮನ ನೋಡು ಆವಡ ಅಶೋಕಣ್ಣಗ ಪಾಡ್ಲೆ ಪಾಡ್ಗ ಅಶೋಕ್ ಕುಮಾರ್ ರೈಕಲೆಗೆ ಮಾತೆಲ್ಲ ಒಂದು ಅಭಿಮಾನ ಎಂಕ ಅಶೋಕ್ ಕುಮಾರ್ ರೈಕಲೆಗೆ ಇಂಚಿನೊಂಜಿ ಪರಿಪೂರ್ಣತೆದ ಇಂಚಿನೊಂಜಿ ಅಭಿವೃದ್ಧಿ ಕಾರ್ಯಗಳು ಕೈ ಜೋಡಿಸೋಣ ಇಂಚಿನೊಂಜಿ ಹೃದಯ ಶ್ರೀಮಂತಿಕೆದ ವ್ಯಕ್ತಿ ನಾನು ರಿಜ್ಜಿ ಪನ್ಪಡೆ ನಮ್ಮ ತೂರ್ದು ಬೈದ ಅಶೋಕ್ ರೈಕಲ ಮಿತ್ತ ಪ್ರೀತಿ ವಿಶ್ವಾಸ ಎಂಕಲೆಗೆ ಆ ಶಾಲುಡುಂಡು ಮಾತೆಲ್ಲ ಸೇರೊಂದು ಈ ಶಾಲು ಪಾಡದು ಈ ಪರಿಪೂರ್ಣತೆ ಅಶೋಕ್ ರೈಕಲೆ ಕೊರ್ಕ ಎಂಕ್ಲ ಆತ ಕೊರೊಳಿ ಈರು ಕೊರ್ನೆಗೆ ಎಂಕ್ಲೆ ಕೊರಿಯರ ಸಾಧ್ಯ ಇಜ್ಜಿ ಆಡಲ ಎಂಕ್ಲೆ ದಾಪುನ ಪ್ರೀತಿ ಮಮತೆ ವಿಶ್ವಾಸ ಈನೊಟ್ಟಿಗೆ ಏಪಲೊಪ್ಪುಂಡು ಆ ಈನ ಸತ್ಯ ನ್ಯಾಯ ನಿಷ್ಠೆದ ಪಿರೌಡೆ ಎಂಕಲೆ ಏಪಲುಲ್ಲ ಪನ್ಪುಣ ಸಾಂಕೇತಿಕವಾದ ಈ ಶಾಲನ ಈರೆಗೆ ಅರ್ಪಣೆ ಮಲ್ತೊಂದುಲ್ಲ ಚಂದ್ರಶೇಖರ್ ಮಡಿವಾಳರು ಬತ್ತೇರು ಆರೆಗ್ಲ ಒಂಜಿ ಶಾಲದ ಮಾನಾತಿಗೆ ಅಧ್ಯಕ್ಷರು ಮಲ್ಪೊಡು ಪಂಡಕ್ಕೆ ಏನಂದುಲ್ಲೆ